ಸಂದರ್ಭ ಕೂಡ ಅಬ್ಬೋ ಬಳಿ ರೆಡ್ ಬಾಲ್ ತಗಲ ಬಿಟ್ರೆ ಬರಡು ಎಲ್ಲಿ ಉಂತದ್ದು ಕೊರಡು ರೆಡ್ ಬಾಲ್ ತಗಲ್ಲ ಬಲಿ ನಾರಾವಿ ದಕ್ಕಲು ಮೂಡೂರು ಕರೆಕ್ಟ್ ನಾರೇ ಗುತ್ತು ಕುವೆತ್ತ ಬೈಲ್ ದಕ್ಕಲು ಪಡೂರು ಕರೆಕ್ಟ್ ಎಲ್ಲಿ ಒಂಚೂರು ಗಟ್ಟಿ ಮಾತಾಡು ದಯಬಂಡ ಬಾರಿ ಬರ್ತಾಂಡು ದಾದಂದು ನಾರಬಿ ದಗಲಿ ಮೂಡೂರು ಕರೆಕ್ಟ್ ನಾರೆಗುತ್ತು ಕುವೆತ್ತ ಬೈಲ್ ದಗಲಿ ಪಡೂರು ಕರೆಕ್ಟ್. ಹಲೋ ಓ ಒಂದು ಹೊರ್ತು ಮಲ್ತೇರಿ ಮಗಳು ಬಾರಿ ಬರ್ತಾಂಡು ನನ್ನ ಫಿರ ಬ್ಯಾರೇಜಿ ಅಡಿಗೆ ಉಂತಾವಡು ನಾರಾವಿ ರಕ್ಷಿತ್ ಜೈನಲ್ಲಿ ಮೂಡೂರು ಕರೆಕ್ಟ್ ನಾರೇ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲಿ ರೆಡ್ ನಂಬರ್ದಲ್ಲಿ ಪಡುವುದು ಕರೆಕ್ಟ್ ರೆಡ್ ಬಾಲ್ ದಾಖಲ ಬಿಟ್ರೆ ಬಡ ಜಾಗ್ರತೆ ಮಂತಾನಿಂದೆ ಬಾರಿ ಬರ್ತಾಂಡು ಹಲೋ ಓ ಬರ್ತಾನಂದೆ ಒಂಜಿ ಬಾಯ್ದಾಗಲ ಉಂತನಾಗ ಒಂಜಿ ಬಾಯ್ದಾಗಲ ಸಂದರ್ಭ ಆಪುಂಡು ಅಣ್ಣ ರೆಡ್ ಬಾಲ್ ದಾಕಲ್ಲ ಜಾಗ್ರತೆ ಮಂತಲ್ಲ ಒಂದು ಸೆಕೆಂಡ್ ಇರಲಿ ಉಂತದ್ದು ಕೊರ್ಲಿ ದಾಯಕ್ ಬರ್ರಾ ಬುಜ್ಜಾ
ಎಂಚಿನಿ నిఖిల సాల్ భారీ పొడతానుందు ಅಣ್ಣ ಇದು ಸಾಧ್ಯತೆ ಬರ್ತನ ಓ ಓ ಪೂರ್ತಿಯರು ನಾರಾವಿ ರಕ್ಷಿತ್ ಜೈನರನ್ನು ಮೂಡೂರು ಕರೆಕ್ಟ್ ನಾರೇ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿ ಯಾರನ್ನ ರಡ ನಂಬರ್ ಪಡೂರು ಕರೆಕ್ಟ್ ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ನಾರಾವಿ ರಕ್ಷಿತ್ ಚಂದ್ರನರ್ಲು ನಾರಾವಿ ರಕ್ಷಿತ್ ಚಂದ್ರನ 12.80 12.84 ಅತ್ತೆ ಒಂದು ಸಾಲದ ಬಂತೆ ದಾಯ ಬರ್ಪಾರ ಮಾರ ಗೇಟ್ ಸ್ವಲ್ಪ ಇಚ್ಚಾರ ನಿಕ್ಲಿ ವರ್ಷ ಬಲಿ ಮೂಲ ದಕ್ಕಲ ನಕರ ದಕ್ಕಲ ಬಲಿ ನಕರೆ ದಕ್ಕಲ್ಲ ಅದು ಹಾಂ ಸಾಲಾಗ್ಲಿದ್ದೀರಾ ಬರ್ತಾರೆ ಬರ್ತಾರೆ ಬರ್ತಾರೆ
ಯಾವ್ಯಾವ ಬಲೆ ಮೋರ್ಲ ಪ್ರಾಪ್ತಿ ಗಿರಿಶಾಲ್ವೆನೆಲು ಪಡೂರು ಕರೆಕ್ಟ್ ನಕ್ರೆ ಕೊರಪಲಕಟ್ಟೆ ಲವೀನಾ ಡಿ ಆಲ್ಮೇಡನೆರಲು 3 ಕರೆಕ್ಟ್ ನೆತ್ತ ಬೇರೆ ನಾರೇ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲಿಯಾರ್ನ ಒಂಜೆ ನಮ್ಮದೇ ಲೆಗ್ಲ ಸಜಿಪ ಗೊತ್ತು ರಮಣಿ ಪ್ರವೀಣ್ ಶೆಟ್ಟರ್ನ ಲೆಗ್ಲ ಆಯ್ತಾ ಬಿರಿಕ್ ಬಲ್ಲದ ಮಲೆ ವಿಭಾಗದ 2 ಸಾಲು ಬೊಮ್ಮರ ಬೆಟ್ಟು ಯುವಬಾಂಧವರಿಗಳ ಕೊಳಕೆ ಉತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆಗ್ಲ ನಂದಲಿಕ ಶ್ರೀಕಾಂತ ಭಟ್ನ ಒಂಜೆ ನಮ್ಮದೇ ಲೆಗ್ಲ ಮಿಜಾರು ಪ್ರಸಾದನೆಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜೆ ನಂಬದೇ ಲೆಗ್ಲ ಹಲೋ ಓ ಬಲ್ಲದ ಮಲ್ಲ ಸಾಲದ ಬೇರೆ ನಾಯರದ ಮಲ್ಲ ಇಬ್ಬದ ಸಾಲು ಅಂದಂದು ಅಗ್ಲಿ ತಯಾರವಡು ಅಂದು ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ಬೇರ್ನೆರ್ಲು ಪಡೂರು ಕರೆಕ್ಟ್ ನಕ್ರೆ ಕೊರಪಲಕಟ್ಟೆ ಲವೀನಾ ಡಿ ಆಲ್ಮೇಡರ್ನೆರ್ಲು 3 ಕರೆಕ್ಟ್ ರಡ್ಡು ಬಾದಕ್ಲ ಫಲ ಇಡುಂತು ಬಲೆ ಬುಟ್ರನ್ನ ಬರಡು ಬಲೆ ನಕ್ರ ಹರಿಸಿರು ನಕ್ರ ಹರಿಸಿರು ಬರಡು ಒಂದಿತ್ತದ ನನ್ನ ಮೊಗಲ ಕತೆ ಬಿಡ್ರಾನೆ ಬಲೆ ಬಲೆ ಸಂದರ್ಭ ಬಲೆ ಮಾತೆರ್ಲ ಹಾಕುಣತ್ತು ಎಂಚಿ ನಾವು ಏರು ಉಂತುನೆಲ್ಲ ಉಂತಾನ್ಲೆ ಕಾಣ್ಪಾರ ಮರ ನಿಕ್ಲಿ ಆమె ఎట్లా ఈమె ఎట్లా ಬಲಿ ಗಡ್ಡ ಬಲ್ದಕ್ಕೆ ಬಲಿ
ఉంతలే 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 నక్కర శరబరుడు దేంచినేందు ಹಲೋ ಓ ಓ ಒಂಜಿ ಸಾಲ ಮಾತ್ರ ಬಾಕಿ ಪುಣು ಒಂಜಿ ಸಾಲ ಮಾತ್ರ ಬಾಕಿ ಬಿಡಿದ ಸಂದರ್ಭ ಪಿರಬಹುದು ಬಿರ ಬುಡ್ರನ ಬರ್ಪೇರು ಹಲೋ ಓ ಬಲ್ಲುದ ಮಲ್ಲ ವಿಭಾಗದಾಗಲಿ ಕಟ್ಟ ತಯಾರ ದುಲ್ಲೇರಿ ಹಾ ಅಡ್ಡಬಲದ ಸಾಲ ತಡಮಲ್ಪರ ಬಲ್ಲಿ ಪಲ್ನಾಗಲ್ಲ ಸರಿ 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 ನಾರೇ ಗೊತ್ತು ಕೋತ ಬದಕ್ಲ ಬರೋಡು ಸಜ್ಪ ಗೊತ್ತು ದಕ್ಲ ಉಳ್ಳೇರು ಎಂಚಿನ ಸರಿ ಮನ್ಪುಣ ಯಾರು ಸರಿ ಮನ್ಪೋ ಎಂಜಿನ ಸರಿ ಮನ್ಪುಣ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನೆರ್ಲು ಬಡೂರು ಕರೆಕ್ಟ್ ನಕ್ರೆ ಕೊರಪಲಕಟ್ಟೆ ಲವಿನ ಡಿ ಆಲ್ಮೇಡರ್ನೆರ್ಲು ಮೂಡೂರು ಕರೆಕ್ಟ್ ಮೂಡೂರು ಕರೆತ್ತ ನಕ್ರೆ ಕೊರಪಲಕಟ್ಟೆ ಲವಿನ ಡಿ ಆಲ್ಮೇಡರ್ನ ನಕ್ರೆ ಕೊರಪಲಕಟ್ಟೆ ಲವಿನ ಡಿ ಆಲ್ಮೇಡರ್ನ 13.19 13.67 ಪಡೂರು ಕರೆತ ನೀ ಕ್ಲಿಯರ್ ಸಾಥೆ ಬರ್ತಾರಿ ನಾರ್ಯ ಗುತ್ತು ಕುವತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರನ ಒಂಜನ ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್ ಸಜೀಪ ಗುತ್ತು ರಮಣಿ ಪ್ರವೀಣ್ ಶೆಟ್ಟರ್ನೆರ್ಲು ಮೂಡೂರು ಕರೆಕ್ಟ್
ಬಲೆ ನಾರೆಗೊತ್ತು ಕುವೆತ್ತಬಲ್ಲು ಸಂತೋಷ್ ರಾಯ್ ಬೋಳ್ಯಾರನ ಒಂಜಾ ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್. ಸಜ್ಬ ಗುತ್ತು ರಮಣಿ ಪ್ರವೀಣ್ ಶೆಟ್ಟಿ ನೆರಲು ಮೂಡೂರು ಕರೆಕ್ಟ್. ಅಡ್ಡಪಲ ವಿಭಾಗದ ಕಡೆತ್ತ ಸಾಲು. ಹಿರೇನು ಬೆಂಡ ದೆಪ್ಪನ ಆಯ್ತಾ ಓ ದಾದೆ ಜೋಕಾಲಿದ ಲೆಕ್ಕ ಕುಲ್ಲೊಂದು ರೋಣದ ಮಿತ್ತ ಕುಲ್ಲೊಂದು ಆಡೋ ಒಂದಿತ್ತೇರು. ಹಾಂ ಪಲ್ಲೆಡು ಹೊತ್ತುಗಂತ ಬರ್ತಾರ ಇಜ್ಜಪ್ಪ ಹೌದಾನೆ ಒಂಜಿ ಪದಕ್ಲ ಸಂದರ್ಭ ಈ ಸಂದರ್ಭ ಆಯ್ಜಿ ನನ್ನ ಬಲದ ವಿಭಾಗದಾಗ ಬರಡು ನಾಳೆ ಗೊತ್ತು ಕುವತ್ತು ಬಲ್ಲು ಸಂತೋಷ ರಾಯ್ಕುಲ್ನ ಇರಲು ಪಡವು ಕರೆಕ್ಟ್. ಸಜ್ಪ ಗುತ್ತು ದಾಖಲೆ ಮೂಡುವ ಕರೆಕ್ಟ್. ಬಲಿ రెండు ಬಾಲ್ ದಾಖಲೆ ಬಲಿ రెండు ಬಾಲ್ ದಾಖಲೆ ಬಲಿ ಬುರ್ರನೆ ಬಲಿ ನತ್ತು ಬೇರೆ ಬೊಂಬಾಯಿ ಹೊಡೆದಾಕಲ್ಲ ಕೊಲಕ್ಕೆ ಇರುವತ್ತು ಓದಾಕಲ್ಲ ನಾರೆ ಗುತ್ತು ಬೆಲ್ದಾಗಲೇ ಪಡೂರು ಕರೆಕ್ಟ್. ಸಜಿಪ ಗುತ್ತದಾಗಲೇ ಮೂಡೂರು ಕರೆಕ್ಟ್. ಭಲೇ ದಾದ ಮನ್ಪಾರ್ದೆ ಗೊತ್ತಾಪ ಜತ್ತ ಮಾರ ನಿಕ್ಲಿ ಪರೇಡ್ ಉಂತಲೆ ರಡ್ ಬಾಲ್ ದಾಖಲೆ ಪರೇಡ್ ಉಂತಲೆ
ನಾನೇ ಸಂದರ್ಭ ಕೂಡ ಹ್ಞೂ ಬಲೆ ಬಲೆ ರಡ್ ಬಾಲ್ ದಾಖಲೆ ಬಲೆ ಒಕ್ಕಡಿಗಳು ಯಾಕೆ ಸುರೇಶ್ ಬರಡು దాయతానికి దుమ్ము దుమ్ము పోపారు ఎర్లేను సర్వంత ఉంటారా అప్పజనికి లేకు ఇడే ఎంతకి ఉంతలే దాదా ఈ అడ్డ పడదు నీతో పొడతామనుకున్నా నీకు ಒಕ್ಕಾಡಿಗೋ ಯಾಕೇರಿ ಸುರೇಶ್ ಶೆಟ್ಟರ್ ಈ ತಾರೀಕು ಬರಡು భలే నిఖిల్ భలే ನಾರ್ಯ ಗುತ್ತು ಬೆತ್ತ ಬೈಲು ಸಂತೋಷ್ ರೈ ಬೋಳೆ ಆರಣ ಬಂಜನ ನಂಬರ್ದಲ್ಲೂ ಪಡೋರು ಕರೆಕ್ಟ್ ಸಚಿವ ಗುತ್ತು ರಮಣಿ ಪ್ರವೀಣ್ ಶೆಟ್ಟರ್ನರ್ಲು ಮೂಡೋರು ಕರೆಕ್ಟ್ ಓ ಸಮಾ ಸಮಾ ಅಂದ 13.03 ಸುರೂತ ಸಮಾಸಮ ಬಳ್ಳದಾಗ್ಲಿ ಬರ್ತಾರೆ ಬರ್ತಾರೆ ಬೊಮ್ಮಲಬೆಟ್ಟ ಯುವ ಬಾಂಧವನೆಲ್ಲ ಮೂಡೂರು ಕರೆಕ್ಟ್
ಕೊಳಕೆರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ನೆರಳು ಪಡೂರು ಕರೆಕ್ಟ್. ಮೂಡೂರು ಕರೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರ ನೆರಳಿಗೆ ಪಡೂರು ಕರೆ ಕೊಳಕೆರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಳುದಮಲ ವಿಭಾಗದಲ್ಲಿ బొమ్మరబెట్టు యువబాంధవర నెరలు మూడూరు కరెక్ట్. కొలకీరువత్తూరు భాస్కర్ సుబ్బయ్య కోటి నెరలు పడుకు కరెక్ట్. ನೆತ ಬೇರೆ ನಂದಲಿಕ ಶ್ರೀಕಾಂತ ಭಟ್ರ ಮುಂಜೆ ನಮ್ಮದಿಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮುಂಜೆ ನಮ್ಮದಿಲ್ಲ ಸರಿ ಆಯ್ತಾ ಬೆರಿಕ ನಾಯರದ ಮಲೆ ವಿಭಾಗದ ಸಾಲ್ ಅಣ್ಣ ನಾಯರದ ಮಲೆ ವಿಭಾಗದ ಯಜಮಾನ ಗಮನಿಸಲಿ. ಬಲ್ಲದ ಮಲೆ ವಿಭಾಗದ 2 ಸಾಲದ ಬೆರಿಕ ನಾಯರದ ಮಲೆ ವಿಭಾಗದ ಸಾಲ್ ಸಾಲು ಜೈತುಲ್ನಾಡು ಕಕ್ಕಬದ ಪುಣಿಕದಡಿ ರೇಯನ್ಸ್ ಭಂಡಾರನ ರಡ್ಡ ನಮ್ಮದಿಲ್ಲ ಉಡುಪಿ ಕೊರಂಗಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗ್ಡೆಗಳ ಮಾಣಿ ನಾಗರಾಜ್ ಶೆಟ್ಟನ 2 ನಂಬರ್ದಿಲ್ಲ ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕಲ್ನ 2 ನಂಬರ್ದಿಲ್ಲ ಬೆಳ್ಳಿಪಾಡಿ ಕೈಪ ಭರತ್ರಾಜ್ ಕೇಶವ ಮಾಂಕು ಭಂಡಾರ ನೆರಲಿಲ್ಲ ಮಾಣಿ ನಾಗರಾಜ್ ಶೆಟ್ಟನ 1 ನಂಬರ್ದಿಲ್ಲ ನಾರ್ಯ ನಡಿಗೊತ್ತು ರಚನ್ ನಾಯ್ಕರಿಗಳ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ನ 2ನೇ ನಂಬರ್ದಿಲ್ಲ అయిన బెరిక్ ಆಯ್ತಾ ಬೆರಿಕ ನಾವಿರ್ದೇ ಇಲ್ಲ ನಾಯ ವಿಭಾಗದ ಸಾಲ್ అయితే బెరిక్ బల్లదే ఇల్లు ಅಂದು ಅಂದ ಒಂಚೂರು ಇತ್ತದೊಂದು 4 ಸಾಲ ಒಂಚೂರು ತಡಾನ್ ಅಡ್ಡ ಬಲ ಇದಕ್ಕಲ್ಲ ಒಂತೆ ತಡಾನ್ ಅಂದಂದು ಅವಲೈತೆ ಸಮ ಸಮಾನ ಒಂಜಿ ಸಮ ಸಮಾನ ಅಕ್ಲಿತ ಬಲದ ಮಲೆ ಸಾಲದ ಬೆರಿಕೆ ಬರೋಡು ಬಲ್ಲದ ಮಲ್ಲ ವಿಭಾಗದ ವರೆಗೆ ಬರುವೇರ 2 ಸಾಲ ಬರುವೇರಾ ಬರೋಡ ತಕ್ಲಿದು ಒಂದು ವೇಳೆ ತಡ ಬತ್ತೆಟ್ಟಲ್ಲ ಮೊಗಲಿಂದಲಿತ್ತು ನೇರದ ಮಲ್ಲ ಈಜಿನ ನಾಯರದ ಮಲ್ಲ ಸಾಲದ ಬೆರಿಕೆ ಬರೋಡು ನಾವಿರ್ದ ಮಲ್ಲ 2 ಸಾಲದ ಬೆರಿಕೆ ಬರಡು ಅಂದು ನಾವಿರ್ದ ಮಲ್ಲ 2 ಸಾಲದ ಬೆರಿಕೆ ಅಡ್ಡಬಲ ಇದಾಗಲಿ ಸಮ ಸಂಪತ್ನಾಗಲಿ ಬರೋಡು ಅಲ್ಲ ನಾಳೆ ಗೊತ್ತು ಕುವೆತ ಬೈಲ್ ದಕ್ಕಲ್ಲ ಸಜಿಪ ಗೊತ್ತು ದಕ್ಕಲ್ಲ ನಾಯಿರ್ದ ಮಲ್ಲ 2 ಸಾಲದ ಬೆರಿಕೆ ನಿಕ್ಲಿ ಬರೋಡು ಬರೋಡು ಇತ್ತ ಬಲ್ಲದ ಮಲ್ಲ 2 ಸಾಲ ಉಂಡು ಅಂದೆ. ಆಯ್ತಾ ಬೆರಿಕೆ ನಾಯಿರ್ದ ಮಲ್ಲ 2 ಸಾಲದ ಬೆರಿಕೆ ನಿಕ್ಲಿ ಬರೋಡು ಕುಳಕೀರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರನ ಬಲ್ಲುದ ಮಲ್ಲಿರ್ಲಿಕ್ಕೆ ಪಡೂರು ಕರೆ ಮೂಡೂರು ಕರೆ ಬೊಮ್ಮರಬೆಟ್ಟು ಯುವಬಾಂಧವರನ ಬಲ್ಲುದ ಮಲ್ಲಿರ್ಲಿಕ್ಕೆ ಬಲ್ಲುಗಿತ್ತು ಕೊರಿಯರಾ ಕೊರೊಂದುಲ್ಲೇರು ಹಾಂ ಮೂಡೂರು ಕರೆ ಬೊಮ್ಮರಬೆಟ್ಟುಗೂ ಪಡೂರು ಕರೆ ಕೊಳಕೀರುವತ್ತೂರದಾಗಲೇ ಕೂಡಿ ಬೈಲು ಒಂದನ್ನ ಪುದರೈತಂದ್ರೆ 2 ಬೈಲು ಕೂಡ್ನಾದಿ ಪರೆಯವು ಕಂಡದ ಕಟ್ಟಪುನಿಟಿ ಎತ್ ಮಾತ ತಾರೆದ ಗಿಡ ತಾರೆದ ಮರ ಇಪ್ಪುಂಡ ಐತನ ಡೂಟಿತ್ತನೇನೆ ದುಂಬದ ದಿನಟ ಕಮ್ಮಳಾನ್ ಬರೋಂದಿತ್ತ ಒಂಜಿ ಕಮ್ಮಳಾನ್ ಬೋರ್ಡ್ ಅಂದಾಂಡ ಇದು ಸುತ್ತ ಕಟ್ಟಪುನಿ ಬೋರ್ಡು ಐಟು ಕಟನ್ ಗಿಡ ಮಸ್ತ್ ತಾರೆ ಬೋಡು ಗೆಂದಿನ ಇರ್ಲಿಗೆ ಆ ತಾರೆಡ್ದೇ ಬೊಂಡದೆತ್ತು ಕುರಿದು ಆ ಬಹುಮಾನದ ಬೊಂಡೋನ ಅಲ್ಪದ ಜವಣೆರು ಗೆಂದಿನ ಇರ್ಲಿನ ಒಟ್ಟು ಬತ್ನಗಲು ಪರ್ದು ಸಂತೋಷ ಪಡೆ ಹೊಂದಿದ್ದಾರೆ ನಮ್ಮ ಕಂಬಳದ ಬರೀಟ್ಲ ಒಂಜಿ ಕಟ್ಟಪುನಿಟ್ಟು ಬರಿಯಾತ್ ತಾರೆಯಲ್ಲಿ ತೋಜುವ ಬೊಂಡ ಮಾತ್ರ ಒಂಜಿ ಇಟ್ಲ ಇಜ್ಜಿ ಇನಿ ತಾರಾಯಿಗೆ ರೇಟ್ ಅನ್ನಾಗ ತಾರೆಗೆ ಮೊದಲು ಪಡೋದನಾಗಲಿ ಪೂರ ಬೇಜಾರು ಮಾಡ್ತಾನೆ ಬೇರೆ ಅತ್ತೆ ಇತ್ತೆ ತಾರಾಯಿಗೆ ರೇಟ್ ಆತನು ದುಂಬು ತಾರಾಯಿ ದಿತ್ತನಲ್ಲ ಕುಣೈನೆಲ್ಲ ಚಾರ್ಜ್ ಐಟು ತಿಕ್ಕುಜಿ ತಾರಾಯಿ ಕೊರಂಡ ಏರೆಗ್ಲ ಬೊರ್ಚಿಂದಿ ಏರೆಗ್ಲ ಬುಡ್ತಿ ನೀ ತಾರಾಯಿಗ್ಲ ರೇಟ್ ಉಂಡು ಬೊಂಡಗ್ಲ ರೇಟ್ ಉಂಡು ಅಂದು ಬುಡೊಟ್ಕಿ ಪನೋಡು ಬಂಟ್ರ ಬುಡ್ನಾಗ ಆವಾವು ಬುಡ್ ಪೂಜ ಸರಿ ಸರಿ
ಬೊಮ್ಮರಬೆಟ್ಟು ಬಾಂಧವ್ಯರಿಗೆ ಮೂಡೂರು ಕರೆ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಆಂಜನೇಯರಿಗೆ ಪಡೂರು ಕರೆ. ಬಿಡೋಲಿ ಅಂದೆ ಸರಿ. ಅಂಚನೆ ಆ ಬಾಗಡು ತೂಯರ್ನಂಡ ಬಾರಿ ತಾರಿದ ಮರಲು ತಾರೆ ಉಂಡು ಕಂಡಪಟ್ಟೆ ತಾರಿ ಈ ಮೇಟುಂಡು ಆತ ಹ್ಞೂ ತಾರಿದ ರಸಾಯನ ಪರಪುಣಗಳಿಗೆಲ್ಲ ಈ ಬೊಡಿತನಾಥ ಎಡ್ಡ ಜಾಗ ಉಂಡು ಅತೆ ಈರುಳ್ಳು ತಿನ್ನೋಡೊಂದು ಇತ್ತಂಡಲ್ಲ ಉಮೇದಿಡು ಬರಿಯಾತ ಎಲ್ಲಿ ಪುನಗ ಈರುಳ್ಳು ತಿಂತ ನೆನಪುಳು ಅತ್ತ ಒಂದೇ ಸಮಯ ಈರುಳ್ಳು ತಿನ್ನ ಎರೆಗಲ ಉಮೇದಿತ್ತಿ ಅಪ್ಪಗ ಧರ್ಮಗೂ ತಿನ್ನು ಇಂತ ದುಡ್ಡು ಕೊಡ್ತೀನಿ ಮಾರ್ಗದ ವರಿಟ್ಟು ವೈಟೇ ತುಂಡಲ್ಲ ಈರುಳ್ಳು ಒತ್ತದು ಜೋಕುಲ್ಲ ಉಮೇದಕ್ಕೆ ಏನ್ವಾ ನಮಕ್ಕೆಲ್ಲ ಅಡ್ತುಂಡು ಈರುಳ್ಳು ತಿನ್ ಕಂದ್ ಮನಸ್ಸು ಆಗ್ಬಿಟ್ಟು ಅತೆ ಇಲ್ಲಡೆ ಕನತ್ತು ಕೊರ್ನಲ್ಲ ಈರುಳ್ಳು ತಿನ್ನೊಂದು ಜಮೈತ ಮುದೇಳು ಬೂರೊಂದು ಇತ್ತಂದು ಅಂದು ಆರೋಗ್ಯಗಳು ಎಡ್ಡೆ ಅತ್ತ ಅಂದ ಕಾಲ ಬದಲಾಗಿಲಕ್ಕನಿ ಇತಿಹಾಸದ ಪುನರಾವರ್ತನೆ ಅಂತ ಬಂದ್ಪೇರು ಅಂದು ಅದಾ ಹ್ಞೂ ಇಲ್ಲಲ್ಲ ಏರ್ಲ ತರಕಾರಿ ಮಲ್ತೊಂದಿದ್ದೀರ ಅಂದು ಪ್ಲಾಸ್ಟಿಕ್ ಪತ್ತೊಂದು ಟೊಮೆಟೊ ಬೆಂಡೆಕಾಯಿ ಇಂಚಿನ ಬೂಡಲ್ಲ ಅಂಗಡಿ ಹಿಡಿದುಕೊಂಡು ಒಂದಿತ್ತೇರು ಅಂದು ಇನ್ನು ಕೇಂದ್ರ ಇಲ್ಲಲ್ಲಿ ಮಲ್ದನ ಎರಡು ಉಣಸ್ ಮಲ್ತು ಪೋಲಿ ಎನ್ನುವ ನಂಚಿನ ಪರಿಸ್ಥಿತಿ ಬರ್ತದನ್ ಅತ್ತ ಅಂಗಡಿ ಹಿಡಿದುಕೊಂಡು ನೆಟ್ಟು ಕೆಮಿಕಲ್ ಜಾಸ್ತಿ ಉಂಡು ಹ್ಞೂ ಇಲ್ಲಡೆ ಬೀಳಿತು ನಂಚಿನ ತರಕಾರಿ ತಿಂದ ಆರೋಗ್ಯ ಗೆಡ್ಡೆ ಅಂತ ಅತೆ ಬಹುಶಃ ಬ್ಯಾಂಕ್ದ ಬ್ಯಾಲೆನ್ಸ್ ಮಾತ್ರ ಲೆಕ್ಕ ಪಡಲಿ ಈ ಆರೋಗ್ಯದ ಬ್ಯಾಲೆನ್ಸ್ ಲೆಕ್ಕ ಪಡೋದು ಅಂದ್ರೆ ನಮ್ಮ ತಿನ್ಪುನ ಆರಡೆ ಪುನಃ ಅಂದು ಬಿಡ್ಪೇರ ಇಜ್ಜಿ ಇಜ್ಜಿ ಒಂಜಿ ಪುಲ್ಯ ಕಾಂಡೆ ಬೇಗ ದಪ್ಪರ ಕಟ್ಟದು ಒಂಜಿ ವರ್ಮ ಗಂಟೆಗೆ ಎರು ಬುಡ್ದು ಗಂಜಿ ಉಣಸ್ ಮಲ್ತೊಂದಿತ್ತನ ದಿನಕ್ಲಿತ್ತ ಬೈಲ್ದ ಸುಗ್ಗಿದ ಕಂಡ ದಪ್ಪುಡಂದ್ರೆ ಪುಲ್ಯನ ಬೇಗ ಲೆಕ್ಕದ ತಂಜನ ಉಂಡುದು ಮಧ್ಯಾಹ್ನ 1 ಗಂಟೆ ಮುಟ್ಟ ಸಂಪ್ರದಾಯದ ಅದನ್ ಪಂಡ ಎರು ದತ್ತೊಂದಿಪ್ಪನಗ ಎರುಕು ನುಗ ಕಟ್ಟಿ ಬೊಕ್ಕ ನಮ್ಮ ಬಂಜಿಗೆ ತಿನ್ರ ಬಲ್ಲಿ ದಯಬಂಡ ಎರ್ಲೆಗ್ ತಿನ್ನರ ದಾಲ ಇಜ್ಜಿ ಅಂದು ನಮ್ಮ ತಿನ್ಮನಂಚಿನ ಸರಿ ಹತ್ತನ್ನು ಪನ್ನಂಚಿನ ಆ ನಂಬಿಕೆದ ಉಳುಮೆ ಮಲ್ತೊಂದಿತ್ತನಗ್ಲಿತ್ತೇರು ಹಾಂ ಗಂತಡು ಬರಡ ಬತ್ತೇರ ಒಂಜಿ ನುಗತ್ತ ಒಂಜಿ ಬಲ್ಲಗಿದ್ದು ಕಟ್ಟೊಂದು ಉರ್ಲಿ ಸರಿ ಒಂಜಿ ವೇಳೆ ಗಂತಗೆ ಬರ್ಪೇಟ ಒಂದು ಚೂರು ಪಂಡ ಅಟ್ಟಾಣ ಪನ್ಪ ಪನ್ಪ ಬಿಡ್ರ ನೀ ಬರೋಂದುಲ್ಲೇರನ್ ಪಂಡ ಹ್ಞೂ ಕಂಬಳ ಅನ್ ಪಂಡ ಇತ್ತೆ ಇಂಚಾತನ ಗೊತ್ತಂಡೆ ಎಂಚ ಕಂಬಳ ಒಂಜಿ ಬೇಗ ಶುರು ಆದ್ರೆ 2 ಗಂಟೆಗೆ ಶುರು ಆದ 5 ಗಂಟೆಗೆ ಮುಗಿಯೊಂದಿತ್ತ ಹ್ಞೂ ಇರ್ಲಿ ಪಾರ್ನೈನ್ ಮಾತ್ರ ತೂವರ ಹ್ಞೂ ಆ ಕರೆಟೇರಿ ಈ ಕರೆಟೇರಿ ಅಂದ್ ಪಂಡದ ಬಾಯಿ ಮುಚ್ಚಿನಾಗ ಇರು ಬಿಡ್ದಾಂಡ್ ಅಂದು ಇನಿ ಅಂಚತ್ತೆ ಅತ್ತೆ ಕಂಬಳ ಅಂದ್ ಬಣ್ಣಂತೆ ಕಮೆಂಟ್ರಿ ಬಡು ಹ್ಞೂ ಆ ಕಮೆಂಟ್ರಿನ ಕೇಂದ್ರಂದೇ ಕೆಲವು ಜನ ಬರ್ಪನಾಗ್ಲೇರು ಉಲ್ಲೇರು ನೇರ ಪ್ರಸಾರ ತೂಬನಾಗ್ಲಿಕ್ಕೆ ಕಮೆಂಟ್ರಿನಿ ಇಜ್ಜಿಡ ಹ್ಞೂ ದಾದ ಕಂಬಳ ನಾನ್ಕೇನು ಚಪ್ಪೆ ಆತ ಹ್ಞೂ ಅಂಚ ಒಂಜಿ ವಿಚಾರ ವಿನಿಮಯ ಇಪ್ಪುವ ಅತ್ತೆ ಈ ಬಗ್ಗೆ ಒಂದಾಯಿಂದ ಜನಕ್ಕಲಿಗೆ ಇನ್ನು ಕೇಳಿದ ಖುಷಿ ಅಪನಗಲೇರು ಅಂದು ಆ ಮಾನಸಿಕವಾದ ಖುಷಿ ತಿಕ್ಕುನುಂಡದೆ ಹ್ಞೂ ಅವು ನಮ್ಮದು ಉಚಿತವಾದ ನಂಗೆ ಕೊರ್ರಾಪನೊಂದು ಪಂಡ ಇದು ಮಾತ್ರ ಸಂಭಾಷಣೆ ಇರ್ದಾತ್ರ ಅಂದು ಅದ ಭಾರ್ಯಾತ ಜನಕ್ಕೆ ಸಂತೋಷ ತಿಕ್ಕದಂಡ ಐಟ್ ನಮಲ ಉಲ್ಲ ಪನ್ನ ಸಂತೋಷ ನಂಗೆ ತಿಕ್ಕೊಂಡು ಅಂದು ಬೊಕ್ಕರಿಯನ ಎಡ್ಡೆ ಗುಣ ನಮ್ಮ ಪಂಡ ನಮ್ಮನ್ನು ಗೌರವಿಸಬನಾಗ್ಲಿ ಬರ್ಪೇರು ತಾಳ ಮದ್ದಲೆ ತುಯ್ಲಿಕ್ಕ ಆತ ಹ್ಞೂ ಕಲಾವಿದರು ಆರೆ ಅಂದಾಂಡ್ಲ ಪಾತ್ರಧಾರಿ ಅವೇ ಪಾತ್ರ ಅಂದಾಂಡಲ್ಲ ಹ್ಞೂ ಬೆತಬೇತ ತಾಳ ಮೊದಲೇಡು ಬೆತಬೇತ ನಮ್ಮನಿ ಪಾನ್ಯಾಯನೇ ಯಕ್ಷಗಾನ ಕಲಾವಿದೆ ಎಂದಾಪನ ಆ ಸಂಭಾಷಣೆ ಕೇಂದ್ರ ಪೊರ್ಲಾಪುನ್ ವರ್ಲಾಪ ಸಂಭಾಷಣೆ ಇಡಲ್ಲ ಆ ಹಾಸ್ಯ ಸಮೇತ ನೇರವಾದ ಪಂಡ ಒಂದು ಯಕ್ಷರಡು ಮುಗ್ಗಿಂಡು ಅಂದು ಐಕ ಹಾಸ್ಯ ಅಂದ್ ಬಂದ್ಬಿಡ್ಯಾರಿ ಅತ್ತೆ ಬೇತ ಇನ್ ಮಾಂತ ಸೇರ್ಸದ ಇನ್ನು ಕೊಣತ್ತದ ಪಂಡ ಆಗ್ಲಿ ಖುಷಿ ಆಪುಂಡು ಹ್ಞೂ ಅದ ಮಿಜಾರ್ ಅಣ್ಣಪ್ಪೆರ್ನ ಆಟ ತೂತ್ರ ನೆನಪುಂಡು ಪುಲಿಂಚ ರಾಮಾಯ ರೈಕುಲ್ನಾಟ ನೆಂಪುಂಡು ಆತ ಪಟ್ಟದ ಪದ್ಮಲ ಆಟ ಒಂಜಿ 16 ಸರ್ತಿ ತುಂಡ ಆ 16 ನಮೂನಿದ ಆ ಹಾಸ್ಯನ ಮಲ್ದನರ್ ಮಿಜಾರ ಅಣ್ಣ ಪೇರ್ ಅತ್ತೆ ಬಿಡ್ಪೇರ ಇಜ್ಜತ್ತ ಬಿಟ್ರೆ ಬೇರೆ ಒಂದು ಉಲ್ಲೇರು ಅಂಜನ ಉತ್ತಾಗ ನಮ್ಮ ಬಲೆ ಬೊಮ್ಮರಬೆಟ್ಟು ಯುವಾಂಧವ್ಯರ್ನಲ್ಲಿ ಮೂಡೂರು ಕರೆಕ್ಟ್ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ್ನಲ್ಲಿ ಪಡೂರು ಕರೆಕ್ಟ್ ಪಡೂರು ಕರೆ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ್ನರ್ಲಿಗೆ ಮೂಡೂರು ಕರೆ ಬೊಮ್ಮರಬೆಟ್ಟು ಯುವಾಂಧವ್ಯರ್ನರ್ಲಿಗೆ ಬೇರೆ ತಗಲುಳ್ಳೇರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಏ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಏರ್ಲುಳ್ಳೇರತ್ತ ಮಿಜಾರ್ ತಕಲುಳ್ಳೇರ ಅಂದು ನಂದಲಿಕೆ ತಗಲಿ ಬರೋಡ ಅಣ್ಣ ಮಿಜಾರ್ ತಕುಳ್ಳಾರ ಮಿಜಾರು ಉಳ್ಳಾರು ಹಾಂ ನಂದಲಿಕೆ ತಕಲೆ ಬರೋಡು ಹಾಂ ಮತ್ತೆ ಬಿರ್ತು ಸಾಲ ನಂದಲಿಕೆ ತಗಲಿ ಬರೋಡಣ್ಣ ಮಿಜಾರ್ ತಗಲುಳ್ಳೇರ ನಂದಲಿಕೆ ತಗಲಿ ಬರೋಡು ಪ್ರತಿ ಸಾಲದಾಗಲು ತಯಾರಿಪ್ಪೋಡು ಇದು ಬರೀ ನಾವ್ರದ್ದು ಮಲ್ಲ ಜೈತುಳ್ನಾಡು ಉಡುಪಿ ಕೊರಂಕರಪಾಡಿ ಮಾಣಿ ಬಿ ಕರಿಂಕ ಬಿ
బొమ్మారబెట్టి యువాంధవ నెరలు 3 కరెక్ట్. కొలకిరొత్తరు భాస్కర్ సుబ్బయ్య కోటి 100 నెరలు పడూరు కరెక్ట్. ನಂದಲಿಕೆ ದಕ್ಕಲ ಮಿಜಾಜ್ ದಕ್ಕಲ ಬಲಿ ಕರ್ತೊಲೆ ಬಲಿ ದುಂಬು ಪೋರ್ಚಿ ಅಡೆ ಉಂತಲೇ రెడ్ బాల్ దక్కల బుడ్డన్న బరు జాగ్రత్త మంతోడు రెడ్ బాల్ దక్కల బలి గంతలే ఉంతలి ಪಿರ ಬ್ಯಾರೇಜ್ ನನ ಗೊತ್ತಾನತ್ತೆ ನಡುಕಾಂಡು ಬರಿಕಾಂಡು ಓಡೆ ಬರಡು ಅಡೆ ಬರಡು ಇರಲು ಬಲಿ ಪಿರ ಬ್ಯಾರೇಜ್
ಹೊರ ಉಂತಲೆ ಗೊಬ್ಬೆ ಪಾಡ್ನತ್ತು ಉಂತಲೆ ಎರ್ಲೇನೆ ಉಂತಲೆ ಏತ್ತು ಸರ್ತಿ ದುಮ್ಮು ಪೀರ ಅಂಡು ಒಂಜಿ ಸರ್ತಿ ಅನ್ನ ಉಂತದ ಕೊರಿಯ ನಿಕ್ಲು ಬರ ಬರಿ ಕಾಣು ಅನ್ಪಾರು ನಡುಕಾನು ಅನ್ಪಾರು ಹಲೋ ಓ ಎಂಗ್ಳು ಮನಿ ಪೂಜೆ ಅಂದ್ ನಿಗಿಲಿ ತಡ ಮಲ್ಪನತ್ತ ಅತ್ತ ಎಂಕಲ್ಲ ಮನ ಪೂಜಾ ಅತ್ತ ನಿಗಿಲಿ ಬೇಗ ಬಿಡ್ಪಾರದು ನಮ್ಮ ಮನೆ ಪದೇ ಕುಳಿದು ನಾವು ಬಿಡ್ಪಾರ ಆಯ್ಜಿಂದ ಬುಡ್ಪು ನೋಡಿ ವಿಜಯಣ್ಣ ಕೂಡಲ್ಲ ಆಯ್ಜಿಗೆನ ಒಂಜಿ ಸೆಕೆಂಡ್ ಇರಲಿ ಉಂತಾದ ಕೊರ ಪೂಜೆ ಅದೇ ನಮ್ಮ ಇಜಾರ ಅಣ್ಣ ಪೇರು ನಂಜಿ ಭಾಷಣ ಮಲ್ದ್ರೆ ನಂಜಿ ಪನ್ರ ಇತ್ತು ಭಾರಿ ಖುಷಿತ್ತು ಹಾಸ್ಯ ವಿಡಂಬನೆ ಇಡ್ಲ ಅರೆಲ್ಲ ಹಾಸ್ಯ ಮಲ್ತೊಂದೆ ಬೊಕ್ಕರೆ ಅಂತ ಹೇಳ್ಪದ ನಂಚಿನ ಅಪರೂಪದ ಒಬ್ಬ ಹಾಸ್ಯ ಕಲಾವಿದೆ ಅತ್ತ ತೆಂಕು ತಿಟ್ಟದ ಹಾಸ್ಯ ಕಲಾವಿದೆ ಅಣ್ಣ ಮಿಜಾರ ಅಣ್ಣ ಪೇರು ನಮ್ಮ ನೆನಪು ಮಲ್ಪಡು ಬಡಗು ತಿಟ್ಟದ ಹಾಸ್ಯ ಕಲಾವಿದನ ಬೇಡ ಕುಂಜಾಲು ರಾಮಕೃಷ್ಣರೇ ನಾವು ನೆನಪು ಮಲ್ಪಡು ಅಂದು ಅಲೆ ಹಾಂ ಅನ್ನ ಬಲೆ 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 ಬಲಿ ಎರಡು ಬಲ್ದಕ್ಕಲ್ಲ ಬಲಿ ಮೂಡೂರು ಕರೆ ಬೊಮ್ಮರ ಬೆಟ್ಟಿಗೆ ಬಾಂಧ ಬೇರೆ ಪಡೂರು ಕರೆ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಆರನೇರ್ಲೆಗೆ ಬಲ್ಲಿ ಮಾತನಾಡ್ತಾಗಲು ಉಂಟಾಡು ಉಂಟಾದ ಮಾಡಿ ಎರಡು ಸಾರಿ ಮಾಡ್ಬೇಕು ಒಂದೇದು ಒಳ್ಳೆಯದು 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 ಒಂದೇ ಎಷ್ಟು ಒಳ್ಳೆಯದು ಬರೋದು ಒಳ್ಳೆಯದು ಒಳ್ಳೆಯದು ಒಂದು ನೆನಪು ನೆಟ್ಟು ನೆನಪು ಎಂಚಿನ ಪಿರ ಓಡೆಗೆ ನನ್ನ ಪಿರ ದಾದೆ ಹಲೋ ಏತು ಬರ್ತಾಂಡು ಅಂದೆ ಎಲ್ಲ ಸರಿ ಮುಂತ ಮಂತದ ಕೊರಿಯಾರ ನಿಕ್ಲೆ ಅಥವಾ ಉಂತಾಯಾರ ಪನ್ಪೂಜಿ ಬಂಡ ಬಾರಿಸುವ ಕುಂತು ಬಾ ಅಂದ ಅವು ಎಂಚಿನ ಗೊತ್ತಂಡೆ
ಬುಟ್ರಾನ ಕದಾನೆ ಹಾಂ ಇದು ಪಿರಬೋದು ಬತ್ತೇರೆ ಎದುರು ಬರೊಂದುಲ್ಲೇರ ಇತ್ತ ಬರೋದಿಲ್ಲ ಬರೋದಿಲ್ಲ ಅಣ್ಣ ಇರು ಬರಿಕೋಲೆ ಇರು ಹೋಗ್ನಾರು ಬೊಮ್ಮರಬೆಟ್ಟ ಯುವ ಬಾಂಧವರನ್ನೆಲ್ಲ ಮೂಡೂರು ಕರೆಕ್ಟ್ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನೆಲ್ಲ ಪಡೂರು ಕರೆಕ್ಟ್ ಹಾಂ ಕೂಡ ಪೀರ ಪೋಯರಾ ಓತಿಜೀರು ಅಲ್ಪನೆಲ್ಲೇರು ಬುಡ್ರಂದು ಬತ್ತೇರಾ ಬುಟ್ರ ಅಂದೆ ಬತ್ತೇರು ಗಂತ ಉಂತೇರು ಒಂತೀರ ಅನೀ ಪೊಡಿ ಏರೆಗ್ಲ ಗೊತ್ತಾರ ಬಲ್ಲಿ ಮುಗ್ಲಿ ಈತ್ ಬೇಗ ಇಂಚ ಬುಡಿ ಹಲೋ ಓ ಆ ಮೂಡೂರು ಕರೆತ ಬರಟಿ ಏರು ಬಾರ್ಪಣ್ಣಪ್ಪ ಓಲಿ ಒಂಜ ಬರಿಕ್ ಬೋಡ ಅವ ಬರಿಪೋ ಪೆರ್ಪೋ ಪೇರ ಇರ್ಲು ಬರ್ನಗಾರ ಬರಿ ಕೂತ್ಬೇರೆ ಬ್ಯಾರಿಕೇಡ್ ಇಟ್ಕೊಳ್ಳಿ ಆಯ್ತಾ ಸರಿ ಅದು ಬರ್ಪೇರು కొంచెం మొబైల్ దక్కకపోతున్నాను ಹಾಂ కొంచెం తిక్కదన్న ఆయన కణత్ కూరలే బుక్క ఇజ్జిండ నీగిలి ఇల్లడే పతం పొడలు నీగిలి మొబైಲ್ అవుదాల యూజ్ ಆನ್ಲೈಕನ್ನೈತೆ ಬ್ಲಾಕ್ ಮಲ್ಪನ ವ್ಯವಸ್ಥೆಯಲ್ಲಿ ಮಾತ್ರ ಉಲ್ಲ ಇದಮುಟ ದಯಮಲ್ದ ಜೇರನ್ ಪಂಡ ನಂಗೆ ಪೀರ ಕೊರುವಿರನ್ ಮನ್ನ ನಂಬಿಕೆ ಅದ ಮೆತ್ತಿ ನೀಗ್ಲಿ ಕೊರುಪುನೇ ಇಜ್ಜಿಂದ ಅಂಡ ತಿಕ್ಕದ ನಗಲು ಅಲ್ಲ ನಿಗಲಿಗೆ ಜೀವ ನೋಡಿದ ಮನಸ್ಸು ಇತ್ತನ ಪ್ರಯೋಜನಕ್ಕೆ ಬರ್ಪುಜಿ ಕೊಣತ್ ಕೋರಿಯಾಟ ಎಡ್ಡೆ ಜಾಗ ಆರ್ನ ಮೊಬೈಲ್ ಅರೆಗೆ ತಿಕ್ಕಿನ ಅಂಚಿನ ಖುಷಿ ನಮಕ್ಕಲೊಂಜಿ ಸಮಾಧಾನ ಆಪುಂಡು అని తిక్కద నేను కొరతానమ్మా ఇది ఏత్తు దిన ఇది మొబైల్ పత్తం ఇది కిసెట్టి ఇప్పుడా ఆని ముట్టలు ఇది మనసులో గిల్టి ఇప్పుడు ఎర్నా నేను తప్పది అని పత్తం ಮತ್ತೆ ದೀತೆ ನಮ್ಮನ ಮೊಬೈಲ್ ದಕ್ಕದು ಬೋನು ಬೇತೆ ಈ ಮೊಬೈಲ್ ಆಫ್ ಮೂಡೂರು ಕರೆ ಮಮ್ಮರ ಬೆಟ್ಟಿಯ ಬಾಂಧವರಿಗೆ ಪಡೂರು ಕರೆ ಕೊಳಕಿರುವತ್ತರ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನಡರ್ಲೆಗೆ ಪಡೂರ್ ಕರೆತ್ತ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನಡರ್ಲು 1169 1174 అనబలే నందలిక శ్రీకాంత పట్టణ ఉంజనమ్మదెల్లు పడూరు కరెక్ట్ మిజార్ ప్రసాద్ శక్తి ప్రసాద్ శెట్టిన ఉంజనమ్మదెల్లు మూడూరు కరెక్ట్ ನೆತ ಬೆರಿಕೆ ನಾಯಿರ್ದ ಮಲ್ಲ ವಿಭಾಗದ ಸಾಲ್ ಜೈತುಲ್ನಾಡು ಕಕ್ಕೆ ಬದಪ್ಪನಿಗೆ ರೇಯನ್ಸ್ ಭಂಡಾರನ ಎರಡನಂಬದೆಲ್ಲೆಗಳ ಉಡುಪಿ ಕೊರಂಗರಪಾಡಿ ಪಡುಮನೆ
ವೀರ್ಕರ್ನ ಪ್ರಭಾಕರ್ ಹೆಗ್ಡೆರಿಗ್ಲ ಮಾಣಿ ನಾಗರಾಜ್ ಶೆಟ್ನ 2ನೇ ನಂಬರ್ದಲ್ಲಿಗ್ಲ ಕರಿಂಕಾನಂತಾಡಿ ರಶ್ಮಿ ಚೇತನ್ ರೈಕಲ್ 2ನೇ ನಂಬರ್ದಲ್ಲಿಗ್ಲ ಆಯ್ತು ಬಿರಿಕ ಅಡ್ಡಪಲ ಇಟ್ಟು ಸಮಾಯನಕಲು. ಹಲೋ ಓ ನಂದಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ ದೇರ್ಲು ಪಡೋರು ಕರೆಕ್ಟ್. ಹಾಂ ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ ದೇರ್ಲು ಮೂಡೋರು ಕರೆಕ್ಟ್. ಅದೇ ಅಂದು ಹಾ ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ ದೇರ್ಲು ಮೂಡೋರು ಕರೆಕ್ಟ್ ಪಡೋರು ಕರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ದೇರ್ಲೆ ಅಡ್ಡಪಲ ಇದೆ ಸಮಾಯನಕಲು ಬರೋಡು ಬರೋಡು ಅದೇ ಅಂದು ನಮ್ಮ ಹಾಸ್ಯಗಾರನ ಬಗ್ಗೆ ಪಂಡತೆ ಅಂದು ಮಿಜಾರು ಮಿಜಾರ್ ಅಣ್ಣಪ್ಪರ್ನ ಹಾಸ್ಯ ಇಂಚ ಅಂತ ಪಂಡ ಸ್ವತಃ ಅರೆಲ್ಲ ಹಾಸ್ಯ ಮಲ್ತೊಂದು ಪಾತಿರ್ದು ಬತ್ತನಗಲಿ ಮಂಗಂತ ಒಂಜಿ ತೆಲಿಕೆ ಕೊರೊಂದಿತ್ತೇರು ಜೀವನೋಡ್ಲ ಅಂಚಿನ ಪಾತ್ರ ಅವಿ ಸೊನ್ಪತ್ತೊಂಜಿನೇ ವರ್ಷದ ಪ್ರಾಯಡು ನಮ್ಮನ ಊರೊಂಜಿ ಗಣೇಶೋತ್ಸವದ ಪೊರ್ತುಲು ಅವಿನ ಸನ್ಮಾನ ಮಲ್ತ ಸೊನ್ಪತ್ತೊಂಜಿ ವರ್ಷ 22 ವರ್ಷ ಪ್ರಾಯ ಎಂಕ್ ನಿಗಲು ದಾಯಂದು ಸನ್ಮಾನ ಮಲ್ತಂದು ಹೆಂಗೆ ಗೊತ್ತಾಯ್ಜಿಂದು ಬಂಡೇರು ಯಕ್ಷಗಾನೋಡು ಇನ್ನು ಭಾರಿ ಅಭಿಮಾನಿಲುಲ್ಲ ಎಲ್ಲಿಯ ಪುಟ್ಟ ಗ್ರಾಮ ನಮನ ಈಗಲ ಉಳಿ ಗ್ರಾಮದ ಲೆಕ್ಕನೆ ಅತ್ತೆ ಆ ಊರುಡವರೆಗೆ ಒಂಜಿ ಸನ್ಮಾನ ಮಲ್ಪನಾಗ ಸನ್ಮಾನಿತರಿಂದ ಒಂಜಿ ಭಾಷಣ ಅಂತ ಬಂಡೇರು ದುಂಬುದ ದಿನ ಮತ್ತೆ ಇಂಚಿತ್ತಿಗೆ ಗೊತ್ತಂಡೆ ಎಂಚ ಅರೆಗೆ ಎಂಕು 22 ವರ್ಷ ಪ್ರಾಯ ಅಂಡೆ ಬೊಕ್ಕದಗಲ ಪುರ ಇಂಚ ಅಂದ್ರೆ ದುಂಬು ವರಿ 22-24 ವರ್ಷದರ ತೀರ್ಂಡ ಬೊಕ್ಕದಗ್ಲಿಕ್ಕೆ ಏನು ಅಂದ ಅರೆ ತೀರ್ಪೋಯ್ರಾ ಅರೆಗೆ ದಾನ ಏನಿಗೆ ಏನು ಮಗೆ ಅತ್ತೆ ಇತ್ತೆ ಸೊಲ್ಪ ಕರಿಗುಡ್ಲಿಗೆ ಅರ್ ನನಲ್ಲ ಉಲ್ಲೇರಾ ಅಂಚ ಕೇರ್ಬೇರೆ ಅತ್ತೆ ಈ ಪ್ರಾಯಡ್ ಹೆಂಗ್ರಿಗ್ಲಿ ಸನ್ಮಾನ ಮಲ್ತಾರೆ ಅಂಚೆ ನನ್ನಲ್ಲ ಉಲ್ಲೇರಂದಕ್ಕೆ ಎನ್ನ ಪೊರ್ತರು ಸನ್ಮಾನ ಕೊರಿ ಅನ್ಬಂಡ ಅರೆಲ್ಲ ಹಾಸ್ಯ ಮಲ್ತೊಂದಿತ್ತದು ನಮಕ್ ತೆಲಿಕೆ ಕೊರೊಂದಿತ್ತ ಅಂಚ ಅಪರೂಪದ ಹಾಸ್ಯ ಕಲಾವಿದರನ್ನ ಆ ನೆನಪು ನಮ್ಮ ಮಲ್ತ ಅತ್ತ ಅಂದ ಅಂಚ ಯಕ್ಷಗಾನ ಕಲಾವಿದರನ್ನ ಅಂಚೆ ಕುಂಜಾಲು ರಾಮಕೃಷ್ಣರ್ಲ ಅವೇನ ಮುಂದ ಕಲಾವಿದೆಯಿಂದ ಮುರಣಿದವರು ಅಶೋಕ್ ಭಟ್ ಅಂತ ಪನ್ನಾರು ಅವ್ರ ಬಗ್ಗೆ ಒಂಜಿ ಸಂದರ್ಶನ ಪಂಡೆ ಕುಂಜಾಲು ರಾಮಕೃಷ್ಣರಿಂದ ಪಂಡ ಒಂಜಿ ಶಿಕ್ಷಕ ಇತ್ಲೆಕ್ಕ ಅವ್ರ ಚೌಕಿಗೆ ಬತ್ತನ ಪ್ರತಿ ಒಂಜಿ ಕಲಾವಿದಾಗಲ ಪನೊಂದಿತ್ತೇರಿಗೆ ಎಂಚ ಅಂದ ಇರ್ ತಪ್ಪು ಮಲ್ತಡೆ ಈ ಕೋಡೆ ಪಾತ್ರದ ಸಂಭಾಷಣೆ ತಪ್ಪ ಇನ್ನು ಸರಿ ಮಲ್ತೋಲ್ನ ಪಂದೆ ಅತ್ತೆ ಅಂಚೆನಿ ಕಾಳಿಂಗನ ಓಡಿರಲ್ಲ ಪನೊಂದಿತ್ತೇರಿಗೆ ಎಂಚ ಅಂದು ಅವ್ರ ಎಲ್ಲಿಯ ಪ್ರಾಯದಾರ ಮಲ್ಲ ಕಲಾವಿದಾಗಲ ಈ ಒಂಜಿ ಶಬ್ದ ಪಾತ್ರೆ ಉಚ್ಚಾರ ತಪ್ಪ ಅಂಡ ಆ ಗ್ರಾಮರ್ನ ಸರಿ ಮಲ್ತೋಲ್ನ ಅಂತ ಪನ್ನಂಚಿನ ಗುರುಕುಲಾದಿತ್ಯರಿಗೆ ಅತ್ತೆ ಅಂದ ಸಾಲೆ ಮಾಸ್ಟರ್ ಕಲ್ಪಾಯ್ಲೆಕ್ಕ ಕಲ್ಪಾಯ್ಲೆಕ್ಕ ಅರೆ ಒಂಜಿ ಎಲ್ಲಿಯ ಉದಾಹರಣೆ ಪಂಡೇರು ಏಕಾಂಗಿ ವೀರನಾಗಿ ಹೋರಾಡಿದೆ ಅಂತ ಪಂಡೇರಿಗೆ ವಂಚ ಪನ್ನಿ ತಪ್ಪು ಅವು ಎಂಚಿನ ಇತ್ತಂದಲ್ಲ ಏನೆಲ್ಲ ಓದುದು ಕರೆಕ್ಟ್ ಮಲ್ತ ಪನೋಡು ಅಂತ ಪಂಡೇರಿಗೆ ಮನದಾನಿ ಮೇರೆ ನಾಡಿಯರು ಆರು ಪನ್ ಬುಜಿರು ಮೇರೆ ಡಿಕ್ಷನರಿ ನಾಡ್ದು ತೂನಾಗ ಏಕಾಂಗ ವೀರನಾಗಿ ಹೋರಾಡಿದೆ ಅಂದ ಅವಡವು ಏಕಾಂಗ ಬಂಡ ಒರಿಯಿಂದ ಏಕಾಂಗಿಯಿಂದ ಅಂಚ ಅರ್ಥ ನನಗೆ ಅಂಚಿನ ನಮಕ್ ತಿಳಿವಳಿಕೆ ಕೊರ್ನಂಚಿನ ಹಲವಾರು ವಿಚಾರಗಳು ಯಕ್ಷಗಾನೋಡು ತಿಕ್ಕುವ ಪ್ರತಿಯೊಂದು ಯಕ್ಷಗಾನದ ಒಂದೇ ಪ್ರಸಂಗವನ್ನು ಎತ್ತು 7 ಸರ್ತಿ 2 ಸರ್ತಿ ನಮ್ಮ ಒಂದು ಚೆಲುವೆ ಚಿತ್ರಾವತಿಯಿಂದ ಒಂದು ಯಕ್ಷಗಾನ ಕಮ್ಮಿಡ್ದು ಒಂದು 16 ಸರ್ತಿ ನಮ್ಮ ತೂತ ಆ 16 ಸರ್ತಿ ತೂನಕ 16 ನಮ್ಮನದ ಹಾಸ್ಯನಕ್ಕೆ ಅಂದ ಮುಖ್ಯ ಪ್ರಾಣ ಕಿನ್ನಿಗೋಳಿಯರ್ನ ಅಂದ್ ಕಾಳಿಂಗನ ಅವಡೇರು ಬತ್ತಿರಂದ ಒಂಜಿ ಪದ್ಯೋಡು ಇಡೀ ಆ ಒಂಜಿ ಜನಕ್ಲೇನು ಒಯ್ತುತ್ತಬ್ರಂಚಿನ ಕಲಾವಿದೆ ಯಕ್ಷಗಾನದ ಭಾಗವತ ಇರಂದಿತ್ತನ್ನ ಕಾಳಿಂಗನ ಅವಡೇರು ಸಂಪೂರ್ಣ ನಾಗಾಶ್ರೀಟ್ ಒಂಜಿ ಪದ್ಯ ಆತ ಅಂದ್ ಯಂಗ್ ಜನರೇಷನ್ ಯಕ್ಷಗಾನದ ಅಂಚಿ ಕೊಣತನಂಚಿನ ಕೀರ್ತಿ ಕಾಳಿಂಗನ ಒಡೆಯಡತ್ತಂಡ ಈ ತೆಂಕು ತಿಟ್ಟಿಗೆ ಬನ್ನಗಿತ್ತೆ ಸತೀಶ್ ಪಟ್ಲನ ಒಂಜಿ ಪದ ಕೇಂಡಲ್ಟ ಒಂಜಾತು ಬೇಜಾರಿತ್ತನ್ನ ಬೈಯಾಡು ಹೊರ ಇರು ಯೂಟ್ಯೂಬ್ ಹೋದಾರ ಒಂಜಿ ಪದ್ಯ ಕೇಂಡಟ ದೇವಿನ ಒಲಿಸೋನಂಚಿನ ಒಂಜಿ ಪದ್ಯ ಆತ ಅಂಚ ಕೆಲವು ಪದ್ಯಲು ಇಲ್ಲ ಆತ ಅಂಚ ಮನಸ್ಸಿಗೆ ಹೂ ಮಾತ ಖುಷಿ ಕೊರೋಣ ಅಲ್ಪ ನಮ್ಮ ಜನಕಲು ಪೋಪ ಅತ್ತೆ ಅಲ್ಪ ಮಾತ ಜನಕಲಿ ಖುಷಿ ತಿಕ್ಕೊಂಡ ಅಡೆಗೆ ತೂವರ ಬರ್ಪೇರೆ ಅಂದ್ ಇನಿ ನಮ್ಮ ಜನಕಲಿಗೆ ಕಂಬಳ ಅಂತ ಬಂಡ ಖುಷಿ ಕೊರ್ತುಂಡು ಅಂದ್ ಆ ಪುರ್ಲುದ ಎರ್ಲೇನ ಸಾಂಕದನ ಆ ಎರ್ಲೇನ 3 ಪಾಯಿಂಟ್ 6 ಪಾಯಿಂಟ್ ಡಿಫರೆನ್ಸ್ ಸೋಲು ಗೆಲುವು ನಿರ್ಧಾರ ಅಪ್ಪನ ಅಂದ್ ಇದು ಮಾತ ಜನಕಲಿಗೆ ನೆಮ್ಮದಿ ವೈಟ್ ತಿಕ್ಕೊಂಡು ಗೆಂಡ ಇಟ್ಟು ತೂದು ತಿಕ್ಕೊಂಡು ಅತ್ತ ಅಂದ ಬೊಕ್ಕದ ಪೂರ ನಮ್ಮ ಕ್ರಯ ಕುರ್ದೇತೋನಲ್ಲಿ ಒಂಜಿ ಅಂಗಿ ಬೋಡನ ಮಲ್ಲ ದುಡ್ಡು ಕೊರ್ನ ತಿಕ್ಕೊಂಡು ಒಂಜಿ ತಿಂಡಿ ಬೋಡನ ಎಡ್ಡ ದುಡ್ಡು ಕೊರ್ನ ತಿಕ್ಕೊಂಡು ಖಂಡಿತ ಓವೇ ನಮನಿದ ಉದೂರಗು ಬೋಡನ ಫ್ಲೈಟ್ ಇಡು ಬೇಗ ಏತು ದುಡ್ಡು ಖರ್ಚು ಮಲ್ತಲ ಪೋಲಿ ಅಂತ ಈ ನೆಮ್ಮದಿಯಿಂದ ಅನ್ನೋ ಬೇತೆ ಒಲ್ಲ ತಿಕ್ಕುಜಿ ನಮ್ಮ ಮನಸ್ಸದ ಉಲಾಯಿಡಿ ಉಂಟು ಆ ಮನಸ್ಸಿಗೂ ತಿಕ್ಕುನಂಚಿನ ಖುಷಿ ತಿಕ್ಕುನಂಚಿನ ಕಂಬಳಡ್ತುಕೊಂಡ ತಿಕ್ಕುಣ ಬನ್ನಂಚಿನ ಲಕ್ಷಾಂತರ ಮಂದಿ ಕಂಬಳದ ಅಭಿಮಾನಿಗಳು ಅತ್ತೆ ಅದಾ ಕೋಡಿರ್ದು ಏತ್ ಜನ ಬತ್ತೀರ ಕೋಡೆ ಮುಲು ಟ್ರಾಫಿಕ್ ಜಾಮಾನ ಗನಿ ಗೊತ್ತಾಗ್ಬಿಡು
ಅತ್ತೆ ಕೋಡೆ ಕೆಲವು ಬರಂದು ಇನಿ ಬಹುದು ನಗಲುಲ್ಲೇರು ಉಳ್ಳೇರು ಅರ್ಧೋಡು ಮುಟ್ಟ ಬತ್ತದ ಪೀರ ತಿರುಗಿದ್ ಬೋದು ಇನಿ ಟ್ರಾಫಿಕ್ ಈ ಜಾರಾಮುಡ್ ಕಮ್ಮಲ ಬಹುದು ವರ್ಕ್ ಅನ್ಬರ್ ನಗಲುಲ್ಲೇರು ಉಳ್ಳೇರು ಅದಾ ಮನಸ್ಸು ನೆಮ್ಮದಿಗೆ ಇನಿ ಮಾತ ಏರ್ ಮಾತ ಫ್ರೆಶ್ ಮೋನೆ ಡುಲ್ಲೇರ ಅಗ್ಲಿ ಇನಿ ಬತ್ತ ನಗಲು ಅತ್ತ ಒಂತೆ ಮೋನೆ ಡಲ್ ಇತ್ತು ಇತ್ತೆಲ್ಲ ತೆಲ್ತೊಂದುಲ್ಲೇರ ಕೋಡೆ ಬತ್ತ ನಗಲು ಬತ್ತ ನಕಲು ನಲ್ಲ ಪೋತು ಜೇರು ಓಪನ ಅವಶ್ಯ ಆಯ್ತಾ ನಿಜ ಎಲ್ಲೇ ನೀವು ಇನಿ ಇನಿ ಕಂಬಳಡು ತೂದು ನೆಟ ಮುಟ್ಟದ ದೋಸ್ಯರ್ನಾಗಲ ಇಲ್ಲಲ್ಲಿ ಇನಿ ಬಯ್ಯಡ ಉಣಸು ಮೀನು ಲಾಯ್ಕದ ಉಂಡು ಅತ್ತ ಎಂಚಲ ಬತ್ತಾರೆ ಇಡಮುಟ್ಟ ಬತ್ತಾರೆ ಇಲ್ಲಡೆ ಬರ್ರ ಅಬ್ಜ ಒಂದು ಆ ಪ್ರೀತಿನ ಬಣ್ಣಂಚ ಪರವೂರ್ದ ಬಿನ್ನೆ ಬತ್ತಿಗುಳ್ಳಿ ಒಂಜಿ ಊರು ಒಂದಿನ ಕುಲ್ಲುದು ಆಗ ಬೋಡಿತನ ತಿಂಡಿ ತಿನ್ನಸನ ಬಲಸುನ ಇಟ್ಲ ಒಂಜಿ ಖುಷಿ ಉಂಡು ಅಂದು ಅಂಚ ಬುಡ್ಪೇರೈತೆ ಮಗಳು ಮುಕ್ಳಿಗೆ ಜಾತ್ರೆ ಇತ್ತು ಲೆಕ್ಕ ಆತ ಅಂದು ಜಾತ್ರೆ ಕೋಲ ನೇಮ ರಥೋತ್ಸವ ಇದು ಮಾತ ದಾಯ ಮಲ್ದನ ಪಂಡ ಪ್ರತಿ ಒಂಜಿ ಊರದ ಜನಕ್ಕಲ ಒಂಜಿ ದಿನ ಒಟ್ಟುಗಾದ ನಮ್ಮ ಸ್ನೇಹಿತರ ದಿಪ್ಪುಡು ಅಂದು ಒರಿಯಕ್ ಪಾತೆರ ಕತೆ ಇಪ್ಪುಂಡು ಮಾಂತಿರ ನಮ್ಮ ಊರದಾಗಲಿ ಏರಿಯರನ್ನು ಗುರುತ ಇಪ್ಪುಂಡು ಬಿಡ್ಪೇರ ಬುಡ್ರಾಣಿ ಬರ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದಿರಲು ಪಡೂರು ಕರೆಟುಲ್ಲಿರಿ ಮೂಡೂರು ಕರೆ ಮಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲೆ ಹಾಂ ಬೆರಿಕೆ ನಾಬಿರದ ಮಲ್ಲೆರನ ಸಾಲು ಅಕ್ಲ ಬರಡು ಜೈತುಳ್ ನಡ್ಕಕ್ಕೆ ಬದ ಮುನ್ಕೆದಡಿ ರೇಯಾನ್ಶ್ ಭಂಡಾರನ ಬಿ ಉಡುಪಿ ಕೊರಕರಬಾಡಿ ಆ ಕರ್ಣ ಪ್ರಭಾಕರ್ ಹೆಗಡೆ ನಾವಿರದ ಮಲ್ಲೆರನ ರೆಡ್ ಸಾಲದ ಬಿರಿಕ್ ಅಡ್ಡಪಲ ಇದ್ದ ಸಮ ಬತ್ನಾಗ್ಲಿ ಬರೋಡು ಬರೋಡು ಬೊಕ್ಕದ ಪ್ರತಿ ಸಾಲದಾಗಲ ನಮ್ಮ ಪನ್ಪ ಆ ಪುರ್ತುಗು ನಿಗಿಲ್ತಾ ಅದಿ ಪೋಡು ಕರ್ರೆ ಖಾಲಿ ಒಂದು ಲೆಕ್ಕ ನಿಗಿಲಿ ತೂನು ಬಲಿ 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 ಬುಡ್ರಾಣಿ ಮೊದಲಿಗೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದಿರಲು ಪಡೂರು ಕರೆಕ್ಟ್ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಒಂಜನೇ ನಂಬರ್ದಿರಲು ಮೂಡೂರು ಕರೆಕ್ಟ್ ಆಯ್ಜಿ ಐಜಾ ಬಲಿ ಬಲಿ ಅಡಿಗೆ ಬಲಿ ಹಾಂ ನಂದಲಿಕೆ ಶ್ರೀಕಾಂತ ಭಟ್ರ ಒಂಜ ನಮ್ಮದೆಲ್ಲ ಪಡೂರು ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟ ಒಂಜ ನಮ್ಮದೆಲ್ಲ ಮೂಡೂರು ಕರೆಕ್ಟ್ ಗಡ್ಡಬಾದಕ್ಲ ಬುಡ್ರಾನೆ ಬರೋಡು ದಾದ ಅಂದು ಆತ ಪೊರ್ಲು ಇರ್ಲುಂತು ಬೈ ಎಂಚಿನೇ ಇವ್ರು ಬಣ್ಣಗ ಸರಿ ಇಪ್ಪುಂಡು ಹೌದಾನೆ ಬುಡ್ರಾನಗ ಆಯ್ತು ಉಳಾಯ್ದವರು ಮಾತಾಡೋದು ಉಳಾಯ್ದ ಏನು ಒಂದೇ ಅಜ್ಜ ನಾನು ಒಂದೇ ತಲೆ ಕೊಡೆ ಒಂದೇ ಅಜ್ಜ ಮಾತು ಆಂಟಿ ಅವರ ಉಂಟಲ್ಲ
ದಯಾನಂದ್ ಪರ್ನ ಅನ್ನೋ ಒಂಜಿ ಪರ್ಸ್ ತಿಕ್ಕದ ನನ್ನ ಇರೊಂಜಿ ಹವ್ಯಾಸಿ ಭಾರಿ ಪರತ್ ₹2 ನೋಟ್ಲು ಉಂಡಾಯ್ತು ಮಲ್ಲ ಮಲ್ಲ ನೋಟು ಪೂರ ಖರ್ಚು ಮಾಡ್ತಾರೆ ಈ ನೋಟ್ ಒಂಜಿ ಎರಡು ಮಾತೆಲ್ಲ ಬಾತಾರಜ್ಜಿ ಅದಾ ATM ಮಾತೆಲ್ಲ ಗೊಬ್ಬರಜ್ಜಿ ದಾದದ್ದು ಏರನ್ಗೆ ಏನಾರು ATM ಕಾರ್ಡ್ ಒಂಜಿ 2-3 ಉಂಡು ಬ್ಯಾಂಕ್ ಬ್ಯಾಲೆನ್ಸ್ ಮಸ್ತ್ ಇಪ್ಪರ ಯಾವ ಇರಡ ಅಂಚ ಬೋರ್ಡ್ ಅಂಡ ಒಂಜಿ ಪರ್ಸ್ ಬತ್ತೊಂದು ಪೋಲಿ ಅಂದು ದಯಾನಂದೇರೆ ಒಂಜಿ ₹8 ಮೂಜಿ ನೋಟು ಉಂಡು ಒಂಜಿ 2 ನೋಟು ಕೊರಿಯರ್ ಎಡ್ಡೆ ನಮ್ಮನ ಪರ್ಸಲ್ಲಿ ಇಪ್ಪಡವು ಲಕ್ಷಣದ ನೋಟು ಇಪ್ಪರ ಯಾವು ಹೊಲ್ಸು ಒಂದು ಅನ್ಪೆರ ಅತ್ತಿ 500 ಒಂಜಿ 4 ನೋಟು ಉಂಡು ಒಂದು ದನ್ನ ಪರಮಸೋಡು ಬುಡ್ದು ನಾನು ಪರ್ಸ್ ಎಂಚಿನ ಏತ್ ಜನ ಮಾರ ನಿಖಿಲ ಕೈ ಅವನ ಹಲೋ ಡ್ರೈವಿಂಗ್ ಲೈಸೆನ್ಸ್ ಉಂಟು ದಯಾನಂದ ಗುಂಡೂರು ಸುಬ್ಬಣ್ಣ ಪೂಜಾರ್ಯನ ಮಗೆ ಕಲ್ಲಡ್ಕ ಪೋಸ್ಟ್ ಪಾಣೆಮಂಗ್ಳೂರು ಬಂಟ್ವಾಳ ಬಲ್ಲ ಮುಟ್ಟಡಿ ಇತ್ತಾಟೆ 20 ಇಂಚ್ ಬಲೆ ಡ್ರೈವಿಂಗ್ ಲೈಸೆನ್ಸ್ ಬಿಟ್ಪುರ ಇದು ದಾಲ ಚರ್ಚೆ ಒಂದಲ್ಲ ತಡ ಅಂಡಾರಲ್ಲ ಹೋದ ಅಂಡ ಇಂತ ಬನ್ನಿ ಇತ್ತಾಟ ಇರ್ಬಲ್ಲಿ ಅತನಗಿನ ದೋಸ್ತಿಯರ್ಲು 2 ಪನ್ಲೆ ಇದು ರೆಡ್ ಬಾಲ್ದಾಕ್ಲ ಬಿಟ್ರನೆ ಬರಡು ಇಜ್ಜಿಂದ ಸಂಕಪ್ಪನಾಡ ಕೊರ್ಪ ಪಾಣೆಮಂಗ್ಳೂರು ಪೋನಾಗ ಅರ್ನ ಇಲ್ಲ ಎಡ್ರಾಸ್ ನಾಡ್ದು ರಿಕ್ಷಾ ಮಲ್ತೊಂದು ಬೋದ ಅಣ್ಣ ಅರ್ನ ಇಲ್ಲಡೆ ಎತ್ತವ ಬಲಿ ಬಲಿ ಬಿಡ್ರನಿ ಬಲಿ ಒಂದು 10 ಜನ ಬಾತಾರ ಮಾರೆ ಹಲೋ ಓ ನಮನ ಏರುನು ಸರಿ ಮಲ್ತು ಉತ್ತದ ಬಿಡ್ ನಾವು ಬುದ್ಧಿವಂತಿಗೆ ಐನ್ ನಮ ಕಲ್ಪೋಡು ನನ್ನ ಕಲ್ಪುನು ಓ ಅದೇ ಒಂದು ತೋಡು ಉಂತಲಿ ಎಂಚ ಬುಡಿಯಾರಂದು ಏರ್ಲ ಮನಿ ಪಂದೆ ಹೊತ್ತು ಬಿಟ್ರನೆ ಬರೋದಿಲ್ಲ निकले एक साथ तुम फिर बाहर बली ಮೂಡೂರುಕ್ರ ಮಿಜಾರ್ದಗ್ಲಿಗೆ ಪಡೂರುಕ್ಕರೆ ನಂದಲಿಕೆ ತಗ್ಲಿಗೆ ಆಯ್ಜಿನ ಮಲ್ಲತ್ತು ಓ ಅವೇ ರಾಗ ಅದಾ ಒಂಜಿ ಸರ್ತಿ ಆಯ್ಜಿನ ಪನದ ಅವಕಾಶ ಉಂಡು ರಡ್ಡನೇ ಸರ್ತಿ ಓಡೆ ಆಪಣ ಅಡಿಗೆ 11 ಬರ್ನಂಚಿನ ತಾಕತ್ತನ ಮಾಡಬಹುದು ಬಿಟ್ಪ ಹಾವು
ఏ దాంట్లో పొడిచింది మిని పండ తూక అదా ನನ್ನ ಪಿರವರಲಿಜ್ಜಿ ಅಡಿಗೆ ಸರಿ ಮಲ್ಪಡು ಅಡೆಗೆ ಸರಿ ಅಂತ ಹಾ ಏತ್ ಸತ್ಯ ಅಂಡಿ ಏತ್ ಸತ್ಯ ಅಂಡಿ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜಿನ ನಂಬರ್ದಲ್ಲಿ ಪಡುರುಕ್ಕರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ 3 ಉರುಕ್ಕರೆ ಇತ್ತೆ ಬುಡೋಡೆ ಹಾಯ್ ಹಾ ಕಂಬಳದ ಜವಾಬ್ದಾರ್ದಕ್ಲೆ ಕರೆಕ್ಟ್ ಒಳ್ಳೇರು ಅದೇ ಅಂದು ಹಾ ಅಕ್ಲೆ ಯೋಚನೆ ಮಂತ ನೋಡ ಏನು ಅಂದ ಅಂದ ಇದು ಪಿರಬೋದಾಂಡ ಪಿರಬೋದಾಂಡು ಲೆಪ್ಪ ನಡುವಾಗ ಬೇರೆ ಉಂಟದು ಬರ್ಲತ್ತ ಮೂಲೆ ಆಯ್ಜೋಡ್ ಅದೇ ಸಂದರ್ಭ ಹಾ ಮುಗಿಂಡು ಸಂದರ್ಭ ಬಿಡಲೇ ಸಂದರ್ಭ ಮುಗಿಂದು ಮುಗಿಡಾ ಅಣ್ಣವರ ಬತ್ತು ಉತ್ತೂರು ಗುಡೋರು ಪಿರಬೋಡ ದಾರಜ್ಜಿ ಬತ್ಲಗಿನ ಬಿಡೋಲಿಯಾ ಬುಡೋಡೆ ಬುಡೋಡೆ ನನ್ನ ಪಿರ ಬೇರಜ್ಜಿ ಅಂದ ಅಂದ ಪಿರ ಪೋಪುನಾಥ పోదాతండు మాతెల్ల పంపునకలు పందాతండు ఆ ನನ್ನ పండ్రలెజ్జి పత్తర్లెజ్జి ಕೇನರ ಮಾತ್ರ ಬಲೆ ಬಲೆ ವಿಜಯಣ್ಣ ಪಲ್ಲೆಗೆ ಒಂದು ವೇದಿಕೆ ಇದೆ ಹಾ ಅಲ್ಪ ಮೂಡೂರು ಕರೆತ ಬರೀ ನಮ್ಮ ಪೊಂಜನಕಲೆ ಕುಲ್ಲೆರೆಗೆ ಗ್ಯಾಲರಿದ ವ್ಯವಸ್ಥೆ ಮಂದ ಹಾ ಐಟು ಮಸ್ತ್ ಜನ ಆಂಜನಕಲ್ ತೋಜೊಂದುಲ್ಲೆರು ಪೊಂಜನಕಲು ಬತ್ತೇರಿಂದ ಅಂಡಾಗಲಿ ಜಾಗ ತೆರ ಮಲ್ಪೇರು ಅಂದ ಖಂಡಿತ ಮಹಿಳೆಯರ್ನಾಗಲಿ ಬತ್ತಂಡ ಒಂದೇ ಕಂಬಳ ತೋರ ಅವಕಾಶ ಮಲ್ತು ಕೊರಡಿ ತೇರ್ಲ ಇಜ್ಜಿಂದಾಗಲಿ ಕುಲುದುನು ಅಂದೆ ಮಹಿಳೆಯರು ಬತ್ತನ ನಿಗಿಲಿನ ಸೀಟ ನಿಗಿಲಿ ಬಿಡ್ದು ಕೊರಡು ದೇಣ ನಿಗಿಲಿ ಕುಲ್ಲುದು ತೂಪನೈಟ್ ಆಕ್ಷೇಪತ್ತೆ ಒಲ್ಲ ಬತ್ತೆರಟಾಗಲಿ ಅಲ್ಪ ಒಂಚೂರು ಸೀಟ್ ಬಿಡ್ದು ಕೊರಿಯಾಟ ಪೊರ್ಲು ಮಹಿಳೆಯರಿಗಾಗಿ ಮಾಡಿದ ಒಂದು ಗ್ಯಾಲರಿ ಅದು ಅಲ್ವಾ ಅದರಿಂದ ಅದನ್ನು ಬಿಟ್ರೆ ಒಳ್ಳೇದು ತೆರವುಗೊಳಿಸಿದ್ರೆ ಒಳ್ಳೇದು ಹೌದೌದು ಬಸ್ ಇಡಲ ಸುಮಾರು ಬೋರ್ಡ್ ಬಾಡುವೇರು ಬುಟ್ಪ ನಿಗಿಲಿಡ ಎಂಗ್ಲ ಚರ್ಚೆನೆ ಎತ್ತು ಪುರ್ತುಲ ಬಿಡೋಲ್ಲ ಟೈಮೇ ಕೊರತೆ ಗಂಟು ಬಣ್ಣಗನೆ ಅಪ್ಪಣ್ಣ ದಾದ ಮಾಡ್ಕೊಡ ಯಾರು ಅಕ್ಲೆ ಇತ್ತ ಉಂತಾದ ಕೊರಿಚಂಡ ಇರು ಫ್ಲಾಗ್ ಇದು ಕುಲ್ಲೆ ಅಕ್ಲೆ ಏತ್ ಹೊರ್ತು ಉಂತ ಬೇರೆ ಆ ಬರ್ತು ಬಿಡ್ಬಾಗ ಪುಕ್ಕಲ್ಲ ಎಂಚಿನಿ ಏತ ಬರ್ತಾಂಡು ಅಪ್ಪಣ್ಣ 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 ಎಂಜಿನ ಅಂಪಣಿ
ಹಲೋ ಓ ಬರೋ ಗಂತಕ್ಕೆ ಬಲತ್ತಾ ಗಂತ ಖರೀದಬೋದಾತಂದು ಅಂದ இந்த அப்பன் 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 அப்பனா ಅಂದ ಅಂದ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಭುಜನೆ ನಂಬರ್ ದಿರ್ಲು ಪಡೂರು ಕರೆಕ್ಟ್ ಮಿಜಾಪುರ ಸಾಧು ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಭುಜನೆ ನಂಬರ್ ದಿರ್ಲು ಮೂಡೂರು ಕರೆಕ್ಟ್ ಇಂತ ಪುರತು ಮಲ್ತಾರ ನೀಗಲು ನಂದಳಿಕೆ ಶ್ರೀಕಾಂತ ಭಟ್ರ ಭುಜನೆ ನಂಬರ್ ದಿರ್ಲಿಕ್ಕೆ ಪಡೂರು ಕರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ನಿರ್ಲಿ ಮೂಡೂರು ಕರೆ ಹಲೋ ಗುಡ್ ಏನತ್ತ ಫಿರೋದಾಕಲ್ ದಾಯಿಯೇ ಗೊಬ್ಬೆ ಆಡ್ನ ಚೂರು ಜಲ್ದಿ ಮಲ್ಪ ಏತ ಸತಿ ದುಂಪಿರಾಂಡು ನೆಕ್ಕೆ ಏರ್ಲ ಪನ್ಪುಣಾಕ್ಲಿ ಇಜ್ಜಾರಾ ಎಂಚಿನಂದು ಪಿರ ಬರ್ಪಾರ ಮಾರೆ ಎರಲೇ ಸಾರಿ ಉಂತಾವು ಜನಗಳು ಪತ್ತದು ಹಲೋ ಒಂದು 10 ಜನ ಗೊಬ್ಬೆ ಆಡ್ರಾಂಡು ಅದ ಎಂಚಿನೇ ಅಪ್ಪಣ್ಣ ನಂದು ಎರಡು ಸಾರಿ ಉಂತಲೆ ಇಂದೇ ಪಿರದೆ ಪರಜಿ ನನ್ನ ಪಿರ ಕೊಂಡ್ರೆ ಜಡೆಗೆ ಸರಿ ಬಂತುಂಡು ನಂಗೆ ನಾಚಿಗೆ ಆವಡು
ಪಡೂರ್ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಂಜಿನ ನಂಬರ್ ತೆರಲಿಗೆ ಮೂಡೂರ್ಕರೆ ವಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಮುಂಜಿನ ನಂಬರ್ ತೆರಲಿಗೆ ಪಡೂರ್ಕರುತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಂಜಾನೆ ನಂಬರ್ ತೆರಲು 1189 1194. ಹಲೋ ಓ 15ನೇ ವರ್ಷದ ಬಂಟ್ವಾಳ ನಾವರ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಕೂಟಾಡು ಬಲದ ಮಲ್ಲ ವಿಭಾಗದ 14 ಜೊತೆಯರ್ಲು ಭಾಗವಹಿಸದಿತ್ತಾರಣ 4 ಜೊತೆಯರ್ಲು ಕೂಟಾಡೋರಿದ್ದಾರೆ. ಹಾ ಸೆಮಿಫೈನಲ್ ದ ಕರೆ ನಿರ್ಣಯ ಮಲ್ಪರ ಪಲ್ನೆಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ನಂದಳಿಕೆ ಶ್ರೀಕಾಂತ ಭಟ್ರನ BL ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಹಾ ವಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ BL ಪರವಾದ ವಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರೆ ಹಾ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ಬಲ್ಲುದ ಮಲ್ಲರನ ಸೆಮಿಫೈನಲ್ ಕರೆದೆ ಪರಬರಡು ಜೈತುಲ್ನಾಡು ಕಕ್ಕೆಪದ ಪುಣಿಕದಾಡಿ ರೇಂಜ್ ಪಂಟಾರನ ಎರಡನ ಮಧ್ಯದಲ್ಲಿ ಮೂಡೂರು ಕರೆಕ್ಟ್ ಉಡುಪಿ ಕೊರಂಗರಪಾಡಿ ಪಡಮನೆ ವೀರಕರ್ಣ ಪ್ರಭಾಕರ ನೆರಳು ಪಡು ಕರೆಕ್ಟ್ ನಿತ ಬೇರೆ ಮಾಣಿ ನಾಗರಾಜ್ ಶೆಟ್ಟನ ಎರಡನ ಮಧ್ಯದಲ್ಲಿಗಲ ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೇಕಲ್ನ ಎರಡನ ನಂಬರ್ದಲ್ಲಿಗಲ ಹಲೋ ಓ ಈ ಪೊರ್ತುಂಡು ಮಡಪ ಅಲ್ಲಿಪಾದೆ ಲೋಕೇಶ್ವರ್ಲು 1 ಗಂಟೆ ಬತ್ತು ಕಮಲ ತೂದು ಪೋಯರು ಗಿಡಬನ ಬರ್ತರು ಪುಲ್ಯಾನ ಕಾಂಡೆ ನಾವರ್ದ ಗಿಡ ಬರ್ತದ ಮನದಾನಿ ಮೆಡ್ಲ ನೆಟ್ಲ ಇತ್ತದ ಗಿಡದ ಬೋದಿತ್ತೇರು ಹೋಟ್ಲ ಎತ್ತೇರು ಇತ್ತರ ಹಾಂ ಊರ್ದ ಕಮಲ ಹಿಡಿದು 1 ಗಂಟೆ ಕಮಲ ಅವಂತೆ ಫೈನಲ್ ದೇರು ಜಪ್ಪನಾಕ ಕೂಡ ಪಿರ ಬರ್ಪೆ ಅಂದ್ ಬಂಡೇರು ಹಾಂ ಅಂಚ ನಮ್ಮ ಊರ್ದ ಅಲ್ಲಿಪಾದದ ಮಸ್ತ್ ಜನ ಎರುಗಿಡಬನಾಗ್ಲಿತ್ತೇರು ಲೋಕೇಶ್ ಅಲ್ಲಿಪಾದೆ ಲೋಕೇಶರು ಅಲ್ಲಿಪಾದೆ ಆದರಾಜರು ಅಂದು ಅಲ್ಲಿಪಾದೆ ಅಪ್ಪು ಯಾನೆ ಒಲೆರೆಂಡೇಸರು ಅಂದು ಅದ ಅಲ್ಲಿಪಾದೆ ಚಿತ್ತರಂಜನರು ಅಲ್ಲಿಪಾದಿದ್ದಾರೆ ಅದ ಅಂದು ಈತ ಜನ ಮಾತ ಬಿನ್ಸಿ ಬರ್ಬುಲ್ಲ ಮುಲ್ತಾರೆ ಹಾಂ ಎರ್ಲು ಲೈತನು ಗಿಡಬನಾರ್ಲೈತಾರೆ ಅಂದು ಅಣ್ಣ ಏರಣ್ಣ ಓಯ್ ಮಂಜಡದಲ್ಪ ಏರವ್ ಹಲೋ ಓ ಓ ಹೋಯ್ತವನಿಗ್ಲ ಓ ಇದು ಹೋಯ್ತು ಹಲೋ ಓ ಇದು ಬಿರೀತ ಸಾಲು ಒಂಜಿ ಚೇಂಜ್ ಮಲ್ಪೊಲಿ ಅಂದ್ರೆ ಕರಿಂಕದಾರನ ಎರುಗಿಡಬ್ಬನಾರಿಗೆ ಒಂಚೂರು ದನ್ನ ತಾಗದನಿಗೆ ಮಾಣಿ ದಾಖಲು ಇದು ಬೆರೀತ ಸಾಲು ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬೀಲ ಹಾಂ ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕಲ್ನ ಬಿಯರ್ಲೆಗಿಲ್ಲ ಆಕಲ ಮಾನೆ ದಾಖಲೆ ಬತ್ತಿ ಪಡತಿ ಮುಳು ಆಕಲ ಬತ್ತು ಇಲ್ಲೇರು ಮುಳಿ ಆಕಲ ಇತ್ತ ಬತ್ತು ಪಂಡ ಪುಂಡ ಅಣ್ಣ ಬೆಲಿಬೇಡ ಕೈಪದಕ್ಕಲ್ಲ ಮಾಣಿ ಏ ಅಡ್ಡಬಲ ದಾಖಲೆ ಬಲ್ಲಿ ಸಮ ನಕಲೆ ಬಲ್ಲಿ ಅಡ್ಡಪರ ಇದೆ ಸಮ ಏನಕಲ್ಲ ನಾರೇ ಗೊತ್ತು ಕುವೆತ್ತ ಬೈಲ್ದಕ್ಕಲ್ಲ ಸಜಿಪ ಗೊತ್ತು ದಕ್ಕಲ್ಲ ನಿಖಿಲ್ ಬಲಿ ಹಲೋ ಓ ಮಾಡಿದಾರ ಒಂಜಿ ರಿಕ್ವೆಸ್ಟ್ ಮಲ್ಪೊಲಿ ಎತ್ತುಲಿ ಆಗ್ಲಿ ಗಿಡಪ್ಪರ ಒಂಜಿ ಅಕ್ಕಲಿಗಲ ಗಿಡ ಯಾರ ಒರಿ ಅಂದ ಮಾಣಿಗೆ ಹಾ ಬೆಳ್ಳಿಪಾಡ್ದಾಗಲಿ ಬತ್ತಿರ್ಟ ಅಯ್ಯೇ ಇರುತ್ತ ಸಾಲ ಒಂಜಿ ಮಲ್ಪೊಲಿ ಅಂದ ಅತ್ತು ಮಾಣಿಗೆ ಗಿಡ ಯಾರ ಒರಿ ಅದನ್ನ ಮಾಡಿದ ಬುಕ್ಕೊಂದು ಸಾಲ ಬುಕ್ ಲೇಟ್ ಬಂತಾರೆ 4ನೇ ಸಾಲ ಬಂತಾರ ಮಾಣಿ ಬೀಲ ಕರಿಂಕಲ ನೆತ್ತ ಬೆರಿತ ಸಾಲು ಇದವರಿಗೆ ಬೆಳ್ಳಿಪಾಡಿ ಕೈಪದಾಗಲ ಮಾಣಿ ಆಗಲ ಸಾಲು ಬರೀಕ ನಾರ್ಯ ನಡಿಗುತ್ತದಾಗಲಿಗಲ ಮಾಳ ಆನಂದ ನೀಡಾಗಲ ಸಾಲು ಬೆಲ್ಲಿಪಾಡಿ ಕೈಪದಕ್ಕಲ್ಲ ಮಾಣಿ ದಕ್ಕಲ್ಲ ಬರ್ಪಾರ ಬಲೆ ಬಲೆ ಏರ್ಲು ಬೆಳ್ಳಿಪಾಡಿ ಕೈಪ ಭರತರಾಜ್ ಕೇಶವ ಮಂಕು ಬಂಡಾರ್ ಒಂಜಿ ಸಾಲ ಯಜೇಶ್ ಮಲ್ಪಲಾಣ ಒಂಜಿ ಸಾಲ್ ಅಕ್ಕಲ್ ಬರ್ಪೇರು ಬರಡು ಬೆಳ್ಳಿಪಾಡಿದಾಗಲ ಲೆಪ್ಪಲೆ ಮಾಣಿಯೇ ಬರಡು ಅಂದ ಮಾಣಿ ದಕ್ಕಲ್ ಬರ್ಪೇರು ಬರ್ಪೇರು ಬೆಳ್ಳಿಪಾಡಿದಾಗಲ ಬರಡು ಬೆಲ್ಲಿಪಾಡಿ ದಕ್ಕಲಿಗೆ ಬತ್ತೇರು ನಾಡು ಬೆಳ್ಳಿಪಾಡಿ ಕೈಪ ಭರತರಾಜ್ ಕೇಶವ ಮಂಕು ಬಂಡಾರ್ ಈ ಸಾಲದ ಬೆರಿಕೆ ನಿಗಲು ಒಂಜಿ ತಯಾರವಡಣ ಆಯ್ತಾ ಬೇರೆ ನಾರಿ ನಡುಗುತ್ತು ದಕ್ಕಲ ಮಾಲ ಆನಂದ ದಕ್ಕಲ ಬರಡು ಬರೋಡು ಆಯ್ತು ಬೇರೆ ಮಾಣಿ ಬೀಲ ಕರಿಂಕದಾಗಲ್ಲ ಅಂದ ಸರಿ ಒಂದು ಯಾತ ವ್ಯವಸ್ಥೆ ಮಲ್ಪಲೆ ಕೆಲವು ಸಂದರ್ಭ ಅನಿರೀಕ್ಷಿತವಾದ ಕೆಲವು
ಗಿಡಪ್ಪನಾಗೆಲ್ಲ ತೊಂದರೆ ಇಡತ್ತೆ ಪಿರ ಒಂಜಿ ಜನ ಮಲ್ತು ಗಿಡ್ಪೋಡಮ್ಮ ದುಂಬು ಕಂಬಳಗೆ ಏರು ಕೊಣೊಂಡಾಣ ಅವ್ಲು ಎರಡಾಣ್ಲ ಗಿಡ್ಪವಲಿಂದ ಧೈರ್ಯ ಇತ್ತನು ಅತ್ತೆ ಒಂಜಿ ಜೊತೆ ಇರ್ಲಿಕ್ಕೆ ಮುಜುಜನ ಇತ್ತನು ಹ್ಮ್ ಆಜರ ಗಂಟೆಗೆ ಲಕ್ಕದ ಇಲ್ಲಲ್ದು ಸೈಕಲ್ 3 ಕಿಲೋಮೀಟರ್ ಬತ್ತದು ಬಸ್ ಇಟ್ಟು ಬೋದು ಗಿಡತನ ದಿನ ಕುಲಿತ ಅಂದು ಬಸ್ ಒಂಜಿ ವೇಳೆ ಅರ್ಧ ಗಂಟೆ ತಡ ಅಣ್ಣ ಆನಿ ನಂಗೆ ಆ ಏರು ಗಿಡ ಪರಜ್ಜಿ ಬೊಕ್ಕೊರಿ ಗಿಡದ ಆನಿ ಮೆಡ್ಲೆಲ್ಲ ಆಗ್ಲಿಗೆ ಆದಲ್ಲ ಆತನ ದಿನಕ್ಕಲ್ಲ ಇಲ್ಲ ಇನ್ನಿ ಅಂಚಾತ್ ಇರ್ಲು ಜನ ಸಂಖ್ಯೆ ಜಾಸ್ತಿ ಆತನ ಗಿಡಪ್ಪನಗಳ ಸಂಖ್ಯೆ ಕಮ್ಮಿ ಆತನ ಒಂಜಿ ಗಿಡಪ್ಪನಗಳು 4 ಜೊತೆ ಗಿಡಪ್ಪನ ಅನಿವಾರ್ಯತೆ ಉಂಟು ಇದು ಸಂಗತಿ ಆತನ ಪಿರೋಂಜಿ ದಾನೆಗೆ ಮಾನಿ ಗಿಡ ನೀರು ಸ್ವರೂಪು ನಾಯರ್ ಆಯ್ತ ಬೆರಿಕೆ ನಾಯರ್ ಜಲಿಯಬೇಕಾದ ಸುರುತ ಸಾಲು ಮುನಿ ಅಲಗಲ ಕಟ್ಪಾಡಿ ಕಲ್ಲಾಪುಗಳ ಆಯ್ತು ಬೆರೀತ ಹೋಯ್ತ ಮಾಣಿ ಬೀನ್ ಗಿಡವನು ಸ್ವರೂಪ ಅಂದು ಏನು ಗಿಡವನ್ನ ಬಿ ಅತ್ತ ಬಿ ಗಿಡವನು ಸ್ವರೂಪ ಅಂದು ಅದರಿಂದ ಆ ಸುರೂತ ಮುನಿಯಲ್ಲ ಕಟ್ಪಾಡಿದ ಇಲ್ಲ 2ನೇ ಸಾಲ್ ಮಲ್ಪಲೆ ಅವಳು 2ನೇ ಸಾಲ್ದಾಗ್ಲೇನು ಸುರುತ ಸಾಲ್ ಲೆಪ್ಪಿ ಪೂಪಾಡಿ ಕಟ್ಟೆ ನೆಕ್ಕಿ ಬಲ್ಕೆ ಬಾಬು ನಾಯ್ಕಿರಲ್ಲ ಪದೌಕ ನಡ್ಕ ದೂಜಾಭಿಮಾನಿ ಬಳಗ ಒಂಜಿನ ನಂಬರ್ದಿರಲಿಲ್ಲ ಸುರೂತ ಸಾಲಿಗೆ ಎತ್ತೊನ್ಗಾಯ್ತು ಅಂದೆ ಪೊರ್ತುಂಡತಾವು ಪದವು ಕರ್ನಾಟಕ ದೂಜಾಭಿಮಾನಿ ಬಳಗದ ಒಂಜನೇ ನಂಬರ್ದಿರಲಿಲ್ಲ ನೆಕ್ಕಿ ಪಲ್ಕೆ ಬಾಬು ನಾಯ್ಕಿರ್ನಿರ್ಲಿಲ್ಲ ಸುರೂತ ನಾವಿರದಲ್ಲಿ 2 ಸಾಲಿಗೆ ಬರೋಡು ನಾವಿರದ ಮಲ್ಲರ 4 ಸಾಲದ ಬೆರಿಕ್ ಆಯ್ತಾ ಬೆರಿಕೆ ಮುನಿ ಅಲ್ದಕ್ಕಲ್ಲ ಕಟ್ಪಾಡಿ ದಕ್ಕಲ್ಲ ಬರೋಡು ಒಂಜಿ 2 ಸಾಲ್ ತಿಕ್ಕು ಅಂದ ಸರಿ ಅರ್ಮೂಲ್ ಬತ್ತು ಪಂಡಿರು ಕೇನ್ಲೆ ಒಂಜಿ ರಿಕ್ವೆಸ್ಟ್ ಮಲ್ಪುಲೆ ಹೆಂಗೊಂಜಿತೆ ಗಿಡಪರ ಜನ ಆಯ್ ಗುಡ್ಲಿಗೆ ನಮ್ಮ ಬರ್ಪತ್ತ ಅಂಡ್ಲ 2 ಸಾಲ್ ಕುರ್ನ ಯಾವ ಒಂದು ಅಂದೆ ಬೆಳ್ಳಿಪ್ಪಾಡಿದಾಗಲೇ ಬರೋಣ ನೆತ್ತ ಬೆರೀತ ಸಾಲಿಗೆ ಬೆಳ್ಳಿಪ್ಪಾಡಿ ಕೈಪ ಭರತರಾಜ್ ಕೇಶವ ಮಂಕು ಬಂಡಾರು ಬರಡು ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂಜಿನ ನಂಬರ್ದಿರಲು ನೆತ್ತ ಬೆರೀತ ಸಾಲಿಗೆ ತಯಾರ ಪೇರು ಜೈ ತುಳುನಾಡು ಕಕ್ಕೆಪದ ಪುಣಿಕ ದಡ್ಡಿ ರೇನ್ಸ್ ಬಂಡಾರನ ರಡನಮದಲ್ಲಿ ಮೂಡೂರು ಕರೆಕ್ಟ್ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ನೆರಳು ಪಡೂರದ ಕರೆಕ್ಟ್ ನಿತ್ತ ಬಿರಿಕೆ ಬೆಳ್ಳಿಪಾಡಿ ಕೈಪ ಭರತ್ರಾಜ್ ಕೇಶವ ಬಂಕ್ ಬಂಡಾರ ನೆರಲಿಗ್ಲ ಮಾಣಿ ನಾಗರಾಜ್ ಶೆಟ್ಟನ ಒಂಜೇ ನಂಬರ್ದಿಲ್ಲ ಆಯ್ತಾ ಬಿರಿಕೆ ಅಣ್ಣ ಆಯ್ತಾ ಬಿರಿಕೆ ಮಾಣಿ ದಾಖಲ್ಲ ಕರಿಕೆ ದಾಖಲೆ ಬರ್ಬಾರ ಜತ ನಾನೇ ನನಗುತ್ತು ದಕ್ಕಲ್ಲ ಮಾಲ ಆನಂದ ದಕ್ಕಲ್ಲ ಆಯ್ತಾ ಬಿರಿಕೆ ಮಾಣಿ ಬಿ ಕರಿಂಕ ಅನಂತಾರ ದಕ್ಕಲೆ ಬರಡು ಆಯ್ತಾ ಬಿರಿಕೆ ಅಡ್ಡಪಾಲ ಇದ್ದ ಸಮ ಸಾಲ್ ದಕ್ಕಲೆ ಬರಡು ಹಲೋ ಓಲ ಆಪುಜಿ ದಾನೆ ಅವು ಆಪುನ್ ನೆಜ್ಜಿ ಎಂಚ ಉಂಡ ಅಂಚನೆ ಬರಡು ಮಾಣಿ ಬೀದಾಗಲಿ ಅನ್ನತ್ತೆ ಬೆರಿಕ ಅವು ಅಂದಂದು ಮಾಣಿ ಬೀಲ ಕರಿಂಕ ದಕ್ಕಲ ಬರಡಿ ಅಂದ ಹಾಂ ಸರಿ ಪಂಡಿರ ಅವು ಗಿಡವನ್ನ ಅಂದ ಪಂಡಿರ ಉಳ್ಳಿ ಇರುತ್ತೆ ಮಾನ ದಕ್ಕಲ ಉಳ್ಳಿ ಇರುತ್ತೆ ಸರಿ ಸರಿ ನಾಯದ ಎಲ್ಲಿ ವಿಭಾಗಡು ಮುನಿಯಲ್ಲ ಕಡ್ಪಾಡ್ಲ ಸುರತ ಸಾಲಿಗೆ ಬರಡಾಕ್ಲಿ ಸರಿ ಅಣ್ಣ ಕರಿಂಕದಾರು ಈ ನೆತ್ತ ಬೆರಿತ ಸಾಲ್ಗೆ ತಯಾರಾವಡನೆ ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕ್ಲು ನೆತ್ತ ಬೆರಿತ ಸಾಲ್ಗೆ ಇದು ತಯಾರಾದ ಬರೋಡು ಅವು ಆಮೇಟೆ ಈಮೇಟೆ ಗಿಡವನ್ನ ಹಾಕಲು ಬರ ಒಂಜಿ ಆದ ಸಮಸ್ಯೆ ಉಂಡು ಅಂಚಾದಿಪ್ಪನಾಗ ಎಂಚ ಉಂಡ ಅಂಚನೆ ಬರಡು ಜೈ ತುಳುನಾಡು ಕಕ್ಕೆ ಪದ ಪುಣಿಕೆ ತಕ್ಕಲೆ ಮೂಡೂರು ಕರೆಕ್ಟ್ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ತಕ್ಕಲೆ ಪಡೂರು ಕರೆಕ್ಟ್ ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕ್ಲು ನೆತ್ತ ಬೆರಿತ ಸಾಲ್ಗೆ ತಯಾರಾವಡು ತಯಾರಾವಡಿ ಮಾಣಿ ತಕ್ಕಲೆ ಬತ್ತಾತನು ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕ್ಲು ಇದು ಮತ್ತು ಬಾತ್ಯರ್ದು ಬಯಾರಣ್ಣ ಇದು ನೀಲಿ ಬರೋಡಿಡೆ ಇದು ಬೆರಿತ ಸಾಲ್ಗೆ ತಯಾರಾವಡಿಗೆ ವಿತ್ ಆಲ್ ಅಡ್ಜಸ್ಟ್ಮೆಂಟ್ ಆನ್ ಪರ ಸಾಧ್ಯ ಅವಳು
ಹಲೋ ಓ ನೆತ್ತ ಬೆರೀತ ಸಾಲದಾಗಲಿ ಅಡ್ಡಬಲ ಇದ್ದಾಗಲೇ ಬರೋಡು ಸಮ ಸಮ ತಗಲಿ ಸಮ ಯಾಕಲೆ ಬರಡು ಆಗ್ಲಿ ಬತ್ತೆಡ್ ಆಗ್ಲಿಲ್ಲ ಬಿಡ್ಲಿ ತೊಂದ್ರೆ ಅಂದೆ ನಾನು ಸಮ ಯಾಕಲೆ ಬರಡು ಹಾಂ ನಾಯದ ಸಾಲ ದಾಖಲೆ ಉಳ್ಳೇರು ಹಾಂ ಮತ್ತೆ ಈ ಸಾಲ ಆಯ್ ಬೆರೀಕ್ ಅಡ್ಡ ಬಲೆ ದಾಖಲೆ ಬತ್ತೆ ನಂಡಾಕಲೆ ಬಿಡ್ಬಾಗ ಸಮ ಏನಕ್ಲಿ ಆ ಒಂಜಿ ಸಾಲ ಬಿಡ್ಪದೆ ಅಡ್ಡಬಲ ಇದು ಸಮ ಸಮ ಬತ್ನಾಗ್ಲಿ ಹ್ಞೂ ನಾರ್ಯ ಗುತ್ತು ಕುವತ್ತು ಬಯಲು ಸಂತೋಷ್ ರೈ ಬೋಳಿಯಾರ್ಲ ಸಜಿಪ ಗುತ್ತು ರಮಣಿ ಪ್ರವೀಣ್ ಶೆಟ್ರಲ್ಲ ತುಕ ನೆತ್ತ ಬಿರ್ತ ಸಾಲು ಬಲೆ ಬಲಿ ಮೇಲಾನೆ ಬಲಿ ಅಡೆ ಉಂತಲ್ಲಿ ಮೂಡೂರ್ಕರೆ ಜೈತುಳ್ನಡಕಕ್ಕೆ ಬದವು ಪುಣ್ಕದಡಿ ರೇಯಾನ್ಸ್ ಬಂಡಾರ ರಡ ನಂಬರ್ದಲ್ಲಿಗೆ ಪಡೂರ್ಕರೆ ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆ ನೇರ್ಲೆಗ್ ನಾವೆರ್ದ ಮಲ್ಲರಿನ ಕ್ವಾರ್ಟರ್ ಫೈನಲ್ದ ತೃತ ಸಾಲು ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆರೆಗಳ ಜೈತುಳ್ನಡಕಕ್ಕೆ ಬದವು ಪುಣ್ಕದಡಿ ರೇಯಾನ್ಸ್ ಬಂಡಾರಿನ ರಡನೇ ನಂಬರ್ದಲ್ಲಿಲ್ಲ ಬಲಿ ನನ್ನ ಮಾನಿ ದಾಖಲ ಕರಿಂಕ ದಾಖಲ ಬಲಿ ಅಡ್ಡಬಲದಾಗಲಿಲ್ಲರಾ ಅಡ್ಡಬಲ ಅಡ್ಡ ಬಲ ದಾಖಲೆ ತೋಜ್ಜೇರು ಬರ್ಬಾರ್ದು ಸಮ ಸಂಬತ್ನಾಗ್ಲಣ್ಣ ಅಡ್ಡ ಬಲ ದಾಖಲೆ ಬರಡು ನಾರೇ ಗುತ್ತು ಬಯಲು ಸಂತೋಷ್ ರೈ ಬೋಳಿಯಾರ್ಲ ಸಜಿಪ ಗುತ್ತು ರಮಣಿ ಪ್ರವೀಣ್ ಶೆಟ್ರಲ್ಲ ಅಡೆ ಉಂತಲ್ಲಿ ಹಲೋ ಓ ಬಿಡ್ರಣ್ಣ ಬಿಟ್ರಾನೆ ಬರೋದಿಲ್ಲೇರೆ ಜೈ ತುಳುನಾಡು ಕಕ್ಕೆ ಬದ ಪುಣ್ಕದಡಿ ರೇಂಜ್ ಭಂಡಾರನ ರಣಮದೆಲ್ಲ ಮೂಡೂರು ಕರೆಕ್ಟ್ ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರಕರ್ಣ ಪ್ರಭಾಕರ ಹೆಗ್ಡೆನೆರಲು ಪಡೂರು ಕರೆಕ್ಟ್ ಅನ್ನ ರಡ್ಡ ಬಾಲ್ದಕ್ಕಲ ಬುಡ್ರನೆ ಬರು ಸಹಕಾರ ಕೊರೋಡಿ ಬರ್ತಾಂಡು ಬಾರಿ ಬರ್ತಾಂಡು ಅಂತ ಬೆರಿಕ ಮಾಣಿ ನಾಗರಾಜ್ ಶೆಟ್ಟ ರಡ ನಂಬರ್ ದೆಲ್ಲೆಗಲ ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕುಲ ರಡ್ನೇ ನಂಬರ್ ದೆಲ್ಲ ಅಡ್ಡಬಲೆ ದಾಖಲಿತ್ತ ನಂಡಬಲಿ ನಾರೇ ಗೊತ್ತು ಕುವೆತ್ತ ಬೈಲ್ ದಕ್ಕಲ್ಲ ಸಜಿಪ ಗೊತ್ತು ದಕ್ಕಲ್ಲ
ಬಿಡ್ಪೇರೆ ಹಾ ದಾದಗೆ ಪನ್ಪುನ ಪೊರ್ತಾನಕ ಗೊಬ್ಬೆ ಸುರುವಾಂಡು ಬಬ್ಬೆ ಸುರಾ ದಾಣ್ ಹೆಂಗ್ಲೆ ಅಂದ ಜಾಂಡವು. ಹಲೋ ಓ 15ನೇ ವರ್ಷದ ಬಂಟ್ವಾಳ ನಾವರ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೂಟಡೆ ಹಾ ಬಲ್ಲದ ಮಲ್ಲ ವಿಭಾಗದ 14 ಜತೆಯರ್ಲು ಭಾಗವಹಿಸದಿತ್ತಾರಣ. 4 ಜತೆಯರ್ಲು ಕೂಟಡೋರಿದ್ದಾರೆ. ಹಾ ಸೆಮಿಫೈನಲ್ ಸಾಲ್ ಎಂಚ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ ದಿರ್ಲೆಗಿಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ ದಿರ್ಲೆಗಿಲ್ಲ. ಹಾ ಮೂಡೂರುಕ್ಕರೆ ಮಿಜಾರು ಬೀಗ್, ಪಡೂರುಕ್ಕರೆ ನಂದಳಿಕೆ ಬೀಗ್. ಹಾ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರೆಗಿಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ ದಿರ್ಲೆಗಿಲ್ಲ. ಹಾ ಪಡೂರುಕ್ಕರೆ ನಂದಳಿಕೆ ಏಗ್, ಮೂಡೂರುಕ್ಕರೆ ಕೊಳಕ್ಕೆ 20 ಹಾ ಬಲ್ಲುದ ಎಲ್ಲಿರನ ಸಾಲ್ದ ಬಿರಿಕ್, ಬಲ್ಲುದ ಮಲ್ಲೆರನ ಒಂಜಿ ಸಾಲ್. ಹಲೋ ಪಲ್ಲೆ ಪಲ್ಲೆ ಬಲ್ಲುದ ಎಲ್ಲಿರ್ಲಿನ ಸಾಲ್ದ ಬಿರಿಕ್, ಬಲ್ಲುದ ಮಲ್ಲೆರನ ಒಂಜಿ ಸಾಲ್. ಹಾ ಐತೆ ಇಡೇಟ್ ಬೇತೆ 2 ಸಾಲ್ ಕೊರಪ ಐತ ಬಿರಿಕ್ ಕೂಡ ಬಲ್ಲುದ ಮಲ್ಲೆರನ ಬೊಕ್ಕೊಂಜಿ ಸಾಲ್. ಸರಿ ಅವೇ ಜೈ ತುಳುನಾಡು ಕಕ್ಕೆ ಪದ ಪುಣ್ಯದಡಿ ರೇಂಶ್ ಭಂಡಾರನ ಬಿ ಇರ್ಲಿಗೆ ಮೂಡೂರು ಕರೆ, ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಇಡರ್ನೆರ್ಲಿಗೆ ಪಡೂರದ ಕರೆ. ಅಣ್ಣ ಸಜ್ಪ ದಾಖಲೆ ಬರೋಡು ನಾರೇ ಗೊತ್ತು ಕುವೆತ ದಾಖಲೆ ಬತ್ತೇರಿ ಸಜ್ಪ ಗೊತ್ತು ದಾಖಲೆ ಅಡ್ಡ ಬಲ ಇದ್ದ ಸಮ ಸಮ ಏನಕ್ಲಿ ಸಜೀವ್ ಗೊತ್ತಾಗ್ಲಿದ್ದೀರಲ್ಪ. ಬರೋಡು ಬರೋಡು ಹಾಂ ಮೂಡೂರುಕ್ಕರೆ ಜೈತುಳುನಾಡು ಕಕ್ಕೆ ಪದ ಪುಣ್ಯದಡಿ ರೇಂಶ್ ಭಂಡಾರನ ಬಿ ಇರ್ಲಿಗೆ, ಪಡೂರುಕ್ಕರೆ ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಇಡರ್ನೆರ್ಲಿಗೆ. ಹಲೋ ಓ ಬಿಡ್ಪೇರಿದ್ದೆ ಬಿಟ್ರಾಣಿ ಬೊಕ್ಕದಾನೆ ಉಂತಾದು ಕೊರಡೆ ಅದಾ ಒಂದು ದಾಯ್ತಾ ಬಿಡ್ರಜ್ಜ ಇಂಚೇನ ಹಲೋ ಎದುರುಡು ಪಿರಾವುಡು ಮಾತೆಲ್ಲ ಕುಟೋಂದೇ ಪುಣ್ಣ ಹಾಂ ನಮ್ಮನ್ನೇಟೆ ಒಗ್ಗ ಚಂದ್ರಾಸಣ್ಣ ಎಂದಿತ್ತೇರು ಮದ್ದ ಮದ್ದ ಮದ್ವ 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 ಹ್ಮ್ ಓಡಿ ಬೋಡಾಡಿ ಪಣ್ಣದ ಉತ್ತದ ಎರುಣ್ಕೊರು ನಿತ್ತೇರು ಅಂದ್ ಮುಣ್ಕೂರ್ದ ಗೋಪಾಲಣ್ಣ ನಿತ್ತೇರು ಹ್ಮ್ ಅಡೇ ಸುತ್ತ ಇಡೀ ಉತ್ತ ಬಂದ್ರೆ ಅಡೇಗೆ ಉತ್ತದ ಇರ್ಲೇನು ಕೊರು ನಿತ್ತೇರು ಮುಲಿಕಿ ಪೈಯೊಟ್ಟು ಸಾಲ್ಯಾಂಡ್ರನೆಲ್ಲ ಬಿಡ್ಪೇದನ ಏರು ಗೋಪಾಲಣ್ಣನ ಹತ್ತು ಮದ್ವ ಚಂದ್ರಾಸನ ಅಂದ ಕಾಡಬೆಟ್ಟದಿರಲ್ಲ ಬಿಡ್ಪೇದೇರು ಖಾರ ಬಿಟ್ಟದಿರಲೇ ಬಿಡ್ಪೇದಿ ಅಂದ ಸುರು ಕಾಡಬೆಟ್ಟದ ಬಿಡೋ ನಿತ್ತೇರು ಬೊಕ್ಕ ಅಜಿತೇರೆ ಓ ಫ್ಲಾಗ್ ದೀಡ್ಲಿ ಅಕಲೆ ಗೇತು ಬರ್ತಾ ಅಪ್ಪನ ಆತ ಬರ್ತಾ ಉಂತಾಡು ಅಂದು ಅಕಲೆ ಉಂತಾದ ಎಂಕಲು ಬುಡ್ಪ ಅಂತ ಪಂಡಿ ಒಕ್ಕ ನಮ್ಮ ಫ್ಲಾಗ್ ಬತ್ತೊಂದು ಪೋಯ್ ದುಮ್ಮೆ ಎಂಜೆ ಗೊತ್ತುಂಡೆ ಹ್ಮ್ ಗಿಡಬುನ ಸರಿ ಅಣ್ಣ ಇಡೀ ಉತ್ತಲ್ಲ ಅಂದ್ರೆ ಅದೇ ಉತ್ತವಡು ಇತ್ತೆ ಏತು ಜನ ಪಂಡ್ರಿ ಬರೀಟ್ 3 ಜನ ಮುರಂಬು ಕೈದಿದ್ದು ಉತ್ತು ಇರತ್ತೆ ಹಾ ಆಗ್ಲಿಕ್ಕೆ ಸರಿ ಅವಡಿ ಬಲ್ಲೋ ಇಪ್ಪನಾಗ ಕೋಚಿನಾಗ್ಲಿ ಇಪ್ಪೇರು ಟೈಟ್ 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 ನೋಡಿ ಮೇ ಬಲ್ ಟೈಟ್ ಮಾಡ್ತೇನೆ ಬಲ್ ಟೈಟ್ ಅಂದ್ ಆ 3 ಜನ ಮುರಂಪುದ ಕೈದಿತ್ತನಾಗ್ಲಿನ ಕಮ್ಮಿ ಅಲ್ಪೋಡು ಲೈನ್ ಪಿರ ಬೋರ್ಡ್ ಆಗಲಿ
ಇಡೀ ತಾಪತ್ರ ಪೂರ್ಣ ಆಗಲೇದು ಒಂದು ಒರಿ ಕಾರು ತೋಪುನು ಒರಿ ಕೈ ತೋಪುನು ಹಾಂ ಛೇ ಅಗಲು ಬಲ್ಪ ತೊಂದಿರಿಂದ ಅಗಲು ತೂಬಿದ್ರು ನಂತರ ಬೊಕ್ಕ ಮಿತ್ತು ಬಚ್ಚಕ್ಕೆ ಬಂದ ಚರ್ಚೆ ಉಂಡು ಏನು ಎಣ್ಣೆ ಒಂಚೂರು ಬರೀಕ್ ಅದು ಪೋಂಡ ಒಂದು ಹಾಂ ಬಕ್ಕಾರಡಿತ್ತು ನಂದು ಆ ಬಕ್ಕಾರಿಂದೇ ಗೊತ್ತಾಗ್ಬಿಚ್ಚಿ ಅದೇ ಜೈತುಳ್ನಾಡು ಕಕ್ಕೆ ಬದ ಪುಣ್ಯದಡಿ ಡ್ಯಾನ್ಸ್ ಬಂಡರನ ಬೀರ್ಲು ಮೂಡೂರು ಕರೆ ಉಡುಪಿ ಕರಬಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹಿಡಿಯರ್ನೆಲ್ಲ ಪಡೂರು ಕರೆ ಮೂಡೂರು ಕರೆ ಜೈತುಳ್ನಾಡು ಕಕ್ಕೆ ಬದ ಪುಣ್ಯದಡಿ ಡ್ಯಾನ್ಸ್ ಬಂಡಾರ್ರೆಗ್ ಪಡೂರು ಕರೆ ಉಡುಪಿ ಕೊರಂಕ್ರಬಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹಿಡರಿ ಪಡೂರು ಕರೆತ್ತ ಉಡುಪಿ ಕೊರಂಕ್ರಬಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹಿಡರ್ನೆರ್ಲು 11:63 11:70 ಹಲೋ ಓ ಓ ಇರ ಅಡ್ಡಬಲ ಬೆತ್ತರ ಅಡ್ಡ ಬಲೆ ತಕ್ಲೆ ಬತ್ತೇರಿ ಒಂಜಿ ಸಾಲದ ಬೆರಿಕು ಮಗಳು ಬರ್ಪೇರು ಹಾ ಅವೇ? ಸಮ ಏನಕ್ಲೆ ಅಡ್ಡ ಬಲದ ವಿಭಾಗಡು ಅವರ ಸ್ಪರ್ಧೆ ಬಂದು ಸಮ ಅದು ಹಾ ಪಿರೋರ ಸ್ಪರ್ಧೆ ಉಳ್ಳೇರು ಹಾ ನಾರೆ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲಿಯಾರನ ಒಂಜ ನಂಬರ್ದೆಲ್ಲ ಪಡೂರು ಕರೆಕ್ಟ್ ಹಾ ಸಜ್ಪ ಗೊತ್ತು ರಮಣಿ ಪ್ರವೀಣ್ ಶೆಟ್ಟರ್ ನೇರ್ಲು ಮೂಡೂರು ಕರೆಕ್ಟ್ ಹಾ ಅಡ್ಡಪಲಾಯದ ವಿಭಾಗಡು ಬರ್ಯತ್ ವರ್ಷ ಎರ್ಲೇನು ಕಟ್ಟಿದ್ರೆ ಮಣಿ ನಾಲ್ಕೂರು ನಂದೊಟ್ಟು ಬಾಬ್ ಭಂಡಾರ್ ಅತ್ತೆ ಅಡ್ಡಪಲಾಯದ ಎರ್ಲೇಡು ಭಾರಿ ಉದ್ದದ ಕೊಂಬುದೇರಿತ್ತನ್ನ ಮಣಿ ನಾಲ್ಕೂರು ನಂದೊಟ್ಟು ಬಾಬ್ ಭಂಡಾರಿನ ಕಾಟಿ ಪನ್ಪುಣಕೆಯಿಂದ ಮಡಪಾಡಿ ನೇಮಣ್ಣೇರ್ನ ಕಾಟಿ ನನಗೆ ಬುದಾರಿತ್ತಾನೆ ಹ್ಮ್ ಐದು ಬೊಕ್ಕ ಅಡ್ಡಪಲಾಯ ಡಾಯರು ಮಣಿ ನಾಲ್ಕೂರು ನಂದೊಟ್ಟು ಬಾಬ್ ಭಂಡಾರ ಗಿಡದ ಬಹುಮಾನ ನಕ್ರ ಹರೀಶ್ ಬರಡು ನಕ್ರ ಹರೀಶೇರ್ ಬರಡು ಅನಂತರ ಮಣಿ ನಾಲ್ಕೂರು ನಂದೊಟ್ಟು ಬಾಬ್ ಭಂಡಾರ ಜೂನಿಯರ್ದ ಬಲ್ಲುದೆಲ್ಲ ಮೆಟ್ಲು ಮಲ್ದನಾರ ಹಾ ಕಕ್ಕೆ ಬದವು ಡಿಕಯ್ಯ ಪೂಜಾರ್ಲ ಅಡ್ಡಪಲಾಯ ಒಂಜಿ ವರ್ಷ ಗಿಡದೆ ಅತ್ತೆ ಈ ಭಾಗದ ಕಾರಿಂಜ ಅರ್ಬಿ ಡೊಂಬಯ್ಯ ಗೌಡಿಯರಿಂದಿತ್ತಾರೆ ಆರ್ಲ ಅಡ್ಡಪಲಾಯ ಗಿಡದೆ ಅತ್ತೆ ನಾರೇ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲಿಯಾರ ಕಾರಿಂಜ ಭಾರತ ಬೈಲು ಒಂದು ಬನ್ನಾರಲ್ಲ ಅಡ್ಡಪಲಾಯ ಬಾರಿ ಹತ್ತು ಮೇಟ್ಲು ಮಲ್ದನಾಗ್ಲಿತ್ತಾರೆ ಹಾ ಸಜ್ಪ ಗೊತ್ತು ರಮಣಿ ಪ್ರವೀಣ್ ಶೆಟ್ಟರ್ ನೇರ್ಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆ ನಾರೆ ಗೊತ್ತು ಕೊತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರ್ನ ಒಂಜಿನ ನಂಬರ್ ತೆರ್ಲೆಗೆ ಮೂಡೂರು ಕರೆ ಸಜಿಪ ಗೊತ್ತು ರಮಣಿ ಪ್ರವೀಣ್ ಶೆಟ್ಟರ್ ನೆರ್ಲೆಗೆ ಐತೆ ಬರೀಕ್ ಮಾಣಿ ನಾಗರಾಜ್ ಶೆಟ್ಟರ್ ನಂಬಿ ಕರಿಂಕಾರ್ ಅಂತಾಡಿ ರಶ್ಮಿ ಚೇತನ್ ರೈಕಲ್ ನಂಬಿ ತಯಾರಿಪ್ಪಡ ಅಣ್ಣ ಇದೆ ಉಳ್ಳೇರು ಬರ್ತಿರತ್ತಾ ಸೈಟ್ ತಲ್ಪ ಉಳ್ಳೇರು ಐತೆ ಬರೀಕ್ ಬೆಳ್ಳಿಪ್ಪಾಡಿ ಕೈಪ ಮಾಣಿಯೇ ನಾರೇ ನಡಿಗುತ್ತು ಮಾಳ ಆನಂದ ನಿಲಯ ಹಾ ಐತೆ ಬರೀಕ್ ನಾವಿರದಿಲ್ಲ ಮುನಿಯಾಲ್ ಕಟ್ಪಾಡಿ ಕಲ್ಲಾಪು ಅಂದು ಪೂಪಾಡಿ ಕಟ್ಟೆ ಪದೌಕ ನಡ್ಕ ಹ್ಮ್ 80 ಬೆಟ್ಟು ಏನಾಜ ಮನೆ ಹ್ಮ್ ಪಣೋಲಿ ಬೈಲು ಪದೌಕಕ್ಕಿ ಬೆಟ್ಟು ಬಲಿ ಪಿರಬಲಿ ಐತೆ ಬರೀಕ್ ಬಲ್ಲುದಲ್ಲಿ ನನ್ನ ಸಾಲ ಹಾ ಐತೆ ಬರೀಕ್ ಬಲ್ಲುದ ಮಲ್ಲವನ ಒಂಜಿ ಸಾಲ
ಬಲೆ ರಡ್ ಬರ್ತಕ್ಲ ಬಲೆ ಬುಡ್ಡಣ್ಣ ಬಲೆ ಜಾಗ್ರತೆ ಮಂತಲ್ಲಿ ನಾರೆಗೊತ್ತು ಕೋವೆತ್ತ ಬಲೆ ಸಂತೋಷ್ ರೈ ಬೋಲಿಯಾರನ ಒಂಜ ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್ ಹಾಂ ಸಜ್ಪಗುತ್ತು ರಮಣಿ ಪ್ರವೀಣ್ ಶೆಟ್ಟರ್ ನೇರ್ಲು ಮೂಡೂರು ಕರೆಕ್ಟ್ ಸರಿ ಸಜಿಪಗುತ್ತು ರಮಣಿ ಪ್ರವೀಣ್ ಶೆಟ್ಟರ್ ನೆರಳಿಗೆ ಮೂಡೂರು ಕರೆ ನಾರ್ಯಗುತ್ತು ಕೋತ್ತಬೈಲು ಸಂತೋಷ್ ರೈ ಬೋಳಿಯಾರನ ಒಂಜಿನ ನಂಬರ್ದಲ್ಲಿಗೆ ಪಡೂರು ಕರೆ ಮತ್ತು ಬಿರಿಕ ಮಾಣಿ ನಾಗರಾಜ್ ಶೆಟ್ಟರ್ 2 ನಂಬರ್ದಲ್ಲಿಗಲ ಕರಿಂಕ ಅನಂತಾಳಿ ರಶ್ಮಿ ಚೇತನ್ ರೈಕಲ್ನ 2ನೇ ನಂಬರ್ದಲ್ಲಿಗಲ ಬೆಳ್ಳಿಪಾಡಿ ಕೈಪ ಭರತ್ ರಾಜ್ ಕೇಶವ್ ಮಾಂಕ್ ಭಂಡಾರ ನೆರಳಿಗಲ ಮಾಣಿ ನಾಗರಾಜ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗಲ ನಾರಿನಡಿಗುತ್ತು ರಚನ್ ನಾಯ್ಕರಿಗಲ ಮಾಳ ಆಳದ ನಿಲಯ ಶೇಖರ ಎ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗಲ అయితే ಬೆರಿಕ ನಾಯರ್ದಲ್ಲಿ ಭಾಗದ ಸಾಲ್ದಕ್ಕಲ್ಲಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ನಿಲಗಲ ಕಡ್ಪಾಡಿ ಕಲ್ಲಾಪ್ ಗೌರೀಸ್ಕೋಟೆ ಹಂಡ್ರೆಗಲ ಪೋಪಾಡಿ ಕಟ್ಟೆ ನಿಕ್ಲ ಬಳಿಕ ಬಾಬು ನಾಯ್ಕರಿಗಲ ಪದವ್ ಕರ್ನಾಟಕ ದೂಜಾ ಅಭಿಮಾನಿ ಬಳಗ 1ನೇ ನಂಬರ್ದಲ್ಲಿಗಲ 80 ಬಡಗ ಬಿಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಿ ಇರ್ಲಿಕ್ಕಲ ಏನಾಚಮನೆ ಉಮೇಶ್ ಕುಮಾರ್ ವಕೀಲರು ಬಿ ಸಿ ರೋಡು ಉಂಬೇರ ಇರ್ಲಿಕ್ಕಲ ಪನೋಲಿ ಬೇಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಳ್ರನ 2ನೇ ನಂಬರ್ದಲ್ಲಿಗಲ ಪದೌಕಕ್ಕೆ ಬಿಟ್ಟು ವತ್ಸಲ ವೈಶಾಖ್ ವೈಭವ್ ಮಡಿವಾಳ್ರನ ಇರ್ಲಿಕ್ಕಲ ಮುಡ್ರಾಣಿ ಬರಂದಿಲ್ಲರೇ ಬಿಟ್ರಾಗಿ ಅಂದ ಹಾಂ രണ്ട് കത്തെ പിടിച്ച് ಅಂದೆ ആയിജാ ಅಲ್ಲಿ ಅಂಜಿರ್ಗಿನಿ ಮುಲ್ ಮಿಂಗಿಲ್ ಸೇನವರಿಂದ ರಡ್ಡಪಲ ಐದಪಲ ಮುಟ್ಟಿನಾರ ಅತೆ ಪಾತಿಲ ರಘುಪುಂಜರು ಪೆರಿಯಾರು ಜೀವಂದರ ಕಾಜರು ಮುಗುಲು ಮಂತ ದೋಸ್ತರು ಒಟ್ಟು ಕಮ್ಮಲ ಬತ್ತನ ಕುಸಾಲಿತ್ತನಾಗಲಿಡ ಆತ ಹಾಂ ಇದು ಅಡ್ಡಪಲ ಇಡುತ್ತನಾಗ ಅದು ಬಾರಿ ಪೊರ್ಲು ಇಂಗ್ಲೀಷ್ ನಿರ್ಬಂಧ ಮುಲ್ಪದಾರಿ ಅಲ್ಲಿ ಬಾದಿದಾರ ಅದೇ ಅನ್ನಂದು ಅಲ್ಲಿ ಬಾದಿದ್ದಾರೆ ಬಾರಿ ದಪ್ಪ ಮೀಸೆದಾರ ಉದ್ದ ಪಾದಿಲ ರಘುಪುಂಜರಿಗೆ ಏನು ಪರಬಲೆ ಪಲಾಯ್ಡು ಉತ್ತನಗಿರ ಮೀಸೆಡ್ ಲಿಮೆದ ಬಳಿದಿಂದ ಇಡಮುಟ್ಟ ತಾಲಂದಕ್ಕೆ ಗಿಡಪೋಲಿ ಅಂದ್ಕೆ ದಾನ ಗಿಡ ಅಂದೆ ಅನ್ಮಂಡಿ ಅತ್ತೆ ನೇರ್ಲ ಕುಸಳದೆಲ್ಲ ಕಮ್ಮಿ ಐತಿದ್ದಾರೆ ಅದೇ ಹಾಂ ಅರ ಮಗೆತ್ತೆ ಫ್ಲಾಗ್ ತೀರ್ಪುಗಾರ ಅದು ಮೀಸೆ ದಪ್ಪ ಉಂಡು ಮೇರ್ ನಾಂಡಲ ಆರ್ಲೆ ಅನ್ಲೆಕ್ಕಂದ ಮೀಸೆ ಎತ್ತ ಮೇರ್ ಆರ್ನ ಮೀಸ 6 ಲೆಕ್ಕ ಇಜ್ಜಿ ಅಂದ ಅಂದ ಅತ್ತೆ ನಾರಿಗತ್ತು ಗೊತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ನ ಒಂಜಿನ ನಂಬರ್ದಲ್ಲಿಗೆ ಪಡೂರು ಕರೆ ಸಜಿಪಗುತ್ತು ರಮಣಿ ಪ್ರವೀಣ್ ಶೆಟ್ರನರ್ಲಿಗೆ ಮೂಡೂರ್ದ ಕರೆ ಹೊರ ಸಮ ಬತ್ತದ ನನ್ನರ ಸ್ಪರ್ಧೆ ಇಡಲೇರು ಅಲ್ಲೊಂದು ಪರ್ಪಣ ದೇವಸ್ಥಾನ ಅಂತ ಉಂಡು ಓ ಪರ್ಪಣ ದೇವಸ್ಥಾನ ಇಮೆ ಕಾವಡು ವ್ಯವಸ್ಥಾಪಕನಾಗ್ಲಿ ತಿರ್ನಂಡ ಇದು ವ್ಯವಸ್ಥಾಪಕರನ್ನ ಈಗ ಸ್ವಯಂ ಸೇವಕರನಲ್ಲಿ ಉಳ್ಳೇರು ಸ್ವಯಂ ಸೇವಕರ್ ವ್ಯವಸ್ಥಾಪಕರನಲ್ಲಿ ಅಡಿ ಬತ್ತಂಡ ಸ್ವಯಂ ಸೇವಕರ್ನಾಕ್ಲಿ ಪೂರೈತೆ ಕೋಡೆ ರಾತ್ರಿ ಬೆಂದು ಜತಿ ಇಪ್ಪೋಡು ಇದೇನು ಸ್ವರಕ್ಕೆ ಏನು ಅನಿ ಮೂಲ ಪಿದಾರ್ ದಾಂಡ್ ಅಂದ ನೀರ್ದ ಕ್ಯಾನ್ ಕೈ ಕೊರ್ದಾತ ಹಾಂ ಉಜಿರ ಸ್ಪಂದನ್ ಶೆಟ್ರು ಉಂತಲೆ ಬಣ್ಣಾಗ ದುಮ್ಮು ಪೋಪಾರು ಅಡೆ ಉಂತಲೆ
ಹಲೋ ಓ ಎಕಡ್ಲ ಈತೆ ಪುರ್ತು ಮಲ್ದಾರ ನಿಗ್ಲಿ ಅತ್ತ ಬುಡ್ರ ಅನಗ ಹಾಂ ಫ್ಲಾಗ್ ದೆರ್ಪಿರ್ದ ಅನಗ ಅಕ್ಲೆ ಏರು ಸರಿ ಇಪ್ಪರಣಿ ಅಂದ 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 ಒಂಚೂರು ಅಡೆ ಮುಟ್ಟ ಬಾರಿ ಬೋರಡು ಅಂತ ಒಂದು ಬರ್ಪೇರು ಈತ ಪನ್ಬುಜಾಡೆ ಉತ್ತಲೆ ನೋಡಿ ಪಟಕ್ಕ ಪಣ್ಣದು ಬಿಡೋಡು ಕೆಲವು ಸರ್ತಿ ಅಂಚೆ ಮಲ್ಪುಂದ್ರೆ ಮಾತ್ರ ಸರಿ ಆಗ ಅಲ್ಲಿತ್ತ ಪಣ್ಣದ ಬಿಡ್ಪುಣ್ಣ ಅವು ಮಿತ್ತಿದ್ದು ಹಲೋ ಓ ಆ ಪರ್ಸದಾರ್ ಬತ್ತೇರೆ ಬತ್ತಾರ ಅಂದ ಅಂದ ಅವ್ರು ರಿಕ್ಷಾಡ್ ದೀತರ ಇದ್ದು 19 ಅಂದ ರಡ್ ಐತ ಪರತ್ತು ನೋಟು ಅಂದ್ರೆ ಒಯ್ತಾಕಿದೆ ಪರ್ಸ್ ಐತ ಉಲಾಯ್ದು 500 ದೀತೆರಾರು ಹಾಂ ಐನಾಗ್ಲಿ ತೂತನೇ ಇದ್ದಿ ಅರ್ಜೆಂಟೆಡ್ ಹಾಂ ಅಕ್ಲೆಗ ಅವು ಮೂಜಿ ತಿಕ್ಕಂಡತಿ ಅಂದ್ರೆ ಡ್ರೈವಿಂಗ್ ಲೈಸೆನ್ಸ್ ಆ ಒಂದು ಅವ್ರನ್ನ ATM ಕಾರ್ಡ್ ಊಲರಿಗೆ ಉಪಯೋಗ ಇಜ್ಜಿ ಮೊಗಲಿಗೆ ಹಾಂ ಇದು ಪಿನ್ ನಂಬರ್ ಪಂಡಲ ಐತ OTP ಬರ್ನರಿಗೆ ಅತ್ತೆ ಅಂದು ಅಂಚ ಮೊಬೈಲ್ ಲಕ್ಕ ಬೇಟ ಪಾಸ್ ಆಗಲಿ ಅತಿ ಮೊಬೈಲ್ ಮೇರೆ ಕೀಸೆಟ್ ಇತ್ತು ಅಂದ ಅಂದ ಅಂಚದಾರ ಇನ್ನು 19 ನಾನೇ ಇರಲ್ಲ ಎನಗಲ್ಲ ಅನ್ಪಣ್ಣು ಬಿಡ್ಚಿ ಹಾಂ ಬೇರೆ ಗೋವುಲೆಜ್ಜಿ ಅದ ಅಂದ ಅಂದ ಸಂಕಪ್ಪಣ್ಣಗ ಒಂಜಿ ಲೈಸೆನ್ಸ್ ಕೇಂದ್ರಿ ಒಂಜಿ ಡ್ರೈವಿಂಗ್ ಲೈಸೆನ್ಸ್ ಇತ್ತು ಎಡ್ಡೆ ಅಂದ ಕಾರ್ಡ್ ಪೋನಾಗ ಕಂಬಳಡಿ ಈನನಿ ತಿಕ್ಕಿಂಡಲ್ಲ ಕೊಣತ್ಕೋರ್ ನಂಚಿನ ಮಲ್ಲ ಉದಾರ ಮನಸ್ತಾಗ್ಲೇ ಕಂಬಳದಾಗಲಿ ಮಂಡಂಚ ಏತು ಮೊಬೈಲ್ ಏತು ಬೊಕ್ಕೊಂದು ಸಂಗತಿ ಗೊತ್ತುಂಡಿರಿ ಓ ಮುಲ್ಪ ಶೌಚಾಲಯದ ವ್ಯವಸ್ಥೆ ಉಂಡತಿ ಅಂದೆ ಅಡೆ ಶೌಚಾಲಯದ ವ್ಯವಸ್ಥೆಗೆ ಅವ್ರಿಗೆ ಬತ್ತೀರಿ ಆ ಬತ್ತದ ಅನಗ ಮೊಬೈಲ್ನ ಕಂಡಿರ್ತೀರಿ ಆ ಕಂಡಿರ್ತಿದ್ದಾರ ಶೌಚಾಲಯದ ಪಿದೆ ಬಣ್ಣಗ ಮೊಬೈಲ್ ಇಜ್ಜಿ ಮೊಬೈಲ್ ಇಲ್ಲ ಹಾಂ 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 ಅದು ಎಂಚಿನ ನರಮನೆ ಉಳ್ಳೀರು ಮಾರ್ರಿ ಅಲ್ಲಿ ಕೊಣತ್ ಕೊರುವೇರಿ ಹಾಂ ಕೊಣತ್ ಕೊರುವೇರಿ ಜಗಡ್ ಪಂಡತ್ತೆ ಒಂಜಿ ಮೊಬೈಲ್ ದಕ್ಕದ ಬೋತನ ಒಂಜಿ ಬಾಲ್ಯದ ಕೊನೊಪ್ಪುನೇ ಕೊನತ್ತು ಕೊರ್ಪುಜಿ ಕೊರಪು ಜನ ತಿಕ್ಕಿನೇ ಕೊನತ್ತು ಕೊರ್ವಿ ಅದು ಆಯ್ ಕೊನೊಪ್ಪುಣ ಇಕ್ಕಿಂದೆ ಕೊನೊಪ್ಪುಣ ಅಲ್ಲಿ ಒಂಜಿ ATM ಕಾರ್ಡ್ ತಿಗಣ್ ಹಾಂ ಲಾಯ್ಸನ್ ಜಾಸ್ವಿನ್ ಡಿಸೋಜಾ ಹಾಂ ಪುಟ್ಪ ಅವ್ವ ಒಂದತ್ತು ಒಂದೊಂದು ಪುದರ್ ಪನ್ಯಾದ ಇತ್ತಡ ಬಲೆ ಹಾಂ ಒಂದು ATM ಕಾರ್ಡ್ ಡೆಬಿಟ್ ಕಾರ್ಡ್ ಹಾಂ ಲಾಯ್ಸನ್ ಜಾಸ್ವಿನ್ ಡಿಸೋಜಾ 21 ಮಟ್ಟ ವಾಯ್ದಣ್ಣೆಕ್ ಮುಲ್ಪದಾರ್ನ ದಿಪ್ಪವು ಅಂದು ಎಂಚಿನ ತಿಕ್ಕಲ್ಲ ಸಂಕಪ್ಪಣ್ಣಡ ಕೊರದು ಬಿಡು ಆರು ಕಂಬಳ ಮುಗಿರ್ಟ ಜರ್ಪುಲ್ನ ಇದ್ದಿ ಕೊರ್ನಿಯ ಸೊತ್ತನು ದಕ್ಕದ ಬೋಬಲ್ನ ಇದ್ದಾರಡ ಒಂದು ರೆಡ್ಡಾಗಿ ಸಲದಾರೇನು ಐತ ಜವಾಬ್ದಾರಿ ಯಾರಿಗೆ ಒಕ್ಕ ಕೊರುಬುಂಡಲ್ಲ ಪಂಡದಾರ ಜನತ ಮೋನೆ ತೂದೇ ಕೊರ್ನು ಬಿಡ್ಬೇರಾ ಉಂತಲ್ಲಾಡಿ ದಾದೇಂದು ಆ ಬಲ್ಲದ ವಿಭಾಗದಾಕಲ್ ನಾಯರ್ದ ಮಲೆ ವಿಭಾಗದಾಗಲಿ ಎತ್ತು ಫೋಲೋಡು ಬುರ್ತೀರಿ ಅಲ್ಲಿ ನಿಕ್ಲೆಗೆ ತಾನೇ ಅಪ್ಪುಜಿಂದ ಗೊತ್ತಾಪು ಜತ್ತ ಹಲೋ ಓ ಒಂದು ತಡಮಲ್ ಪರಿಜಿ ಬನ್ನೆ ಟಾಟಾ ಮನ್ಪರ ಇತ್ತ ಬಿಡೋಡೆ ಇದ ಮುಟ್ಟ ಆಗಲಿ ಗಂತಡೆ ಎಂಚಕೊಣ ಪೇರು ಉತ್ತ ಬೇರೆ ಮತ್ತು ದಾಂಡ್ ನಮಕ್ ಸಮಾನಗೆ ಬನ್ಮನು ರೆಡ್ ಬಲ್ಲಾಗಲಿ ಜಾಗೃತ ಮಲ್ತಾನೆ ಪಡೂರ್ಕರೆ ನಾರೆ ಗೊತ್ತು ಗೊತ್ತು ಬಯಲು ಸಂತೋಷ್ ಟೈಬೋಲಿ ಯಾರನ್ನ ಒಂಜಿ ನಂಬರ್ ದರ್ಲಿಗೆ ಮೂಡೂರ್ಕರೆ ಸಜಿಪ ಗೊತ್ತು ರಮಣಿ ಪ್ರವೀಣ್ ಶೆಟ್ರನರ್ಲೆ ಪಡೂರ್ಕರುತ್ತ ನಾರೆ ಗೊತ್ತು ಗೊತ್ತು ಬಯಲು ಸಂತೋಷ್ ಟೈಬೋಲಿ ಯಾರನ್ನ ಒಂಜನೇ ನಂಬರ್ ದಿರ್ಲು 1297 1304. ಹಲೋ ಓ 15ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಕುಟ್ಟಡೆ ಹ್ಞೂ ಭಾಗವಹಿಸಿನ ಎಡಮ್ಮ ಜತೆ ಅಡ್ಡಪಲಾಯ್ದಿರಲಿಲ್ಲ 4 ಜತೆ ಇರಲು ಕೂಟೋಡಿದಾರಣ್ಣ ಹ್ಞೂ ಸೆಮಿಫೈನಲ್ ಕರೆ ನಿರ್ಣಯ ಮಲ್ಪರ ಪಲ್ಲೆಗೆ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ರ್ ಹ್ಞೂ ನಾರಾವೀರ ಅಕ್ಷಿತ್ ಜೈನರೇ
ನಕ್ರೆ ಕೊರಪಲಕಟ್ಟೆ ಲವಿನಾ ಡಿ ಅಲ್ಮೇಡೆರೆ ನಾರೆ ಗೊತ್ತು ಕೋತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯಾರನ ಒಂದನೇ ನಂಬರ್ದಲ್ಲಿ ಪರವಾದ ನಾರೆ ಗೊತ್ತು ಕೋತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯಾರ ಬರಡು ಮಾಣಿ ನಾಗರಾಜ್ ಶೆಟ್ಟರ್ ಎರಡ ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್. ಕರಿಂಕ ಅನಂತ ಆಡಿ ರಶ್ಮಿ ಚೇತನ್ ರೇಕುಲ ಎರಡ ನಂಬರ್ದಲ್ಲೂ ಮೂಡೂರದ ಕರೆಕ್ಟ್. ನೆತ್ತ ಬೆರಿಕೆ ಬೆಲ್ಲಿಪಾಡಿ ಕೈಪ ಭರತ್ ರಾಜ್ ಕೇಶವ ಮಾಂಕು ಭಂಡಾರ ನಿರ್ಲೆಗಲ ಮಾಣಿ ನಾಗರಾಜ್ ಒಂದನೇ ನಂಬರ್ದಲ್ಲಿಗಲ ನಾರಿನಾಡಿ ಗೊತ್ತು ರಚನ್ ನಾಯ್ಕೆರೆಗಳ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಲ ಮಾಣಿ ನಾಗರಾಜ್ ಶೆಟ್ಟರ್ ಎರಡ ನಂಬರ್ದಲ್ಲಿಗೆ ಪಡೂರು ಕರೆ ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕಲ್ನ ಎರಡನೇ ನಂಬರ್ದಲ್ಲಿಗೆ ಮೂಡೂರದ ಕರೆ ಅದೇ ಹನ್ನೊಂದು. ಹಾಂ ಐನಬರಿಗೆ ಬೆಳ್ಳಿಪಾಡಿ ಕೈಪ ಮಾಣಿಯೇ ನಾರಿ ನಡಿಗುತ್ತು ಮಾಳ ಆನಂದ ನಿಲಯ ಅದವರಿಗೆ ನಾವರದಿಲ್ಲ ಮುನಿಯಾಲ್ ಕಟ್ಪಾಡಿ ಪೂಪಾಡಿಗಟ್ಟೆ ಪದವು ಕಾನಡ್ಕ 80 ಬಡಗಬೆಟ್ಟು ಬೇನಾಜ ಮನೆ ಪಡೋಲಿ ಬೈಲು ಪದವು ಕಕ್ಕಿಬೆಟ್ಟು ಐನಬರಿಗೆ ಬಲದಿಲ್ಲ ಶಿಬ್ರೂರು ಮುಟ್ಟಿಕಲ್ಲು ಬೆಳುವಾಯ್ ಬಿ ಮಿಯಾರ್ ಮಂಜಮನೆ ಮಿಯಾರ್ ಬೋರ್ಕಟ್ಟೆ ನಾವುರತ್ತ ಜಂಕೊಟ್ಟು ಮೂಡುಬಿದಿರೆ ಹೊಸಬೆಟ್ಟು ಸುರತ್ಕಲ್ ಪಾಂಚಜನ್ಯ ಅಡಕಲ ಕಟ್ಟೆ ತಯಾರಿ ಪುಡತಿ ಬರೀಕ್ ಬಲದ ಮಲ್ಲೆರನ ಒಂಜಿ ಸಾಲ್ ಬಲದ ಮಲ್ಲೆರನ ಒಂಜಿ ಸಾಲದ ಬರೀಕ್ ಅಡ್ಡ ಪಲ ಇದಿರ್ಲೇನ ರಡ್ಡು ಸಾಲ್ ಸೆಮಿಫೈನಲ್ ಸಾಲ್ ಇದು ಬರೀಕ್ ಬಲ್ಲದ ಮಲ್ಲೆರನ ಬೊಕ್ಕೊಂಜಿ ಸಾಲ್ ಅಣ್ಣ ಕಲ್ಲೇರು ದಿಲೀಪೇರು ಇರು ಬರಡು ಕಲ್ಲೇರು ದಿಲೀಪೇರು ಬರಡು ಕಲ್ಲೇರಿ ದಿಲೀಪೇರು ಮೊಣಕೂರು ದಿಲೀಪೇರು ಕಲ್ಲೇರು ದಿಲೀಪೇರು ಹಾಂ ಅದಾ ಅಂದು ಸುರತ್ ಕಲ್ ಸತ್ಸೇರು ಸತ್ಸೇರು ಮುಡಾರ್ ಸತ್ಸೇರು ನಿಗ್ ಪೂರ ಅಲ್ಪ ನಿಪ್ಪೊಡು ನಾನು ಅಂದು ನನಗೆ ಮಲ್ಲ ಕುಡೊಂಜಿ ಟೆಂಟ್ ಮಂತದೆ ಹಾಂ ಮೊಗಲಿನ ಮಾಂತ ಒಂಜಿ ಕುಲ್ಲರ್ ಒಂಜಿ ಕ್ಯಾಬಿನ್ ದಲೆಗೆ ಮಲ್ತು ಬಿಡೋಡು ಅಕ್ಲೆಗೆ ಒಂಜಿ ಎಂಜಿನ ಗೊತ್ತುಂಡೆ ಓ ಗಂತದ ಪಿರೋಡು ಒಂಜಿ ಅಟ್ಟೋಲಿಗೆ ಕಟ್ಟೋಡು ಅಟ್ಟೋಲ್ಕೇನೆ ಕಟ್ಟದು ಆ ಮಾತಾವಡು ಪುಣಕಲ್ಲ ಒಂಜಿ ಮೇಟ್ ಆ ಗಿಡ ಉಣಕಲ್ಲ ಒಂಜಿ ಮೇಟ್ ವೇಟ್ ಅಕ್ಲೆ ಲೆಪ್ಪರ್ ಹೆಜ್ಜಿ ಅಂತ ಜೆಪ್ಪರ್ ಲೈಟ್ ಆ ಗಿಡ ಎಲ್ಲ ಜೆತ್ತು ಹಾಕೊಂಡು ಬರೋಡು ಅಲ್ಪ ಗಣಿ ಆಗಲಿ ಜರ್ಪರ್ ಐಟ್ ಬಿಡೋಡು ನಮ್ಮನೆ ಮೈಕ್ ಐಕ್ ದೀದ್ ಬಿಡೋಡು ಆಗಲಿ ಮಾಣಿ ನಾಗರಾಜ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್. ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೇಕುಲ್ನ ಎರಡನೇ ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್. ಮೂಡೂರು ಕರೆ ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕಲ್ನ ಎರಡನೇ ನಂಬರ್ದಲ್ಲಿಗೆ ಪಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿಗೆ ರಟ್ಟ ಬಾಲ್ ದಕ್ಕಲ ಬಿಟ್ರೇನೆ ಬಿಡ್ರೇನೆ ಹಾಂ ಬಲಿ ಬಲಿ
ಆರ್ಜಿ ಮಾರ್ರೆ. ಎರು ಸರಿ ಉಲ್ಲತಿ. ಹಲೋ, ಓ ಲಾಸ್ಟ್ ಸಾಲದ ಒಂಜಿ ಗಿಡಪ್ಪನಾರ್ನ ಒಂಜಿ ಸಮಸ್ಯೆ ಅನ್ಗೆತ್ತೆ ನಾಯರ್ದಾನ ಮಲ್ಲ ನಾಯರ್ದ ಮಲ್ಲ ನಾಯರ್ದ ಮಲ್ಲ ಕಡೇತ ಸಾಲ್ ಮಾಳದಾಗಲ್ಲ ನಾರ್ಯ ನಡಿಗುತ್ತದಾಗಲ್ಲ ನಾರ್ಯ ನಡಿಗುತ್ತದಾಗಲ್ಲ ಒಂಜಿ ಅಡ್ಜಸ್ಟ್ ಆವಡಣ ಒಂಜಿ ರಡ್ಡು ಸಾಲು ನಾವಿರ್ದ ಎಲ್ಲಿ ಏನು ಬಿಡ್ಪಲೆ ಬಿಡ್ಪ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಲ ಕಟ್ಪಾಡಿ ಕಲ್ಲಾಪದಾಗಲ್ಲ ಪೂಪಾಡಿ ಕಟ್ಟೆಲ್ಲ ಪದವು ಕರ್ನಾಟಕದಾಗಲ್ಲ ಬರೋಡು ನಾರೇ ದಾಖಲೆ ಮುಲಿ ಆಪಜಿಗೆ ಮುಗಿಲು ಗಿಡಪನ ಜನ ಜಿಗೆ ತ್ಯಾರ ಗಿಡದ ಬರೋಡಿಗೆ ಆತ್ಮೀಯ ಕಂಬಳಾಭಿಮಾನಿ ಬಂಧುಲ ಅವು ಪೂರ ಏಕಡೆ ಮಾಡುತ್ತೆ ನಿತ್ಯ ಪುನತ್ತಾಗಲು 15ನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕರೆಕ್ಟ್ ಇರ್ಲಿ. ಉತ್ಸವಗೆ ಕುಡ್ಲದ ವಿಜಯಣ್ಣ ಪಂಚಗ್ಯಾರಂಟಿ ಯೋಜನೆದ ಅನುಷ್ಠಾನ ಸಮಿತಿದ ಅಧ್ಯಕ್ಷರ ಏನಂಚಿನ ನಾರೇ ನಡಿಗುತ್ತಾಗಲು ಮೂಲ ಕರೆ ತಲುಪಲ್ಲಿ ಸುರೇಶ್ ಯಾವ್ಗೆ ಬರ್ಪೇರಿಗೆ ಬರೋಡಿ ಬರ್ಪೇರು ಅಲ್ಲಿನ ಸಮಸ್ತ ಕಂಬಳಾಭಿಮಾನಿ ಬಂದೊಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ ಮಾಲಕರ ಸಂಘದ ಅಧ್ಯಕ್ಷರ ಏನಂಚಿನ ಜಯಶೀಲ್ ಅಡ್ಡಿ ಅಂತ ಆಯರು ಕಂಬಳಕೂಟಗ ಬತ್ತದ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೆಲ್ಲ ಸಮಸ್ತ ಕಂಬಳಾಭಿಮಾನಿ ಬಂದೊಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದಲ್ಲ ಎಂಚಿನ ಒಂದು ಹಲೋ ಓ ಕರೆಕ್ಟ್ ಬರ್ನಾಗ ತಡ ಅಣ್ಣ ಕರೆಕ್ಟ್ ಇರ್ಲಿ ಬಿಡ್ಬುನೆ ನಾನು ವಾಯರಲ್ಲ ಕಾಪರೇಜ್ 3 ನಿಮಿಷ ಮಾತ್ರ ಕಾಪರೇಜ್ ಸರಿ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೆನ ಸಮಸ್ತ ಕಂಬಳಾಭಿಮಾನಿ ಬಂದೊಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದಲ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಇರ್ಲು ಪಡೂರು ಕರೆಕ್ಟ್ ಕರಿಂಕಾನಂತಾಡಿ ರಶ್ಮಿ ಚೇತನ್ ರೈಕಲ್ನ ಬಿ ಇರ್ಲು ಮೂಡೂರು ಕರೆಕ್ಟ್ ಮೂಡೂರು ಕರೆ ಕರಿಂಕಾನಂತಾಡಿ ರಶ್ಮಿ ಚೇತನ್ ರೈಕಲ್ನ 2ನೇ ನಂಬರ್ ದಿರ್ಲಿಗೆ ಪಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ 2ನೇ ನಂಬರ್ ದಿರ್ಲಿಗೆ ಆಡೆ ಉಂಟು ಅಡೆ ಉಂಟೋಡು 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 ನಡಪ್ಪಾಡ್ತು ನಿಖಿಲ್ಲ ನಿಖಿಲ ಉಂಟು ಕಿರೆ ಹತ್ತು ಲೆಕ್ಕ ದಾರ ಕೋಡಿ ಹತ್ತು ಅಂಚೆ ಅಂತಾರೆ ಕಿರೆ ಹತ್ತು ನನ್ನ ಒಂದು ಲೆಪ್ಪರ ಉಂಡು ನಡ್ಲ ಬರೋದು ನಡಪ್ಪಾಡ್ತು ಮುತ್ತಪ್ಪ ಹದಿನೈದನೇ ವರ್ಷದ ಬಂಟ್ವಾಳ ಕಂಬಳ 2ನೇ ದಿನದ ಈ ಪೊರ್ತುಡು ಸಭಾ ವೇದಿಕೆಡೆ ಶ್ರೀ ವಿ ರಮಣತರೈಕುಲ ಮಿತ್ತು ಅಪಾರವೈನ ಚಿಂತನ ಪ್ರೀತಿ ಶ್ರೀ ವಿ ರಮಣತರೈಕುಲ್ನ ಪ್ರತಿ ಒಂಜಿ ಕಾರ್ಯಕ್ರಮದ ಜೊತೆಡು ಒಂದೊಂದು ಕಾರ್ಯಕ್ರಮಕ್ಕೆ ಸಹಾಯ ಕೊಡೊಂದಿಪ್ಪನ ಚಿಂತಿನ ಕುಡ್ಲದ ಖ್ಯಾತ ಉದ್ಯಮಿಲು ಶ್ರೀಯುತ ರಾಮಚಂದ್ರ ಶೆಟ್ರ್ ಬಂಟ್ವಾಳ ಕಂಬಳನ ತುವಡು ಬಂಟ್ವಾಳ ಕಂಬಳನ್ನು ಪೊರ್ಲು ಮಲ್ತುಕೊಡು ಬಣ್ಣ ಚಿತ್ತಿನ ದಿಟ್ಟಿಡೆ ಮುಲ್ಪದ ಸಭಾ ವೇದಿಕೆ ನಮ್ಮೊಟ್ಟಿಗೆ ಭಾಗವಹಿಸುವಲ್ಲಿ ಎಂಚಿನ ಅಪ್ಪನಪ್ಪನ್ನ ಚಂದ್ರ ಶೆಟ್ಟರಿಗೆ ಎಲ್ಲ ಸರಿ ಮಂತಲ್ಲೆ ಗುತ್ತದ ಗುರಿಕಾರ ಬೆಳ್ಳಿಪಾಡಿ ಶ್ರೀ ರಮಣತರೈಕುಲ ಪರವಾದ ಅಧ್ಯಕ್ಷರ ಸನ್ಮಾನ್ಯ ಪಿಯುಸ್ ರೋಟಿಗಸ್ ಪರವಾದ ಕಾರ್ಯಾಧ್ಯಕ್ಷರೇ ಚಂದ್ರಪ್ರಕಾಶ್ ಹಲೋ ಓ ಬಿಡ್ಪೇರಾ ಪದ್ಮಶೇಖರ್ ಜೈನರ ಪ್ರಾಣಿ. ಪರವಾದ ಪೂರ್ವಕವಾದ ಸ್ವಾಗತ ಮತ್ತೊಂದಲ್ಲ
ಬಿಡ್ಬೇರೆ ಒಂದೇ ಮಿನಿಟ್ ವಾ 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 ಮೂಡೂರ್ಕರೆ ಕರಿಂಕನ್ ಅಂತಾಡಿ ರಶ್ಮಿ ಚೇತನ್ ರೈಕಲ 2 ನಂಬರ್ದಲ್ಲಿ ಪಡೂರ್ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಪಡೂರ್ಕರೆತ್ತ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ 11:35 12:09. ಹಲೋ ಓ 15ನೇ ವರ್ಷದ ಮೂಡೂರು ಪಡೂರು ಜೋಡು ಕರೆ ಕಮ್ಮಳ ಕೂಟೋಡು ಆ ಭಾಗವಹಿಸಿನ ಎಡಮ ಜೊತೆ ಅಡ್ಡಬಲ ಇದಿರಲಿ 4 ಜೊತೆ ಇರಲು ಕೂಟೋಡೋರು ಇದಾರಣ್ಣ. ಹಾ ಸೆಮಿಫೈನಲ್ದ ಸಾಲ ಎಂಚ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರೆಗ್ಲ ನಾರಬಿ ರಕ್ಷಿತ್ ಜೈನರೆಗ್ಲ ಆ ಮೂಡೂರು ಕರೆ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರೆಗೆ ಪಡೂರು ಕರೆ ನಾರಬಿ ರಕ್ಷಿತ್ ಜೈನರಿಗೆ ಹಾ ನಕ್ರೆ ಕೊರಪಲಕಟ್ಟೆ ಲವಿನಾ ಡಿ ಅಲ್ಮೇಡರೆಗ್ಲ ನಾರೆಗುತ್ತು ಕೋತ್ತು ಬಯಲು ಸಂತೋಷ್ ಟ್ರೈ ಬೋಳಿಯಾರನ ಒಂದಿನ ನಂಬರ್ದರ್ಲೆಗ್ಲ ಹಾ ಮೂಡೂರ್ಕರೆ ನಾರೆಗುತ್ತು ಕೋತ್ತು ಬಯಲು ಸಂತೋಷ್ ಟ್ರೈ ಬೋಳಿಯಾರನ ಒಂದಿನ ನಂಬರ್ದರ್ಲಿಗೆ ಪಡೂರ್ಕರೆ ನಕ್ರೆ ಕೊರಪಲಕಟ್ಟೆ ಲವಿನಾ ಡಿ ಅಲ್ಮೇಡರೆಗೆ ಬಲ್ಲುದ ಮಲ್ಲರನ ಒಂಜಿ ಸೆಮಿಫೈನಲ್ ಸಾಲದ ಬೆರಿಕೆ ಅಡ್ಡಬಲ ಇದ 2 ಸೆಮಿಫೈನಲ್ದ ಸಾಲ್ ಆಯ್ತಾ ಬೆರಿಕೆ ಬಲ್ಲುದ ಮಲ್ಲರನ ಬೊಕ್ಕೊಂಜಿ ಸೆಮಿಫೈನಲ್ದ ಸಾಲ್ ಅಂದೆ ಸರಿ ಸರಿ. ಬೈಂದೂರು ಮಂಜುನಾಥ್ ಗೌಡ್ರು ಬರಡು ಬೆಳ್ಳಿಪ್ಪಾಡಿ ಕೈಪ ಭರತ್ರಾಜ್ ಕೇಶವ ಮಾಂಕು ಭಂಡಾರನವ ಇರಲು ಮೂಡೂರು ಕರೆಕ್ಟ್ ಮಾಣಿ ನಾಗರಾಜ್ ಶೆಟ್ಟ ಒಂಜೇ ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್ ಮತ್ತು ಬೆರಿಕೆ ನಾರಿನಡು ಗೊತ್ತು ದಕ್ಕಲ್ಲ ಮಾಳ ಆನಂದ ದಕ್ಕಲ್ಲ ಬರಡು ನಾರಿನಡು ಗೊತ್ತು ದಕ್ಕಲಿರು ಮಾಳ ದಕ್ಕಲ ಬರ್ತೇನೆ ನಾನು ಬೆಳ್ಳಿಪ್ಪಾಡಿ ಕೈಪ ಭರತರಾಜ್ ಕೇಶವ ಮಾಂಕು ಭಂಡಾರಿಗೆ ಮೂಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿಗೆ ಪಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾಯರದ ಮಲ್ಲಿರ್ಲಿಗೆ ಮೂಡೂರು ಕರೆ ಬೆಳ್ಳಿಪ್ಪಾಡಿ ಕೈಪ ಭರತರಾಜ್ ಕೇಶವ ಮಾಂಕು ಭಂಡಾರನಿರ್ಲಿಗೆ ಅಲ್ಲಿಪ್ಪಾದ ಕಿಶೋರ್ ಭಟ್ರಲ ಕೊಡೆ ಬತ್ತಿತ್ತೇರು ಇನ್ನಿಲ್ಲ ಈ ಫೈನಲ್ದ ಪುರ್ತುಕು ಬರ್ಪೇನು ಬಂತೇರು ಒಂಜಿ ಕಾಂಡೆ ಕಂಬಳಕ್ಕೆ ಬರ್ತದೆ ನಾವೆರ್ದ ಇಲ್ಲಿ ವಿಭಾಗ ನಾವೆರ್ದ ಮಲ್ಲ ವಿಭಾಗಡ್ಲ ಬಹುಮಾನ ಪಡೆಯೊಂದು ಇತ್ತನಂಚಿನ ಇರುತ್ತೆ ಯಜಮಾನ್ರು ಅಲ್ಲಿಪ್ಪಾದದಾಗಲ್ಲ ಮಸ್ತ್ ಜನ ಇರ್ಲೇನು ಯಜಮಾನ್ರನಾಗ್ಲೇನು ನಮ್ಮ ತೂತ ಇರ್ಲೇನು ಗಿಡಪನಾಗ್ಲೇನು ತೂತ ಸುರುಟು ನಮ್ಮ ಇಂಜನಿ ಕುಸಾಲ್ ಪನೊಂದಿತ್ತು ಅಲ್ಲಿಪಾದೆ ಅಂದರೆ ಅದು ಎಲ್ಲಿಪಾದೆ ಬರುತ್ತೆ ಅಂದ ಇನಿ ಆ ನಾವೂರ ಗ್ರಾಮಡು ಜೋಡು ಕರೆ ಕಂಬಳದ ಊರುಡು ಅಲ್ಲಿಪಾದೆ ಬಾರಿ ಮುಟ್ಟಾಡುಂಡು ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ಲ ನಾವೆರ್ದ ಇರ್ಲೇನು ಗಿಡದ ಬಹುಮಾನ ಪಡೆಯಿನಾರು ಅಲ್ಲಿಪಾದೆ ಆದಿರಾಜರು ನಾವೆರ್ದ ಮಲ್ಲ ವಿಭಾಗದ ಪೆರಂಗಾಲು ಬೈಲು ಮೇಗಿನ ಮನೆ ತೆರ್ಲಿನ ಗಿಡದ ಮೆಡಲ್ ಮಲ್ದನಾರು ಕಕ್ಕೆಬದ ಪುಣ್ಕದಡಿ ಹಣ್ಣು ಭಂಡಾರ ನೆರ್ಲಿನ ಗಿಡದ ಮೆಡಲ್ ಮಲ್ದನಾರು ವರ್ಕಾಡಿ ಚಾವಡಿ ಬಯಲು ನಾರಾಯಣ ಭಂಡಾರ ನೆರ್ಲಿನ ಗಿಡದ ಬಹುಮಾನ ಪಡೆತನಾರು ಮುಡಾರ್ಸ ಅಂತಾಜಿ ರತ್ನೋರ್ಮ ಜೈನರ್ನ ಇರ್ಲಿನ ಗಿಡದ ಬಹುಮಾನ ಮಲ್ದನಾರು ಅಂಚನೆ ಅಲ್ಲಿಪಾದೆ ಅಪ್ಪು ಯಾನೆ ವಲೇರಿಯನ್ ಡೇಸರ್ ಇರ್ಲಿನ ಗಿಡದ ಕಕ್ಕೆಬದ ಪುಣ್ಕದಡಿ ಇರ್ಲಿನ ಗಿಡದ ಬಹುಮಾನ ಪಡೆತನಾರು ಕಕ್ಕೆಬದ ಪೆರಂಗಾಲ್ ಇರ್ಲಿನ ಗಿಡದ ಇತ್ತನಾರು ಸ್ವತಃ ಆರ್ನ ಇಲ್ಲ ಆರ್ನ ಬಾಲ್ಯದ ಪುದಾರಲ್ಲ ಇರ್ಲಿನ ಕಟ್ಟದನಾರು ಇನಿ ಕಂಬಳದ ಫ್ಲಾಗ್ ರೆಫ್ರಿ ಆದುಲ್ಲಾರು ಈ ಭಾಗದ ಮಸ್ತ್ ಜನ ಕಂಬಳ ಕುಟ್ಟೋಡು ಮಿಂಚಿದನಾಗ್ಲುಲ್ಲಾರು ಮಸ್ತ್ ಜನ ಕಂಬಳದ ಅಭಿಮಾನಿನಾಗ್ಲುಲ್ಲಾರು ಬೇತೆ ಕಂಬಳದ ಆ ದಿನಕ್ಲೆಡು 4-5 ಕಂಬಳ ನಡತ್ತಂಡಲ್ಲ ಈ ಅಲ್ಲಿಪಾದದ ಭಾಗದ ಜನಕಲು ಕಂಬಳ ಪ್ರಾರಂಭ ಆದ ಮುಗಿನೇಟಲ್ಲ ಕಂಬಳ ತೂತನಂಚಿನ ನೆನಪನ ಮಾಡೋಣ ದೋಷ ತುಳುನಾಡ್ದಾಗ್ಲಿಗೆ ಆ ಕೆಸರು ಕಂಡದ ಕಮ್ಮೆನ ಹೊರ ನಂಕ ಬೋಡುಂತೋಜಿಂದ ಕಂಬಳ ಓಲೊಂದು ತಿರಿದು ಆ ಕಂಬಳನ ತೋಪನಾಗ್ಲೇರು ಆಮಂತ್ರಣ ಪತ್ರಿಕೆ 1,000 ಪ್ರಿಂಟ್ ಮಲ್ತದೆ 1,00,000 ಜನ ಮುಟ ಬರ್ನಂಚಿನ ಅಪರೂಪದ ಕ್ರೀಡೆ ಇತ್ತಂದ ಅವು ತುಳುನಾಡದ ಕಂಬಳ ಈ ಕಂಬಳದ ಎಲ್ಲೇ ಜೋಕುಲ್ನ ಭಾಗವಹಿಸಿಕೆ ನೀ ಮಸ್ತ್ ಕಡಿಟ್ ನಮ್ಮ ತೂಪ ಆನ್ ಜೋಕುಲ್ನ ಅಂಡ 1 ದಿನ ಮಕ್ಕಳು ಒಂಜಿ ಕಂಬಳದ ಬಲ್ಪೋಡು ನನ್ನ ಉಮೇದಾಗಲೇ ಯೋಚನೆ ನಡೀಪೇರೆ ಒಂದು ವೇಳೆ ಬಲ್ಪರ ಆಯ್ಜಿಂದ ಅಂಡ ಪಿದೆ ಊರುಗ ಮುಂಬೈಗ ಉದ್ಯೋಗ ನಿಮಿತ್ತ ಬೋದು ಒಂಜಿ ಅನುಕೂಲಸ್ತೆ ಅಂಡ ರೆಡಿ ಇರ್ಲೇನು ಕಟ್ಟದ ಕಂಬಳದ ಪಾಲ್ಪಡೆ ಓಡು ಆ ಇರ್ಲೇನಟ್ಟು ಕರೆಗೆ ಜಪ್ಪುಡು ನನ್ನ ಮನಸ್ಸು ಇಪ್ಪುಂಡು ಬಹುಶಃ ದುಡ್ಡು ಇಜ್ಜಂದನಾಯ ಇದಲ್ಲ ಬಡವೆ ಅತ್ತೆ ಕನಸು ಇಜ್ಜಂದನಾಯ ಮಾತ್ರ
ಬಡವೇನು ಬಣ್ಣ ಏನು ತಿರಿದಿನಾಗಲಿ ಅಣ್ಣ ಪಂತ ಬೈಂದೂರು ಮಂಜುನಾಥ್ ಗೌಡ್ರು ಬರೋಡಾ ಈ ಥರಕ್ಕೆ ಬರೋಡು. ಹಾಂ ಇರ್ಲಿ ಬರ್ತಾರೆ ಇರ್ಲಿಲ್ಲ. ಈ ಸಾಲಿಗೆ ಬೋಡ ಹಾಂ ಈ ಸಾಲಿಗೆನಾ ಹನ್ನೊಂದು ಯಾಕಾಡ್ ನೀವು ಓಡಿ ಬರ್ತಾರೆ ನೀವು ಯಾಕಡೆ ಹೊರಳು ಎತ್ತಾನೆ ಯಾರು ಬಲ್ಲ. ಬೈನೂರು ಮಂಜುನಾಥ್ ಗೌಡ್ರು ಈ ಸಾಲು ಗಿಡ ರಾತ್ರಿಗೆ ಪೋಡಣ ಇರು ಬೆಳ್ಳಿಪ್ಪಾಡಿ ಕೈಪ ಭರತರಾಜ್ ಕೇಶವ ಮಂಕ ಭಂಡಾರಿಗೆ ಮುಳೂರು ಕರೆ ಪಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ ವಜಿನೇ ನಂಬರ್ ದೆರ್ಲೆ ಕನಸು ಕಾಣುವುದು ತಪ್ಪಲ್ಲ, ನನಸು ಮಾಡುವಂಥ ಪ್ರಯತ್ನ ಕೂಡ ಬೇಕಾಗುತ್ತೆ ಅಂಚ ಕೆಲವು ಸಂದರ್ಭ ಇರುಗಿಡ್ಪರ ಅವಕಾಶ ತಿಕ್ಕಂಡಲ್ಲ ಎಡ್ಡೆ ಇರು ತಿಕ್ಕಂದೆ ಬಹುಮಾನ ಪಡೆಯವರ ವಂಚಿತರಾತ್ನಾಗಲೇರು ಪ್ರಾರಂಭ ಮಲ್ತನ ವರ್ಷಡಿ ಬಹುಮಾನ ಪಡೆತನಾಗಲ್ಲ ಉಳ್ಳೇರು ಈ ಬಗಡೆ ಮುನ್ನಲಾಯಿ ರಘವಣ್ಣೆ ಎಂದಿತ್ತಾರೆ ಭಾರಿ ಪಾರ್ನ ಪುರ್ತುಡ್ಲ ಅನಿರೀಕ್ಷಿತವಾದ ಇರು ಗಿಡ್ಪುನ ಪುರ್ತುಡು ಇಂಜುರಿ ಆದ ಆ ಜವಣದಿ ಗಿಡ ಗಿಡ್ಪುನ ಇನ್ನು ಗಿಡ್ಪುನ ಅವಕಾಶನ ಕಳೆವನ್ನಾರು ಅನಂತರ ನಡುಮುಗಿರಿ ಕರುಣಾಕರ್ ಶೆಟ್ಟರು ಬರ್ತಾರೆ ಅರ್ಲ ಪಾರ್ನ ಪುರ್ತುಡೆ ಅನಿರೀಕ್ಷಿತ ಅಪಘಾತಗೆ ಮರಣ ಹೊಂದದು ಕಂಬಳಕೂಟ ಈ ನೀಲಾರಿನ ನೆನಪುಡು ಒಂಜಿ ಪವನದ ಬಹುಮಾನ ಕೊರದು 27 ವರ್ಷ ಅಂಡಲ್ಲ ಅರ್ನ ಪುದರ್ಡ್ ಬಹುಮಾನ ಕೊರ ನಡುವೆ ನಂದಿ ಕೂರದ ಕಂಬಳ ನಮ್ಮ ತೂವೊಂದುಲ್ಲ ಆ ಎರುತ್ತ ಯಶಮಾನರಗಲ ನಮ್ಮನ ಗಿಡಪ್ಪನ ಆ ಪ್ರೀತಿ ಇನ್ನಿಲ್ಲ ಒರಿದಂದಾಂಡ ಅವು ನಡುಮುಗಿರು ಕರುಣಾಕರ್ ಶೆಟ್ಟರ್ನ ಪುದರ್ಡ್ ಮೆಮೋರಿಯಲ್ ಆದ ಕೊರನ ಬಲ್ಲದ ಮಲ್ಲ ವಿಭಾಗದ ಗಿಡತ್ತನಾಗ ಒಂಜನೇ ಬಹುಮಾನದ ತೀರ್ಪಡೆಯ ಗಿಡತ್ತನಾಗ ಕೊರಂದುಳ್ಳೇರು ಕಂಬಳದ ಬಣ್ಣಂಚ ಹಲವು ಜನ ಗತಕಾಲದಾಗಲೇ ನಮ್ಮ ನೆನಪು ಅಲ್ವಾ ಹಲವು ಜನ ಇತಿಹಾಸದ ಪುಟೋಡು ಪುದರ್ ಬರೆತನಾಗಲೇ ನಮ್ಮ ನೆನಪು ಅಲ್ಪವಾ ಕಂಬಳ ಕ್ಷೇತ್ರದ ಹಲವು ಜನ ತನ್ನ ಪುದರದ ಚಾಪುನು ಒತ್ತುದು ಇನ್ನಿಲ್ಲ ಆ ನೆನಪುಡು ಆ ಕಂಬಳನ ನಮ್ಮ ತೂವೊಂದುಲ್ಲ ಅವು ಕಂಕನಾಡಿ ರಾಮಪ್ಪ ಪುಷಾರ ಹಿಡಿದು ಪ್ರಾರಂಭ ಆಯ್ನೆ ಇನಿ ಮುಟ್ಟಲ್ಲ ಮಸ್ತ್ ಜನ ಕಂಬಳ ಪ್ರೇಮಿಲುಳ್ಳೇರು ರಾಮಪ್ಪ ಪುಷಾರನ ಒಂದು ಹಾಸ್ಯ ಮಿಶ್ರಿತದಾದ ಅನ್ಪಂಡ ಅವ್ರು ಗಂತಡಿ ಇರ್ಲು ಕುಡ್ತು ದಕ್ಕಂಡ ಭಾರಿ ಖುಷಿಯಾರೇಗ ಆ ಜವಣರೇನೇರು ಬೊಕ್ಕ ದಾದ ಇಲ್ಲ ಅಲ್ಲಿ ಗಟ್ಟಿ ಉಣಸು ಮನ್ಪೋರೆ ಇರ್ಲಿನ ಉತ್ತಾರ ಅಭಿಜಾನ್ ಬಂದು ಕುಶಾಲಡು ಒಂಜಿ ಗಿಡ ಒಂದಿತ್ತನರಿತಾರೆ ಅನಂತರ ಪೈಯೊಟ್ಟು ಸದಾಶಿವ ಸಾಲಿ ಅಂದ್ರೆ ಸರಿಸುಮಾರು ಒಂಜಿ ಮೂಜಿ ದಶಕಡು ಬಾರಿ ಇರ್ಲಿನ ಕಟ್ಟದಲ್ಲ ಆ ಕಂಬಳು ಕೂಟೋಡು ಕುಶಾಲ್ ಪಾತಿರೊಂದೇ ಬಹುಮಾನ ತಿಕ್ಕಡು ತಿಕ್ಕಂದೆಲ್ಲ ಇಪ್ಪಡವು ಖುಷಿ ಟಿಪ್ಪುನ ಆಗಿರುತ್ತೆ ಯಶಮಾನರಾಗಲಿ ನಮ್ಮ ತೂತ ನಮಸ್ಕಾರ. ಹಾಂ ಸರ್ ಯಾನೊಂಜಿ ಮನಸ್ಸ ಭಾವನೆಯನ್ನು ಸರಿ ಅಣ್ಣ ಸರಿ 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 ಬಾತಲ್ಲ ವೇದಿಕೆ ಬತ್ತೆ ಸರಿ ಸರಿ ಇತಿಹಾಸನು ನಮ್ಮ ಏಪಲ ಮರಪೆರಬಲ್ಲಿ ಇತಿಹಾಸನು ಪಂಪು ನಮ್ಮ ಹಕ್ಕು ಮಕ್ಕ ಧರ್ಮಲ ಇತಿಹಾಸ ನಮ್ಮ ವರ್ತಮಾನ ಕಾಲಗೂ ಅವು ಸತ್ಯದ ಸಾಧಿನ ತುಜ್ಪವನು ಮನ್ಪ ಪಾತೆರ ಹಿರಿಯಕಲ ಪಂತನ ಪಾತೆರ ಕಂಬಲ ಕ್ಷೇತ್ರಡು ಏರು ಮಾತ ಪುಣೆತ್ತರ ಏರು ಮಾತ ಮಾಣಿ ನಾಗರಾಜ್ ಶೆಟ್ಟರ್ನ ವಜಿನೇ ನಂಬರ್ದಲ್ಲಿ ಪಡೂರು ಕರೆಕ್ಟ್. ಬೆಳ್ಳಿಪಾಡಿ ಕೈಪ ಭರತರಾಜ್ ಕೇಶವ ಮಂಕ ಇತಿಹಾಸ ಬಂದ ಆಡೇನೆ ಬುಡುಪುಣ್ಯತ್ತು ಕಡಂಬೆರು ಕೆಲವು ಸರ್ತಿ ಇತಿಹಾಸದ ಈ ಸಾಲ ಬರೆಕೆ ನಾರ್ಯ ನಡಿಗುತ್ತಕಲ ಮಾಳ ಆಯ್ತು ಬರೆಕೆ ನಾವರದಲ್ಲಿ ಇತಿಹಾಸಡು ಬಹುಶಃ ಅಲ್ಲಿಪಾದ ಎಲ್ಲಿದೆ ಕಡಪಾಡಿ ಕಲ್ಲಾಪು ಗೌರೀಶ್ ಕೋಟಿ ಬತ್ತನೋ ಸರಿ ನಿಕಲ್ ಸುರತ ಸಾಲಗ ನಿಕಲ್ತಾ ಇರೋದು ಬಲೆ ಅಲ್ಲಿಪಾದ ಎಲ್ಲಿದೆ ಒಂದು ಹಳ್ಳಿ ಪ್ರದೇಶವಾಯನ ಅಲ್ಲಿಪಾದ ಪೂಪಾಡಿ ಕಟ್ಟೆ ನೆಲ್ಲಿ ಕೂಡಿ ಬೈಲಿ ಮಾಡಿದ್ರು ಮಾತೆರ್ಲ ಕೂಡುದು ಎಂಬತ್ತು ಬಡಗ ಬಿಟ್ಟು ಏರಾಜ ಮನೆ ಮಾತೆರ್ಲ ಕೂಡುದು ಬದುಕು ಕೊನಳು ಬೈಲು ಬಂಡಾರದ ಮನೆ ಅವು ಜಾತಿ ಧರ್ಮ ಭಾಷೆನ ಮೀರುದು ಮಾತೆರ್ಲ ಕೂಡುದು ಬದುಕು ನಂಚಿನ ಒಂಜಿ ಪರಿಸರವಾದ ನಾವರದಲ್ಲಿ ಸಮಾಜ ಗುರುತು ಮಲ್ಪುನಂಚಿನ ಎಲ್ಲಿ ಎರಡು ಸಾಲ್ ಬಲ್ಲುದಲ್ಲಿ ಕಾರ್ಯಕ್ರಮ ಇನಿ ನಾವೂರದ ಕೂಡಿ ಬೈಲ್ಡು ಎಲ್ಲಿ ಅಲ್ಲಿಪಾದ ಎಲ್ಲಿದೆ ಮಣ್ಣಂಚಿನ ಒಂಜಿ ಊರು ಇನಿ ಮಾತೆಲ್ಲ ಗೊತ್ತಾಪನ ಸ್ಥಿತಿಗೆ ಬತ್ತಿನ ಬಂದ ಪಾತೆರ ಬಹುಶಃ ಪಿರಾಕದಕ್ಲೆ ನಿಕ್ಲು ನೆನಪು ಮಲ್ತಾರೆ ಇರುತ್ತ ಪಿರವೆ ಬಲ್ತಿನಂಚಿನ ಜವನೀರು ಬಹುಶಃ ಕರ್ನಾಕರ್ ಶೆಟ್ಟಿಪ್ಪು ಆದಿರಾಜರಿಪ್ಪು ಅಣ್ಣ ಮಾಡದಕ್ಕಲ್ ಬಲೆ ಅದನ್ನ ಆನಂದ ನಿಲಯ ಕರೆಗೆ ಬಲೆ ಇನಿ ಕೃತಿಕ್ ಗೌಡಿ ಬಹುಶಃ ಇಂದುವೇ ಪರಿಸರಕ್ಕೆ ಸಂಬಂಧಪಟ್ಟಂಚಿನ ಹುಡುಗಿ ಬೇತೆ ಬೇತೆ ಇರುತ್ತ ಪಿರಿಯ ಬಲಿಪುನ ಜನ ನಿಖಲು ಇತಿಹಾಸದ ನೆನಪು ಮಲ್ಪ ನಾವು ಬಹುಶಃ ಕಾಲ ಕಾಲಗೂ ಸರಿಯಾದ ಉಂಡು ಬಂದ ಪಾತಿರನು ಅಲ್ಲಿಪಾದದ ಅಪ್ಪು ಬಹುಶಃ ಎಂಕಲಿಗೆ ಹೆಮ್ಮೆ ಎಂಕಲ್ನ ಕೂಟೋಡು ಕರೆ ಮಲ್ತಿನಿ ಮಾತ್ರ ಎತ್ತು ಬಾಕಿ ಊರಿಗೆ ಹೋದು ಕರೆ ಮಲ್ತಿನಿ ಮಾತ್ರ ಎತ್ತು ಇನಿ ಜಿಲ್ಲೆದ ಬೇತೆ ಬೇತೆ ಭಾಗದ ಇರುತ್ತ
ಯಜಮಾನ್ರ ನಕಲ್ನ ಪ್ರೀತಿನ ಪತ್ತೊಂದು ಕಂಬಳದ ಕೂಟದ ಯಜಮಾನ್ರ ನಕಲ್ನ ವಿಶ್ವಾಸವನ್ನು ಪತ್ತೊಂದು ಸುಮಾರು ಕರೆನ್ ಮಲ್ಪನ ಕೆಲಸ ಅಲ್ಲಿಪಾದೆ ಎಲ್ಲಿದೆ ಪನ್ಪನ ಅಪ್ಪು ಮಲ್ತನ ಕೆಲಸ ಅಲ್ಲ ಅವು ಎಲ್ಲಿದೆ ಪನ್ಪನ ತೋಜ್ ಕೊರ್ನು ಬಹುಶಃ ಜಯಶೆಟ್ರು ಎರುತ್ತ ಪಿರವೇರ್ ಅಲ್ಲಿಪಾದೆ ಎಲ್ಲಿದೆ ಪನ್ನ ಕೈತಲ್ ಆರ್ಲ ಕಕ್ಕೆಪಾದ ಪರಿಸರಡು ಈತನ ವಿಚಾರ ಕುಡೋರಿ ವಿನ್ಸೆಂಟ್ ಬಲ್ಪನರ ವಿನ್ಸೆಂಟ್ ಪಿಂಟೋ ಬಹುಶಃ ಆರ್ಲ ಅಲ್ಲಿಪಾದೆ ಎಲ್ಲಿದೆ ಪನ್ಪಡ ಊರ್ದಾರು ಪನ್ಪನೇನು ಕೂಡ ನಿಗ್ಲ ಅರ್ಥ ಮಲ್ಪ ಪ್ರವೀಣೆ ಈ ಒಂಜಿ ಊರುಡು ಬಹುಶಃ ಗುರ್ತು ಮಲ್ಪನ ಒಂಜಿ ವ್ಯಕ್ತಿ ಆದ ಅಂಚಾದ ಅಲ್ಲಿಪಾದೆ ಎಲ್ಲಿದೆ ಅಂತ ಕೇಳಿನಾಗ ಸುಮಾರು ಉದಾಹರಣೆ ಬರ್ಕೊಂಡು ಎಡ್ಡೆದಕ್ಲಿ ಇಪ್ಪನ ಊರು ಅಲ್ಲಿಪಾದೆ ಬಣ್ಣ ತಪ್ಪತ್ತು ಬಹುಶಃ ಯಾನ್ ಉಂತನ ವೇದಿಕೆದ ಒಂಜಿ ಜಾಗ ಅವೊಂಜಿ ಶಿವಲ್ಲಿ ಉಂತಾವಡು ಆತ ಪೊರ್ಲು ಎರ್ಲು ಉಂತುವ ಒಂಜಿ ಕಿಶೋರ್ ಶಿವಲ್ಲಿ ಬ್ರಾಹ್ಮಣರ ಜಾಗ ಐಕೆ ಮುಂದುವರಿತಿನ ಜಾಗ ಮಾತ ಕ್ರೈಸ್ತ ಸಮುದಾಯಕ್ಕೆ ಸೇರಿನಂಚಿನ ಜಾಗ ಬಲತ ಬೇಟ್ ಬಿಲ್ಲವ ಸಮಾಜ ಅಂಚನೆ ಮುಸ್ಲಿಂ ಸಮಾಜಕ್ಕೂ ಸೇರಿನಂಚಿನ ಒಂಜಿ ಜಾಗ ಈ ಮಾತ ಜಾಗ ಬಹುಶಃ ಎಂಕ್ಲೆಗೆ ಕೂಡ್ದು ಒದಗ ಬತ್ತದ ಮಂಡ ಕೂಡಿ ಬೈಲು ಬಂದ ಊರು ಎಂಚ ಬಂದ್ಬಿಟ್ಟು ಕೂಡ ಎಂಕ್ಲ ಅರ್ಥ ಮಲ್ಪಡ ಸಾಧ್ಯ ಆಂಡು ಬಂದ ಪಾತ್ರೆಯನ್ನು ಕೂಡ ಯಾನ್ ಈ ಸಂದರ್ಭ ಮಾಡ್ಕೊಂಡು ಸಾಮಾಜಿಕ ಸಾಮರಸ್ಯದ ಬಗ್ಗೆ ನಮ್ಮ ಏರ್ಲ ಪಾತ್ರೆನಾಂಡ ತಮಾಷೆ ಮಲ್ಪನಾಗ್ಲ ಉಳ್ಳೇದು ಆಂಡ ತಮಾಷೆ ಮಲ್ತೊಂದು ಪೋನಾಗ ನಾವ್ರದ ವಿಷಯ ಒಂಜಿ ದುಃಖಲ ಉಂಡು ಹರೀಶ್ ಪೂಜಾರಿ ಬಂದೊಂಜಿ ಸಾಮಾನ್ಯವಾಯಿನ ಒಂಜಿ ವ್ಯಕ್ತಿ ಆಯನ ಸ್ನೇಹಿತೆ ಒಂಜಿ ಮುಸ್ಲಿಂ ಸಮಾಜದ ಸೇರೊಂದು ಬೈಕ್ ಇಡ್ಬೋಪೇರು ಆಯನ ಸಾಧ್ಯ ಮದ್ಯೊಡು ಆಯನ ಕರ್ತ ಕೆರ್ಪೇರು ದಾಯ ಕೆರ್ತೀರಿ ಬಂದು ಕೆರ್ತನಾಗ್ಲಿ ಗೊತ್ತುಂಡ ಅದು ಸೈತನಾಗ ಹೇಗೆ ಗೊತ್ತುಂಡ ಪನ್ನ ಪ್ರಶ್ನೆ ಬಹುಶಃ ಭಾಳ ಗಂಭೀರವಾಯಿನ ವಿಚಾರ ಪನ್ನ ಪಾತ್ರ ಆಂಡ ಐಕ್ ಆ ಮಲ್ತನಕ್ಲಿ ಪಾತೆರ ಪನ್ನವು ಕೂಡ ಮನಸ್ಸಿಗೆ ಭಾರಿ ದುಃಖದ ವಿಚಾರ ಅವು ಒಂದು ಧರ್ಮಗೂ ಸೇರ್ನ ಎನ್ನದು ಮಲ್ತಾ ಪನ್ನ ಪಾತೆರಲ್ಲ ಬರ್ತದೆ ಬಹುಶಃ ನಿನ್ನ ಮಾತ ಮರುಕಳಿಸೋನಂಚಿನ ಪರಿಸ್ಥಿತಿ ಬರೀರ ಬಲ್ಲಿ ಸಮಾಜ ಬಂದ್ಬಿಟ್ಟು ಇಂದು ಈ ಅಲ್ಲಿಪಾದೆ ಪನ್ನ ಊರು ಆಯ್ನಂಚಿನ ಒಂದು ಘಟನೆ ಬಹುಶಃ ಆಕಲಿಗೆ ಏರು ಮಲ್ತೆರ ಆಕಲಿಗೆ ಶಿಕ್ಷಾ ಉಡುಬನ್ನ ಅಪೇಕ್ಷೆ ಖಂಡಿತ ರಮಣಾತ್ರ ಮನಸ್ಸು ಏಪಲ ಉಂಡು ಬನ್ನ ಪಾತ್ರನು ಅವು ಮುಲ್ಪದ ಮಾತ ಜನಕುಲ ಮನಸ್ಸು ಉಂಡು ಬನ್ನ ಪಾತ್ರ ಸತ್ಯ ಬನ್ನ ಪಾತ್ರನು ಅವಲಾ ತಪ್ಪು ಬನ್ನ ಜನಕುಲು ಇಪ್ಪರೆ ಯಾವು ಅವು ಬೇತು ವಿಚಾರ ಅಕ್ಲನ ಭಾವನೆಗೆ ಪೂರಕವಾದ ಪಾತ್ರದಂಚಿನ ಒಂಜಿ ಕಾಲಘಟ್ಟೋಡು ನಮ್ಮ ಇನಿ ಉಲ್ಲಾ ಬನ್ನು ಕೂಡ ಅರ್ಥ ಮಾಡ್ತದೆ ಬಹುಶಃ ನಾವು ಬಣ್ಣದ ಪುದಾಡು ಭಾಷೆದ ಪುದಾಡು ಜಾತಿದ ಪುದಾಡು ನಮ್ಮ ಭೇದ ಭಾವ ಮಲ್ಪನ ವಿಚಾರ ಮಲ್ಲ ಮುಖ್ಯ ಆಂಡ ಐಕ್ ಬೋಡಾದ ಹತ್ಯೆ ಮಲ್ಪ ನಾವು ಬಾರಿ ಮಲ್ಲ ತಪ್ಪು ಬಂದು ನಾವು ಪಾತ್ರ ನಮ್ಮ ಅರ್ಥ ಮಲ್ತೊಂಡು ಕಲಬೇಡ ಕೊಳಬೇಡ ಹುಸಿಯ ನುಡಿಯಲು ಬೇಡ ಅನ್ಯರಲ್ಲಿ ಅಸಹ್ಯ ಪಡಬೇಡ ತನ್ನ ಬನ್ನಿಸಬೇಡ ಇದರ ಹಲಿಯಲು ಬೇಡ ಇದೇ ಅಂತರಂಗ ಶುದ್ಧಿ ಇದೇ ಬಹಿರಂಗ ಸುದ್ದಿ ಇದು ಕೂಡಲ ಸಂಗಮ ಉಳಿಸುವ ಪರೀನ್ ಕಲಬೇಡ ಕಂಡೊಡ್ಚಿ ಕೊಲಬೇಡ ಕೆರೊಡ್ಚಿ ಹುಸಿಯ ನುಡಿಯ ಸುಳ್ಳು ಪಾತ್ರ ಒಡ್ಚಿ ಅನ್ಯರಿಗೆ ಅಸಹ್ಯ ಪಡಬೇಡ ಬೇಸ ಒಂಜಿ ಅಸಹ್ಯ ಮಲ್ಪೊಡ್ಚಿ ಇದಿರ ಹಲಿಯಲು ಬೇಡ ಪಿರವಡ್ದೇನ ದೂರ ಉಂತಲೆ ಒಂದು ಪಾತ್ರ ಬಹುಶಃ ಸರ್ವಕಾಲಗಳ ಸತ್ಯವನ್ನ ಪಾತ್ರ ಜ್ಞಾನ ಸಂದರ್ಭ ಏರು ಕಲಬೇಡ ಕೊಳಬೇಡ ಹುಸಿಯ ನುಡಿಯಲು ಬೇಡ ಅನ್ಯರಿಗೆ ಅಸಹ್ಯ ಪಡಬೇಡ ತನ್ನ ಬನ್ನಿಸಬೇಡ ಇದಿರ ಹಲಿಯಲು ಬೇಡ ಬಂದ ಎಂಚಿನ ಪಾತ್ರಗೂ ವಿರುದ್ಧವಾದ ಏರ್ ಮಾತನಾಡಲಿಕ್ಕೆ ಮಲ್ಪೇರ ಆಕಳ ಖಂಡಿತ ದೇವರು ಎಡ್ಡೆ ಮಲ್ಪೇರ ಬಲ್ಲಿ ಬನ್ನ ಪಾತ್ರ ಬಂಡ ಅವು ತಪ್ಪತ್ತು ಬನ್ನ ಪಾತ್ರ ಈ ಸಂದರ್ಭ ಪಂಡ್ರೆ ಅಪೇಕ್ಷೆ ಮಲ್ಪನಿ ಒಂದು ತಪ್ಪತ್ತು ನಿಖಿಲ್ ತಪ್ಪು ಬಂದ ಕೂಡ ಈ ಸಂದರ್ಭ ಸಮಾಜದ ಕಂಬಲ ಕೂಟ ಬಂಡ ಕಲ ಕಂಬಲ ಬಂದ ಪಾತ್ರ ಕೆಲವು ಜನಕುಲ ಪಾತ್ರ ನಾನು ಕೇಳಿದ್ದೆ ಏನಿ ಕಲ ಕಂಬಲ ಪೋದು ಗೌರವದ ಕಂಬಳದ ಕೂಟ ಆಪ್ ಲೆಕ್ಕ ಬಹುಶಃ ಐಕ ಮಲ್ಲ ಕೆಲಸ ಈ ಒಂಜಿ ಕಂಬಳ ಕೂಟ ತೀರ್ಪುಗಾರನಕ್ಕೆ ಎರುತ್ತ ಯಜಮಾನನಕ್ಕೆ ಮಿಕ್ಲಿನ ಒಂಜಿ ಸಹಕಾರದ ಅವರ ಇನಿ ಕಂಬಳದ ಕೂಟ ಗೌರವದ ಕೂಟವಾದ ಪರಿವರ್ತನೆ ಆತನು ಅನುವಂಶಿಕವಾದ ಧಾರ್ಮಿಕ ನೆಲೆಗಟ್ಟಿದ ಸಂಪ್ರದಾಯ ಕಂಬಳಗಳು ಅವು ಕಾಲ ಕಾಲಕ್ಕೂ ಬದಲಾವಣೆ ಆ ಒಂದು ಬರ್ತದೆ ಇನಿ ಕಂಬಳ ಪಂಡ ಇಂಚ
ಕಂಬುಲ ಪನ್ಪುನ ಬೆರ್ದದ ಕಂಬುಲ ವೀರ ಕೂಟ ಪನ್ಪುನ ಪಾತೆರ ಬರ್ಪುಲೆಕ ಮಲ್ಪರೆ ನಿಖಿಲ್ನ ಸರ್ವ ಪ್ರಯತ್ನ ಖಂಡಿತ ಉಂಡು ಅಪಗ ಇತಿಹಾಸನು ಏರು ಮಾತ ಈ ಕಂಬಳದ ಕೂಟಗೂ ತನ್ನ ಜೀವಮಾನನು ಐಕ್ ದೀವೊಂದು ಇನಿ ಕಂಬಳದ ಕೂಟ ಎಂಕಲ್ ಮಲ್ಪನೆ ಕಂಬಳ ಇನಿ 10-25 ಮುಟ್ಟ ಕಂಬಳ ಬಹುಶಃ ಉಭಯ ಜಿಲ್ಲೆ ಡಾವದಿಪ್ಪಳಿಗೆ ನಿಖಿಲ್ ಶನಿವಾರ ಐತರ ನಿಖಿಲೆ ಬದ್ಬೇಲೆಜ್ಜಿ ಮಸನಲೆಜ್ಜಿ ಕೂಟಲೆಜ್ಜಿ ಜೋಕ್ಲನ ಬರ್ತ್ಡೇಲೆಜ್ಜಿ ಓಲ ಇಜ್ಜಂದೆ ಈ ಕಂಬಳದ ಕೆಸರದ ಕಂಡದ ತರೇಟ್ ಕುಲ್ಲೊಂದು ಗಂತಡು ಏರುಬಿಡುಪುರ ಕೆಲಸ ನಿಖಿಲು ಉಲ್ಲ ಬಹುಶಃ ಎಲ್ಲೇ ಕೆಲಸ ಇರ್ತವು ಆ ತ್ಯಾಗ ಬಹುಶಃ ಒಂಜಿ ಕಂಬಳದ ಅಭಿಮಾನಿಗೆ ಮಾತ್ರ ಗೊತ್ತಾಗ್ತದೆ ಕುಡೋರಿಗೆ ಗೊತ್ತಾಗ ಸಾಧ್ಯ ಇಜ್ಜಿ ಬಣ್ಣ ಪಾತ್ರೆಯನ್ನು ಕೂಡ ಬಂದು ಇನ್ನು ಇಡೀ ರಾತ್ರಿ ಪದ ಒಂಜಿ ಮೆಡಿಲತ್ತು ಒಂಜಿ ಪವನತ್ತು ಅವು ಮಲ್ಲ ವಿಚಾರತ್ತು ಆನ ಕಂಬಳದ ಕೂಟ ಸಂತೋಷ ಪಡಬೇಡ ಅವು ಮಲ್ಲ ವಿಚಾರ ಬೆಳ್ಳಿಪ್ಪಾಡಿ ಕೈಪ ಭರತರಾಜ್ ಕೇಶವ ಮಾಣಿ ನಾಗರಾಜ್ ಶೆಟ್ಟ ವಜಿನ ನಂಬರ್ದಲ್ಲಿ ಪಡೂರ್ಕರೆ ಕಂಬಳ ಬಹುಶಃ ಒಂಜಿ ಶಾಶ್ವತ ನೆಲತಿಕ್ಕೊಡುವನ್ನ ಅಪೇಕ್ಷೆ ಎಂಕ್ಲೆನ್ ಕಂಬಳದ ಸಮಸ್ಯೆ ಬಂದಾಗ ಅವು ಏರಿ ಏತು ಸಹಾಯ ಮಲ್ತಿರ್ನಿ ಆಯ್ ಪನ್ಪುನವು ಅವು ಆಯ್ ದಯಮಣ್ಣ ಯಾನ್ ಈ ದನಕುಲು ಏನು ಬಂದ ಒಂಜಿ ವಿಚಾರ ಉಂಡು ಓ ವಿಚಾರಣೆ ಯಾನ್ ಮಲ್ತೆ ಪನ್ಪುನ ಕಾಲ ಮಾತೆರ್ಲ ಏರು ಮಲ್ತೆರೆ ಬಂದ್ರೆ ನಮ್ಮ ಸಾಮಾನ್ಯ ಜ್ಞಾನ ಕರ್ತವ್ಯ ಕಂಬಳದ ಕೂಟದ ತೀರ್ಪುಗಾರನ ಕಂಬಳದ ಅಭಿಮಾನ ತೆರೆಯುವ ಅಗತ್ಯ ಉಂಡು ಬಣ್ಣ ನೆಂಕಲ ಪನ್ಪುನವು ಅವು ಮುಖ್ಯ ಎಂಕಲ ಪನ್ನೆರ್ಲ ಬಲ್ಲಿ ಏರು ಮಲ್ತೆಲ್ಲ ಪನ್ಪುನವು ಎಂಕಲೆ ಬಹುಶಃ ಒಂಜಿ ಯಾನ್ ಸುರೂತ MLA ಅನ್ನಾಗ ಹಲ್ಲಿಡು ಒಂಜಿ ಜನಕ್ಕಲು ಎಂಕ ಪಂಡು ಹೋಯ್ತಾರೆ ಯಾನ್ ಆ ರಸ್ತೆ ಮಲ್ತೆ ಈ ರಸ್ತೆ ಮಲ್ತೆ ಆ ಪರ್ಪಣ ನೀರ್ದ ವ್ಯವಸ್ಥೆ ಮಲ್ ಅಪಗ ಉರಿ ಎಂಕೊಂಜಿ ಕಮೆಂಟ್ಸ್ ಮಲ್ತೆ ಬುಡದಿಗೆ ದೆತ್ತಿನ ಸೀರೆನ್ ಐನು ಪಬ್ಲಿಕ್ ಪಂಡರ ಉಂಡಾನ್ ಒಂಜಿ ಪಾತ್ರ ಸತ್ಯನೆ ಆಂಡ ಐಡ್ದು ಬೊಕ್ಕ ಏ ಪನ್ಪುನಿ ಬಿಡಿ ಮಲ್ಲ ಬ್ಯಾನರ್ ಬಾಡ್ನ ಕಾಲ ಸುರುವಾಂಡ್ ಅವು ಏಪ ಸುರುವಾಣಿ ಬನ್ನ ಇಂಕ್ ಪನ್ನರ ಓಪುಜಿ ಅವು ಏರು ಸುರುಮಲ್ತೆರೆ ಪನ್ನರ ಅನ್ ಪೋಪುಜಿ ಅವು ಸುರುಮಲ್ ಸರಿಯಾ ತಪ್ಪ ಬನ್ನ ಒಂದು ವಿಚಾರ ವಿಮರ್ಶೆ ಬರ್ತದೆ ಹೋದಾಗ ಅವು ನಿಕ್ಲೆ ವಿಮರ್ಶೆ ಬಿಡ್ತಾರೆ ತನ್ನ ಕ್ಷೇತ್ರಡು ಒಂದು ಕೆಲಸ ಬರ್ತದಲ್ಲ ಅದಕ್ಕೆ ಮಲ್ಲ ಬ್ಯಾನರ್ ಒಂಜತ್ತು ಎರಡತ್ತು ಮೂಜತ್ತು ನಾಲ್ಕು ಕಾಂಟ್ರಾಕ್ಟ್ ನಿರ್ದೇಶನ ನಿಕ್ಕ ಕಾಂಟ್ರಾಕ್ಟ್ ತಿಕ್ಕನತ್ತ ಅಂದು ಕಾಂಟ್ರಾಕ್ಟ್ ತಿಕ್ಕನ ಒಂದು 100 ಬ್ಯಾನರ್ ಮಾಡಲ ಅವನು ಕೇವಲ ರಿಕ್ವೆಸ್ಟ್ ಅತ್ತು ಅವ್ರು ನಿರ್ದೇಶನ ಮಲ್ಪನಂತ ಕಾಲಘಟ್ಟಕ್ಕೆ ಬೈದ ಇನ್ನು ಸರಿಯಾ ತಪ್ಪ ಬಂಡ ಅವು ವಿಮರ್ಶೆ ಬಿಡ್ತಂತ ವಿಚಾರ ಪನ್ನ ಪಾತ್ರ ನಾನು ಸಂದರ್ಭ ಯಾನು ಕೆಲವು ಜನ ಅತಿಥಿಗಳು ವೇದಿಕೆ ಗೌರವಾನ್ವಿತರು ಮಾತು ಬೈದಿರಿ ಯಾನು ಎನ್ನ ಮನ್ ಕಿ ಬಾತ್ ಪಾತ್ರನು ಮನ್ ಕಿ ಬಾತ್ ಬಂಡ ತಾನು ಸುಳ್ಳು ಪಾತ್ರ ಮನ್ ಕಿ ಬಾತ್ ಅತ್ತು ಸತ್ಯವಾನ ಪಾತ್ರ ಮನ್ ಕಿ ಬಾತ್ ಪಾತ್ರ ಯಾನು ಕುಡೊಂದು ಸನವ ಯಾನು ಕುಡ ಪಣಿದು ಪೊರ್ತು ಬೊಕ್ಕ ಮಲ್ಪರೆ ಅವಕಾಶ ಕೊಡ ಮಲ್ ಪಾತ್ರ ಪನ್ನ ಪಾತ್ರ ಪಣದು ದುಮ್ಮುದ ಅತಿಥಿಗಳಿಗೆ ಸ್ವಾಗತ ಮಲ್ಪರೆ ಅನುವು ಮಲ್ತು ಕೊಡ್ತೆ ಮನ್ನ ಪಾತ್ರ ಪಣದು ಎರಡು ಪಾತ್ರ ಮುಕ್ತಾಯ ಮಲ್ಪೆ ಜೈ ಇನ್ ಜೈ ಹಲೋ ಬಂಟ್ವಾಳ ಕಂಬಳ ಹಲೋ ಬೆಳ್ಳಿಪ್ಪಾಡಿ ಕೈಪ ಭರತರಾಜ್ ಕೇಶವ ಮಂಕು ಬಂಡಾರೇನರ್ಲು ಮೂಡೂರು ಕರೆಕ್ಟ್ ಮಾಣಿ ನಾಗರಾಜ್ ಶರ್ಮ ಒಂಜಿ ನಂಬರ್ದಲ್ಲಿ ಪಡೋರು ಕರೆಕ್ಟ್ ಹಲೋ ಇದು ಬೆರಿತಾಗಲೇ ಇರುತ್ತೆ ಸಾಲಾಗಲೇ ಅಕುಲ್ ತಯಾರುಳ್ಳೆ ಮೊಗಲು ದಾನೆಗೆ ಎಡ್ಲೆ ಉಂತವರ ಪನ್ನಡು ಉಂತ ಕೊರ್ಪು ಜರ್ತಾರೆ ಅಡ್ಡ ಪಾಲಗಳು ಹಠಾತ್ತಲೆ ಕನೆ ದೊಮ್ಮೆ ಫೋನ್ ದೇಪುಣು ಅದೇ ಆಪುಜಿ ಒಂಜಿ ಬುಂಡ ಬೇತ ಒಂಜಿ ಶಬ್ದ ಬರಂದಕ್ಲು ಅದೇ ಇತ್ತೆ ಬುಡ್ಪೇರ್ತುಳೆ ಇತ್ತೆ ಬುಡ್ರಾನಿ ಅಡ್ಡ ಬಾಲ್ದಾಗಲ ಅಡ್ಡ ಬಾಲ್ದಕ್ಲ ಉಂತವರ ಪನ್ನಡು ಉಂತ ಕೊರ್ಲೆ ಚೂರು ಗಟ್ಟಿ ಮಲ್ ತುತ್ತಲೆ ಹಲೋ 15ನೇ ವರ್ಷದ ಬಂಟ್ವಾಳದ ಕಂಬಳದ ಸಭಾ ವೇದಿಕೆದ ಈ ಪೊರ್ತುಡು ವ್ಯವಸ್ಥಾಪಕರು ನಮ್ಮ ಆಕ್ಲಡ ಒಂಜಿ ಮೂಡೂರ್ಕರೆ ಬೆಳ್ಳಿಪ್ಪಾಡಿ ಕೈಪ ಭರತರಾಜ್ ಕೇಶವ ಮಂಕು ಬಂಡಾರಿಗೆ ಪಡೂರ್ಕರೆ ಮಾಣಿ ನಾಗರಾಜ್ ಶೆಟ್ರ ವಜಿನ ನಂಬರ್ದಲ್ಲಿ
ಪಡೂರ್ ಕರುತ್ತ 1169 1187 ಈ ವೇದಿಕೆ ಪಡೂರ್ ಕರುತ್ತ ಮಾಣಿ ನಾಗರಾಜ್ ಶೆಟ್ರನ 1ನೇ ನಂಬರ್ ದೆರ್ಲು ಮೈಕದ ಕೈತಲ್ ಏರು ಕಂಬಳದ ತೀರಾ ಪರಿಚಯ ಇತ್ತನಾಗ್ಲು ಅವ್ರಿಗೆ ಅಗತ್ಯವಾದ ಮೂಲ ಉಂಟು ಕಂಬಳಡು ಪುರ್ಮುದಾಕ್ಲ ಮಾತ್ರ ವೇದಿಕೆ ಬಂದಾಗ ಏರಡ ಪುದರ ಆಡನೆ ಆಯನ ಸ್ವಾಗತ ಮಲ್ಪನಂಜೆ ಕಾಲಘಟ್ಟ ಬರೀರ ಬಲ್ಲಿ ಬಹುಶಃ ತಪ್ಪ ಉಪ್ಪ ಏನ್ ಮಂದೆ ಹಲೋ ಹಲೋ ನಾರೇ ನಡಿಗುತ್ತಿಲ್ಲ ಮಾಡಲ್ಲತ್ತ ಮಾಹಿತಿ ಜಾಸ್ತಿ ಇತ್ರ ಇದು ಬೆರೀತಾಗ್ಲಿ ಮುನಿಯಾಲ್ದಾಗ್ಲ ಕಟ್ಪಾಡ್ದಾಗ್ಲ ಉಳ್ಳಾರ ಮುನಿಯಾಲ್ದಕ್ಕೂ ತೋಜುವೇರಿ ಕಟ್ಪಾಡ್ದಾಗ್ಲಾನೆ ಅಣ್ಣ ಕಟ್ಪಾಡ್ದಾಗ್ಲ ಬರ್ತಾರ ಪುಪ್ಪಾಡಿ ಕಟ್ಟೆ ಪದವು ಕಾನಡ್ಕ 80 ಪಡಕಬಿಟ್ಟು ಏನಾಜ ಮನೆ ಪಡೋಲಿ ಬೈಲು ಪದವು ಕಕ್ಕಿ ಬಿಟ್ಟು ಐತ ಬರೀಕ ಬಲ್ಲದ ಇಲ್ಲೇ ಸಾಲದಾಗಲು ಬಲದ ಇಲ್ಲೇ ಸಾಲು ಐದು ಬೇರಿಗೆ ಬಲದ ಮಲ್ಲರ್ನ ಒಂಜಿ ಸಾಲು ಐದು ಬೇರಿಗೆ ಅಡ್ಡ ಬಲದ 2 ಸಾಲು ಐದು ಬೇರಿಗೆ ಬಲದ ಮಲ್ಲರ್ನ ಬೊಕ್ಕೊಂಜಿ ಸಾಲು ಮಾತ ಸಾಲದಾಗಲು ತಯಾರಿಪ್ಪುಡು ಬಲ್ಲದ ಮಲ್ಲಾಗ್ಲಿ ಬಲ್ಲದ ಇಲ್ಲಿ ಆಗ್ಲಿ ಮರ ಸುಂದರ ಸುರು ಮಲ್ಪಲ್ಲ ಈ ಸಾಲದ ಬೆರಿಕ್ ಅನ್ನಂದು ಅಂದ ಅಣ್ಣ ನಿಗುಲ್ ತಡ ಮಲ್ಪರಜ್ಜಿ 15 ವರ್ಷದ ಬಂಟ್ವಾಳ ಕಂಬಳ ಕೂಟದ ಈ ಪೊರ್ತುಡು ಸಭಾವೇದಿಕೆ ನಮ್ಮೊಟ್ಟಿಗೂ ಆಸೀನರಾತಿರು ಕುಡ್ಲೆದ ಸಂತ ಅಂತೋಣಿ ಆಶ್ರಮದ ಆಡಳಿತ ನಿರ್ದೇಶಕರ ವಂದನೀಯ ಜೆಬಿ ಕ್ರಾಸ್ತ ಸರ್ ಈ ಪೊರ್ತುಡು ಬಂಟ್ವಾಳ ಕಂಬಳ ಕೂಟಕ್ಕೆ ಬತ್ತದ ಕಾರ್ಯಕ್ರಮದ ಪೊರ್ಲು ಮಲ್ತು ಕೊಡ್ತಾರೆ ಇರೆಗೆ ಬಂಟ್ವಾಳ ಕಂಬಳದ ಗುತ್ತದ ಗುರುಕಾರ ಬೆಳ್ಳಿಪಾಡಿ ಶ್ರೀ ಬ್ರಹ್ಮಣತನ ಕುಲ ಪರವಾದ ಸಮಿತಿಯ ಸರ್ವ ಸದಸ್ಯರ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅವೇ ರೀತಿಯಾದ ಕಂಬಳ ಕ್ಷೇತ್ರೋಡು ವಿಶೇಷವಾದ ಚಿಂತನ ಸಾಧನೆ ಮಲ್ತದ ಏರುಕಟ್ಟದ ಇನಾಮನು ಪಡೆಯ ಚಿಂತನ ಜನಪದ ಕ್ರೀಡಾ ಕಂಬಳದ ಪ್ರಮುಖರು ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ನಮ್ಮ ಚಾವಡ್ಡು ಉಳ್ಳೇರು ಅರೇನೆ ಬಂಟ್ವಾಳ ಕಂಬಳದ ಈ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅವೇ ರೀತಿಯಾದ ಮಾಳ ಆನಂದನಳೆ ಶೇಖರೇಶ್ ಶೆಟ್ರನ 2 ನಂಬರ್ ಪಡೂರು ಕರೆ ಕುಡೂರಿ ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಬೆನ್ನೇರು ಸಾಲು ಕರಾವಳಿದ ವಿಶೇಷವಾದ ಬೇರೆ ಕಾರ್ಯಕ್ರಮ ನಡೆಪುಣ ಚಿತ್ರ ಪೊರ್ತುಡು ತನ್ನ ತಾಣುಬೆರಿಮಿನ ಚಿತ್ರ ಸಂಸ್ಥೆದ ಮೂಲಕ ಕರಾವಳಿದ ಸಂಸ್ಕೃತಿದ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಸಹಕಾರ ಮಾಡಿಕೊಂಡಿದ್ದಾರೆ ಅದಾನಿ ಫೌಂಡೇಶನ್ ದಕ್ಷಿಣ ಭಾರತ ವಿಭಾಗದ ಅಧ್ಯಕ್ಷರೇ ಸನ್ಮಾನ್ಯ ಕಿಶೋರ್ ಆಳ್ವೇರ್ ಶಿಬಿರ ಅಮರತನ ಕುಲಮಿತ್ತು ಅಪಾರವಾದ ಚಿಂತನ ಪ್ರೀತಿ ಅಭಿಮಾನದಿದೆ ಗುಲ್ಪದ ಈ ಕಾರ್ಯಕ್ರಮ ನಮ್ಮೊಟ್ಟು ಭಾಗವಹಿಸಿದರೆ ಕರಾವಳಿದ ಸಾಂಸ್ಕೃತಿಕವಾದ ಚಿಂತನ ಧಾರ್ಮಿಕವಾದ ಚಿಂತನ ಮಾತ ಕಾರ್ಯಕ್ರಮಗಳ ಅದಾನಿ ಫೌಂಡೇಶನ್ ಮುಖಾಂತರ ಸಹಕಾರ ಮಾಡಿದ ಚಿಂತನ ಸನ್ಮಾನ್ಯ ಕಿಶೋರ್ ಆಳ್ವೇರಿಗೆ ವಿಶೇಷವಾದ ಬಂಟ್ವಾಳ ಕಂಬಳ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಇತ ಬರೀಕ ಬಲ್ಲದ ಎಲ್ಲೇ ಸಾಲದ ಕುಲನ ನಿಗಲ ತಯಾರಾವಡು ಅವೇ ರೀತಿಯಾದ ಕುಡರಿ ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಬೆನ್ನೇರು ರಾಜೇಶ್ ಐಎಫ್ಎಸ್ ಶ್ರೀ ಅಂತೋಣಿ ಮರಿಯಪ್ಪ ಅರಣ್ಯ ಉಪ ಸಂರಕ್ಷಣಾಧಿಕಾರಿ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಶಿಬಿರ ಅಮರತನ ನಮಿತ್ ನಾವರು ವಿಶೇಷವಾದ ಚಿತ್ರ ಪ್ರೀತಿ ಅಭಿಮಾನ ಶ್ವೇತ ಅಂತೋಣಿ ಮರಿಯಪ್ಪ ಐಎಫ್ಎಸ್ ಅರಣ್ಯ ಉಪ ಸಂರಕ್ಷಣಾಧಿಕಾರಿ ಕುಡ್ಲ 4 ಸಾಲದ ಬರೀಕ ನಿಗಲ್ ತಯಾರಾವಡು ಬಂಟ್ವಾಳ ಕಂಬಳೋಡು ಭಾಗವಹಿಸಬೇಕು ಅನ್ನುವಂತ ವಿಶೇಷವಾದಂತಹ ಕಾಳಜಿಯೊಂದಿಗೆ ಬೆಳಗ್ಗೆ ಈ ಹೊತ್ತಿನ ನಮ್ಮೊಂದಿಗೆ ವೇದಿಕೆಯಲ್ಲಿದ್ದಾರೆ ಅವರನ್ನ ಅಧ್ಯಕ್ಷರು ಶಾಲು ಹಾಕುವುದರ ಮುಖಾಂತರ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಳಬೇಕು ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದಾರೆ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಅದಾನಿ ಗ್ರೂಪ್ ವಿಶೇಷವಾದ ಕಾರ್ಯಚಟುವಟಿಕೆಯನ್ನು ಮಾಡ್ತಾ ಇದ್ರು ಕೂಡ ಅದಾನಿ ಸಂಸ್ಥೆಯ ಮೂಲಕ ಉನ್ನತವಾದಂತಹ ಸ್ಥಾನಮಾನವನ್ನ ಪಡೆದುಕೊಂಡು ಕೂಡ ಒಂದು ವಿಶೇಷವಾದಂತಹ ನೆನಪನ್ನು ಮಾಡ್ತಾ ಇದ್ದಾರೆ ಸನ್ಮಾನ್ಯ ಕಿಶೋರ್ ಆಳ್ವರ್ ಅವರು ಕಾವಲಕಟ್ಟೆಯಲ್ಲಿ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಆದಂಥ ಸಂದರ್ಭದಲ್ಲಿ ಕಂಬಳ ಸಮಿತಿಯಲ್ಲಿ ನಾನು ಕೂಡ ಓರ್ವ ಸದಸ್ಯನಾಗಿದ್ದೆ ಅನ್ನುವುದನ್ನ ಬಹಳ ಹೆಮ್ಮೆಯಿಂದ ಇವತ್ತು 15ನೇ ವರ್ಷದ ಬಂಟ್ವಾಳ ಕಂಬಳ ಕೂಟದ ಈ ವೇದಿಕೆಯಲ್ಲಿ ಅವರು ಸ್ಮರಿಸಿದ್ದಾರೆ ಸರ್ ತಮ್ಮ ನೆನಪು ಎಷ್ಟೇ ಉನ್ನತ ಮಟ್ಟದ ಸ್ಥಾನಮಾನ ಇದ್ರೂ ಕೂಡ ತಾನು ಬೆಳೆದಿರುವಂತ ಆ ಸ್ಥಳೀಯ ನೆನಪುಗಳನ್ನ ತಮ್ಮ ಮನದಲ್ಲಿ ಮತ್ತಷ್ಟು ನೆನಪಿಸಿಕೊಳ್ತಾ ಇದ್ದೀರಾ ಅದನ್ನ ಮರುಕಳಿಸ್ತಿದ್ದೀರಾ ಅನ್ನುವಂತ ವಿಶೇಷವಾದಂತ ತಮ್ಮ ನೆನಪನ್ನ ಈ ಸಂದರ್ಭದಲ್ಲಿ ಕಮಲಾಭಿಮಾನಿಗಳ ಸರ್ವರ ಪರವಾಗಿ ತಮಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ ಸರ್ ಹಲೋ ಹಲೋ ಒಡೆ ಮುಟ್ಟಾಣೆ ದೂರ ಪುಟ್ರಾಣಿ ಮೂಡೂರು ಕರೆಕ್ಟ್ ನಾರ್ಯ ನಡಿಗುತ್ತೂರು ಅಚ್ಚನ್ ನಾಯ್ಕೆರ್ನೆರ್ಲು ಪಡೂರು ಕರೆಕ್ಟ್ ಮಾಳ ಆನಂದ ನಿಲಯ
ಶೇಖರಿಯ ಶೆಟ್ಟರ್ನೇರ್ಲು ఆయన ಬೆರೀತ ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನೆಲ್ಲ ಕಟ್ಪಾಡಿ ಕಲಾಪು ಗೌರೀಶ್ ಕೋಟ್ಯಾನ್ರ ನೇರ್ಲು ಗೆಡ್ದಲ್ಲ ಬತ್ತೀರಾ ಗೇಟ್ ತಲುಪಲ್ಲ ರಣ ಬಲೆ ಕರೆಗೆ ಬಲೆ ರಣ ಬಾಲಕಲ ಲೆಪ್ಪಿ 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 ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಮಲ್ಲ ಬಿನ್ನೇರ್ ಅತಿಥಿಗಳು ಅರಣ್ಯ ಇಲಾಖೆಯಲ್ಲಿ ಕಾರ್ಯವನ್ನು ನಿರ್ವಹಿಸುತ್ತಿರುವಂತಹ ಸನ್ಮಾನ್ಯ ಆರ್ಎಫ್ಆರ್ ಆಗಿರುವಂತಹ ಸುನಿಲ್ ಸರ್ ಅವರು ವೇದಿಕೆಯಲ್ಲಿದ್ದಾರೆ. ಅವರನ್ನ ಬಂಟ್ವಾಳ ಕಂಬಳಕೂಟದ ಈ ವೇದಿಕೆಗೆ ಅಧ್ಯಕ್ಷರು ಶಾಲು ಹಾಕುವುದರ ಮುಖಾಂತರ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ. ಅಂದು ಮೂಡೂರು ಪಡೂರು ಜೋಡುಕರೆ ಕಂಬಳದ ಸಮಿತಿಯವರು ಸದಸ್ಯರಾಗಿದ್ದು ಇಂದು ಅದಾನಿ ಸಮೂಹ ಸಂಸ್ಥೆಗಳು ಅಂತೇಳಿದರೆ ದಕ್ಷಿಣ ಭಾರತದಲ್ಲಿ ಅದು ಬಹಳ ದೊಡ್ಡ ಸಂಸ್ಥೆ. ನಮ್ಮ ಪಾಲಿಗೆ ಅಂದರೆ ಕಿಶೋರಾಳು ಅವರ ಅಧ್ಯಕ್ಷತೆಯಲ್ಲಿ ಎಲ್ಲ ಚಟುವಟಿಕೆಗಳು ಅಚ್ಚುಕಟ್ಟಾಗಿ ನಡೀತಾ ಇರೋದ್ರೊಟ್ಟಿಗೆ ಈ ಭಾಗದ ಕರಾವಳಿಯ ಎಲ್ಲ ಸಾಂಸ್ಕೃತಿಕ ಸಾಹಿತ್ಯಿಕ ಧಾರ್ಮಿಕ ಚಟುವಟಿಕೆಗಳಿಗೆ ಬೆನ್ನೆಲುಬಾಗಿ ನಿಲ್ತಾ ಇದ್ದಾರೆ ಗೌರವಾನ್ವಿತ ಕಿಶೋರಾಳ್ವ ಅವರು. ಇಂದು ಈ ವೇದಿಕೆಯಲ್ಲಿ ಭಾಳ ಹೆಮ್ಮೆಯಿಂದ ಅವರು ಅದನ್ನು ಸ್ಮರಿಸಿಕೊಳ್ತಾರೆ. ಇದು ಬಹಳ ಮುಖ್ಯವಾದ್ದು. ಒಂದು ಮಾತುಂಟು, ಸುಖದ ದಿನಗಳಲ್ಲಿ ಕಷ್ಟದ ದಿನಗಳನ್ನು ಮರಿಬಾರ್ದಂತೆ, ಕಷ್ಟದ ದಿನಗಳಲ್ಲಿ ಸುಖದ ದಿನಗಳನ್ನು ನೆನೆಯಬಾರ್ದಂತೆ. ಹಾಗೆ ಆ ದಿನದಿಂದ ನಡೆದು ಬಂದ ದಾರಿ ಅವರ ಸಂತೋಷವನ್ನು ಈ ವೇದಿಕೆಯಲ್ಲಿ ವ್ಯಕ್ತಪಡಿಸಿದ್ದಾರೆ. ಹಲೋ ಹಲೋ ದಾದಂದು ಪನೋಡು ಹೆಂಗುಲಿತ್ತೆ ಬುಟ್ರಾಣಿ ಅಂದೆ ನೆನ ಬೆರಿತಾರ ಉಲಾಯ್ ಬತ್ತೀರಾ ಗೇಟ್ ತಲುಪಲ್ಲೇರು ಹಾಂ ಹಾಂ ಅಣ್ಣ ರಡ್ಡು ಬಾಲ್ದಕ್ಲು ಉಂತವರ ಬನ್ನಡು ಉಂತಾವಡು ಪತವನ್ನು ಪೋಪಣಾತ್ ಉಂತಲೆ ಗಂತಲೆ ಉಂತಲೆ ರಡ್ಡು ಬಾಲ್ದಕ್ಲು ಉಂತವರ ಬನ್ನಡು ಉಂತಾವಡು ದೇ ನೆಟ್ಟೆ ಕುಲ್ಲುಲಿ ನಿದ್ರೆ ಮೇಲೆ ಬರವಲ್ಲಿ ಅರೆ ಒಂಚೂರು ಲೆಕ್ಕಲಿ ನಿಗಲನ ಜನರು ಪಾಪ ಕೋಟಿ ಹಿಡಿದು ಬುಕ್ಕ ಕಾತದು ನಡಪ್ಪ ಉಂತವರ ಪನ್ನಡ ಉಂತಲೆ ಲೆಪ್ಪುವ ಭಾರಿ ಡೀಪ್ ಸೌಂಡ್ ನಿದ್ರೆ ಉಳ್ಳಿರ ಆಂಡಲ ಬುಡಿದ ಬನ್ನ ಹೆಚ್ಚಾರ ಬಿಡು ನನ್ನ ಹಲೋ ಹಲೋ 15ನೇ ವರ್ಷದ ಕಂಬಳಡೆ 151 ಜೊತೆ ಇರಲು ಪಾಲ್ ಪಡೆದ ಒಂದು ಕೋಡೆ ಬರಂದ ಇತ್ತನಾಕಲಿ ಇನಿ ಬತ್ತನಾಕಲಿಗೆ ಜೊತೆ ಇರ್ಲಿತ್ತಗೆ ಎಂದು ಪೋನ ಕೇಂಡೆರಡ ಇಲ್ಲಡ ಪನುಡತ್ತ ಕಡಂಬೇರು ಇತಿಹಾಸ ನೆನಪಂತ ಆರ್ನ ಪಿರಾಕದ ಇತಿಹಾಸ ಅಂಡ ಐದು ನಂತರದ ಕೆಲವು ದಿವಸದ ಇತಿಹಾಸ ಎಂಕ್ಲೆಲ್ಲ ಕೆಲವು ಉಂಡು ಆಂಡ ಆರ್ನಾತ್ ಅನುಭವ ಎಂಕ್ಲೆ ಖಂಡಿತ ಇಜ್ಜೀವನನ್ನು ಒತ್ತೊಂದು ಬಹುಶಃ ಅವ್ರಿಗೆ ಇತಿಹಾಸ ಸುಮಾರು ಉಂಡು ಐನು ಮಾತ ಕಂಬಲಡ್ಲ ಜನಕ್ಕುಲನ ಗಮನ ಕೊರ್ಪನೋ ಬಲ್ಲ ಕೆಲಸ ಪನ್ನ ಪಾತಿರ್ನಿ ನಾನು ಈ ಸಂದರ್ಭ ಬಂದ್ರೆ ಎಂಕಲೆ ಕೇವಲವು ಜನ ಸೇರಂದು ಸಮಾನ ಮನಸ್ಕರು ಐಟ್ ಪದ್ಮಶೇಖರ್ ಜೈನ್ನ ಮುಂದಾಳು ತೋಳು ರಾಜೀವ್ ಶೆಟ್ರು ಸೇರೊಂದು ಎಂಕಲ್ ಮಾತ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರ ಉಂಡು ವಿಟ್ಲ ಆ ಭಾಗದ ಪ್ರದೇಶ ಇಜ್ಜಾನ ಅಂಚಾದ ಮಾತೆಲ್ಲ ಮುಲ್ಪ ಇತ್ತನಕ್ಲೆ ಆ ಸಾಲುಡಿಪ್ಪರೆ ಸಾಧ್ಯ ಆತಜಿ ಅಂಚಾದ ಆ ಕಾಲೋಡು ಎಂಕಲ್ ಕಂಬಳ ಮಲ್ಪೊಡು ಸುರು ಮಲ್ಪನಾಗ ಎಂಕಲೆ ಸುರೂತ ಸಾಕಾರ ಮಲ್ತನಕ್ಲೆ ಕೊಜೆಂಟ್ರಿಕ್ಸ್ ಸಂಸ್ಥೆ ರೋನ್ ಸೋಮರ್ಸ್ ಬಂದು ಅಮೇರಿಕದ ಒಂಜಿ ಬೈದಿನ ಪಪ್ಪ ಈ ಊರುಡು ಒಂಜಿ ಕಂಪೆನಿ ಮಲ್ಪೊಡು ಬತ್ತನಂಚಿನ ಒಂಜಿ ಎಡ್ಡ ಸದ್ಗ್ರಹಸ್ಥೆ ಮನುಷ್ಯ ಅಂಚಿನ ಒಂಜಿ ಮನುಷ್ಯನ ಯಾನ್ ಜೀವಿತ ಕಾಲಡು ಆತು ಒಂಜಿ ಎಡ್ಡ ನಮ್ಮ ಮನುಷ್ಯನ ಯಾನ್ ಕೂಡ ತುಯರ ಸಾಧ್ಯ ಆತು ಜೀವನ ಪಾತ್ರೆಯನ್ನು ಕೂಡ ಯಾನ್ ಪನ್ಪುಣಿ ಕೊಜೆಂಟ್ರಿಕ್ ಸಂಸ್ಥೆ ಆ ನಗಾಯ್ಕ್ ವಿರೋಧ ಬರ್ಪನ ಕಾಲಡು ಬಹುಶಃ ಜನಕುಲನ್ನು ಪ್ರೀತಿ ಮಾಡ್ಬೋದು ಜನಕುಲ ವಿಶ್ವಾಸ ಪಡೆಯುಡು ಬಂದಂಚಿನ ಒಂದು ದೃಷ್ಟಿಡು ಎಂಕ್ಲೆ ಮಾತ ಪಾತ್ರೆ ಇಪ್ಪದ ಕಾಲ ಇತ್ತದು ಆ ಕಾಲಡು ಕಿಶೋರ ಎಂಕ್ಲೆಗೆ ಸೋಮರಸ್ ಆರನ್ನು ಪರಿಚಯ ಮಲ್ಪರೆ
ಆರ ಒಟ್ಟಿಗೆ ಎಲ್ಲೇ ಕೆಲಸ ಇತ್ತಂಚನೆ ಕಿಶೋರ ಆಲ್ವನ ಮೂಲಕ ಎಂಕಲು ಕೊಜೆಂಟ್ರಿ ಸಂಸ್ಥೆನ ಕೈತಲೆಗೆ ಪೋಪುನಂಚಿನ ಸಂದರ್ಭ ಬತ್ತು ನಾವು ಕೂಡ ಅಂಚದು ಸುರೂತ ಕಂಬಳದ ಕೂಟಡು ಬಹುಶಃ ಕಿಶೋರ ಆಲ್ವೆಲ್ಲ ಎಂಕ್ಲೊಂಜಿ ಸಮಿತಿದ ಒಂಜಿ ಭಾಗವಾದ ಬಹುಶಃ ಎಂಕಲು ಕಂಬಳ ಮಲ್ಪರೆ ಮಲ್ಲ ಪ್ರೋತ್ಸಾಹದ ಒಂಜಿ ಹಿನ್ನೆಲೆ ಇತ್ತಿನ ಒಂಜಿ ದಿನ ಅಪಗ ಕಂಬಳನು ಸಾಮಾನ್ಯ ಕಂಬಳತ್ತು ಮಲ್ಲ ಕಂಬಳ ಅಂದು ಜನಕ್ಕೂ ಲೆಪ್ಪು ಲೆಕ್ಕ ಆವಡು ಬಂದ ದೃಶ್ಯಡು ಎಂಕಲು ಮಲ್ಲ ಒಂಜಿ ಪಜ್ಜೆಂದಿಯರ ಪ್ರಯತ್ನ ಮಾಡ್ಕೊಂಡು ಎಂಕ್ಲಿಗೆ ಯಶಸ್ವಿ ಆತನು ಆ ಕಾಲದ ಮಾಲಶ್ರೀ ಕಾಲೋಡು ಭಾರಿ ಬೇಡಿಕೆದ ಒಂದು ಚಿತ್ರನಟಿ ಮಾಲಶ್ರೀ ಭಾರಿ ಮಲ್ಲ ಚಿತ್ರನಟಿ ಭಾರಿ ಬೇಡಿಕೆದ ಚಿತ್ರಪಟಿ ಆಲೇನು ತರ್ಪ ಅವನ ಕೆಲಸ ಎಂಕ್ಲಿಗೆ ಯಶಸ್ವಿ ಆಯ ರಮೇಶ್ ಎಂದು ಕುಡೋರಿ ಸಿನಿಮಾ ತರ್ಪಣ್ ಚಲಚಿತ್ರ ನಟಿ ಬಣ್ಣ ಹೆಚ್ಚು ಬಹುಮಾನ ಪಡೆಯನಂಚಿನ ನಟಿಯಾದಿ ಆ ಕಾಲಡು ಒಕ್ಕ MLC ಕುಡುಂಜಿ ಮಾತಾಯಲ್ ಅಂಚಿನ ಸಂದರ್ಭಡು ಆಲೆನು ಕೂಡ ಆ ಸುರೂತ ಕಂಬಳ ತರ್ಪನ ಲೆಂಕ್ಲೆ ಯಶಸ್ವಿ ಆತ ಬಹುಶಃ ಒಂದು ಸುರೂತ ಕಂಬಳದ ಇತಿಹಾಸ ಅನೇಕ ಪ್ರಭಾವಿ ಜನಕ್ಕಲಿನ ಇತಿಹಾಸ ಧರ್ಮಸ್ಥಳ ಕಾವಂದಿರು ಬಹುಶಃ ಆ ವರ್ಷನೇ ಸಮಾರಂಭದ ಅಧ್ಯಕ್ಷತೆ ವಹಿಸೋದು ಆರ ಪಾತ್ರನ ಎಂಕ್ ಇತ್ತೆಲ್ಲ ನೆನಪುಂಡು ಯಾನು ಓಡಿನ ಕಂಬಳ ಎಂಕಲ್ನ ಹಿರಿಯ ಕಂಬಳ ಪೋದಿಪ್ಪ ಸಂದರ್ಭಡು ಧರ್ಮಸ್ಥಳದ ಇರುಲ್ಲ ಇತ್ತಿನ ಕಾಲ ಇತ್ತು ಎಂಕಲ ಎರ್ಲೆಗೆ ಎದುರು ಸ್ಪರ್ಧೆ ಮಲ್ಪ ಸಂದರ್ಭಡು ಆಕಲೆ ಸ್ಪರ್ಧೆ ಮಲ್ಪ ಅಂದ್ರೆ ಬುಡಿದು ಕೊರ್ಪುನ ಅನೇಕ ಕಂಬಳದ ಕೂಟೋ ಎಂಗ್ಲ ಪೋಂಡು ಅಂದ ಏರು ಕಂಬಳದ ಕುಡಂಜಿ ಯಜಮಾನಕ್ಕೆ ಐಟು ತೊಂದರೆ ಆಪುಂಡು ಬಣ್ಣ ಅರ್ಥ ಮಲ್ತದೆ ಎಂಕ್ಲ ಕಂಬಳ ಬುಡ್ತಾ ಐದು ಬಕ್ಕ ಕಂಬಳ ಬೋಪುನ ಕಡಿಮೆ ಮಲ್ತೆ ಬಜಗೋಲ್ದ ಕಂಬಳನಾರು ಇತಿಹಾಸ ಪುಟ್ಟು ನೆನಪು ಮಲ್ತೋಯ್ತಿರು ಐದು ಬೊಕ್ಕ ಕಂಬಳದ ಕೂಟೋಗೆ ಏನು ಪೋಪನೆ ಕಡಿಮೆ ಮಲ್ತ ಆಡ ನಿಖಿಲ ಪ್ರೀತಿ ಬತ್ತ ಲೆತ್ತದಾರತ್ತ ಯಾನ್ ಕಂಬಳ ಕೂಟ ಬರ್ಪೆ ಬಂದ ಅಧ್ಯಕ್ಷತೆ ವಹಿಸಿದು ಒರ್ಮ ವರ್ಷ ಅಧ್ಯಕ್ಷ ವಹಿಸಲ ಒಂಜಿ ಅವಳೊಂಜಿ ಇತಿಹಾಸವನ್ನು ಪಾತ್ರನೆ ಅನ್ಪಂಡ್ರೆ ಬಜಗೋಳದ ಕಂಬಳನ್ನು ಯಾನ್ ನೆನಪು ಮಲ್ಪನೆ ವೀರಪ್ಪ ಮೊಯ್ಲಿನ ಮಂತ್ರಿ ಮಂಡಳಿ ಯಾನ್ ಸುರೂತ ಮಂತ್ರಿ ಎಲ್ಲೇ ಮಂತ್ರಿ ಬಹುಶಃ ಗೃಹ ರಾಜ್ಯ ಸಚಿವ ಗೃಹ ಮಂತ್ರಿ ಅತ್ ಗೃಹ ರಾಜ್ಯ ಸಚಿವ ಬಂಡ ಗೃಹ ಮಂತ್ರಿ ವೀರಪ್ಪ ಮೊಯ್ಲರ್ ಯಾನೊಂದು ಎಲ್ಲಿಯ ಮಂತ್ರಿ ಬಹುಶಃ ಬಜಗೋಲಿಗೆ ಆರು ಅತಿಥಿ ಆರೆ ಪೋಯರ ಅತಿಥಿ ಪೋಯರ ಆನಾಗ ಎಂಕೊಂಜಿ ಫೋನ್ ಮಲ್ತಿರು ರೈಕುಲೆ ಈರೆ ಬಜಗೋಲ್ದ ಕಂಬಳ ಹೋದು ಎಂಕ್ಲನ ಒಂಜಿ ಸರ್ಕಾರದ ಅನುದಾನನು ಬಜಗೋಲ್ದ ಕಂಬಳದ ಕೂಟಡು ಚಕ್ಕ ಕೊರಡು ಈ ಪೋಲೆ ಪಡೆದ ಪನ್ನಗ ಸುರೂತ ಕಂಬಳಗ ಆ ಕಾಲಡು 3 ಲಕ್ಷ ರೂಪಾಯಿ ಆ ಚಕ್ಕನ ಕೊರ್ಪವನ ಕಾಲ ಬಹುಶಃ ಐಟ್ ಕಂಬಳನ ತೂತದ ಅವಾಗ ಟಿಕೆಟ್ ಕಂಬಳ ಅಂದ ನೆನಪು ಟಿಕೆಟ್ ಕಂಬಳನೆ 30 ವರ್ಷ ಟಿಕೆಟ್ ಕಂಬಳ ಬಹುಶಃ ನಮ್ಮ ಆರು ಹಿರಿಯರು ವ್ಯವಸ್ಥಾಪನೆ ಅಪ್ಪಾಗ ಇತ್ತರು ಎಲ್ಲ ಪ್ರೀತಿಡು ಆಮಂತ್ರಣ ಮಲ್ತದೆ ಎಂಕೆ ಮಂತ್ರಿ ಸ್ಥಾನದ ಗೌರವ ಕೊಡ್ತಾರೆ ನೆನಪುಲ ಸಾಧ್ಯ ಜೀವನ ಪಾತ್ರ ಯಾನಿ ಸಂದರ್ಭ ಯಶಸ್ವಿ ಆದ ಬಹುಶಃ ಐದು ಬೊಕ್ಕ ಬೇತೆ ಬೇತೆ ರೀತಿ ಎಂಕಲೆ ಆ ಕಂಬಳದ ಕೂಟವನ್ನು ಆವಿಷ್ಕಾರದ ಮೂಲಕ ಬಹುಶಃ ಬೇತೆ ಬೇತೆ ಸಂದರ್ಭ ಪುನರುತ್ಥಾನ ಒಂದು ಉತ್ಥಾನ ಕೊಡಪಡಂಚಿನ ಕೆಲಸ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಾಪನ್ನ ಪಾತ್ರನ್ನು ಕೂಡ ಈ ಸಂದರ್ಭ ಪಡೆದು ಈ ಮೈಕ ಕಡಂಬೆರೆಗೆ ಮುಂದುವರೆಸರೆ ಬುಡುಪಾಪನ್ನ ಪಾತ್ರ ಮಾಡಿದ್ರೆ ಅಡು ಪಾತ್ರ ಉಂಟು ನಮಸ್ಕಾರ ಕಿಶೋರ್ ಆಳ್ವರ್ ಲೆಕ್ಕನೆ ಯಾನ್ಲ ಕಾಲೇಜಲ್ಲಿ ಡ್ಯೂಟಿ ಮಲ್ತದಲ್ಲ ಆ ಪೊರ್ತುಕು ಕಂಬಳಕ್ಕೆ ಬತ್ತದು ಕೂಡ ಡ್ಯೂಟಿ ಪೋಪದೆ ಇತಿಹಾಸ ಪನ್ನಗ ಈರು ಇತ್ತಿನ ಈರು ಪರ್ಪುಣವು ಸೂಕ್ತ ಪಡೆದು ಯಾನ್ ಈರು ಈರ್ಲ ಇತ್ತರ ಆ ಸಂದರ್ಭ ಸುರೂತ ಕಂಬಳಗೆ ಮಾತ ರೀತಿಯ ಸಹಕಾರ ಕೊಡ್ತದೆ ಐಟ್ಲ ಕುಡಂಜಿ ಮಲ್ಲ ವಿಷಯ ಬಂಡ ಬಾರಾಡಿ ಬೀಡು ಜೀವಂತರ ಬಹುಶಃ ಎಂಕ್ಲ ಸಮಸ್ತ ಮಾರ್ಗದರ್ಶನ ಕೊಟ್ಟು ಮಾತ್ರ ಕಂಬಳದ ಪೂರ್ತಿ ಎಂಕ್ಲ ರಾತ್ರಿ 16 ಗಂಟೆ ಬಿಟ್ಟು ಕುಳ್ಳಿನ ನೆನಪು ಬಹುಶಃ ರಮಣತರಿಗೆ ಬರ್ತದೆ ಈ ಪಲ್ಲ ಪಾತ್ರೆಯನ್ನು ಕೂಡ ಪಂಡೊಂದು ನಿಖಿಲ ಮಲ್ತನ ಆ ಕಾಲದ ನೆನಪು ನಾನು ಮಲ್ತಿನ ಇತಿಹಾಸ ಮರ್ತಲೆ ಕಾಪುಡು ಇತ್ತೆ ಇತಿಹಾಸ ಮರ್ಪಣಂಜ ಕಾಲ ಜವಾಹರ್ಲಾಲ್ ನೆಹರು ದಾನ ಮಲ್ತೆ ಕುಡುಂಜ ದಾನ ಮಲ್ತೆ ಪ್ರಶ್ನೆ ಮಲ್ಪಣಂಜ ಕಾಲ ಬೈದನು ಈ ಜಿಲ್ಲೆಡು ಭಾರಿ ಆತ ಅಭಿವೃದ್ಧಿ ಆದಿತ್ತು ನಂಡ ಐಕೆ ಜವಾಹರ್ಲಾಲ್ನ ಕೊಡುಗೆ ಮಲ್ಲ ಉಣ್ಣು ಬಣ್ಣ ಪಾತ್ರ ಪಣದ ಪಾತ್ರ ಸಾವಿರತ್ತವರ್ಮನು ಎಲ್ಪನೆ ಚಿವಿ
ಫೆಬ್ರವರಿ 2ನೇ ತಾರೀಕಿಗೆ ಬಜಗೂಡಿದ ಲವಕುಶ ಜೋಡುಕರೆ ಕಂಬಳ ಪ್ರಾರಂಭ ಆಯಿನಿ. ಕರ್ನಾಟಕ ಸರ್ಕಾರ ಮೊದಲನೇ ಬಾರಿ ಸುರೂತ ಸಾರಿ ಕಂಬಳಗೊಂಜಿ ಗ್ರಾಂಟ್ ಕೊರ್ತನ ಇತ್ತಂಡ ಈತ ರಮನಾಥ ರೈಕಲ್ ಪನ್ಲೆಕ್ಕ ಬಜಗೋಳಿದ ಕಂಬಳಗೆ ವೀರಪ್ಪ ಮೊಯ್ಲಿಯರ್ನ ಮೂಲಕ ಬತ್ತನ 2016 ಇಸ್ವಿದ ಬಜೆಟ್ ಇಡಿ ಸನ್ಮಾನ್ಯ ಸದಾನಂದ ಗೌಡರು ಮುಖ್ಯಮಂತ್ರಿಲಾದಿಪ್ಪನ ಸಂದರ್ಭಡು 1 ಕೋಟಿ ರೂಪಾಯಿ ಕಂಬಳಗ ಅನುದಾನನು ದಿಯೇರು ನನಗೆ ಲಡಗೆ ಒಂದು ಹೊಡಿತೆ ಬಜೆಟ್ ಐದು ಬೊಕ್ಕ ಸಿ ಯೋಗೇಶ್ವರ ಬುಟ್ಟಣ ಬರೋದಿಲ್ಲ ಬಚಾವ್ ಮೂರವರೆ ನಿದ್ರೆ ಮಲ್ತನಾರ ಲಕ್ಕ ನೆಟ ಕಾಪುನ ಹೆಂಗುಲ್ಲ ಭಾರೀ ಪೊರ್ಲದ ನಿದ್ರೆ ಇಡಲೇರು ಎಂಗ್ಲೊಂಜು ಕೋಟಿದ ವಿಷಯ ಬಂದಾಗ ಬಿಡಪ್ಪ ನಾನು ತಗೋ ಬರೋದಿಲ್ಲ ಆವಯ್ಯ ಆವ ಹಲೋ 15 ವರ್ಷದ ಬಂಟ್ವಾಳ ಕಂಬಳಗ ನಮ್ಮ ಬಂಟ್ವಾಳ ಕಂಬಳದ ಮಿತ್ತೆ ಪ್ರೀತಿ ಇದೆ. ಜಿಲ್ಲಾ ಧಾರ್ಮಿಕ ಪರಿಷತ್ತಿನ ಗೌರವಾನ್ವಿತ ಸದಸ್ಯರು ಶ್ರೀಯುತ ಯೋಗೇಶ್ ಕುಮಾರ್ ನಾರ್ಯ ನಡಿಗೊತ್ತದಾಗಲೇ ಚಾವಟೂಲೇರು ಅರೆ ಪ್ರೀತಿಪೂರ್ವಕವಾದ 15 ವರ್ಷದ ಬಂಟ್ವಾಳ ಕಂಬಳಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಶಾಲದ ಮಾನಾದಿಗೆ ಮಲ್ತದ ಅರೇನೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂಡು ಬಂಡದ ಅಧ್ಯಕ್ಷರ ವಿನಂತಿ ಮಲ್ತೊಂದುಲ್ಲ ಮೂಲ ಕೊಂಬುದಾರಂತೂ ಎರಡು ಗೊತ್ತಾಪುಂಡು ಬುಡ್ಪೇರ ಇಜ್ಜ ಅಂದ ಆರ್ನ ಕೊಂಬು ಮಿತ್ತು ಪೋಂಡ ಮಾತ್ರ ಬುಡ್ಪೇರಂದು ಲೆಕ್ಕ ಇಜ್ಜನ ಪುಗ್ಗೆಲ್ಡೆ ಪುಣಾರ್ನ ಶ್ರೀಯುತ ಸುದೀಪ್ ಶೆಟ್ರೆ ಯೋಗೇಶ್ ಕುಮಾರ್ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಗೌರವ ಸದಸ್ಯರಿಗೆ ಶಾಲ್ಪಾಟ ಮುಖಾಂತರ ಸ್ವಾಗತ ಮಲ್ತೊಂದುಲ್ಲೇರು ಗಂತು ಬಲೆ ಎರಡು ಬಾಲ ಗಂತು ಬಲೆ ಅವೇ ರೀತಿಯಾದ ಬಂಟ್ವಾಳ ಕಂಬಳದ ಮಿತ್ತೆ ಪ್ರೀತಿ ಇದೆ. ಮೆಸ್ಕಾಂ ಇಲಾಖೆದ ಉಪ ನಿಯಂತ್ರಣಾಧಿಕಾರಿಗಳು ಶ್ರೀಯುತ ರಘುರಾಮ್ ಶೆಟ್ಟಿ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮೊಟ್ಟಿಗೂ ಪಾಲ್ಪಡೆಯೊಂದುಲ್ಲೇರು ಅರೇನೆ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಗೌರವಾನ್ವಿತ ಸುಧಾಕರ್ ಶೆಣೈ ಇವರೇ ಶಾಲದ ಮಾನಾದಿಗೆ ಒಟ್ಟಿಗೆ ಸ್ವಾಗತ ಮಲ್ತೊಂಡು ಅವೇ ರೀತಿಯಾದ ಪರಮೇಶ್ವರ ಹೆಗಡೆ ಉಪ ನಿಯಂತ್ರಣಾಧಿಕಾರಿ ಮೆಸ್ಕಾಂ ಇಲಾಖೆ ಅರೆಗಳ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಬಾಲಕೃಷ್ಣ ಅಂಚಾಂಡ್ರ ಸ್ವಾಗತ ಮಲ್ತೊಂಡು ನೆಲ್ಸನ್ ಡಿಸೋಜ ಲೆಕ್ಕಾಧಿಕಾರಿಗಳು ಮೆಸ್ಕಾಂ ಇಲಾಖೆ ಅವರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ನಿಮಿಷ ಕರೀಲಿ ಬಿಡಪ್ಪ ನಾನು ತಗೋ ಬರೋದಿಲ್ಲ ಕೂಟದ ಪದಾಧಿಕಾರಿಗಳು ಕಾರ್ಯಕ್ರಮಕ್ಕೆ ಆಲ್ಬರ್ಟ್ ಮ್ಯಾನೇಜರ್ಸ್ ಶಾಲದ ಮಾನದಿಗೆ ದೊಡ್ಡ ಸ್ವಾಗತ ಮಲ್ತೊಂದುಲ್ಲ రెండు పాలకులు ఉంతవర 12 ఉంతాలే సరే మళ్ళీ తుత్తాలే ఎంచ బోడంచ ఉంతాలే ಮಾಲ್ ಪಾಡ್ಲಿ ಸಾಲು ಪಾಡ್ಲಿ ಹೊಸ ಜನಕ್ಕೆ ಅವಕಾಶ ಕೊಡಲಿ ಕಮಿಟಿ ಸುಮಾರು ಜನ ಒಳ್ಳೆ ತಾಕ್ಲಿಗೆ ಮಾತ್ರ ಒಂದೊಂದು ಅವಕಾಶ ಕೊಡಲಿ ಪಾಡ್ನಾಯನೆ ಅಕ್ಲಿಗೆ ನನ್ನ ಅಕ್ಲ ಇನ್ನು ಮುಂದುವರಿಸೋದು ಪೋಡುತ್ತಾ 15 ವರ್ಷದ ಬಂಟ್ವಾಳ ಕಂಬಳದ ಜವನರೆ ಕೊರಲಿ ನಮ್ಮ ಕಾಲಕರಣದ ಅಕ್ಲ ಇನ್ನು ಮುಂದುವರಿಸೋದು ಪೋಡುತ್ತಾ ಲೆತ್ತುಂತಲೆ 15 ವರ್ಷದ ಬಂಟ್ವಾಳ ಕಂಬಳದ ಸಭಾ ವೇದಿಕೆ ಶ್ರೀ ರಮಣತ ನಾಯ್ಕಲ ಮಿತ್ತ ಅಭಿಮಾನ ಪ್ರೀತಿ ಇದೆ ಬಂಟ್ವಾಳ ಕಂಬಳ ಕೂಟಕ್ಕೆ ಆಗಮಿಸಿನ ಚಿತ್ತನ ಶ್ರೀಯುತ ಹೇಮಂತ್ ಕುಮಾರ್ ಮೂರ್ಜೆ ಅವರಿಗೆ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಜಗನ್ನಾಥ ಶೆಟ್ಟಿ ಗೆದ್ದಳಿಕೆ ನಮ್ಮ ಕಾರ್ಯಕ್ರಮದ ಚಾವಡ್ಡೆ ಸೇರೊಂದು ಕಾರ್ಯಕ್ರಮ ಪೊರ್ಲು ಮಲ್ತುಕೊರುವುದಿಲ್ಲ ಬಂಟ್ವಾಳ ಕೂಟದ ಕಂಬಳ ಕಾರ್ಯಕ್ರಮಕ್ಕೆ ಯಶಸ್ವಿ ಮಲ್ಪರ ಸಹಕಾರ ಮಲ್ತೊಂದುಲ್ಲೇರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಣ್ಣ ನೆಗಲು ದುಂಬ ಬೇರೆ ಮಲ್ತೊಂದೆ ಪುಲೆ ಏತು ಬರುತ್ತು ಕಾಪುಣ ಆತು ಪಲ್ಲೆ ನೆಗಲು ಹಲೋ ಸಿಪಿ ಯೋಗೀಶ್ವರ್ ಪ್ರವಾಸೋದ್ಯಮ ಸಚಿವರಾದಿಪ್ಪನ ಸಂದರ್ಭಡು ಕಾರ್ಕಳಕ್ಕೆ ಬತ್ತನದಾಗ ಸನ್ಮಾನ್ಯ ಸುನಿಲ್ ಕುಮಾರ್ನ ವಿನಂತಿ ಮಿತ್ತಿ 1 ಕೋಟಿ ರೂಪಾಯಿ ಪ್ರವಾಸೋದ್ಯಮ ಇಲಾಖೆ ದಾದಿನೊಟ್ಟು ಮಂಜೂರು ಮಾಡ್ತೀರಿ 22ನೇ ತಾರೀಕು ಆಗಸ್ಟ್ 22ನೇ ಇಸ್ವಿ ಆಗಸ್ಟ್ 29ನೇ ದಿನಕ್ಕೆ ನಮ್ಮ ದೇಶದ ಕ್ರೀಡಾ ದಿನಾಚರಣೆ ಅಪಗದ ಮುಖ್ಯಮಂತ್ರಿಗಳಾದಿತ್ಯನ ಬೊಮ್ಮಾಯಿರಿ 30 ಲಕ್ಷ ರೂಪಾಯಿ ಮೀಯಾರ್ದ ಕಂಬಳಗೆ ಮಂಜೂರು ಮಾಡ್ತದೆ ರಾಜ್ಯ ಕಂಬಳ ನಡೆಗುಂತಲೆ ಕರ್ನಾಟಕ ಸರ್ಕಾರ ಕಂಬಳಗೆ ಮಾನ್ಯತೆ ಪನ್ಲೆ ಎಂಗಲುತ್ತಬ ನಿಖಿಲ್ ಬುಡ್ಜಾಡ ಮಾತ್ರ ಇತ್ತ ನೆರ್ಪ ನಿಖಿಲಿಗೆ ಬುಡುಪನ ಅಂದಾಜು ಉಂಡು ಮೂಡೂರು ಕರೆಕ್ಟ್ ನಾರ್ಯ ನಡಿಗೊತ್ತು ರಚನಾ ನಾಯ್ಕರ್ನ ನಾರ್ಯ ನಡಿಗೊತ್ತದಾಗಲೇ ಮೂಡೂರು ಕರೆ ಮಾಳ ಆನಂದನಲ್ಲಿ ಅದಾಗಲೇ ಪಡೂರು ಕರೆ
ಮೂಡೂರು ಕರೆ 1188 1198 ಮೂಡೂರು ಕರೆತ್ತ ನಾರ್ಯ ನಡಿಗುತ್ತು ರಚನ ನಾಯ್ಕೆರ್ನೆರ್ಲು ನಾರ್ಯ ನಡಿಗುತ್ತು ರಚನ ನಾಯ್ಕೆರ್ನ. ಹಲೋ ಕಡಂಬೆರಿ ಹಾ ಇತಿಹಾಸ ಪುಟವನ್ನು ದೆತ್ತೊಂದು ಒಂಜೊಂಜನೇ ಪಾತ್ರದುಳ್ಳೆರಿ ಹಾ ಬಹುಶಃ ಎಲ್ಲ ಕರ್ನಾಟಕ ಘನ ಸರ್ಕಾರ ಮಂತ್ರಿ ಆಪ್ನ ಕಾಲುಡು ಹಾ ಎಂಕಲೊಂದು ಮೀಟಿಂಗ್ ಎತ್ತಿತ್ತ ಕನ್ನಡ ಸಂಸ್ಕೃತಿ ಇಲಾಖೆ ಕ್ರೀಡಾ ಇಲಾಖೆ ಒಂದು ಮಾತ ರಡಮೂಜಿ ಇಲಾಖೆನ ಪ್ರವಾಸೋದ್ಯಮ ಇಲಾಖೆ ಹೆಂಗೆ ಸರಿ ಎಲ್ಲ ಬತ್ತಿತ್ತ ಈರಿಗೆ ಬತ್ತಿತ್ತಾರೆ ಈರು ಬತ್ತಿತ್ತಾರೆ ಈ ಇಲಾಖೆದ ಮೀಟಿಂಗ್ ಬೆಂಗಳೂರು ಮಲ್ತೆಯಾನ್ ಅಪಗ ಮಿನಿಸ್ಟರ್ ಹಾಕ್ಲಿಲ್ಲ ತರ್ಪಡದ ಮೀಟಿಂಗ್ ಮಲ್ತದ್ದು ಎಂಗಲ್ ಮಾತ ಮೂಜಿ ಇಲಾಖೆದ ಒಟ್ಟು ಸೇರಿದು ದುಡ್ಡು ಕೊರಡು ಈ ಕಂಬಳದ ಕೂಟಗೊಂದು ಮಲ್ತನ ಒಂದು ಕಾರ್ಯಕ್ರಮ ಮಲ್ತದ್ದು ಮೂಜಿ ಇಲಾಖೆದ ದುಡ್ಡು ಕೊರ್ಪಣಕ್ಕೆ ಒಪ್ಪಿಗೆ ಅದು ದುಡ್ಲಾ ಕೊರ್ದು ಬಹುಶಃ ಅದಕ್ಕೆ ದುಡ್ಡು ನಮ್ಮ ಜಿಲ್ಲಾಧಿಕಾರಿನ ಕಂಬಳ ಸಮಿತಿಗೆ ಬತ್ತಿತ್ತು ಅಂದು ಜಿಲ್ಲಾಧಿಕಾರಿಗೆ ಅಪಗ ದಾನ್ಯಾಂಡ್ ಬಂಡ ಕಂಬಳಲ್ಲಿ ಉಂತೋಡು ಪೇಟಾದಕಲ್ನ ಒಂಜಿ ವಿರೋಧ ಬತ್ತದು ಬಹುಶಃ ಅದಕ್ಕೆ ಅವು ಆವರೆ ಬಲ್ಲಿ ಪಣ್ಣ ಸಂದರ್ಭ ಬಂದಾಗ ಬಹುಶಃ ಆಕೆ ಆ ಒಂದು ಸಂದರ್ಭಡು ಅಪಗ ಈ ಅಕಲೆಗೆ ಉದಾಹರಣೆ ಆ ತಿಕ್ಕನಿ ಬಹುಶಃ ಕಂಬಳ ಕೆಲವು ಕಂಬಳಲ್ಲೂ ಮಾತ್ರ ಪಣ್ಣನ್ನು ಕೂಡ ಪಣ್ಣೊಂದು ಬಹುಶಃ ಐದು ಬೊಕ್ಕ ಕೆಲವು ಜನ ಮೂಡೂರು ಕಟ್ಪಾಡಿ ಕಲ್ಲಾಪ ಗೌರೀಶ್ ಕೋಟೆ ಅಂತಾರೆ ಡೆಲ್ಲಿಗೆ ಉದಯ ಕುಮಾರ್ ಶೆಟ್ಟರ್ ನೆರ್ಲು ಡೆಲ್ಲಿಗೆ ಪತ್ರ ಬರೆದು ರಮಣಾಥ ರೈಕಲು ಹಿಂಸದ ಕೂಟ ಮಲ್ತದೊಳ್ಳಿರಿ ಐನ ಆವೆರ ಬಲ್ಲಿಗೆ ಪನ್ಪುಣಂಚಿನ ವಿಚಾರನು ಡೆಲ್ಲಿ ಮುಟ್ಟ ನಿರ್ದವರ ಮೇನಕಾ ಗಾಂಧಿ ಅಪಗದ ಪರಿಸರ ಇಲಾಖೆದ ಮಂತ್ರಿ ಆರು ಒಂಜಿ ರಾಜ್ಯ ಸರ್ಕಾರಕ್ಕೂ ಪತ್ರ ಬರೆದು ರಮಣಾತ್ರೆ ಮಲ್ಪನಂಚಿನ ಕಂಬಳದ ಕೂಟ ಉಂತೋಡು ಬನ್ನಿಗೆ ರಮಣಾತ್ರೆ ಮಲ್ಪನ ಕಂಬಳ ಸಮಿತಿ ಮಲ್ಪನ ಕಾರ್ಯಕ್ರಮ ರಮಣಾತ್ರೆ ಮಲ್ಪ ಕೂಟ ಬಹುಶಃ ಅವು ಕಡಂಬೆರೆಗೆ ಗೊತ್ತುಂಡು ಬನ್ನ ಪಾತ್ರ ಅನ್ನೋ ಸಂದರ್ಭ ಅನ್ನೋದು ಎಂಕೆ ಬತ್ತನ ಆರು ಈರಿಗೆ ಕಂಬಳ ಸಮಿತಿಗೆ ಈರು ಐನ ಜಿಲ್ಲಾಧಿಕಾರಿ ನಾಡಿ ಈರು ಪೋತುದಾರು ಅಂದು ಎನ್ನ ಪರವಾದ ಐನ ಪರಡೊತ್ತಾನು ಎನ್ನ ಪರವಾದ ಪೋತುದಾರು ಡಿಸಿನ ಪಂದಾವು ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ ನೆರಲು ಪಡೂರು ಕರೆಕ್ಟ್ ಕಡಪಾಡಿ ಕಲ್ಲಾಪು ಗೌರೀಶ್ ಕೋಟೆ ಅಂಟರ್ ನೆರಲು ಮೂಡೂರು ಕರೆಕ್ಟ್ ನೆತ್ತ ಬೇಕ ಪದವು ಕರ್ನಾಟಕಲ್ಲ ಪೂಪಾಡಿ ಕಟ್ಟೆ ನೆಕ್ಕಿಪ್ಪಲ್ ಕೆದಗಲ್ ಅಪಗೈತ ದುಡ್ಡನ್ನು ದಾನ ಮಲ್ಪುಣಿ ಬಂದ ಸಂದರ್ಭ ಎಂಕಲೆ ಬೆದ್ರದ ಕಂಬಳಗು ಐನು ಕೊರ್ಪುಣಿ ಬಣ್ಣ ತೀರ್ಮಾನ ಮಲ್ತ ಕಡಲಿಕೆರೆ ಕಂಬಳಗು ಒಂದು ಚೂರು ಅಮೌಂಟ್ ಅಪಗೆಲ್ಲ ಬತ್ತನು ಬಂದು ಈರ್ನ ಗಮನ ಕನ್ನರೆ ಖಂಡಿತವಾಗಿ ನಮಸ್ಕಾರ. ಸರ್ಕಾರದ ಡಿಸಿನ ಮೂಲಕ ಇಂಚಿಂಚಿನಲ್ಪ ಹಿಂಸೆ ಆತನ ಪಣದು ಆಕ್ಷೇಪ ಬತ್ತಂದ್ರೆ ಇನ್ನು ವಿಚಾರಣೆ ಮಲ್ಪಡು ಬತ್ತನೆ ಕಾರ್ಯದರ್ಶಿ ಆದಿತ್ಯರಾಗ ಸವಿವರವಾದ ವಿಸ್ತಾರ ಮಲ್ತದ್ದು ಹಿಂಸೆ ನಡತ್ತು ಜಿ ಬನ್ನ ವರದಿನ ಆದಿನೊಟ್ಟು ಕೊರ್ನಾಗ ನಮ್ಮ ಕಮಿಟಿ ಮೂಲಕ ಕೊರಿಯ ಐನು ಜಿಲ್ಲಾಧಿಕಾರಿಗಳ ಒಪ್ಪುಡೋದು ಬತ್ತನೆ ಕಾರಣ ಹಾಕುನು ಬೇತೆ ಕ್ರೌರ್ಯ ಪ್ರದರ್ಶನ ಬೇತೆ ಓ ಹಂಚಿಬೋದು ಕೆಲವುದಾಗ ಹಾಕಿ ಬರತ್ತೆ ಅವು ಬಲ್ಲಿ ಗಿಡ ಒಂದು ಬರ್ನಾಗ ರಡ್ಡು ಬೆಟ್ಟು ಹಾಕುನು ತಪ್ಪತ್ತು ಪ್ರಾಯಶಃ ಹಲೋ ಮತ್ತೆ ಬಿಡ್ಬಿರತ್ತೆ ಅದಂತ ಮೂಡೂರು ಕರೆಟ್ಟುಳ್ಳರು ಕಟ್ಪಾಡಿ ಕಲ್ಲಾಪು ಗೌರೀಶ್ ಕೋಟೆ ಅಂದರು ಪಡೂರು ಕರೆಟ್ಟುಳ್ಳರು ಮುನಿಯಾಲ ಉದಯ ಕುಮಾರ್ ಶೆಟ್ರು ಬಾರಿ ಪೊರ್ಲುದ ಅಡ ಲೈಟಿಂಗ್ಸ್ ದಾಗಲೇ ದಯಮಲ್ತ ಗಮನಿಸಲಿ ತುರ್ತು ಚಿಕಿತ್ಸೆದ ವಿಭಾಗದಲ್ಲಿ ಸರಿಯಾದ ಜಿಗೆ ದಯಮಲ್ತ ಲೈಟಿಂಗ್ಸ್ ಕಡೆ ಬೋದವೆನೆ ಸರಿ ಮಲ್ತು ಕೊಡು ಐತ ಬರೇಕ್ ಕನೋಳು ಬೈಲು ಬಂಡರದ ಮನೆ ಪದವು ಕಕ್ಕೆ ಬಿಟ್ಟು ಬರೀಕು ಬಲ್ಲೋದಿಲ್ಲ ಸಾಲದಾಗಲು ಹಲೋ ಹಲೋ ಈತ ರೆಡಿ ಆಯ್ತು ಆ ಒಂದು ಗಂತು ಬತ್ತೀರಾ ನಂದು ಎಂಗ್ ಲೇಪಲ ಪನ್ನೊಂಡು ಕಂಬಳ ಅಂದ್ ಪಂಡ ಒಂಜಿ ಗಂಪಕಳ ಕೆಸರು ಮಣ್ಣಿನಿಂದ ಕೂಡಿದ ವಿಶಾಲವಾದ ಭತ್ತ ಬೆಳೆಯುವ ಗದ್ದೆ ಕಂಬಳ ಪನ್ನ ಪದಕ್ಕಿ ಪುನರ್ಥ ಕಡಂಬೆರೆ ಇನ್ನು ಮುರ ಬತ್ತನಕ್ಕೆ ಮಾತು ಮನ್ಪುಣಿ ಎಂಕಲ್ ಮಲ್ತಾನೆ ಎಂಕಲನ ಇತಿಹಾಸನು ಎಲ್ಲ ನೆನಪು ಮಲ್ಪಡಾಯನ ಅಗತ್ಯ ಅವು ಈರ್ನ ಅಂಚಿನಕ್ಕೆ ಹಿಡಿದು ಮಾತ್ರ ಅವು ಬರಡು ಖಂಡಿತ ಸರ್ ಇತಿಹಾಸ ಇನಿಕೋಡದ ಇತಿಹಾಸತ್ತು ಯಾಲ್ಲ ಎಮ್ ಎಲ್ ಎ ಆದ 40 ವರ್ಷ ಆಂಡು ಇನಿಕ್ 85ನೇ ಇಸಿಡು ಎಮ್ ಎಲ್ ಎ ಆತದ ಐದು ಪೂರ್ವದು PLD ಬ್ಯಾಂಕ್ದು ಆದಿ ವರ್ಷ ಚುನಾಯಿತ ಜನಪ್ರತಿಯಾದ ಯಾನ್ ಕಾಲೇಜ್ದ ಪುಟ್ಟ ತಕ್ಷಣ ಎಲ್ಲೇ ಪ್ರಾಯಡು 25ನೇ ವರ್ಷ ಪ್ರಾಯಡು ಯಾನ್ ಬಂಟ್ವಾಳದ ಭೂ ಅಭಿವೃದ್ಧಿ ಬ್ಯಾಂಕ್ ಅಧ್ಯಕ್ಷ ಆಪ್ನ ಅವಕಾಶ ಬಂಟ್ವಾಳ ತಾಲೂಕು ಜನಕ್ಕಳು ಕೊಡ್ತೀರ ಅವು ಎಲ್ಲೇ ಪ್ರಾಯ ಖಂಡಿತವಾದ ರಾಜಕೀಯ ವ್ಯಕ್ತಿಗೆ ಭಾರಿ ಎಲ್ಲೇ ಪ್ರಾಯ ಅವು ಐದು ಪಕ್ಕ ಒರಂಬ ಸರ್ತಿ ಒಂಜಿ ಪಕ್ಷಡು ಒಂದೇ ಕ್ಷೇತ್ರಡು ಒಂದೇ ಚಿನ್ನಡು ಅಂತ ಜನ ಒಂದು ಯೋಗ್ಯತೆಲ್ಲ ಬತ್ತು ನಾವು ಅಂಕೆ ಸಂತೋಷಡು ಸೋತನ ಗೆಲ್ತನ ಬೇತೆ ವಿಚಾರ ಜನಕ್ಕಳ ಸೇವೆ ಮಾಡ್ತನ ಬೇತೆ ವಿಚಾರ ಅಂಡ ಎಂಕ್ಲಿಗೆ ತಿಕ್ಕಿನ ಅವಕಾಶನು
ಸದುವಿನಿಯೋಗ ಮಲ್ತೊಂದು ಎಂಕಲಿ ಪ್ರಾಮಾಣಿಕವಾದ ಒಂಜಿ ಭ್ರಷ್ಟಾಚಾರಗೂ ಅವಕಾಶ ಮಲ್ಪಂದೆ ಏರ್ಲ ಒಂಜಿ 10 ಪೈಸದ ಅಪೇಕ್ಷೆ ಮಲ್ಪಂದೆ ರಾಜ್ಯಕ್ಕೆ ಮಲ್ಪ ಅವಕಾಶ ಮಲ್ಪಂದು ಮತ್ತ ಅವಳ ಸಂತೋಷ ಉಂಡು ಮಲ್ಪನ ಪಾತ್ರ ಈ ಸಂದರ್ಭ ಮಲ್ಪನ ಅಪೇಕ್ಷೆ ಮಲ್ಪನೆ ಕಂಬಳದ ಕೂಟೋಗುಲ ಎಂಕ್ಲನ ಸೇವೆ ಉಂಡು ಮಲ್ಪನೆ ಈ ಸಂದರ್ಭ ನೆನಪು ಮಲ್ಪನೆ ಸುದೀರ್ಘ ಅವಧಿಯ ಮನ ಹತ್ರ ಐಕುಲು ರಾಜಕೀಯ ಸೇವೆ ದೊಟ್ಟು ಸಾಮಾಜಿಕ ಸೇವೆ ಮಲ್ತಾರೆ ಯಾನು ಒಂಜಿ 55 ವರ್ಷದ ಬೊಕ್ಕ ಈ ಕಂಬಳ ಕ್ಷೇತ್ರಡುಲ್ಲ 70ನೇ ಇಸ್ವಿಡ್ದ ಬೊಕ್ಕ ಒಂಜಿ ಅತ್ಯಂತ ವೈಭವದ ಕಂಬಳ ಉತ್ಸವದ ರೂಪದ ಕಂಬಳ ಅವು ಇತ್ತುಂಡ ಕಾವಳ ಕಟ್ಟದ ಅನಿದ ಮೂಡೂರು ಪಡೂರು ಜೋಡುಕರ ಕಂಬಳ ಐಟು ಮಾತ ಧರ್ಮಾಧಿಕಾರಿಲಿನ ಪತ್ತದು ಸಿನಿಮಾ ನಟ ನಟಿಯರಿನ ಪತ್ತದು ಕ್ರೀಡಾ ಕೀರ್ಮಾನಿ ಎಂಕದನೆ ಬರ್ಪುಣು ಸಯ್ಯದ್ ಕೀರ್ಮಾನಿಲ್ನ ಆನದ ದಿನೊಟ್ಟು ಆ ಕೂಟಕ್ಕೂ ಬತ್ತದೇರಿನ ಪನ್ನೈನಿ ಯಾನು ಇಲ್ಲ ನೆನಪು ಮಲ್ಪರ ಸಂತೋಷ ಪಡಬೆ ಆಯ್ತು ಒಟ್ಟುಡೆ ಒಂಜಿ ವಿಶೇಷತೆಲೆ ಯಾನು ಏಪಲ ಫಲೊಂದಿತ್ತೆ ಹಲೋ ಹಲೋ ಬುಡ್ಪೆಂಡ ಬರ್ಲಿ ಆವ್ ಒಂಜಿ ಬರಿಟ್ ಜತ್ತಿ ಕರೆತ್ ಮಿತ್ತು ಬರ್ಪನ ಕರೆತೆ ಬರಿಟ್ಟು ಲೇಡೀಸ್ಗೆ ಪ್ರತ್ಯೇಕವಾದ ವ್ಯವಸ್ಥೆ ಮಲ್ತಿತ್ತೇರಿ ಭಾರಿ ಆಲೋಚನೆ ಮಲ್ತೆ ದಾಯ ಕರೆತೆ ಇರ್ಲು ಮಿತ್ತು ಬರ್ಪುಜ ಸೋತೊಂದುಲ್ಲ ಅನ್ಪನ್ನಾಗ ಪೊಂಜವು ಬೊಬ್ಬೆ ಪಾಡುಜೇರಿ ಎಂದು ಪಾರ್ಟ್ ಬರ್ನಾಗ ಆಂಜವು ಬೊಬ್ಬೆ ಪಾಡ್ಬೇರು ಅನ್ಪಣ್ಣದು ಬೊಕಾಯಿನ ರಡ್ಡು ಪಾಲಡ್ಲ ಕುಲ್ಲ ವ್ಯವಸ್ಥೆ ಮಲ್ಪಡು ಅನ್ಪಣ್ಣದು ವಿನಂತಿ ಮಲ್ತಿ ಪ್ರಕಾರ ಆದ ದಿನೊಟ್ಟು ಆ ಒಂಜಿ ಸುಧಾರಣ ಆಡಿ ಒಟ್ಟಿಗೂ ಕಂಬಳಗೂ ಒಂಜಿ ಉತ್ಸವದ ಜಾತ್ರದ ವೈಭವದ ಸಮಾಜದ ಹಲೋ ಮಾತ ವಿಭಾಗದಗಳೆಲ್ಲ ಸೇರ್ಸೋದು ಅಡೆ ಉಂಟಲೆ ವಾ ಉತ್ತೆ ಆ ಕಂಬಳ ಮಲ್ಪನಾಗ ಸರಿ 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 ಮಲ್ತಲೆ ಅಧ್ಯಕ್ಷ ಆದಿತ್ಯರು ಅಗ್ಲೇ ಮನೆ ಇರುತ್ತಲೆ ಎಂದು ಆ ಒಂಜಿ ಸಂದರ್ಭಡು ಹಲೋ ಬಹುಶಃ ಕಂಬಳ ಪಂಡ ಬರೀ ಬತ್ತದ ಪೋಪೇರು ಮಾತ್ರ ಅಕ್ಕಿಲಿಗೆ ದಾನಾಂಡ್ಲ ಒಂಜಿ ಉಪಹಾರ ಕೊರ್ಪುನ ಕಾರ್ಯಕ್ರಮ ಮಲ್ಪುಡು ಕೇವಲ ಅಕ್ಲ ಕಂಬಳ ಬರ್ಪುನಿ ಪೋಪಿನ ದನ್ನ ಅಕ್ಲೆ ಪಂಡದ್ದು ಬಹುಶಃ ಅಲ್ಪ ಒಂಜಿ ತಿಂಡಿದ ವ್ಯವಸ್ಥೆ ಎಲ್ಲ ಕುಡೊಂಜಿ ನಾನೊಂಜಿ ಭಾರಿ ಮಲ್ಲ ರೀತಿ ಗೌರವಡು ಬತ್ತನ ಅತಿಥಿಲೆಗೆ ಬಾಕಿ ತಕ್ಲೆ ಮಾತ ಕೊರ್ಪುನಂಚ ಕೆಲಸಲ ಆ ಸಂದರ್ಭ ಆತನ ಬಂದ ಕೂಡ ಯಾನು ಈ ಸಂದರ್ಭ ಪಂಪನಿ ಆ ಕಂಬಳದ ಕೂಟದ ಜಾಗಿ ಏರ್ನ ಪಂಡ ಒಂಜಿ ಹನಾಪಿ ಮುಸ್ಲಿಂ ಬಹುಶಃ ಉರ್ದು ಪಾತ್ರನ ಸಾಯಿಬೇರು ಎಂಕ್ಲೆಗೆ ಅವಕಾಶ ಮಲ್ತು ಕೊಡ್ತ ಸುರೂತ ನೆನಪುಲ ಎಂಕ್ಲೆಗೆ ಮರಪೆರ ಆಪೂಜಿ ಬನ್ನ ಪಾತ್ರನ್ನು ಕೂಡ ಯಾನು ಈ ಸಂದರ್ಭ ಈರ್ನ ಸಾಕಾರ 10 ರೂಪೋಡು ಎಂಕ್ಲೆಗೆ ಇತ್ತಿನ ಬಂದ ಕೂಡ ಯಾನು ನೆನಪು ಮಲ್ತಂದು ಬಹುಶಃ ರಾಜು ಶೆಟ್ರಿಪ್ಪು ಎಂಕಲ ಪದ್ಮಶೇಖರ್ ಜೈನ್ ಇಪ್ಪು ಆಕಲೆ ಕಂಬಳ ಎಂಚ ಆವೋಡು ಬಂದೆನು ಎಂಕಲೆ ಪಡೆದು ಎಂಕಿಲ್ಲ ಕೆಲವು ಸಲಹೆ ಮಾತ ಕೊರ್ಪುಡಿನ ಆಕಲಿ ಹಲೋ ಅನುಷ್ಠಾನ ಮಾಡ್ತಾರೆ. ಇತ್ತೆ ಬುಡ್ಜರ್ಡೆ ಒಂಜಿ ಅನೌನ್ಸ್ಮೆಂಟ್ ಉಂಟೆಂಗಿಲ್ಲ ಮಲ್ಪೊಲಿಯಾ ಪಲ್ಲೆ ಭಾಗವಶೇತ್ರ 26 ನಾವಿರ್ದ ಮಲ್ಲ ವಿಭಾಗದ ಇರಲಿಡಿ 15ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಡು 4 ಜತೆ ಇರಲು ಕೂಟೋಡು ಊರಿದ ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆರ್ನ ಮಾಣಿ ನಾಗರಾಜ್ ಶೆಟ್ರನ ಬಿ ಮಾಣಿ ನಾಗರಾಜ್ ಶೆಟ್ರನ ಎ ನಾರ್ಯ ನಡಿಗುತ್ತು ರಚನ್ ನಾಯ್ಕೆರೆ ಕರೆದೆಪ್ಪರ ಉಡುಪಿ ಕೊರಂಗ್ರಪಾಡಿದಾಗಲಿ ಮಾಣಿ ಎ ಬಿ ನಾರ್ಯ ಗೊತ್ತದಾಗಲಿ ದಯದೀದು ಬರ್ಪರಣ್ಣ ಬಲೆ ನೆಗಲ್ ಬಲಣ್ಣ ಬಲೆ ಬುಟ್ರಾಡ ಬಲೆ ಕರಿಟ್ಟೇರ ಒಂದುಲ್ಲರಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಲ ಕಟ್ಪಾಡಿ ಕಲ್ಲಪ್ಪು ಗೌರೀಶ್ ಕೋಟಿ ಅಂದ್ರಲ್ಲ ಯಾನ್ ಏಪಲ್ ನೆನಪು ಮಲ್ಪನು ಕಂಬಳ ಅಂದ್ಪಂಡ ಕೇವಲ ರೈತರು ಮಾತ್ರ ನಾಸಾದ ವಿಜ್ಞಾನ ಇಲ್ಲ ಕಂಬಳಡುಲ್ಲೇರಿ ಹೈಕೋರ್ಟ್ದ ವಕೀಲರ್ನಾಗೆಲ್ಲ ಉಲ್ಲೇರಿ ಅಂದು ಕರೆಕ್ಟ್ ತಯಾರೊಂದಿಪ್ಪನು ಉದಯ್ ಕುಮಾರ್ ಶೆಟ್ರನ ಇರಲು ಉದಯ್ ಕುಮಾರ್ ಶೆಟ್ರು ಈಸ್ ಎಮ್.ಟೆಕ್ ಇನ್ ಸ್ಟ್ರಕ್ಚರಲ್ ಇಂಜಿನಿಯರಿಂಗ್ ಉದ್ಯಮಿ ಅದು ಮಾತ್ರ ಹೈಲಿ ಕ್ವಾಲಿಫೈಡ್ ಪರ್ಸನ್ ಆದ ಇನ್ನು ಕಂಬಳ ಕೂಟೋಡು ಭಾಗವಹಿಸದೆ ಅತ್ಯಂತ ವೇಗದ ಜೂನಿಯರ್ ಇಯರ್ಲು ಪಡೆದ ಅನೇಕ ಪ್ರಥಮ ಬಹುಮಾನಗಳನ್ನು ಪಡೆದಿನಾರು ಉದಯ್ ಕುಮಾರ್ ಮೂಡೂರು ಕರೆ ಕಟ್ಪಾಡಿ ಕಲ್ಲಾಪ ಗೌರೀಶ್ ಕೋಟಿ ಅಂದ್ರೆ ಪಡೂರು ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಗಿ ಪಡೂರು ಕರೆ 11:44 11:55 ಮುನಿಯಾಲಿ ಉದಯ್ ಕುಮಾರ್ ಶೆಟ್ರನ ಭಾರಿ ಪುರ್ಲದ ಫೈಟ್ ಇನಿ
ಬಂಟ್ವಾಳ ತಾಲೂಕು ಒಂಜಿ ಕಾಲೋಡು ಆಜಿ ಕಂಬಳಲ ಒಂದಿತ್ತು ಆಜಿ ಕಂಬಳ ಅವು ಪಾಣಮಂಗ್ಳೂರದ ಕಂಬಳೈಪು ಕುಡುಮಂದೂರದ ಕಂಬಳೈಪು ಅಂಚನೆ ಬೋಳಂತೂರದ ಕಂಬಳೈಪು ಕೊಳತಮಜಾಲದ ಕಂಬಳೈಪು ಮಣಿಹಳ್ಳದ ಕಂಬಳೈಪು ಒಟ್ಟು ಆಜಿ ಕಂಬಳಲು ನಡತೊಂದಿತ್ತಿನ ಬಂಟ್ವಾಳ ತಾಲೂಕು ಪದವು ಕರ್ನಾಟಕ ಧ್ವಜ ಅಭಿಮಾನಿ ಬಳಗದ 1ನೇ ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್ ಪೂಪಾಡಿಕಟ್ಟೆ ನೆಕ್ಕಿಪಲ್ಕೆ ಬಾಬು ನಾಯ್ಕರ್ನೆಲ್ಲೂ 3 ಕರೆಕ್ಟ್ ನೆತ್ತ ಬರೀಕ್ 80 ಬಡಗ ಬಿಟ್ಟು ತಕಲ್ಲ ಏನಾಜೆ ಮನೆ ತಾಲ್ಕಟ್ಟೆ 80 ಬಡಗ ಬಿಟ್ಟು ತಗಲ್ ಬತ್ತೇರು ಏನಾಜೆ ಮನೆ ತಗಲ್ ಬಲೆ ನ ಕರಗ ಬಲೆ ಐತೆ ಬರೀಕ್ ಪನೋಳಿ ಬೇಲು ಬಂಡರದ ಮನೆ ತಕಲ್ಲ ಪದವು ಕಕ್ಕೆ ಬೆಟ್ಟವು ಮೂಡೂರು ಕಟ್ಟೆ ಪೂಪಾಡಿಕಟ್ಟೆ ನೆಕ್ಕಿಪಲ್ಕೆ ಬಾಬು ನಾಯ್ಕರ್ನೆಲ್ಲೂ ಪದವು ಕರ್ನಾಟಕ ಧ್ವಜ ಅಭಿಮಾನಿ ಬಳಗದ 1ನೇ ನಂಬರ್ದಲ್ಲೂ ಹಲೋ ಹಲೋ ವಿಶೇಷವಾದ ಮುಲ್ಪ ಪರಂಗಿಪೇಟೆ ಅನ್ನೊಂದು ಊರಿತ್ತು 1940ರ ದಶಕದ ಕತೆ ಅಲ್ಪ ಒಂಜಿ ಒಂಟಿ ಕರೆತ ಕಂಬಳಾಂಡು ಆ ಕಂಬಳಾಡು ಸ್ಟಾಪ್ ಹಾಚಿದ ಮೂಲಕ ತೀರ್ಮಾನ ಕೊರ್ನಾಗ ನಿಜವಾದ ಏರೆಗೆ ತಿಕ್ಕೋಡಿತ್ತನ ಆಯ್ಕೆ ಬಹುಮಾನ ತಿಕ್ಕಿಜಿ ಕತೆ ಪಂಡ ಒಂಜಿ ಆ ದಿನಕ್ಕೂ ಹಿಂದುಳಿದ ವರ್ಗದ ಜನ ಆ ದಿನಕ್ಕೂ ಬದುಕದಿತ್ತನಾರೆ ಇನ್ನೋಳಿ ಬಿಡು ಶಂಕು ಬಂಗೇರು ಶಂಕು ಬಂಗೇರಿನ ಒಂಜೇ ತೀರ್ಮಾನ ಆನಂದ್ ಪಂಡ ಎಂಚ ಕಂಬಳಡ್ ತಬುರಗಲ ಒಂಜೆ ಕಾನೂನು ಕುಬೇರಗಲ ಒಂಜೆ ಕಾನೂನು ಅತೆ ಪಂಡದು ಎಡಮ ದಿನ 15 ದಿನತ್ತೊಲ ಜೋಡು ಕರಿನ ನಿರ್ಮಾಣ ಮಲ್ತದು ಜೋಡು ಕರೆತ ಕಂಬಳ ಮಲ್ತದು ಏರೆಗೆ ಅನ್ಯಾಯ ಆತನಾಗ್ಲಿಕ್ಕೆ ನ್ಯಾಯ ಒದಗಿಸೋದು ಕೊಡ್ತೀರಿ ಶಂಕು ಬಂಗೇರಿ ಅತೆ ಭಾರಿ ವರ್ಷ ಮುಟ್ಟ ಶಂಕು ಬಂಗೇರಿನ ಶಾಸನ ಅಂದಿತ್ತು ನಮಕ್ ಜೋಡು ಕರೆ ಶುರು ಏರು ಮಲ್ತನ ಬಂಡ ಆನಿದ ದಿನೊಟ್ಟು ಚಾಲೆಂಜ್ ಆದ ಒಂಜಿ ಕಂಬಳ ಮಲ್ತನಾರು ಶಂಕು ಬಂಗೇರಿ ಅತೆ ಒಳ್ಳೆ ಪುರುಷತ್ತುಂಡ ರಮನಾಥ್ ರೈಕುಲ್ ಮಾತ್ರ 4 ಜನ ಕ್ಯಾಬಿನೆಟ್ ಮಿನಿಸ್ಟರ್ ನಗಲಿತ್ತನ ಆ ದಿನಕ್ಕುಲಿಡಿ ಕಂಬಳಗ ಕುತ್ತು ಬತ್ತನದಾಗ ಹಲೋ ದ ಅನಾಟಮಿ ಆಫ್ ದ ಬಫೆಲೋ ಇಸ್ ನಾಟ್ ಮೆಂಟ್ ಫಾರ್ ರೇಸ್ ಹಲೋ 15ನೇ ವರ್ಷದ ಬಂಟ್ವಾಳ ಕಂಬಳ ಕೂಟೋಡು ಸರಿ ಬಹಳ ವಿಶೇಷವಾದಂತಹ ಕಾಳಜಿಗೆ ನಮ್ಮೊಟ್ಟು ಭಾಗವಹಿಸುವ ಅದಾನಿ ಗ್ರೂಪದ ಗೌರವಾನ್ವಿತ ಅಧ್ಯಕ್ಷರು ಸನ್ಮಾನ್ಯ ಕಿಶೋರ್ ಆಳ್ವೇರು ಪದವು ಕರ್ನಾಟಕ ಧ್ವಜ ಅಭಿಮಾನಿ ಬಳಗ ಈ ಪುರ್ತದ ಚಾವಡ್ ಅರ್ನ ಬಾಲ್ಯದ ನೆನೆಪುಳ್ಳೆನೆ ಬೊಕ ಕಂಬಳದ ನೆನೆಪುಳ್ಳೆನೆ ಆರು ನಮ್ಮೊಟ್ಟಿಗೆ ಪಟ್ಟೊಂಡೊಳ್ಳೆರು ಸನ್ಮಾನ್ಯ ಕಿಶೋರ್ ಆಳ್ವೇರು ಅದಾನಿ ಗ್ರೂಪದ ಅದಾನಿ ಫೌಂಡೇಶನ್ ದ ಗೌರವಾನ್ವಿತ ಅಧ್ಯಕ್ಷರು ಇತ್ತ ಈ ಬುಲ್ಪದ ಚಾವಡ್ ಅರ್ನ ಪಾತ್ರನು ನಮ್ಮೊಟ್ಟು ಪಟ್ಟೊಂಡು ಪಡೆದ ಗೌರವಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ 6 ಪಾತ್ರ ನಂಡ ಎಂಗಿಲ್ ಬಂದು ಮಲ್ಪುವ ಕೇನೋಡು ಎಂಗಿಲಿಗಳ ಹಲೋ ಹಲೋ ಬಿಡ್ಪೇರ ಬಿಟ್ರ ಮೂಡೂರು ಕರೆಕ್ಟ್ ಪೂಪಾಡಿ ಕಟ್ಟೆದಾಗಲಿ ಪಡೂರು ಕರೆಕ್ಟ್ ಪದವು ಕರ್ನಾಟಕದಾಗಲಿ ನಾ ಏನಾಜೆ ಮನೆ ತಗೊಳ್ ಬರ್ತಾರ ಏನಾಜೆ ಮನೆ ಉಮೇಶ್ ಕುಮಾರ್ ವಕೀಲರು ಬೇಸರೋಡು ನನಗಲ್ ಬಲೆ ಕರೆಗೆ ಬಲೆ ಹಲೋ ಹಲೋ ಯಾರು ಬರಬೇಕು ಆಯ್ತು ಬೆರೀತಾ ಸಾಲ್ದಾಗಲು ಅಂದೆ ಅಣ್ಣ ನಾವ್ರದಲ್ಲಿ ಸಾಲದ ಬೇರೆಕ್ಕೆ ಬಲ್ಲುದ ಎಲ್ಲಿರಣ ಸಾಲ್ ನಾವ್ರದಲ್ಲಿ ಈ ಸಾಲ ಬಿಡ್ದು 2 ಸಾಲ ಮಾತ್ರ ಬಾಕಿ ಬರೋಣ ಆಯ್ತು ಬರೀಕ ಬಲ್ಲುದೆಲ್ಲ ಸಾಲ್ ಬಲ್ಲುದೆಲ್ಲ ಸಾಲದಕ್ಕೂ ತಯಾರದ ಬಲೆ ಶಿಬರೂರು ಮುಟ್ಟಿಕಾಲದಕ್ಕಲ್ಲ ಬೆಳುವ ಪೆರೋಡಿ ಪುತ್ತಿಗೆ ಹೋಗಿತ್ತು ಮೀಯಾರು ಮಂಜ ಮನೆ ಮೀಯಾರು ಬೋರ್ಕಟ್ಟೆ ನಾವೂರು ತಜಂಕೊಟ್ಟು ಮೂಡಬಿದ್ರೆ ಹೊಸಬೆಟ್ಟೇರಿ ಮಾರು ಸುರತ್ಕಲ್ ಪಂಚನ್ಯ ಅಡಕಲ ಕಟ್ಟೆ ಉಡುಪಿ ಕೊರಂಗಿರ ಪಾಡಿ ಕರ್ನಾ ಪ್ರಭಾಕರ್ ಶೆಟ್ರು ಕರ್ನಾ ಪ್ರಭಾಕರ್ ಹೆಗ್ಡೇರ್ ಮಾಜಿ ಮಂತ್ರಿಗಳು ಬಿ ರಮನಾಥ್ ರೈ ಪುಟಣೆ ACF ಅಂಚನೆ PV ಸೇರೆ ಅಂಚನೆ ಪ್ರಕಾಶ್ ಪಟ್ಲೇರೆ ಅಂಚನೆ ಪದ್ಮಶೇಖರ್ ಜೈನ್ರೆ ಮಾತಾ ಹಿರಿಯ ನಾಯಕರು ಕಮಲದ ಅಭಿಮಾನಿಗಳೇ ಇನ್ನೇ ಪ್ರಾಯಶಃ ಒಂಜಿ 32 ವರ್ಷ ಆದಪ್ಪು ಕಡಂಬೆರಿತ್ತೇನೆ ఆయన ಉಲ್ಲೇಖ ಮಲ್ತೇರು BBC ಇಜಿನ ನ್ಯಾಷನಲ್ ಜೋಗ್ರಫಿ ಫಸ್ಟ್ ಸೌತ್ ಕೆನರಾಗ ಕಮಲ ವೀಕ್ಷಣೆ ಮಲ್ಪುನ ಸಂದರ್ಭ ಅವು ಸುರುತ ಸಂದರ್ಭ ಅಂತ ಬನ್ನೋಲಿ ಯಾಕಂದ್ರೆ BBC ಲ ನ್ಯಾಷನಲ್ ಜೋಗ್ರಫಿ ಸಾಧಾರಣ ಓ ಪ್ರೋಗ್ರಾಮ್ಲ ಬರ್ಪುನ ಆ ಟೈಮ್ ಒಂಜಿ ಹಿಸ್ಟಾರಿಕಲ್ ಫ್ಯಾಕ್ಟ್ ಅವು ಮೂಡೂರು ಪಡೂರು
ಇನ್ನಿದೆ ಯಾನ್ ಕಾಲೇಜ್ ಅಷ್ಟು ಬಿಡ್ದು ಯಾನ್ ಕೊಜೆಂಟ್ರಿಕ್ಸ್ ಪ್ರಾಜೆಕ್ಟ್ ಜಾಯ್ನ್ ಆನಾಗ ರಾನ್ ಸೋಮರ್ಸ್ ಐತೆ MD ರಾನ್ ಸೋಮರ್ಸ್ನ CEO ಆರ್ ಪ್ರಾಯಶಃ ಜಿಮ್ಮಿ ಕಾರ್ಟರ್ ಅಂತ ಬಂದು ಪ್ರೆಸಿಡೆಂಟ್ ಆಫ್ US ಆರ್ನ ಅಡ್ವೈಸರ್ ಅದ ಎನರ್ಜಿ ಅಡ್ವೈಸರ್. ಸೊ ಆರ್ ಉಂತವ್ರ ಪನ್ನಡ ಉಂತಲ್ಲ ಒಂಚೂರು ಗಟ್ಟಿ ಮಲ್ತಲ್ಲ ಕಮಲಾಗ ಗಂತು ಬನ್ನಗ ಕಮಲ ದಾದ ಅಂತ ಬಂದು ಒಂದು ವೀಕ್ಷಣೆ ಮಲ್ಪಡು ಬಂದು ಒಂದು ಅಧ್ಯಯನ ಮಲ್ತೇರು. ಆಲ್ಮೋಸ್ಟ್ 110 ಮೀಟರ್ಸ್ ರೇಸ್ ದ ಒಂಜಿ ಉದ್ದದ ಕೆರೆ 110 ಮೀಟರ್ಸ್ ಬಂಡ ಆಲ್ಮೋಸ್ಟ್ ಅವಾಗ ಆನಂದ್ ರೈ ಹೆಚ್ಚಿನ ಅಂಶ ಎರುನ್ ಬಲ್ಪವನ ಒಂಜಿ ಸಂದರ್ಭ ಅಂಚೆನೆ ನ್ಯಾಷನಲ್ ಅಥ್ಲೆಟ್ ಆದಿತ್ತೇರು. ಅವಾಗ 9.8 ಸೆಕೆಂಡ್ಸ್ ಆನಂದ್ ಶೆಟ್ಟಿ ಬೆನ್ ಜಾನ್ಸನ್ ಕಾರ್ಲ್ ಲಿವಿಸ್ ಬಂದು ಹಿಸ್ಟಾರಿಕಲ್ ಬಲ್ದೊಂದಿತ್ತಾರೆ ಆ ಟೈಮ್ಡ್. ఆయన ಆನಂದ್ ರೈ ನ್ಯಾಷನಲ್ ಅಥ್ಲೆಟ್ ಆದ ಆಲ್ಮೋಸ್ಟ್ 10.5 ಸೆಕೆಂಡ್ಸ್ ಬಲ್ತಿನ ಒಂದು ಪ್ರಸಂಗ ಬತ್ತಿತ್ತು. ಅವು ಪ್ರಾಯಶಃ ಈ ಕಮಲ ಅಂತ ಬನ್ನೋಲಿ ದೇಗಂಡ ಯಾನ್ ರಮನಾಥ್ ರೈ ಸಂಬಂಧ ಇಜಿಂದ ಎನ್ನ ಸಿದ್ದೇಪನ ಕಂಡನ್ ಬಂದ್ಬಿಡಂದತ್ತು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಅವಾಗ ದಕ್ಷಿಣ ಕನ್ನಡ ಬಂಡ ಅವು ಹುಡುಪಿಲ ನಮ್ಮ ಮ್ಯಾಂಗ್ಳೂರ್ಲ ರೆಡ್ ಡಿಸ್ಟ್ರಿಕ್ಟ್ ಒಟ್ಟಿಗಾತಿತ್ತು. ಸೊ ಕಮಲ ಪನ್ಪುನ ಒಂಜಿ ಪ್ರಾರಂಭ ಇಜಿಂಡ ಹಿಸ್ಟಾರಿಕಲ್ ಸುರುಮಲ್ತಿನ ರಮನಾಥ್ ರೈಕುಲ್ ದಯಗಂಡ ಇಡೀ ಒಂಜಿ 35 ವರ್ಷೋಡು 18 ಇಯರ್ಸ್ ಆಲ್ಮೋಸ್ಟ್ 18 ಇಯರ್ಸ್ ಮಿನಿಸ್ಟರ್ ಆದಿತ್ತೇರು, 6 ಟೈಮ್ಸ್ MLA ಆದಿತ್ತೇರು. ಬಟ್ ದ ಮೋಸ್ಟ್ ಹಾನೆಸ್ಟ್ MLA, ಹಾನೆಸ್ಟ್ ಮಿನಿಸ್ಟರ್, ನಾನ್ ಕರಪ್ಟ್ ಅಂತ ಬನ್ನೋಲಿ. ಅವು ಅವು BJP ದಕ್ಕಲಾವಡು, ಕಾಂಗ್ರೆಸ್ ದಕ್ಕಲಾವಡು, JDS ದಕ್ಕಲಾವಡು ವಾ ಪಾರ್ಟಿಲ ಮೀರ್ದು ಮಾತಾಡಲ್ಲ ಅನ್ಪೇರು. ಇನಿ ಯಾನ್ ಲಾಂಜ್ ರೂಪ್ನಾಗ ಏರ್ಪೋರ್ಟ್ದ ಲಾಂಜ್ ರೂಪ್ನಾಗ ರಾಜೇಶ್ ನಾಯ್ಕಲ ಒಂಜಿ ಪನ್ಪುನ ಸಂದರ್ಭ ಅತ್ತನು. ಅವು ನಿಜವಾದ ಒಂಜಿ ಹೆಮ್ಮೆದ ವಿಷಯ ದಯಗಂಡ ಇನ್ನು ಪೊಲಿಟಿಕ್ಸ್ ಏತ ಉಪ್ಪು. ಬಟ್ ವಿಷಯ ಎಂಚಿನ ಅಂಡ ಒಂಜಿ ಇಲೆಕ್ಷನ್ ಟೈಮ್ ನಂಗೆ ಬೇತೆ ಬೇತೆ ಇಶ್ಯೂಸ್ ಆಪುಂಡು. ಬಟ್ ಒಂಜಿ ಥರ್ಡ್ ಪರ್ಸನ್ ಬಂದ್ಬಿಟ್ಟು ಇಜಿನ ಒಂಜಿ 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 ಕಾಂಪಿಟೇಟರ್ ಬಂದ್ಬಂದು ಬಂಡ ಅವು ಗ್ರೇಟ್ ದಯಗಂಡ ಇನಿ ಬೇತೆ ಬೇತೆ ವಿಷಯ ಬೇತೆ ಬೇತೆ ಇಶ್ಯೂಸ್ ಆದಪ್ಪು ನಮ್ಮ ಡಿಸ್ಟ್ರಿಕ್ಟ್ ಸೋಪನ ಪ್ರಸಂಗ ಬತ್ತುಪ್ಪು ಯಾನ್ ಏನೇನು ಟೀಕೆನ್ ಬರ್ಬೋಪು ಜಾನ್. ಬಟ್ ಆರ್ಲೇಕ ಒಂಜಿ ಯಾನ್ ದಯಗಂಡ ಎಂಗ್ಲೇಕ ಏತ ಸರ್ತಿ ಕೆಲವು ವಿಷಯ ಭಿನ್ನಾಭಿಪ್ರಾಯ ಬೈತಿನ ಸಂದರ್ಭ ಬೈತಿನ ದಯಗಂಡ ಇಲ್ಲಿ ಕೊಜೆಂಟ್ರಿಕ್ಸ್ ಬೋದು ನಾಗಾರ್ಜುನ ಬೋದು ಅದಾನಿ ಆಂಡ್ ಬೇತೆ ಬೇಸೆ ದಯಗಂಡ 35 ವರ್ಷದ ಒಂದು ಜರ್ನಿಡು PVS ಗೊತ್ತುಂಡು, ಇಜನ್ನ ಪ್ರಕಾಶ್ ಗೊತ್ತುಂಡು. ಅವು ಒಂಜಿ ಕಾಲೋಡು ಮಾಫಿಯಾದ ಕಮಲಾಲ ಬತ್ತುಂಡು ಅಂಚೆನೆ ಸ್ಟೇಟ್ಸ್ಮ್ಯಾನ್ಶಿಪ್ ಬತ್ತುಂಡು. ನಮ್ಮ ಡಿಸ್ಟ್ರಿಕ್ಟ್ ಮಸ್ತ್ ಇಂಪ್ರೂವ್ ಆನ್. ಇನ್ನು ನಾನು SCF ಪಾತ್ರನಾಗ ನಮ್ಮ ರಿಕರೆಕ್ಟ್ ಮಾಡ್ತಾ ಕೆಲವು ವಿಷಯಲೇನು ಆ ಟೈಮ್ ರಾನ್ ಸೋಮರ್ಸ್ ನಪ್ಪೆ ಬೊಕ್ಕಾರನ ಬಡದಿ ಬತ್ತಿದ್ದೇರು. ಹಲೋ ನೇನು ಇಡೀ ಸಂದರ್ಭ ಆಲ್ಮೋಸ್ಟ್ 1 lakh ನಮ್ಮ ಒಂಜಿ ಎಲ್ಲೇ ಪೋಸ್ಟರ್ ಮಾಡ್ತಿತ್ತನು ಐದು ಬ್ಯಾಗನ್ನು ಡಿಸ್ಟ್ರಿಬ್ಯೂಟ್ ಮಾಡ್ತಿದ್ದು ಕಮಲ ದಾದ ಅಂತ ಬಂದು ನಮ್ಮ ಡಿಸ್ಟ್ರಿಕ್ಟ್ ಇಜಿನ US ಒಂಜಿ ವಾಷಿಂಗ್ಟನ್ ಸ್ಟೇಟ್ ಇಡ್ಲ ಅವು ಒಂಜಿ ಒಂಜಿ ಐನ್ ಡಿಸ್ಟ್ರಿಬ್ಯೂಟ್ ಮಾಡ್ಕೊಂಡು ಒಂಜಿ ಪ್ರಸಂಗ ಬರ್ತಿತ್ತು 1 lakh ಪ್ಯಾಂಪ್ಲೆಟ್ಸ್ ಮಾಡ್ತಿತ್ತು ಆಯ್ತು. ಸೊ ಇನ್ನು ಭಾರಿ ಒಂದು ಪ್ರೌಡ್ ಮೂಮೆಂಟ್ ದಯಗಣ್ಣ ಏತ ವರ್ಷ 10 years ಹೆಚ್ಚಿನ ಅಂಶ ಮೂಡೂರು ಪಡೂರು ಲೀಸ್ ಆದಿತ್ತಂಡು ಪದ್ಮಶೇಖರ್ ಜೈನ್ ಅವಾಗ ಅನ್ಡಿಸ್ಪ್ಯೂಟೆಡ್ ಐಟದ ಪಂಚಾಯತ್ ಪ್ರೆಸಿಡೆಂಟ್ ಹೆಂಗೆ ಇನ್ನೆಲ್ಲ ನೆನಪಾಪುಂಡು. ಹೋಸ್ಟ್ ಆಫ್ ಫಿಲ್ಮ್ ಆಕ್ಟ್ರೆಸಸ್ ಬೊಕ್ಕ ವೆಸ್ಟರ್ನ್ ಮೀಡಿಯಾ ಆಲ್ಮೋಸ್ಟ್ ವೆಸ್ಟರ್ನ್ ಮೀಡಿಯಾದ ಬತ್ತಿತ್ತೇರು ಅಕಲ್ ಒಂಜಿ ಗ್ರೂಪ್ ಐತೆ ನಟೆ. ಸೊ ಈ ಒಂಜಿ ಕಮಲನ್ ಎಸ್ಟಾಬ್ಲಿಷ್ ಮಾಡ್ತೀನಿ ಅವು ರಮನಾಥ್ ರೈ ಇಡೀ ನಮ್ಮ ರಡ್ ಅವೈಸ್ ಡಿಸ್ಟ್ರಿಕ್ಟ್ ಇನಿ ಕೆಲಸ ಏನು ಬ್ಯಾಂಗ್ಳೂರ್ ಕೊಂಡ್ಪೋನ ಇದನ್ನು ಮೈಸೂರು ಕೊಂಡ್ಪೋನ ಪ್ರಸಂಗ ಬರ್ಕೊಂಡು ಬಟ್ ಎಲ್ಲ ಕೊಡಿ ಇದು ನಮ್ಮ ಡಿಸ್ಟ್ರಿಕ್ಟ್ ರಿಪೋರ್ಟ್ ದಯಗಂಡ ಯಾನ್ ಒಂದ್ಸರ್ತಿ ನಾನು ಬ್ಯಾಂಗ್ಳೂರ್ ಚೇಂಬರ್ ದ ಕಾಮರ್ಸ್ ದ ಪ್ರೆಸಿಡೆಂಟ್ ಆದಿತ್ತೇನು ಅಧ್ಯಕ್ಷ ಆದಿತ್ತೇನು ಐಟಿ ಪಿಯೂಷ್ ಗೋಯಲ್ ಕಾಮರ್ಸ್ ಮಿನಿಸ್ಟರ್ ಒಂಜಿ ವಿಷಯ ಬಂಡೇರು ಖಾಲಿ 70 crores ಎಲ್ಪ ಕೋಟಿಡ್ ಮಲ್ತಿನ ಕಾಂತಾವರ ಮೂವಿ ಫಸ್ಟ್ ಚಾಪ್ಟರ್ ಐನ್ ಬಿಂಬಿತ ಆದ ಕಮಲಾದಾದ ಬಿಂಬಿತ ಅಂಡ್ ಇಡೀ ವರ್ಲ್ಡ್ ವೈಡ್ ಸ್ಪ್ರೆಡ್ ಆದ ಆಲ್ಮೋಸ್ಟ್ 750 crores ಆಯ್ತು ಆದಾಯ ಬತ್ತಿನಕ್ಲೇಕ್. ಸೊ ಸೆಕೆಂಡ್ ಕಾಂತಾವರ ಮಲ್ಪನಾಗಲ್ಲ ಕಮಲನ್ ಡಿಪಿಕ್ಟ್ ಮಾಡ್ತದ್ದು ಒಯ್ಟೆ ಮುಟ್ಟ ಅಂದ ಅಂಡ ಐಕ್ ಆಲ್ಮೋಸ್ಟ್ 1,500 crores ದ ಒಂಜಿ ಆದಾಯ ಬತ್ತನು ಅವು ದಯಗಂಡ ಕಮಲದ ಒಂಜಿ ವೀಕ್ಷಣೆ ಇಜಿನ ವರ್ಲ್ಡ್ ವೈಡ್ US ಆವಡು ಬೇತೆ ಬೇತೆ ಕಂಟ್ರೀಸ್ ಗಲ್ಫ್ ಆವಡು ಐನ್ ತೂದು ಮಸ್ತ್ ಐಕ್ ಒಂಜಿ ಡಿಸ್ಟ್ರಿಕ್ಟ್ ಮಸ್ತ್ ಒಂಜಿ ವ್ಯಾಲ್ಯೂ ಬತ್ತನು ಅಂಚೆನೆ ನಮ್ಮ ಕಮಲ ಐನ ಡೆವಲಪ್ ಮಾಡ್ಕೊಂಡು ದಯಗಂಡ ಇನಿ 3,000 ದೇವಸ್ಥಾನ ಒಂಜಿ 1 ಲಕ್ಷ
ಭೂತಾರಾಧನೆ ಇಚ್ಚಿಂಡ ನಾಗಾರಾಧನದ ಒಂಜಿ ಬೇತೆ ಬೇತೆ ಸ್ಟ್ರೈನ್ಸ್ ಉಂಡು ನಮ್ಮ ಡಿಸ್ಟ್ರಿಕ್ಟ್ ಇಂಚಿನ ವಿಭಿನ್ನ ಡಿಸ್ಟ್ರಿಕ್ಟ್ ಇಡೀ ದೇಶ ಉಪ್ಪಂದು ಇಚ್ಚಿಂಡ ಇಡೀ ವರ್ಲ್ಡ್ ಉಪ್ಪಂದು ಇನಿ ಕಮಲ ಒಂಜಿ ಮೂಡು ಪಡುದಾದು ಇನಿ ಏತ ಕಮಲಾಂಡ್ ಬಟ್ ಕಮಲಾಂಡ್ ಒಂಜಿ ಅಂಕ್ ಟೀಕೆ ಅನ್ಪನಾತ್ ರಮನಾಥ್ ರೈಕುಲು ಲ್ಯಾಂಡ್ ರಿಫಾರ್ಮ್ಸ್ ಮಸ್ತ್ ಹೋರಾಟ ಮಾಡ್ತಿನಾರು ದಾಗ ನಂಗೆ ನಮ್ಮ ಡಿಸ್ಟ್ರಿಕ್ಟ್ ಲ್ಯಾಂಡ್ ರಿಫಾರ್ಮ್ಸ್ ದೇವರಾಜರ ಕಾಲೋಡು ಬೈತೀನಿ ಐನ್ ಇಂಪ್ಲಿಮೆಂಟ್ ಮಾಡ್ತಿದ್ದೀನಿ ಇಂದಿರಾ ಗಾಂಧಿ ಐನ್ ನಮ್ಮ ಡಿಸ್ಟ್ರಿಕ್ಟ್ ಇಂಪ್ಲಿಮೆಂಟ್ ಆಂಡ್ ಅವಾಗ ಸೋಚಿಸೆ ಮಸ್ತ್ ಶೋಷಿಸೇರು ಅವು ಬಿಲಾಸ ಆಡು ಮಗವೈರಸ ಆಡು ಬೇತೆ ಬೇತೆ ಜಾತಿದ ಪಂಗಡ ಇತ್ತನು ಜೈನೇರ್ ಬಕ್ಕ ಬಂಡ್ ಜಮೀನ್ದಾರ್ ಸಾಧಿತ್ತೇರು ಐಟ್ 90% ಎಡ್ಡೇಲ್ ಎತ್ತೇರು ಒಂದು 10% ಜಮೀನ್ದಾರ್ ಸಿಸ್ಟಮ್ದ ದಬಾಲ್ಕೆಲ್ಲ ಇತ್ತನು ಬಟ್ ಕಮಲಾನ್ ಬಂದ್ಬಿಟ್ಟು ದಾದಾ ಅನ್ಪಂಡ ಒಂಜಿ ಪಾಪದಾಗಲೇಗ ಮನೋರಂಜನೆ ದಾಗಂಡ ಅವಳು ಬೆನ್ನಿ ಬೆಂದದು ಅವಳು ಒಟ್ಟಾಪನ ಒಂದು ಸನ್ನಿವೇಶ ಇಂದು ನಿಜವಾದ ಪಾಪದಕ್ಕಲ ಕ್ರೀಡೆ ಒಂಜಿ ಮಲ್ಲಾಕಲ ಕ್ರೀಡೆ ಎತ್ತಿಂದು ಇನಿ ಆ ಕ್ರೀಡೆಯನ್ನು ನಮ್ಮ ಸಾಮಾನ್ಯ ಪಾಪದಕ್ಕಲಿಗೆ ಮಿಡಲ್ ಕ್ಲಾಸ್ ದಕ್ಕಲಿ ಇನಿ ಮಾತ್ರ ಮಿಡಲ್ ಕ್ಲಾಸ್ ಹೋದು ಒಂಜಿ ಹೈ ಕ್ಲಾಸ್ ಆತಂದು ದಾಗಂಡ ಇನ್ನು ಇಂಜಿನಿಯರ್ಸ್ ಡಾಕ್ಟರ್ಸ್ ಮಾತಾ ಜಾತಿ ಭೇದ ಭಾವ ಮರದಂತೆ ಮಾತಾಡ್ತೀರು ಬಟ್ ನಮ್ಮ ಈ ನೇಪಾಳ ಮಾಡ್ಬೋದು ದಾಗಂಡ ಈ ಸ್ಪೋರ್ಟ್ ಈ ಎರುಕುಲ ಒಂಜಿ ಮೂಡೂರು ಕರೆಕ್ಟ್ ಎರುಕುಲ ಬಲ್ಪಾವೇರ್ ಪಡೂರು ಕರೆತ್ತ 1189 1292 ಪಡೂರು ಕರೆತ ಪದವು ಕನ್ನಡಕ ದೂಜ ಅಭಿಮಾನಿ ಬಳಗ ಎ ಪದವು ಕನ್ನಡಕ ದೂಜ ಅಭಿಮಾನಿ ಬಳಗ ಎ ಇನಿ ಮುಂದುವರ್ಪಲೆ ಸರ್ ಇನಿ ಕಮಲ ಸಂಪ್ರದಾಯ ಎಲ್ಲ ಉಂಡು ಬಟ್ ನಮ್ಮ ಒಂಜಿನ ಎಂಚಿನಾಂಡ ಇಂದು ಒಂಜಿ ಅಗ್ರಿಕಲ್ಚರ್ ವರ್ಗದಕ್ಲೇಗ್ ಉಮೇಶ್ ಕುಮಾರ್ ಕಾಂಪಿಟೇಷನ್ ಇನ್ನು ಕೆಲವು ವಿಷಯ ಬೆಟ್ಟಿಂಗ್ ಹಾಕೊಂಡು ಬೇತೆ ಬೇತೆ ವಿಷಯ ಮನೆ ವಿಷಯ ಬಂದಿರ ಮಸ್ತ್ ಪೋಸ್ಟರ್ಸ್ ಮಸ್ತ್ ಬ್ಯಾನರ್ಸ್ ಇನಿ ಅವು ಪೊಲಿಟಿಸೈಸ್ ಆಗಿರಬಲ್ಲ ಇನಿ ಎರ್ಲೇಗ್ ಆದ ನಂಗೆ ಒಂಜಿ ಮಲ್ಪೇರ ದಾಗಂಡ ಪ್ರಾಣಿ ಅವು ಒಂಜಿ ಐಕ್ ನಮ್ಮ ನಿಜವಾದ ಐಕ್ ಕುಡುವ ಅವಡು ಇಜಿಂಡ ಐಕ್ ಏತ್ ಧಾನ್ಯ ಈ ಒಂಜಿ ಕಮ್ಲೋಡ್ ನಂಗೆ ತೀರ್ನಾಥ್ ನಂಗೆ ಏತ್ ಸೇವೆ ಅನ್ಬೇಕು ಕೊರ್ರೆ ಹಾಕೊಂಡು ನಮ್ಮ ದಾನ ಧರ್ಮ ಐಟ್ಲ ಅನ್ಬೋದು ಖಾಲಿ ಮೆಡಲ್ದ ವಿಷಯ ಅಂದತ್ತು ದಾಗಂಡ ಎರಲ ಅವಡು ಬೊಕ್ಕ ಆನಂದರಾಯ್ ಅವಡು ಇನಿ ಸಂದೀಪ್ ಗೌಡ ಹೆಚ್ಚಿನ ಅಂಶ ಟಾಪ್ ಅಥ್ಲೆಟ್ಸ್ ಆತೇರು ಇನ್ನು ಒಲಿಂಪಿಕ್ಸ್ ಮುಟ್ಟಾರ ಹಿಂಗೆ ರಾನ್ ಸಮರ್ಸ್ ಬಂದು ನೇಪಂಡು ನಿಗುಲ್ నేను ಕರೆಕ್ಟ್ ಕಲ್ಟಿವೇಟ್ ಮಾಡ್ತಿಂಡ ಒಲಿಂಪಿಕ್ಸ್ ಮೆಡಲ್ ದೆಪ್ಪಾರ ದಾಲ ಒಂಜಿ ಒಂಜಿ ವಿಷಯನತ್ ನಿಕ್ಲೇಕ್ ಸೊ ಅಂಚ ಈ ಒಂಜಿ ಸಂಪ್ರದಾಯ ಒಂಜಿ ಕಮಲನ್ ನಮ್ಮ ಬೆಲೆಪಾನಾಗ ನಮ್ಮ ಒಂಜಿದಾತು ಓಡದ ಮಂಡ ಐನ್ ತೀರ್ಥದ ವರ್ಗದ ಮಧ್ಯವರ್ಗದ ಜನಕ್ಲೇಗ್ ಇಂದು ಅನಿವಾರ್ಯ ಇಂದು ಒಂಜಿ ಕಮಲ ಅಕ್ಲೇಗನ್ ಬಂದು ನಮ್ಮ ಅವು ಭಾರಿ ಇಂಪಾರ್ಟೆಂಟ್ ಪೊಲಿಟಿಕಲಿ ಎಲ್ಲ ಇಶ್ಯೂಸ್ ನಮ್ಮ ಡಿಸ್ಟ್ರಿಕ್ಟ್ ಚೇಂಜ್ ಆತನ್ ಬಟ್ ವಿಷಯಂಚಿನ ಅಂಡ ಜವಾಹರ್ಲಾಲ್ ನೆಹರು ಫಸ್ಟ್ ಏರ್ಪೋರ್ಟ್ ಬಂದಿರ ಇಂದಿರಾ ಗಾಂಧಿ ಲ್ಯಾಂಡ್ ಫೋರ್ಸ್ ಕಂತೇರು ಇನಿ ಮೋದಿ ಜಿಲ್ಲ ಕೆಲವು ವಿಷಯ ಡೆಟೇಲ್ ಮಾಡ್ತಿದ್ದಾರೆ ನಮ್ಮ ಲೀಡರ್ಶಿಪ್ ಡಿಕೆ ಬೇಗಂಡ ಕೆಲವು ವಿಷಯ ಮಾಡ್ತಿದ್ದಾರೆ ನಮ್ಮ ಡಿಸ್ಟ್ರಿಕ್ಟ್ ದ ದಾದ ಮೂಲ ಕಾರಣ ದಾದ ರಿಫಾರ್ಮ್ಸ್ ಆಕ್ಟ್ ಆತುಂಡು ನಮ್ಮ ಐನ್ ಏಪಲ ಐನ್ ಮರಪೆರಬಲ್ಲ ಬೇಗಂಡ ಡೆಟೇಲ್ ಆತನ ಹಾಲ್ ಆತನ ಬಟ್ ಕಮಲ ಒಂಜಿ ಕಮಲದ ಒಂಜಿ ವರ್ಡ್ ಕಾಯಿನ್ ಮಾಡ್ತೀನಿ ಅವ್ರು ರಮನಾಥ್ ರೈ ಐಟ್ ದಾಲ ಸದಾ ಶುದ್ಧ ಓಪನ್ ಆತ್ ಪನೋಲ್ ಏರೆಗಲ ಸೆಮಿಫೈನಲ್ ಐನ್ ಅವು ನಮ್ಮ ಹೆಮ್ಮೆ ಮಿಜಾರ್ ಪ್ರಸಾದ್ ಐನ್ ದೇರ್ ದೇಟ್ 10 ವರ್ಷದ ಲೀಸ್ ಆದಿತ್ತಲ್ಲ ಪಿವಿಎಸ್ ಇಂಜಿಪ ಪ್ರಕಾಶ್ ನೊಟ್ಟಿಗೆ ರೈಕಲ್ನ ಒಂಜಿ ಬ್ಯಾಕ್ ಬೋನ್ ನಿಂತದು ಉಂತದು ಐನ್ ಒಂಜಿ ಕುಡನ್ ಸರ್ತಿ ಚಾಲನೆ ಮಲ್ತೇರು ಬಾರಿ ಶೋಕ್ತಂದು ಸೀನರಿ ಐನ್ ಯಾನ್ ಇತ್ತನೆ ಬಂಡೆ ಪಿವಿಎಸ್ ಎರಡ ಅದಾನಿ ಅವತ್ತಿದ್ದು ಓ ಒಂಜಿ ಕಾರಣಾಂತರ ನಡುಟ್ ನಂಗೆ ಇಂದು ಮಲ್ಪೇರ ಆಯ್ತು ಬಟ್ ಅದಾನಿ ಏಪಲ್ ನೆಕ್ ಸದಾ ಇಂಕುಲ್ ನೆತ್ತೊಟ್ಟಿಗೆ ಉಲ್ಲಾನ್ ಬಂದು ವರ್ಷ ಬಂದು ಏನು ಪಾತ್ರ ಮುಕ್ತಾಯ ಮಂತಂದಿಲ್ಲ ಜೈ ಕಮಲಾ ಜೈ ಹಿಂದ್ ಥ್ಯಾಂಕ್ಸ್ ನಮಸ್ತೆ ಭಾಗವಶದ್ರ 26 ಜೊತೆ ಹಲೋ ಹಲೋ ಅದ್ವಾನಿ ಕಿಶೋರ್ ಮಾತ್ರ ಬುಡ್ಪಾಡು ಕಿಶೋರ್ ಬಂಡ ಒಂದು ಸಾಮಾನ್ಯ ಹುಡುಗಿ ಇನಿ ಯಾನ್ ಸುರೂಟು
ಅಡೆ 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 ಇಂಚಿನ ಒಂಜಿ ಸರಿ ಭಾಷೆ ಸರಿ ಮಲ್ತುತ್ತಾಳೆ ಕಂಬಳದ ದಿಕ್ಸೂಚಿ ಭಾಷೆನ ಕೊರ್ಲೆ ಕಾಣ್ ಅಂದು ಸತ್ಯವನ್ನು ನಮ್ಮ ಏಪಲ ಪಾತಿರೋಡು ಸಾಮಾಜಿಕ ಬದಲಾವಣೆ ಖಂಡಿತ ಆವುಡು ಎಂಕಲ್ ಯಾನು ಅರ್ಜಿ ಪಾಡ್ದು ಇಂದುವೆ ಜಾತಿ ಇಂದುವೆ ಧರ್ಮಡು ಇಂದುವೆ ಭಾಷೆ ಕುಟುಂಬೋಡು ಪುಟ್ಟೋಡು ಮನದಲ್ಲಿ ಅರ್ಜಿ ಪಾಡ್ದು ಪುಟ್ಟನೆ ಎಂಕ್ಲು ಬೆಳ್ಳಿಪಾಡಿ ಮನೆತನ ಒಂಜಿ ಮಲ್ಲ ಬಂಟ್ರನಕ್ಲ ಮನೆತನ ಐಟು ಪುಟ್ಟೋಡು ನಾನು ಪುಟ್ಟನೆ ಎತ್ತು ಎಂಕ್ಲೆ ಏತೋ ಒಕ್ಕೆಲ್ ಸಕ್ಕೆಲ್ ಇಪ್ಪನ ಕಾಲ ಇತ್ತು ಅಕ್ಲ ಶೋಷಣೆ ಉಂತಲೆ ಆ ಕಾಲದ ಸಮಾಜದ ದುರ್ಬಲ ವರ್ಗದ ತೊಂದರೆಲೆ ಮಾತ ಎಂಕ್ಲೆಗೆ ಮನವರಿಕೆ ಉಂಡು ಬಣ್ಣ ಪಾತ್ರ ಯಾನು 2ನೇ ಕ್ಲಾಸ್ 3ನೇ ಕ್ಲಾಸ್ದ ಸ್ಟೂಡೆಂಟ್ ಯಾನು ಕಂಡೋಡು ಪೋನಾಗ ಎದುರು ಬರ್ಪನ ಎನ್ನರ್ದು ಏತೋ ಮಲ್ಲ ಪಾರಾಯದಾಗಲೇ ಕಂಡೋಡು ಜತ್ತದು ಉಂಟದು ಎಂಗ್ಲು ಪೋಯಿನಕ್ಕೆ ಬರೋಯ್ತು ಸಾಮಾಜಿಕ ಸ್ಥಿತಿ ಬಹುಶಃ ಯಾನು ಶೋಷಣ ಮುಕ್ತ ಸಮಾಜ ನಿರ್ಮಾಣ ಆವಡು ಬಣ್ಣ ಒಂಜಿ ದೃಷ್ಟಿಡು ಯಾನ ಸಾರ್ವಜನಿಕ ಬದುಕಿನ ಪ್ರವೇಶ ಮಾಡ್ತಾನೆ ಎನ್ನ ಕಣ್ಣೆದುರು ಕಣ್ಣಲ್ಲಿ ತೂತುರಂಚಿನ ಬೇನೆಯಲ್ಲಿ ಎಂಕ ಅನುಭವ ಆದಿಜಿಂದಲ್ಲ ಬೇನದ ಬೇನ ಏತಿಪ್ಪು ಬಣ್ಣನು ಎಂಕ ನೆನಪಾಪುಡು ಆದಿಪ್ಪು ಬಣ್ಣ ಬೇನೆ ಆದಿಪ್ಪು ಐನು ಆರೆಗೆ ಬಲ್ಲಿ ನಾವು ದುಮ್ಮದಾನ ಶೋಷಣ ಮುಕ್ತ ಸಮಾಜ ನಿರ್ಮಾಣ ಆವಡು ಸಾಮಾಜಿಕ ಅಸಮಾನತೆ ದೂರ ಆವಡು ಮೇಲು ಕೀಲು ಇಪ್ಪರ ಬಲ್ಲಿ ಜಾತಿ ವರ್ಗ ಭೇದ ಇಪ್ಪರ ಬಲ್ಲಿ ಮನುಷ್ಯ ಒಂಜೇ ಕುಲೊಟ್ಟು ಒಂಜೇ ಜಾತಿದಾಯೆ ಒಂಜೇ ಧರ್ಮದಾಯೆ ಆದ ಪುಟ್ಟದೇ ಬಣ್ಣ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ ಪನ್ನ ಪಾತ್ರ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಭಾಷಣ ಮಲ್ಪನ ವಸ್ತ ಅಂದೆ ಐನು ಕಾರ್ಯರೂಪ ಕೊಳಪನಂತೆ ಕೆಲಸನು ಸಮಾಜ ಮಲ್ತದಾಂಡ ದುಂಬುದ ಸಮಾಜ ಸುಂದರ ಸಮಾಜ ಆಪುಡು ಪನ್ನ ಪಾತ್ರನು ಕೂಡ ಪನ್ಪುಣಿ ಎಂಕೆರ್ಲ ಎಂಕೆರ್ಲ ಎಂಕ್ಲೆಗೊಂಜೆ ಪಾಪ ಪರ್ಜೆ ಎಂಕಿಲ ಉಂಡು ಪಾಪ ಪರ್ಜೆ ಎಂಕಿಲ ಉಂಡು ಬಣ್ಣನ್ ಯಾನು ಶಾಲೆ ಪೋನಾಗ ಎಂಕ್ಲೆಗೆ ಶಾಲೆಗೆ ಎತ್ತೊಂದು ಪೋಯಾರ ಜನ ಮಧ್ಯಾಹ್ನ ಒಣಸು ಬುಟ್ಟಿದ ಎತ್ತೊಂದು ಬರ್ತದೆ ಒಣಸು ಮಲ್ಪವನ ಒಂಜಿ ವರ್ಗದಾಗ ಬರ್ಪನ ಸಂದರ್ಭ ಇತ್ತು ಕೆಲವು ಸತ್ತಿ ಶಾಲೆ ಪೋನಾಗ ಎಂಗೆ ಪುಗೆಲ್ಡು ಕುಲ್ಲವನ್ನು ಪೋಪನ ದಿನ ಇತ್ತು ಅಂಚಿನ ಕಾಲ ಸ್ಥಿತಿ ಬಹುಶಃ ಯಾನು ಇತ್ತ ನೆನಪಿನಾಗ ಯಾಲ್ನ ಒಂಜಿ ಪಾಪ ಮಲ್ತನ ವರ್ಗೋಗಿ ಸೇರ್ದಾಯಿ ಪಲ್ಪರು ಬೇನೆ ಹೆಂಗೆ ಖಂಡಿತ ಉಂಡು ಬಣ್ಣ ಪಾತ್ರನು ಕೂಡ ಏನು ಸಂದರ್ಭ ಉಂಟು ಬಹುಶಃ ಅವು ಕಾಲ ಕರಿಂಡು ಆ ಕಾಲ ಕರಿನ ಪಿರ ಪಾತ್ರನು ಸಮಂಜಸ ಹತ್ತನಿತ್ತನಲ್ಲ ಕೆಲವು ರೀತಿದು ಎಂಚ ಇತ್ತಿನ ಬಂದ ನಮ್ಮ ಇತಿಹಾಸದು ಸಿದ್ದರಾಮಯ್ಯ ರೇಪಲ ಬಂದ್ಪರ ಸಾಮಾಜಿಕ ನ್ಯಾಯದ ವಂಚಿತ ದುರ್ಬಲ ವರ್ಗದಾಗಲೇ ಹೆಚ್ಚು ದುಂಬು ಬೋಡ್ದಾದ ಇತಿಹಾಸ ಸುರು ತೆರೆಯೋಳು ಇತಿಹಾಸ ತೆರೆಜಿಂದ ಆಗ್ಲೇ ದುಂಬು ಬೇರೆ ಆಪ್ಪುಜಿ ಬಣ್ಣ ಪಾತ್ರ ಬಾರಿ ಸತ್ಯದ ಪಾತ್ರ ನಮ್ಮ ಇತಿಹಾಸನು ತೆರೆಯೋಳು ಸಾಮಾಜಿಕ ನ್ಯಾಯ ವಂಚಿತರಾಯನ ಜನಕ್ಕೆ ಏತ ಕಷ್ಟ ಇತ್ತಂದೇ ಬಂದ ಕೂಡ ನಮ್ಮ ಒಂದು ಇತಿಹಾಸ ಇನಿ ರಾಜು ಎಂಕ್ಲೆ ಇನಿ ಪರಿಷ್ಠ ಸಮಾಜ ಸಂದೀಪ್ ಶೆಟ್ಟರ್ನ ಪಡೂರು ಕರೆಯನಾಜ ಮನೆ ಉಮೇಶ್ ಕುಮಾರ್ ಕಿರಿಯರ್ ಬಿಸಿ ರೋಡು ಮೂಡೂರು ಕರೆತ್ತ 11:60 12:26 ಮೂಡೂರು ಕರೆತ 80 ಬಡಗಬೆಟ್ಟು ಕಲ್ಲ ಪಾಪು ರಾಜು ಕಕ್ಕೆ ಪದವು ಸಂದೀಪ್ ಶೆಟ್ಟರ್ನ ಒಂಜಿ ವಿದ್ಯಾರ್ಥಿಕಂಡ ಮನುಷ್ಯನ ಓಡ್ಲೆ ಪೋಪುಣ ಪಾತ್ರ ವಿದ್ಯೆಯಿಂದ ಬಲಯುತನಾಗು ಪಂಪನಕ್ಕೆ ಅಲ್ಪ ಪಡೋಲು ಬೈಲು ಬಂಡಾರ ಕಕ್ಕೆ ಪದ ಒಂದು ಉದಾಹರಣೆ ಸಮಾಜದ ಪರಿಷ್ಠ ಜಾತಿಗೆ ಬಿಟ್ಟೊಂದು ಪದವು ಕಕ್ಕೆ ಬಿಟ್ಟು ಒಂಜೆ ಶಿಕ್ಷಣ ಪಡೆದು ಐದು ಬುದ್ಧಿವಂತಿಕೆ ಪ್ರತಿಭೆಯನ್ನು ಕೂಡ ಒಂದು ಅವಕಾಶ ಬಲ್ಲದ ಸಾಲದಾಗಲು ಶಿಬರೂರು ಮಟ್ಟಿಕಲು ಕೆಟ್ಟನ್ ರಾಜೇಶ್ ಪಾಣಾರ್ಗಳ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಕೌಶಿಕ್ ದಿನಕರ ಬೈಶೆಟ್ಟನ ಸೋತ ಸಾಲಗ ಬಲ್ಲದಿಲ್ಲ ಸೋತ ಸಾಲಗಿ ನಿಕಲ್ತಾ ಇರೋದು ಬಲೆ ಶಿಬರೂರು ಮಟ್ಟಿಕಲು ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತಾಗಲ್ಲ ಅಂದನಕ್ಕೆ ಮಲ್ಲ ಮಿಯರ್ ಮಂಜ ಮಣಿತಕ್ಕಲ್ಲ ಮಿಯರ್ ಬೋರ್ ಆರ್ಥಿಕವಾದ ಒಂದು ಜಮೀನ್ದಾರಿ ಸಮಾಜದ ಪುಟ್ಟಿದ ಪೆರಾವು ಆಂಡ ನಮ್ಮದು ಪಿರ ಎತ್ತೋ ಜನ ಕಷ್ಟದಾಗಲು ಉಳ್ಳರತ್ತಾ ಬಂದೇನು ಚಿಂತನೆ ಮಾಡ್ಪನ ಅಗತ್ಯ ಖಂಡಿತ ಉಂಡು ಯೋಗೀಶರೇ ನಿಖಿಲ್ಲ ಒಂಜಿ ಬಿಲ್ಲವ ಸಮಾಜ ಇತ್ತು ಒಂಜಿ ದನಿಕ್ಕಿಲ್ಲಾದು ಇತ್ತಿನಾಕಿಲ್ ಬಂದೇನು ಕೂಡ ನೆನಪಲ್ತದೆ ಏತ್ ನಮ್ಮ ಆ ದುಮ್ಮು ಪೋನಾಗ ಬಡವೇರಿ ಎಂಚ ಕಷ್ಟ ಇತ್ತೇರಿ ಬಂದೇನು ಒಂಜಿ ಚೂರು ನೆನಪಲ್ತಾಂಡ ಐನ ಕಷ್ಟ ಎತ್ತಲ ಪರೋಳಿ ಬಯಲು ಬಂಡರದ ಮನೆ ರಮೇಶ್ ಎಂ ಕೋಲಾಲ್ ಪಡೂರು ಕರೆಕ್ಟ್ ಪದವು ಕಕ್ಕೆ ಬಿಟ್ಟು ವಸ್ತಲ ವೈಶಾಖ ವೈಭವ ಮಡಿವಾಳ್ರನ್ನೆಲ್ಲ ಮೂಡೂರು ಕರೆಕ್ಟ್ ಬರೀ ಬಲದಲ್ಲಿ ಸಾಲಗಳು ಬಲನ ಅಂಡ ಎಂಕ್ಲೆ ಕಷ್ಟದ ಜೀವನಕ್ಕೆ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಶಿಬರೂರು ಮಟ್ಟಿಕಾಲದಾಗಲ್ಲ ಬರೀಕ್ ಮಿಯಾರು ಮಂಜ ಮನೆ ಬಿ ಬಡವರ್ಗದಕ್ಕೆ ಬಂದೇನು ಮಿಯಾರ್ ಬೋರ್ ಕಟ್ಟೆ ಆಕ್ಲೆಗೆ ನಾವು ದಿನಕ್ಕೂ ಎಡ್ಡಾವಡಿ ಬಂದ ಪಾತ್ರ ಕೂಡ ಈ ಸಂದರ್ಭ ಮಾನ್ಯ ರಮನಾಥ್ ರೈಕುಲ್ ಬಾರಿ ಪೊರ್ಲು ಪಂಡ್ಯರು
ಸ್ವಾಮಿ ಒಂಜಿ ಬಂಟ್ವಾಳ ಕಂಬಳದ ಈ ಸಭಾ ವೇದಿಕೆಡ್ ಕುಡ್ಲರ್ದು ಬಂಟ್ವಾಳ ಕಂಬಳದ ಭಾಗವಹಿಸೋಡು ಪಂಚಿತನ ಪ್ರೀತಿಡ್ ಬತ್ತಿನ ಚಿತ್ತಿನ ಸಂತ ಅಂತೋಣಿ ಆಶ್ರಮದ ಆಡಳಿತ ನಿರ್ದೇಶಕರು ವಂದನೀಯ JB ಕ್ರಾಸ್ದ ನಮ್ಮೊಟ್ಟಿಗೂ ಭಾಗವಹಿಸಿದ ಕಾರ್ಯಕ್ರಮದ ಪೊರ್ಲು ಮಲ್ತು ಕೊಡ್ತೀರಿ ಅರೆಗೆ ಕಂಬಳ ಸಮಿತಿದ ಗೌರವ ಸ್ಮರಣಕ್ಕೆ ಕುರಿದು ಅರೆಯನ್ನು ಗೌರವಿಸುವ ಒಂದು ಶ್ರೀಯುತ ಹಲೋ ಹಲೋ ವಂದನೀಯ JB ಕ್ರಾಸ್ತ ಆಡಳಿತ ನಿರ್ದೇಶಕರು ಸಂತ ಅಂತೋಣಿ ಆಶ್ರಮ ಮಂಗಳೂರು ಇವರಿಗೆ ಪ್ರೀತಿಪೂರ್ವಕವಾದಂತ ಅಭಿನಂದನೆಯನ್ನ ಬಂಟ್ವಾಳ ಕಂಬಳ ಸಮಿತಿಯ ಪರವಾಗಿ ಸಲ್ಲಿಸ್ತಾ ಇದ್ದೇವೆ. ರಮಾನಾಥ್ ರೈಕುಲ್ ಬಾರಿ ಪೊರ್ಲು ಪಾತೇರಿಯರು ಒಂಜಿ ಪಾತೇರ ನೆನೆ ಬರ್ಪುಣು ಎಂಚ ತೆರಿನಗಲ್ ಪಂತನ ಅನುಭವದ ಪಾತೇರ ಇಂಚೊಂಡು ಒಂದು ಪಂಡ ನಮ್ಮನ್ನು ಹೆರುವವರು ಯಾರು ಅಂತ ನಮಗೆ ಗೊತ್ತಿಲ್ಲ. ಸರ್ ದಯವಿಟ್ಟು ಹೊರುವವರು ಯಾರು ಅಂತಲೂ ನಮ್ಗೆ ಗೊತ್ತಿಲ್ಲ. ಹೌದು, ನಾವಿಲ್ಲಿ ಇರುವವರು ಮಾತ್ರ ಇದ್ದು ಹೋಗುವುದಕ್ಕೆ ಬಂದವರು. ಖಂಡಿತ. ಅದರಲ್ಲಿ ಯಾವ ತರ ಹುಲಿ ಗ್ರಾಮ ಪಂಚಾಯತಿನ ಮಾಜಿ ಅಧ್ಯಕ್ಷರು ಸನ್ಮಾನ್ಯ ಚೆನ್ನಪ್ಪ ಸಾಲ್ಯಾನ್ ಅವರು ವೇದಿಕೆಯಲ್ಲಿ ಇದ್ದಾರೆ. ಅವರಿಗೆ ಆತ್ಮೀಯವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ನಾವು ನಿರ್ವಹಿಸಬೇಕಾದ್ದು ನಮ್ಮ ಧರ್ಮ. ಹಾಗೆಯೇ ಖಂಡಿತ ಗೌರವಾನ್ವಿತ ಶಿವಪ್ರಸಾದ್ ಶೆಟ್ರು ಮಂಗಳೂರು ನಮ್ಮ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದು ಅವರಿಗೆ ಉಡುಪಿ ಸ್ವಾಗತವನ್ನ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬಾ ಇವರು ಶಾಲು ಹಾಕುವುದರ ಮುಖಾಂತರ ಬಯಸ್ತಾ ಇದ್ದಾರೆ. ಧೀರಜ್ ಕರ್ಕೇರ ಕರ್ಣಪ್ರಭಾಕರ ಹೆಗಡೆಗಳ ಮಾಣಿ ಕೂಟದ ಸಂದರ್ಭದಲ್ಲಿ ಭಾಗವಹಿಸಿ ಕಾರ್ಯಕ್ರಮ ಸೃಷ್ಟಿ ಮಾಡಿಕೊಂಡಿದ್ದೀರಾ. ಪಡೂರು ಕರೆ ಉಡುಪಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಶ್ರೀಯುತ ಧೀರಜ್ ಕುಂದಬಾರಂದಡಿ ಮಾಸ್ಟರ್ ಕೆಟ್ಟ ಸ್ವರೂಪಿರು ಮಾಣಿ ನಾಗರಾಜ್ ಶೆಟ್ಟಿ ಪಳ್ಳಿಪಾಡಿ ಮಾಣಿ ನಾಗರಾಜ್ ಶೆಟ್ಟಿ ಪಳ್ಳಿಪಾಡಿ ನಾರಿ ನಡಿಗುತ್ತು ರಚನಾ ನಾಯ್ಕರ್ಲ ಬಂಟ್ವಾಳ ಕಂಬಳದ ಮೂಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟಿನ ಏಕಿ ಪಡೂರು ಕರೆ ಅಧ್ಯಕ್ಷರು ಪಿಎಸ್ಎಲ್ ರೋಡ್ರಿಗ ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರ್ನ ಬಜಗೋಳಿ ಜೋಗಿ ಬೆಟ್ಟು ಶಾಂತ್ ಶೆಟ್ರು ಮಾಣಿ ನಾಗರಾಜ್ ಶೆಟ್ಟಿನ ಬೈಂದೂರು ವಿವೇಕ್ ಪೂಜಾರು ನಾರ್ಯ ನಡಿಗುತ್ತು ಇರ್ಲೇನು ಗಿಡಪುವೆ ಗಣೇಶೋತ್ಸವದ ಆಪನಲ್ಪ ಸಂದರ್ಭಡ್ ಮಾತ ಭಜನಾ ಮಂಡಳಿ ಎಲ್ಲ ಸಂಯೋಜನೆ ಮಲ್ಪನ ಮುಖಾಂತರ ಗಣೇಶೋತ್ಸವಕ್ಕೆ ಸಹಕಾರ ಮಾಡ್ತಿರ್ದಾಂಡ ಈ ಕರ ನಿರ್ಮಾಣ ಬಲ್ಪ ಬೇರೆ ಬೇರೆ ರೀತಿಯ ಸಾಹಿತ್ಯದ ಅವಶ್ಯಕತೆ ಇಪ್ಪುಂಡು ಆ ಸಾಹಿತ್ಯನ ಒದಗಿಸಿದ ಪಂಚಾಯತಿನ ಚಂದ್ರಹಾಸ್ ಶೆಟ್ರು ಪಳ್ಳಿಪಾಡಿ ನಮ್ಮೊಟ್ಟಿಗೂ ಈ ಪೊರ್ತುಡು ಸಭಾವೇದಿಕೆಗೆ ಉಪಸ್ಥಿತರು ಅಣ್ಣ ಈರೆಗೆ ಪ್ರೀತಿಪೂರ್ವಕವಾದ ಚಿತ್ತನ ಸ್ವಾಗತ ಮಾಡಿಲ್ಲ. ಬಲ್ಲೋಡಿ ಗೊತ್ತು ಪದ್ಮಶೇಖರ್ ಜೈನ್ರು ಅವರಿಗೆ ಗೌರವದ ಶಾಲದ ಮಾರಾಧಿಕದ ಬಟ್ಟಿಗೂ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡಿರಿ. ಬಲೆ ಬಲೆ ಬಿಟ್ರೆ ಬಲೆ. ಹಲೋ ಹಲೋ, ಒಂಜಿ ವಿಷಯ ನೆನಪು ಮಲ್ಪಡು. ಸಿನಿಮಾದ ಬಗ್ಗೆ ಬಾರಿ ಪೊರ್ಲೂರು ಪಂಡೇರು ಮುನ್ನ 27ನೇ ತಾರೀಕಿಗೆ ರಾನಿ ರಾಜೇಂದ್ರ ಸಿಂಗ್ ಬಾಬುನ ನಿರ್ದೇಶಕತ್ವದ ತೋಡಾರ್ ಅರುಣ್ ರೈ ನಿರ್ಮಾಪಕತ್ವದ ಬಿರ್ದುದ ಕಂಬಳ ಬಿರ್ದುದ ವೀರ ಕಂಬಳ ಬಿಡುಗಡೆ ತಡಮಲ್ಪೋರೆ ಆಯ್ತು. ಒಟ್ಟುಡೆ ಹಲೋ ಹಲೋ ಬುಟ್ರಣೆ ಬಂಟ್ವಾಳ ಕಂಬಳದ ಸಭಾ ವೇದಿಕೆಡೆ ಸುಧಾಕರ್ ಶೆಟ್ರು ಮುಳುಳ್ಳೇರು ಅದೇ ವ್ಯವಸ್ಥಾಪಕ ಸಮಿತಿದ ಅಧ್ಯಕ್ಷರು ಗೌರವಾನ್ವಿತ ವಿಶ್ವನಾಥ್ ಪೂಜಾರಿ ಕೊಡಂಗೆ ಬರ್ತಾರೆ. ಪಣೋಲಿ ಬೈಲು ಬಂಡಾರ ಮನೆ ರಮೇಶ್ ಎಂಕುಲಾಲ್ರನ ಪಡೂರು ಕರೆಟ್ಟು ಪದವು ಕಕ್ಕೆ ಬೆಟ್ಟುದಗಲಿ ಮೂಡೂರ್ದ ಕರೆಟ್ಟು ಪಡೂರು ಕರೆ 11:42 11:68 ಪಡೂರು ಕರೆತ ಪಣೋಲಿ ಬೈಲು ಬಂಡಾರ ಮನೆ ರಮೇಶ್ ಎಂ ಕುಲಾಲ್ರನ ಬಿ ಬಂಟ್ವಾಳ ಕಂಬಳದ ಸಭಾ ವೇದಿಕೆಡೆ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಗೌರವಾನ್ವಿತ ವಿಶ್ವನಾಥ್ ಪೂಜಾರಿ ಕೊಡಂಗೆ ನಮ್ಮೊಟ್ಟುಗೊಳ್ಳಿರು ಶಿವರ ಮಟ್ಟಕಲ್ಲು ಕೇಳ್ತಾನೆ ರಾಜೇಶ್ ಪಾಣಾರನೆಲ್ಲ ಪಡೂರು ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತ ಕೌಶಿಕ್ ದಿನಕರ ಬಿ ಶೆಟ್ರನ ನಮ್ಮದಲ್ಲ ಮೂಡೂರು ಕರೆಕ್ಟ್ ನಮ್ಮೊಟ್ಟು ಬೆರೆತ ಸಾಲಗೆ ಮಿಯಾರ ಮಂಜಮನೆ ಆನಂದ ಶೆಟ್ರನ ರಡನ ಮಾಡ್ತಿರಲ್ಲ ಮಿಯಾರ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರನಲ್ಲ ಅನಂದಿಕಲ್ ತಯಾರ ಬಾಲಕೃಷ್ಣ ಅಂಚಾಂಡ್ರೆ ಶಾಲು ಬೋರ್ಕಟ್ಟೆ ಮಿಯಾರ ಮಂಜಮನೆ ಕೂಡಲೇ ತಯಾರದ ಬಲೆ ನಾವು ತದೆ ಕೊಡದಕ್ಕೆಲ್ಲ ಮೂಡಬೇದ್ರಿ ಹೊಸಬೆಟ್ಟೆ 15ನೇ ವರ್ಷದ ಸುರತ್ಕಲ್ ಪಂಚನ್ಯ ಅಡಕಲ ಮೂಡೂರು ಪಡೂರು ಜೋಡುಗರ ಕಂಬಳಾಡು ಭಾಗವಹಿಸದನ ಅಜ್ಪತ್ತ ರಡ್ಡಿ ಜತೆ ನಾವಿರ್ದು ಎಲ್ಲಿ ವಿಭಾಗದ ಇರಲಿ 4 ಜತೆ ಇರಲು ಕೂಟೋಡು ಹೊರಿದ ಸೆಮಿಫೈನಲ್ ದ ಕರೆದೆಪ್ಪರ ಪಣೋಲಿ ಬೈಲು ಬಂಡಾರ ಮನೆ ರಮೇಶ್ ಎಂ ಕುಲಾಲ್ 2ನೇ ನಂಬರ್ ಪರವಾದ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟನ ಪರವಾದ
ಪದವು ಕನ್ನಡಕ ದೂಜ ಅಭಿಮಾನಿ ಬಳಗದ 1 ನಂಬರ್ ತೆರಲನ ಪರವಾದ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ ಶೆಟ್ಟರ್ನ ಎರ್ಲನ ಪರವಾದ ಪಣೋಲಿ ಬೈಲ್ ತಗಲಿ ಮುನಿಯಾಲ್ ತಗಲಿ ಪದವು ಕನ್ನಡಕ ತಗಲಿ 80 ಬಡಗಬೆಟ್ಟು ತಗಲಿ ದೈದಿದ್ದು ಕರೆದೆ ಪರ ಬರ್ಪರ ಬರೋಡೆ ಕರೆಕ್ಟ್ ತಯಾರ ಒಂದುಲ್ಲಿರಿ ಮೂಡೂರು ಕರೆಕ್ಟ್ ಬಿಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2 ನಂಬರ್ ತೆರಲು ಬಂಟ್ವಾಳ ಕಮಲದ ಸಭಾವೇದಿಕೆದ ಈ ಮುಟ್ಟಿಕಲ್ಲು ಪುತ್ತೂರು ಕೀರ್ತನ್ ರಾಜೇಶ್ ಪಾಣಾರನೆರ್ಲು ಕುಡ್ಲದ ಉದ್ಯಮಿಲು ಸಿದ್ಧಕಟ್ಟೆದ ಉದ್ಯಮಿಲು ಶ್ರೀಯುತ ಹರೀಶ್ ಬಲ್ಲುದ ಎಲ್ಲಿ ವಿಭಾಗಡು ನಮ್ಮೊಟ್ಟಿಗೂ ಕಾರ್ಯಕ್ರಮದ ಭಾಗವಹಿಸುವಲ್ಲಿ ಅರಣ್ಯ ಒಂದನೇ ಎರಡನೇ ಬಹುಮಾನದ ಗೌರವದ ಪಡೆದನ ಶಿರೂರು ಮುಟ್ಟಿಕಲ್ಲು ಅವೇ ಕೀರ್ತನ್ ರೀತಿಯಾದ ರಾಜೇಶ್ ಶ್ರೀಯುತ ನವೀನ್ ಶೆಟ್ರ್ ಬಂಡ ಉದ್ಯಮಿಲು ಸಿದ್ಧಕಟ್ಟೆ ಕಡಂದಲೆ ಅವರೆಲ್ಲ ಬಿಟ್ಟು ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತ ಮತ್ತು ಕಾಲು ಕಾಳು ಪಾಣಾರನ ಅಂಚನೆ ಬೆಲವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಅವೇ ರೀತಿಯಾದ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಹಿರಿಯರೇ ಶ್ರೀಯುತ ಬಲ್ಲದ ಎಲ್ಲಿ ವಿಭಾಗಡು ಮಧ್ಯ ಕರಿನೇ ವರ್ಷದ ನಮ್ಮ ಪ್ರಶಸ್ತಿ ಕಾರ್ಯಕ್ರಮದ ಈ ವೇದಿಕೆಗೆ ವರ್ಷದ ಆಸೀನರಾಗ್ತಾರೆ. ಅತಿ ಹೆಚ್ಚು ಬಹುಮಾನ ಶಿಬಿರ ಪಡೆದ ಬಳತನಗಳನ್ನು ಪ್ರತಿ ಒಂದು ಕಾರ್ಯಕ್ರಮಗಳ ಹಿರಿಯರಾದ ಬಲ್ಲದ ಎಲ್ಲಿ ವಿಭಾಗಡು ಮಾರ್ಗದರ್ಶನ ಬಿ ಎರ್ಲೇನ ಕಟ್ಟಿದೆ ಬಡ್ಡಿ ಶೆಟ್ರೆ ಒರಿ ಮಲ್ಲ ಕೃಷಿಕ ಆತ್ಮೀಯವಾದ ಉದ್ದಿಮೆದಾರ ಸ್ವಾಗತ ಮತ್ತೊಂದು ಅಂಚಿನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೀರ್ತಿ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೇರ್ಲು ಮೂಡೂರು ಕರೆಕ್ಟುಲ್ಲ అయిన ಬೆರೀಕ ಮಿಯಾರ್ ಮಂಜಿ ಮನೆ ತಗಲ ಮಿಯಾರ್ ಬೋರ್ ಕಟ್ಟೆ ತಗಲ ತಯಾರಾವಡು ಒಂದೇ ರಡ್ಡ ಬಾಲ್ ತಗೊಳ ಕರೆಕ್ ಬಲೆ ಮೇಯರ್ ಮಂಜ ಮನೆ ತಗೊಳ ಮೇಯರ್ ಬೋರ್ ಕಟ್ಟದಾಗಲ್ಲ ಮೇಯರ್ ಮಂಜ ಮನೆ ತಗೊಳ್ಳೇರಿ ಅಣ್ಣ ಮೇಯರ್ ಬೋರ್ ಕಟ್ಟದಾಗ ಬರ್ತಾರ ಬಲೆ ಬಲೆ ಸಜೀಪ ಮೂಡ ಗ್ರಾಮ ಪಂಚಾಯತಿದ ಆಯ್ತು ಬರೀಕ ನಾವು ತಜಂಗ್ ಕೊಡ್ತಕ್ಕಲ್ಲ ಅಧ್ಯಕ್ಷರು ಶ್ರೀ ಮೂಡಬಿದ್ರೆ ಶೋಭಾ ಶೆಟ್ಟಿ ಮಾರ್ಬರ್ಕಿ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಪಂಚ ಜನ ಸ್ವಾಗತ ಮತ್ತು ಅಡಕಲಕಟ್ಟೆ ಚಂದ್ರ ಹಾಸ್ಕೂಲ್ ಆಲ್ರನೇರ್ಲು ನಿಕೋಲ ತಯಾರದ ಬರಡು ಆಯ್ತು ಬರೀಕ ಬಲ್ಲದ ಮಲ್ಲ ಸುರೋತ ಸೆಮಿಫೈನಲ್ದ ಸಾಲ್ದಾಕಲು ಮಿಜಾರ್ ಪ್ರಸಾದ್ ನಳೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಿರುವ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿಲ್ಲ ನಿಕೋಲ ತಯಾರದ ಬರಡು ಇದೊಂದು ಪ್ರಕಟಣೆ ಪಲ್ಲೆ ಸೆಪ್ಟೆಂಬರ್ 23 ತಾರೀಕು ಮಹಾಲಯ ಸುರೋಡಾಂಡ ಒಂಜಿ ದಿನ ದುಂಬು ಕಂಬಳ ಅಕಾಡೆಮಿದ ಒತ್ತಿಡ್ದು ಮೂಡುಬಿದ್ರದ ಕಂಬಳದ 15ನೇ ವರ್ಷದ ಸಹಯೋಗದ ಬಂಟ್ವಾಳ ಕಂಬಳ ಬಹಳ ವಿಜೃಂಭಣೆಯಿಂದ ಕಂಬಳ ತರಬೇತಿ ಶಿಬಿರ ನಡೀತಾ ಇದೆ. ಪ್ರಾರಂಭ ಮಲ್ಪುವ ಈ ಶುಭ ಸಂದರ್ಭದಲ್ಲಿ ಗಿಡವನಗಲ್ನ ಸಂಖ್ಯೆ ಗಿಡವನಗಲ್ನ ಅದಾನಿ ಗ್ರೂಪಿನ ಹೊಸ ಜವಣರಿಗೆ ಅವಕಾಶ. ಸಮಸ್ಯೆ ಇತ್ತು ಸನ್ಮಾನ್ಯ ಹೊಸ ಜವಣರಿಗೆ ಅವಕಾಶ ಆಗಮನ ಕಾರ್ಯಕ್ರಮಕ್ಕೆ ಬಹಳಷ್ಟು ಮೆರುಗನ್ನ ಅವರ ಮಾತಿನ ಮುಖಾಂತರ ನೀಡಿದ್ದಾರೆ. ಶ್ರೀಯುತ ಕಿಶೋರ್ ಆಳ್ವರ್ ಅವರಿಗೆ 15 ವರ್ಷದ ಬಂಟ್ವಾಳ ಕಂಬಳದ ಗೌರವದ ಸ್ಮರಣಿಕೆಯನ್ನ ನೀಡಿ ಮಾನ್ಯ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ಬಂಟ್ವಾಳ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರು ಆಗಿರುವಂತ ಸನ್ಮಾನ್ಯ ಬೆಳ್ಳಿಪಾಡಿ ಶ್ರೀ ರಮಣದೊರೆಗಳು ಅವರನ್ನು ಗೌರವಿಸ್ತಾ ಇದ್ದಾರೆ. ಬಹಳಷ್ಟು ವಿಚಾರಗಳನ್ನ ನೆನಪು ಮಾಡಿಕೊಂಡಿದ್ದಾರೆ. ಬಂಟ್ವಾಳ ಕಂಬಳದ ಮುಖಾಂತರ ಕಂಬಳದ ಇತಿಹಾಸವನ್ನ ಕೂಡ ನೆನಪಿಸಿ ಕಂಬಳ ಉಳಿಯಬೇಕು, ಕಂಬಳ ಬೆಳೆಯಬೇಕು, ಆ ನಿಟ್ಟಿನಲ್ಲಿ ನಾವೆಲ್ಲ ಸರ್ವರು ಒಟ್ಟಾಗಿ ಬಾಳಬೇಕು ಅನ್ನುವಂತ ಶುಭ ಸಂದೇಶವನ್ನ ನೀಡಿ ಕಿಶೋರ್ ಆಳ್ವರು ಬಂಟ್ವಾಳ ಕಂಬಳಕ್ಕೆ ಮೆರುಗನ್ನು ಕೊಟ್ಟಿದ್ದಾರೆ. ಧನ್ಯವಾದಗಳು ಸರ್. ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಾರೆ. ಪದವು ಕನ್ನಡಕ ದಾಖಲೆ ಬತ್ತಿಜಾರಣ ದೂಜ ಅಭಿಮಾನಿ ಬಳಗದ ಪರವಾದ ಬತ್ತಿಜಾರೆ. ಹಲೋ ಹಲೋ ವೇದಿಕೆಡೆ ಬ್ಯಾಂಡ್ ದಾಖಲೆ ವರ ಬ್ಯಾಂಡ್ ಇತ್ತಂಡ ಉರ್ಪಡತಣ್ಣ ಈ ಪುರ್ತರು ಸನ್ಮಾನ ಅನಗ ಕೊಂಬು ದಾಖಲೆ ಇಜ್ಜ ಕ್ರಮ ಇಜ್ಜ ಮೂಲು ವರ ಕೊಂಬು ಈರಾಣ್ಲ ಉರುಪುಲೆ ನಿಗಲಾಂಡ್ಲ ಒಂಜಿ ಎಂಗ್ಲಿಗೆ ಆಂಡ ಅಲ್ಲಿ ಬ್ಯಾಂಡ್ ಇತ್ತೆ ಉರ್ತೀರು ಯಾನ ಪನ್ಯ ಪ್ರಕಟಣೆ ನೆನಪಾಣತೆ ಅಂದಂದು ಒಂದೇ ಬರ್ಪನ ಸೆಪ್ಟೆಂಬರ್ 22-23ನೇ ತಾರೀಕಿಗೆ ಮೂಡಬಿದ್ರದ ಕಡಲಕೆರೆ ನಿಸರ್ಗಧಾಮದ ವೀರರಾಣಿ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮದ ಕಂಬಳ ಅಕಾಡೆಮಿ ಪಂಡ 11 ಜನ ಸಮಾನ ಮನಸ್ಕರು ಮಲ್ತದ ಆಜಿ ವರ್ಷ ತರಬೇತಿ ಕೊರ್ತು ನಂಚಿನ ಸಂಸ್ಥೆ ಪಿರಪ್ಪ ಕಂಬಳದ ಓಟಗಾರರನ್ನ ಒಂದು ಸಮಸ್ಯೆಯನ್ನು ಪರಿಹಾರ ಮಲ್ಪನ ಉದ್ದೇಶಡು ಶಿಬಿರ ಪ್ರಾರಂಭ ಮಲ್ಪುಂಡು ಪತ್ರಿಕಾ ಪ್ರಕಟಣೆ ಕೊರ್ಪುಂಡು ಅರ್ಜಿ ಪಾಡ್ನಾಗಲಿ ಪಾಡಲಿ ಕರಿನೇ ವರ್ಷ ಎಂಗ್ಲಿಗೆ ದುಂಬದೈಕೆ 25 ಜನಕ್ಕೂ 219 ಜನ ಅರ್ಜಿ ಪಾಡ್ದಿತ್ತೇರಿ. ಆಯ್ಕೆ ಪಾರದರ್ಶಕವಾದ ನಡಪುಂಡು ಮೆಡಿಕಲ್ ಎಕ್ಸಾಮಿನೇಷನ್ ನಡೆದು ಬರ್ತದೆ NIS ಕೋಚಸ್ನ ಬಂಟ್ವಾಳ ಕಂಬಳ ಕೂಟ ನೆನಪಿದ್ದಲ್ಲಿ ಬಹಳಷ್ಟು ಮಹನೀಯರು ಭಾಗವಹಿಸುವುದರ ಮುಖಾಂತರ ಸುಂದರವಾದ ಕಾರ್ಯಕ್ರಮ ಪಣೋಲಿ ಬೈಲು ಭಂಡಾರ ಮನೆ ತಗಲ ಬತ್ತಿಜಾರಿಗೆ ಪಣೋಲಿ ಬೈಲು ಭಂಡಾರ ಮನೆ ತಗಲ ಬರೋಣ ಪದವು ಕರ್ನಾಟಕದಾಗೆಲ್ಲ ಬತ್ತಿಜಾರ. ಹಲೋ ಬರ್ತಾರ ಹಲೋ ಅವರ ಮೇಯರ್ ಮಂಜ ಮನೆ ತಗೊಳ್ಳೇರಿ ಸಮಾಜಕ್ಕೆ ನಾನೇನು ಮಾಡಬೇಕು ಮೇಯರ್ ಬೋರ್ ಕಟ್ಟದಕ್ಕಲ್ಲ ನಿಕ್ಲು ಕೂಡ್ಲೆ ಬಲೆ ವಿಶೇಷವಾದಂತ ಕಾಳಜಿಯೊಂದಿಗೆ ದಾಮೋದರ ಸುವರ್ಣರವರ ಐತ ಬರೀಕ್ ನಾವು ತಜಂಗ್ ಕೊಡದಕ್ಕಲ್ಲ ಮೋಡಬಿದ್ರೆ ಹೊಸಬಟ್ಟೇರಿ ಮಾರು ಬರ್ಕೆಯೇ ನಿಕ್ಲು ಬಲೆ
ಜಗದೀಶ್ ಸುವರ್ಣರವರು. ಹಾಂ ಖಂಡಿತವಾಗಿಯೂ ಬಂಟ್ವಾಳ ಕಂಬಳಕ್ಕೆ ಅವರು ಅಪಾರವಾದಂತಹ ಪ್ರೀತಿಯಿಂದ ಶ್ರೀ ಬಿ ರಮಣದೇವರ ಮೇಲೆ ಅಭಿಮಾನದಿಂದ ಬೆಳಗಾದರೂ ಕೂಡ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಬೇಕು, ಬಂಟ್ವಾಳ ಕಂಬಳವನ್ನು ಯಶಸ್ವಿಗೊಳಿಸಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ನಮ್ಮೊಂದಿಗೆ ಭಾಗವಹಿಸ್ತಾ ಇದ್ದಾರೆ. ಜೆಡಿ ಕನ್ಸ್ಟ್ರಕ್ಷನ್ ಮಂಗಳೂರಿನ ಪ್ರಮುಖರು ಪ್ರೀತಿಯ ಜಗದೀಶ್ ಸುವರ್ಣ ಅವರಿಗೆ 15ನೇ ವರ್ಷದ ಬಂಟ್ವಾಳ ಕಂಬಳ ಕೂಟಕ್ಕೆ ಅಪಾರವಾದ ಪ್ರೀತಿಯಿಂದ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಅವರನ್ನ ಗೌರವಿಸ್ತಾ ಇದ್ದಾರೆ. ಸನ್ಮಾನ್ಯ ಅಧ್ಯಕ್ಷರು ಶಾಲೆಯ ಮುಖಾಂತರ ಸ್ವಾಗತಿಸಿಕೊಳ್ತಾ ಇದ್ದಾರೆ. ಧನ್ಯವಾದಗಳು. ಮೂಡೂರು ಕರೆಟ್ಟೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ ನೇರ್ಲುಲ್ಲ. ಪಡೂರು ಕರೆಟ್ಟೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಣಾರ್ ನೇರ್ಲುಲ್ಲ. ಬೆಲೆ ఆయన ಬೆರಿಕ್ ಮಿಯಾರು ಮಂಜಿ ಮನೆ ತಗಲ ಮಿಯಾರು ಬೋರ್ ಕಟ್ಟೆದಗಲ ಬಿಡ್ಪೇರಾ ಬಿಟ್ರನೆ ಹಾಂ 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 ತಯಾರಾತೇರು ಆವ್ಡು ಆವ್ಡು ಬರಡು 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 ಬಲದಮಲ್ಲ 4 ಸಾಲದ ಬರೀಕ್ ಬಲದಮಲ್ಲ ವಿಭಾಗದ ಸುರೋತ ಸೆಮಿಫೈನಲ್ದ 1 ಸಾಲ್ ಐತ ಬರೀಕ್ ಅಡ್ಡಪಲಯದ ಏರ್ಲೈನರ್ ಅಡ್ಡ ಸಾಲ್ ಇದು ಬರೀಕ್ ಪಿರ ಒಂಜಿ ಬಲದಮಲ್ಲ ಸೆಮಿಫೈನಲ್ದ ಸಾಲ್ ಕೊಳಕ್ಕೆ 22 ನಂದಳಿಗೆಯೇ ಅವರಿಗೆ ಕೂಡ ಆತ್ಮೀಯವಾದಂತಹ ಸ್ವಾಗತವನ್ನ ಬಯಸ್ತಾ ಇದ್ದೇವೆ ಮೇಡಮ್. ಹಲೋ ಅಣ್ಣ ಈರು ಕೊಲ್ಲಿನ ಕರೆಕ್ಟ್ ಅಲ್ಪಡ್ದು ಇಂಚು ಕುಲ್ಲೋಡಂತೆ ಇರಿ ಅಲ್ಪ ಕುಲ್ಲಾರ ಜಂಗ್ಲೆ ತೋಜು ಅಡ್ಡ ಕುಲ್ದಾರ ಇರಿ ಪಿರಬಲೆ ದೈದೀದ್ ಪಿರಬಲೆ ಬೇಜಾರು ಮಲ್ಪೊಡ್ಚಿ ಹಾಂ ಅಲ್ಪ ಕುಲ್ಲಿ ತೊಂದರೆ ಇಚ್ಚಿ ಮಾತ ಬತ್ತೇರಿ ಹಿಂಗೊಂಜಿ ಭಾರಿ ರಾಜೀವ್ ಶೆಟ್ರೆ ಕೋಡ ಒಂಜಿ ಕಾಗದ ಇಡ್ತೀವಿ ಹಿಂಗೊಂಜಿ ಬಿರುದು ದಿಕ್ಕದ್ರೆ ಮೂಲೊಂಜಿ ಬಿರುದು ಕೊಡ್ತೀರಿ ಹೆಂಗಿಲು ಒಂಜಿ ಗಾದೆ ಪಾತ್ರೆ ನೇರ್ಬಟ್ಬಿಡು ಹಣ್ಣೆಲೆ ಉದುರು ಆಗ ಚಿಗುರಲ್ಲಿ ನಕ್ಕಿತಂತೆ. ಪಾಪ ಚಿಗುರಲೆಗೆ ಗೊತ್ತಿದ್ರೆ ನಾನು ನಾಳೆ ಹಣ್ಣಾಗಿ ಬೀಳ್ತೇನೆ ಅಂತ ಗೊತ್ತಿದ್ರೆ ನಗ್ತಾ ಇರಲಿಲ್ಲಂತೆ. ಮುಳ್ತ ಬಂಗಾಡಿದ ಕಂಬಳಡ್ತು ನಿಂಚ ತೂನಗ ಎನ್ನ ಪುದಾರ್ದ ಎದುರುಡು ಮುದುಕ ಅಂತ ಬರೀತಾನೆ ಹೆಂಗೊಂದು ಬಿರುದು ಮೂಳ್ತಿಕ್ಕಿನ ಅಂತಪ್ಪ ಮುದುಕ ಅಂದ್ ಬರೀತಾನೆ. ಮುದುಕ ಅಂದ್ ಪನ್ಪುನ ವಯೋಮಾನ, ಅಜ್ಜ ಅಂದ್ ಪನ್ಪುನ ಸಂಬಂಧ ಪನ್ಪುನ ಏನೇನು ಮುದುಕ ಅಂದ್ ಪಂಡದು ಉಲಾಯ್ಕೊಲ್ಲ ಅವನಂಚಿನ ಒಂಜಿ ತಂತ್ರ ನಡುತ್ತೊಂದಿತ್ತು ಲೆಕ್ಕ ತೋಜುಡೆಂಗೆ ಯಾನುಕುಲ್ಲುಜಿ ಆರೋಗ್ಯ ಸರಿತನ ದಿನ ನಿಖಿಲ್ ಮುದುಕೆಂದು ಪನ್ಲೆ ಅಜ್ಜೆಂದು ಪನ್ಲೆ ಎಂಚಿನೇ ಪನ್ಲೆ ಮುಲ್ತುಯ್ಯ ಎನ್ನ ಕನ್ನಡ ಅವೇನು ಕುಡೋರ ನೆನಪು ಮಲ್ಪುಬೆ ಹಣ್ಣೆಲೆ ಉದುರಿದಾಗ ಚಿಗುರೆಲೆ ನೆಕ್ಕಿತಂತೆ. ಹೌದು, ಚಿಗುರೆಲೆಗೆ ನಾನು ನಾಳೆ ಹಣ್ಣೆಲೆ ಆಗಿ ಬೀಳ್ತೇನೆ ಅಂತ ಗೊತ್ತಿದ್ರೆ ನಗ್ತಾ ಇರ್ಲಿಲ್ವೋ ಏನೋ. ಖಂಡಿತ ಆ ಭರತನ ಕೈ ಭರತನ ಮನಸ್ಸಿನ ಎಡ್ಡೆ ಜಾಗಿ ಪಾಡಾಡ ಆತ್ಮನ್. ಹಲೋ ಹಲೋ ಕಾಡಮಲ್ಲಿಗಿದ ಪ್ರಸಂಗೋಡು ಸಾಮುಗೆರೆಗೆ ಜಬ್ಬೆ ಎಂದು ಪಂಡೀರು 60 ವರ್ಗ ಸೆಟ್ರು ಅದೇ ಅಪ್ಪಗ ಸಾಮುಗೇರು ಪಂಡೀರು ಎಂಚ ಈ ಜಬ್ಬೆ ಆಪುಜ ಅದೇ ದಾಯ್ ಆಯ್ಕೆ ತುಂಬೆ ಪೋಪಾಯಿ ಅಂದು ಪೋಪ ಅಂದು ಜಬ್ಬೆ ಆನೇಟ ಇತ್ತನತ್ತ ಅಂದು ಅಡಮುಟ್ಟ ಬದುಕು ಏನು ಎಂಜನ ಬಣ್ಣಿ ಇರೇ ಅಂದಾಜಂಡ ಅಂದು ಗೊತ್ತಾಡಿ ಉತ್ತರ ಏನಡ ಇರು ಬರಡು ದುಂಪಂಡೇನೆ ರಮನಾಥ್ ರೈಕುಲು வெளிப்பாடுத விஷயம் பன்னகார்னா தினத்து பன்னக ಯಾನ್ ಪಂಡೆ ಅನುಭವಿಲ್ನ ಪಾತೆರ ನಮ್ಮನ್ನು ಹೊರುವವರು ಯಾರು ಅಂತಲೂ ಗೊತ್ತಿಲ್ಲ, ಹೆರುವವರು ಯಾರು ಅಂತಲೂ ಗೊತ್ತಿಲ್ಲ, ನಾಳೆ ಹೊರುವವರು ಯಾರು ಅಂತಲೂ ಗೊತ್ತಿಲ್ಲ. ನಾವಿಲ್ಲಿ ಇರುವುದಕ್ಕೆ ಮಾತ್ರ ಬಂದವರು. ಹಾಗಾಗಿ ಅದನ್ನು ನಿರ್ಣಯ ಮಾಡಬೇಕಾದವರು ಅವರು, ನಾವು ಯಾರು ಅಲ್ಲ. ಅದು ನೆನಪಿರಲಿ ಪ್ರತಿಯೊಬ್ಬರಿಗೂ ಅಂತ ನಾನು ಮತ್ತೊಮ್ಮೆ ನೆನಪಿಸ್ತಾ ಈ ಬಿರುದು ಕೊಟ್ಟವರಿಗೆ ಆಮೇಲೆ ಅದನ್ನು ಬರೆದವರಿಗೆ ಸಲ್ಲಿಸ್ತಾ ಅವರು ಒಳ್ಳೆಯ ಜಾಗದಲ್ಲಿ ಹಾಕಲಿ ಅಂತ ಹೇಳಿ, ಅದು ಯಾಕಂದರೆ ಶುಭವಾಗಲಿ ಒಳ್ಳೇದಾಗಬೇಕು, ಒಳ್ಳೆ ಬುದ್ಧಿ ಕೊಡಲಿ ದೇವರು ಅಂತ ಪ್ರಾರ್ಥನೆ ಮಾಡುವ ಸದ್ಬುದ್ಧಿ. ರಂಗಡೆ ಕಂಬುಲ ಇನಿ ಮಲ್ಲ ಕೀರ್ತಿಗೆ ಬೈದಿನಿ ಇಂದು ಪನ್ಪುನಲ್ಲಿ ಕೂಡ ಒಂದು ನೆನಪು ಮಲ್ಪುನೇನು ಇರು ಇತಿಹಾಸ ಪಡೊಂದು ಪೋಯಾರು. ರಾಜು ಶೆಟ್ಟರು ಕೆಲವು ಸಾರಿ ಹಾಸ್ಯ ಚಟ ಹಾಕಿ ಪಾಡುವರು. ಕೆಲವು ರಾತ್ರಿ ನಿದ್ರೆ ಬರೋದು ಇಪ್ಪುಡು, ನಿದ್ರೆ ಬರೋ ಸಂದರ್ಭಡು ಎಂಚ ಯಕ್ಷಗಾನ ಆಸೆಗಾರೆ ಬರ್ತನೆ ಆಸೆಗಾರೆಂದು ಬರ್ತನೆತ್ತು. ಬಹುಶಃ ರಾಜೀವ್ ಶೆಟ್ಟರ್ನ ಕೆಲವು ಚಟಾಕಿ ಬಹುಶಃ ಎಂಕ್ಲ ನಿದ್ರೆ ಲಕ್ಕ ಉಣು ಬಂದನು ಕೂಡ ಯಾನು ಈ ಸಂದರ್ಭ ಪಂಡ್ರೆ ಅಪೇಕ್ಷೆ ಮಾಡ್ಬೋದು. ರಂಗ್ ಬೋಡು ರಂಗ್ ಇತ್ತಿನ ಮಾತ್ರ ಒಂಜಿ ವರ್ಗದ ಪುಡೊಂಜಿ ನಲೊಂಜಿ ಮಾತ ಕೆಲಸ ಆಪುನಿ ಪಂಪನಿ ಕೂಡ ಯಾನ್ ಪಂಡ ರಂಗ್ ಬೋಡು ಕಂಬುಲ
ಸಂವಾದ ಬಹುಶಃ ಒಂಜಿ ಕಾಲಡು ಭಾರಿ ಸಂವಾದನ ಕೇಂದ್ರೆ ಸೀನ ಶೆಟ್ಟನಕ್ಲ ಕಾಲುಡು ಬಹುಶಃ ಮಾಬಲಾಲ್ ಕಾಲುಡು ಸಂವಾದ ಆಡ ಇತ್ತೆ ನಿಖಿಲ್ಕೆ ಪಾತ್ರ ಸಂವಾದ ಭಾರಿ ಅಗತ್ಯ ಉಂಡು ಈ ಕಾಲಗೂ ಸರಿಯಾದುಂಡು ಆಡ ನಿಖಿಲ್ನ ಒಂಜಿ ವಿಚಾರದಾನ ಬಂಡ ದುಂಬುದ ಪೀಳಿಗೆ ಜವನರೆಗ್ ಈ ರಂಗಿನ ಒಂಜಿ ಚೂರು ಅಕ್ಕಿಲ್ಲ ಮುಂದುವರೆಸಪೋಡು ಬಂದನು ಜವನ ಇನ್ನು ಒಯ್ಕ್ ಕಂಬಳದ ಕೂಟ ಸೇರಿ ನಿಖಿಲ್ಲ ಆ ರಂಗಿನ ಕಲ್ತೊಂದು ಈ ಒಂಜಿ ಕಂಬಳ ಸೌಂದರ್ಯದ ಕೂಟಕ್ಕೆ ಸೇರಿಸವನ ಕೆಲಸ ನಿಖಿಲ್ದ ಖಂಡಿತ ಮಲ್ಪಡು ఉంది ಆ ನಿಕಡ ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದು ಇನ್ನು ಈ ಕಂಬಳದ ಕೂಟ ಕಲಕಂಬಳ ಬಣ್ಣ ಕಾಲ ಪೋದು ಗೌರವದ ಕಂಬಳದ ಕೂಟ ಅಂಡು ನನ್ನ ದುಂಬ ದೇವ್ರು ಸುಂದರವಾದ ಸೌಂದರ್ಯದ ಕೂಟ ಬಣ್ಣ ಕೆಲಸ ಆವಡ್ದಿತ್ತು ನಾನು ಜವನರು ರಂಗಿನ ಪಾತೊಂದು ಅಸ ಚಟ ಹಾಕಿನ ಪಾಡೊಂದು ಐನು ಎಂಚ ಒಂದು ಸರಟ್ಟು ಅವಲನ್ನು ಪಾಡ್ದು ಆ ಸರ ಏತ್ ಸುಂದರ ಅಪ್ಪಡ ಇನಿ ಭಾಷೆಡು ಬೇತೆ ಭಾಷೆನ ಸೇರ್ಸವನ ಮೂಲಕ ಭಾಷೆ ಸೌಂದರ್ಯ ಪಡೆಯುಂಡ ಅಂಚನೆ ಈ ಯಕ್ಷಗಾನ ಕೂಟಡು ಹಾಸ್ಯದ ಚಟಾಕಿನ ಪಾಡ್ದು ಎಂಚ ಯಕ್ಷಗಾನ ಸೌಂದರ್ಯ ಆತನ ಕಂಬುಲಡ್ಲ ನಿಖಿಲ್ ನಂಚಿತ್ತಕ್ಲೆ ಬುದ್ಧಿವಂತಿಕೆದ ಪಾತಿರದು ಹಾಸ್ಯ ಚಟಾಕಿದ ಮೂಲಕ ಪಾತಿರದು ಸತ್ಯನು ಕೂಡ ಜನಕ್ಕೆ ತಿಳಿಸದು ವಿಮರ್ಶೆ ಮಲ್ಪರೆ ಆಕಿಲ ಮನಸ್ಸು ಕಸರತ್ತು ಕೊರ್ಪಿನ ಕೆಲಸ ನಿಖಿಲ್ ಬಲ್ತದಿಪ್ಪು ನಾವು ನಿಖಿಲ್ ಶ್ಲಾಘನೀಯ ಕೆಲಸ ಬಣ್ಣ ಪಾತಿರದು ಬಹುಶಃ ಈ ಕಂಬಳ ಮಧ್ಯಂತ ಉಲೈ ಮುಗಿಯೋಡು ಬಣ್ಣ ಅಪೇಕ್ಷದ ಒಂದು ಹಿನ್ನೆಲೆಟ್ಟು ಬಹುಶಃ ಇನಿಮುಟ್ಟಾಗ ತೀರ್ಪುಗಾರನ ನಿಖಿಲ್ ಶ್ರಮ ಬಲ್ತದೆ ಈ ಹಂತ ಕೊಳತೆಗೆ ಶ್ರೂತ ಧನ್ಯವಾದ ಕೊರಂದು ನನ್ನ ದುಂಬುದ ಹಂತೋಡು ಆಯ್ನಾತ ಬೇಗ ಮುಗಿಪರ ನಿಖಿಲ್ ಮಾತ ಪ್ರಯತ್ನ ಮಲ್ಪರಿಂದ ನಾನು ಅರ್ಥ ಮಲ್ತೊಂದು ನಿಖಿಲಿಗೆ ಅಭಿನಂದನೆ ಎರಡು ಬಾಲ್ಗಳ ಎಲ್ಲ ಉಂಟವ್ರು ಹಲೋ ಹಲೋ ಈ ಕಂಬಳದ ಗೌರವಾಧ್ಯಕ್ಷರು ಆ ಈ ಕಂಬಳ ಇದು ಪೊರ್ಲುಡು ಆವಡನ್ನ ಈ ಸಂಪೂರ್ಣವಾದ ಮಾರ್ಗದರ್ಶನ ಕೊರದು ಇಂಚೆನೇ ಆವಡನ್ನು ಪಣಪುನಂಚಿನ ಮನೋಭಿಲಾಷಿ ದೀವೊಂದು ಆ ಕಾವಳಕಟ್ಟೆ ಕಂಬಳ ಪ್ರಾರಂಭ ಆನಗ ಐಕೆ ವಿಶೇಷವಾಯಿನ ಮೆರು ಕೊರ್ದು ಆ ಕಂಬಳ ಅಂದ್ ಪಂಡ ಎಂಚ ಮಲ್ಪೊಲಿನ ಪಂಡು ತೋಜ್ಪಾಯಿನಾರ ರಮನಾಥ ರೈಕಲು ಅತೆ ಇತ್ತೆ ನಿಖಿಲಿಗೆ ಬಾರಿ ಮಲ್ಲ ಜವಾಬ್ದಾರಿ ಕೊಡ್ತೀರಿ ಆ ಮಧ್ಯಾಹ್ನದ ಕಂಬಳ ಮುಗಿಯೋಡು ಆ ಆರ ಅಭಿನಂದನೆ ಪಂಡದಾತನು ಅಂದು ನನ್ನ ತಡ ಮಲ್ತನ ನಿಖಿಲೆ ದೋಸ ಬರು ಅತೆ ಅಣ್ಣ ತಡಮಲ್ ಪ್ರಜಾಣ ಎರಡು ಒಂದು ಗಂಟೆಗೆ ಬಾಲ್ಗಳ ಸರಿಯಾದ ಫೈನಲ್ ದೇರ್ ಜಪ್ಪು ಲೆಕ್ಕ ಅವಡಣ್ಣ ಆ ಅವನೇ ಅಣ್ಣ ತಡವರಜಿ ಎರಲ ಉಂತಲೆ ಒಂಚೂರು ಗಟ್ಟಿ ಮಲ್ತಲೆ ಹಲೋ ಬುಡ್ಪೇರ ಬುಡ್ಪನ ಲಕ್ಷಣ ಉಂಡು ಲಕ್ಷಣ ಇತ್ತಿನ ಪಾತಿರು ಜೇಗುಲು ಇಜ್ಜಿನ ಉತ್ತಮ ಅಣ್ಣ ನಿಖಲು ಬೊಬ್ಬೆ ಬಡ್ಚು ಒಂಜಿ ಎರಲೆ ಉಂತಲೆ ಚೂರು ಗಟ್ಟಿ ಮಲ್ತಲೆ ಒಂಜಿ ಸೆಮಿಫೈನಲ್ ಸಾಲ ಅನೌನ್ಸ್ ಮಾಡ್ಪಾರ ಉಂಡು ಒಂಜಿ ನಿಮಿಷ ಬರ್ತಾರೆ ಮೂಡೂರು ಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟಿ ನಿರ್ಲಾಗಿ ಪಡೂರು ಕರೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ರೆಗೆ ಮೂಡೂರು ಕರೆತ್ತ 12-02-12-17 ಮೂಡೂರು ಕರೆತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 2ನೇ ನಂಬರ್ದರ್ಲು ಹಲೋ ಹಲೋ 15ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಡಿ ಭಾಗವಹಿಸದನ ನಾವರ್ತ ಮಲ್ಲ ವಿಭಾಗದ ಎರಲೆಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತರಿ ಪಣೋಲಿ ಬೈಲು ಬಂಡಾರ ಮನೆ ರಮೇಶ್ ಎಂ ಕುಲಾಲ್ನ ಬೀಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನಲ ಮೂಡೂರು ಕರೆ ಪಣೋಲಿ ಬೈಲು ಬಂಡಾರ ಮನೆ ರಮೇಶ್ ಎಂ ಕುಲಾಲ್ನ 2ನೇ ನಂಬರ್ದಿರ್ಲಗಿ ಪಡೂರು ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನರ್ಲಗಿ ಪಡುಸಾಂತೂರು ಸುಕೇಶ್ ಪೂಜಾರು ಪಣೋಲಿ ಬೈಲ್ದಿರ್ಲಿಲ್ಲ ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪರಿಗೆ ಮುನಿಯಾಲ್ದ ಇರ್ಲಿಲ್ಲ ಗಿಡಪುವೇರೆ ಪದವು ಕರ್ನಾಟಕ ದೂಜ ಅಭಿಮಾನಿ ಬಳಗದ 1ನೇ ನಂಬರ್ದಿರ್ಲಿಲ್ಲ 80 ಬಡಗಬೆಟ್ಟು ಕಲ್ಲ ಪಾಪವು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನಿರ್ಲಿಲ್ಲ ಮೂಡೂರು ಕರೆ ಪದವು ಕರ್ನಾಟಕ ದೂಜ ಅಭಿಮಾನಿ ಬಳಗದ 1ನೇ ನಂಬರ್ದಿರ್ಲಗಿ ಪಡೂರು ಕರೆ 80 ಬಡಗಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನಿರ್ಲಿಗಿ ಬೈಂದೂರು ಮಂಜುನಾಥ ಗೌಡರಿ ಪದವು ಕರ್ನಾಟಕದಿರ್ಲಿಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗರಿ 80 ಬಡಗಬೆಟ್ಟು ಇರಲಿಲ್ಲ ಗಿಡಪು ಬೇರೆ ಹಲೋ ಹಲೋ ನನ್ನವರ ಹಲೋ
ಹಲೋ ಇನಿ ಬೌತನಾಗ್ಲಿ ಕೋಡೆ ಬರಂದ ಇತ್ತು ಬೌತನಾಗ್ಲಿ ಗುರ ಹಾಂ ಭಾಗವಹಿಸಿದ ಇರ್ಲಿನ ಸಂಖ್ಯೆ ವರ್ಷದ ಬಂಟ್ವಾಳ ಕಂಬಳ ಕೂಟೋಡು ಭಾಗವಹಿಸಿದ ಕಾರ್ಯಕ್ರಮ ಕಣೆಪಲ ಐಡಿ 11 ಜೊತೆ ಭಾರಿಯಾದ ಕೊರ್ತೋಡು ನಮ್ಮೊಟ್ಟು ಭಾಗವಹಿಸಿದ ಅಡ್ಡಪಲ ಐಡಿ ಎಡ್ಮ ಜೊತೆ ಕಾರಣಕರ್ತರ ನಾವೆರ್ದ ಎಲ್ಲಿ ವಿಭಾಗಡು 52 ಜೊತೆ ನಾವೆರ್ದ ಮಲ್ಲ ವಿಭಾಗಡು 26 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡು 30 ಜೊತೆ ಬಲ್ಲುದ ಮಲ್ಲ ವಿಭಾಗಡು 14 ಜೊತೆ ಅವರಿಗೆ ಬಂಟ್ವಾಳ ಕಂಬಳದ ನೆನಪನ್ನ 15ನೇ ವರ್ಷದ ಕಂಬಳೋತ್ಸವದಲ್ಲಿ 151 ಜೊತೆ ಉಪ ಸಂರಕ್ಷಣಾಧಿಕಾರಿಗಳು ಓಟದ ಕೋಣಗಳು ಪಾಲ್ಗೊಂಡು IFS ಕಣಹಲಿಗೆ ವಿಭಾಗದಲ್ಲಿ 12 ಜೊತೆ ಹಗ್ಗ ಹಿರಿಯ ವಿಭಾಗದಲ್ಲಿ 14 ಜೊತೆ ಹಗ್ಗ ಕಿರಿಯ ವಿಭಾಗದಲ್ಲಿ 30 ಜೊತೆ ಅಡ್ಡಹಲಿಗೆ ವಿಭಾಗದಲ್ಲಿ 8 ಜೊತೆ ನೇಗಿಲು ಹಿರಿಯ ವಿಭಾಗದಲ್ಲಿ 26 ಜೊತೆ ನೇಗಿಲು ಕಿರಿಯ ವಿಭಾಗದಲ್ಲಿ 62 ಜೊತೆ ಹೀಗೆ 15ನೇ ವರ್ಷದ ಕಂಬಳೋತ್ಸವದಲ್ಲಿ ಮೂಡೂರು ಪಡೂರು ಕಂಬಳೋತ್ಸವದಲ್ಲಿ 151 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿ ಸೆಮಿಫೈನಲ್ನ ಉಪಾಂತ್ಯದ ಹಂತಕ್ಕೆ ತಲುಪ್ತಾ ಇದ್ದೇವೆ. ಸಹಕರಿಸಿದ ಎಲ್ಲರಿಗೂ ಕೂಡ ಅಭಿನಂದನೆಯನ್ನು ತಲಿಸ್ತಾ ಇವತ್ತಿನ ಒಂದು ವಿಶೇಷ ಅಂತ ಹೇಳಿದರೆ ಒಂದು ಮರಳು ಇನ್ನಿತ ಕೂಟೋಡು ಅತ್ಯಂತ ಟಾಪ್ ಟೈಮಿಂಗ್ಸ್ ಇಯರ್ನಲ್ಲಿ ಲೀಸ್ಟ್ ಇಯರ್ ಪಾರ್ನಾಗಲಿ ನನ್ನ ಪನ್ನಗ 11.07 ಸೆಕೆಂಡ್ಸುಡು ನಾವೆರ್ದ ಮಲ್ಲ ವಿಭಾಗದ ಮಾಣಿ ನಾಗರಾಜ್ ಶೆಟ್ಟನ 2ನೇ ನಂಬರ್ದರ್ಲು ಪಾರ್ದವರು ಮಾತ ಚಪ್ಪಾಳೆ ತಟ್ಲಿ ಈ ಕೂಟದ ಮುಟ್ಟದ ರೆಕಾರ್ಡ್ ನನ್ನ ಬಾರ್ನಾಗಲಿ ಇನ್ನೇನು ರೆಕಾರ್ಡನ್ನು ಬ್ರೇಕ್ ಮಾಡ್ತಿರಡ ಐ ಕೂಟರ ಚಪ್ಪಾಳೆ ತಟ್ಟಗ ಅನ್ನ ನಮ್ಮ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡ್ರು ಈ ತಾರೀಕು ಬರೋ ಹೌದು ಮಿಯಾರ ಮಂಜಮನೆ ಆನಂದ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನಲ್ಲೂ ಪಡೂರು ಕರೆಕ್ಟ್ ನೆತ ಬರಿತ ಸಾಲಿಗೆ ನಾವು ತಜಂಗೊಡದಾಗಲ್ಲ ಮೂಡಬೇದ್ರೆ ಹೊಸಬೆಟ್ಟು ಏರಿ ಮಾರದಾಗಲ್ಲ ಅಣ್ಣ ಬಲ್ಲುದಲ್ಲಿ ಸಾಲದ ಬೇರೆ ಬಲ್ಲದ ಮಲ್ಲ ಸುರೂತ ಸೆಮಿಫೈನಲ್ ಸಾಲ್ ಸುರೂತ ಸೆಮಿಫೈನಲ್ ಸಾಲದ ನಿಕಲ್ತಾ ಇರೋದು ಬಲೆ ಮಿಜಾರ್ ಪ್ರಸಾದ್ ನಿಲಯ ನಂದಳಿಕೆ ಸುರೂತ ಸಾಲಿಗೆ ನಿಕಲ್ತಾ ಇರೋದು ಬಲೆ ಅವರ ಸುಪುತ್ರ ಸುರೇಶ್ ಆದ್ಯಪಾಡಿ ಅವರು ಸುನಿಲ್ ಆದ್ಯಪಾಡಿ ಅವರು ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ಅವರಿಗೆ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಸುನಿಲ್ ಮಂಜುಟ್ ಚೇರ್ ಪಾಡ್ದು ಕುಲ್ದಾರತ್ತ ಆ ಚೇರ್ ಒಂಜ ಅಲ್ಪ ಪಿದಾಯಿ ಕೊರಡು ಇಜಿನ ಪಿರ ಪಾಡು ಇನ್ ಪೂರ ಆ ಮಂಜುಟ್ ಇದು ಮಲ್ಲ ಬೋಡು ಅಂತ ಮಲ್ತೀನಿ ಎರ್ಲು ಎಕಡೆ ಬತ್ತ ಅವ್ಳು ತಿರುಗೊಂದುಲ್ಲ ನಿಕುಲ್ ತೂವೊಂದುಲ್ಲರು ಚೇರಡು ಕುಲ್ಲೆ ಬೇಜಾರಿ ಜನ ಪಿರದಿಲಿ ದೊಂಬು ಉಂಡು ಬಂಡೆ ಯಾಂದಾನೆ ಮಲ್ಪನು ನಮ್ಮ ಮಿಯರ್ ಮಂಜಮನೆ ಆನಂದ ಶೆಟ್ಟಿ 2 ನಂಬರ್ದಲ್ಲಿ ಮೂಡೂರು ಕರೆಕ್ಟ್ ಮಿಯರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನಲ್ಲೂ ಪಡೂರು ಕರೆಕ್ಟ್ ನಿತ ಬೇರಿಕೆ ನಾವು ತಶಂಕುಟ ಶ್ರೀಮತಿ ವಿನೂತಾ ಪುಷ್ಪರಾಜ್ ಪೂಜಾರಿ ನಿಲೆಗಳ ಮೂಡಬಿದ್ರ ವರ್ಷ ಬಿಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರವಾಸ ಸಾಧು ಒಂಜ ನಂಬರ್ದಲ್ಲಿಗಳ ಇದೀಗ ಸುರತ್ಕಲ್ ಪಾಂಚನ ಯೋಗೀಶ್ ಖರಿಯ ಪೂಜಾರಿಗಳ ಅಡಕಲಕಟ್ಟ ಚಂದ್ರವಾಸ್ ಕೋಲಾಳ್ರನ ಇರಲಿಗಳ ಹಲೋ ಶೆಟ್ಟಿ ಅವರು ಓ ಕಂಬಳದ ದಿಲ್ಸೆ ಅಂತ ಬಂದು ಐಸ್ ಕ್ರೀಮ್ ದ ದಿಲ್ಸೆ ಆಯ್ತು ಅಪಾರವಾದ ಪ್ರೀತಿ ಮತ್ತು ಅವರ ಸಹಕಾರವನ್ನ ನೀಡಿ ಬಂಟ್ವಾಳ ಎಡ್ಡೆ ಐಸ್ ಕ್ರೀಮ್ ಮತ್ತೆ ತಿಂದಿನಕಲು ಬಂಡಿ ಅಂದೆ ಶ್ರೀಯುತ ರಾಮಚಂದ್ರ ಶೆಟ್ಟಿ ಅಣ್ಣ ಬೇತೆಕ್ಲು ಏನ್ ನೋಡ್ಚಿ ಎಂಕ್ಲೆಗ್ಲ ದಿಲ್ಸೆದಕ್ಲೆಗ್ಲ ಕಮಿಷನ್ ದ ವ್ಯವಹಾರ ಉಂಡು ಏನ್ ನೋಡ್ಚಿ ಅಷ್ಟೇ ಆರು ದಿನೇರೆ ಒಂಜಿ ಕೊಣತ್ ಕೊಡ್ತೀರಿ ಅರೆಗೆ ಬೇರೆ ಯಾರಿಗೋಸ್ಕರ ನಮ್ಮ ಮಣ್ಪಿನತ್ತು ಬೇರೆ ಮಲ್ತಂದೆ ಎಡ್ಡೆ ತಿಂದರ್ನೆ ನಿಕ್ಲೆಗೆಡ್ಡೆ ಅಂದು ಅಂಡ ಆ ಬೇರೆಗೋಸ್ಕರ ಕಂಬಳ ತಡಮಲ್ ಪೆರೆಜ್ಜಿ ತಡಮನ್ ಪರೆಜ್ಜಿ ಸುಮಾರು ಜನ ಧನ್ಯವಾದಗಳು ಸರ್. ದುಮ್ಮು ಮಾತ ಪಣಂತ ನಮ್ಮ ಉದ್ಯಮಿಗಳಾಗಿ ತಮ್ಮ ಕ್ಷೇತ್ರ ಬಚ್ಚಂಗಾಯಿ ಕೊಂಡಲ್ಲಿ ಇಲ್ಲಡೆ ಪೋನಗಂದ್ ಇನ್ನು ಕ್ರಮೇಣ ನಂಗೆ ಇಂಜಿನ ಮಾತ್ರ ಮಂಡ ಶ್ರೀಯುತ ರಾಮಚಂದ್ರ ಈ ತೀರ್ಪುಗಾರಕ್ಲೆಲ್ಲ ಬಚ್ಚಂಗ ಬೇರೆ ದಕ್ಲೆಲ್ಲ ಕಮಿಷನ್ ದಂಧೆ ಉಂಡು ಪಣಪುನಾಡಿ ಮುಟ್ಟ ಇತ್ತು ಅಂದು ಅಂಚ ಅದು ನಮ್ಮ ದಂಧೆಡಿಜ್ಜ ಅವು ಇಜ್ಜಿ ಧರ್ಮಗೂ ತಿಕ್ಕುನ ದುಡ್ಡು ಅಗತ್ಯ ಇಲ್ಲ ಇಜ್ಜಿ ಬೋರ್ಡ್ರಲ್ಲ ಬರ್ಚಿ ಪ್ರಾಮಾಣಿಕವಾದ ನಾವು ಬೆಂದಿನಕ್ಕದಾದ ಸಂಬಳ ಉಂಡ ಅವು ಕೊರ್ಪುನಾರ್ ದೇವರೆಲ್ಲ ಉಳ್ಳಿ ರೌಬೇತಿ ವಿಷಯ ಅವು ಅಂದು ಏನು ಕರೆಕ್ಟ್ ಮಿಯಾರ್ ಮಂಜಮನೆ ಆನಂದ ಶೆಟ್ಟರ್ 2 ನಂಬರ್ದಲ್ಲಿ ಮೂಡೂರು ಕರೆಕ್ಟ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನಲ್ಲೂ ಪಡೂರು ಕರೆಕ್ಟ್ ಹಲೋ ಅಲ್ಪ ಪಡೂರು ಕರೆತ ಬರಿಟ್ಟು ಮಂಜೊಡಿದಲ್ಪ ಒಂಚೂರು ಪಿರ ಪೋಡಾಗ್ಲಿ ನನ್ನ ಹೊಡಿಪೀರ ತೀರ್ಪುಗಾರನ ಕೊಡದಲ್ಪ ಒಂಜಿ 4 ಜನ ಉಂತದೆ ಓ ಆ 4 ಜನ ಅಂತ ಮಿತ್ತು ಪಾಗೆ ನಿಕ್ಲೆಗ್ ಎಂಕ್ಲೇಗತ್ತು ಮತ್ತೆ ಇರುತ್ತೆ ಯಜಮಾನ್ರ ನಕಲಿ ಎರ್ಲು ಮುಕ್ಕಾಲು ಕರೆಕ್ಕೆ ಬಂದಾಗ ಆಕಲು ಇಲ್ಲಡೆ ಬೋದು ಇಪ್ಪಿರು ಬಲ್ತದ ಅಲ್ಪ ಪೋಡ್ತಿರುದು ಅತ್ತ ಅಕಲೇನು ಮಾತ ನಮ್ಮ ಮುದ್ದು ನಿಕ್ಲು ಬಂದ್ಪಡ ಬೀರ ಬೋಲೆಂದು
ಬಲಿ. ಬಂಟ್ವಾಳ ಕಂಬಳವನ್ನ ನೋಡಬೇಕು. ಮನುಷ್ಯಗೆ ಬೋಡಿಗೆ ಕಂಬಳದ ರಸ ನಿಮಿಷಗಳನ್ನು ಸವಿಯಬೇಕು ಅನ್ನೋದಾಗಿ ಬೊಮ್ಮನಹಳ್ಳಿಯಿಂದ, ಬೆಂಗಳೂರಿನ ಬೊಮ್ಮನಹಳ್ಳಿಯಿಂದ ಶ್ರೀಯುತ ರಮೇಶ್ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಅತ್ಯಂತ ಪ್ರೀತಿಯ ಒಂಚೂರು ಗಟ್ಟಿ ಮಂತೊಲ್ಲೆ ಮಾರ್ರೆ. ಬಯಸ್ತಾ ಇದ್ದೇವೆ. ಹಲೋ ಓ ಮೀಯಾರು ಮಂಜ ಮನೆತ ಒಂಜೇರು ಉಂತುಜಿ ಅಂದು ಐದೊಂಚೂರು ಜಾಗ್ರತೆ ಮಲ್ಪಡಾತೆ ಅವೇ ಅವೇ ಪನ್ನು ಒಂಚೂರು ಜಾಗ್ರತೆ ಮಂತೊಲ್ಲೆ ಗಟ್ಟಿ ಮಂತೊಲ್ಲೆ ಕಾರ್ಯಕ್ರಮಕ್ಕೆ ಎಲ್ಲಿ ಒಂಚೂರು ಗಟ್ಟಿ ಮಂತೊಲ್ಲೆ ಒಂದು ಸೆಕೆಂಡ್ ಉಂಟಲ್ಲ ನಮ್ಮ ಈ ಕಾರ್ಯಕ್ರಮಡು ಪೊನ್ನಂಗಿಲ್ಲದ ಗಿರಿಯಪ್ಪ ಪೂಜಾರಿಲು ಕಾರ್ಯಕ್ರಮ ಭಾಗವಹಿಸುವುದಿಲ್ಲ. ಅರೇನೆ ಗೌರವಪೂರ್ವಕವಾದ ಬಂಟ್ವಾಳ ಕಂಬಳ ಕೂಟದ ಈ ಪೊರ್ತುಡು ಅರೇನೆ ವೇದಿಕೆಗೆ ಸ್ವಾಗತ ಮತ್ತೊಂದಿಲ್ಲ. ಶ್ರೀಯುತ ಹಲೋ ಗಿರಿಯಪ್ಪ ಓ ಪೂಜಾರಿ ಆ 4 ಜನ ಪಿರಬೋದಾಂಡು ಹಾ ನಿಖಲ್ನ ಕತ್ತಿದ್ದಾನೆ. ಇತ್ತ ಬಿಟ್ರಾಣಿ ಹಾ ಹಾ ಅದೇ ರೀತಿಯಾಗಿ KCBLನ ಡಿಪೋ ಮ್ಯಾನೇಜರ್ ಆಗಿರುವಂಥ ಶ್ರೀಯುತ ಶಿವಪ್ರಸಾದ್ ರವರು ನಮ್ಮ ಕಾರ್ಯಕ್ರಮದ ವೇದಿಕೆಯಲ್ಲಿದ್ದಾರೆ. ಅವರಿಗೆ ಗೌರವದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಬಂಟ್ವಾಳ ಕಂಬಳಕ್ಕೆ ಇನ್ನೋರ್ವರು ಪ್ರಮುಖ ಸಹಕಾರವನ್ನು ನೀಡಿ ಪ್ರತಿ ವರ್ಷವೂ ಕೂಡ ಶ್ರೀ ವಿ ರಮಣತ್ರಯಿಗಳ ಬಂಟ್ವಾಳ ಕಂಬಳ ಅತ್ಯಂತ ಯಶಸ್ವಿಯಾಗಿ ನಡೆಯಬೇಕು ಅನ್ನುವಂಥ ದೃಷ್ಟಿಕೋನವನ್ನು ಇಟ್ಟುಕೊಂಡು ಅಧ್ಯಕ್ಷರಾದ ಸನ್ಮಾನ್ಯ ಪಿಯೂಷ್ ರೋಡಿಗಸ್ ಅವರ ಆತ್ಮೀಯರಾಗಿ ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದಾರೆ. ಶ್ರೀಯುತ ಕೇಶವ ಬಲರಾಜ್ರವರು ಪವಿತ್ರ ಕನ್ಸ್ಟ್ರಕ್ಷನ್ ಮಾಲಕರು ಮಂಗಳೂರು, ಅವರಿಗೆ ಅತ್ಯಂತ ಗೌರವದಿಂದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಶ್ರೀಯುತ ಕೇಶವ ಬಲರಾಜ್ರವರಿಗೆ ಆತ್ಮೀಯ ಸ್ವಾಗತ. ಸುದೀಪ್ ಶೆಟ್ಟಿ ಅವರ ಮುಖಾಂತರ ಶಾಲು ಹಾಕುವುದರ ಮುಖಾಂತರ ಗೌರವದ ಸ್ವಾಗತವನ್ನು ಬಯಸ್ತಾ ಇದ್ದಾರೆ. ಧನ್ಯವಾದಗಳು ಸರ್. ಹಲೋ ಓ ದಾನೆ ಬಿಟ್ರಾಣಿ ತಯಾರುಳ್ಳೇದು ಬೊಕ್ಕ ದಾನೆ ಸಮಸ್ಯೆ ಎಂಚಿನ ಗೊಬ್ಬೆಗೆ ಉಂಡೆ ಈ ಕಂಬಳದ ಗೌರವ ಅಧ್ಯಕ್ಷರು ಒಂಜಿ ಪಾತೆರ ಪಂಡಿರ್ ಬಾರಿ ಮಲ್ಲ ಪಾತೆರ ಕಂಬಳ ಕ್ಷೇತ್ರಡು ಎರ್ಲು ಪಾರ್ನು ಏತು ಮುಖ್ಯನ ಕಂಬಳದ ವೀಕ್ಷಕ ವಿವರಣೆಲ ಐಕಾತ್ ಆ ರಂಗದ ಅಂದ ಒಂಜಿ ಪಾತೆರ ಒಂಜಿ ಶಬ್ದ ಬತ್ತುಂಡು ಅಂದಂದು ಇರು ತುಂಬ ಮಾತ ಆಟದ ಅನೌನ್ಸ್ಮೆಂಟ್ ಕೇಂದ್ರತೆ ಅಂದು ರಂಗಿನ ರಂಗ ಮಂಟಪದಲ್ಲಿ ಒಂದೇ ಒಂದು ಆಟ ಹಾ ಬರೊಂದಿತ್ತನತೆ ಪೂರ ಅಂದಂದು ಇನ್ನು ಪೂರಲ ಪಂಪೆ ನನ್ನ ಇತ್ತೆ ಬಿಡ್ಚಿ ಹ್ಮ್ ಅಂಚ ರಂಗ್ ಒಂದು ಪಂಡ ಎಂಚಿನ ಓಯ್ ಹಾ ಅಂಟೆ ಬೊಬ್ಬೆ ಮಾತ್ರ ಇರೋನು ತಾವುಜೇರು ಹ್ಮ್ ಅಂಚ ಹ್ಮ್ ಒಂಜಿ ಕಲಾ ಅಭಿಮಾನ ಕಂಬಳ ಅಭಿಮಾನ ಇಂಚ ಮಾತ ಇಂಚ ಅನ್ಪಂಡ ಅಭಿಮಾನ ಇಂಚಿನ ಅನ್ಪಂಡ ಒಂಜಿ ಯಕ್ಷಗಾನ ಪ್ರಸಂಗಡು ಹ್ಮ್ ವಿದೂಷಕನ ಪಾತ್ರಲ್ಲ ಇಪ್ಪುಂಡು ಖಂಡಿತ ಅದನ್ನ ಒಂಜಿ ವಿಲನ್ನ ಪಾತ್ರಲ್ಲ ಇಪ್ಪುಂಡು ಬೋಡಿ ಒರಿ ಹೀರೋಲ ಇಪ್ಪುವೆ ಹ್ಮ್ ಇಂಚ ಮಾತ ಐಟಿ ಕುಜೇಲೆ ಬೊಕ್ಕೊಂಜಿ ಕುಡೊಂಜಿ ಇಂಚಿತನ ಚೇಷ್ಟೆ ಮಲ್ಪುನಕುಲ್ಲ ಇಪ್ಪುವೆರು ಹಾ ಒಟ್ಟಂದೋಡು ಐಕ ದಾದ ಪನ್ಪುನ ಪಂಡ ಹಾ ಕಲಾವಿದೆವರಿ ರಸ ಆಸ್ವಾದನೆ ಮಲ್ಪುನಾಯೆ ಹ್ಮ್ ಆ ಯಕ್ಷಗಾನೋಡು ಕೆಲವು ಜನಕ್ಕೂ ವಿದೂಷಕನ ಪಾತ್ರ ತುಯರ ಖುಷಿಯಾದಿಪ್ಪು ಅಂದು ಉಡ್ಪರ ಬುಟ್ರಾಣಿ ಉಂತಾರ ಪಂಡ್ರಂದುಂಡು ಅಂತ ಎಂದು ಎಂಕತ್ತ ಬನ್ನಿ ಅಡೆ ಉಂತೋಡು ಒಂದು ವಿಜಿ ಜಿಜ್ಜಿ ನೀರೇ ಕತ್ತಪ್ಪ ಮಿಯಾರು ಮಂಜಮನೆ ಬಿ ಮೂಡೂರು ಕರೆಟ್ ಪಡೂರು ಕರೆಟ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನೇರ್ಲು ಪಡೂರು ಕರೆತ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನೇರ್ಲು 12/02 12/24 ಅನ್ನ ನಾವರು ಮುತ್ತಪ್ಪೇರು ಸಿದ್ದಗಟ್ಟ ಕರ್ಪೆ ಜನಾರ್ದನ ನಾಯ್ಕೇರು ಬರಡು ಅಂದ ಸಿದ್ದಗಟ್ಟೆ ಒಲು ನಾವು ರೋಲು ಸಿದ್ದಗಟ್ಟೆ ಬೇತೆ ನಾವರು ಬೇತೆ ಅಂದ್ ಬೊಕ್ಕಾಗಲಿ 2 ಜನ ಒಟ್ಟಿಗೆ ಒಲ್ಲೇರ ನರಮಣಿ ಅಂದ ಒಟ್ಟಿಗೆ ಜೇರು ಬೇತೆ ಬೇತೆಲ್ಲಿ ನರಮಂಡ್ಲ ಬೇತೆ ಆತ ಅಂದು ಅವತ್ತು ಈ ದೊಂಬು ಈ ವರ್ಷದ ದೊಂಬು ಎಂಚ ಉಂಡು ಪಂಡ ತಡುತೆಂದ್ರ ತೀರ್ಜಿ ದೊಂಬು ಅಂದು ಈ ಕೆಲವು ಏನಲಕ್ಕೆ
ಒಂತೆ ಉಂಡು ಕೆಲವು ದಾಲ ಕುಜಲ್ದ ಅಂತ ನಕಲು ಎಂಚೆ ಈ ದೊಂಬುಗು ತಿರ್ಗುನು ಆತ ಇತ್ತಿನ ಉಲಭು ಓಂಡು ಇತ್ತಿನ ಅವಲಪೊಂಡು ದಾಲ ಇಜ್ಜಿ ಅಂದ ನಕಲು ದಾಲೇಜ್ ಅನ್ನಕಲ್ ದಾಲ ಅನ್ಪರಜ್ಜಿ ಆಯ್ಕೆ ವಿಷಯ ಮತ ಬೈದನು ಕುಜಲ್ ನಡಪವನ ಕಾರ್ಯಕ್ರಮ ಬೈದನು ವಿಗ್ ಬೈದನು అయిన ಮಾತ ಫಿಕ್ಸ್ ಮಲ್ಪುನೆ ಇಟ್ಟು ಅತ್ತಂಡ ನಡಪವನ ಇಟ್ಟು ಕ್ರಮ ಇಪ್ಪುನೆ ಅತ್ತೆ ಅವು ಗೊತ್ತಾಯಿರ ಬಲ್ಲಿ ಅಂದು ಸುಮಾರು ಜನ ಜವಣಿ ರಾತ್ರಿ ಇಂಚು ಮೊಮ್ಮಕ್ಕಳು ಇಂಚ ಪ್ರಾಯ ಕಮ್ಮಿ ಆಯ್ನಿಂದ ಯಾನೇನು ಆತ ನಡ್ದೆ ನಡ್ದೆ ವಿಚಿತ್ರ ಆದ್ರೂ ಸತ್ಯ ಅತ್ತ ಮಾತ ನರಮಣಿಗೆ ಇಂಚ ಅಂದ್ಪಂಡ ಆಯ್ನಾತ್ ಜವಣಿ ಇರ್ಲಿಕ್ಕೆ ತೋಜೋಡು ಒಂದು ಆಸೆ ಅತ್ತ ಎಲ್ಲ ಕೂಗುಲ್ ದಿನಟೆಲ್ಲ ಆಸೆ ಅವ್ವಿ ಅಂದು ಪ್ರಾಯ ಆತನ ಇಜ್ಜ ಅಂದ್ ಗೊತ್ತುಜಿ ಅತ್ತೆ ತುಕ ಎರಡು ಪ್ರಾಯ ಕೇಳಲಿ ಇರು ಸತ್ಯ ಪನ್ನಡೋಕಲು ಪನ್ಪುಜೀರು ಬಾಕಿದ ಸಮಸ್ಯೆಯನ್ನು ಪೂರ ಬಣ್ಪೇರು ನಾವೂರು ಮುತ್ತ ಪೆರ್ಬರಡು ಓ ನಾವೂರು ಮುತ್ತ ಪೆರ್ಬರಡು ಇತ್ತು ಯಾನ್ಲೆತ್ತ ಮರಡು ಅತ್ತೆ ಈರತ್ತು ಮುಪ್ಪಲೆ ಪರ ಬಂದಿರು ಪಂಚ ಆರು ನಾವು ಇಲ್ಲಡೆ ಪೋಯಿರ ಮಿನಿ ಮುಟ್ಟತೆ ಅಂದು ಇವೆಲ್ಲ ಪೋದು ಬರ್ಪ ಒಂದು ಎಲ್ಗೆ ಅಂದು ನನ್ನ ಪೊರ್ತುಣ್ಣು ಅನ್ನದು ನಾವೂರು ತಜಕೊಟ್ಟು ಶ್ರೀಮತಿ ವಿನುತಾ ಪುಷ್ಪರಾಜ್ ಪೂಜಾರಿನಲ್ಲಿ ಮೂಡೂರು ಕರೆಕ್ಟ್ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚಂದ್ರಾಸ ಸಾಧು ಸಾಲಿನ ಒಂಜನ್ ನಂಬರ್ ದಿರಲು ಪಡೂರು ಕರೆಕ್ಟ್ ಬಂಟ್ವಾಳ ಮೂಡೂರು ಪಡೂರು ಕಂಬಳ ಈ ಸಂದರ್ಭಡು ಒಂಜಿ ಈ ವ್ಯವಸ್ಥೆ ಕೆಲವು ಸರ್ತಿ ಹೆಂಗೆ ತೋಜುಂಡು ದಿಂಜ ದುಡ್ಡಿತ್ತಿಲ್ಲ ಸೂಕ್ತ ರೀತಿ ಸರಿಯಾದ ರೀತಿ ವ್ಯವಸ್ಥೆ ಮಲ್ಪರ ಆಪುಜಿ ದುಡ್ಡುಡೇ ಮಾತ ಆಪುಣ್ ಬಣ್ಣರೆಲ್ಲ ಆಪುಜಿ ಐಕೊಂಜಿ ಮಾನಸಿಕವಾಯಿನ ಕಾರ್ಯಸೂಚಿ అయిన ಅನುಷ್ಠಾನ ಮಾಡಿದ ವಿಧಾನ ಐಟಿ ಕಂಬಳನ್ನು ಎಸ್ಎಸ್ ಮಲ್ಪರ ಆಪುಂಡು ಬಂದು ಪತ್ತೊನ್ಲಿ ಮುತ್ತಪ್ಪನ ಪತ್ತೊನ್ಲಿ ಯೂಸ್ ರೋಡ್ರಿಗೆ ಚೆಂದಿ ಕರೆಂಟ್ದ ಗುತ್ತಿಗೆದಾರಿ ಆರನ ಅಧ್ಯಕ್ಷ ಮಲ್ತನ ಬೊಕ್ಕ ಎಂಕ್ಲೊಂದು ಅನುಕೂಲ ಆಯ್ನ ಇಂಚಿನ ಬಂಡ ಆರಿಗೆ ಮ್ಯಾನ್ ಪವರ್ ಮುಂಜಿಂದು ಐಟಿ ಸುಮಾರು ಜನ ಐಟಿ ಕೆಲಸ ಮಾಡ್ತಾರೆ ಈ ಕರೆಂಟ್ದ ವಿಭಾಗಡು ಈ ಕಂಬ ಈ ಲೈಟ್ ಕಂಬ ಸೋತ್ಕಲ್ ಪಾಂಚ ಜನ ತಕಲ್ಲ ಅಡಕಲ ಕಟ್ಟ ತಕಲುಳ್ಳಾರಾ ಸೋತ್ಕಲ್ ಪಾಂಚ ಜನ ತಕಲುಳ್ಳಾರು ಅಡಕಲ ಕಟ್ಟ ಅಡಕಲ ಕಟ್ಟೆ ತಕಲ ಬರಡು ಆಯ್ತಾ ಬಿರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲ ದಕ್ಕಲ ಬರಡು ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ ದಿರ್ಲಿಕ್ಕಿಲ್ಲ ನಂದಲಿಕ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ ದಿರ್ಲಿಕ್ಕಿಲ್ಲ ಕಂಬಳದ ವ್ಯವಸ್ಥೆ ಏಪಲ ಎಂಕ್ಲೆ ಎಂಚ ಬಂಡ ಕಂಬಳ ಆವಪ್ಪನಾತ ಒಂಜಿ ಗಂಟೆ 2 ಗಂಟೆ ದುಂಬು ಎಂಕ್ಲೆನ ಕರೆಂಟ್ ಬಿಡ್ತು ಕೊರ್ಪುನ ಒಂಜಿ ಕಾಲ ಇತ್ತು ಆಂಡ ಕೋಡೆ ಕಾಂಡೆನೆ ಬಹುಶಃ ಈ ಒಂಜಿ ಕರೆಂಟ್ ಕೆಲಸ ಇತ್ತು ಸೆನ್ಸಾರ್ ದಕ್ಕಲು ಮುರನೇ ಸೆನ್ಸಾರ್ ಪಡೆದು ಪೋತೀರು ಅಂಚಾದಿಪ್ಪನಾಗ ನೆಲ್ಲು ಮಾತ ರಾಜು ಶೆಟ್ರೆ ಅಂಚಾದಿಪ್ಪನಾಗ ಒಂದುಲ್ಲ ಒಂಜಿ ವಿಚಾರ ಬಂಡನ್ನು ಎಂಕ್ಲೆ ಪನ್ಪುಣಿ ನಮ್ಮ ಕಂಬಳ ಕೂಟಕ್ಕೂ ಮಾತ ಸಮಾಜದಕ್ಕೆ ಮಾತಿರ್ಲಂಕ ಸಹಕಾರ ಸೌಕರ್ಯನ ಕೊಡ್ತೀರಿ ಎಂಕಲೆ ಸಮಿತಿ ಮಲ್ಪುವ ಸಮಿತಿ ಮಲ್ತನ ಮಾತ ಸಮಿತಿಯಾಗ ಬರ್ಪಿರೋದು ಮಾಡ್ರೆ ಅಪ್ಪಜಿ ಏರು ಮಲ್ತೀರಿ ಅಕ್ಕಲೆ ಮಲ್ತೀರಿ ಅಂಚಾದಿಪ್ಪನಾಗ ಇನಿ ಸಾರಿಗೆ ನಿಯಂತ್ರಣ ಭಾರಿ ಮಲ್ಲ ಒಂದು ಕೆಲಸ ಯಾನು ತಿರ್ನ ಮಟ್ಟಿಗೆ ಕೆಲವು ಜನಕ್ಲೆಗೆ ಸ್ವಲ್ಪ ಎಂಕಲೆ ರಡ್ಡ ಬಾಜ್ ದಕ್ಕಲ ಬಿಟ್ರೆ ಬರಡು ಬಹುಶಃ ಕಂಬಳ ತೂದಿಪ್ಪಂದು ಈತು ವರ್ಷಲ ಅಕಲೆ ಪೊಲೀಸ್ ತಕಡ ಜಾಸ್ತಿ ನಿಯಂತ್ರಣ ಮಾಡುವ ಕೆಲಸನ ಮಲ್ತನ ಕೂಡ ಬಹುಶಃ ಎಂಗೆ ಸಂತೋಷ ಉಂಡು ಬಣ್ಣ ಪಾತ್ರನು ಈ ಸಂದರ್ಭ ಅನ್ಕೊಂಡು ದೇವರನ್ನ ಅನುಗ್ರಹ ಒಟ್ಟು ಮಾತ ಜನಕುಲನ್ನ ಪ್ರೀತಿದೆ ಎಂಕಲ್ಲ ಅಧಿಕಾರನ ಅನುಭವಿಸ್ನಾಕ್ಲಿ
ಮಲ್ಲ ಅಧಿಕಾರವನ್ನು ಮಾತ್ರ ಅನುಭವಿಸ್ನಾಕ್ಲಿ ಇನ್ನು ಮಾಜಿ ಆದಿಪ್ಪು ಆಡ ಒಂಜಂತು ಸತ್ಯ ಏಕ್ಲಿನ ಕಾರ್ಯಕ್ರಮಗೂ ಮುಖ್ಯಮಂತ್ರಿ ಬತ್ತೀರು ಕೆಲವು ಮಂತ್ರಿನಾಗ್ಲಿ ಬರ್ತೀರಿ ಕೆಲವು ಮಂತ್ರಿ ಬರಂದೇ ಇತ್ತು ನಕ್ಲಿ ಲಾ ಉಲ್ಲೇರು ಅವು ಮುಖ್ಯ ಅತ್ತೆಂಕ್ಲಿ ಆಡ ಇನಿತ್ತ ಕಾಲ ಸ್ಥಿತಿ ಎಂಚ ಅಂತ ಪಂಡ ಭಾರಿ ಬದಲಾವಣೆ ಆಯ್ತು ನಾವು ಬದಲಾವಣೆಯನ್ನು ನಮ್ಮ ತಪ್ಪು ಅಂತ ಪರೋಡಾಪನ ಒಂದು ಸನ್ನಿವೇಶ ಇನ್ನು ಏತೋ ಮಂತ್ರಿ ನಕ್ಲು ಯಾನ್ಲ ಒಂದು ಮಂತ್ರಿ ಆದಿತ್ತನೆ ಯಾನ್ ಹಿರಿಯ ಒಂಜಿ ಶಾಸಕ ಆದ ಮಂತ್ರಿ ಆದಿತ್ತನೆ ಎನ್ನ ಪೋನೇ ದಿಪ್ಪಣಂಚಿನ ಯೋಗ್ಯತೆ ಇಜ್ಜನ್ನಕ್ಲ ಉಲ್ಲೇಖ ಒಂದು ಇತ್ತದ ಕಾಲಸ್ಥಿತಿ ಭಾಳ ಮುಖ್ಯವಾದ ಬೇಕಾ ಬೇಡಾಯಿನಿ ಯಾನ್ಲ ಒಂಜಿ 13 ವರ್ಷ ಮಂತ್ರಿ ಯಾನ್ ಖಂಡಿತ ಸತ್ಯ ಪನ್ಪೆ ಈ ವೇದಿಕೆನ ಸಾಕ್ಷಿಯಾದ ಪನ್ಪೆ ಎನ್ನ ಇಲ್ಲ ಉಂತಲೆ ಒಂದು ಸಂದರ್ಭ ಮಧ್ಯಾಹ್ನದ ಹೊತ್ತು ಬತ್ತನಾಕ್ಲಿಗೆ ಯಾನ್ ನುಪ್ಪುಬಾರ್ದು ಯಾನ್ ಕಾಡದ ಟಿಫಿನ್ದ ಹೊರತುಗು ಯಾನ್ ಟಿಫಿನ್ ಬಾಡ್ಪದೆ ಇನಿ ಅಂಚಿನ ಪರಿಸ್ಥಿತಿ ಓ ಮಂತ್ರಿನಕ್ಲನ ಇಲ್ಲಲ್ಲಿ ಇಜ್ಜನ್ನೇ ಉಂಡು ಬಂದು ಕೂಡ ಸತ್ಯದ ಪಾತ್ರನೆ ಯಾನ್ ಬಿರ್ಸತ್ತಿಗೆ ಪಾತ್ರನೆ ಎತ್ತು ಯಾನ್ ಬಿರ್ಸತ್ತಿಗೆ ಪಾತ್ರನೆ ಎತ್ತುಂದು ಆಂಡ ಎಂಕ್ಲಿಗೆ ಬೇಜಾರ ಒಂದು ಎಂಕ್ಲ ಉಂಡು ಕೆಲವು ಮಂತ್ರಿನಕ್ಲು ಆಕಲಿಗೆ ಅಧಿಕಾರ ಬತ್ತನೇನು ಅವು ಪಕ್ಷಾತೀತವಾದ ಮಾತ ವಿಚಾರಗಳು ನಾನು ತೂತನಾಯಿ ಬಹುಶಃ ಇನಿ ಮನುಷ್ಯಗೆ ದುಡ್ಡು ಒಂದೇ ಸೊತ್ತ ಮನುಷ್ಯತ್ವ ಹೆಚ್ಚು ಮಹತ್ವ ಪಡೆಪುಂಡು ಎಂಕ್ಲೆಗ್ಲ ದುಡ್ಡೇ ಆವಡು ನಿಂತಾಂಡ ಯಾನ್ಲ ಒಂದು 15 ವರ್ಷ ಮಂತ್ರಿ ಆದಿತ್ತನ ಬಂದ ಕೂಡ ಏತಲ ಮಲ್ತೋಲಿ ಬಂದಕ್ಕೆ ಆಗ್ತಾರೆ ಯಾನ್ ದೇವರ ದಯಟಿ ನನ್ನ ಅಮ್ಮೆ ಮಲ್ತನ ಇಲ್ಲಲ್ಲಿ ಈ ನಿಕ್ಕಲ ಉಲ್ಲೇ ಬಂದವು ಎಂಕ್ ಸಂತೋಷ ಉಂಟು ಎಂಕ್ ಸಂತೋಷ ಬೆಂಗಳೂರು ಉಂತದ ಕೆಲಸ ಮಲ್ತೀಜಿ ಯಾನ್ ಮಂಗಳೂರ್ಲ ಇಲ್ಲಿ ಮಲ್ತೀಜಿ ಬಂಟು ಬೀಚ್ ರೋಡ್ದ ಪೇಂಟೆಡ್ಲ ಇಲ್ಲಿ ಮಲ್ತೀಜಿ ಯಾನ್ ಅಮ್ಮೆ ಕೊಡ್ತಾರ ಕಲ್ಲಿಗೆದ ಗ್ರಾಮೀಣ ಭಾಗದ ಒಂದು ಜಾಗಡಿ ಯಾನ್ ಇಲ್ಲಿ ಉಳ್ಳೆ ಪನ್ಪನೆ ಕೂಡ ಎಂಕಲ್ ಬದುಕೆರದಾನ ಒಂದು ಎಲ್ಲೆಲ್ಲಿ ವ್ಯವಸ್ಥೆ ಅವಳು ಇಂಚಿ ಪಂಚಿ ಮಲ್ತಾನೆ ಬದುಕೆರೆ ಐಕೆಲ ಪನ್ಪೆ ಅಂಚ ಉಂಡು ಪನ್ವೇರು ಒಂದು ಪನ್ಪುಡ ಆಡ ರಾಜೀವ್ ಶೆಟ್ರೆ ಈರೇ ಗೊತ್ತುಂಡು ಎನ್ನ ಒಟ್ಟಿಗೆ ಒಡನಾಟ ಇತ್ತಾಗಲಿ ಮಾತ್ರ ಗೊತ್ತಿಲ್ಲ ರಮಣಾತ್ರ ಇಂಚಿನ ರಮಣ ಅವು ಯಾವ ಆತೆ ಎಂಕ್ ಯಾವ ಅವೇ ಎಂಕ್ ಸ್ವರ್ಗ ಬಣ್ಣ ಪಾತ್ರ ಬಂಡದು ಎಂಟು ಪಾತ್ರ ಉಂಟವೆ ಉಂತದ ಕೊರ್ಲತ್ತಿ ಮುಖ್ಯಮಂತ್ರಿ ಮಾತ್ರ ಆಯ್ರೆ ಬಾಕಿ ಬೊಕ್ಕ ಮಾತ ಮಂತ್ರಿಲ ಆತಂಡು ಅಂದು ಯಾನ್ ಮುರಣಿದ ಕಂಬಳಾಡ ಬಂಡೆ ಹಾ ಶನಿವಾರ ಮದ್ಮೆ ಆಪುನ ವಿಚಾರలు ಮತ ಬತ್ತನವನು ಅತೆ ರಮನಾಥ ರೈಕ್ಲಿಗೆ ಶನಿವಾರ ಮದ್ಮೆ ಏನಿ ಅಂದು ಆರು ಈತ ಮಲ್ಲ ಉನ್ನತ ಮಟ್ಟಗೂ ಏರಿದಿರು ಹಾ ಅಪ್ಪ ಶನಿವಾರ ದಿನ ಹಾಳ ಆಲತ್ತವು ದುಡ್ಡು ಮಲ್ಪುರಂಡ ನಿತ್ಯಾನಂದ ಸ್ವಾಮಿ ಇತ್ತಿರತ್ತ ಬಿಡದಿಡಿ 6ನ ಲೆಕ್ಕ ಮಲ್ಪೋಡು ಅಂದು ಸುದ್ದಿ ಜಂದೆ ಬೋದಿತ್ತೆ ಒಂದು ಊರುನೇ ದೆತ್ತೊಂದು ಯಾನಲ್ತ ಸಂಗತಿಯಿಂದ ಪಂಪೆರತ್ತ ದುಡ್ಡು ಮಲ್ತನ ಅವು ದುಡ್ಡು ಅಂದು 4 ದಿನೊಟ್ಟು ಮುಗಿನ ದುಡ್ಡು ಅವು ಅವು ಏರೆಗು ದುಡ್ಡುಗೆ ಬೆಲೆ ಎತ್ತು ಅತ್ತ ರೈಕಲ್ ಒಂಜಿ ಪಾತೆರ ಉಂಡು ಮನುಷ್ಯನ ಏರು ಜಾಸ್ತಿ ಪ್ರೀತಿ ಮಲ್ಪೇರ ಆಯ್ ದೇವರಿಗೆ ಬಾರಿ ಕೈತಲ್ದ ಯಾಪೆ ಅಂತ ಅತೆ ಕೈಲಾಸ ನಿತ್ಯಾನಂದಿ ಕೈಲಾಸ ಮಲ್ತಿನ ಕತೆ ಬಂದ್ಪುಣು ಅಂಚ ಕೆಲವು ಜನ ಕೈಲಾಸಗೂ ನಿತ್ಯಾನಂದ ಪೋಯಿರು ಕೆಲವು ಜನ ಕೈಲಾಸ ಒಂದು ದಾನ ಆಯೇರು ಅಂಚ ದುಡ್ಡು ಎಪ್ಪಲ ಶಾಶ್ವತ ಪಂಪನೇನು ನಮ್ಮ ರೈಕಲು ಬಾರಿ ಪೊರ್ಲುಡು ಪಂಡೇರು ಪೋನಗ ಕೊನಪೂಜ ಅತ್ತ ಬನ್ನಗ ಕನೈದನ ಅಂದು ನಾಟಕ ಐತನು ಅತ್ತ ನಾನೊಂಜಿ ಟೈಟಲ್ ಪೊಸತ್ತು ಪೋನಗ ಕೊನಪ್ಪನ ಅಂದ ಅವಡು ಅತ್ತ ಅವು ಕಾಪಿ ಕಾಡಗಿತ್ತೆ ಲೈವ್ ತಗೊಂಡಿದ್ದನ ಬರೆಪೇರೆ ಎಲ್ಲೇನೆ ಬರೆಪೇರಿ ಅವು ಮಾತ್ರ ಜನಕುಲ್ಲ ಪಂಪೇರಿಯೇ 4 ಅಡಿ 3 ಅಡಿ ಜಾಗ ಏನಕ್ಕೆ ಇಷ್ಟ ಇಲ್ಲ ನಾವು ಓದಾಡ್ತೀವಿ ಎಂದು ಅತ್ತೆ ಆಂಡ ಮೆಗ್ಗಿ ಪಲಾಗಿ ನ್ಯಾಯ ಬತ್ತದು ರಡ್ಡು ಸೆನ್ಸ್ ಜಾಗ ಗಲಾಟೆ ಅದು ಎಂಕ್ ತಿಕ್ಕಿಲ್ಲ ಮಲ್ಲೆ ಜಾಗ ತಿಕ್ಕರೆ ಬಲ್ಲಿ ಪಂಪನ ಏತು ಜನ ಮೆಗ್ಗಿ ಬಲ ಇರ್ಲಿ ಉಳ್ಳೇರು ಒಬ್ಬ ಅಕಲ್ ಅಮ್ಮೆ ಮಲ್ತು ಬಾಡ್ದಿನ ಆಸ್ತಿ ಅಂದು ಆ ರಡ್ಡು ಸೆನ್ಸ್ಗೆ ಮುಕುಲ್ನ ಗಲಾಟೆ ಅಪ್ಪಗ ಅಮ್ಮೆ ಜೀವ ಹೊಡಿತಿನ ಅಮ್ಮಗೆ ಎಂಚಾವಡು ಯಾನ್ ದಾಯಮಂತ ಬಾಡಿ ಅಂದಾವು ಅತ್ತ ಒಂಜಿ ಅಮ್ಮೆ ಬಿಡ್ಪೇರ ಬಿಟ್ರಣ್ಣಿ ಅಮ್ಮನ ಬಿಟ್ರೆ ಎತ್ತ ಬನ್ನಿ ಇರು ಬಿಡ್ಪೇರ ಕೆಡೆ ಉಕ್ಕಡಿಗೋಡಿ ಕಂಬಳ ಸಮಿತಿದ ಕೋಶಾಧಿಕಾರಿ ಗೌರವಾನ್ವಿತ ರಾಘವೇಂದ್ರ ಭಟ್ರು ನಮ್ಮೊಟ್ಟಿಗೂ ಕಾರ್ಯಕ್ರಮ ಭಾಗವಹಿಸುವಲ್ಲಿ ಗೌರವಪೂರ್ವಕವಾದ ಕಾರ್ಯಕ್ರಮದ ಚಾವಡಿಗೆ ಎದ್ಕೊಂಡುಲ್ಲ ಶ್ರೀಯುತ ರಾಘವೇಂದ್ರ ಭಟ್ ಉಕ್ಕಡಿಗೋಳಿ ನಾವು ಊರ್ತಜಂಕೊಟ್ಟು ಶ್ರೀಮತಿ ವಿನೂತ ಪುಷ್ಪರಾಜ್ ಪೂಜಾರ್ನೇರು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಹಾಸ್ ಸಾಧು ಸನಿಲ್ರನ 1ನೇ ನಂಬರ್ದೆರ್ಲು ಪಡೂರು ಕರೆತ ವಾಣ ನಿಕಲಿಗೆ ದಾಲ ಒಂದು ಬುದ್ಧಿದ ಸಂತಾನ ಜೇ ನಿಕಲಿಗೆ ದಾಯಗೆ ಪಣ್ಪಂದು ಒಂದು ಅಂದಾಜಾಪ ನಿಕಲಿಗೆ ಪಡೂರು ಕರೆತ
ಮೂಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರಕೆ ಚಂದ್ರಹಾಸ ಸಾಧು ಸನಿಲ್ರ 1 ನಂಬರ್ 1253 1308. ಬಂಟ್ವಾಳ ಕಂಬಳ ಸಮಿತಿದ ಸಭಾ ವೇದಿಕೆ ಅಣ್ಣ ಬಲೆ ಅಡಕಲ ಕಟ್ಟದಾಗಲೇ ಅಡಕಲ ಕಟ್ಟೆ ಕಾರ್ಯಾಂತೇರು ಸನ್ಮಾನ್ಯ ಶಶಿಧರ್ ಶೆಟ್ರ್ ಕಾರ್ಯಕ್ರಮದ ವೇದಿಕೆ ಉಳ್ಳೇರು ಅವರೆಲ್ಲ ಬಂಟ್ವಾಳ ಕಂಬಳ ಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲ. ಹಲೋ ಓ ಈ ಎಕಡದ ಕತೆ ನನ್ನ ಉಂಡು ಮುಂದುವರಿದ ಭಾಗ ಉಂಡು ಆಯ್ತಾ ಉಂಡು ಉಂಡು ಮುಂದೆ ಮುಕ್ಕಳು ಬೈದ್ಯರತಿ ಒಂಜಿ ಅವು ಅಡಕಲ ಕಟ್ಟದಾಗಲೇ ಬರ್ವೇರಿ ಹಾ ಅವತ್ತಾರ ಬರ್ವೇರು ರಿಕ್ಷಾ ಟೆಂಪೋ ಮತ್ತೆ ದಿಕ್ಕೊಡ್ಚೆ ಬರ್ರಿ ಓ ಒಟ್ಟಾರೆ ಬರ್ರಿ ಅಪ್ಪಳ ಬನ್ನಗಣಿ ಟೆಂಪುಡೆ ವೈದ್ಯನಾತಿ ಓ ಬನ್ನಗ ಟೆಂಪುಡೆ ವೈದ್ಯನಾಥ ಈ ಅಡ್ಕಲ್ ಕಟ್ಟದಕ್ಲು ಬೈಜಾರ ಇಜ್ಜಿ ಬರ್ವೇರಿ ಬಲೆ ನೇನಜ್ ಬಣ್ಪೆ ನಕಲು ಬನ್ನೇಟ ಪಲ್ನಿ ಒಂಜಿ ಅಮ್ಮಗೆ 4 ಜನ ಜೋಕುಲ್ಗೆ 2 ಜೋಕುಲು 3 ಜನ ಊರುಡೆ ಇತ್ತೇರು ಒರಿ ಪರ ಊರುಡೆ ಇತ್ತೇರು ಅಮ್ಮೇರ ಗ್ರಾಮ ಪಂಚಾಯತ್ ಅಕಲ್ನ ಅಮ್ಮೇರ್ ತೀರಿ ಗ್ರಾಮ ಪಂಚಾಯತ್ ಶ್ರೀಯುತ ಹಮೀದ್ ಕೊಳಕೆ ಅವರು ಕೂಡ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರಿಗೂ ಕೂಡ ಆತ್ಮೀಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೇವೆ. ಅಕಲ್ನ ಅಮ್ಮೇರ್ ತೀರಿಯರು ಅವು ಅಕಲ್ನ ಸೇರ್ಸೈಂದ ಅಮ್ಮೇರ್ ಬಂಡ ಜನಕುಲ್ ಬುಕ್ ಬಂಡ್ಪೇರು ಬೇತೆ ಅಂದು ಅಕಲ್ನ ಅಮ್ಮೇರ್ ತೀರಿಯರು ಹಾಂ ಈ ಪರ ಉರ್ದಯ ಬರೋಡೆ ಅಂದು ಮಕ್ಕಳು ಅಮ್ಮೇರಿಂತು ಒಂದಿತ್ತೇರು ಒಟ್ಟಿಗೆ ಇತ್ತೇರು ಮಾತಾಯ್ತನು ಹಾಂ ಪರ ಉರ್ದಯ ಬನ್ನಾಗ ಅಬ್ಬರ ತಾಲೂರು ಬತ್ತೀನಿ ಅಮ್ಮೇರೇ ಇರ್ಸೈತಾರ ಬಾರಿ ಕಂತ ಬೂರ್ದನ ಲಕ್ಕುನೇಜಿಗೆ ವಾಹನ ಇಡ್ಲ ಹಾಂ ಕಡೆಗೆ ಪೂರ ಕಾಟ ಗೂರ್ದ ಅನ್ನದ ಸಂಪ್ರದಾಯ ಮಾತು ಉಂಡದ ಪುಣಮಿ ಪವನ ಮಾತ ಅಂದಂದಂದಂದು ಅಪ್ಪಕಲ್ಲ ಬೇಕು ಅಂಕಣೆ ಬೂರ್ದನ ಲಕ್ಕುಜೆಗೆ ಲಕ್ಕುಜಿ ಕಡೆಗೆ ಬದ್ ದೆರ್ತೆರಿಗೆ ದೆರ್ಪುನಗ ಅಮ್ಮನ ಸೊಂಟೋಡು ಬಂಗಾರದ ನೂಲಿತ್ತಿನಿಗೆ ಬೇನ್ ತುಚ್ಚೊಂದುಲ್ಲೆಗೆ ಕಡಿಪೆರೆ ಅತಿ ಮೊಕಲ್ ಮಾತ ಎಣ್ಣಿ ನಿಂಬೆ ಶೋಕೋಡು ಅಮ್ಮೇರ್ನ ಮೇಲ್ಗೆ ಬೂರ್ದೆ ಎಂದು ಅಂಡ್ ಆಯ್ ನೂಲು ವರ ಕಡಿತದ ಎಂಚಾಡ್ಲ ಕಿಸೆಟ್ ಮಾಡೋಣ ಆಯ್ ಭಂಗ ಬೈದಿನಿ ಅತ್ತ ಅಪ್ಪಗ ಮನುಷ್ಯನ ಮನೋಸ್ಥಿತಿನ ನಮ್ಮ ಅರ್ಥ ಮಲ್ಪಡು ಒಂದು ಪಣ್ಪಿನಿ ನಾನು ಪುನಟ್ಟಿತ್ತಿನಿಲ್ಲ ಬುಡೆಯருந்து ಪುನಟ್ಟಿತ್ತಿನಿಲ್ಲ ಬುಡೆಯருந்து ಹಿಡಿದ್ರ ಸ್ವಂತ ಅಮ್ಮನತ್ತಿ ಆಯ್ನ ಬಲಿ ಆಯ್ನ ಆಯ್ನ ಹಲೋ ಓ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲದ ಬೇರೆ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲು ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ ತೆರಲಿಗಲ ನಂದಲಿಕ ಶ್ರೀಕಾಂತ ಭಟ್ನ 2 ನಂಬರ್ ತೆರಲಿಗಲ ಐತ ಬೇರೆ ಅಡ್ಡಪಾಲ 2 ಸಾಲು 20 ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟನ ಇರ್ಲಿಗಲ ನಾರಾವಿ ರಕ್ಷಿತ್ ಜೈನ್ ರೆಗ್ಲ ನಕ್ರೆ ಕೊರಪಕಟ್ಟೆ ಲವಿನಾಡಿ ಅಲ್ಮೆಡೆ ರೆಗ್ಲ ನಾರೆ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲಿಯಾರಿನ 1 ನಂಬರ್ ತೆರಲಿಗಲ ಐತ ಬಿರಿಕ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಪಿರೊಂಜಿ ಸಾಲು ಹಲೋ ಇರು ದಾದ ನೀನು ಸ್ಪಷ್ಟತೆ ಎಂಚಿನ ಬೋರ್ಡ್ ಗೊತ್ತು ನೆನಿಟ್ಟು ಈ ಸಾಲದ ಬೆರಿಕೆ ಬಲ್ಲ ಮಲ್ಲ ಒಂಜಿ ಸಾಲು ಅಂದು ಐತ ಬೆರಿಕೆ ಅಡ್ಡಬಲ 2 ಸಾಲು ಅಂದು ಐತ ಬೆರಿಕೆ ಕೊಡೊಂಜಿ ಬಲ್ಲದ ಮಲ್ಲ ಸಾಲು ಅವು ಪನ್ನಡು ಹೊರತ ಇನ್ ಪೂರ ಓದು ಬನ್ನ ಕುಂದಾಲ ಇಜ್ಜಿ ಅಂದು ಬರಬಹುದು ಪನ್ನಿನಿ ಅದ ಪಣ್ಣಿನ ಮಣ್ಣಿರಿ ಪುರ್ಸೊತ್ತಿ ತಿನ್ನು ಬಂಡರು ಅಂಡ್ ವಿಷಯ ಹಾಕಲಿಗೆ ಮುಟ್ಟೋಡತ್ತ ಅಂದು ಮರತ ಇರ್ಲಿಕ್ಕೆ ಮರ ಸುತ್ತೋಡು ಅಂಚ ಅದು ಈ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ಇರೋದ ಒಂಜಿ ಸಾಲು ಅಂದು ಅಣ್ಣ ನಿಗುಲ್ ತಯಾರಾವಡು ಬಲ್ಲದ ಮಲ್ಲ ಇರೋ ಒಂದು ಸಾಲದ ಬೆರಿಕೆ ಅಡ್ಡಬಲ 2 ಸಾಲು ಸಾಲು ಆಯ್ತು ಬೆರಿಕೆ ಬಲ್ಲದ ಮಲ್ಲ ನನಗೆ ಸಾಲು ಈತ ಮಾತ ಅದು 1 ಗಂಟೆಗೆ ಸರಿಯಾದು ಫೈನಲ್ ದೇರ್ಲು ಕರೆಕ್ ಜಪ್ಪು ಅಂಚ ವಿಷಯ ಆವಡು ಅವಳು ಅಪ್ಪಣ್ಣೆ ಉಲ್ಲೇರ ಉಳ್ಳೇರು ಅಲ್ಲಿ ಬಾದೆ ಅಲ್ಲಿ ಬಾದ ಅಪ್ಪಣ್ಣ ಉಳ್ಳೇರು ಉಲ್ಲೇರ ಉಳ್ಳೇರು ಜವಾಬ್ದಾರಿ ಉಂಡು ಉಂಡು 1 ಗಂಟೆಗೆ ಫೈನಲ್ ದೇರ್ಲು ಕರೆಕ್ ಜಪ್ಪೋಡು ಅಲ್ಲಿ ಪಾದೆ ವಿನ್ಸೆಂಟ್ ಪಿಂಟರ್ಲು ಉಳ್ಳೇರು ಅಲ್ಲಿ ಪಾದೆ ವಿನ್ಸೆಂಟ್ ಪಿಂಟರ್ ಅಲ್ಲಿ ಪಾದೆ ಅಪ್ಪು ಸರಪಾಡಿ ಅಪ್ಪು ಅಖಿಲೇಶ್ ಶೆಟ್ರು ಸುಮಾರು ಜನ ಅವ್ರು ಕೆಲಸ ಮಲ್ದಿನ ಜವಾಬ್ದಾರಿ ದಿತ್ತೊಂದು ಕೆಲಸ ಮಲ್ದೇರು ವಾಲ್ಟಿ ಮಾಮೂಲೇರು ವಾಲ್ಟರ್ ರೋಡ್ರಿಗಸ್ ರಾಜಶೇಖರ್ ಅಜಿರಲ್ಲೇರು ವಾಲ್ಟಿ ಮಾಮ ಒಂಜಿ ವಾರೋಡ್ದು ಬೊಕ್ಕ ಮೂಲೆ ಉಳ್ಳೇರಾರು ಖಾಲಿ ಇನಿ ಕರೆತ ಜವಾಬ್ದಾರಿ ಮಾತ್ರ ಅತ್ತು ಒಂಜಿ ವಾರೋಡ್ದು ಬೊಕ್ಕ ಈ ಕಂಬಳದ ಯಶಸ್ಸಿಗೆ ಕೆಲಸ ಮಲ್ತಿರಾರು ವಾಲ್ಟರ್ ರೋಡ್ರಿಗಸ್ ಪೊಣ್ಣಂಗಿಲ್ಲ ಅಂದು ಹಲೋ ಓ ಇದೊಂದು ಪ್ರಕಟಣೆ ಪಲ್ಲೆ ಯಾನು ಕೋಡೇಡ್ ಬೊಕ್ಕ ಗೋಪಾಲಣ್ಣೆ ಪಣೊಂದುಲ್ಲೇರು ಪಂಡಿಜಿಂದ ಎನ್ನ ಮಿತ್ತಿತ್ತೆ ಬಾರಿ ಮಲ್ಲ ಸಂಗತಿ ಆಪುಂಡು ಕೋಡೇರ ಪಂತಂಡು ಅಂದು ಈರೋರ ಪನೋಡು ಅಂದಿತ್ತೆ ಈರ್ ಆರ್ನ ಆತ್ಮ ಕೊಂಚ ಖುಷಿ ಆಯ್ರೆ ಪಣ್ಪುಣಿ ಆತ್ಮ ಉಳ್ಳೇರಾರು ನಮ್ಮೊಟ್ಟಿಗೆ ಉಳ್ಳೇರು ದಿನಾಂಕ 22/3/26 ಆದಿತ್ಯವಾರ ರಾತ್ರಿ ಗಂಟೆ 9ಕ್ಕೆ ಶ್ರೀ ಕಲ್ಲುರ್ಟಿ ದೇವಸ್ಥಾನ ಬಾರೆತ್ಯಾರು ಮಣಿನಾಲ್ಕೂರು ಬಂಟ್ವಾಳ ಇದರ ವಾರ್ಷಿಕ ನೇಮೋತ್ಸವ ಹಾಗೂ ಅದೇ ದಿನ 6:30ರಿಂದ 7:30ರವರೆಗೆ ಅರುಣೋದಯ ಭಜನಾ ಮಂಡಳಿ ಬಡೆಕೊಟ್ಟೆ ಇವರಿಂದ ಕುಣಿತ ಭಜನೆ ನಡೆಯಲಿರುವುದು. ಈ ಎಲ್ಲ ಕಾರ್ಯಕ್ರಮಕ್ಕೆ ಭಕ್ತಾದಿಗಳ ತಾವೆಲ್ಲರೂ ಆಗಮಿಸಿ 8 ಗಂಟೆಗೆ ಸಾರ್ವಜನಿಕ ಅನ್ನ ಸಂತರ್ಪಣೆಯಲ್ಲಿ ಕೂಡ ಭಾಗವಹಿಸಿ ಈ ಕಾರ್ಯಕ್ರಮವನ್ನು ಚಂದಗಾಣಿಸಿಕೊಡಬೇಕಾಗಿ
ಗೌರವಾಧ್ಯಕ್ಷರು ಅಧ್ಯಕ್ಷರು ಸರ್ವ ಸದಸ್ಯರು ಊರ 10 ಸಮಸ್ಯೆಗಳು ಗೋಪಾಲಣ್ಣ ಇರು ಒಂಜಿ ನನ್ನ ಪನೋಡು ಸಮಸ್ಯೆಗಳು ಪಂಡೊಂದು ಅಧ್ಯಕ್ಷ ಏನು ಪಂಡ ಒಂಜಿ ಪುದಾರ್ ಪಾಡೋಡು ಗೊತ್ತಾಯ್ಜಾ ನಂದು ಅತ್ತತ್ತು ಯಾನು ಎಂದು ಬೈಕಡೆ ಪಣ್ಣಿ ಅಂದ ಹೂವೇ ಕಾಕಜಿಡು ಅಧಿಕೃತ ಮನುಷ್ಯ ಇருந்து ನಿಗಂಟು ಬೋಡು ಅಧ್ಯಕ್ಷ ಉರಿಯತ್ತೆ ಅಧ್ಯಕ್ಷನ ಪದರ ಪಾರುಡಿ ಸಮಿತಿ ಬಂಡ ಬೊಕ್ಕದಾಯ ಮಲ್ಪುನು ಅಂದು ಒಂದು ಒಂದು ಎಂಜಿನ ಪಂಡ ಬಂಡ ಪಿರಾವುಡು ಅಡ್ರೆಸ್ ಬರಿಂದ ಕಾಕಜಿ ಬರೀ ಕಾಪುನು ಅಂದು ಬಲಿ ಆ ಸಮಿತಿದ ಅಧ್ಯಕ್ಷರು ಅಧಿಕೃತ ಎಲ್ಲ ಸಮಸ್ಯೆ ಅಂತ ಹೇಳ್ಕೊಂಡು ಗೋಪಾಲಣ್ಣ ಗೆಂಡು ಮೀರ ಅಧ್ಯಕ್ಷರ ಇರ ಅಧ್ಯಕ್ಷರ ಇರೇನು ಬಾಯ್ ಬಿಡ್ಲಿ ದಾಲ ಮಲ್ಪುಜಿ ಬುಡ್ಪುನ ಲಕ್ಷಣ ಉಂಟು ಹಾ ಸೋತ್ಕಲ್ ಪಾಂಚ ಜನ ದಕ್ಕಲು ಮುಡೂರು ಕರೆಕ್ಟ್ ಪಡೂರು ಕೊಟ್ಟು ಅಡಕಲ ಕಟ್ಟೆ ದಕ್ಕಲು ಬಲ್ಲ ಬಲ್ಲ ಇರ್ಬತ್ತಾರ ಬತಿಜೇರು ಬರೋಡ ತಾಕಲು ಬರೋಡು ಲೇಪುಲೆ ಅಣ್ಣ ಬಲೆ ಅಂಚೆ ಎಂಜಿನ ವಾರಲೆ ಪುನಃ ಇರು ಕಾರ್ಯಕ್ರಮದ ವೇದಿಕೆಡೆ ಬಂಟ್ವಾಳ ಕಮಲ ಅಣ್ಣ ಮಿಜಾರ್ ದಕ್ಕಲ್ಲ ನಂದಲಿಕೆ ದಕ್ಕಲ್ಲ ಬರೋಡು ಅಧ್ಯಕ್ಷರೇ ಸನ್ಮಾನ್ಯ ಪಿಯೂಷ್ ಬಲಿ. ಉಲೇ ಬಲಿ. ಶ್ರೀ ರಮಣತರೈಗುಲಿನ ಕರೆತೋಲೆ ಬಲಿ ಅಪಾರ ಪ್ರೀತಿದ ಮಿತ್ತೆ ಕಾರ್ಯಕ್ರಮದ ಕೂಟಗೂ ಆಗಮಿಸದಿರಿ ಕಾರ್ಯಕ್ರಮಕ್ಕೆ ಆಗಮಿಸದಿರಿ ನಮ್ಮ ಪ್ರೀತಿದ ಸನ್ಮಾನ್ಯ ಲೂಯಿಸ್ ಲೋಬೋ ಉದ್ಯಮಿಗಳು ಕುಡ್ಲ ಅರೆನೆ ಪ್ರೀತಿಪೂರ್ವಕವಾದ 15 ವರ್ಷದ ಬಂಟ್ವಾಳ ಕಮ್ಮಡ ಕೂಟದ ಸಭಾ ವೇದಿಕೆಗೆ ಸ್ವಾಗತ ಮಾಡ್ತದಲ್ಲ ಶ್ರೀಯುತ ಪಿಯೂಷ್ ರೋಡ್ರಿಗ ಸೇರಿನ ಪ್ರೀತಿದ ಸ್ನೇಹಿತರು ಶ್ರೀಯುತ ಲೂಯಿಸ್ ಲೋಬೋ ಮಂಗಳೂರು ಅರೆನೆ ರಾಜೇಶ್ ಗೌಡ್ರು ಅರೆನೆ ಶಾಲದ ಮಾನದಿಗೆ ಮಲ್ತದೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲ ಹಲೋ ಓ ಫ್ಲಾಗ್ ಡೇ ರೂಲೇರು ಈದ್ ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ಹಾ ಸುರತ್ಕಲ್ ಪಾಂಚ ಜನದಕ್ಕಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಅಡಕಲ್ ಕಟ್ಟೆ ದಕ್ಕಲು ಅದೇ ರೀತಿಯಾಗಿ ದಿಲೀಪ್ ರೈ ಮಂಗಳೂರು ತಾವು ಕೂಡ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದೀರಾ ತಮಗೂ ಕೂಡ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೇವೆ ಸರ್ ನಮ್ಮ ಕರಾವಳಿ ಜಿಲ್ಲೆದಕ್ಕಲು ಏರು ಬತ್ತನಲ್ಲ ಕಲಿ ತುಳು ಅರ್ಥ ಆಪುಂಡು ಘಟ್ಟದ ಮಿತ್ತದಕ್ಕಲು ಬತ್ತನ ಮಾತ್ರ ಕನ್ನಡ ಹೊಡ್ಬಾನುಡು ಈತ ಫ್ಲಾಗ್ ಮಾತು ಪಾಡ್ದಿನ ತುಳು ಭಾಷೆಗೆ ಮಾನ್ಯತೆ ದಿಕ್ಕೋಡು ಪಾಡ್ದಿನಿ ಸ್ವಾಗತ ಸಭಾ ವೇದಿಕೆಯಲ್ಲಿ ಅರುಣ್ ಮಾಡ್ತಾ ಲೊರಟು ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ ಅವರಿಗೆ ಅನ್ಪಂತನ ಅಪ್ಲಿಕೇಶನ್ ಎಲ್ಲ ಬೋತು ಜಾಡಿ ಬಲಿ ಬಲಿ AB ಅಬ್ದುಲ್ ರವರು ಶಾಲು ಹಾಕುವುದರ ಮುಖಾಂತರ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಳಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ ರಾಜು ಓ ಸರ್ ಅಕ್ಲೆಗೆ ತುಳು ಬರ್ಪುಜ ಬರ್ಪುಡು ಸರ್ ಬೊಕ ಇರು ತುಳುಟು ಬಣ್ಲಿ ಕನ್ನಡದಕ್ಕಲು ಮಾತ್ರ ಕನ್ನಡ ಸ್ವಾಗತ ಇನ್ನು ಕಂಬಳದ ಮುಖಾಂತರ ತುಳುಕು ಮಾನ್ಯತೆ ತಿಕ್ಕೊಂಡು ಹೋರಾಟ ಮಲ್ಪನಕ್ಕಳು ನಮ್ಮ ತುಳುವ ಮಾನಾದಿಗೆ ದಿಂಜಿನ ಚಿತ್ರ ಕೂಡ ಕಂಬಳ ಯಾನು ಬೇತೆ ಬೇತೆ ಸಂದರ್ಭ ಬೇತೆ ಬೇತೆ ಪಾತಿರುವೆ ಸರ್ ಇರೇ ಗೊತ್ತುಂಟು ಅಂದು ಬೇತೆ ಬೇತೆ ಸಂದರ್ಭ ಬೇತೆ ಬೇತೆ ಪಾತಿರಲು ಈ ಸಂದರ್ಭ ಬೇತೆ ಬೇತೆ ಪಾತಿರ್ರಿ ಅಂಚತ್ತೆ ಸುರತ್ಕಲ್ ಪಾಂಚ ಜನದಕ್ಕಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಅಡಕಲ್ ಕಟ್ಟೆದಕ್ಕಲು ಬಲ್ಲದ ಎಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದಾಕೇರಿದ ಸಾಲು ಮೂಡೂರು ಕರೆತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಇರಲು 11:88 12:10 ರಾಜೀವ್ ಶೆಟ್ಟರ್ ಬಂದ ಬುಕ್ಕ ಅವೇನು ರಡ್ಡು ಬಾತೆ ರೆಜ್ಜಿ ಜನಪದ ಕ್ರೀಡೆ ಕಂಬಳ ಈ ಕಂಬಳ ಕ್ರೀಡಾಕೂಟದ ಪರಂಪರೆ ಲೋಕೋರ್ಮೆ ತನ್ನ ಅನುಭವ ಬಲಿ ಕಂಬಳ ಕ್ಷೇತ್ರದ ಕ್ರಮ ಎಂಚ ಬೋರ್ಡು ಇನ್ನು ತೆರಿಪಾದ ಕುಂಬಳ ಮುಖಾಂತರ ಬಾರ್ಯಾತು ವರ್ಷೋರ್ದಿಂಚ ಅದಿಪ್ಪ ವರ್ಷೋರ್ದಿಂಚಲ ಈ ಕಾರ್ಯಕ್ರಮದ ವಿಶೇಷವಾದ ಒಂಜಿ ಪಠ್ಯಕ್ರಮನ ಬರೆದು ಕಂಬಳಕೂಟ ಇಂಚನೇ ಇಪ್ಪೋಡು ಅಂಚಿತ್ತಿನ ನೆಲೆಟ್ಟು ವಿಶೇಷವಾದ ಅಂಚಿತ್ತಿನ ಕಾಳಜಿನ ವಹಿಸೋಣ ನಮ್ಮ ಗುಣಪಾಳ ಕಡಂಬೇರೆ ಬಂಟ್ವಾಳ ಕಂಬಳದ ಮಿತ್ತ ಅಪಾರವಾಗಿ ನಂಚಿತ್ತಿನ ಪ್ರೀತಿ ಕಾವಳ ಕಟ್ಟಡ ಆಧುನಿಕ ಮಾದರಿದ ಕಂಬಳ ಕೂಟವನ್ನು ನಡಪೋಡು ನಾಡಲ್ಲ ಅವಕ್ಕೆ ಆರ್ನ ಮಾರ್ಗದರ್ಶನ ಬಳಾತ್ ನಮ್ಮ ಬಂಟ್ವಾಳ ಕಂಬಳ ಸಮಿತಿಗೆ ಬತ್ತಂಡು ಈ ಪೊರ್ತುಡು ಆರು ಅನ್ಯ ಕಾರ್ಯ ನಿಮಿತ್ತವಾದ ನಮ್ಮ ಬಂಟ್ವಾಳ ಕಂಬಳದ 15ನೇ ವರ್ಷದ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಇತ್ತೊಂದು ಆರು ಮುಲ್ಪರ್ದು ಪೋಂದುಲೇರು ಆರಿಗೆ ಬಂಟ್ವಾಳ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಬೆಳ್ಳಿಪಾಡಿ ಶ್ರೀ ಬಿ ರಮಣ ತರೀಕಲು 15ನೇ ವರ್ಷದ ಕಾರ್ಯಕ್ರಮದ ಚೀಪೆ ನೆಂಪುದ ಕಾಣಿಕೆಯನ್ನು ಕೊಡುವ ಮುಖಾಂತರ ಅವರಿಗೆ ಮನಾದಿಗೆ ಸಂದಾಯಿತ ಮಲ್ಪಡ ಪಂಡದಾರಡ ಗೌರವಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ ಇನಿ ಹಲೋ ಓ 15ನೇ ವರ್ಷದ ಬಂಟ್ವಾಳದ
ಮೂಡೂರು ಪಡೂರು ಜೋಡು ಕರೆ ಕಂಬಳ ಕೂಟೋಡು ಆ ಬಲ್ಲದಲ್ಲಿ ವಿಭಾಗದ 30 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದ ಆ 4 ಜೊತೆಯಲ್ಲೂ ಕೂಟೋಡು ಬರಿದ ಆ ಸೆಮಿಫೈನಲ್ ದ ಕರೆದೆಪ್ಪರೆ ಪಲ್ಲೆಗೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರಿ ಆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರಿ ಆ ಮೂಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರಿ ಹಾ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ ಹಾ ಇದು ಬರೋಡಣ್ಣ ಬಳ್ಳಾಯಿ ದೇವಿಪ್ರಸಾದ್ ಶೆಟ್ಟಿ ಕಾರ್ಯಕ್ರಮದ ವೇದಿಕೆ ಇಡುಲ್ಲೇರೆ ಕರೆಕ್ಟ್ ತಯಾರನ್ನುಳ್ಳೇರೆ ಬಲ್ಲದ ಮಲ್ಲ ವಿಭಾಗ 14 ಜೊತೆಯಲ್ಲೂ ಕೂಟೂರು ಭಾಗವಹಿಸದಿತ್ತ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆಡುಳ್ಳೇರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ 2ನೇ ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್ ಮೂಡೂರು ಕರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ 2ನೇ ನಂಬರ್ದಲ್ಲಿಗೆ ಪಡೂರು ಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಲ್ಲಿಗೆ ಹಲೋ ಓ ಒಂದು ಮೊಬೈಲ್ ತಿಕ್ಕದನು ಮೊಬೈಲ್ ತಿಕ್ಕದನು ಪಣಪುಣ ಹಿಡಿದಲ್ಲ ಆ ಕೊಣತಕೋರ್ನ ಪುಣ್ಯಾತ್ಮೆ ವೇಣೂರದ ಸದಾಶಿವೇರು ಈ ವೇಣೂರದ ಊರಿಗೆ ಪುದರ್ ಕಂತ ಕೊರಿಯಾರು ಅತ್ತೆ ಅರೆಗೊಂದು ಚಪ್ಪಾಳೆ ಕೊರ್ಲೆ ಎನ್ನಲೆ ಕೊಡೊಂದು ಹಾಳಾತನ ಗೊತ್ತು ಜಂಡ ಎಡ್ಡೆ ಸೆಟ್ ಐನು ಕೊಣತ ಕೊರಿಯಾರತ್ತ ವೇಣೂರದ ಸದಾಶಿವೇರು ಈ ವೇಣೂರದಾರ 400 ಬಾರಿ ಮಲ್ಲ ಜನ ಆದ ಮೇರೆಲ್ಲ ಇರಗೆ ದೇವರ ಎಡ್ಡೆ ಅನ್ಪಾಡು ಅವು ಇರಗೆ ಡೌಟ್ ಅದೇ ಬೈ ಏರು ದಕ್ಕೊಂದು ಕಳೆದು ಬೋತು ನಕಲು ಬರುವಿರತ್ತ ಮೊಬೈಲ್ ಮೂಲ ಉಂಡು ಏರು ಮೊಬೈಲ್ ದಕ್ಕದಾರ ಈಕಲ ಜನ್ಮೋಟ್ ನಿಕಲು ಉದ್ದಾರ ಪೂಜಾರ್ ಒಂದು ಮೊಬೈಲ್ ಪತ್ತೊಂಡೆ ತಾಕತ್ತಿಜ್ಜ ನಕಲು ಮೊಬೈಲ್ ಪತ್ತೊಂಡದ ಏನು ಬಿಡ್ಚ ಏರ್ನ ಚಂದನ್ ಸರ್ ಇಂದ ಜೈಟ್ ಮಿಸ್ಡ್ ಕಾಲ್ ಉಂಡುಗೆ ಏರು ಚಂದನ್ ಸರ್ ಕಾಲ್ ಮಲ್ತಾರ ಗೊತ್ತುಜ್ಜಿ ಮೊಬೈಲ್ ಮಿಸ್ ಆತಂದ ಇರ್ನತ್ತದಿ ಏರ್ಡ ಮಿಸ್ ಮಲ್ತಂದರ ಬತ್ತ ಇನ್ನು ಪತ್ತೊಂದು ಪೋಲಿ ಆರು ವೇಣೂರದ ಸದಾಶಿವರು ಬಾರಿ ಪ್ರಾಮಾಣಿಕವಾದ ಕೊಣತ ಕೊಡ್ತೀರಿ ಎಂಕುಲ್ಲ ಪ್ರಾಮಾಣಿಕ ಇರು ಉಲ್ಲರತ್ತು ಅಂತೆ ಬರ್ತು ಅಥವಾ ಪತ್ತೊಂಬೋಡು ಅಂಚ ಸಂಕಪಣ್ಣ ಉಂಡು ಏಪ ಇನ್ನಿಯ ಕಾಣೇನ ಏರೋ ಒಂದು ಪುಣ್ಣ ಮಗಲು ಮೊಬೈಲ್ ದಕ್ಕದ ಬೋತು ನಾಡೊಂದು ಬತ್ತೇರಿಗೆ ಆರು ಅಂಡಲ್ಲ ತೊಂದರೆ ಅಜ್ಜಿ ಚಂದನ್ ಸರ್ಗೆ ಲಾಸ್ಟ್ ಕಾಲ್ ಇಟ್ಟು ಮಿಸ್ಡ್ ಕಾಲ್ ಬೈದಿನ ಏರ್ನ ಮೊಬೈಲ್ ಸತ್ಯ ಪಂಡದು ಪತ್ತೊಂದು ಪೋಲಿ ದಾಲ ಮಲ್ಪುಜಿ ನಿಕ್ಲೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿ ನೆರಳು ಮೂಡೂರು ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್ ಬಲದಮಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ 2ನೇ ನಂಬರ್ದಲ್ಲಿ ಇಂಗಿಡಬೇರೆ ಬಂಬ್ರಾಣ ಬಯಲು ವಂದಿಸ್ ಶೆಟ್ರಿ ನಂದಲಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ದಲ್ಲಿ ಇಂಗಿಡಬೇರೆ ಈ ಮೊಬೈಲ್ ಹೆಚ್ಚಿನ ಅಂಶ ಪುಂಜನ ನಕಲನ ಆದಿ ಪೋಡು ಡೌಟ್ ಬತ್ತನ ಮೂಲು ಅಂದ ಯಾನ್ ಪಣ್ಣ ತುಮುಲ್ ತೂಯಿ ನಕಲು ಪಂಡೀರು ಐಟಿ ಹೀರೋ ಒಂದು ಪಣ್ಣದು ಒಂದು ನಂಬರ್ ಸೆಟ್ ಆತನಿಗೆ ಆಂಜೆ ಬಂಡ ಹೀರೋ ಒಂದು ಬರೆಯ ರೀತಿ ಬರೇ ಹೊಡತಿ ಆಂಜೆ ಬಂಡ ಹೀರೋ ಒಂದು ಏರು ಬರೀ ಹೀರೋಯಿನ್ ಒಂದು ಬರೀಪುನು ಹೀರೋ ಒಂದು ಬರೀ ಹೀರೋಯಿನ್ ಒಂದು ಪೊಂಜೇನ ಮೊಬೈಲ್ ಆದಿ ಪೋಡು ಚಾರ್ನ ಏರೋ ಫೇವರೇಟ್ ಹೀರೋ ನನ್ನ ಮೊಬೈಲ್ ನನ್ನ ಸುದ್ದಿ ಮಾಡ್ಕೊಂಡು ಬಿಡ್ಚಿ ಯಾರು ಬತ್ತೇರು ಮತ್ತೆ ಗುಟ್ಟುಡು ಏರ್ಲ ಯಾಕಡೆ ಮಾತ ಪಾತೇರ್ನ ಸೂಂಬೆ ಅಂದ ಪೊಣ್ಣು ಮಗಲಿಂದ ನಾ ಹೆಂಗೆ ಬೇಜಾರ ಬಲ್ಲು ಕೊರ್ಲಿ ಸದಾಶಿವ ರೂಪಾಯಿ ರಾಹುಲ್ ಪಲ್ಲೀರ್ ಕರೆಕ್ಟ್ ತಯಾರಾವುದಿಲ್ಲರೇ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿ 2ನೇ ನಂಬರ್ದಿರಲು ಮೂಡೂರು ಕರೆಕ್ಟ್ ಉಲ್ಲ ಪಡೂರು ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ದಿರಲಿಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸುರೂತ ಸಾಲೆ ಮಿಜಾರ ಶಿತ್ತುಪುರ ಶ್ರೀನಿವಾಸ ಗೌಡರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿ 2ನೇ ನಂಬರ್ದಿರಲಿ ಗಿಡವಿರಿ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ದಿರಲಿ ಗಿಡವಿರಿ ಬಲ್ಲದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲ್ದಿರಲು ಕರೆಕ್ಟ್ ತಯಾರಾವುದಿಲ್ಲ ಐದು ಬೇರೆ ಅಡ್ಡಪಲ ಇದಕ್ಕೂ ತಯಾರಾವಡಣ್ಣ ಅಡ್ಡಪಲ 2 ಸಾಲದ ಬೇರೆಕ್ಕೆ ಕೊಡೊಂಜಿ ಬಲ್ದ ಮಲ್ಲ ಸಾಲದಕ್ಕೂ ತಯಾರಾವಡು ಅಣ್ಣ ಬೇರೆಕ್ಕೆ ಅಡ್ಡಬಲ ದಕ್ಕಲ ಬರಡು ಇರುಬೇಲ್ ದೊಡ್ಡ ಗುತ್ತು ದಕ್ಕಲ ನಾರಾವಿ ದಕ್ಕಲ ನಕ್ರೆ ಕೊರಪಲ ಕಟ್ಟೆ ದಕ್ಕಲ್ಲ ನಾರೆ ಗುತ್ತು ಕುವೆತ್ತ ಬೈಲ್ ದಕ್ಕಲ್ಲ ಆಯ್ತಾ ಬಿರಿಕ್ ಕೊಲಕ್ಕೆ ಋತು ದಕ್ಕಲ ನಂದಾರಿಕೆ ದಕ್ಕಲ್ಲ ಹಲೋ ಓ
ಉಡುಪೇರ ಗಂತೆ ಬತ್ತ ಉಂತೇರು ಒಂಜಿ ಬಾರ್ದಾಕಲು ಈ ಎಕಡೆ ಪಂಡೈತೆ ಹೀರೋ ಒಂದು ಬಂದು ಟೈಪ್ ಆತನಿಂದು ಅಂದು ಮಲ್ಲ ಖ್ಯಾತ ಸಾಹಿತಿ ಬೀಚ್ ಎರಡು ವರಿಕೆಂಡೆಗೆ ಬೊಡೆ ದಿನ ಓಡೆ ಮುಟ್ಟ ಹಾಕೋಲಿಂದ ಹಾಂ ಸುಮಾರು ಜನ ಬೇತೆ ಬೇತೆ ಉತ್ತರ ಪಂಡಿರಿಗೆ ಹಾಂ ಬೀಚಿ ಪಂಡಿರಿಗೆ ಹ್ಞೂ ಅಲ್ಲಿ ಪಿರ ತಿರ್ಗದ ಹಾಕ ನೆಟ ಹಾಕೋಲಿಂದ ಹಾಂ ಹಾಂ ಇರಂಜನ ಆಹಾ ಇರಗೆ ದಾಲ ಖುಷಿ ಆಯ್ಜ ನಿಕ್ಲೆ ಅಂಚಿನ ಘಟನೆ ಬಂದ ಆತನ ನೆತ್ತ ಅರ್ಥ ರಾಜೀವಣ್ಣ ಮಲ್ತ ನೋಡು ಓ ಕತೆ ಪನೋಡು ಕತೆ ಪಂಡನೆ ನೆತ್ತ ಒಂಜಿ ಕಮ್ಮುಲದ ಸೌಂದರ್ಯ ಜಾಸ್ತಿ ಆಪುನಿ ಜನಕ್ಲೆಗೆ ಖುಷಿ ಆವಡು ನಮ್ಮ ಮಲ್ಪುನಿ ಈತ ಮಾತ ಖರ್ಚು ಮಲ್ಪುಂದಾಯ್ತು ಈಗ ಸ್ಪೋರ್ಟ್ಸ್ ಪಂಡ ಯಾನ್ ಒಂಜಿ ಪಾತ್ರ ಯಾನ್ ಪನೋಡು ಒಂಜಿ ಸ್ಪೋರ್ಟ್ಸ್ ಚಾನಲ್ ಉಂಡು ನಮ್ಮ ಟಿ.ವಿ ಬಂದಾಗ ಸೋನಿ ಆವಡು ಕುಡೊಂಜಿ ಆವಡು ರಮಣಾತ್ರ ಇಲ್ಲೆಡೆ ಪೋದು ಒಂದು ಅರ್ಧ ಗಂಟೆ ಸೋನಿ ಟಿ.ವಿದ ಸ್ಪೋರ್ಟ್ಸ್ ಚಾನಲ್ ತೂವಂದೆ ಅಂಜೆಪ್ಪುಜಿ ಎಂಕ್ ಸ್ಪೋರ್ಟ್ಸ್ ಎಂಕ್ ಕ್ರೀಡೆ ಯಾನ್ ಗುಬ್ಬುಜಿ ಆಂಡ ಎಂಕ್ ಒಂಜಿ ಅಭಿಮಾನ ಈತ ಇನಿ ಕ್ರಿಕೆಟ್ ಇಪ್ಪು ಕಬಡ್ಡಿ ಇಪ್ಪು ಕುಡೊಂಜಿ ಓವ ಇಪ್ಪುಡು ಎಂಕ್ಲ ಒಂಜಿ ಅಭಿಮಾನ ಎಂಕ್ಲ ಒಂಜಿ ಕೆಲವು ಕಬಡ್ಡಿ ಪಂದ್ಯಾಕೂಟ ಮಲ್ತನಕ್ಲು ಬೇಬಿ ಉಳ್ಳೇರು ಎಂಕಲ್ ಮಲ್ಲ ಮಟ್ಟಡು ರಾಜ್ಯ ಮಟ್ಟದ ಕಬಡ್ಡಿನ ಬಂಟ್ವಾಳ ಮಲ್ತದ ಸುಮಾರು ವರ್ಷ ವಾಲಿಬಾಲ್ ಪಂದ್ಯಾಕೂಟ ಮಲ್ತ ಖರ್ಚು ಆದಿಪ್ಪು ನಂಗೆ ತಾನೆ ಕ್ರೀಡೆಗೆ ಒಂಜಿ ಪ್ರೋತ್ಸಾಹ ಕೊಡ್ತದೊಟ್ಟಿಗೆ ಜನಕ್ಕಳಿಗೆ ಒಂಜಿ ಆನಂದ ಸಂತೋಷ ಒಂಜಿ ಕಾರ್ಯಕ್ರಮ ಇನ್ನು ಕಂಬಳದ ಕೂಟ ಬಾರಿ ಸುಲಭದ ಕೆಲಸ ಅತ್ತು ಆಂಡ ಎಂಕಲೆ ಒಂಜಿ ಕ್ರೀಡೆಗೆ ಒಂಜಿ ಪ್ರೋತ್ಸಾಹ ಅಲ್ಲ ಕಂಬಳಕ್ಕೆ ಒಂಜಿ ಪ್ರೋತ್ಸಾಹ ಎಂಕ ಐಟಿ ಟೀಕೆ ಟಿಪ್ಪಣಿ ಬರ್ಪುಡು ಒಂಜಿ ಕೆಲಸ ಮಲ್ತದು ಪೋನಾಗ ಆಂಡ ಐಟು ಒಂಜಿ ಸಮಾಧಾನ ಉಂಡು ಬಲ್ಲ ಪಾತ್ರೆನಿ ಅನಿ ಸಂದರ್ಭ ಅನ್ಪುಂಡು ಬಹುಶಃ ಈ ಕಂಬಳದ ಕೂಟದ ಮಾತೆರ್ಲ ನಿಖಿಲ ಕಷ್ಟ ಬತ್ತದ ಬೆನ್ಪುನಿಂದು ನಿಖಿಲ ಒಂಜಿ ಕಂಬಳನ ಯಶಸ್ಸು ಮಲ್ಪುನಾಗ ನಿಖಿಲಗೊಂಜಿ ಆತ್ಮ ಸಂತೋಷ ಉಂಡು ಒಂದು ನಿಖಿಲ ಕಂಬಳನ ಬಂಟ್ವಾಳ ಆಪಲ ಕಂಬಳ ಏರ್ನ ಕಂಬಳ ಆನ ನಿಖಿಲಿಗೆ ಆತ್ಮ ಸಂತೃಪ್ತಿ ಉಂಡಾಯ್ಜ ಅವು ಖಂಡಿತ ಉಂಡು ಬಂದಿದೆ ಅನ್ನ ಅಭಿಪ್ರಾಯ ನಿಖಿಲಿಗೆ ದೇವರೆಡ್ಡೆ ಅವಪಡು ಹಲೋ ಓ ಮನುಷ್ಯ ದಿನಟ್ಟು ಒಂಜಾತ್ತು ಗಂಟೆ ತೆಲಿಪೊಡುಗೆ ಒಂದು ಪ್ರಾಣೇಶ್ ಪಂತಿನ ಪಾತೆರ ಯಾನ್ ಪಣೊಂದಿಪ್ಪುನು ಮಾತ ಇಲ್ಲಡ್ ಪೋದ್ ತೂಲೆ ಆಂಜೋನಕಲ ಫಟ ಗೋಡೆ ನೇಲಂದು ನೈ ಕೊಂಚ ಮಲ್ಲಿಗೆದ ಮಾಲೆ ಪಡೆದಿ ಅತನ ಗಂಧದ ಮಾಲೆ ಪಡೆದಿಪ್ಪೇರು ಪೊಂಜೋನಕಲು ಬೊತ್ತಲ ಒಂಜಾತ್ ಸಮಯ ಬದುಕುವೇರು ದಾಯ ಗೊತ್ತು ನೀರಿಗೆ ಪೊಂಜೋನಕಲು ಒಂಜಿ 10 ರೂಪಾಯಿದ ರಬ್ಬರ್ ಬ್ಯಾಂಡ್ ಕೊಣತುಂಡ ಐನು 15 ಜನಟ್ಟು ಪಣವೇರು ಇದು ಕಣ ಎಲ್ಲಿಂದ ತಂದಿದ್ದು ಗೊತ್ತಾ 10 ರೂಪಾಯಿ ಕೊಟ್ಟಿದ್ದೀನಿ ಹಂಗೆ ಹಿಂಗೆ ಪಂಡ 10 ರೂಪಾಯಿದ ರಬ್ಬರ್ ಬ್ಯಾಂಡ್ 100 ರೂಪಾಯಿದ ಬಿಲ್ಡಪ್ ಕೊರದು ಈತ ಪಾತಿರು ಬುಡ್ಪೇರು ರಬ್ಬರ್ ಬ್ಯಾಂಡ್ ಅಡಿಗೆ ಉಂತಗ ರಬ್ಬರ್ ಬ್ಯಾಂಡ್ ಅಲ್ಲೇ ಬೋಡು ಮಿಜಾರ್ ಪ್ರಸಾದ್ ನಿಲಯದಕ್ಕಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ನಂದಳಿಕಿದಕ್ಕಲು ರಾಜು ಶೆಟ್ಟಿ ಕತೆ ಬನ್ನೆ ಒಂಜಿ ಕತೆ ಬನ್ ಕಾಂದ ಒಂಜಿ ಇಲ್ಲಿಯ ಕತೆ ಸತ್ಯಲ್ಲ ಕೆಲವು ಸರ್ತಿ ಒರಿ ಪಾಪದಾಯಗ ಆರ್ಥಿಕ ಸಂಕಷ್ಟ ಭಾರಿ ಆಂಡಿಗೆ ಏರ್ಲು ಕೇಂಡ ಸಾಲ ಕೊರ್ಪುನಕ್ಲಿಜ್ಜರು ನಿರೆ ಕರೆಕ್ಟ್ ಪೋಯಿ ಊರಿಗೆ ಪೋಯಿ ಮಾತ ಪೋಯಿ 10 ರೂಪಾಯಿ ಕೊರ್ಪುನಾಗ ಸರಿಯಾದಿಜ್ಜಿ ಐಕೆ ಆಗ ಒಂಜಿ ಮಲ್ಲ ಐಡಿಯಾ ಮಲ್ತೆ ಆಯ ಮಲ್ಲ ದೇವರ್ನ ಭಕ್ತಿ ಯಾನ್ ದೇವರಿಗೆ ಒಂಜಿ ಪತ್ರ ಬರೆಪೆ ದೇಯ ಕೊರಿರ ಬಲ್ಲಿ ದೇವರ ಮನಸ್ಸಿತ್ತುಂಡ ಅದು ಪಡೆದು ಒಂಜಿ ಪತ್ರ ಬರೆಪೆಗೆ ದೇವರ ಪತ್ರ ದೇವರಿಗೆ ಪತ್ರ ಬಾದು ಒಂಜಿ ಪನಿ ಸಮಯಡು ಆಗ ಒಂಜಿ ಪನಿತ ದುಡ್ಡು ಕಡಪುಡು ದಯಬಂಡ ಈ ಪತ್ರ ತೂದು ಪೋಸ್ಟ್ ಮ್ಯಾನ್ಗಾಂಡು ಭಾರಿ ಕಷ್ಟಡಿಪ್ಪೆಂಬಿ ಭಾರಿ ಕಷ್ಟಡಿಪ್ಪೆ ಅಂಚಾದು ಯಾನೊಂದು ದುಡ್ಡು ಕಡಪುಂಡ ಆ ದೇವರಿಗೆ ಧನ್ಯವಾದ ಪನ್ನುವೆತ್ತ ದೇವರಿಗೆ ಧನ್ಯವಾದ ಪನ್ನುವ ಮೂಲಕ ಇಂಕ್ಲ ಧನ್ಯವಾದ ತಿಕ್ಕಲೆಕ ಮುಣತ್ತ ಪಂಡು ಒಂಜಿ ಮನಿ ಆಡ ಮಲ್ತೆ ದುಡ್ಡು ಮನಿ ಆಡ ಮಲ್ತೆಗೆ ಮನಿ ಆಡ ಮಲ್ತೆ ಒಂದು ಆದ 10 ದಿನ ಕೊಡು ಲೆಟರ್ ಬತ್ತನಿಗೆ ದೇವರಿಡ್ದು ದೇವರಿಗೆ ಕುಡಂಜಿ ಆ ಪತ್ರ ಪೋಸ್ಟ್ ಬ್ಯಾನ್ ತಿಕ್ಕಂಡು ಎಂಚ ಬರೆತ್ತೇವಂಡ ದೇವರೇ ಈರು ಎಲ್ಲೇ ಜನ ಈರ್ನ ಒಟ್ಟಿಗೆ ಕುಬೇರೆ ಉಳ್ಳಿ ಈರ್ನ ಆಸ್ಥಾನ ಉಂಟು ಲಕ್ಷಾಂತರ ರೂಪಾಯಿ ಕೊರಲಿ ಆಡ ಈರು ಕಡಪುಡ್ನಿ ಮನೆ ಆಡಿ 200 ರೂಪಾಯಿ ಮಾತ್ರ
ಆಂಡ ಇರಿ ಆತ ಕಡಪಡಿದಿಪ್ಪಾರೆ ಜಾಸ್ತಿ ಕಡಪಡಿತಾರೆ ಎಂಕ್ಲೆ ಬೋರ್ದು ಪೋಸ್ಟ್ ಬಂದ ಬಾಬಲ್ಲ ಕಲ್ವಿ ಆಯ್ ಅರ್ಧ ತಿಂದದೆ ಕಡಪುಡಿ ಆಯ್ ಮೇನ ಬೇಜಾರು ಬೋರ್ದ ಆಯ್ ಒಂಜಿ ಪೋಸ್ಟ್ ಮಲ್ತೀನಿ ಪಾಪ ಮನಿ ಆಡೆ ಮಲ್ತೀನಿ ಏರು ಪೋಸ್ಟ್ ಮ್ಯಾನ್ ಲಾಸ್ಟ್ ಕಲ್ವೇನೇ ಪೋಸ್ಟ್ ಮ್ಯಾನ್ ಆಯ್ನ ಒಂದು ಸನ್ನಿವೇಶ ಒಂದು ಆಪುಣಗಲ ಸರ್ತಿ ರಾಜಶೆಟ್ರೆ ಕರಿನ ಕಂಬಳಡಿ ಕಥೆಯನ್ನು ಪಂತೇನು ಅದು ಪಂಡ ಕೃತಜ್ಞತೆ ಇತ್ತ ಇಜ್ಜಾಂದ್ರ ದಾಂತಿನ ಮನುಷ್ಯರು ಪಂಪುಣ ಅಂದ್ ಕರೆಕ್ಟ್ ಇರ್ಲ ಬಂತಾರೆ ಎಲ್ಲ ಬಂತೆ ಅಂತ ಎಂಕ್ ಮುರಣಿ ಈ ಒಂದು ಎರು ಬುಡ್ಪೇರಿಗೆ ಮುರಣಿ ಪಣ್ಣ ವಿಷಯ ಪಂಟ್ರೆ ಉಂಡಿತ್ತೆ ಹಲೋ ಬೀಚ್ ಒಂಜಿ ಬರಾಗಾರಿ ಎನ್ನ ಜೀವಮಾನುಡು ಬಾರಿ ಒಂಜಿ ಕತೆ ಓದು ಜಾನ್ ಅಂಡ ಬೀಚಿನ ಪುಸ್ತಕ ತಿಕ್ಕಂಡ ಹೆಂಗೆ ಬಾರಿ ಇಷ್ಟ ఆయన పూర్ణ విరాముడ ఓ తెలికెను ఇడీ దిన తెలిపోడాపనంజని ప్రసంగలు ಕೆಲಮಾತ ಇಪ್ಪುಂಡು ಅಂಚಾದ ಬೀಚಿ ನನ್ನ ನೆನಪು ಏರು ಮಲ್ತಾರೆ ಬೀಚಿ ಬಣ್ಣ ಒಂಜಿ ಮಲ್ಲ ಜಿ.ಪಿ. ರಾಜರತ್ನಮ್ಮ ಜಿ.ಪಿ. ಬೀಚಿ ಅವ್ಯನಮ್ಮ ఆయన ಒಂಜಿ ಎಲ್ಲಿ ಎಲ್ಲ ಪ್ರಸಂಗಲಿ ನಾಯ ಪನ್ಪುನ ಬಾರಿ ಸೋಕುದ ಕೆಲಸತೆ ಅವು ನೆನಪಾನಗ ಪನೋಡಾಪುಂಡು ಒಂದು ಮಾತ ತಿಮ್ಮೆ ఆయన ಒಂದು ಹೀರೋ ಆ ಕತೆಟ್ಟು ತಿಮ್ಮೆ ಎಂದು ಒಂದು ಉದಾಹರಣೆ ತಿಮ್ಮನ ಹೀರೋ ఆయన ತಿಮ್ಮನ ಸುತ್ತಲ ಕತೆ ಬರೀಪುಂಡು ತಿಮ್ಮಗೆ ಒಂದು ಸರ್ತಿ ಮದ್ಮೆ ಹೊಡೆದು ಮನಸ್ಸಾಂಡಿಗೆ ತಿಮ್ಮಗ ಮದ್ಮೆ ಆಣು ಮದ್ಮೆಗೆ ದಿನ ದೀಯೆ ಮಾತ ಊರಿಡಿಕ ಪಂಡೆ ಪಂಡು ಹಾಗೆ ಒಂಜಿ ಮದ್ಮೆದ ಹಾಲ್ ఆయన ಬರೀ ಸ್ಟೈಲ್ ಉನ್ನತ ಪೋದು ಒಂಜಿ ಛತ್ರ ತಿರಿಕೆಗೆ ಮದ್ವೆ ಕಡೆ ಕೊಂಚ ಧರ್ಮ ಛತ್ರ ತಿಕ್ಕಣಿಕೆ ಐಟೊಂಜಿ ಇನಿ ಎನ್ನ ಮದ್ಮೆ ಅಂದು ಪಣದು ದಿನಾಂಕ ಮಲ್ತೆ ತಿಮ್ಮನ ಓಡಾಟಕ್ಕೆ ಉಂತರೆಜ್ಜಿ ನೆಲಟು ಉಂತುಜಿ ಜನಕ್ಕೆ ಪನ್ಪಣೆ ಆ ಮದುವೆ ಬರಬೇಕು ನಾನು ಮದುವೆ ಆಗ್ತೇನೆ ನೀವು ಬರಬೇಕು ಪಂಡು ಮಾತ ಪಣ್ದಾದು ಮದುವೆ ದಿನ ಮುಟ್ಟ ಬರ್ತದೆ ಛತ್ರಡು ಆ ಭಟ್ರೆಗೆಲ್ಲ ಪಂಡೇರು ಪೂಜೆದ ಭಟ್ರೆಗೆ ಮದುವೆ ಮಲ್ಪರೆ ಪುರೋಹಿತರು ಬಂಡರಿಗೆ ಮುಹೂರ್ತ ಹತ್ರ ಬರ್ತಾ ಇದೆ ಮಗ ಇದು ಮದುಮಗಳು ಇಲ್ಲಿ ಮದ್ಮಲೋಲು ಮದ್ಮಲನೇ ತೂತುಜಿ ಮದ್ಮಲ ಯಾರು ತೂತುಜಿ ಮದ್ಮದನೇ ಗೌಜಿ ಪೊನ್ನಿಯರು ತೂತುಜಿ ಛಾ ಪುರೋಹಿತರು ಹಿಡ್ದೇ ಬಿಟ್ರು ಯಾಕೆ ಪಂಪ ಸ್ಟೈಲ್ ಉಂಟು ಓಡಾಟ ತಿಮ್ಮಂದು ಪುರೋಹಿತರು ಕಡೆಗೆ ಹಿಡ್ದೇ ಬಿಟ್ರು ಹುಡುಗಿ ಕನ್ನೆ ಇಲ್ಲ ಅಂಡ ಮಿತ್ತು ಹೇಗೆ ವಿಜಯ ಪ್ರಸಾದ್ ನಿಲಯ ದಕ್ಕಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ನಂದಳಿಕೆ ದಕ್ಕಲು ಬಲ್ಲದ ಮಲ್ಲ ವಿಭಾಗದ ಸುರೋತ ಸೆಮಿಫೈನಲ್ ಸಾಲ್ದಿರ್ಲು ಪಡೂರು ಕರೆತ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರ್ಲು 15ನೇ ವರ್ಷದ ಮೂಡೂರು ಪಡೂರು ಜೋಡು ಕರೆ ಕಮಲಕೋಟಡು ಬಲ್ಲದ ಮಲ್ಲ ವಿಭಾಗಡು ಭಾಗವಹಿಸಾದ 13 ಜೊತೆ ಇರಲಿಡು ಸುರೋತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ ಕನ್ನೆ ಎಲ್ಲಯ್ಯ ಅಂತ ಕನ್ನೆ 11:57 12:49 ಕನ್ನೆ ಎಲ್ಲಯ್ಯ ಪಂಡಗ ಆಕಾಶತು ಹೇಗೆ ಕನ್ನೆ ಕುನ್ನ ತೋತಿನ ಲಾಸ್ಟ್ ತಿಮ್ಮೆ ಪಂಡೆಗೆ ಏನು ಗಡಿಬಿಡಿಲ್ಲ ಈ ಪ್ರಜಾಪ್ರಭುತ್ವ ವ್ಯವಸ್ಥೆ ಹೇಗೂ ಇದೆ ನೀವು ಯಾರನ್ನು ಹುಡುಗಿಯನ್ನು ನೋಡಿ ಮದುವೆ ಮಾಡಿಸ್ತೀನಿ ನಾನು ಒಪ್ತೇನೆ ಮಂಡೆಗೆ ಅಪ್ಪಗ ಹುಡುಕಾಡ್ನಾಗ ಒಂದು ಪೊಣ್ಣು ಮದುವೆ ಒಯ್ದ ಪೊಣ್ಣು ಆ ಪೊಣ್ಣನ್ನು ಒಪ್ಪಿಸೋದು ಹಾಲು 12:49 ಉಂಕುಟ್ಟಿ ಕೂಡ 11:57 ಉಂಕುಟ್ಟಿಯಲು ಮದ್ಮೆ ಇಲ್ಲಲೆ ಪೋದು ಪೊನ್ನಡ ಪಾತುರೆ ಪೊನ್ನ ಮಣಿಪುಣೆಜ್ಜಿ ಬೊಕ್ಕ ಗೊತ್ತಾಂಡಿಗೆ ಪೊನ್ನಗ ಬಾಯಿ ಬರ್ಪುಜಿ ಅಲ್ಲಿ ಬಾಯಿ ಉಂಕುಟ್ನೆ ಮಾತ್ರ ಪೊನ್ನಗ ಬಾಯಿ ಬರ್ ಮಂಡ ಬೆಚ್ಚಾನ್ ಬಾಯಿ ಬರ್ಪುಜಿ ಏತ್ತೆ ಪಾತ್ರೆಲ್ಲ ಬಾಯಿ ಬರ್ ಮಂಡ ಬೆಚ್ಚ ದಾನ ಮಲ್ಪೊಡತ್ತ ಪಂಡದು
ಬೀಚಿನ ಹೆಡ್ ಕ್ವಾರ್ಟರ್ಸ್ ಬಳ್ಳಾರಿ ಇಪ್ಪಲ ಕತೆ ಬರೆದು ಬಳ್ಳಾರಿನ ಕೇಂದ್ರವಾದ ಪಾತ್ರ ಬಳ್ಳಾರಿ ಮಲ್ಲ ಡಾಕ್ಟರ್ ಡೆಪೋಯಿಗೆ ಡಾಕ್ಟರ್ ಡೆಪೋಯಿಗೆ ಎನ್ನ ಮಗಲು ಎನ್ನ ಬುಡಿದೆ ಕೊಂಚ ಬಾಯಿ ಬರ್ಪೋಡು ಪಣದು ಕಡೆ ಕೊಂಚ ಡಾಕ್ಟರ್ ಬಂದ್ರೆ ಯಾರು ನಾನು ಮಾಡ್ತೇನೆ ಪಣದು ಆಪ್ರೇಷನ್ ಮಲ್ಪರಿಗೆ ಬಿಡಿದಿನ ಆಪ್ರೇಷನ್ ಮಲ್ತದು ಬಾರಿ ಕ್ಯೂರಾಸಿಟಿ ತೂಪೆ ಏಪ ಬುಡಿದಿ ಪಾತಿರವಳು ಆಸ್ಪತ್ರೆ ಬೆಡ್ಡಿಡೆ ಪಾತಿರ ಶುರು ಮಲ್ತಲ್ಗೆ ಬೆಡ್ಡಿಡ್ ಸಾತಿರಲಿ ಬೆಡ್ ಲಕ್ಕದ ಪಾತಿರಲಿ ಪಾತಿರಲಿ ಬಸಟ್ ಬನ್ನಾಗ ಪಾತಿರಲಿ ಇಲ್ಲ ಕುಲ್ಲರೆಜ್ಜಿ ಪಾತೆರನೇ ಇಲ್ಲ ಉಂತಾವ್ ಜಲ್ ಮೇಳ ತರ ಚಿಟ್ಟಿಡುವ ಏತ್ತ ಬಣ್ಣಕ್ಕೆ ಪಾತೆರನೆ ಒಂಜಿ ವಾರದಲ್ಲಿ ಈ ತಿಮ್ಮೆ ಪಿರ ಬಳ್ಳಾರಿ ಡಾಕ್ಟರ್ ಬತ್ತೆಗೆ ದಾನೆ ಏನು ನಿನ್ನ ಹೆಂಡತಿ ಹೌದು ಮಾತಾಡ್ತಲೇ ಖುಷಿಯಾಗಿದೆ ಆದರೆ ನಾನು ನಿಮ್ಮಲ್ಲಿ ಒಂದು ಪ್ರಾರ್ಥನೆ ನನ್ನ ಹೆಂಡತಿ ಮೊದಲಿದ್ದಾಗೆ ಮಾಡಿದ್ರೆ ನಾನು ದೊಡ್ಡ ಗೊತ್ತದಕ್ಕಲು ಪಂಡ ಪೊಟ್ಟಿ ಪಿರ ಪೊಟ್ಟಿ ಪಾತೆ ರಕ್ಷಿತ್ ಜೈರ್ಲು ಪಡೂರು ಕರೆಕ್ಟ್ಲ ತಯಾರಾಗುದಿಲ್ಲ. ಹಲೋ ಓ ಫೈನಲ್ ಪ್ರವೇಶ ಮಲ್ತ ನನ್ನ ನೊಂದಣಿಕೆ ಶ್ರೀಕಾಂತ್ ಭಟ್ರನ್ 2ನೇ ನಂಬರ್ ತೆರನ ಗಿಡ ಏನಾರು ಬಂಬ್ರಾಣ ಬೈಲು ಒಂದು ಚೆಟ್ರು ಈತ ತಡಾಯಿಂದ ಗೊತ್ತುಂಡ ನಮ್ಮ ರೈಕಲು ಬೀಚಿನ ಕತೆ ಪಣೊಂದಿತ್ತೀರಿ ಐನೇ ಯಾನೆ ಕಡೆ ಪಣೊಂದಿತ್ತಿ ರಬ್ಬರ್ ಬ್ಯಾಂಡ್ ಕತೆ ಬೀಚಿನ ಕತೆವು ಐನು ಪ್ರಾಣೇಶ್ವರ ಪಣೊಂದಿಪ್ಪುನು ಪುಂಜನೊಕ್ಲು ಹೆಚ್ಚು ವರ್ಷ ಬದುಕಲಿದ್ದ ಪನ್ನನಿ ಮೊದಲಿದ್ದಾಗೆ ಮಾಡಿದ್ರೆ ಪುಣ್ಯ ಇತ್ತು ಕಿರಿಕಿರಿ ತಡೆ ಇರ್ತೀವಿ ಇತ್ತೆ ಅದೊಟ್ಟು ಬಾಯಿ ಬರ್ಪಣೊಕ್ಲು ಕಣ್ಣ ಕುಲ್ಸ ಎರಡು ಪೂಜೆ ಇಡೀ ದಿನ ಪಾತಿರ್ನ ಇಂಚೆ ಇಪ್ಪು ಅವೊಂದು ಪರಿಸ್ಥಿತಿ ದಾಲ ಮಲ್ಪೆರಲ್ಲ ಆ ಪೂಜೆ ಅಂಚಾದ ಪುಂಜನೊಕ್ಲು ಹೆಚ್ಚು ವರ್ಷ ಬದುಕದೇ ಇருந்து ಪಣ್ಣಿ ಐದಕ್ಕೆ ಪೂರಕವಾದ ಪೊಂಜನೊಕ್ಲು ಜಾಸ್ತಿ ತೆಲ್ಪೇರು ಒಂಜಿ ಸಬೆಟ್ಟು ಬೋದು ಕುಲ್ಲೆ ಪೊಂಜನೊಕ್ಲು ಲೆಪ್ಪಿರೆ ಬರ ಇಲ್ಲಿ ಇಡವಲ್ಲ ಈ ನಿಕ್ಕ ಜಾಗಿ ಜನ ಮುಳ್ಕುಲ್ಗಂದು ರಡ್ಡು ಜನ ಮೂಜಿ ಕುರ್ಸು ರಡ್ಡು ಕುರ್ಸುಡು 3 ಜನ ಕುಲ್ವೇರು ಅವೇ ಆಂಜವು ಸಬೆಟ್ಟು ತುಲೆ ಒಂಜಿ ಕುರ್ಸುಡು ಕುಲ್ದು ಬೊಕ್ಕೊಂಜ ಕಿಂಚ ಕೈ ಪಾಡ್ದು ಏರ್ಲ ಬತ್ತು ನಲ್ತುವ ಮೋನೆಗೆ ಒಲ್ಲ ನೆಟ್ಟೆ ಕುಲ್ಲೇರು ಬರ್ಪಿನ ಅಂತ ಮುಗುಡ ಲೆಕ್ಕ ಕುಲ್ಲೊಂದ ಜನ್ಮೋಡ ಪಾತೆ ನುಲ್ಲಜ್ಜಿ ಇಲ್ಲಲ್ಲಿ ಪೋದು ಬೊಡಿದ್ದಲ್ಲ ಅಂದು ಆತನು ಈತೆ ಹರಿದಾಸೇರ ನಕಲು ಮತ್ತೆ ಹರಿಕತೆ ಬಣ್ಣ ಎನ್ನ ಆತಜಿ ಇರ್ನ ಹರಿದಾಸೇರನ ಉಂತವೈತೆ ಹರಿ ಅಪ್ಪಗ ಮನುಷ್ಯ ಪಾತೆರಡು ತೆಲಿಪೊಡು ಎತ್ತಲತ್ತು ಅಂಡ ತೆಲಿಕೆ ಮನುಷ್ಯನ ಜೀವನ ಎಡ್ಡೆ ಮಲ್ಪಡು ಒಂದು ಪನ್ಪುನು ಮುಗ್ದಿರ್ಲೆಕ್ಕ ಮೂಡಿರ್ಲೆಕ್ಕ ಇಡೀ ಪ್ರಪಂಚನೇ ಮೂರ್ಖಿ ಲೆಕ್ಕ ಒಂದು ಮನುಷ್ಯ ಉರ್ಲೇನ್ ಪಂಡ ಮೋನೆ ಬಾಪ ಒಂದು ಕುಳ್ಳಕಲು ನು ಮಾತ ದಾಯನ್ ಪಂಡ ಮನುಷ್ಯನ ಆರೋಗ್ಯ ಎಡ್ಡೆ ಎಂದು ಯಾನು ಕೆಲದಕ್ಲೆ ಪಂಪಿನಿಂದುಂಡು ಒಟ್ಟಾರೆ ಪಾತ್ರೆ ಏರಿಯವು ಒಂಜಿ ಕೆಲವುದಕ್ಲು ಮತ್ತೆ ಉಳ್ಳೇರು ಮಣಿ ಪೂಜೆ ರಕ್ಲೆಗೆ ಏನ್ ಪಂಡ್ರೆ ಉಂಡು ಬೇನ ದೊಂಡೆಡು ಚಾಲೆ ಪಟ್ಟು ಕಟ್ಟ ದಿಪ್ಪರೆ ಯಾರು ಒಂದು ದಯಮಾಡ ದಾಲ ಚಾಲು ಹೆಜ್ಜಾತೆವು ಅಲ್ಪ ಚಾಲಿ ನಾಡೊಂದಿಪ್ಪು ಸ್ವಲ್ಪ 15 ವರ್ಷದ ಜಾಗ ಉಂಟು ಬಂಟ್ವಾಳದ ಕಂಬಳದ ಸಭಾ ವೇದಿಕೆಡೆ ಗೌರವಾನ್ವಿತ ಜೋಕಿಮ್ ಡಿಸೋಜರ್ ಕಾರ್ಯಕ್ರಮದ ವೇದಿಕೆ ಜಿಲ್ಲಾ ಸೆಮಿಫೈನಲ್ ಸಾಲು ಗೌರವಪೂರ್ವಕವಾದ ಕಾರ್ಯಕ್ರಮದ ವೇದಿಕೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ್ 2ನೇ ನಂಬರ್ ತೆರಲೆಗ್ಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರೆಗ್ಲ ಮೂಡುಬಿದಿರೆ ಹೊಸಬೆಟ್ಟೆ ಏರಿ ಮಾರ್ಬರ್ಕೆ ಚಂದ್ರ ಸಾತ್ ಸುನಿಲ್ರನ 1ನೇ ನಂಬರ್ ತೆರಲೆಗ್ಲ ಸುರತ್ಕಲ್ ಪಂಚಾಯತ್ನ ಯೋಗೀಶ್ ಕರಿ ಪೂಜಾರೆಗ್ಲ ಪಡೂರು ಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಬೀಗೆ ಮೂಡೂರು ಕರೆ ಮಿಯಾರ್ ಬೋರ್ಕಟ್ಟೆಗೆ ಪಡೂರು ಕರೆ ಸುರತ್ಕಲ್ ಪಂಚಾಯತ್ನೆಗೆ ಮೂಡೂರು ಕರೆ ಮೂಡುಬಿದಿರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಏಗ್ ನಾಯರದ ಮಲ್ಲ ಇರೋ ಸಾಲದ ಬೇರೇಕೆ ಬಲ್ಲದ ಎಲ್ಲಿ ಇರೋ ಸೆಮಿಫೈನಲ್ಸ್ ದ ಸಾಲ್ ಹಲೋ ಓ ಎಕಡೆ ಮೊಬೈಲ್ ತಿಕ್ಕನು ಕೊಣೆಯಿರು ಕೊಣೆಯರ ಇತ್ತೆ ಒಂದು ಕೀ ತಿಕ್ಕದಂಡು ದಾಯ್ತದ ಬೈಕ್ ದನ ಸ್ಕೂಟರ್ ನಂಕದಾಯಿ ಏರ್ನ ದಕ್ಕದ ಬೋತುನ ಬರಡಿಡಿ ಒಂಜಿ ಈತಿಯಲ್ಲಿ ಕೀನ ಒಂಜಿ ಕಿಸೆಟ್ ಪಾಡುಂಡ್ರೆ ಅವೊಂದು ಬೈಕ್ ದಾಯಿ ಓ ದಾಯಿ ಬದುಕದಾಯಿ ಗೋಪಾಲಣ್ಣ ಪತ್ತುಂಡು ಗೋಪಾಲಣ್ಣ ಕೊಂಡೋಡು ಬೈಕ್ ಆರು ಬೈಕ್ ತುಂಬಂದೆ ಕೊಂಡೋಡತಿ ದೈ ಅರೆ ಬೈಕ್ ಬಿಡಿಯಾರ ಹೋಗ್ತಾನೆ ಆಯ್ಕೆ ಡ್ರೈವರ್ ಮಲ್ಪಾಡಿ ಉಮಲ್ಪೊಲಿ ಅವು ಕಾಸರಗೋಡು ಹಿರಿಯ ಪ್ರಾಥಮಿಕ ಶಾಲೆಡು ಎಂಕ್ ಯಾನ್ ಮಲ್ತಿನ ರೋಲ್ಗೂ ಐಟೊಂಜಿ MA ಒಂಜಿ ಡ್ರೈವರ್ ಅಂಚ ಕಾಸರಗೋಡು ಅವು ಸಿನಿಮಾದ ಶೂಟಿಂಗ್ ಏನು ಕತೆ ಬಂದ್ಪುನು ಅನಂತನಾಗ್ ನಡ್ತೊಂದು ಪೋನಾಗ ಯಾನು ಕೇಂದ್ರ ಅನಂತನಾಗ್ ದೂರ ಎಲ್ಲೇ ಹೋಗ್ತಾ ಇದೀರಿ ಸರ್ ನಾನು ಇಲ್ಲೇ BO ಆಫೀಸ್ಗೆ ಹೋಗ್ತಾ ಇದ್ದೀನಿ ನಮ್ಮ ಡ್ರೈವರ್ ಬಿಡ್ತಾನೆ ನಿಮ್ಮನ್ನು ಬಂಡೆ ಐಕೆ ಆ ಚಿತ್ರದ ಪಾತ್ರ ಅಂಚೆ ಉಂಡು ಆರು ಬಂದ್ಬಿಡಿ MA ಡ್ರೈವರ್ ಅಂಚೆ ಗೋಪಾಲಣ್ಣಗೆ ಡ್ರೈವರ್ ಇತ್ತು ಬೈಕ್ ಇರುವೈಲ್ ದೊಡ್ಡ ಗುತ್ತದಕ್ಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ನಾರಾವಿದಕ್ಲತೆ
ಅಂದು ಪಲಾಯ್ಡು ಉಂಟು ಬತ್ತೀರ ಗಂತಗೆ ಬರ್ತೀರಿ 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 ಬರ್ತೀರಿ. ರಾಜೀವಣ್ಣ ಓ ಯಾನ್ ಎಕಡೆ ಬಂದಿತ್ತೀರಿ ಒಂಜಿ ಅನುಮತಿ ದೆತ್ತೊಂದು ಹ್ಞೂ ಈರ್ನ ವೀಕ್ಷಕ ವಿವರಣೆಯನ್ನು ಇಲ್ಲಲ್ಲಿ ಲೈವ್ ತೂಪಣ ಚಿತ್ರ ಪೊರ್ತುಡು ಹ್ಞೂ ಒಂಜಿ ಕಂಬಳದ ಬಗ್ಗೆ ಒಂಜಿ ಕವನ ಬರೆದಿತ್ತೇನೆ. ಹ್ಞೂ ಅವೇನು ಈರ್ನ ಅನುಮತಿಗೆ ತಂದು ಯಾನು ಈ ವೇದಿಕೆ ಬಂದೊಂದುಲ್ಲೆತ್ತೆ ಪಣ್ಲೆಪ್ಪ ಕಂಬುಲ ನೆಕ್ ಕೃಷಿ ಮೂಲ ಭಕ್ತಿ ಪರಂಪರೆದ ಸುಗಿಪುಲ ಕಟ್ಟಿಯೇರು ಬಲಿಪುನ ಪೊರ್ಲ ಕಲ ರಡ್ಡು ಕರೆಟ್ ತೂಪಿ ಜನ ಬೆಂಬಲ ಒರಿದು ನಡಪಡು ನಮ್ಮ ತುಳುವೆರೆ ಕಂಬಲ ಎರು ಕಟ್ಟಿ ಯಜಮಾನಿಯರು ಎರು ಪತ್ತುನ ಬಿಡ್ಸೇರು ಕಂತು ನೀತಿಡು ಬುಡ್ಪಾಯರು ಅಲೆ ಬುಡಿಯರು ಪನ್ಪಿ ಉದ್ಘೋಷಕರು ಬಲಟ್ಟು ಪಾರುಣ ಜವನೇರು ಮಂಜೊಟ್ಟಿಡು ಲೆತ್ತು ಕಾತೇರು ಎರು ಪಾಲಕರು ಗೆಂದಿಲೆಪ್ಪು ತಿರಿಪಾಯರು ತೀರ್ಪು ಗಾರೆರು ಕಂಬುಲ ತೂಪುನ ಪ್ರೇಕ್ಷಕರು ಮೂಜನೆ ಕಣ್ಣು ಛಾಯಾ ಗ್ರಾಯಕರು ಕಂಬುಲಗ ಬಲ ಪತ್ತೂರುದ ಸಂಘಟಕರು ಬೊಲ್ಪು ಐಸಿರದ ರಚನೆಕಾರರು ಮನಸ್ಸು ದಿಂಜಿದ ಬೆನ್ಪುನ ಸ್ವಯಂ ಸೇವಕರು ಜಾತ್ರೆದ ಪೊರ್ಲು ಎರ್ಕಾಯಿ ವ್ಯಾಪಾರಸ್ಥರು ಒಟ್ಟು ಸೇರುನ ಕಂಬುಲ ನಮ್ಮ ತುಳುವೇರು ಮೋಕೆದೀದ ಬರ್ಪೇರು ಸರ್ವ ಬಿನ್ನೆರು ಸಾರನೀತಿನ ತಿರಿಪಾಯರು ತೀರ್ಪುಗಾರರು ಒಂದು ನಮ್ಮ ಕಂಬುಲ ನಮ್ಮ ಭಾರತೀಯರು. ರಾಜೀವಣ್ಣ ಒಂದು ಕವನ ಬರೋಡಂದ ಅದಕ್ಕೆ ಕಾರಣ ಈರಿನ ಆ ಕಮೆಂಟೇಟರ್ದ ಆ ಒಂಜಿ ಸ್ಫೂರ್ತಿ ಈ ಕವನನ ಕಂಬಳದ ಬಗ್ಗೆ ನಡ ಬರಪಾದನಿ ಎಂಕ ಅವ್ವತ್ತು ಖುಷಿ ಬೀಚಿನ ಇತ್ತೆ ಈತ ಕತೆ ಪಾತಿರ್ನಾಗ ನಮ್ಮ ವೇದಿಕೆ ಒಂದು ಎಲ್ಲೇ ಬೀಚ್ ಪುಟ್ಟುಂಡಿರ ತಂದು ಎಂಕ ಸಂತೋಷ. ಥ್ಯಾಂಕ್ ಯು ಸರ್. ರೈಕುಲು ಎಕಡೆ ಪಂಡಿರತ್ತ ಅಂದು ಸರ್ ಕಂಬಳದ ಈ ಪರಂಪರೆ ಮುಂದುವರಿ ಒಂದು ಪೋಡು ಐಕಿನ ಒಂದು 10 ಜನ ತಯಾರಾವೊಂದು ಪಂಪನ ಒಂದು ಮಲ್ಲ ಪಾತಿರ ಪಂಡಿರು ಇನಿ ಖಾಲಿ ಕಂಬಳದ ಕಮೆಂಟ್ರಿ ಒಂಜೆ ಎತ್ತು ಒಂಜಿ ಪಣೀತು ಈ ಕಂಬಳದ ಆಪೆದ ಮೇಕಿಬೋದು ಅವ್ಲು ದಾದ ಸಂಗತಿ ಉಂಡು ಯಕ್ಷಗಾನ ಇಪ್ಪರೆಯಾರು ಸಿನಿಮಾ ರಂಗ ಇಪ್ಪರೆಯಾರು ನಾಟಕ ರಂಗ ಇಪ್ಪರೆಯಾರು ಇಂಚ ಮಾತ ಒಂಜಿ ಚೂರು ಎಲ್ಲೆಲ್ಲೇ ಅನುಭವವನ್ನು ಪತ್ತೊಂದು ಜನಕುಲಿಗೆ ಪಟ್ಟುನಂಚಿನ ಕಾರ್ಯಕ್ರಮ ಆವಡು ಯಾನು ಏಪಲ ಒಂಜಿ ಪಾತಿರ ಪಂಡ್ರೆಗುಂಡು ಪಲ್ಸ್ ಪೋಲಿಯೋ ಕಾರ್ಯಕ್ರಮ ಅನಗ ಅವು ಹೆಚ್ಚಾದ ಆಯ್ತಾರ್ದಾನೆ ಆಪಿನಿ ಈ ಕೆಲದಕ್ಕಲಿಗೆ ಎಲ್ಲೇ ಜೋಕುಲು ಬಂದ್ಬಂದು ನೆನಪುಲ ಇಪ್ಪುಜಿ ಕಂಬಳಗೆ ಬತ್ತಿ ಬೋಕ ಅಂಚಾಕಲಿಗೆ ನೆನಪಲ್ಲಿ ಪೆರು ನೀನು ಪಲ್ಸ್ ಪೋಲಿಯೋ ದೋ ಬೂಂದ್ ಜಿಂದಗಿ ಕೀಲಿ ಅಮಿತಾಬ್ ಬಚ್ಚನ್ ಇಂಚ ಪಂಟೇರ ಅಂಚ ಆ ಪಲ್ಸ್ ಪೋಲಿಯೋದ ಕಾರ್ಯಕ್ರಮ ಪಂಪ ಒಂಜಿ ಕಡೆ ರಕ್ತದಾನ ಶಿಬಿರ ಪುಣ್ ಪಣ್ಣ ಇಲ್ಲ ಪಂಪ ಬುಡ್ಪೇರು ಅಪ್ಪ ರಕ್ತದಾನ ಬಿಡ್ಚ ರಕ್ತದಾನ ಇಪ್ಪಡು ದಯಮೂಲಕ ಗಮನಿಸಲಿ K19 MC 6327 ಈ ಒಂದು ಗಾಡಿ ನಂಬರ್ ಅಲ್ಪ ಮುಖ್ಯ ಅತಿಥಿಯನ್ನ ಒಂಜಿ ವಾಹನ ಅಡೆದೆ ಅದು ದಯಮೂಲ ತೈನ ದೆತ್ತು ಕೊರಡಲ್ಪಡ್ದು K19 MC 6327. ಹಲೋ ಓ ರಕ್ತದಾನ ಶಿಬಿರ ಅಂತ ಈರ್ನ ಕತೆ ಎಂಜಿನ ಈ ಶಿಬಿರ ಒಂದು ವಿಶೇಷ ಐತಡೆ ಈ ಶಿಬಿರ ಫೋಟೋ ಹಲೋ ಓ ದಾನೆ ಪ್ರಯತ್ನ ಬುಡಿಯಾರ್ಲಿ
ಕೊಡ್ತೀರಿ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೇರ್ಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ನಾರಾವಿ ರಕ್ಷಿತ್ ಜನರನೇರ್ಲು ಅಡ್ಡಪಲಾಯದ ಸೆಮಿಫೈನಲ್ದ ಸಾಲ್ದೇರ್ಲು ಮೂಡೂರು ಕರೆತ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೇರ್ಲು 12-13-13-35 ಫೈನಲ್ ಪ್ರವೇಶ ಮಲ್ದಿನ ಭಾಗವಹಿಸದ್ರ ಹೆಣ್ಮ ಜೊತೆಯರ್ಲಿ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೇರ್ಲು ಫೈನಲ್ ಪ್ರವೇಶ ಮಲ್ದಿನ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೇರ್ಲೇನು ಪಲಾಯ್ಡ್ ಮುಟ್ಟಿನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೇರು ಒಂಜಿ ಕ್ರಮ ಉಂಡು ಸುಧಣ್ಣ ಇರ್ಲೊಂಜಿ ಫೈನಲ್ಗೆ ಪ್ರವೇಶ ಮಲ್ಪನಾಗ ಅತ್ತನ ಒಂದಿನ ಎರಡನೇ ಬಹುಮಾನ ಪಡೆನಾಗ ಸೇರಿದನ ಸಭಿಕೆರು ಮಾತ್ರ ಪುರುಸೋತಿತ್ತು ಚಪ್ಪಾಳೆ ಬೊಟ್ಟುನ ಕ್ರಮ ಉಂಡು ಐನೊಂದು ಅನುಷ್ಠಾನ ಮಲ್ತಂಡ ಎಡ್ಡೆ ಇಜ್ಜಪ್ಪ ಅಕುಲಿ ಗೊತ್ತು ಜಾಣ ಪಾಪ ಐತೆ ಪಂಡಿ ಬಗ್ಗೆ ಜನ ಬೊಟ್ಟಿ ಇರ್ತುಲೆ ಕೈ ಬಟ್ಲೆ ಯಾನು ಪಣೊಂದಿಪ್ಪುನು ಇಡೀ ಕಂಬಳದ ಆಸ್ತಿ ಕಂಬಳದ ಪ್ರೇಕ್ಷಕರು ಖಂಡಿತ ಯಾಕಡೆ ಪುಲ್ಲೆ ಕಂಡ 7 ಹೆಣ್ಮ ಗಂಟೆಗೆ ನೆಟ್ಟಿ ಏರಾಣಲ್ಲ ಕುಲ್ಲುವ ಸಾಧ್ಯ ಒಂಜಿ ನರಮಾಣಿ ತುಜಿ ಮುಲ್ಪ ಒಂಜಿ ನರಮಾಣಿ ತುಜಿ ಏಯ್ ಅಂಚ ಒಂಜಿ ನರಮಣಿ ಒಂಜಿ ನರಮಣಿ ತುಜಿ ಅಂಚ ಮಣ್ಣೆ ಎತ್ತೀರಿ ಈತ ಜನ ಉಲ್ಲಿರ್ತುಲೆ ಮುಕುಲು ಕಂಬಳದ ಆಸ್ತಿ ಕಂಬಳ ನೀ ಉಂತನಕ ಕಂಬಳ ಒರಿದು ನನ್ನ ಪಂಡ ಹೋರಾಟ ಮಲ್ತನಕುಲು ಮಸ್ತ್ ಜನ ಅಂಡ ಹೋರಾಟ ಇಜ್ಜಂದೆ ಇಲ್ಲಲೇ ಕುಲೊಂದು ಅಕುಲು ನಮ್ಮನ ದೈವ ದೇವರೇ ಕೈ ಮುಗಿದು ಕಂಬಳ ಒರಿಯೋಡೊಂದು ಪ್ರಾರ್ಥನೆ ಮಲ್ತನಕುಲು ಈ ಕಂಬಳಾಭಿಮಾನಿ ಪ್ರೇಕ್ಷಕರು ಅತ್ತ ಆ ಪ್ರಾರ್ಥನೆ ಮಾತ್ರ ಒಂಜಿ ಕಡಿಟ್ ಒಟ್ಟುಗಾನಗ ಅವಳೊಂಜಿ ಶಕ್ತಿ ವೃದ್ಧಿ ಆಪಣೊಂದು ಪಂಪಿನಿ ಜನ ದೇವಸ್ಥಾನಕ್ಕೆ ಪೋಪುನು 15 ವರ್ಷದ ಬಂಟ್ವಾಳ ಕಂಬಳದ ಸಭಾ ವೇದಿಕೆಡೆ ಬಜಗೋಳಿ ಶಂಕರ್ ಹುಳಲಿ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಗೌರವಾನ್ವಿತ ನಿರ್ದೇಶಕರು ನಕ್ರೆ ಮಂಜು ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರ ಆಯ್ನ ಚಿತ್ತನ ಗೌರವಾನ್ವಿತ ಲಕ್ಷ್ಮೀಶ್ವರ ಶೆಟ್ಟರ್ ಕಾರ್ಯಕ್ರಮದ ವೇದಿಕೆ ಉಳ್ಳೇರು ಅರೇನೆ ಗೌರವಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಲಕ್ಷ್ಮೀಶ್ವರ ಶೆಟ್ಟರಿಗೆ 15 ವರ್ಷದ ಬಂಟ್ವಾಳ ಕಂಬಳದ ಕೂಟಗೂ ಪ್ರೀತಿದ ಸ್ವಾಗತ ಸುಸ್ವಾಗತ ನಕ್ರೆ ಕೊರ್ಪಲ್ಕಟ್ಟೆ ದಕ್ಕಲು ಪಡೂರು ಕರೆಟ್ಲ ನಾರಿಯ ಗುತ್ತು ಕುವೆತ್ತು ಬೈಲ್ ದಕ್ಕಲು ಮೂಡೂರು ಕರೆಟ್ಲ ಉಳ್ಳೇರು ನೇತ ಬೆರಿಗೆ ಬಲ್ಲದ ಮಲ್ಲ ಸಾಲು ಬತ್ತೆರಕಲು ಕೊಳಕ್ಕೆ ದಕ್ಕಲ ನಂದಳಿಕೆ ದಕ್ಕಲ ಬರಡು ಕರೆ ತೊಳೈ ಈ ಸಾಲ ಐದು ಸತ್ತಿಗೆ ಬರ್ಪೆ ಬಂತೀರಿ ಬಂಟ್ವಾಳ ಕಂಬಳದ ಯಶಸ್ವಿಗೆ ಕಾರಣೀಕರ್ತರಿಡುವರಿ ಶ್ರೀ ಬ್ರಹ್ಮಣತರೈಕೊಂಡ ಪ್ರತಿ ಒಂದು ಕಾರ್ಯಕ್ರಮಗಳ ಸಹಕಾರ ಮಲ್ತೊಂದು ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರೊಂದಿಪ್ಪನಾರು ಗೌರವಾನ್ವಿತ ಧೀರಜ್ ನಾಯ್ಕ್ ಅರೆನ ಪರವಾದ ಈ ಕಂಬಳ ಕೂಟಗೂ ಆಗಮಿಸಿದ್ದೀರಿ ಗೌರವಾನ್ವಿತ ಇಬ್ಯಕ್ಕ ಇಂಬೇರಿ ಅರೆನ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಹಲೋ ಭಕ್ತಿರ್ ಮಾತ ದೈವ ಸಾನ್ನಿಧ್ಯಪು ದೇವಸ್ಥಾನ ಇಪ್ಪು ಅಡಿಗೆ ದಾಯಪೋದು ಕೈ ಮುಗಿಯೋಡು ಒಂದು ಜನ ಪಂಡ್ರೆ ಉಂಡು ದೇವರ ಮಾತ ದಿಗಿಡ್ಲೋ ಮೂಲ ಕೈ ಮುಗಿಂಡ ಆಪೂಜ ಅಂತ ಇಲ್ಲಿ ಪುನಃ ಕತ್ತೆಟ್ಟೆ ಪುರ ಅಜ್ಜನ ಇತ್ತಾನೆ ಐತನು ದೇವರು ಎಲ್ಲಿದ್ದಾನೆ ಪರಮಾತ್ಮ ನೀನು ಎಲ್ಲಿದ್ದೀಯಾ ಅಲ್ಲಿ ದೇವರಿದ್ದಾನೆ ಎಂದಿತ್ತಿನು ಆಂಡ ಒಂದು ಶಕ್ತಿ ಉಂಡಾಪನ ಕೇಂದ್ರ ಒಂದು ಕೆಂಡ ಒಂದು ದೇವಸ್ಥಾನನ ಅತ್ತಂಡ ದೈವಸ್ಥಾನ ಅಲ್ಪ ಜಾಗೇಡು ಅವು ದಾಯಗೆಂದು ಪಂಡ ಒಂಜಾತು ಜನ ಭಕ್ತಾದಿಲ್ಪೋದು ಅಲ್ಪ ಪ್ರಾರ್ಥನೆ ಮಲ್ಪೇರು ಆ ಪ್ರಾರ್ಥನೆ ಮಲ್ತಿನೇತ ಮುಖಾಂತರ ಈ ಪ್ರಕೃತಿ ರೀತಿನ ಶಕ್ತಿಲು ಮಾತ ಅನುಗ್ರಹ ಮಲ್ಪುವ ಅಂದ್ ಲೆಕ್ಕಾಚಾರವು ಜಾತ್ರೆಗೆ ಜನ ಜಾಸ್ತಿ ದಾಯಪೋಡು ಬಾಕಿ ದಿನ ಜನ ಸೇರುಜಿ ಜಾತ್ರೆ ದಪ್ಪಗ ದೇವಿಯರು ಪಿದಾಯ್ದ ಅಂಗಣ ಬತ್ತು ದೇವರನ್ನ ಬಲಿ ಹಾಪುಂಡು ಆ ಪಿದಾಯ್ಡ್ ಮಾತ ಬಲಿಗಲ್ಲು ಮಾತ ಉಲ್ಲತೆ ಅವು ದೇವಸ್ಥಾನದ ರಕ್ಷಣೆಗೆ ಇಪ್ಪುನು ಅಂದ್ ಲೆಕ್ಕ ವರ್ಷಕ್ಕೊರ ದೇವರು ಬತ್ತಕಲ್ಲ ಮಾತ ಯೋಗಕ್ಷೇಮ ಕೇಳೊಂದು ಪೋಪೇರು ಅಂತ ಪಣ್ಪುನಕ್ ದೇವರು ಪಿದಾಯಿ ಬರ್ಪೇರು ನನ್ನ ಒಂಜಿ ಆ ಪೊರ್ತುಡು ಸಂತೋಷಡು ಇಪ್ಪುವೇರು ಎಂದು ಖುಷಿಟ್ ಇಪ್ಪುವೇರು ಅಪ್ಪಗ ಇಷ್ಟಾರ್ಥ ಈಡೇರು ಪಣ್ಪುನಕ್ ಜಾತ್ರೆದ ಪೊರ್ತುಡು ದೇವಸ್ಥಾನಕ್ಕೆ ಬೋದು ದೇವರಿಗೆ ಅಡ್ಡ ಬೋದು ಕೈ ಮುಗಿದು ಬರ್ಪುನು ಕೊಳಕ್ಕೆ ದಕ್ಕಲ್ಲ ನಂದಲಿಕೆ ದಕ್ಕಲ್ಲ ಬರಡು ದೇವಸ್ಥಾನ ಕರೆಕ್ಟ್ ಬತ್ತನ ದೇವಸ್ಥಾನ ಬತ್ತಲಾಗ
ಅಂಚ ಓ ಮುರಣಿ ಒಲವಂಜಿ ಮಾತು ತುಯ್ಯ ನಮ್ಮ ಹಾಂ ದೇವಸ್ಥಾನಕ್ಕೆ ಪೋಪುನಕ್ಕೆಲ್ಲ ಒಂದು ಶಿಷ್ಟಾಚಾರಗಳು ಬಕ್ಕೊಂಜಿ ಮಾತು ಉಲ್ಲ ಅಂಚಿನ ಭಾವನೆ ನಮ್ಮ ಅಡೆ ಪೋಡು ಹಾಂ ಅಂಚೆ ಇತ್ತಂಡ ದೇವಸ್ಥಾನ ಇಡ್ಬೋದು ಕೈ ಮುಗಿದು ಒಂಜಿ ಗೆಲ್ಗೆ ಬರ್ತದೆ ಹುಲ್ಲು ಅತ್ತೆ ನಮ್ಮ ಅದು ದಾಯವು ಹಾಂ ಹೌದೈ ಗೊತ್ತುಂಡ ಇರಿ ಈಗ ಗೊತ್ತಿಜಿ ಹಾಂ ಎಲ್ಲ ಕುಳ್ಳುಬೆ ಮಾತೆಲ್ಲ ಕುಲ್ಲು ಇರ್ಲ ಕುಲ್ಲಿನಿ ಅಜ್ಜ ನಿಜವಾದಲ್ಲ ಆಯ್ತಾ ಅರ್ಥ ಎಂಜಿನ ಕೇಂಡ ದೇವರನ್ನ ಗರ್ಭಗುಡಿತ ಎದುರು ನಮ್ಮ ಪ್ರಾರ್ಥನೆ ಮಲ್ಪಗೆ ನಮ್ಮ ಅಭಿಷ್ಟೇನ ದೇವರಡ ಕೇಳುವ ದೇವರೇ ಇಂಚ ಮಾತೆನ್ನ ಪರಿಸ್ಥಿತಿ ಉಂಡು ಯಾಕಂದ್ರೆ ಟ್ರೈಕುಲೊಂಜಿ ಕತೆ ಬಂಡ್ಲೆಕ್ಕ ಬಾರಿ ಸಮಸ್ಯೆ ಉಳ್ಳ ಪರಿಹಾರ ಮಲ್ಪಲೇನು ಅಂಚ ಪ್ರಾರ್ಥನೆ ಮಲ್ತದ ತೀರ್ಥ ಪ್ರಸಾದಕ್ಕೆ ತೊಂದು ಬತ್ತು ಒಂಜಿ ಗಲಿಗೆ ದಾಯ ಕುಲ್ಲುಡು ಪಂಡ ನಮ್ಮ ದೇವರಡ ಕೇಂದ ಕೊರ್ಪೆನ್ನವರು ಕೊರಾಡು ಕುಲ್ಲುನಿಗೆ ಓ ಅಜ್ಜನ ಹಾ ಓ ಏನು ಜಾಸ್ತಿ ಗುಳ್ಳುವೆ ಅತ್ತು ಜಾಸ್ತಿ ಕುಲ್ಲುನ ಕೊರ್ಪಜೇರವು ಜಾಸ್ತಿ ನಮ್ಮೆ ಅರ್ಗಂಟದೆ ಎಮ್ಮೆಗೆ ದಾಲ ಉಡ್ಚಿಕೊಂಡು ಬೇರು ಅಜ್ಜ ಒಂಜಿ ಗಳಿಗೆ ಕುಲ್ಲುಡು ಬರೋಡು ಹಾಂ ಅಪ್ಪಗೆಲ್ಲ ಕೋರ್ಜೇರ್ಡ ನನನ್ ಸರ್ತಿ ಪೋಪರತಿ ಅಪ್ಪಗೆಲ್ಲ ಅವನೇ ಮಲ್ಪೊಡಿರು ಅಪ್ಪಗ ದೇವರಿಗೆ ಎಂಚ ಅವಳು ಪಂಡ ಇಂಬೆ ಈತಿ ನಿಷ್ಠೆಡ್ ಉರ್ಲಿ ಈತ ಕ್ರಮಟ್ ಉರ್ಲಿ ಇಂಬೆಗ್ ದಾನೆಂಡ್ಲ ಕೊರೋಡು ಒಂದು ದೇವರಿಗೆ ಮನಸ್ಸು ತೋಜು ಒಂದು ಪಂಡ ಕಲ್ಪನೆ ನಮ್ಮ ಕೇಂಡ ಗುಡಿಯರ್ನೆ ಅವು ಓ ಅಂಚಿ ತಿರ್ಗದ್ ಬಿಟ್ರೆ ಅಪ್ಪನ ಇರ್ಲೇನು ಆಪುಜಿ ಅವು ಏನು ತಿರ್ಗಿನೆ ತಿರ್ಗಿನ ತೀರ್ ಬಂಡರ್ ಬುಡ್ರಿಗೆ ಬರ್ಪೇರಿತ್ತೆ ಅಂತ ಹತ್ತು ಬತ್ತನಂಚನೆ ಅದು ಉದ್ದ ಇರಪಣ್ಣಾಗ ಉದ್ದ ಉಂಟು ಎಕಡೆ ಚೈರ್ ಪಿರದಿಯರೆ ಬಂದಿತ್ತೆ ಅದನ್ನು ಕುಡೇರ ಎನ್ಕೊಂಡು ಎದುರು ದಿನ ಚೈರ್ ಅಂತ ಪಿರದಿಲ್ಲ ಸ್ವಲ್ಪ ಕೊಡ್ತಾರೆ ನಕ್ಕರೆ ಕೊರಪಲ್ ಕಟ್ಟೆದಕ್ಕಲು ಪಡೂರು ಕರೆಕ್ಟ್ ಮೂಡೂರು ಕರೆಕ್ಟ್ ನಾರ್ಯ ಗೊತ್ತು ಕುವೆತ್ತ ಬೈಲು ಏ ಅಡ್ಡಪಲ ಇದ ನನ್ನ ಸೆಮಿಫೈನಲ್ ಸಾಲ್ದೇರ್ಲು ಪಡೂರು ಕರೆತ ನಕ್ರೆ ಕೊರಪಲ್ಕಟ್ಟೆ ಲವಿನಾ ಅಲ್ಮೇಡಿರ್ನೆಲ್ಲು 15ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕುಟ್ಟೋಡು ಭಾಗವಹಿಸೋದನ್ನ ಅಡ್ಡಪಲಾಯದ ವಿಭಾಗದ ಹೆಣ್ಮ ಜೊತೆ ಇರಲಿಡೆ ನಲು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಕೈ ಚಪ್ಪಳ ತಟ್ಟರೆ ಪಂತೇರು ಮಾರತನ 12:55 12:67 ಫೈನಲ್ ಪ್ರವೇಶ ಮಲ್ದಿರ ನಕ್ರೆ ಕೊರಪಲ್ಕಟ್ಟೆ ಲವಿನಾ ಡಿ ಅಲ್ಮೇಡಿರ್ನ ಎರ್ಲಿನ ಗಿಡ ಏನಾರೆ ಭಟ್ಕಳ ಪಾಂಡು ಮೆರೆಗಲ ಚಪ್ಪಾಳೆ ಬಿಟ್ಟು ಕ್ರಮಾಂಚ ಉಂಡು ಅನ್ನ ಚಪ್ಪಾಳೆ ಗುಂಜಿ ದಾಕ್ಷಿಣ್ಯ ಮಲ್ಪೊಡ್ಚು ಏರು ಚಪ್ಪಾಳೆ ಬಿಟ್ರೆ ದಾಕ್ಷಿಣ್ಯ ಮಲ್ಪೋರ ಐದು ಬುಕ್ಕ ಏನ್ ಬುಜಿ ಎಂಚಿನ ಅಂದಕ್ಕೇನು ಉಂಡಿಗಳು ಬಳ್ಳದ ಮಲ್ಲಕಲ ಸಾಲು 15ನೇ ವರ್ಷದ ಬಂಟ್ವಾಳ ಕಮಲದ ಸಭಾ ವೇದಿಕೆಡೆ ಕಾರ್ಯಕ್ರಮ ವಿಶೇಷವಾದ ಗೌರವ ಮಲ್ತೊಂದು ಬಂಟ್ವಾಳ ಕಮಲದ ಯಶಸ್ವಿದ ಪಿರವಡು ದಿನನಿತ್ಯ ಈ ಕಂಬಳ ರೀತಿ ಮೆರುಗು ಮಲ್ಪಡ ಆಲೋಚನೆ ಮಲ್ತಿದ್ದಾರೆ ಕಂಬಳ ಕೂಟದ ಅಧ್ಯಕ್ಷರು ಸನ್ಮಾನ್ಯ ಪಿಯೂಷ್ ರೋಡ್ರಿಗಸ್ ಅರೇನ ವಿಶೇಷವಾದ ಕಾಳಜಿ ವಹಿಸೊಂದು ಪ್ರತಿನಿತ್ಯ ಕಂಬಳ ಬೋಪಣ ಅರೆಗೆ ಧೈರ್ಯ ಸ್ಫೂರ್ತಿನ ಕೊರ್ಪನಾರು ಅರ್ನ ಧರ್ಮ ಪತ್ನಿ ಶ್ರೀಮತಿ ಲವೀನಾ ಶಾಂತಿ ರೋಡ್ರಿಗಸ್ ಅರೇನೆ 15ನೇ ವರ್ಷದ ಕಂಬಳ ಕೂಟದ ಈ ವೇದಿಕೆಡೆ ಈ ಪೊರ್ತುಡು ಬಹಳ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲ ಮೇಡಮ್ ಇರೇನೆ ಈ 15ನೇ ವರ್ಷದ ಬಂಟ್ವಾಳದ ಕಂಬಳ ವೇದಿಕೆಡೆ ನಮ್ಮೊಟ್ಟಿಗೂ ಶ್ರೀಮತಿ ಲವೀನಾ ಶಾಂತಿ ರೋಡ್ರಿಗಸ್
ಉಪಸ್ಥಿತರುಳ್ಳೇರು ಅರೇನು ಗುತ್ತದ ಗುರುಕಾರರು ಬೆಳ್ಳಿಪಾಡಿ ಶ್ರೀ ರಮಣತರೈ ಕುಲ ಪರವಾದ ಸಮಿತಿದ ಕಾರ್ಯಾಧ್ಯಕ್ಷರು ಸನ್ಮಾನ್ಯ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆ ಇಂಬರ ಪರವಾದ ಸಂಚಾಲಕರ ಬಲುಡುಗುತ್ತ ಪದ್ಮಶೇಖರ ಜೈನರ ಪರವಾದ ಸಮಿತಿದ ಸರ್ವ ಪದಾಧಿಕಾರಿ ಸಮಿತಿದ ಸದಸ್ಯರ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ಅತತ್ತು ಮೂಲು ವೇದಿಕೆಗೆ ಇರಡತ್ತು ಅವು ಲವಿನಾ ಶಾಂತಿ ಡಿಸೋದ ಉಳ್ಳರಿ ದಾರ ಒಂದು ಟೀಚರ್ ಆದ ಒಂದು ಕನಿಷ್ಠ ಒಂದು ಆಜಿ ಪೀರಿಯಡ್ ಕ್ಲಾಸ್ ಪಾಠ ಮಲ್ಪೇರು ಅಂಡ ಇಲ್ಲಡ ಪಿ ಯು ಸಿ ದಾಲ ಮಣಿಪಿಜೇರು ಒಂದೊಂದು ಸ್ವಾರಸ್ಯ ತಂದು ದಾಯ ಪಂಡ ಒಂಜಿ ಪುರುಷನ ಸಾಧನೆದ ಪಿರವಡು ಒಂಜಿ ಸ್ತ್ರೀ ಉಲ್ಲಲನ್ ಪಣ್ಪುನಕ್ಕೆ ಲವಿನಾರ್ ಒಂಜಿ ಕಾರಣ ಆದಿಪ್ಪಿರಂದು ಯಾನು ಎನ್ನೋನು ಇಪ್ಪಡ ದೇವರು ಎಡ್ಡೆ ಮಲ್ಪಡು ನನಾಥ ಕಾಲ ಪೊರ್ಲುಡು ಕಣ್ಣನ್ನು ಬುಡಿದ ಅದು ಬದುಕಲಿ ಒಂದು 78 ವರ್ಷದ ಆಚರಣೆ ಮಲ್ಪಲೆ ಎಂಕಲೆಲ್ಲ ಲೆಪ್ಪುಲಿ ಲೆಪ್ಪಲೆ. ಹಲೋ ಓ ಅಡ್ಡಪಲ ಇದು ಭಾಗಡು ಎಡಮ ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದ ಫೈನಲ್ ದ ಕರೆದೆ ಪೆರೆ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರಲ್ಲ ನಕ್ರೆ ಕೊರಪಲ್ ಕಟ್ಟೆ ಲವಿನಾ ಡಿ ಅಲ್ಮೇಡ್ ಇರಲ್ಲ ಇದಿದ್ ಬರುಡು ಓ ಕರೆದಾನೆ ಖಾಲಿ ಇರ್ಲು ಬರಡೋತಾ ಐಕೆ ಕೇಳಿದ ಎರ್ಲು ದಾನೆ ಬೈ ಜಂದ್ ಇರ್ಲು ಬರೋದಿಲ್ಲದವ್ರ ಕರೆ ಖಾಲಿ ಅಂದ್ ಎರ್ಲು ದಾನೆ ಬೈ ಜಂದ್ ಬತ್ತೇರು ನಂದಲಿಕೆದಕ್ಲು ಬರೋದಿಲ್ಲ ಅಂತ ಕೈ ರಡ್ಡು ಬಾಲ್ದಕ್ಲ ಬತ್ತೇರು ಬತ್ತೀರಾ ಬತ್ತೇರು ಈ ಅಡ್ಡ ಬಲದಕ್ಕೂ ಇತ್ತು ಬೇಗ ಬಿಡು ನಕಲ ಎಲ್ಲ ಗೊತ್ತಿದ್ದೀಜು ಮಧ್ಯಾಹ್ನ 1 ಗಂಟೆಗೆ ಫೈನಲ್ ದೇರು ಜಪ್ಪಡದು ಫಂತಾರತ್ತ ಅಂದ ಅಂದ ಮಾತ ಇರಲಿ ನಕ್ಲಿಗಿಲ್ಲ ಯಾನು ಇತ್ತೆಲ್ಲ ಒಂದು ನೆನಪು ಮಲ್ಪಡು ಕೊಳಚೂರು ಕೊಂಡರು ಸುಕುಮಾರ್ ಶೆಟ್ರು ಈ ಕಂಬಳದ ವ್ಯವಸ್ಥೆಗೆ ಈ ಕಂಬಳಕ್ಕೆ ಪೂರಕವಾದ ಮುಲ್ತ ವ್ಯವಸ್ಥೆಗೋಸ್ಕರ ರಡ್ಡು ದಿನಕ್ಕೂ ದುಂಬು ಈ ಕಂಬಳದ ಬತ್ತು ಮುಲ್ತ ವ್ಯವಸ್ಥೆಯನ್ನು ಮಾತ್ರ ಅವರ ವೀಕ್ಷಣೆ ಮಲ್ತದೆ ರಮಾನಾಥ ರೈಕಲ್ನ ಕಂಬಳಡು ಓಲ ತೊಂದರೆ ಯಾರು ಬಲ್ಲಿ ಇನ್ ಪಣ್ಪಣ ದೃಷ್ಟಿ ಇಡಮುಟ್ಟ ಬತ್ತು ಈ ಕಂಬಳದ ವ್ಯವಸ್ಥೆಗೆ ಮಲ್ತು ಪೂರಕವಾದ ವ್ಯವಸ್ಥೆ ಮಲ್ತು ಬೋತೇರು ಕೋಡೆಲ್ಲ ಬತ್ತದ ಮಾತಾ ಇರಲಿ ನಕ್ಲೆಲ್ಲ ಒಂಜಿ ವಿಶೇಷ ಸಭೆ ತುರ್ತು ಸಭೆಲಿ ಎತ್ತದೆ ಈ ಕಂಬಳ ನಿಕ್ಲು ಮಾತ್ರ ಒಂಜಿ ಪೊರ್ಲುಡು ಪಾಲ್ಪಡಿದ ಕಂಬಳನ ಯಶಸ್ವಿ ಮಲ್ಪಡೋದು ಮಂತ್ ಮಾತಾ ಇರಲಿನ ಯಜಮಾನರ ವಿನಂತಿ ಮಲ್ತೊಂದೇರು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರು ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರಲ ಸಭೆಟ್ ಉಪಸ್ಥಿತಿ ಇತ್ತೇರು ಮಾತಾ ಇರಲಿನ ಯಜಮಾನರು ಒಂಜಿ ಪೊರ್ಲದ ಸಹಕಾರ ಕೊಡ್ತೇರು ಒಂಜಿ ನಮ್ಮ ನೆನಪು ಮಲ್ಪಡ್ದಾಯ ಗೊತ್ತುಂಡ ಕಂಬಳ ನಮ್ಮ ಏಪಲ ಪಣೊಂದು ಇಪ್ಪ 24 ಗಂಟೆ ಬುಡ್ಚಪ್ಪ ಒಂಜಿ 4 ಗಂಟೆ ಹೆಚ್ಚ ಸೇರ್ಸಗ 20 ಗಂಟೆ ಡಾಂಡ್ಲ ಕಂಬಳ ಮುಗಿಯೋಡು ದಾಯಗಿಂದು ಪಂಡ ಎರ್ಲಿನ ಆರೋಗ್ಯ ದೃಷ್ಟಿಯಿಂದ ನಮ್ಮ ನನದ ಈ ದೊಂಬುದ ಪರಿಸ್ಥಿತಿ ಇಡು ನನದ ಎರ್ಲಿನ ಸ್ಪೀಡ್ ಕಮ್ಮಿ ಆವೊಂದು ಪೋಪುಂಡು ದೊಂಬು ಜಾಸ್ತಿ ಆಯ್ಲೆಕ್ಕನೆ ಅಪ್ಪಗ ಐಕ್ಯ ಪೂರಕವಾದ ಎರ್ಲೆಗೆ ದೊಂಬ ಒಂದಿರಕ್ಕೆ ಮನದಾನಿ ಕಾಂಡ 10-11 ಗಂಟೆ ಕಂಬಳ ಮುಗಿಪುನಂಚ ಮಾತ ಎರ್ಲಿನ ಕುಲ್ಲ ಒಂದು ಸಹಕಾರ ಮಲ್ತಂಡ ಎರ್ಲಿನ ಆರೋಗ್ಯಲ ಪೊರ್ಲುಡು ಒರಿ ಉಂಡು ಮಾತೆರ್ನ ಆರೋಗ್ಯಲ ಒಂದು ಎಡ್ಡೆಡಿ ಪುಣ್ ಒಂದು ಪಣ್ಪುನು ಸಾರ್ವಜನಿಕವಾದ ನಿಘಂಟಾಯಿನ ಒಂದು ಸಂಗತಿ ఆయన మాతేర్ల ప్రామాణికవాద అనుష్ఠానం కొనతుండ కంబళ ಬೇಗ ಮುಗಿಪೆರಗಿದಾಲ ಸಮಸ್ಯೆನೇ ಇಜ್ಜಿ ಐಕ್ಯ ಪನೊಳಿ ಆರೋಗ್ಯಕರವಾದ ಕಂಬಳ ಅಂತ ಬಂಟ್ವಾಳ ಕಂಬಳದ ಈ ಸಭಾ ವೇದಿಕೆದ ಈ ಪೊರ್ತುಡು ಕಾರ್ಯಕ್ರಮದ ವೇದಿಕೆದ ಮತ್ತರ್ಮೆಡುಲ್ಲೇರು ಲವಿನಾ ಶಾಂತಿ ರೋಡ್ರಿಗೆ ಸೇರಿನ ಒಟ್ಟುಗು ಈ ಕಾರ್ಯಕ್ರಮದ ಒಟ್ಟುಗು ಈ ಕಾರ್ಯಕ್ರಮದ ವೀಕ್ಷಣೆ ಮಾಡ್ತೊಂದುಲ್ಲೇರು ಶ್ರೀಮತಿ ವೀರಾ ರೋಡ್ರಿಗಸ್ ಅವರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತ ಮಾಡ್ತೊಂದುಲ್ಲ. ಸುಧಾಕರ್ ಶೆಟ್ರು ಪೋಯರ ರಾಜೋಣ ಸುಧಾಕರ್ ಶೆಟ್ರು ಪೋಯರ ದೂರ ಪಡೀತು ಬೇಗ ಪೋಪೆ ಬಣದಿತ್ತೇರು ಇರಗೆ ದಾಯ ಯಾರನ್ನ ಸಮಸ್ಯೆದಲ್ಲಿ ಜಗಳ ಒಟ್ಟಿಗೆ ಇತ್ತತ್ತೆ ನಿಖಲ್ ಒಟ್ಟಿಗೆ ಉಂಡ ಏತು ಸಮ ಇತಿ ಇಲ್ಲ ಇತ್ತಾರೆ ಈತು ವರ್ಷೋಡು ಒಟ್ಟಿಗೆ ಇತ್ತಾರತ್ತೆ ಇತಿ ಇಲ್ಲ ಉಳ್ಳಾರ ಇರು ಯಾರಿಲ್ಲ ಇಜ್ಜಿ ಇಜ್ಜಿ ಬೊಕ ನಿಖಲ್ ಒಂತೆ ಬರ್ತು ಒಟ್ಟಿಗೆ ಇತ್ತಾರೆ ಈತಿ ಯಾಕರೆ ಬಾತಿರುವಾರು ಮುರಾಡಿ ಇಡೇ ಬೈದಾರ ಇರು ಇಲ್ಲ ಬರ್ತಾರ ಇರು ಇಜ್ಜಿ ಬೊಕ ಅಕಲದಾಯ ನೆನಪಾಬುಜಿರೆಗೆ ನೆನಪಾಪ ಅಪ್ಪ ಫೋನ್ ಬರ್ಪಣತಿ ಸುಧಾಕರ್ ಶೆಟ್ರು ಬೋಯರ ಏಕರೆಗೆ ಮಣ್ಣು ಕೊಣದು ಬಾಡಿಗೆ 15 ವರ್ಷದ ಬಂಟ್ವಾಳ ಕಂಬಳದ ಸಭಾ ವೇದಿಕೆ ಕೋಡೆದ ಈ ಕಂಬಳಗೂ ಬರ್ತದೆ ಇನ್ನಿಲ್ಲ ಈ ಕಂಬಳದ ವೇದಿಕೆ ಬರೀ ಪೊರ್ಲ ರೀತಿಡೆ ಕಂಬಳನ್ನು ವೀಕ್ಷಣೆ ಮಾಡ್ತು ಶ್ರೀಮತಿ ಚೆನ್ನವೀಣಿ ಎಂ ಶೆಟ್ರು ಈ ಕಾರ್ಯಕ್ರಮದ ವೇದಿಕೆಗಳಲ್ಲಿ 15 ವರ್ಷದ ಬಂಟ್ವಾಳ ಕಂಬಳದ ಗೌರವದ ಸ್ಮರಣಿಕೆ ಕೊಡುವ ಮುಖಾಂತರ ಅವರಿಗೆ ಚೀಪೆನ್ ಎಂಬುದ ಕಾಣಿಕೆಯನ್ನು
ಅಧ್ಯಕ್ಷರು ಬುಕ್ಕ ಬೆಳ್ಳಿಪಾಡಿ ಶ್ರೀ ರಮಣ ತರೈಕುಲ ಉಪಸ್ಥಿತಿಡ್ ಗೌರವ ಸ್ಮರಣೆ ಕೊರ್ದು ಅವರಿಗೆ ಗೌರವ ಸಂದಾಯಿತ ಮಲ್ಪಡು ಪಣದ್ಯಾನ್ ಈ ಪೊರ್ತುಡು ವಿನಂತಿ ಮಲ್ತೊಂದುಲ್ಲೆ ರಮಾನ ತೊರೈಕಲ್ನ ಬಾರಿ ಮೋಕೆ ದಕ್ಕ ಚೆನ್ನವೇಣಿ ಅಕ್ಕ ಅಂತ ಬಂಡಿ ಕೂಡಲೇ ಯಾರು ಕೂಡಲು ಒಂಜಿ 10 ವರ ಆಪೇರು ದಾನೆ ಕತೆ ಬತ್ತೇರಾ ಕೊಳಕ್ಕೆ ದಕ್ಲು ಕರೆಕ್ಟ್ ಬತ್ತೀರು ನಂದಳಿಕೆದಲ್ಲಿ ಬರ್ಪ ಅಂತ ಪಡ್ಡೇರು ಒಂಜಿ 2 ಜನ ಬತ್ತೀರು ಕೂಡ ಪಿರಪೋಯಿರು ಬೊಕ ಸುದ್ದಿ ಡೇಚಾರ ನಿಕುಲ್ ಬೊಕ ಪನಗುಲ್ಲ ಬಲೆ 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 ಎಂಜಿನ ಕರೆಕ್ಟ್ ಬಲೆ ಎಕಡದ ಬಲೆ ಬಲೆ ಓ ಶ್ರೀ ರಮಣ ತರೈಕುಲ್ನ ಎಕಡದ ಬಲೆ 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 ಓ ಓ ಗೌರವಾನ್ವಿತ ಬಲೆ ಶ್ರೀಮತಿ ಚೆನ್ನವೇಣಿ ಎಂ ಶೆಟ್ಟರಿಗೆ ಕಂಬಳ ಸಮಿತಿಯ ಪರವಾದ ಮಾನಯಿದ್ದೆಗೆ ಸಂದಾಯಿತ ಒಂದು ಉಂಡು ಹಲೋ ನಂದಳಿಕೆದಗಳು ಕರೆಕ್ಟ್ ಬರಡು ಇದು ಯಾನ ಮುಲ್ದ ಹಲೋ ಬನ್ನಟ್ಟಿ ಇರೋ ಸುದ್ದಿ ಆಯ್ತು ಮುಟ್ಟ ಆತಪ್ಪ ಮುಲ್ಪ 15 ವರ್ಷದ ಬಂಟ್ವಾಳ ಕಂಬಳದ ಸಭಾ ವೇದಿಕೆಡೆ ಓ ಪಿಡಬ್ಲ್ಯೂಡಿದ ಕಾರ್ಯಪಾಲಕ ಅಭಿಯಂತರ ಚಿಂತನ ಗೌರವಾನ್ವಿತ ಜಯಪ್ರಕಾಶ್ ಮಧುವಡ್ಡಿ ಸರ್ ಕಾರ್ಯಕ್ರಮದ ವೇದಿಕೆಗೆ ಉಪಸ್ಥಿತರಿರುವರು ಅರೆನೆ ಗೌರವಪೂರ್ವಕವಾದ ಕಾರ್ಯಕ್ರಮದ ಈ ಪೊರ್ತುಡು ಸ್ವಾಗತ ಮಲ್ತುಲ್ಲ ಕಾರ್ಯಪಾಲಕ ಅಭಿಯಂತರರು ಜಯಪ್ರಕಾಶ್ ಮಧ್ಯೋಡು ಭಾಗವಹಿಸುವವರು ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ ನಡು ಬಂಡ ಮಧ್ಯ ಮಧ್ಯ ಬಂಡ ಇಂಜಿನ ನಡು ಸೆಂಟರ್ ಮಧ್ಯ ಈ ಬಣ್ಣ ಈ ಮಧುಲ ಆ ಮಧ್ಯ ಅಲ್ಲ ಅಂಚ ಆಪಜವು ಅವು ಮಧ್ಯ ಬೇತೆ ಒಂದು ಮಧ್ಯ ಮಧ್ಯ ಅಲ್ಪ ಪ್ರಾಣ ಮಹಾಪ್ರಾಣ ಮತ್ತೆ ಉಂಡು ಕನ್ನಡ ಇರು ಶಾಲೆಗೆ ಸರಿಗಟ್ಟು ಪೋಂದನ ದೋಷ ಆತಾ ಅವು ಮಧ್ಯ ಒಂದು ಮಧ್ಯ ಪಣ್ಣಗೆ ಜವನ್ ಪಣ್ಣಗೆ ಈರೆ ಎಂಚಲ್ಲ ಪಣ್ಣಲಿ ಯಾನಂಚ ಬುಜಿ ಈ ಒತ್ತು ನೈಕಲ ಇದೇ ಸಂದರ್ಭದಲ್ಲಿ ಇನ್ನೊಬ್ಬರು ಗುರುಕುಲಟು ಮಂತ್ರ ಕಲ್ಪವನ ಕಾಲುಡು ಜೋಕುಲ್ನ ಜುಟ್ಟುಡು ಪತ್ತದು ಆ ದೀರ್ಘ ಋಸ್ವನು ವೈಪವನಂಚಿನ ಗುರುಕುಲ ಮತ್ತ ಯಾನ್ ಪಣ್ಪುನ ಕೇಂದಿನಿ ಗಾಯತ್ರಿ ಮಂತ್ರ ಅಂತ ಪಂಡ ಪಣ್ಣಾತ್ ಸುಲಭ ಬತ್ತವು ಪಣ್ಪುನಂಡ ಅತ್ ಕ್ರಮೋಟ್ ಪಂಡ ಮಾತ್ರ ಗಾಯತ್ರಿ ಮಂತ್ರ ಆಪಿನವು ಅಪ್ಪಗ ಹ ಅಂತ ಪಂಡಗ ಜುಟ್ಟುಡು ಬತ್ತ ಬಗ್ಗ ಅದು ಪಣ್ಪವನಿಗೆ ಒಟ್ಟೊಟ್ಟ ಬಾಲೆಗೆ ಗುರುಕುಲೋಟು ಕಲ್ಪವನ ವಿದ್ಯೆ ಅಂಚ ಅಂಚಾದು ಈರು ಬಣ್ಣ ಲೆಕ್ಕ ಒಟ್ಟಾರೆ ಬಂಡವು ಮಧ್ಯ ಮಧ್ಯ ಅಂಚತ್ತವು ಮಧ್ಯ ಬೇತೆ ಮಧ್ಯ ಬೇತೆ ಮೂಲ್ಕಿ ವಿಧಾನಸಭಾ ಕ್ಷೇತ್ರದ ಗೌರವಾನ್ವಿತ ಬ್ಲಾಕ್ ಕಾಂಗ್ರೆಸ್ಸಿನ ಅಧ್ಯಕ್ಷರು ಶ್ರೀ ರಮಣ ತರೈಗಳ ಮೇಲೆ ಅಪಾರವಾದಂತ ಪ್ರೀತಿ ಅಭಿಮಾನವನ್ನ ಅಭಿಮಾನ ನದಿ ಒಂದು ಮೋಹನ್ ಕೋಟ್ಯಾನ್ರಿ ಕಾರ್ಯಕ್ರಮದ ಭಾಗವಹಿಸುವುದಿಲ್ಲರು ಅವರಿಗೆ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮದ ಈ ಪೊರ್ತುಡು ಸ್ವಾಗತ ಮಲ್ತೊಂದುಲ್ಲ ಮೋಹನ್ ಕೋಟ್ಯಾನ್ರು ಮೂಲ್ಕಿ ವಿಧಾನಸಭಾ ಕ್ಷೇತ್ರದ ಬ್ಲಾಕ್ ಕಾಂಗ್ರೆಸ್ಸಿದ ಅಧ್ಯಕ್ಷರು ರೈಕುಲ್ಲ ಮಿತ್ತು ಪ್ರೀತಿ ಕಂಬಳ ಸಮಿತಿದ ಮಿತ್ತು ಇಪ್ಪನ ಚಿತ್ತನ ಪ್ರೀತಿ ಇದು ಕಂಬಳದ ಮಿತಿ ಪ್ರೀತಿ ಇದು ಕಾರ್ಯಕ್ರಮದ ಭಾಗವಹಿಸೋದಿಲ್ಲರನ್ನ ಇವರಿಗೆ ಕುಡುರ ಸ್ವಾಗತವನ್ನು ಬಯಕೊಂದಿಲ್ಲ ಹಲೋ ಓ ಬತ್ತೇರ ಮತ್ತ ಬತ್ತೇರು ಬಲ್ಲು ಬಿಚ್ಚದ ಕೊರಿಯರ ಬಳ್ಳು ಬಿಚ್ಚದ ಕೊರಿಯರ ಪುರ ತಯಾರ ಒಂದುಂಡು
అయిన ಜನ ಎಕಡೆ ಇನ್ನ ಮಧ್ಯೆ ಐತನದಿ ಐನ್ ಜನ ಎಂಚ ತಮಾಷೆ ಮಲ್ತುಂತೀರಿ ಗೊತ್ತುಂಡ ಎಜ್ಜ ಪೇಪರ್ ಬರ್ಪುಡು ಮಧ್ಯದ ಅಂಗಡಿ ಬಂದು ನಮ್ಮ ಜನಕ್ಕಳು ಪಂಡಿನ ಎಂಜಿನ ಮಧ್ಯದ ಅಂಗಡಿ ಬಂದಿಗೆ ಅಪೆದೈಪೆದವ ಬಂದಿವಲ್ಲಿ ಅಪ್ಪಗಂತ ಜಾ ಆ ಅಲ್ಪ ಪ್ರಾಣ ಮಹಾಪ್ರಾಣದ ಸಂಗತಿ ಗೊತ್ತಿಜ್ಜಂದಗಳು ಪಂಡಿನವು ಈಗ ಕನ್ನಡ ವ್ಯಾಕರಣ ಗೆಡ್ಡೆ ಪಂಡಿತರು ಸಿಗದೇರ ಪಂಡಿತರು ಎಡ್ಡೆ ಪುನಃ ಕಲ್ಪನ ಪ್ರಯತ್ನ ಐತೆ ನಮ್ಮ ಮಾತಿ ಅಂಡ ಪಂಡಿತರ್ಲ ಎಡ್ಡೆ ಪಂಡಿತರು ತೆಗೆದೇರು ಐನ ಅಕ್ಲೇನು ಗುರುಕುಲ್ ನಕಲಿ ನೇಪಲ ನಮ್ಮ ಮದ ಪೆರೆಜ್ಜಿ ಖಂಡಿತ ಮದ ಪೆರವಲ್ಲ ನಮ್ಮ ದಾದಾಣ್ಣ ಇನಿ ಇತ್ತಂಡ ಅಕುಲ್ ಕಲ್ಪನೆ ಆ ನೇಪಲ ಸುಮಾರು ಶಾಲೆದ ಮಾತ ಅಧ್ಯಕ್ಷರ ಜೂನಿಯರ್ ಕಾಲೇಜ್ ಅಧ್ಯಕ್ಷನ ಮಾತ ಆಪನ ಸೌಭಾಗ್ಯ ಬೈದಂಡು ಅವ್ಳು ಜೋಕುಲಿಗೆ ನಮ್ಮ ಪಂಡು ಕೊರ್ನಿ ದಾದ ಕೆಂಡ ಅತ್ತಂಡ ಅವಳು ಇತ್ತನ ಶಿಕ್ಷಕರಿಗೆ ನಮ್ಮ ದಾದ ಪಂಡ್ತೀನಿ ಪಂಡ ಒಂದು ಎಲಿಮೆಂಟ್ರಿ ಸ್ಕೂಲ್ ಒಂದು ಪಂಡ ಪ್ರೈಮರಿ ಸ್ಕೂಲ್ ಒಂದು ಪಂಡ ಅವು ಜೋಕುಲೇನು ಸಮಾಜ ಕೋರ್ಪ್ ಎಡ್ಡೆ ಒಂದು ವ್ಯಕ್ತಿ ಅದು ತಯಾರು ಮಲ್ತು ಕೊರ್ಪುನಂಚಿನ ಫ್ಯಾಕ್ಟ್ರಿ ಇನ್ ಪಂಡಿ ನಾನು ಖಂಡಿತ ಒಂದು ಬಾಲ್ಯನ ತಿದ್ದದು ಸಮಾಜದ ಎಂಚ ಒಂದು ಬುಳೆಯೋಡು ಒಂದು ಪಂಡ ನಿನಗೆ ಪಂಡು ಕೊರ್ನಕ್ಲು ಶಿಕ್ಷಕರು ಇನಿ ಲವಿನ ಶಾಂತಿ ಹಿಡಿಸೋದು ಉಳ್ಳೇರು ಯಾನ್ ನೆನಪು ಮಲ್ಪುಂದಾಯಕಿಂಡ ಒಂದು ಶಿಕ್ಷಕರನ್ನ ಶಿಕ್ಷಣ ಎಂಚೆ ಪಡೋದು ಪಂಡ ಒಂದು ಬಾಲ್ಯ ಆದರ್ಶ ವ್ಯಕ್ತಿಯಾದ ಬದುಕು ನಂಚಿನ ಶಿಕ್ಷಣ ಅಪಗತಿಕೊಂಡು ಇರು ಓಲಾಡ್ಲ ತೂಲೆ ಒಂಜಿ ಪ್ರಾಥಮಿಕ ಶಾಲೆದ ಮಾಸ್ಟರ್ ತಿಗಂಡ ಜೋಕ್ಲು ಎನ್ನ ಮಾಸ್ಟರ್ ಎಂದು ಪಂಪೇರು ಹೈಸ್ಕೂಲ್ ಮುಟ್ಟ ಒಂದು ಲೆವೆಲ್ ಪೋಂದಿಪ್ಪುಂಡು ಎನ್ನ ಮಾಸ್ಟರ್ ಎಂದು ಇರು ಕಾಲೇಜ್ ಲೆವೆಲ್ ಪೋಯ್ಬೇಕ ಆ ಜವಣ ಇರು ಪಂಪಿನ ಎಂಚ ಗೊತ್ತುಂಡ ಅವು ಏನು ಗೊತ್ತುಂಡ ಅಯ್ಯ ಸೋಷಿಯಾಲಜಿ ಲೆಕ್ಚರರ್ ಶೆಕ್ಕ ಅಚ್ಚ ಪಂಪೇರ ಅತ್ತ ಮೇಡಮ್ ಒಂದು ಪಂಪನ ಜೋಕಲು ಉಲ್ಲ ಅಪ್ಪಗ ಆ ಶಿಕ್ಷಣದ ವ್ಯವಸ್ಥೆ ಇಂಚ ಬುದ್ಧಿತ್ತನ ಜೋಕಲು ಅಂಚ ಮಾತ ಪಂಡ್ರೆ ಸಾಧ್ಯ ಉಂಡ ದಾಯಿ ಪ್ರಾಥಮಿಕ ಶಾಲೆಡ್ ಹಾಗೆ ಎದ್ದೆ ಶಿಕ್ಷಣ ಕೊಡ್ತದಾಕಲು ಇತ್ತೇರು ಅಂಚಾದ ಆಯ್ವರಿ ಲೆಕ್ಚರ್ ಪಂಪನ ಆಡೆ ಮುಟ್ಟ ಇಂಬಾಗ ಶಿಕ್ಷಣ ಕೊಡ್ತೇರು ಅಚ್ಚ ಕೊಡ್ತೀರ ತತ್ತು ಆಯನ ಅಡೆ ಮುಟ್ಟ ಬುಲಾಯರ ಕಾರಣ ಮುಗುಲತಿ ದೇ ಇರೇ ಪಂಪೇನು ಒಂಜಿ ಆಣ ಮಗನ ಪೊಣ್ಣು ಮಗಲ SLC ತತ್ತನ PUC ಮುಟ್ಟಾಕಲಿಗೆ ಬುದ್ಧಿ ಪಣ್ಣೊಲಿ ಬೊಕ್ಕೊಂಜಿ ಪಣ್ಣೊಲಿ ಪೂಡ ಪಣ್ಣೊಲಿ ಅಡೆ ಮುಟ್ಟ ನಮ್ಮ ಆ ಜೋಕುಲು ಬುಳೆ ಸಿಸ್ಟಮ್ ನಮ್ಮ ಅಕ್ಲೇನು ತಿದ್ದದು ತೀಡದು ಸರಿ ಮಲ್ಪೋಲಿ ಕಾಲೇಜಿಗೆ ಪೋಯ್ ಬೊಕ್ಕ ಇಕ್ಲಿಗೆ ಒಂಚೂರು ವಿದ್ಯೆ ಬುದ್ಧಿ ಮಾತ ಬತ್ತದಿಪ್ಪುಂಡು ಐಡು ಬೊಕ್ಕ ಈ ಕಷ್ಟೋಡು ಜೋಕುಲಿನ ಶಾಲೆ ಕಡಪುಡ್ದ ಅಮ್ಮೆ ಪಣ್ಣಗ ಅಮ್ಮಗು ವಿದ್ಯಾಭ್ಯಾಸ ಅಂತ ಕಮ್ಮಿ ಅಪ್ಪಗ ಅಮ್ಮೆ ಬುದ್ಧಿ ಪಣ್ಣಗ ಆಯ್ ಪಣ್ಪಿಂದಾದ ಗೊತ್ತುಂಡ ಲೆಕ್ಕಲಿಗೆ ಎಂಚಿನ ಗೊತ್ತುಂಡಿಯ ಗೂಗುಲು 4 ಅಕ್ಷರ ಬರೆಯರೆ ಗೊತ್ತು ಯಾರು ಎಂಕ ಬುದ್ಧಿ ಪಣ್ಪಿನಿ ಬೇರೆ ಬಾರಿ ಗೊತ್ತುಂಡು ಆಯ್ ಗೊತ್ತಾದ ಆಂಡಗ ಆಯ್ಗ ತಿಳುವಳಿಕೆ ಬರ್ತದಾಯ್ಕ ಆಯ್ ಬೊಕ್ಕ ನೆಕ್ಕ ಮೂಲ ಪ್ರೇರಣೆ ಏರು ಪಣ್ಪುನೇನು ಮದಪು ಏರು ಪಂಡ್ಯಾನು ಅಂಚಾದು ಪ್ರಾಥಮಿಕ ಶಾಲೆದ ಶಿಕ್ಷಕಿಯರು ಉಳ್ಳೆರ ನಿಜವಾದ ಲಾಕಲು ಆ ಬುದ್ಧಿದಾಂತನ ಜೋಕಲೇನು ಇನ್ನು ಅಂಗನವಾಡಿದ ಜೋಕಲೇನು ಅಂಗನವಾಡಿ ಕೇಂದ್ರ ಪೋತೂಲೆ ಟೀಚರ್ ಕೊರ್ಪಿನ ಕೊಲೆ ಮಿನಿ ತುಂಡ ಜೋಕುಲು ಇಲ್ಲಲ್ಲಿ ರಡ್ಡು ಜೋಕಲೇನು ಸಂಬಾಲ್ರೆ ತಿರುಜಿ 10-40 ಜೋಕಲೇನು ಅವು ಈ ನಕ್ಕುರ್ದ ಕಿನ್ನಿಲ್ಲೆಕ್ಕ ಒಯ್ಟೆ ಮಾತಬೋದು ಲಕ್ಕೊಂದು ಬೂರೊಂದು ಮಾತ ಮಲ್ಪನ ಪೆಟ್ಟನು ಸೈಸೊಂದು ಆ ಜೋಕಲೇನು ಒಂದು ಸಂಬಾಳ್ದು ಸಮಾಜ ಕೊರ್ಪೆರತ್ತ ಅಕಲ್ನ ತ್ಯಾಗದ ಎದುರು ನಮ್ಮ ದಾದ ಸಾಯಕಿಲ್ಲ ಟೀಚರ್ಲ ಬರ್ಪಣ ಬಂಗ ಐಟ್ಲ ಸಾಯಕಿ ಆತ ಜೋಕಲೆ ಒಂದು ಎಡ್ಡೆ 15 ವರ್ಷದ ಬಂಟ್ವಾಳ ಕಂಬಳ ಫುಡ್ ಕೊರ್ಪೆರತೆ ತಯಾರು ಮಲ್ತದು ಆ ಬಾಲವಾಡಿ ಅಭಿವೃದ್ಧಿ ಪ್ರಾಧಿಕಾರದ ಗೌರವಾನ್ವಿತ ಅಧ್ಯಕ್ಷರು MA ಗಫೂರ್ ಕಾರ್ಯಕ್ರಮ ಆಗಮಿಸ್ತಾ ಹೊಂದುಲ್ಲೇರು ಅರಿನೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಗೌರವಪೂರ್ವಕವಾದ 15 ವರ್ಷದ ಬಂಟ್ವಾಳ ಕಂಬಳ ನಕ್ಕರೆ ಕೊರಪಲ್ ಕಟ್ಟದಾಗಲು ಫೈನಲ್ ಕರೆದೆ ಪೆರೆ ಬರೋಣ ನಡಬಲ ಇದೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಮೂಡೂರು ಕರೆಕ್ಟ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಉಜ್ಜಯ ನಂಬರ್ದ ಎರಡು ಪಡೂರು ಕರೆಕ್ಟ್ ತಯಾರಾಗುದು ಹಲೋ ಸರ್ ಒಂಜಿ ಇನ್ನು ಅನುಮತಿ ಪಡೆಯ ಒಂದು ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಲೋಕೋಪಯೋಗಿ ಇಲಾಖೆಯ ಜಿಲ್ಲಾ ಪಂಚಾಯತ್ ಇಲಾಖೆಯ ಸಹಾಯಕ ಇಂಜಿನಿಯರ್ ಅವರು ಶ್ರೀಯುತ ಕೃಷ್ಣರವರಿದ್ದಾರೆ. ಅವರ ಸೇವೆಯನ್ನು ವಿಶೇಷವಾಗಿ ನಾವಿಲ್ಲಿ ಗೌರವಿಸ್ತಾ ಇದ್ದೇವೆ. ಬಂಟ್ವಾಳ ಕಂಬಳಕ್ಕೆ ಸಂಚಾರದ ವ್ಯವಸ್ಥೆಯಲ್ಲಿ ಭಾಳಷ್ಟು ನಮಗೆ ಎಡರು ತೊಡರುಗಳಿತ್ತು. ಆದರೆ ಮಣಿಹಳ್ಳದಿಂದ ಹಿಡಿದು ಈ ನಾವೂರಿನ ಈ ಭಾಗಕ್ಕೆ ಬರುವ ಭಾಗ ಆಗಿರ್ಬೋದು, ಅಲಂಪುರಿಯ ಈ ಭಾಗದಲ್ಲಿ ಆಗಿರ್ಬೋದು, ಅಥವಾ ಅಂಬೇಡ್ಕರ್ ಭವನದಿಂದ ಬರುವಂಥ ಈ ಮರು ವ್ಯವಸ್ಥೆಯ
ದಾರಿ ಆಗಿರ್ಬೋದು, ಮಾರ್ಗ ಆಗಿರ್ಬೋದು, ಈ ಎಲ್ಲ ವ್ಯವಸ್ಥೆಯನ್ನು ಶ್ರೀ ಬಿ ರಮಾನಾಥರಿಗಳ ಸೂಕ್ತ ಮಾರ್ಗದರ್ಶನವನ್ನು ಅವರು ಅತ್ಯಂತ ಮುತುವರ್ಜಿಯಿಂದ ಪಾಲಿಸಿ ಬಂಟ್ವಾಳ ಕಂಬಳದ ಯಶಸ್ವಿಗೆ ಕಾರಣೀಭೂತರಾದವರಲ್ಲಿ ಅವರು ಕೂಡ ಒಬ್ಬರು. ಗೌರವಾನ್ವಿತ ಶ್ರೀಯುತ ಕೃಷ್ಣ ಸಹಾಯಕ ಇಂಜಿನಿಯರ್ ಅವರು, ಜಿಲ್ಲಾ ಪಂಚಾಯತ್ ಅವರನ್ನು ಈ ಸಂದರ್ಭದಲ್ಲಿ ಬಂಟ್ವಾಳ ಕಂಬಳ ಸಮಿತಿ ಅತ್ಯಂತ ಗೌರವಪೂರ್ವಕವಾಗಿ ಅವರನ್ನು ಗುರುತಿಸಿ ಅವರಿಗೆ ಅಭಿನಂದಿಸ್ತಾ ಇದೆ. ಶ್ರೀಯುತ ಕೃಷ್ಣಕುಮಾರ್ ಅವರ ಸೇವೆಯ ಈ ಒಂದು ಸೇವೆ ಖಂಡಿತವಾಗಿ ಕೂಡ ಬಂಟ್ವಾಳ ಕಂಬಳ ಯಶಸ್ವಿಯಾಗಿ ನಡೆಯುವುದಕ್ಕೆ, ಜನದಟ್ಟಣೆಯನ್ನು ಅತ್ಯಂತ ಸುಲಲಿತವಾಗಿ ಸುಸೂತ್ರವಾಗಿ ನಡೆಸುವುದಕ್ಕೆ ಅವರು ಸಹಕಾರಿಗಳಾಗಿದ್ದಾರೆ. ಅವರಿಗೆ ಬಂಟ್ವಾಳ ಕಂಬಳ ಸಮಿತಿಯ ವತಿಯಿಂದ ಪ್ರೀತಿಯ ಆದರಣೀಯವಾದಂಥ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಕೃಷ್ಣ ಅವರು ಎಲ್ಲ ಇಂಜಿನಿಯರ್ಗಳಿಗೆ ಒಬ್ಬ ಮಾದರಿ ವ್ಯಕ್ತಿ. ಅವರು ಭಾಳ ವಿಶೇಷವಾಗಿ ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಯಾವುದೇ ಒಂದು ಗೊಂದಲ ಆಗಲಿ, ಇಷ್ಟು ಗ್ರಾಮ ಪಂಚಾಯತ್ ಸಭೆಯೆಲ್ಲ ಆಗ್ತದೆ, ಅಲ್ಲಿ ಹೋದಾಗ ಕೂಡ ಅದೇ ನಗು. ಮಾನ್ಯ ಸದಸ್ಯರು ಹೇಳಿದ್ದಾರೆ, ಮಾನ್ಯ ಇವರು ಹೇಳಿದ್ದಾರೆ, ಅದು ಮಾಡೋಣ ಸರ್, ಮಾಡೋಣ ಅಂತೇಳಿ ಒಂದು ಸಮಾಧಾನ ಮಾಡಿಕೊಂಡು ಆ ಸಭೆಯನ್ನು ಯಶಸ್ವಿಯಾಗಿ ನಿರ್ವಹಣೆ ಮಾಡುವಂಥ ಕೃಷ್ಣ ಅವರಿಗೆ ಒಂದು ಜೋರಾದ ಚಪ್ಪಾಳೆ ಕೊಡಬೇಕು ನಾವು. ಹಲೋ, ಓ ಅಡ್ಡಪಲ ಫೈನಲ್ ಕರೆದೈತೇರಿ ಹೆಜ್ಜ ಮೂಡೂರು ಕರೆ ಇರುವೈಲು ದೊಡ್ಡ ಕೂತು ಜಗದೀಶ್ ಎಂ ಶೆಟ್ಟರ್ನೆರ್ಲೆಗೆ, ಪಡೂರು ಕರೆ ನಕ್ರೆ ಕೊರಪಲ್ಕಟ್ಟೆಯಿಂದ ಲವೀನಾ ಡಿ ಅಲ್ಮೇಡಿರ್ನೆರ್ಲೆಗೆ. ಗಂತಕ್ಕೆ ಬರ್ತೀರಾ? ಬರ್ತೀರಿ ಬುಡಿಯರ್ರಿ. 15 ವರ್ಷದ ಬಂಟ್ವಾಳ ಕಂಬಳದ ಮುಖ್ಯ ಅತಿಥಿಲಾದ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಭಾಗವಹಿಸುವ ನಿಪುಣಚಿತ್ತಿನ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಗೌರವಾನ್ವಿತ ಅಧ್ಯಕ್ಷರು, ಬಾರಿಯಾತ್ ಸಮಾಜ ಸೇವೆಯ ಮುಖಾಂತರ ಶ್ರೀ ಬಿ ರಮಣಾಥ ರೈಗಳಿಗೆ ಬಾರಿಯಾತ್ ಆಪ್ತರಾದ ಸಮಾಜ ಸೇವೆ ಮಾಡಿದ ನಿಪುಣಚಿತ್ತಿನ ಎಂ.ಎ. ಗಫೂರ್ ಕಾರ್ಯಕ್ರಮದ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಇತ್ತೆ ನಮ್ಮ ಉದ್ದೇಶದ ಪಾತ್ರ ಪಂಡದ ಅರಡ ಪ್ರೀತಿಪೂರ್ವಕವಾದ ವಿನಂತಿ ಮಾಡ್ತೊಂದಿಲ್ಲ. ಬಂಟ್ವಾಳ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ನಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ನಾಯಕರು, ಕರ್ನಾಟಕ ಸರ್ಕಾರದಲ್ಲಿ ವಿವಿಧ ಇಲಾಖೆಗಳ ಮಂತ್ರಿಗಳಾಗಿ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರವನ್ನು 6 ಬಾರಿ ಪ್ರತಿನಿಧೀಕರಿಸಿ ಈ ಜಿಲ್ಲೆಯ ಒಬ್ಬ ಹಿರಿಯ ನಾಯಕರಾಗಿ, ರಾಜ್ಯದ ಕಾಂಗ್ರೆಸ್ ಪಕ್ಷದ ಹಿರಿಯ ನಾಯಕರಾಗಿ ಇಂದು ನಮ್ಮೊಂದಿಗಿರ್ತಕ್ಕಂಥ ಒಬ್ಬ ಸರಳ ಸಜ್ಜನಿಕೆ ಮಾತ್ರವಲ್ಲ, ಒಬ್ಬ ಪ್ರಾಮಾಣಿಕತೆಗೆ ಹೆಸರುವಾಸಿಯಾಗಿರ್ತಕ್ಕಂಥ ಶ್ರೀಯುತ ರಮಾನಾಥ ರೈಗಳವರೇ, ಈ ಮೂಡೂರು ಪಡೂರು ಕಂಬಳಕ್ಕೆ ಅವರಿಗೆ ಶಕ್ತಿಯನ್ನು ತುಂಬಿರ್ತಕ್ಕಂಥ ಇದರ ಸಂಚಾಲಕರಾಗಿರ್ತಕ್ಕಂಥ ಪದ್ಮಶೇಖರ್ ಜೈನ್ ಅವರೇ, ಕಾರ್ಯಾಧ್ಯಕ್ಷರಾಗಿರ್ತಕ್ಕಂಥ ಚಂದ್ರಪ್ರಕಾಶ್ ಶೆಟ್ಟಿ ಅವರೇ, ಮತ್ತು ಇದರ ಪ್ರಧಾನ ಅಧ್ಯಕ್ಷರಾಗಿರ್ತಕ್ಕಂಥ ಶ್ರೀಯುತ ಪಿಯೂಷ್ ರೋಡಿಕಸ್ ಅವರೇ, ವೇದಿಕೆಯಲ್ಲಿರ್ತಕ್ಕಂಥ ನಮ್ಮೆಲ್ಲ ಈ ಕಂಬಳ ಸಮಿತಿಯ ಪದಾಧಿಕಾರಿಗಳೇ ಮತ್ತು ನಡೆದಿರ್ತಕ್ಕಂಥ ನಮ್ಮೆಲ್ಲ ಸಹೋದರ ಸಹೋದರಿಯರೇ, ಈ ವಿಶೇಷವಾಗಿ ಕಂಬಳದ ಬಗ್ಗೆ ಆಸಕ್ತಿಯನ್ನು ಪಡೆದಿರ್ತಕ್ಕಂಥ ಎಲ್ಲ ಅಭಿಮಾನಿ ಬಂಧುಗಳು, ಭಾಳ ಒಂದು ಸುಂದರ ಕಾರ್ಯಕ್ರಮವನ್ನು ಈ ಜಿಲ್ಲೆಯಲ್ಲಿ ಕರಾವಳಿ ಭಾಗದಲ್ಲಿ ಈ ಕಂಬಳವನ್ನು ಶಾಶ್ವತವಾಗಿರ್ತಕ್ಕಂಥ ಒಂದು ಈ ಕ್ರೀಡೆಯನ್ನು, ಜಾನಪದ ಕ್ರೀಡೆಯನ್ನು ಉಳಿಸುವಲ್ಲಿ ಇವು ರಮಾನಾಥ ರೈಗಳು ಇವತ್ತು ನೇತೃತ್ವವನ್ನು ಕೊಡುವುದರ ಮೂಲಕ ಇಡೀ ರಾಜ್ಯದಲ್ಲಿ ಈ ಕಂಬಳಕ್ಕೆ ಒಂದು ಶಕ್ತಿ ಬರ್ತಕ್ಕಂಥ ಕೆಲಸದಲ್ಲಿ ಅವರು ಪ್ರಾಮಾಣಿಕವಾಗಿ ದುಡಿದಿರ್ತಕ್ಕಂಥ ಒಬ್ಬ ವ್ಯಕ್ತಿ. ಇವತ್ತು ಸಮಾಜದಲ್ಲಿ ಯಾವತ್ತೂ ಕೂಡ ಅಧಿಕಾರ ಇರಲಿ ಇಲ್ಲದೇ ಇರಲಿ, ಜನಸೇವೆಯಲ್ಲಿ ಇರ್ತಕ್ಕಂಥ ಒಬ್ಬ ಏಕೈಕ ಕರ್ನಾಟಕದ ಕರಾವಳಿಯ ಭಾಗದ ಒಬ್ಬ ನಾಯಕನಾಗಿ ಇವತ್ತು ಸಮಾಜಕ್ಕೆ ಮತ್ತು ಜನತೆಗೆ ಶಕ್ತಿಯಾಗಿರ್ತಕ್ಕಂಥ ಒಬ್ಬ ವ್ಯಕ್ತಿ ಶ್ರೀಯುತ ರಮಾನಾಥ ರೈಗಳು. ಅವ್ರ ಬಗ್ಗೆ ನಾವು ಈ ಸಂದರ್ಭದಲ್ಲಿ ಭಾಳ ಮೆಚ್ಚುಗೆಯ ಮಾತುಗಳನ್ನು ಆಡಲೇಬೇಕಾಗಿದೆ. ಇವತ್ತು ಈ ಭಾಗದ ಒಟ್ಟು ಅಭಿವೃದ್ಧಿಗೆ ಅವರು ಪ್ರತಿ ಭಾಗದಲ್ಲಿಯೂ ಕೂಡ ತನ್ನದೇ ಆದಂಥ ದಿಕ್ಕಿನಲ್ಲಿ ಸೇವೆಯನ್ನು ಸಲ್ಲಿಸಿಕೊಂಡು ಬಂದಿದ್ದರು. ಆದರೆ ಯಾವುದೋ ಒಂದು ನಮ್ಮ ಸೌಭಾಗ್ಯನೋ ಅಥವಾ ನಮ್ಮ ದೌರ್ಭಾಗ್ಯನೋ ಅವರು ಕಳೆದ ವಿಧಾನಸಭಾ ಚುನಾವಣೆಯಲ್ಲಿ ಸೋಲ್ತಕ್ಕಂಥ ಒಂದು ಸನ್ನಿವೇಶ ಆಗಿರ್ತಕ್ಕಂಥದ್ದು ನಮಗೆಲ್ಲ ಭಾಳ ಒಂದು ಖೇದಕರವಾಗಿರ್ತಕ್ಕಂಥದ್ದು. ಮಾತ್ರವಲ್ಲ, ಮುಂದಿನ ದಿನ ಈ ಕ್ಷೇತ್ರದ ಜನ ಖಂಡಿತವಾಗಿಯೂ ಕೂಡ ಅವರಿಗೆ ಮತ್ತಷ್ಟು ಶಕ್ತಿಯನ್ನು ಕೊಡ್ತಾರೆ. ಈ ಭಾಗದಲ್ಲಿ ಮತ್ತೆ ಅವರಿಗೆ ರಾಜಕೀಯವಾದಂಥ ಒಂದು ಶಕ್ತಿ ದೊರಕ್ತದೆ ಎಂಬ ಒಂದು ವಿಶ್ವಾಸವನ್ನು ಈ ಸಂದರ್ಭದಲ್ಲಿ ವ್ಯಕ್ತಪಡಿಸಿ, ಇಡೀ ರಾಜ್ಯದ ಮಾನ್ಯ ಮುಖ್ಯಮಂತ್ರಿಗಳು, ಉಪಮುಖ್ಯಮಂತ್ರಿಗಳು, ಡಾಕ್ಟರ್ ಪರಮೇಶ್ವರ್ ಅವರು ಮತ್ತು ಹಿರಿಯ ಎಲ್ಲ ರಾಮಲಿಂಗಾರೆಡ್ಡಿ ಅಂತ ಹಿರಿಯ ಸಚಿವರು ಕೂಡ ರಮಾನಾಥ ರೈಗಳವರ ಬಗ್ಗೆ ವಿಶೇಷವಾಗಿರ್ತಕ್ಕಂಥ ಒಂದು ಅಭಿಮಾನ, ಅವರ ಬಗ್ಗೆ ಒಂದು ಪ್ರೀತಿಯನ್ನು
ವ್ಯಕ್ತಪಡಿಸತಕ್ಕಂಥ ಸಂದರ್ಭದಲ್ಲಿ ರಾಷ್ಟ್ರದ ರಾಜಕಾರಣದಲ್ಲಿಯೂ ಕೂಡ ವಿಶೇಷವಾಗಿ ಕಾಂಗ್ರೆಸ್ನ ಕುಟುಂಬದ ನೇತೃತ್ವ ವಹಿಸಿದಂತ ಸೋನಿಯಾ ಗಾಂಧಿ ಅವರು ಇರ್ಬೋದು, ಅದೇ ರೀತಿಯಲ್ಲಿ ರಾಹುಲ್ ಗಾಂಧಿ ಅವರು ಇರ್ಬೋದು, ಮಲ್ಲಿಕಾರ್ಜುನ್ ಖರ್ಗೆ ಅವರು ಕೂಡ ಅವ್ರ ಬಗ್ಗೆ ವಿಶೇಷವಾದಂತ ಅಭಿಮಾನವನ್ನು ಹೊಂದಿಕೊಂಡಿದ್ದಾರೆ. ಮಾತ್ರವಲ್ಲ, ಇವತ್ತು ಶ್ರೀಯುತ ವೇಣುಗೋಪಾಲ್ ಅವರು ಕಾಂಗ್ರೆಸ್ ಪಕ್ಷದ ಅಖಿಲ ಭಾರತ ನಾಯಕತ್ವವನ್ನು ವಹಿಸಿಕೊಂಡಿರ್ತಕ್ಕಂಥ ಅವರು ಕೂಡ ಈ ರಮಾನಾಥ ರೈಗಳ ಬಗ್ಗೆ ವಿಶೇಷವಾದ ಒಂದು ಅಭಿಮಾನವನ್ನು ಹೊಂದಿರತಕ್ಕಂಥದ್ದು ನಮಗೆಲ್ಲ ಒಂದು ರೀತಿಯ ಅಭಿಮಾನ ಆಗಿದೆ ಎಂಬ ಮಾತನ್ನು ಕೂಡ ಈ ಸಂದರ್ಭದಲ್ಲಿ ಉಲ್ಲೇಖ ಮಾಡಿ, ಸಾರ್ವಜನಿಕ ಜೀವನದಲ್ಲಿ ಎಂದೂ ಕೂಡ ಒಂದು ಕಪ್ಪು ಚುಕ್ಕೆಯನ್ನು ಹೊಂದದೇ ಇರತಕ್ಕಂಥ ವ್ಯಕ್ತಿಗಳಲ್ಲಿ ಇವತ್ತು ರಮಾನಾಥ ರೈಗಳು ಕೂಡ ಒಬ್ಬರಾಗಿದ್ದಾರೆ. ಈ ಅವಿಭಜಿತ ಜಿಲ್ಲೆಯಲ್ಲಿ ಈ ಎಲ್ಲ ಇವತ್ತು ಕರ್ನಾಟಕದ ಕರಾವಳಿಯ 13 ವಿಧಾನಸಭಾ ಕ್ಷೇತ್ರದಲ್ಲಿಯೂ ಕೂಡ ಇವತ್ತು ಕಂಬಳಗಳು ನಡೀಲಿಕ್ಕೆ ಅವರು ಪ್ರೇರಣಾ ಶಕ್ತಿ ಆಗಿದ್ದರು ಎಂಬುದನ್ನು ಕೂಡ ಈ ಸಂದರ್ಭದಲ್ಲಿ ಉಲ್ಲೇಖ ಮಾಡಿ, ಇವತ್ತು ಈ ಜಾನಪದ ಕ್ರೀಡೆ ಶಾಶ್ವತವಾಗಿ ಉಳಿಯುವುದರ ಮೂಲಕ ಕರಾವಳಿ ಭಾಗದ ರೈತರಿಗೆ ವಿಶೇಷವಾಗಿ ಪ್ರೋತ್ಸಾಹ ಕೊಡ್ತಕ್ಕಂಥ ದಿಕ್ಕಿನಲ್ಲಿ ನಡೀತಕ್ಕಂಥ ಈ ಕಾರ್ಯಕ್ರಮ ಸದಾ ಯಶಸ್ವಿಯಾಗಲಿ. ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದಂಥ ಎಲ್ಲ ಕ್ರೀಡಾಪಟುಗಳಿಗೆ, ಆ ಕ್ರೀಡಾ ಮಾಲಕರಿಗೆ ಮತ್ತು ಅಭಿಮಾನಿಗಳಿಗೆ ಮತ್ತೊಮ್ಮೆ ನಾನು ಕೃತಜ್ಞತೆ ಸಲ್ಲಿಸಿ ನನ್ನ ಮಾತನ್ನು ಮುಕ್ತಾಯಗೊಳಿಸುತ್ತೇನೆ. ಜೈ ಹಿಂದ್. ಹಲೋ, ಧನ್ಯವಾದಗಳು ಸರ್. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಮುಲ್ಕಿ ವಿಧಾನಸಭಾ ಕ್ಷೇತ್ರದ ಸಾಮಾಜಿಕ ಜಾಲತಾಣದ ಮುಖ್ಯಸ್ಥರು ಶರದ್ ಕಾರ್ನಾಡ್ ರವರು ವೇದಿಕೆಯಲ್ಲಿದ್ದಾರೆ. ಅವರಿಗೆ ಆತ್ಮೀಯವಾದಂಥ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಮೊಹಮ್ಮದ್ ನಂದವರ್ ಇವರು ಶಾಲು ಹಾಕುವುದರ ಮುಖಾಂತರ ಅವರನ್ನು ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಹಲೋ ಹಲೋ ಓ ಬುಡುಪುಡು ತಡುಲ್ಲ ಹಲೋ ಓ ದಾನೆ ಬುಡಿಯನೇ ತಯಾರುಲ್ಲ ಉಂತಾವ ಅದು ಪನ್ ಪೇರು ದುಂಬು ಪೋ ಪೇರು ಎಂಚಿನ ಎದುರುಗತೆನಾ? ಎದುರುಗತೆ ಏತರ ಮಲ್ಪೊಲಿ ಮುಲ್ಪ ಉಂತಾವ ಪನ್ ಪೇರು ದುಂಬು ಪೋ ಪೇರು. ಅದು ಕೇರಳ ಮಾತ್ರ ಇಂಚ ಸ್ಟ್ರೈಕ್ ಕಮ್ಯುನಿಸ್ಟ್ ತಕ್ಕಲ ನಾವು ಒಂದಿತ್ತನಿಗೆ ಓ ದೇವರೇ ತಿಕ್ಕೋಡು ಕೊಟ್ಟು ಬಾಲ್ದಿ ತಿಕ್ಕೋಡು ಅವಿಜನು ಕೊಟ್ಟು ಬಾಲ್ದಿ ಹೌದೇ ಪೌರ ಕಾರ್ಮಿಕರೇ ಯಾಕಲೆ ಕೆಲಸ. ಅವು ಮಲಯಾಳದ ಸ್ಲೋಗನ್ ಪೂರ ಸೂಪರ್. മലയാളം അർത്ഥായിനക്കളെ ഞങ്ങളെ തട്ടി കളിച്ചാൽ എളു മുള്ളു സൂപ്പാവുന്നു ಅಂದು ಮೂಳು ಅವಕೇಣಿ ರೆಡ್ಡಿ ಅಪ್ಪಣೆ ಮೂಲು ಮಲಯಾಳದಕ್ಕೂ ಪಾತೆ ಬತ್ತದ ಪಾತೇರು ನೆಂಚ ಗೊತ್ತುಂಡ ಇಲ್ಲಡಿ ಬರ್ಪುಣೆ ನಿನ್ನ ನಾಯಿ ತುಚ್ಚು ಬೇರ ಅಂದ ಕೇಳು. ಓ ದೇವರ ನಾಯಿ ಯಾರು ಬೇರ ನಿನ್ನ ಈ ಮಲಯಾಳದ ವಂಜನೆ ತುಳುಗಾಲ್ ತೇರ್ನ ದಾನೆ ಇತ್ತೆ ಬಿಡುವೇರ ಆಯ್ ಜತೆ ಆಯ್ ಎಂಕಲ್ ನಾ ಮೂಲ್ಕಿದ ಆಸಿಫ್ ಬೈದೆ ಗೊತ್ತುಂಡ ಏನೇ ಮೂಲ್ಕಿದ ಆಸಿಫ್ ಒಂಜಿ ಪುಲ್ಯ ಹಿಡಿದು ಮನದ ಕಂಬಳ ಮುಗ್ಗಿನ ಮುಟ್ಟ ತೀರ್ಪುಗಾರರಿಗೆ ದಾನೆ ಅವಳು ಆ ತಾರೀಕು ಚೀಟಿ ಕೊಡೊಂದು ಗೋರ್ಪುಣಿಯರು ನೇನು ಮಾತ ಎರಡ್ಲಕ್ಕೇನ್ರಿ ಜಾಸ್ತಿ ಬಿಡಕೇನು ಯಾನ್ ದಾಯಗನ್ ಬಂಡ
ರಾಹಿನ್ ಆಸಿಫತ್ತಾವ್ ರಾಹಿನ್ ಕಂಬಳದ ಮಿತ್ರ ವಿಶೇಷ ಆಸಕ್ತಿ ಬೆಡ್ದು ತುಂಬ ಒಂದು ಹುಡುಗಿ ಐತಿ ಹನೀಫ್ ಒಂದು ಪಂಡು ಏರು ವಾಲಂಟಿಯರ್ನ ಕುಲಿಜಿನಲ್ಲ ಉಲ್ಲಿ ಏತು ಬರ್ತುಗ್ಲಿತ್ತಲ್ಲ ಹನೀಫ್ ತಯಾರು ಅಂಚನೆ ರಾಹಿನ್ಲ ಅವೇ ಕೆಲಸ ಮಲ್ತೊಂದಿಪ್ಪನ ಅಂಚನ ಹುಡುಗೆ ಕಂಬಳದ ಮಿತ್ರ ವಿಶೇಷ ಆಸಕ್ತಿ ಆ ಜೋಕಲಿಗೆ ಆ ಏನಿ ಫಾರಿನ್ ಉದ್ಯೋಗ పోతుండಲ್ಲ ಕಂಬಳದ ಪಗ ಒಂದು ಫೋನ್ ಮಲ್ಪೇರುಂಡು ರಾಜಣ್ಣ ನಿಂಗೆ ಎಂಗನೇ ಉಳ್ಳಾರು ಬಂಟ್ವಾಳ ಕಂಬಳದ ಯಶಸ್ವಿಗೆ ಪೂರಕವಾದ ಅವೇತು ಜನ ನಮ್ಮೊಟ್ಟಿಗೂ ಸಹಕಾರ ಮಲ್ತೊಂದುಲ್ಲೇರು ಆ ನೆಲೆಟ್ಟು ಕಾರ್ಯಕ್ರಮದ ಈ ಪೊರ್ತೋಡು ನಮ್ಮೊಟ್ಟಿಗೂ ಉಪಸ್ಥಿತರಿಪ್ಪನಾರು ಬಂಟ್ವಾಳ ತಾಲೂಕುದ ಆರೋಗ್ಯ ರಕ್ಷಾ ಸಮಿತಿದ ಗೌರವಾನ್ವಿತ ಸದಸ್ಯರು ಉದ್ಯಮಿಲು ಆಯ್ನ ಚಿತ್ರ ಗೌರವಾನ್ವಿತ ಅಶೋಕ್ ಕುಮಾರ್ ಭಂಡಾರಿ ಬೆಟ್ಟು ನಮ್ಮ ಕಾರ್ಯಕ್ರಮದ ವೇದಿಕೆಗಳಲ್ಲಿ ಅವರಿಗೆ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಅಶೋಕ್ ಕುಮಾರ್ ಭಂಡಾರಿ ಬೆಟ್ಟು ಮೇರೆಗೆ ಸುರೇಶ್ ಜೋರಾಯಿ ಬೇರೆ ಶಾಲಪಾಠ ಮುಖಾಂತರ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂಡು ಬಣ್ಣದರಡ ಗೌರವಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ ಹಲೋ ದಾರೆ ಅಪ್ಪುಜಿ ಹೊರ ಪಿರಪೋದು ಬರ್ಪೇರಿಗೆ ಅಂದ ಹಾಂ ಪಿರ ಪೋದು ಬಿಟ್ರಿಗೆ ಬರ್ಪಿನತ್ತ ಅಂಚೇರಿ ಆತ ಅಡಿಗೆ ಉದ್ದ ಬರ ಬಲೆ ಬಲೆ ಅಗಲು ಉದ್ದ ಇರು ಇತ್ತೆ ಬುಟ್ಟಿಗೆ ಬರ್ಪಿನತೆ ಬುಡಿಯಲ್ಲಿ ನೆನಬೆರಿಕೆ ನಾರದ ಮಲ್ಲ ಸಾಲು ಉಡುಪಿ ಕೊರಂಗ್ರ ಮಾಡಿದಕಲ್ಲ ಬರಡು ಹಲೋ ಓ ಭಾರಿ ತಡ ಆತುಜಿ ಹಾಂ ಅವಸರ ಮಲ್ಪುನ್ ಬಿಡ್ಚಿ ಹಾಂ 1 ಗಂಟೆಗೆ ಫೈನಲ್ ಇರ್ದು చెప్పడತ್ತಿ ನನಗೆ 2-3 ಸಾಲ ಆಂಡೆ ಆಂಡೆ ಒಂಜಿ 2-3 ಸಾಲ ಆವೋಡೆ ಆಪುಂಡೆ ನಿಖಿಲಲ್ಪ ಗಂಟೆ ತಾಣಿತ್ತೆ ಗಂಟೆ ಸರಿ ಅವು ಬೇರೆ ಗಂಟೆ ಇಜ್ಜಿನ ಅವು 1 ಗಂಟೆ 20 ನಿಮಿಷ ಒಂದು ಹಬ್ಬಕ್ಕೆ 1 ಗಂಟೆಗೆ ಫೈನಲ್ చెప్పనోళ్ళు ಈ ನಾವು 1 ಗಂಟೆ ಏ ಪದದು ಈ ಬೇರೆ ಈಗ ವಾಲ್ಟಿ ಒಮ್ಮೆ ವಾಚಿ ತೋಜಾರು ಬಣ್ಣಗೆ ಇತ್ತೆ ಹತ್ತು ಲಾವ್ ಅನ್ಪೇರಿ ಈ ಪೊರ್ಬುಲ್ನಾಗ್ಲು ತುಳು ಪಾತಿರ್ನು ಇಟ್ಟು ಒಂಜಿ ರೈಲ್ವೆ ಸ್ಟೇಷನ್ಗೆ ಬಂದಾಗ ಒಂಜಿ ನಿಗದಿತ ಸಮಯ ಅಂದಿತ್ತನಿಗೆ ಉದಾಹರಣೆ 16 ಗಂಟೆ ಅಂಚ 16 ಗಂಟೆಗೆ ಸರಿಯಾದ ರೈಲು ಬತ್ತನಿಗೆ ರೈಲು ಬಂದಾಗ ಭಾರಿ ಜನಕ್ಕಲಿ ಖುಷಿ ಸ್ವಾಗತ ಮಲ್ಪರೆ ಸಾಲು ಮಾತ ಪತ್ತೊಂದು ಪೋದು ಸ್ವಾಗತ ಮಲ್ತರಿಗೆ ಇಂಕ ಸ್ವಾಗತ ಇಂದು ಕೋಡದ 16 ಗಂಟೆ ಟ್ರೈನ್ ಇತ್ತೆ ಬರ್ತೀನಿ ಅಂಚ ನಾನೊಂದು ಕತೆ ಐತಿನ ಸರ್ ಏನು ಅವ್ರಿಗೆ ಸಿನಿಮಾ ಉಲ್ಲೇನ್ ಪಂಡಿರಿಗೆ ಹಲೋ ಬುಡ್ಪರ ಬುಡ್ಪ ಅಪ್ಪಗಣ ಸಿನಿಮಾ ಮಲ್ಪನ್ ಬಡ್ಚೈತೆ ಸಿನಿಮಾ ಬಡ್ಚಿ ಬುಡ್ಪನ್ ಸಿನಿಮಾ ಬೋಡು ಹ್ಞೂ
ಭಾರಿ ಪ್ರಯತ್ನ ಅಡುಲ್ಲ ಬುಡಿಯಾರ ಅತ್ತ ರೈಕಲ್ ಒಂದು ಸಿನಿಮಾ ರಾಜನ್ನೇ ಸಿನಿಮಾದ ಆಕ್ಟರ್ ಆರಿಗೆ ಒಂದು ಕತೆ ಮಾಡಿರುತ್ತೆ ಎಂಕ್ಲೆ ಭಾರಿ ಪೊರ್ತಾಡುದು ಬಾರಿ ವೇಗ ಹೊಡಿತಾನೆ ಕಂಬಳ ಊರಿಡ್ಕ ಪಂಡು ತಡ ಮಾಡ್ಬಿಡಿ 2 ಬಾಲ್ ದಾಗಲ್ಲ ನಿಖಿಲ್ ಪಾತ ಬರೋಡು ಉತ್ತಾರು ಬಣ್ಣಪ್ಪ ಉತ್ತಾವಳು ಸಿನಿಮಾಗೆ ಏನು ಆಕ್ಟರ್ ದುಬ್ಬ ದುಬ್ಬ ಬೋಡ್ಚಿ ಎಂಗೆ ಅವಕಾಶ ಮಲ್ತುಕೊಡ್ರಿ ಸಿನಿಮಾ ರಿಲೀಸ್ ಆನ್ ಜನಕ್ಕೂ ಮಾತ್ರ ದೋಸ್ತ ರಶ್ ಸಿನಿಮಾ ಪೋಯಿರು ಸುರೂರ್ದು ಕಡೆ ಮಟ್ಟತು ನಗ ಬೇಜ್ಜಿ ಆ್ಯಕ್ಟರ್ ಅಂದ ಮಾರ ಈ ಆ್ಯಕ್ಟರ್ ಈ ಉಲ್ಲ ಬಂದ ಸಿನಿಮಾ ಪೋಯಿನ ಈ ಅಲ್ಲಿ ತೋಜಿನ ಹೆಜ್ಜೆ ಅಂದ ಅಲ್ಪ ಮುರುಕುನ ಸೀನ್ ಇತ್ತತ್ತ ಅಂದು ಅಪ್ಪಗೆ ನಾನು ಮುರುಕದಿತ್ತೆ ಅಂದ್ಕೊಂಡ್ರಿ ಅವಳು ಬುಡ್ಪೇರಿತ್ತೆ ನನಗೆ ವಿಷಯ ಐತೆ ನನ್ನ ಒಂದು ಮುಂದುವರಿದ ಭಾಗ ಉಂಡು ಪಂಪೆ ಬೊಕ್ಕ ಹಲೋ ಹಲೋ ಓ ದಾನೆ ಪ್ರಯತ್ನ ಅಡಿ ಇಪ್ಪುಣ ಎತ್ತದೆ ಬುಡ್ಪುಣ ಅಂದಾಜು ತೋಜಿ ನಾನೊಂದು ಪಿಕ್ಚರ್ ರಿಲೀಸ್ ಮಲ್ಪಗನ ಹಲೋ ಓ ದಾನೆ ಆಯ್ಜಿ ನಮ್ಮ ಮೈತ ಗಂಟೆ ಮತ್ತೆ ಅರ್ಧ ಗಂಟೆ ಅಣ್ಣ ಇರಲು ಕರೆಕ್ಟ್ ಬರ್ತದೆ ಹಾಂ ನನ್ನ ದಾನ ಪಂಡ್ ಪರಂದಿಪ್ಪನ ವಿಷಯ ಬುಡಿಯನ್ನೇ ಬರಡು ಮಾತೆಲ್ಲ ಪಣದುಳ್ಳೇರು ಮಲ್ಪ ಕೊಳಕೆ 20 ದಕ್ಲು 3 ಕರೆಕ್ಟ್ ಪಡೂರು ಕರೆಕ್ಟ್ ನಂದಲಿಕ್ಕೆ ದಕ್ಲು ಒಬ್ಬ ಏತಿಯನ್ನ ಪಂಡೇರಿ ಒಟ್ಟಿಗೆ ಪಲ್ಪಣಕ್ಲು ಒಂದೇ ಜನ ಬೊಬ್ಬೆ ಒಟ್ಟಿಗೆ ಓದಿ ಕೋರಸ್ ಹಾಂ ಹಲೋ ಓ ಕಂಬಿಳದ ಅಭಿಮಾನ ಇತ್ತು ನಕಲು ಕ್ರಿಕೆಟ್ದ ಅಭಿಮಾನ ಇಲ್ಲ ಉಳ್ಳೇರು ಹಾಂ ಇನ್ನು ಇಂಡಿಯಾ ನ್ಯೂಜಿಲೆಂಡ್ ಫೈನಲ್ ಮ್ಯಾಚ್ ಅಂಚೆ 7 ಗಂಟೆಗೆ ಶುರು ಆಪುಳಿಗೆ ಹಾಂ ಅಂಚ ಮೀದು ಮತ್ತೆ ಕುಲ್ಲೋಡತೈಕ್ ಮೀದು ದೈಗುಳ್ನ ಸುದ್ದಾಚಾರಡು ಹಾಂ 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 ಹಾಂ
ದಾಯ್ತೆಗಳು ನಾವು ಇಲ್ಲಿ ಕ್ರಿಕೆಟ್ ಕತೆ ಗೊತ್ತು ಜೀರಿಗೆ ಕ್ರಿಕೆಟ್ ಉಂಟು ಗೊತ್ತುಂಡು ಮೀತು ದಯಗಳು ಮೀತ ಸುದ್ದ ಹುಡುಕಿ ತೂಕ ಹಿಡ್ಕೊಳ್ಳಾಮೆ ರಡ್ಡು ಜನ ಒಬ್ಬದು ಒರ್ಮ ಜನ ಮೂರ್ಕೇರ್ಲಿಕ್ಕೆ ತೂಪನ ಆಟತ್ತವು ಅಂಚ ಮಾಸ್ಟರ್ ಹಿರಣ್ಯ ಪಣ್ತೀನಿ ಕಿರಿ ಕೆಟ್ಟಾಟ ಅಂತ ಮಾಸ್ಟರ್ ಹಿರಣ್ಯ ನಾಟಕ ಪಣ್ತೀನಿ ಕ್ರಿಕೆಟ್ ನೇರ ಬಣ್ಣದ ಕ್ರಿಕೆಟ್ ಅಲ್ಲ ಕಣೋ ಕಿರಿ ಕೆಟ್ಟಾಟ ಅಂತ ಕಿರಿ ಕೆಟ್ಟಾಟ ಕ್ರಿಕೆಟ್ ಆಟ ಅಂತ ನಮ್ಮ ಮೂಲ ಪಣ್ಪಿನಿ ಬುಡ್ಪೆ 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 ಇದು ಸರ್ತಿ ಇತ್ತ ரெண்டு பால் தக்கல முடியல ಬರಡು ಉಂತಾರ ಬರಲ್ಪ ಉಂತಾ ಹೊಡೆದಿಗಳು ಓಕೆ ಯಾಕಡೆ ಮುಟ್ಟ ಜನ ಬಂದಿ ನೀವು ಅದು ದುಮ್ಮು ದುಮ್ಮು ಹೋಗ್ಬನೆ ಆತ ಉದ್ದ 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 ದುಮ್ಮು ದಿಲೀಪ್ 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 ಉದ್ದ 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 ಎರ್ಮಾಲ್ ರೋಹಿತ್ ಅಣ್ಣ ಇವತ್ತೇರಿ ರಾಜು ಅಣ್ಣ ಓ ಎರ್ಮಾಲ್ ರೋಹಿತ್ ಅಣ್ಣ ಇವತ್ತೇರು ಆರು ಇತ್ತೆ ಬತ್ತೀನಿ ಅತ್ತಣ್ಣ ಅತ್ತೆ ಕೋಡೆಲ್ಲ ಎತ್ತೇರು ಐದು ಐದು ಬರೋಡು ಏರ್ಲ ಇನ್ನ ಯಾರು ಯಾರು ಪಾಪ ಇತ್ತೆ ಬತ್ತೀನಿ ಕೋಡೆ ಮತ್ತೆ ಎಂಕ್ಲೆ ಏರೆಗಳ ತಿಗದಿಯರಾರು ಎಂಕ ತಿಗದಿ ಇರೇ ತಿಗದಿ ಪೋಡು ಎರ್ಮಾಲ್ದ ಕಂಬಳ ಭಾರಿ ಪೊರ್ಲದ ಕಂಬಳ ಅವು ಐಟಲ ಎರ್ಮಾಲ್ ರೋಹಿತ ಗಡ್ರು ಆರ್ನ ಡಿಪಾರ್ಟ್ಮೆಂಟ್ ಇಪ್ಪನಾಗಲ್ಲ ಈತ ನೀ ಅದ್ರ ಕೆಲಸ ಮಲ್ ದಿಪ್ಪ ಕೊಳಕ್ಕೆ 20 ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ನಂದಳಿಕೆ ಏ ಮೂಡೂರು ಕರೆತ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರೇರ್ಲು 15ನೇ ವರ್ಷದ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೂಟಡು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸೋದನ್ನ 13 ಜೊತೆ 2 ನಾನು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 11:33 11:57 ಫೈನಲ್ ಪ್ರವೇಶ ಮಲ್ದಿನ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಎರಡನಿಗಿಡೇನಾರೆ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು ಬಲ್ಲದ ಮಲ್ಲ ಫೈನಲ್ ಕರೆದ ಪೆರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರಲ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬರೋಣ ಇತ ಪಕ್ಕ ಬುಡ್ಜಾನ ಓ ಇತ ಪಕ್ಕ ಬುಡ್ಜಾನ ನೀಲ ಎಂಚ ಬುಣ್ಣಿಂದ ಎರೆಗಲೇ ಗೊತ್ತಾದ ಅದೇ ಇತ್ತ ಪಾರ್ನೆ ಟೈಮಿಂಗ್ಸ್ ತುಲೆಗೆ ಬೇಗ ಬುಂಡ ಇರ್ಲು ಲಾಯ್ಕ್ ಪಾರ್ವಾ ಅದಾ ಅರ್ಥ ಮಲ್ತೋನು ಜನ ಏರ್ ಬರ್ತಾರೆ ಉಡುಪಿ ಕೊರಗುರುಪಾಡಿದಕ್ಕಲ್ಲ ಮಾಣಿ ಬಿ ಇದು ಬರೀಕ್ ಮಾಣಿ ಏಲ ನಾರ್ಯ ನಡಿ ಗೊತ್ತಲ್ಲ ಅದಾ ಹಲೋ ಐತೆ ಬರೀಕ್ ಬಲ್ಲದೆಲ್ಲ ಬೆಳುವ ಇಪ್ಪರೋಡಿ ಮಿಯಾರ್ ಬೋರ್ಕಟ್ಟೆ ಮೂಡ್ಬಿದ್ರಿ ಹೊಸಬೆಟ್ಟು ಸುರತ್ಕಲ್ ಪಾಂಚಜನ್ಯ ಬರೀಕ್ ನಾವೆಲ್ಲ ಐದು ಬರೀಕ್ ಫೈನಲ್ ದಾಗ್ಲೆ ಪೂರ ಜನ ರೆಡಿ ಬರೋಡು ಹಲೋ ವಿಜಯಣ್ಣ ಪಲ್ಲೆಗೆ ಈರಿನ ವಿಶೇಷವಾದ ಚಿತ್ರ ಆ ಒಂದು ಕಮೆಂಟ್ರಿದ ಮುಖಾಂತರ ಕಾವಳ ಕಟ್ಟೆಡೆ ಮುಡೂರು ಪಡೂರು ಕಂಬಳ
ವಿಶೇಷವಾದ ಮೆರುಗು ಪಡೆದಿದೆ. ಅದೇ ಇನಿ ನಮ್ಮ ನಾವೂರದ ಈ ಮಣ್ಣೆಡ್ಲ ಮುನ್ನೂರು ಪಡೂರು ಕಂಬಳ ನಡತೋದು ಉಂಡು ಅಂದೆ ಕಂಬಳದ ಕರಿತ ಆಮೇರ್ದು ಈ ಮೈಟ್ ತೂಯರ್ದಂಡ ತುಳುನಾಡದ ಬಾವುಟ ಬಾರಿ ಪೊರ್ಲ ರೀತಿಡ್ ಅವು ಈ ಗಾಳಿಗೆ ರಾವೊಂದುಂಡು ಅಂದು ಈರಿನ ಪಾತ್ರದ ಮುಖಾಂತರ ಆಯ್ತು ವಿಶೇಷತೆ ತುಳುನಾಡದ ಆ ಬಾವುಟದ ವಿಶೇಷತೆ ತೆರಿಪಾದ ಕೊರಡು ಪಂಡದು ನಾನು ಇರಡ ಕೇರೊಂದಿಪ್ಪುನಿ ತುಳು ಭಾಷೆ ನಮ್ಮನ ತುಳುನಾಡದ ಪಂಚ ನದಿಟ್ಟು ಐನು ನಮ್ಮನದ ತುಳು ಪಾತೆರ್ನಗಲೇರು ಬಹುಶಃ ನೇತ್ರಾವತಿ ನದಿ ತೀರಾಡಿಪ್ಪುನಂಚಿನ ತುಳು ಭಾಷೆನಿ ಬೇತೆ ಅಂಚಿನ ಉತ್ತರದ ಪೋಣದಂಡ ಗಂಗೊಳ್ಳಿದ ನದಿತ ಬಾಗಡ ಪಾತೆರ್ನ ತುಳು ಬೇತೆ ಅಂಚನೆ ನಮ್ಮ ಕಟೀಲ್ ಅಲ್ಪ ಪಡಪುರಂಚಿನ ಆ ನದಿ ಭಾಗದಾಗ ತುಳು ಪಾತೆರ್ನ ಬೇತೆ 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 ನಮ್ಮನಿ ಪಾತೆರ್ನ ತುಳು ಇತ್ತಂಡಲ್ಲ ಆ ಧ್ವಜಟ್ಟಿತ್ತಲಕ್ಕೆ ಸೂರ್ಯ ಚಂದ್ರ ಏ ದೇವರ ನೀರು ಮಾತ್ರ ನಂಬುವೆರ ಪಗೆಲದ ಬೊಲ್ಪುನ ಏತ್ತು ಪ್ರೀತಿ ತೂಪೇರ ಅಂಚೆನಿ ರಾತ್ರಿದ ತಿಂಗಳದ ಬೊಲ್ಪುಲ್ನ ಅತ್ತೆ ಪ್ರೀತಿ ಸಬನ ಜನಕಲ್ ನಮ್ಮ ಅಮಾಸ್ಯದ ಮನದಾನಿಡಿದೆ ನಮ್ಮನ ಎಡ್ಡ ದಿನಕ್ಕೂ ಪ್ರಾರಂಭ ಅಪ್ಪ ಯುಗಾದಿ ಪಾಡ್ಯ ಇಪ್ಪು ಚೌತಿ ಇಪ್ಪು ನಾಗರ ಪಂಚಮಿ ಇಪ್ಪು ನವಮಿ ಇಪ್ಪು ದಶಮಿ ಇಪ್ಪು ನವರಾತ್ರಿ ಇಪ್ಪು ಅವು ಅಮಾಸ್ಯದ ಮನದಾನಿಡ್ದಕ್ಕ ಪ್ರಾರಂಭ ಆಪುನ ಅವು ಚಂದ್ರನ್ ನಮ್ಮ ಮುಂದೆ ಬರುತ್ತ ಅಂಚನ ಅಂಚನಿ ಸೂರ್ಯ ದೇವರಿನ ಸೂರ್ಯ ಚಂದ್ರನ ರಡ್ಡ ಧ್ವಜನ ಪಾಡೊಂದು ತುಳುನಾಡದ ಬಂದಲು ಆ ಬೆಳಕು ಎಂಚನಂಕ ಮುಖ್ಯನ ಅಂಚನಿ ತುಳು ಭಾಷೆಲ ಮುಖ್ಯ ಅಂತ ಪನ್ನೈನ್ ನಂಬಿಕೆಡ ಆ ಧ್ವಜನ ನಮ್ಮ ಹಾರಿಸ ಬಂದಿಲ್ಲ ತುಳು ಭಾಷೆಗೆ ವಿಶೇಷವಾದ ಸ್ಥಾನ ಬೋಡು ದ್ರಾವಿಡ ಭಾಷೆಲ್ಲ ತುಳು ಭಾಷೆ ಇತ್ತನ ಪನ್ನೈ ನಮಕೆಂದ ಆ ಕಾಲಡ್ಲ ತುಳುತ ವಿಶೇಷತೆ ಇತ್ತಂಡೆ ಅದೇ ನಮ್ಮ ತುಳುನಾಡದ ಪ್ರಕೃತಿ ಸೌಂದರ್ಯ ತೂದು ಉಡುಪಿಗೆ ಬತ್ತರಂಚಿನ ಆಪಗದ ಒರಿ ಅರಣ್ಯ ಸಂರಕ್ಷಣಾಧಿಕಾರಿ ಸಾಹು ಉನ್ಪನ್ನಂಚಿನ ಉತ್ತರ ಭಾರತದ ಒಬ್ಬ ಅಧಿಕಾರಿ ಈ ದಕ್ಷಿಣ ಕನ್ನಡದ ಇಲ್ಲಿಗೆ ಬರೆದೀತನ ಇಂಚಿನ ಅಂದ್ ಪಂಡ ಎವ್ರಿ ಗ್ರೇನ್ ಏಪ್ಪಲ ಹಸಿರಾದಿಪ್ಪನಂಚಿನ ಒಂದು ಜಿಲ್ಲೆ ಇತ್ತಂಡ ಅವು ನಮ್ಮ ತುಳುನಾಡದ ಜಿಲ್ಲೆ ಆ ತುಳುನಾಡದ ಜಿಲ್ಲೆ ನಮ ಉಲ್ಲ ಕಂಬಳನ ಆಯುಷನ ಮಂತೊಂದುಲ್ಲ ಅದ ಇಂಚ ತುಳು ಭಾಷೆದ ಮಿತ್ತ ಮೊಕ್ಕೆ ಬೋಡು ತುಳು ಭಾಷೆದ ಪಾತ್ರೆಗಳನ್ನು ಬರೆಯಾತ ಗ್ರಾಮರ್ಲ ಬೋಡು ಕನ್ನಡದ ಯಕ್ಷಗಾನ ಇದ್ಲಿಕ್ಕೆ ತುಳುತ ಯಕ್ಷಗಾನಲ್ಲ ಬರೆಯಾತ ಪ್ರೀತಿ ಸಾಯಿನಾಗಲೇ ಅಂಚಿನ ಬಂಟ್ವಾಳ ನಾವುರದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಡ್ಲ ಆ ತುಳುತ ಆ ಧ್ವಜ ಈ ತರದ ಆ ತರ ಮುಟ್ಟ ರಡ್ಡ ಕರೆತ ಬರೀಲ ಪಾಡ್ದೇರು ತುಳು ನಮ್ಮ ಪ್ರೀತಿ ಸಭಾ ತುಳುನಾಡ ಬಂದಲ್ಲಿ ನಮ್ಮ ಕಲೆ ಇಂಜಿನ ಅಂದ್ ಪಂಡ ஒரு ಯಕ್ಷಗಾನ ಹುಷಾರಿಪ್ಪೆ ஒரு ನಾಟಕ ಹುಷಾರಿಪ್ಪೆ ஒரு ದೈವ ನರ್ತನ ಹುಷಾರಿಪ್ಪೆ ஒரு ದೇವರನ್ನ ಆ ಬಲಿತೂಕು ನೈಟ್ ಪರಿಣತಿಪ್ಪೆ ಮಾತ ನಂಬಿಕೆಡ್ ಬದುಕುನಗಲ್ ನಮ್ಮ ತುಳುನಾಡದಾಗಲಿ ದೇವರ ನಿಮಿತ್ತ ನಂಬಿಕೆಡ್ ಏರ್ ಬದುಕುವೆರ ಅಗಲು ನಮನಗ್ ತೂದು ಕಲ್ಪೋಡು ಏತ್ ಕಾಡು ಮೂಲೆಡ್ಲ ಒಂಟಿ ಇಲ್ಲಡೆ ಒಂಟಿ ಹೆಂಗಸುಲ ಬದುಕುನ ಜಿಲ್ಲೆ ಇತ್ತಂಡ ಅವು ನಮನ ಜಿಲ್ಲೆ ಅವು ತುಳುನಾಡದ ಜಿಲ್ಲೆ ಅಂತ ಪಂಡ್ರ ನಮಗೆ ಖುಷಿ ಪಡಕ್ಕ ಇರ್ಲು ತಯಾರಾಯರ ಉಡುಪಿ ಕೊರಂಗರಪಾಡಿ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ ಪಡೂರು ಕರೆಕ್ಟ್ ಮಾಣಿ ನಾಗರಾಜ್ ಶೆಟ್ಟರ್ ನಡ ನಂಬರ್ದೆಲ್ಲ ಮೂಡೂರು ಕರೆಕ್ಟ್ ನಾಯರ್ದ ಮಲ್ಲ ವಿಭಾಗದ ಸುರೂತ ಸಮೀಪೈನ ಸ್ಪರ್ಧೆ ಕೆಲವು ಸರ್ತಿ ಪಡೂರು ಕರೆಕ್ಟ್ ಉಡುಪಿ ಕೊರಂಗಪಾಡಿ ದಾಖಲೆ ಮೂಡೂರು ಕರೆಕ್ಟ್ ಮಾಣಿ ದಾಖಲೆ ಉಜಿರ ಸ್ಪಂದನ್ ಶೆಟ್ರ್ ಉಡುಪಿ ಕೊರಂಗಪಾಡಿ ಪಡುಮನೆ ವೀರ್ಕರ್ನ ಪ್ರಭಾಕರ್ ಹೆಗ್ಡೇರ್ನ ಬೇರೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಬೇರೆ ಮಾಣಿ ನಾಗರಾಜ್ ಶೆಟ್ಟನ ನಾಯರ್ದ ಮಲ್ಲ ನಂಬರ್ದೆಲ್ಲ ಗಿಡ ಬೇರೆ ಬಳಿ ಕೇವಲ ಪಡೂರು ಕರೆ ಉಡುಪಿ ಕೊರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರಿಗೆ ಮೂಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರಿ ಮಾಣಿ ನಾಗರಾಜ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಗಿಡ ಬೇರೆ ಉಜಿರ ಸ್ಪಂದನ ಶೆಟ್ರ್ ಉಡುಪಿ ಕೊರಂಕರಪಾಡಿ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ ಗಿಡ ಬೇರೆ ಬೇತೆ ಬೇತೆ ನಮ್ಮನದ ಕ್ಯಾಮ್ರದಾಗಲೇರು ಪತ್ರಕರ್ತ ಮಿತ್ರರ್ನಾಗಲೇರು ಈ ಪತ್ರಿಕೆಡೆ ನಮ್ಮ ಕಂಬಳದ ಬಗ್ಗೆ 17, 18, 19 ಆ ಪುರ್ತುಡು ಲಂಡನ್ದ ಮುಖಪುಟೋಡು ಕಂಬಳದ ಬಗ್ಗೆ ಬರ್ತದೆ ಆಸ್ಟ್ರೇಲಿಯಾದ ಭಾರಿ ಅಡ್ಡ ಪತ್ರಿಕೆ ಫ್ರಂಟ್ ಪೇಜ್ ಕಂಬಳದ ಹುಸೇನ್ ಬೋಲ್ಟ್ ಹೋಲಿಕೆ ಮಲ್ತನ ಬರ್ತದೆ ನಮ್ಮ ದೇಶದ ಬೇತೆ ಬೇತೆ ಚಾನಲ್ ಕಂಬಳದ ಬಗ್ಗೆ ಬರೀತದೆ ಮಾತ ಕಂಬಳಗ ತಿಕ್ಕನಂಚಿನ ಗೌರವ ನಮ್ಮ ಎನ್ನುವ ಮೂರು ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ.
ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಎಕಡೆ ಮಾತ ತಡಾತು ಐನ್ ಮದಪ್ಪಗ ಅಂದ ತಡವನ್ ಪರಜ್ಜಿ ಹೆಜ್ಜೆ ಹೆಜ್ಜೆ ನಮ್ಮ ಮಾತ ಕಂಬಳದ ಗುರುತಿ ಸೈನಾಗಲಿ, ನಮ್ಮ ಮಾತ ಕಂಬಳನ್ನು ಪ್ರೀತಿ ಸೈನಾಗಲಿ, ತುಳುನಾಡದ ಈ ಮಣ್ಣದ ಈ ಕೆಸರದ ಕಮ್ಮೆನ ಇರಿಗೆ ಮಾತ ಖುಷಿ ಕೊಡ್ತಲ್ಲ ಆಗಲಿ ಪೂರ ನಮಗೆ ಕಂಬಳ ಉರಿಯೋಡು ಪನ್ನ ಪುರ್ತುಡು ಬರ್ಯಾತ ಜನ ಹೋರಾಟ ಮಾಡನಾಗಲಿ. ಕರ್ನಾಟಕ ರಾಜ್ಯದ ಚಲನಚಿತ್ರ ಮಂಡಲದಾಗಲಿ ಪರ್ಯಾವು ಉಡುಪಿ ಈ ಭಾಗದ ನಮ್ಮ ಜಿಲ್ಲೆದ ಉಡುಪಿ ಬೈಂದೂರ್ದು ಪತ್ತಿನ ನಮ್ಮ ಜಿಲ್ಲೆದ ಮಾತ ಇರಲಿನ ಯಜಮಾನರಾಗಲಿ ಪರ್ಯಾವು ಬಲಿ ಬುಡ್ರಂಜತ್ತ ಬಲಿ ಹುಬ್ಬಳ್ಳಿ ಕಮಲನ್ ಬಂಡೆ ಇನ್ನೊಂದು ಗೊತ್ತಿ ಜಾಂಡಲ ಆ ಎರ್ಮೇಲೇನು ಪತ್ತದ ಮಾರ್ಗೋಡು ಜತ್ತದ ಕಂಬಳ ಉರಿಯೋಡು ಒಂದು ಹೋರಾಟ ಮಂದೇರೆ. ಮೈಸೂರದ ಜಿಲ್ಲೆಡು ಅವಲ್ಲ ಕಂಬಳ ಉರಿಯೋಡು ಪನ್ನಂಚಿನ ಹೋರಾಟ ಮಂದೇರೆ. ಬಿಡ್ರ ಬನ್ನಾಗ ಪನ್ನ ಎಗ್ಲುತ್ತವ ಹೌದಾ? ಓ ಛೇ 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 ನಂದಳಿಕೆ ಶ್ರೀಕಾಂತ್ ಭಟ್ ಬರೋಣ ಬಲ್ಲದ ಮಲ್ಲೆರಲ್ಲ ಫೈನಲ್ದ ಕರೆದಪ್ಪರ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಕುಳಕೇರಿ ಒತ್ತರದಾಗ ಬೈದರೆ ನಂದಳಿಕೆದಾಗ ಬರೋಣ. दादा मनपरी निकल दाया आता अर्जेंट वा ಒಂಜಿ ಚಟಾವು ಉಡುಪಿ ಕೊರಂಗಪಾಡಿ ಪಡಮನೆ ವೀರ್ಕರ್ಣ ಪ್ರಭಾಕರ್ ಪಡೂರು ಕಟ್ಟಿ ಅಣ್ಣ ಮಾಲಿ ನಾಗರಾಜ್ ಚೇರ್ ಇತ್ತು ಕೊಣಪುನಗೆ ಧೈರ್ಯ ಇದು ಒಂಚೂರು ಏನು ಪಿರದಿ ಇದು ಅಲ್ಪ ಕೊಣಾಯಿರ್ ಬರ್ಪೇರು ಮಂಜೊಟ್ಟಿಟ್ಟು ಚೇರ್ ಪಾಡು ಕುಲ್ದಿನಕ್ಲು ಆ ಚೇರ್ಲಿನ ಮಾತು ಒಂಜಿ ಐನಾತ್ ಪಿರದಿ ಇಲ್ಲ ಅಲ್ಪ ಕೊಣಾಯಿರ್ ಬರ್ಪೇರಿ ಎಲ್ಲ ಬೇಜಾರು ಮಲ್ಪೇರಿ ಜಾಂದ ಅಂದಂದು ಅವಾಗಲೇ ಬೋರ್ಡ್ಗೆ ಚೇರ್ ಇತ್ತು ಕೊಣಪೇರಿಗೆ ಚೇರ್ ಇತ್ತು ಕೊಣಪೇರಿಗೆ ಬರ್ಪೇರಕ್ಲು ಬಲಿ ಪಿರಬಲಿ ಅವರು ಕೊಂಡಟ್ಟು ಸುಕುಮಾರ್ ಶೆಟ್ರು ನಮ್ಮ ಈ ಕಂಬಳದ ಕೂಟಗೂ ಈ ಪೊರ್ತಗೂ ಬೈದರು ಸುರುತ್ತ ಸಂದರ್ಭದ ಮುರಣಿ ಕೂಡ ಈ ಕಾರ್ಯಕ್ರಮವು ಈ ಒಂಜಿ ಕೂಟೋಗಿ ಬರ್ತದೆ ಎಂಕ್ಲ ಒಂಜಿ ತಾಂತ್ರಿಕ ತೊಂದರೆ ಆಪನ ಸಂದರ್ಭಡು ಆ ತಾಂತ್ರಿಕ ತೊಂದರೆಯನ್ನು ಪರಿಹಾರ ಮಲ್ಪ ದೃಷ್ಟಿಡು ಐನ ಆಸಕ್ತಿ ವಹಿಸದು ಎಂಕ್ಲೆಗೆ ಒವೇ ಒಂಜಿ ಜವಾಬ್ದಾರಿ ಇಜ್ಜನ್ ಲೆಕ್ಕ ಬಲಿ ಬಂಟ್ವಾಳದ ಕೂಟುಡು ಬಲೆ ಆ ಸಮಸ್ಯೆ ಬತ್ತಿನ ಸಂದರ್ಭಡು ಎಂಕ್ಲಿಗೆ ದಾಲ ತೊಂದರೆ ಆವನ್ ಲೆಕ್ಕ ನಿರಾಯಾಸವಾದ ಆ ಸರಿಯ ಆ ಸಮಸ್ಯೆಯನ್ನು ಸೂಕ್ತ ರೀತಿಡು ಪರಿಹಾರ ಮಲ್ ಸಂಸಾರದ ಒಂದು ಸಮಸ್ಯೆಗೆ ಸೂಕ್ತವಾಯಿನ ಒಂದು ವ್ಯವಸ್ಥೆಯನ್ನು ಮಲ್ತದೆ ಒಂದು ಚೂರು ತಾಂತ್ರಿಕ ಸ್ವಲ್ಪ ತೊಂದರೆ ಆಂಡ್ಲ ಸುಸೂತ್ರವಾದ ಬಹುಶಃ ಇನಿ ನಮ್ಮ ಈ ಕೂಟೋಡು ಆ ಸೆನ್ಸಾರ್ದ ಕಾರ್ಯ ಅವು ಪ್ರಥಮವಾದ ಆಪನವು ಒವೇ ಒಂಜಿ ಸಮಸ್ಯೆ ಇಜ್ಜಂದು ಆಯರೆ ಕಾರಣೀಭೂತರಾಯನಂಚಿನ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರಿಗೆ ಎಂಗ್ಲನ್ನ ಬಂಟ್ವಾಳದ ಮೂಡೂರು ಪಟೂರು ಜೋಡು ಕಂಬಳ ಸಮಿತಿದ ಪರವಾದ ಮಾತ ಎಂಕಲ ಕಮಿಟಿದ ಅಧ್ಯಕ್ಷರು ಸಂಚಾಲಕರು ಉಪಾಧ್ಯಕ್ಷರು ಉಪಾಧ್ಯಕ್ಷರ ನಕಲು ಕಾರ್ಯಾಧ್ಯಕ್ಷರು ಮಾತನ ಪರವಾದ ಯಾನ ಹತ್ಪೂರ್ವಕವಾದ ಧನ್ಯವಾದನು ಸಮರ್ಪಣೆ ಮಲ್ತದ. ನಮಸ್ಕಾರ. ಅಂಚನೆ ಆರ್ನ ಓಡಿ ಪತ್ತೊಂಬರು ಅಡೆ ಪತ್ತೊಂಬರು ಆರ್ನ ಬಿಟ್ರೆ ಆಪಣ ಬರ್ತಕ್ಕೆ ಬರೀಕ್ ನಡುಬಲ್ಲಿ ಬೈದರೆ ಆರು ಕೂಡ ಈ ಒಂಜಿ ಸಭಾ ವೇದಿಕೆ ಬರೋಡು ನಾನು ವಿನಂತಿ ಮಾಡ್ತದಿಲ್ಲ. ನಮಸ್ಕಾರ. ಒಂಜಿ ಶುರು ಎರು ಬಿಡ್ಲಿಕ್ಕೆ ಮನ್ಪಾರ ಮಾರ ನೀವು ಬಂಟ್ವಾಳದ ಒವೇ ಸಮಸ್ಯೆ ಎತ್ತಿನಲ್ಲ ಬಂಟ್ವಾಳ ಕಂಬಳದ ಮಲ್ಲ ಸಮಸ್ಯೆ ನಾವು ತೀರ್ಪುಗಾರಿಕೆದ ವಿಚಾರಣೆ ಆ ಸಂದರ್ಭದ ಸುಕುಮಾರ್ ಶೆಟ್ಟಿ ಕೊರನಂಚಿತ್ತಿನ ಕಂಬಳದ ಕ್ಷೇತ್ರ ಕೊರನಂಚಿತ್ತಿನ ಧೈರ್ಯ ಖಂಡಿತವಾದ ಕಂಬಳಗೆ ಒವೇ ರೀತಿಯ ಆತಂಕ ಪೂಜಿ ತೀರ್ಪುಗಾರಿಕೆ ಚಿತ್ರ ವಿಚಾರದ ಈ ಒಂದು ಅವಕ್ಕೆ ಸೂಕ್ತ ಕಾಲದ ಸೂಕ್ತ ಪರಿಹಾರ ಕೊರನಂಚಿತ್ತಿನ ಗೌರವಾನ್ವಿತ ಸುಕುಮಾರ್ ಶೆಟ್ಟರಿಗೆ ಗೌರವಪೂರ್ವಕವಾದ ಚಿತ್ತಿನ ಸ್ವಾಗತನ ಬಂಟ್ವಾಳ ಸಮಿತಿದ ಪರವಾದ
ಬಂಟ್ವಾಳ ಕಂಬಳದ ವೇದಿಕೆಡು ಅರೆಗೆ ಗೌರವಪೂರ್ವಕವಾದ ಮನಾದಿಗೆ ಸಂದಾಯಿತ ಒಂದೊಂದು ಪ್ರೀತಿಪೂರ್ವಕವಾದ ಅರೆನೆ ಸ್ವಾಗತ ಮಲ್ತೊಂದುಲ್ಲೆ ಒಂದು ಕಂಬಳನ SSC ಕೂಟ ಇಂಚ ಮಲ್ಪೊಡುಂದಂಡ ಸುಕುಮಾರ್ ಶೆಟ್ಟಡ ತುದುಕಾಲ್ ಪೋಡು ಕಂಬಳಗೆ ವಿಶೇಷವಾಯಿನ ಪಲ್ಲೆಣ ಐಡಲ್ ಬಾಳ ಪ್ರಾಮುಖ್ಯ ಎಂಚಿನ ಗೊತ್ತುಂಡ ಪಲ್ಲೆ ಶೆಟ್ಟರ್ನ ಮಗೆ ಕ್ಷಿತಿಜ್ ಈ ಕಂಬಳದ ಟೆಕ್ನಾಲಜಿ ಬಗ್ಗೆ ಒಂದು ಜಾತಿ ತೆರೆಯೋರು ನಂಚಿನ ಹುಡುಗಿ ಮಲ್ಲ ಒಂಜಿ ಸಹಕಾರ ಇತ್ತು ಕ್ಷಿತಿಜ್ ಸುಕುಮಾರ್ ಶೆಟ್ಟರ್ನ ಸುಪುತ್ರಿ ಕ್ಷಿತಿಜ್ ದಯದಿ ವೇದಿಕೆ ಬರೋಣ ಒಂಜಿ ನಿಮಿಷ ಅಂಜಾಪುಜಿ ಬರೋಡು ಒಂಜಿ ದಿನ ಯಾನ್ ಮಲ್ತೆ ಅಂದ್ ಪನಂದ್ರ ಒಂಜಿ ವ್ಯಕ್ತಿ ತೆಡ ಸುಕುಮಾರ್ ಶೆಟ್ರೆ ಕಂಬಳಗೆ ಎಡ್ಡೆ ಮಲ್ಪೊಡು ಎಂಜಿನ ಇಪ್ಪುನಾಗ ಧೈರ್ಯ ಗುರ್ತನ ರೀತಿನ ಸುಕುಮಾರ್ ಶೆಟ್ರೆ ಅಂಚಿನ ಸುಕುಮಾರ್ ಶೆಟ್ರು ಕಂಬಳದೊಟ್ಟು ಏಪಲ ಉಳ್ಳಿರಂದ ಧೈರ್ಯಡು ನಮ್ಮ ಜಪ್ಪುಲಿಂದ ಉದಾಹರಣೆ ಕೊರಂಡು ಅವು ನಮನಿ ಐಕ್ ಸಾಕ್ಷಿ ಆ ಕಂಬಳ ಉಂತನ ಬರ್ತುಡ್ಲ ಇರೊಂಜಿ ಕಾರ್ಯದರ್ಶಿ ಅದು ಬೇಲೆ ಮಲ್ಪಲಿನ ಧೈರ್ಯ ಕುರ್ತನ ವ್ಯಕ್ತಿ ಅವು ಕೊಳಚುರ್ಕೊಂಡಿಟ್ಟು ಸುಕುಮಾರ್ ಶೆಟ್ರು ಬಂದ್ರೆ ಈ ಪುರ್ತು ನಮ್ಮ ಸಂತೋಷ ಪಡೆಯೋನಲ್ಲ ಆರ್ನ ಕೊಡುಗೆ ನನಾತ್ ಕಂಬಳಕ್ಕೆ ಬೋಡು ಕಂಬಳದ ಆ ರೀತಿ ಧೈರ್ಯ ಉಂಡು ಬನ್ನ ಆಚಾರಲ್ಲ ನಮ್ಮ ಈ ಪುರ್ತು ಪನ್ನೊಂದಲ್ಲ ಐಡಲ್ ಬಾಳಿ ಬಾರ ಪ್ರಾಮುಖ್ಯವಾದ ವಿಚಾರದ ಅದಕ್ಕೆ ರಡ್ಡು ದಿನಕ್ಕೂ ತುಂಬ ಮೂಲ ಬರ್ತದೆ ಈ ಸೆನ್ಸಾರ್ನ ಫಿಟ್ ಮಲ್ತದ ಅಕ್ಲಿ ಪೂರ ಒಂದು ಸ್ಫೂರ್ತಿ ಕೊರದು ಕ್ಷಿತೀಶ್ ಅಣ್ಣ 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 ಬರ್ಡು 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 ಕಂಬಳ ಕ್ಷೇತ್ರಗೂ ತನ್ನ ತೀರ್ಥತ್ತು ರೂಪಿರ ಹೆಂಚಿನ ಒಂದು ವಿಶೇಷವಾದ ಆಯಾಮನ ಕೊಡ್ತೀರ ಇತ್ತ ಬಗ್ಗೆ ವಿಶೇಷ ಕಾಳಜಿ ವಹಿಸೊಂದು ಕಂಬಳ ಪೊರ್ಲುಡು ಸುಧಾರಪನ ಅಲ್ಪ ತಂತ್ರಜ್ಞಾನದಾದ ಐನು ಪೊರ್ಲುಡು ಒಂಜಿ ಓದುದು ಅಭ್ಯಾಸ ಮಲ್ತಂದು ಐನು ಅನುಷ್ಠಾನ ಕೊನಪಿನ ಹಂಚಿದ ಕ್ಷಿತೀಶ್ ಶೆಟ್ರಿಗೆ ರಮಾನಾಥ ರೈಕುಲು ಆಶೀರ್ವಾದದ ಶಾಲ್ ಪಾಡ್ದು ನನಾತ್ ಬಾಲ್ಯ ಬುಲೆವಡು ಕಂಬಳ ಕ್ಷೇತ್ರಗೂ ಅನನ್ಯ ಕೊಡುಗೆ ಇಪ್ಪಡು ಒಟ್ಟಿಗೆ ఆయన ಭವಿಷ್ಯನ ನಿರ್ಧಾರ ಮಲ್ತಾರೋಡು ನಾನು ಪಂಪಿನಿ ಬಲಿ ரெண்டு பால் தக்கல ಬಲಿ ரெண்டு பால் தக்கல ಬಲಿ ரெண்டு பால் தக்கல ಬಲಿ ಒಂದು ಸೆಕೆಂಡ್ ಉಂಟು ಅದು ಕೊರ್ಲೆ ದಾಯಗ್ ತಡ ಆಪಣ ಆತ ಆತಂಡು ನನ್ನ ತಡ ಅವನು ಪರಜ್ಜಿ ಉಂತೋಡು ಬಂದಾಗ ತುಂಬ ಪೋಪಾರು ಮಾರ್ರೆ ಪಡೂರ್ಕರೆ ಉಡುಪಿ ಕೊರಂಕರಪಾಡಿ ವೀರ್ ಕಾರಣ ಪ್ರಭಾಕರ ಗಿಡರಿಗೆ ಮೂಡೂರ್ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ಡನೇ ನಂಬರ್ದಿರಲಿ ಬಂಟ್ವಾಳ ಕಂಬಳದ ಈ ಪೊರ್ತುಡು ಸಭಾ ವೇದಿಕೆಡೆ ಆಸೀನರಾದೇರು ಕಂಬಳಾಭಿಮಾನಿಯಾದ ಬಂಟ್ವಾಳ ಕಂಬಳದ ವಿಶೇಷ ಸಹಕಾರ ಕೊಡೋದಿನ ನಮ್ಮ ಮಾತೇನಲ್ಲ ಪ್ರೀತಿದ ನಿಟ್ಟೆ ಇಂಜಿನಿಯರಿಂಗ್ ಕಾಲೇಜಿದ ಮುಖ್ಯಸ್ಥರು ಗೌರವಾನ್ವಿತ ಅರ್ಜುನ್ ಪೂಂಜಾ ಪರಂಗಿಪೇಟೆ ನಮ್ಮೊಟ್ಟು ಕಾರ್ಯಕ್ರಮದ ಉಪಸ್ಥಿತರುಳ್ಳರು ಅರೆಡೆ ಕಾರ್ಯಾಧ್ಯಕ್ಷರು ಸನ್ಮಾನ್ಯ ಚಂದ್ರಪ್ರಕಾಶ್ ಶೆಟ್ಟಿ ದುಂಬೆ ಮೇರೆ ಶಾಲದ ಮಾನದಿಗೆದ್ದು ಒಟ್ಟಿಗೂ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮತ್ತೊಂದು ಬಣ್ಣದ ವಿನಂತಿ ಮಲ್ತೊಂದುಲ್ಲ ಪಡೂರ್ಕರೆ ಉಡುಪಿದಾಗಲಿಗೆ ಮೂಡೂರ್ಕರೆ ಮಾಣಿದಾಗಲಿಗೆ ಮಾಣಿ ನಾಗರಾಜ್ ಶೆಟ್ಟರ್ ಬೀರ್ಲು ಮೂಡೂರ್ಕರೆ ಮೂಡೂರ್ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ಅಡ್ಡ ನಂಬರ್ ಇರ್ಲಿಗೆ ಪಡೂರ್ಕರೆ ಉಡುಪಿ ಕೊರಂಕರವಾಡಿ ವೀರ್ ಕರ್ಣ ಪ್ರಭಾಕರ ಇಡರ್ನ ಇರ್ಲಿಗೆ ಮೂಡೂರ್ಕರುತ್ತ 11:38 11:88 ಮೂಡೂರ್ಕರುತ್ತ ಮಾಣಿ ನಾಗರಾಜ್ ಶೆಟ್ಟರನ ಎರಡನೇ ನಂಬರ್ ತೆರಲು
ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಭಾಗವಹಿಸಿನ 26 ಜೊತೆ ನಾವರ್ದ ಮಲ್ಲರ್ಲೆಡೆ 15ನೇ ವರ್ಷದ ಬಂಟ್ವಾಳ ನಾವರ್ದ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಕುಟ್ಟಡೆ ನಾವರ್ದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದೇರೆ ಚಪ್ಪಾಲೆ ಫೈನಲ್ ಪ್ರವೇಶ ಮಲ್ದನ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡ ಇನ್ನಾರು ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪೇರು ವರ್ಷದ ಬಂಟ್ವಾಳ ಕಂಬಳದ ಸಭಾವೇದಿಕೆಡೆ ಮೊಗರ್ನಾಡು ಹಲೋ ಚರ್ಚಿದ ರೆಡಿ ಇರ್ತಾ ವಾಸಾಲಗಳಿಂದ ಕಾಪರಿಜನ ಗೌರವ ಬಲ್ಲದ ಮಲ್ಲರಗಳ ವಿನಂತಿ ಫೈನಲ್ ದೇರ್ಲು ಕಡೆಯ ಫೈನಲ್ ಕಡೆಯ ಫೈನಲ್ ಸೆಮಿಫೈನಲ್ ಸ್ಪರ್ಧೆ ಮುಗಿದ ಬರೀಟ್ 20 ನಿಮಿಷಗಳು ಫೈನಲ್ ದೇರ್ಲು ಕರೆಕ್ಟ್ ಕಾರ್ಯಕ್ರಮದ ವೇದಿಕೆ ಉಳ್ಳೇರು ಅವರೆಲ್ಲ ಆತ್ಮೀಯವಾದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತ ಮಾಡ್ತಂದಿಲ್ಲ. ಮಾಣಿ ನಾಗರಾಜ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ಮೂಡೂರು ಕರೆ ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರ್ನಲ್ಲಿ ಪಡೂರು ಕರೆ ಹಲೋ ಮಾಣಿ ಎಲ್ಲ ನಾರಿ ಅಲ್ಲತ್ತ ಪಡೂರು ಕರೆ ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರಿಗೆ ಮೂಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಮಾಣಿ ನಾಗರಾಜ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ಗಿಡ ಬರೇ ಓ ಮುಂದೆ ರೀ ಅವತ್ತು ಮುಕುಲ್ ರೆಡಿ ಇಲ್ಲ ತಯಾರಿಲ್ಲ ನಾರ್ಬೇಕಲ್ಲಿ ನೇರ್ಬಗಲ್ಲಿ ಮೂಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ಮುಂದಿನ ನಂಬರ್ ನಾವರ್ದ ಮಲ್ಲರ್ಲೇಕ್ ಪಡೂರು ಕರೆ ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರ್ನೇರ್ಲೇಕ್ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಮಾಣಿ ನಾಗರಾಜ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ವಿವೇಕ್ ಪುಷಾರ್ ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರ್ನೇರ್ಲೆ ಗಿಡ ಬೇರೆ ಮಾಣಿ ನಾಗರಾಜ್ ಶೆಟ್ಟ ಒಂಜ ನಂಬರ್ದೆಲ್ಲ ಮೂಡೂರು ಕರೆಕ್ಟ್ ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರ್ನೆರಲು ಪಡೂರು ಕರೆಕ್ಟ್ ನಾಯರದ ಮಲ್ಲ ವಿಭಾಗದ ಕುಡೊಂಜಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಮೂಡೂರು ಕರೆಕ್ಟ್ ಮಾಣಿ ನಾಗರಾಜ್ ಶೆಟ್ಟ ಒಂಜ ನಂಬರ್ದಿರಲು ಪಡೂರು ಕರೆಕ್ಟ್ ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರ್ನೆರಲು ಮೂಡೂರು ಕರೆಕ್ಟ್ ಇಪ್ಪಣ ಮಾಣಿ ನಾಗರಾಜ್ ಶೆಟ್ನ ಒಂಜ ನಂಬರ್ದಲ್ಲಿ ಗಿಡವನಾರು ಬಜಗೋಲಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಪಡೂರು ಕರೆಕ್ಟ್ ಇಪ್ಪಣ ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರ್ನ ನಾಯರದ ಮಲ್ಲ ಗಿಡವನಾರು ಬೈಂದೂರು ವಿವೇಕ್ ಪೂಜಾರ್ ನನ್ನತ ಬೇರೆ ಬಲಿದಲ್ಲಿ ಸಾಲ ದಕ್ಕಲ ಬೆಲುವಾಯಿ ಪೇರಡು ಪುತ್ತಿಗೆ ಉತ್ತು ದಕ್ಕಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ದಕ್ಕಲ ಮೂಡಬದ ವರ್ಷಪಟ್ಟು ಏರಿಮಾರ್ ಬರ್ಕೆ ದಕ್ಕಲೆ ಸುರತ್ಕಲ್ 5 ಜನ ದಕ್ಕಲೆ ಬಲೆ ಹಲೋ ಓ ಎತ್ತ ಬೇರೆ ಬಲದಿಲ್ಲ ಅಂದು ಎತ್ತ ಬೇರೆ ನಾವರ್ದ ಇಲ್ಲ ಅಂದು ನಾವೆರ್ದೆ ಇಲ್ಲ ಸಾಲ್ ಮುಗಿದು 20 ನಿಮಿಷ ಅಂತ ಪಂಡ ಮ್ಯಾಕ್ಸಿಮಮ್ ಅರ್ಧ ಗಂಟೆ 30 ನಿಮಿಷದಲ್ಲ ಮಂಜೋಟಿ ಬತ್ತಾವಳು ಐದು ಹೆಚ್ಚು ನಮ್ಮ ಕಾಪುಜ 30 ನಿಮಿಷ ಗೀರ್ ಬರ್ಪೇರೆ ಅಗ್ಲಿನ ಫೈನಲ್ ದೇರ್ಲಿನ ಕರೆಗೆ ಜಪ್ಪ ಬಾ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಮುಂಜಿನೇ ನಂಬರ್ದ ಎರಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆ ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರ್ನ ಇರಲಿಲ್ಲ ಬೈಂದೂರು ವಿವೇಕ್ ಪೂಜಾರ್ ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರ್ನೆಲ್ಲ ಗಿಡ ಬೇರೆ ಬಜಗೋಳಿ ಜುಗ್ಬಿಟ್ಟು ನಿಶಾಂತ್ ಶೆಟ್ರ್ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಮುಂಜಿನೇ ನಂಬರ್ದೆಲ್ಲ ಗಿಡ ಬೇರೆ ನಾಯರ್ ಪಗರ್ದಾಣೆ ನಾಯರ್ ಪಗರ್ದು ಒಂಜಿ ಬಾಲ್ ದಕ್ಕನ ಸಂದರ್ಭ ಅಂದ ಅಂದು ಈ ಬಗಡ್ ಮಣಿ ಹಳ್ಳ ಒಂಜಿ ಕಂಬಳ ಆದಿತ್ತಾನೆ ಅಂದು ಅಪ್ಪಗ BS ಬ್ಯಾಂಡ್ ಭೋಜನ ಒಂಜಿ ಬ್ಯಾಂಡ್ ಸೆಟ್ ಐತಾನೆ ಪುಲ್ಲಿಕ್ಕಿಲ್ಗೆ ಒಂಜಿ 5:30 ಗಂಟೆಗೆ ಫೈನಲ್ ಇರಲು ಕರೆಗೆ ಜಪ್ಪನಾಗ ಬ್ಯಾಂಡ್ ತಗಲಿದ್ರೆ ಉರ್ತೊಂದು ಬೋತನ ನೆನಪುಂಡು ಒಂಜಿ 2 ಜನ ಟ್ರಂಪೇಟ್ ತಗಲಿ ಅಲ್ಲ ಇನ್ನು ಬ್ಯಾಂಡ್ ತಗಲಲ್ಲಿ ಮೂಲು ಬರ್ತೇನೆ ಮತ್ತೆ ரெண்டு 4 5 ಜನ ಟ್ರಂಪೆಟ್ ಮತ್ತೆ ಅಂದ ಕೌಲು ಕಟ್ಟದ ಕಂಬಳಡ್ಡು ರೆಡ್ ಮೀಟರ್ ರೆಡ್ ಮೆಟ್ಟೆಲ್ಲ ಬ್ಯಾಂಡ್ ಸೆಟ್ ತಗಲಿ ಒಂಜಿ 20 ಜನ ಭಾರಿ ಪುರ್ಲುದೊಂಜಿ ಆ ಟ್ರಂಪೆಟ್ದ ಸ್ವರಕ್ಕೆ ಏನು ನೋಡಂದ್ರೆ BS ಬ್ಯಾಂಡ್ ಭೋಜನ ಏನು ನೋಡಿತ್ತು ಅಂದು ಸಾಲಿಗ್ರಾಮ ಸತೀಶ್ ಪಂಡ ಆ ಮೂಜಿ ಬಿರೆಲ್ಡ್ ಆ ಸಂಗೀತನು ಬರ್ಯಾತ್ ಪುರ್ಲುಡು ಉರ್ಪೇದನಾರು ಬಲೆ ಬುಡ್ರಾನಿ ಬುಡ್ರಾನ ಒಂಚೂರು ಪನ್ನೋಡು ಬ್ಯಾಂಡ್ ಉತ್ತಬ ಬಲೆ ಬಲೆ ಬಲೆ
ಭಲೆ ಪಡೂರ್ಕರೆ ನಾರಿ ನಡಿಗುತ್ತ ರಚನಾ ನಾಯಕರಿಗೆ ಮೂಡೂರ್ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ಮಂಜನೆ ನಂಬರ್ ತೆರಲೆ ಅವು ಎಂಚಿನ ಮನ್ಪರ್ನಿಲ್ಲ ಅಂಚ ಉಂಡೆ ಪೂರ ಹದಿನೈದು ವರ್ಷದ ಬಂಟ್ವಾಳ ಕಂಬಳದ ಸಭಾ ವೇದಿಕೆಯ ನಮ್ಮೊಟ್ಟಿಗೂ ಆಸೀನರಾದರೆ ಭೂತಾರಾಧನೆದ ಕ್ಷೇತ್ರಗಳು ಭಾರಿಯಾತೆ ವಿಶೇಷವಾದ ಸೇವೆ ಮಾಡಿದ್ದಾರೆ. ಕಲ್ಕುಡ ದೈವದ ಪರಿಚಾರಕ್ಕೆ ಗೌರವಾನ್ವಿತ ಗಣೇಶ್ ಪೂಜಾರಿ ನೆಟ್ಲಂಬುಟ್ಟವರು ನಮ್ಮ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಜಗದೀಶ್ ಪೂಜಾರಿ ನೆಟ್ಲಂಬುಟ್ಟವರು ನಮ್ಮ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಗೌರವಪೂರ್ವಕವಾದ ಸ್ವಾಗತ ಮಾಡಿಲ್ಲ. ಸುದೀಪ್ ಶೆಟ್ಟಾರಿಗೆ ಶಾಲದ ಮಾನದಿಗೆ ಮಾಡಿದೆ 15 ವರ್ಷದ ಬಂಟ್ವಾಳ ಕಂಬಳದ ಸಭಾ ವೇದಿಕೆಗೆ ಸ್ವಾಗತ ಮಾಡಿಕೊಂಡು ಪಡೆದ ವಿನಂತಿ ಮಾಡುತ್ತಿಲ್ಲ. ಚೂರೊಂದೆ ಬರಿತಾಗ ಪಿರವಪ್ಪನ ಈ ಬರಿತಾಗ ಒಂದೇ ಪಿರಬೋಲೆ ಒಂದೇ ಪಿರಬಲೆ ಒಂದೇ ಪಿರಬಲ ಅಂದೆ ಒಂದೇ ಪಿರ ಅಣ್ಣ ಒಂದೇ ಪಿರಬಲ ಅಂದೆ ಒಂದೇ ಪಿರ ಹಲೋ ಬಿಡ್ಬೇರಾ ಅವರ ಉಂಟಲೆ ಬರೀ ಬ್ಯಾಂಡ್ ಉಂಟವೆ ಇನ್ನೊಂದು ಪದ್ಯ ಪೂರ್ತಿ ಇನ್ನೊಂದು ಮಲ್ಬೋಲ್ಯಾ ಯಾವಣ ಅಂದೆ ಸಂದರ್ಭ ಸರ್ ಸಂದರ್ಭ ಸರ್ ನಾನೊಂದು ಬಾರಿಸೋ ಅಲ್ಲಿ ಬಿಡ್ತಾತ ಬಾರ್ಸಾಲಿ ಬಿಡ್ರ ಅನಕ ಬನ್ಪ ಎದ್ದು ಬರ್ತು ಅಂದ ಸಂದರ್ಭ ಬಿಡ್ತಾನು 5 ನಿಮಿಷ ಉಂಡು ಹಾಂ ಎಡ್ಡೆ ಒಂಜಿ ಪಾರ್ಸಲ್ ತವಡ ಬೆಳ್ಳು ತವಡ ಯಾವಣ 35 ವರ್ಷದ ಪಿರದ ಪದ ಇತ್ತೆ ಕೇಂಡಲ ಖುಷಿ ಆಗ್ಬಂಡು ಆತೆ ನಾನ 25 ವರ್ಷ ಪೋದು ಕೇಂಡಲ ಒಂಜಿ ಕನ್ನಡ ನಾಡದ ಪ್ರತಿ ಒರಿಯನ ಮೈಲ ರೋಮಾಂಚನ ಮಂಚಿನ ಪದ ನಿಗ್ಲಿ ಇರ್ಲು ಬಿಟ್ರೆ ತೊಂದರೆ ಆಗ್ಬಿಡು ಉತ್ತಾಯಿನಿ ಬಾರಿ ಪೊರ್ಲು ಬಾರ್ಸಾವಿದ್ದಾರೆ ನಿಗ್ಲಿ ಒಂಜೇ 1 ಮಿನಿಟ್ ಬಿಡ್ದಾವಳು
ಮೂಡೂರು ಮಾಣಿ ನಾಗರಾಜ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಪಡೂರು ಕರೆ ನಾರೇ ನಡಿಗುತ್ತು ರಚನಾ ನಾಯಕಿಯರ್ನೆರ್ಲೆ ನಾವಿರ್ದ ಮಲ್ಲಿರ್ಲಿನ ನನೊಂಜಿ ಸೆಮಿಫೈನಲ್ ಸಾಲು ಒಂದು ಆಯಿ ಬೊಕ್ಕ ಬಲ್ಲುದೇಲಿ ರಡ್ಡು ನಾವಿರ್ದೇಲಿ ರಡ್ಡು ಸೆಮಿಫೈನಲ್ ಮುಗ್ಗಿಂಡ ಮಾತೆರ್ಲು ಫೈನಲ್ದ ಸ್ಪರ್ಧೆ ಕರೆಗೆ ಜಪ್ಪಡ ತಯಾರಾದ ಬರೋಡು ಹಾಂ ಮೂಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ ಮುಂದಿನ ನಂಬರ್ದರ್ಲೆಗೆ ಪಡೂರು ಕರೆ ನಾರೇ ನಡಿಗುತ್ತೋ ರಚನಾ ನಾಯಕಿಯರ್ನೆರ್ಲೆಗೆ ಮೂಡೂರು ಕರುತ್ತ 11:53 11:77 ಮೂಡೂರು ಕರೆಟ್ ಬತ್ತನ ಮಾಣಿ ನಾಗರಾಜ್ ಶೆಟ್ಟರ ಮುಂದಿನ ನಂಬರ್ದಿರ್ಲು 15ನೇ ವರ್ಷದ ಬಂಟ್ವಾಳ ನಾವುರದ ಮೂಡೂರು ಪಡೂರು ಜೋಡು ಕರೆ ಕಂಬಳ ಕುಟ್ಟಡೆ ನಾವರದ ಮಲ್ಲ ವಿಭಾಗಡೆ ನನಂಜಿ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಾಡಿದರೆ ಫೈನಲ್ ಪ್ರವೇಶ ಮಾಡಿದ ಮಾಣಿ ನಾಗರಾಜ್ ಶೆಟ್ಟರ ಒಂದಿನ ನಂಬರ್ದಲ್ಲಿ ಗಿಡ ಇದ್ದಾರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೆ ನಾವೆರ್ದ ಮಲ್ಲರ್ಲನ ಫೈನಲ್ ಕರೆದೆಪ್ಪರ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಎ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಎರಡನ ಪರವಾದೆ ಮಾಣಿ ನಾಗರಾಜ್ ಶೆಟ್ಟರ್ ಬರು ಅಣ್ಣಬಲೆ ಬೆಲೆ ದಾಖಲೆ ಬರೋಡಿ ಬರೋಡಿ ಮೀನಾರ್ ಬೋರ್ ಕಟ್ಟೆ ದಾಖಲೆ ಬಲಿ ಮೀನಾರ್ ಬೋರ್ ಕಟ್ಟೆ ವಿలుವಾಯ್ಪೇರೋಡಿ ಪುತ್ತಿಗೆ ತಗೊಳ್ಳಿರು ಬೋರ್ ಕಟ್ಟೆ ದಾಖಲೆ ಹೊರ ಬರ್ಪಾರ ಎಂಚಿನ ಸೆಮಿಫೈನಲ್ ಸಾಲು ನಿನಗೆ ಏಪಲ್ ಎತ್ತು ಬಂತಾರೆ ನಿನಗೆ ಈತು ಕೊಡ್ತು ತಡ ಅಂತಾರೆ ನನ್ನ ಆಪನಂದು ಏರ್ ಬರೋಡು ಏರು ಮಿಯಾರ್ ಬೋರ್ ಕಟ್ಟೆ ದಾಖಲೆ ಬರೋಡು ಅಣ್ಣ ಮಿಯಾರ್ ಬೋರ್ ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ ಬರೋಡು ಬೆಳುವಾಯ್ಪುರೋಡಿ ಪುತ್ತಿಗೆ ತಗಲುಳ್ಳೇರು ಅಣ್ಣ ಮಿಯಾರ್ದಾಗ ಬರ್ತಾರೆ ಇತಿನೆಟ ಬತ್ತೀಜೀರು ಓ ಇತಿನೆಟ ಬತ್ತೀಜೀರು ಈಗ ಕಂಬಳ ಬೇಗ ಮುಗ್ಪಾರಜ್ಜ ಅಣ್ಣ ಮಿಯಾರ್ ಬೋರ್ ಕಟ್ಟದಾಗಲಿ ಹೆಚ್ಚೆ ಕಾಪುಜ ಬತ್ತರಿಗೆನಾ ಮತ್ತೆ ಬೇರೆ ಮೂಡಿ ಬದ ವರ್ಷ ಬಟ್ಟು ಏರಿ ಮಾರ್ಬಾರ್ಕೆ ದಕ್ಕಲ್ಲ ಸೋತ್ಕಲ್ಲ 5 ಜನ ದಕ್ಕಲ್ಲ ಬರಡು ಬೆಳಿಬರಿಕೆ ನಾವೆಲ್ಲ ಪನೋಲ್ ಬೇರೆ ಭಂಡಾರದ ಮನೆ ತಕ್ಕಲ ಮುನಿಯಾಲ್ ದಕ್ಕಲಿ ಬರೋಡಿ ಪದವು ಕಾನಡ್ಕ 80 ಬಡಕ ಬಿಟ್ಟು ಭಾರಿ ಪುರ್ಲದೊಂದು ಪದ ಬಾರು ಸೇರಣ್ಣ ಖುಷಿ ಆತ್ನಾಗಲಿ ಏನು ಟ್ರಂಪೆಟ್ದ ವಾದನ ಕೊಂಚ ಚಪ್ಪಾಳೆ ತಟ್ಟದ ಅಭಿನಂದಿಸಾಲೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ 2004 ರಾಜ್ಯ ಜನಪದ ಲೋಕ ಪ್ರಶಸ್ತಿ 2010 ರಾಷ್ಟ್ರೀಯ ತುಳುನಾಡ ಕಲಾ ಪ್ರಶಸ್ತಿ ಪುರಸ್ಕೃತ BS ಬ್ಯಾಂಡ್ದ ಸ್ವರ ನಿನಾದ ಬಾರಿ ಪೊಲ್ಲ ರೀತಿ ನಮ್ಮನ್ನು ರಂಜಿಸುವುದುಂಟು ಅಣ್ಣ ಕರೆಕ್ಟ್ ಬರ್ತೀರಾ ಬರ್ತೀರದಾ ಬತ್ತೀರಿ ಬರಂದುಲ್ಲೇರು ಬತ್ತಾಂಡ ಅದು ಕೂಡ ಪದ ಬಾರಿಸವರ ರೆಡಿ ಇಲ್ಲ ನಾಲ್ಪಡು ಬಾರಿಸಾವಡು
ಇರು ಬರೋಡೆ ಪದ ವರ್ಷನಾಗಿ ಬರ್ಬಿದ್ದೀರಿ ಅತ್ತ ಬೆರಳು ಬತ್ತಾಂಡು ಅಂದ ಹಾಂ ಬಲಗಿತ್ಕೊರ ಒಂದು 5 ನಿಮಿಷ ಉಂಡತ ಉಂಡು ಉಂಡು ಅಣ್ಣ ನಕ್ರ ಹರಿಸಿರ ಬರಡು ಇರು ನಕ್ರ ಹರಿಸಿರ ಬರೋಡ ಹಾಂ ಬೆಲುವಾಯಿ ಪೇರಡು ಪತ್ರಿಕೆ ಗೊತ್ತ ಕೌಶಿಕ ದಿನಕರ ಬಿ ಶೆಟ್ನ 2 ನಂಬರ್ ಪಡೂರು ಕರೆಕ್ಟ್ ಸರಿ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನೆಲ್ಲ ಮೂಡೂರು ಕರೆಕ್ಟ್ ಬಲದ ಎಲ್ಲಿಯ ವಿಭಾಗದ ಭಾಗವಹಿಸಿದ 32 ಕೊಂಚ ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂಪರ ಸ್ಪರ್ಧೆಡುಳ್ಳರೆ ಬೆಲುವಾಯಿ ಪೇರಡು ಪತ್ರಿಕೆ ಉತ್ತು ದಕ್ಕಲು ಪಡೂರು ಕರೆಕ್ಟ್ ಮೂಡೂರು ಕರೆಕ್ಟ್ ಮಿಯಾರ್ ಬೋರ್ಕಟ್ಟೆ ದಕ್ಕಲಿ ಸರಿ ಕಾವೂರು ತೋಟ ಸುದರ್ಶನ್ ರೇ ಬೆಲುವಾಯಿ ಪೇರಡು ಪತ್ರಿಕೆ ಉತ್ತು ಕೌಶಿಕ ದಿನಕರ ಬಿ ಶೆಟ್ನ 2 ನಂಬರ್ದ ಬಲದಲ್ಲಿ ರಂಗಿಡ ಬೇರೆ ಸಿದ್ದಕಟ್ಟೆ ಗುರುಪ್ರಸಾದ್ ರೇ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ನ ಬಲದ ಎಲ್ಲಿ ರಂಗಿಡ ಬೇರೆ ಬಿಡ್ರಂತ ಯಾರದು ಬರಂದಿಲ್ಲ ಬಲ್ಲಪಗರ ಅಂದುಳ್ಳೇರಿ ಬಲ್ಲಪಗರದ ಆತಂದು ಮುಲಂಜಿ ಬಣ್ಣ ಉತ್ತಾಗ ನಮ್ಮ ಕಥನ ವಾರಡು 7 ದಿನ ಬಣ್ಣಡು 7 ಬಣ್ಣ ಸಂಗೀತೋಡು 7 ಸ್ವರ ಮಾತ 7 ದಾಯ್ದು ಈ ಥರದ ಬಣ್ಣ ಆ ಒಟ್ಟ ಅಣ್ಣ ಮಾತ್ರಕ್ಕೆ ಬರಲು ವಾರದ 7 ದಿನ ಖುಷಿ ಇಡ್ತಾನೆ ನಮ್ಮ ಇಡೀ ಜೀವಮಾನ ಇಡೀ ಖುಷಿ ಇಡುವ ಅಂದು ಒಂದು ವಾರಕ್ಕೆ 7 ದಿನ ಇತ್ತಾನೆ ಕಬಡ್ಡಿ ಆಟೋಡು 7 ಜನ ಆಯ್ಕೆ ಮಲ್ಪನು ಅತ್ತ ಅಂದ್ 7 ಬಣ್ಣ ಒಟ್ಟು ಸೇರಿನ ಒಂದು ಬುಲ್ದು ಬಣ್ಣ ಹಾಪಡು ಬಲ್ದು ಬಣ್ಣ ಹಾಪುನು 7 ಸ್ವರ ಬತ್ತನ ಸಂಗೀತ ಹಾಪಡು ಅದಾ 7ನೇ ಕ್ಲಾಸ್ ಇಲ್ಲ ತುಂಬ ಪಬ್ಲಿಕ್ ಪರೀಕ್ಷೆ ಇರ್ತದೆ ಅಂದು 7ನೇ ಕ್ಲಾಸ್ ಪಬ್ಲಿಕ್ ಪರೀಕ್ಷೆ ಅಂಡ ಹೈಸ್ಕೂಲ್ ಬಾರ ಹಾಪಡು ಅಂದು ಪೈಲ ಅಣ್ಣ ಕಂಡದ ಪರ ಇಲ್ಲ ಬಾರ ಹಾಪಡು ಇದನ್ನ ಪಿರ ಬೋಡ ಹಾಪುನು ಅಂದೆ ಇನಿ ಪಬ್ಲಿಕ್ ಪರೀಕ್ಷೆ ತೆತ್ತಂಡಲ್ಲ ಆ 7 ಒಂದು ವಿಶೇಷ ದಂಜ ಅತ್ತ ಬಂದರದ ಪದ್ಯ ಇನಿಕ್ಕಿಲ್ಲ ಆ ಬಣ್ಣದ ಪದ್ಯ ಕೇರ್ನಗೈತ ಖುಷಿ ಹಾಪಡು ಅಂದು ಅದೇ ತುಂಬದ ಆ ಪದ್ಧತಿలో ಇಟ್ಟು ಸಾಹಿತ್ಯ ಉಂಡು ಭಾರಿ ಪುರ್ಲು ಬಾರ್ ಸೈಡ್ ಉತ್ತಾಗ ಅಂದೆ ಪುರ್ಲುದ ಮೂಜಿ ಪದ ಬಾರ್ ಸೈನ ನನ್ನ ಈ ಸಾಲದ ಬುಡ್ದ ಐಬಕ್ಕ ಪನ್ಪಡಿಗ್ಲಿ ಒಂಜಿ ಟ್ರಂಪೆಟ್ದ ಪದಕ್ಕೆ ನನಿ ಬರೆಯತ್ತ ಖುಷಿ ಒಂಜಿ ಇತವು ಬೇಜಾರಿತ್ತಿನ ಪುರ್ತುಳ್ಳ ಒಂಜಿ ಸಂಗೀತಕ್ಕೆ ನಂಗೆ ಒಂಜಿ ಉಲ್ಲಾಸ ಆಪುಂಡು ಅದ ಕುಗ್ಗಿ ಹೋದ ಮನಸ್ಸಿಗೆ ಮತ್ತೆ ಪುನಶ್ಚೇತನ ಕೊಡುವಂಥ ಶಕ್ತಿ ಸಂಗೀತಕ್ಕಿದೆ. ಮೂರು ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರ ಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ ಸುಪ್ರೀಂ ಫೀಡ್ಸ್. ಇದು ಸೌಂಡ್ ಸುರ್ದಿತ್ತು ನಗಲಿ ಬಾರ್ಸಾವಡು ನಿಗಲಿ ಇರ್ಲೇನು ಬಿಡೋಲಿ
ಪಡೂರ್ಕರೆ ಬೆಳುವಾಯ್ಪೆರವಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಭೀಷಣ ರಡ್ಡ ನಂಬರ್ದಿರ್ಲೆಗೆ ಮೂಡೂರ್ಕರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನರ್ಲೆಗೆ ಕಾವೂರ್ದೋಟ ಸುದರ್ಶನ್ ರೇ ಬೆಳುವಾಯ್ಪೆರವಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಭೀಷಣ ರಡನೆ ನಂಬರ್ದಿರ್ಲೆಗೆ ಇಡ ಬೇರೆ ಒಕ್ಕಾಡಿಗೋಳಿ ಗುರುಪ್ರಸಾದ್ ರೇ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನರ್ಲೆಗೆ ಇಡ ಬೇರೆ ಹಲೋ ಓ ಬಿಡ್ರಣ್ಯ ಅಂಚನ ಮಣಿ ಪಡ್ತಿ ತೋಂದಿತ್ನಾಗ್ಲಿ ಗೊತ್ತಾ ಅರವಲ್ಲ ಎಂಚ ಬುಡ್ನಿ ಮಗಳು ಸಂದರ್ಭ ಅಂದ ನಂತೆ ಪುರತುಂಡು ಪಡೂರ್ಕರೆ ಪುರತುಂಡು ಪಡೂರ್ಕರೆ ಬೆಳುವಾಯ್ಪೆರವಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ್ ರಡ್ಡ ನಂಬರ್ದಿರ್ಲೆಗೆ ಮೂಡೂರ್ಕರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನರ್ಲೆಗೆ ಒಕ್ಕಾಡಿಗೋಳಿ ಗುರುಪ್ರಸಾದ್ ಮಿಯಾರ್ ಬೋರ್ಕಟ್ಟೆ ಗಿಡ ಬೇರೆ ಕಾವೂರ್ದೋಟ ಸುದರ್ಶನ್ ರೇ ಬೆಳುವಾಯ್ಪೆರವಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ್ ರಡ್ಡೆ ನಂಬರ್ದಿರ್ಲೆ ಗಿಡ ಬೇರೆ 15 ವರ್ಷದ ಬಂಟ್ವಾಳ ಕಂಬಳದ ಸಭಾ ವೇದಿಕೆಯಲ್ಲಿ ನಮ್ಮೊಟ್ಟಿಗೆ ಭಾಗವಹಿಸುವ ಲಯನ್ ಟೋನಿ ಮೇರೆ ನಮ್ಮ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಗೌರವಪೂರ್ವಕವಾದ 15 ವರ್ಷದ ಬಂಟ್ವಾಳ ಕಂಬಳಕ್ಕೆ ಸ್ವಾಗತ ಮಾಡ್ತದಲ್ಲ ಬಿಡ್ರಾನೆ ಬತ್ತೆ ರೆಡಿಯಾರೆ ಅಂದ ಪನ್ನೆಡುತ್ತಲೇ ತಡ ಮನ್ಪರೆ ಜಿಂದೆ
ಉಂತಲ್ಲಿ ಒಂದು ಶೇಕಡ ಉಂತ ಅದು ಕೊರ್ಲಿ ಬುಡ್ಪರ್ ನಿಂಗ್ಳು ಮನೀತಿಜ ಮತ್ತೆ ಬುಡ್ಪನ ಲಕ್ಷಣ ಇತ್ತಂದು ಬೊಕ್ಕದ ಏರು ಒಂಚೂರು ತುಂಬತ್ತಾತ ನಾವು ಅಯ್ಯ ಅಂಚ ಆಪುಂಡ ಏರು ಉಂತ ಕೇನೊಂದಿದ್ದೆವು ಅದೇ ಒಂಜಿ ಸರ್ತಿ ಉಂತುಂಡ ಉಂತುಂಡು ಈಗ ಸರಿ ಮಲ್ಪಲೆ ಈ ಅಂತೊಡು ಮಂತ ಉತ್ತು ನೆರ್ಲು ತುಂಬಿ ಇತ್ತಿ ಜನ ಹಿಡಿದು ಜೋರದೇರ್ಲು ಇತ್ತನು ಏತ್ ಪುರ್ಲು ಇರ್ಲು ಉತ್ತುವ ಬುಡುಪುನಗ್ಲಿಗೆ ಒಂಚೂರು ಧೈರ್ಯ ಕಮ್ಮಿ ಅದು ಎರ್ಲು ತುಲ್ಲಾರ್ನ ಬುಂಡ ಎರ್ಲು ತುಲ್ಲಾರ್ನ ಇಕ್ ಮಗಳು ಪತ್ತನತ್ತು ಆಯ್ಜುಡದೆ ಆಯಿನ್ನೆಚ್ಚಿ ಉಂಡಪ್ಪ ಬೇರೆ ಸಾಲಾಗ್ಲಿ ಉಳ್ಳೇರ ಅಲ್ಪ ಕೇಳಿದಲ್ಪ ಕೊಂಬುಗೇಂಡಿತ್ತೆ ನನ್ನ ಬಿದ್ದಾಡೋಡ ಅಂದದ ಮುಡು ಬಿದ್ದಿದ್ದಾಗಲ ಸುರತ್ ಕಲ್ಲಾಗಲ ಬರೋಣ ನಿಂತ ಬೇರೆ ಸಾಲ ನಿಗ್ಲೆಗೆ ಬಲಿ ಮೂಡೂರು ಕರಿಮೀಯರ್ಗೆ ಪಡೂರು ಕರೆ ಬೆಳುವಾಯಿಗೆ ಹೋಯ್ ಸಂದರ್ಭ ಕೂಡ ಹಾಂ ಅಂದ ಬಲ್ಲುದ ಎಲ್ಲಿ ವಿಭಾಗದ ಆಧುನಿಕ ಸ್ಪರ್ಶ ಪಡೆಯಕ್ಕೆ ಸುರೂತ ಬಹುಮಾನ ಪಡೆಯಿನಾಗಲಿ ಅಡ್ವೆನಂದಿಕೂರು ಚೀಂಕ್ರಿ ಗುತ್ತು ರಾಘು ಶೆಟ್ರನೆರ್ಲು ಈ ಬಗಡೆ ನಾಬಿರದ ಎಲ್ಲಿ ವಿಭಾಗದ ಪಾರ್ದ ಬಹುಮಾನ ಪಡೆಯಿನ ಕಂಪದ ಬೈಲು ಸುಬ್ಬಣ್ಣ ಶೆಟ್ರನೆರ್ಲು ಈ ಭಾಗದ ಇರಲು ನಂತರ ಕಂಪದ ಬೈಲು ಸುಬ್ಬಣ್ಣ ಶೆಟ್ರನೆರ್ಲ ಅಡ್ವೆನಂದಿಕೂರ್ದಿರ್ಲ ಜೊತೆ ಅದು ಬಲ್ಲುದ ಮಲ್ಲ ವಿಭಾಗದ ಮುಗರ್ ಪಾಕ ಬಿಟ್ಟು ಲಕ್ಕಣ್ಣ ಶೆಟ್ರು ಒಂದು ಆಜಿ ವರ್ಷ ಬಾರಿ ಆತ ಪಾರ್ನ್ಯಾರು ಪಾಕ ಬಿಟ್ಟದ ಇರ್ಲಿನ ಸುರೂಕು ಗಿಡೇನಾರು ಮುನ್ನಲಾಯಿ ರಘು ಶೆಟ್ರು ಆರ್ಲ ಈ ಭಾಗದಾರು ಅಂದು ಅಂಚ ಬಲೆ ಓ ಬಲ್ಲೆ ಮುನ್ನಲಾಯಿ ರಘು ಶೆಟ್ರು ನಿಲ್ಲಡೆಗೆ ಮುಲ್ಪಡ್ದ 5 ಕಿಲೋಮೀಟರ್ ಆಪಣಿಗೆ ಭಾರಿ ಪುರ್ಲುಡನ ಗಿಡ ಒಂದಿತ್ತನ ಜವಣೆ ಮೂಲ್ಕಿದ ಕಮಲದ ಮಾತಾಡ್ದು ಉಲಾಗಿ ಬರ್ನಾಗ ಕಾರ್ ಟ್ವಿಸ್ಟ್ ಆದ ಕಾರ್ ಫ್ರಾಕ್ಚರ್ ಅದ 5 ಬುಕ್ ಗಿಡವರ ಆಯ್ತು ಅತ್ತೆ ಪಾಕಟ್ಟದಿರೋ ಆತಕ್ಕೆ ದಡಿಟ್ಟು ಪಾರ್ನಲ್ಲ ಒಂಜಿ ಸೈಡ್ ಬುಕ್ ಒಂದು ಸೈಡ್ ಪೂಬು ನಂಚಿನ ಬೇಲೆ ಮಲ್ತ ನಂಚಿನ ರಘುವಣ್ಣ ಗಿಡಪನ ನಮ್ಮ ತೂತ ಬಿಡ್ಪೇರ ಪಲ್ಲೆ ಆ ಇರ್ತ ವಿಶೇಷತೆ ದಾದ ಪಂಡ ನಮ್ಮಲ್ಲ ಇನ್ನೊಂದು 4 ಕಂಬಲೇರು ಗಿಡದ ವಾ ಎರುನು ಗಿಡ ಅಂಡಲ್ಲ ಒಂಜೆ ಲೆಕ್ಕ ಪಾರ್ನು ಒಂಜೇನು ಬಿಡ್ದು ಒಂಜೇನು ಗಿಡ ಮಾತುದಿರಿನ ಗಿಡ ಅಲ್ಲ ಉಲೈದಿರು ಆತೇ ಪಾರಂಡು ಉಲೈದಿರಿನ ಗಿಡ ಮಾತುದಿರಲು ಆತೇ ಪಾರಂಡು ಬೇಗಡೆ ಹೆಚ್ಚು ಕಮ್ಮಿ ಅವನ್ನಿತ್ತೀಚಿ ಜನರ ನಾಯಕೆಲ್ಲ ಗಿಡದಿರ್ತಿ ಅವೇನು ಪಾಕೊಡ್ದಿರ್ಲೇನಾ ಅಂದು ಅವು ಕಂಜಿಲಿನ ರೈಟ್ ಬೊಕ್ಕದಿರ್ಲಿ ಈರ್ಲಿನ ಗಿಡ ಚಾನ್ಸ್ ಇಜ್ಜಿ ಈರ್ಲಿನ ಹಾಂ ಕಂಪದ ಬೈಲಿ ಸುಬ್ಬಣ್ಣ ಶೆಟ್ರನಿರಲ್ಲ ಚಿಂಕ್ರಿ ಗೊತ್ತು ರಾಘು ಶೆಟ್ರನಿರಲ್ಲ ಜೊತೆ ಆದಿತ್ತನಿರಲು ಸರಿಸುಮಾರು 85-86ನೇ ಇಸ್ವಿ ಮುಟ ಇರಲು ಪಾರ್ದ ಬೊಕ್ಕ ಪಾರ್ದಜ ಅಂದು ಬೇಬೆಣ್ಣೆಂದುರಿ ಮುಂಬೈದರ್ ಭಾಸ್ಕರಣ್ಣನ ಪಲೆ ಲಕ್ಕಣ್ ಶೆಟ್ರನ ಮಗೆ ಮಲ್ಲ ಜುವ ಆ ಎರ್ಲು ಬತ್ತು ಜೆತ್ತದಿತ್ತಂಡ ಐತೆ ಇದ್ರ ಬತ್ತು ಕುಲು ಉಂಡಿಪ್ಪೆದಿರು ಕಮಲದಲ್ಪ ಐತೆ ಇಡೇಟು ನಮ್ಮನ್ನು ಸಂಕಪ್ಪಣ್ಣೆ ಐತಿರಿ ಮುಂಡಾಸ್ ಕಟ್ಟದು ಆ ಎರ್ಲಿನ ಎದುರು ಬರ್ನಾಗ ಮೇರೆ ಐತ ಮರತ್ತ ಅಡಿಟ್ ತೋಜೊಂದಿತ್ತೇರು ಎರ್ಲು ಮರ ಎತ್ತದ ಬರ್ನಾಗ ಸಂಕಪ್ಪಣ್ಣೆ ಅಂದ ಸಂಕಪ್ಪಣ್ಣ ಹಾಂ ಎರ್ಲು ಸುರು ಬರ್ನಾಗ ನಂಗೆ ಕೊಂಚ ಭಾರಿ ಆಸೆ ಇತ್ತು ನಮ್ಮ ಗಿಡವರ ಒಂಚೂರು ಗಟ್ಟಿ ಮನ್ಪಲೆ ಓ ಅಣ್ಣ ಒಂಚೂರು ಗಟ್ಟಿ ಮಂತಲ್ಲಿ ಒಂಚೂರು
ಒಂಚೂರು ಗಟ್ಟಿ ಮಲ್ಪಲೆ ಅಡೆಗೆ ಅಡೆಗೆ ಒಂಜಿ ಸೆಕ್ಕು ಉಂಡು ಮುಖ ಎತ್ತವನ್ಗ ಅಡೆಗೆ ಉಂತಲ್ಲಿ ರೇಪನ್ ಬರ ಉಂತಲ್ಲ ಉಂತರ ಕೇಂಜಿ ಈಗ ಬಲೆ ವಿಚಾರ ಒಂಜಿ ಕೇನ್ ಪೌಡ್ಗೆ ಆಯ್ತು ಜಡದೆ ಕಂಪದ ಬೈಲಿ ಸುಬ್ಬಣ್ಣ ಸೆಟ್ರ ನೆರಳು ಗಿಡ ಬಣ್ಣರಲ್ಲ ಕುಸುಮ ಕರೆಂದು ಈ ಭಾಗದ ಓಟಗಾರೆ ನಾವಿರ್ದೆ ಇಲ್ಲಿರ್ಲೇನೆ ಗಿಡ ಒಂದಿತ್ತರೆ ಕುಸುಮ ಕರೆಂದಾರ್ನ ಪುದರ್ ಕಂಪದ ಬೈಲು ಸುಬ್ಬಣ್ಣ ಸೆಟ್ನರು ಬೋಳಂತೂರ್ದ ಕಂಬಲಡು ನಾವಿರ್ದೆ ಇಲ್ಲಿ ವಿಭಾಗದ ಬಹುಮಾನ ಪಡೆತಿನೇರ್ಲು ಓ ಉಪ್ಪ ಗೊಬ್ಬೆ ಅದೇ ಒಂಜಿ ಉದಾಹರಣೆ ಕೂರ್ಬಂದು ಇತ್ತಲ್ಲ ನಮನ ಇರ್ಲಿನ ಸರಿ ಉತ್ತ ಹೊಡನ್ ಬನ್ನೋ ಬುದ್ಧಿವಂತಿಕೆ ಎದುರುದೇರು ಹಾಲಮಣಿ ಎತ್ತು ಬರ್ತೊಂದು ಕಾಪುನೋ ಬಿರ್ಸಾದಿಗೆ ಆತ ಅಂದೆ ರಡ್ಲ ಉಂಡು ಬಿರ್ಸಾದಿಗೆ ಮಲ್ಪರವ ಅಲ್ಲಿ ಬುದ್ಧಿವಂತಿಕೆ ಬೋಡು ಖರ್ಚು ಮನ್ಪೋಡು ಅಂದ ಕೂಡಿಡ್ದು ಇನಿ ಮುಟ್ಟ ನಮ್ಮ ರಡ್ಡು ಸೈಡ್ ತೂಯಿನೆ ಅಂದ್ಮಂಡ ಒಂಜಿ ತೊಟ್ಟೆ ಮಾತ್ರ ನಂಗೆ ತೋರ ತಿಕ್ಕಂಡು ಸ್ವಚ್ಛತಾ ಅಭಿಯಾನದಲ್ಲ ನಮ್ಮನ ಬಂಟ್ವಾಳದ ಕಮಲದಾಗ ಭಾರಿ ಆತ ಪುರ್ಲದ ವ್ಯವಸ್ಥೆ ಮಂದೆ ಸುಮಾರು ಸರ್ತಿ ನಮ್ಮ ಪಂಥ ನಮ್ಮ ಪರಿಸರ ನಮ್ಮ ರಕ್ಷಣೆ ನಮ್ಮ ದೆತೊನ್ನಂಚಿನ ಗಾಳಿ ಇನ ಉಂಡ ಇನಿ ಈ ಮರ ಗಿಡತ್ತ ಸುಂದರವಾಯಿನ ತಾಣ ನಮ್ಮಲ್ಲ ರಾಯಚೂರು ಬಿದರ್ಗೆ ಪೋಯರ್ಟ ಈ ಮರ ಗಿಡತ್ತ ಆ ಪುರ್ಲು ಇಂಜಿನ ನಂಗೆ ಅರ್ಥ ಆಪುಂಡು ನಮ್ಮ ಊರುಡು ಒವೇ ನಮನಿದ ಗಿಡ ನಡ್ಜಿಂಡಲ್ಲ ಮರ ಗಿಡಗಳು ಎವರಿ ಗ್ರೀನ್ ಏಪಲ್ ಹಸಿರಾದಿ ಪುನಂಚಿನ ಗಿಡ ಮರ ನಂಗೆ ತೋರ ತಿಕ್ಕೊಂಡು ಪಡೂರ್ಕರೆ ಬೆಳವಾಯಿಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಭೀಷಣ ರಡ್ಡನ್ನ ಬರ್ದಿರ್ಲಿಕ್ಕೆ ಮೂಡೂರ್ಕರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರಿಗೆ ಪಡೂರ್ಕರೆ ಬೆಳವಾಯಿಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಭೀಷಟ್ರಿಗೆ ಮೂಡೂರ್ಕರೆತ್ತ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರನಿರ್ಲು 1171 1190 ಭಾಗವಹಿಸಾಯಿನ 30 ಜೊತೆ ಬಲ್ಲುದ ಎಲ್ಲಿರ್ಲೇಡು 15 ವರ್ಷದ ಬಂಟ್ವಾಳ ನಾವರದ ಮೂಡೂರು ಪಡೂರ ಜೋಡ್ಕರೆ ಕಮಲಕುಟ್ಟಡೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರನಿರ್ಲು ಫೈನಲ್ ಪ್ರವೇಶ ಮಲ್ದೆರೆ ಫೈನಲ್ ಪ್ರವೇಶ ಮಲ್ದನ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟ ನೆರ್ಲಗಿಡ ಐನಾರು ಒಕ್ಕಾಡಿಗೋಳಿ ಗುರುಪ್ರಸಾದರ್ ಕರೆಕ್ಟ್ ತಾರಂದುಳ್ಳೇರು ಬಲ್ಲದಲ್ಲಿ ವಿಭಾಗದ 30 ಜೊತೆ ಭಾಗವಹಿಸದಿತ್ತ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆಡುಳ್ಳೇರು ಮೂಡಬೆದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಾಸ ಸಾಧು ಸನಿರಣ 1 ನಂಬರ್ ಮೂಡೂರು ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕೆರೆ ಪೂಜಾರನೆರಲು ಪಡೂರು ಕರೆಕ್ಟ್ ಮೂಡೂರ್ಕರೆ ಮೂಡಬೆದ್ರೆ ಹೊಸಬೆಟ್ಟು ತಕ್ಲೆಗೆ ಪಡೂರ್ಕರೆ ಸುರತ್ಕಲ್ ಪಾಂಚಜನ್ಯಗ್ ಸರಿ ಮೂಡೂರ್ಕರೆ ಟಿಪ್ಪಣ ಮೂಡಬೆದ್ರೆ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಚಂದ್ರಾಸ ಸಾಧು ಸನ್ನಿರಣ 1 ನಂಬರ್ದ ಬಲ್ಲದಲ್ಲಿ ಇಳಂಗಿಡವನಾರು ಬೈಂದೂರು ಮಂಜುನಾಥ್ ಗೌಡ್ರು ಪಡೂರ್ಕರೆ ಟಿಪ್ಪಣ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಣ ಬಲ್ಲದ ಎಲ್ಲಿರಂಗಿಡವನಾರು ಭಟ್ಕಳ ಶಂಕರ್ ಮೂಡೂರ್ಕರೆ ಮೂಡುಬಿದ್ರಿ ಹೊಸಬೆಟ್ಟಿ ಏರಿ ಮಗರ ಬರ್ಕಿ ಚಂದ್ರಹಾಸ ಸಾಧು ಸನಿಲರ್ನ 1 ನಂಬರ್ ಬರ್ಲಿಕ್ಕೆ ಪಡೂರ್ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ನೆರ್ಲೆಗೆ 15 ವರ್ಷದ ಭಟ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ನೆರ್ಲೆಗಿಡ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರು ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕಿ ಚಂದ್ರಹಾಸ ಸಾಧು ಸನಿಲರ್ನ 1 ನಂಬರ್ ನೆರ್ಲೆಗಿಡ ಬೇರೆ 15 ವರ್ಷದ ಬಂಟ್ವಾಳ ಕಂಬಳದ ಈ ಪೊರ್ತುಡು ನಮ್ಮ ಕಾರ್ಯಕ್ರಮದ ಸಭಾವೇದಿಕೆಡೆ ಆಗಮಿಸಿದ ಕಾರ್ಯಕ್ರಮ ಪೊರ್ಲು ಮಲ್ತುಕೊರೊಂದುಲ್ಲೇರು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಲು ವಿಶೇಷವಾದ ಶ್ರೀ ವೀರಮಣತರೈ ಗುಲ್ಲಮಿತ್
ಅಭಿಮಾನ ಪ್ರೀತಿನಿಧಿ ಇದು ಈ ಪೊರ್ತುಡು ಕಂಬಳ ಕೂಟಕ್ಕೆ ಬರ್ತದೆ ಕಂಬಳ ಕೂಟವನ್ನು ಯಶಸ್ವಿ ಮಲ್ತುಕೊಡೊಂದುಲ್ಲೇರು ನೆತ್ತ ಬೇರಿಕೆ ಪನೋಲಿ ಬೈಲು ಬಂಡಾರದ ಮನೆ ತಕ್ಕಲ ಮಣಿಯಾಲ್ ತಕ್ಕಲ ಪದವು ಕರ್ನಾಟಕ ತಕ್ಕಲ 80 ಬಡಗ ಬಿಡು ತಕ್ಕಲ ಬರಡನ ನಾಯರ್ದ ಎಳ್ಳಿ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಬುಳಿಯೊಂದಿ ಚಿಂತನ ಯುವ ನಾಯಕರು ಬೆಳ್ತಂಗಡಿದ ವಿಧಾನಸಭಾ ಕ್ಷೇತ್ರದ ಬೇತೆ ಅಭಿವೃದ್ಧಿಗೆ ಯೋಜನೆ ಕೊಡುತ್ತದೆ ಜನಸೇವೆ ಮಾಡುವ ಚಿಂತನ ಜನನಾಯಕರು ಸನ್ಮಾನ್ಯ ರಕ್ಷೀಶ್ವರ ಮೇರೆಗೆ ಬಂಟ್ವಾಳ ಕಂಬಳ ಕೂಟದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡುತ್ತಿಲ್ಲ. ಮೂಡಬಿದ್ರೆ ಹೊಸಬೆಟ್ಟೇರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ ವಂಜನ ಮರದಲ್ಲಿಗೆ ಮೂಡೂರು ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನರ್ಲಿಗೆ ಪಡೂರು ಕರೆ ಬಡ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯದರ್ಲಿಗಿಡ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡರು ಮೂಡಬಿದ್ರೆ ಹೊಸಬೆಟ್ಟೇರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ ವಂಜನ ಮರದಲ್ಲಿಗಿಡ ಬೇರೆ ಪಂಜಿಕಲ್ಲು ಗರುಡಿ ಕ್ಷೇತ್ರ ತುಳುನಾಡದ ಗರುಡಿ ಕ್ಷೇತ್ರದ ಬಾರಿ ಕಾರ್ಣಿಕದ ಕ್ಷೇತ್ರ ಆ ಕಾರ್ಣಿಕ ಕ್ಷೇತ್ರದ ಧಾರ್ಮಿಕ ಪರಿಚಾರಕೆರೆ ಕೋಟಿ ಚೆನ್ನಯ್ಯ ದೈವ ಪಾತ್ರೆಲ್ಲ ಆಯ್ನ ಚಿತ್ತನ ನೋಣು ನೋಣಯ್ಯರು ಈ ಕಾರ್ಯಕ್ರಮದ ಸಭಾವೇದಿಕೆಗೆ ಉಪಸ್ಥಿತರುಳ್ಳರು ಅಕ್ಲೇನು ಗೌರವಪೂರ್ವಕವಾದ ಬಂಟ್ವಾಳ ಕಂಬಳ ಸಮಿತಿದ ಸಭಾವೇದಿಕೆಗೆ ಭಕ್ತಿಪೂರ್ವಕವಾದ ಅಕ್ಲಿಗೆ ಈ ಸಭಾವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ ಗೌರವಾನ್ವಿತ ನೋಣು ನೋಣಯ್ಯ ಕೋಟಿ ಚೆನ್ನಯ್ಯ ಪಾತ್ರಿಲು ಅಕ್ಲೇನೆ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಶ್ವೇತ ಸುದೀಪ್ ಶೆಟ್ರೆ ನೋಣು ನೋಣಯ್ಯರೇ ಶಾಲದ ಮನದ ದಿಕ್ಕದ ಒಟ್ಟಿಗೂ ಕಾರ್ಯಕ್ರಮದ ಚಾವಡಿಗೆ ಸ್ವಾಗತ ಮಲ್ತೊಂದುಲ್ಲೇರು ಸೋಲ್ಮೇಲು ಬುಡ್ರಾಣಿ ಬರೋದಿಲ್ಲರೇ ಬಿಡ್ರಾಣಿ ಅಂದ ನಾನೊಂದು ಸಾಲ ಅಂದ್ರೆ 2 ಸಾಲ ಮಾತ್ರ ಬಾಕಿ ಪ್ರಾಣ 2 ಸಾಲ ಬಾಕಿ ಪ್ರಾಣ అయితే ಬೆರೀಕ್ ಫೈನಲ್ ಪ್ರವೇಶ ಮಲ್ದಾಗಲಿ ತಯಾರಾದಿಪ್ಪೋಡು ಮರತ್ತಿರ್ಲಿನಾಗಲಿ ಪಣೋಲಿ ಬೈಲ ಮುನಿಯಾಲು ಪದವು ಕನ್ನಡಕ 80 ಬಡಗ ಬೆಟ್ಟು 2:30 ಗಂಟೆ ಒಂದು ಬರ್ತೇನೆ ಈ 3 ಗಂಟೆ ಗಂಡಲ ಫೈನಲ್ ದಿರು ಜತ್ತದೆ ಈ 4 ಗಂಟೆ ಗಂಡಲ ಫೈನಲ್ ಸ್ಪರ್ಧೆ ಮುಗಿಂಡ ಕಂಬಳ ಭಾರಿ ಬೇಗ ತನ್ನಲ್ಲ ತಡ ಆವಂದೆ ಮುಗಿನ ಮನ್ನಂಚಿನ ಪುದರ್ ಬರ್ಪುಂಡು ಅಂಚೆ ಬತ್ತಂಡ ಮಾತ ಕಂಬಳಡೆ ಪಾಲ್ಪಡಬನಗಳಿಗೆಲ್ಲ ಆರೋಗ್ಯದ ದಿಶಿಲೇ ಎಡ್ಡೆ ಕಂಬಳ ತೂಪನಗಳಿಗೆಲ್ಲ ಒಂಜಿ ಖುಷಿ ಕೊರ್ಪುಂಡು ಬೇಗ ಬೇಗ ಇರ್ಲೇನು ಬುಡಿಯಾರಟ ಉಂತುದಿಲ್ಲಾವು ಕುಲ್ಲುದಿಲ್ಲಾವು ಬೇಲಿಗೆ ಹೊರಗದಿಲ್ಲಾವು ಬರಿತಾಯನ ಪುಗೇಲಿಗೆ ನೇಲ್ದಿಲ್ಲಾವು ಅಂತೂ ಕಂಬಳ ಬಿಡ್ಲೆ ಓಡಿ ನಡುಟು ಉತ್ತನ ಬುಡಿಪೇರಿಗೆ ಓ ಚೂರು ಬರಿಕೆ ಪೋಪೇರು ಬರಿಕೆ ಪೋನಾಗ ನಮ್ಮಲ್ಲಿ ಒತ್ತ ಬತ್ತೆ ಇರೆಳತ್ತವನ್ನು ಅಂತಾನ ಇರಲಿ ಹಾಂ ಇತ್ತೆ ಎಂಚ ಉಂತಾರ ಅಂಚನೆ ಉಂತಾವಡು ಹೊರ ಉಂತ ಪಂದಿರಕ್ಲು ಇಂತ ಕುಡರ ಪಿರ ಬರೋಂಡ ಪಿರ ಪೋದು ಅಕ್ಲು ಎಂಚಿನಾಗಲ್ಲ ಬುಡ್ರಾನೆ ಬರ್ರ ಅಂದ ಹಾಂ ಇತ್ತೆ ಪನ್ಬುಜಿಂದ ಪನ್ಲೆ ಎಂಚ ಬುಡು ಓಡಿ ಬುಡಾಡೆ ಕೊಣ ತೂತ ಬೇರೆ ಪನ್ಬುಡು ಉತ್ತಾಡು ಉತ್ತಾಡು ಪನ್ನಾಗ ಮಗಳ ಕೈ ಕಾರ್ಪುರ ಕುಂಬಾರ ಸುರಾಮ
ಅದ ಬಿಟ್ಟು ಎಲ್ಲ ಒತ್ತುವ ಇದು ಮಾತ್ರ ಸರ್ವಿಸ್ ಆಂಡಲ್ಲ ಆ ಹಗೂರ ಕೈಟ್ ಕೊಣತ್ತು ಪತ್ತೊಂದು ಬತ್ತಂಡೆ ರುತ್ತುವ ಗಟ್ಟಿ ಮಲ್ತಿ ಗುಡ್ಲಿಗೆ ಇರುಲ್ಲ ಪನ್ಯಕ್ಕೆ ಅನ್ಜ ಇಕ್ಕೆಲ್ಲ ಬೇನೆ ಪೂಜ ನಮ್ಮ ಕುಡ್ಲದಾಗಲಿ ಇಟ್ಟು ವಾಯ್ಸ್ ದನಕ್ಕೆ ಏನೊಂದು ಈಜಿಗೆ ಚೂರು ಚೆಕ್ ಮಾಡ್ಬಳೆ ತೆಂಗಳು ಪಾತ್ರೆನೇ ಕಮ್ಮಿ ಆದ್ಲ ಇಪ್ಪು ಬಲಿ ಸರಿ ಅಣ್ಣ ನೇರ ಪ್ರಸಾರ ಎಷ್ಟು ಜನ ತಪ್ಪಿದೆ ಅಂದ ದಾದಾ ಎಕಡೆ ಉಂತಾರಿತದೆ ನಾಯ್ಜಿ ಇದ್ದಾನೆ ಅಂಬೇಡ್ದೆ ಬದು ಮಿಡ್ಡೆ ಪೊಡಿ ಪೋ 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 ಅಂಬೇಡ್ದೇನಿ ಬೋಡು ಅಂಬೇಡ್ದೇನಿ ಮಿತ್ತು ಬರೋಡಿ ಸೆನ್ಸಾರ್ ಕಟ್ ಮಾಡ್ತೀರ ಅಂದ దాయ్ గాపుజీ అది ఉంటుంది రేతా ಎಂತಲೇ ಮಾತೆರ್ಲ ಪಂಡ್ರೆಜ್ಜಿ ಮಾಧವ್ರು ಪುಣ್ಣಕ್ಕಲ ಅವ್ರು ಗಿಡವನಕ್ಕಲ ಸರಿ ತುಂದನ ಮಾತ್ರ ಮಾತೆರ್ನಲ್ಲ ಮೇರೆ ಕೇಂದ್ರ ಲಾಪುಜಿ ಏರು ಅಂದ್ಕೇನ್ನ ಗಿಡಪುನ ಎಲ್ಲ ಐಟ್ ಏರಾಣಿ ಕೋಚ್ ತರಬೇತುದಾರೆ ಇತ್ತಂಡ 2 ಜನಕ್ಕೆ ಮಾತ್ರ ಪಾತ್ರ ಅವಕಾಶ ಇಪ್ಪು ಆ ಮುರಂಪುದ ಗಂಟೆ ಬಗ್ಗುನಾಗಲೇ ನಂಚೂರು ಪೀರಗಡ ಬಿಡ್ಲಿಗೆ ಸರಿ ಅವನು ಬೇಗ ಉಡ್ಪೇರು ಬಲಿ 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 ನಿಖಿಲ್ ಬಲಿ ನಿಖಿಲ್ ಬಲಿ ಗೊತ್ತಾರ ಬಲಿ ಬಲಿ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕಿ ಚಂದ್ರಹಾಸ ಸಾಧು ಸಾನಿಲ್ಲರ ಒಂದೇ ನಂಬರ್ದಲ್ಲಿ ಮೂಡೂರ್ಕರೆ ಸುರಕ್ಕಲ್ ಪಾಂಚಜನ ಯೋಗೀಶ್ ಕರೆ ಪೂಜಾರ ನೆರಳಿಗೆ ಪಡೂರ್ಕರೆ ಪಡೂರ್ಕರುತ್ತ ಸುರಕ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರ ನೆರಳು 11:82 12:43 ಸುರಕ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರ ನೆರಳು ಭಾಗವಹಿಸಿನ 30 ಜೊತೆ ಬಲ್ಲುದ ಇಲ್ಲಿರ್ಲಡೆ ನನಂಜಿ ಸೆಮಿಫೈನಲ್ ಡೇ 15ನೇ ವರ್ಷದ ಬಂಟ್ವಾಳ ನಾವೂರದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕುಟಡೆ ಬಲ್ಲದಲ್ಲಿ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದರೆ ಫೈನಲ್ ಪ್ರವೇಶ ಮಲ್ದನ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರೆ ಪೂಜಾರ ನೆರಳಿಗಿಡ ಏನಾರು ಭಟ್ಕಳ ಶಂಕರ್ ಬಲ್ಲುದ ಎಲ್ಲಿರ್ಲನ ಫೈನಲ್ ದ ಕರೆದೆ ಪರ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರಲ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರಲ್ಲ ಬರೋಡು ಬಲಿ ಬತ್ತಾರ ಪೊಲ್ಲೇರು ಮಿತ್ತುಳ್ಳೇರು ಸರಿ ಬರೋಡು ಬರಡೆ ಬಲಿ ಬಲಿ ಪನೋಲ್ ಬೈಲು ಮುನಿಯಾಲ ಅಂಡ್ ಪೊಣೋಲಿ ಬೈಲು ಮುನಿಯಾಲ ದಕ್ಳುಳ್ಳೇರು ಪದವು ಕರ್ನಾಟಕ 80 ಬಡಗೆ ಬೆಟ್ಟು ಇದು ಬರೀಕೆ ಫೈನಲ್ ಪ್ರವೇಶ ಮಲ್ದನಾಗಲಿ 2 ಗಂಟೆల 35 ನಿಮಿಷ 2 ಗಂಟೆల 21 ನಿಮಿಷ 10 ನಿಮಿಷ ಒಂದು ಸಾಲು ಬುಂಡ 3 ಗಂಟೆల 15 ನಿಮಿಷವು ಸರಿಯಾದ ಫೈನಲ್ ಇರಲು ಕರೆಕ್ಟ್ ಜಪ್ಪರ ತಯಾರಾದ ಬರೋಡು ವಾದ್ಯದಾಗೆಲ್ಲ ತಯಾರಾವಡು ಒಂಜಿ ಮೂಜಿ ಪದ ಬಾರಿ ಪುರ್ಲದ ಬಾರ್ಸಾವಡು ಪನೋಲಿ ಬೈಲ್ ದಕ್ಲು ಬಲಿ ಬಲೆ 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 ಇಡ ಸರಪಾಡಿ ಅಪ್ಪಣ್ಣೆ ಬತ್ತೇರು ಕುಸುಮಾಕರ ಮಡಿವಾಳ ಅಂದಾರನ ಪುದರಿಗೆ ಕುಸುಮಾದರ ಮಡಿವಾಳ ಅಂದ್ಪಂದು ಕಂಪದ ಬೈಲು ಸುಬ್ಬಣ್ಣ ಶೆಟ್ಟರ ನಾವಿರದ ಇಲ್ಲಿ ನನಗಿಡದ ಬಹುಮಾನ ಪಡೆಯಿನಾರು 1979ನೇ ಇಸ್ವಿ ಬಂಟ್ವಾಳದ ಈ ಭಾಗದ ಜನಕ್ಕೆ ಭಾರಿ 10 ಜನ ಬಹುಮಾನ ಪಡೆದಿರಲಿನ ಗಿಡ ಹೊಂದಿತ್ತೀರ ಪಾಣೆರಡು ಸುದೆಟ್ಟೊಂಜಿ ಕಂಬಳ ಹೊಂದಿತ್ತಲೆ 16 ಗಂಟೆ 16:30 ಗಂಟೆದ ಪೊರ್ತುಡು ಒಂಜಿ ಇಸಿಲ್ ಪಾಡರಾಡು ಜವಣಿಯರು ಬರ ಹೊಂದಿತ್ತೇರು
ಹೆಚ್ಚು ಕಮ್ಮಿ ಒಂಜಿ 4 ಕಿಲೋಮೀಟರ್ಗೆ ಏನು ಆತ್ತು ಮಲ್ಲೊಂಜಿ ಇಸಿಲ್ ಪಾಡಿನ ಜವನೇರು ಅತ್ತ ಅಂದ 11 ಹಿಡಿದು 12 ಗಂಟೆದ ಪೊರ್ತುಡು ಇದ್ದೆ ತೀರಿಯರಿಗೆ ಅಲ್ಲ ಇಸಿಲ್ ಮಾತ್ರ ಪಾಡ್ರ ಬೇತೆ ಎರಡಲ್ಲ ನಮಗೇಂದು ಆತ್ಮಲ್ಲ ಇಸಿಲ್ ಮತ್ತೆ ಹಾಂ ಅಂಚ ಕಂಬಳ ಕೆಲವು ಜನ ಕೆಲವುದಾಗಲ ಚಾಪು ಮೂಡಿಸದ್ನಾಗ್ಲೇರು ನಮ್ಮ ಅಜಕಾರದ ಒಂದು ಹುಡುಗಿ 7ನೇ ಕ್ಲಾಸ್ ಫೈಲ್ ಅಂಡ ಛಾಯಾಗ್ರಹಣ ಅಂತಾರಾಷ್ಟ್ರೀಯ ಮಟ್ಟಲ್ಲ ಪುದರ್ ಮಲ್ದೆ ಸಚಿನ್ ತೆಂಡೂಲ್ಕರ್ SLC ಫೈಲ್ ಮಹಾರಾಷ್ಟ್ರದ SLC ಪುಸ್ತಕ ಕೂಡ ఆయన ಪಾಠ ಉಂಡು ಇಂಚೆ ఇప్పుడు ಇಂಚೆ ಪ್ಲೇಯರ್ ಅವಡು ಒಂದು ನಕ್ರೆ ಜೇಕರ್ ಮಡಿವಾಳ್ರ 3ನೇ ಕ್ಲಾಸ್ ಕಲ್ದನ ಕಮ್ಮಳಡಿಕೆ ನೋಡು ಅಂದ PhD ಮಲ್ಪೊಡು ಇಂಚೆ ಇಡ್ಪೊಡು ನಕ್ರೆ ಜೇಕರ್ ಮಡಿವಾಳ ಎರಡಕ್ಕೆ ನೋಡು ವಿದ್ಯೆ ಇಡಲ ಬುದ್ಧಿ ಮಲ್ಲ ಒಂಜಿನ ಮುಂದೆ ವಿದ್ಯೆ ಒರೆರಡ ಇಪ್ಪುಣು ಅಂಚಿನ ವಿದ್ಯಾವಂತರನಾಗೆಲ್ಲ ಕಮಲಾಡುಲ್ಲೇರು ಭಾರಿ ಮಲ್ಲ ವಿದ್ಯಾರ್ಥಿನಾಗ ಬುದ್ಧಿ ಪೂಜಿ ಓ ಅಂಚ ಬಿಡ್ತಿ ವಿದ್ಯೆ ವಿನಯ ಇಲ್ಲದಿದ್ರೆ ವಿದ್ಯೆ ವ್ಯರ್ಥ ಅಂಚ ಗುಣ ಇಲ್ಲದಿದ್ರೆ ರೂಪ ವ್ಯರ್ಥ ಖರ್ಚು ಮಾಡದಿದ್ರೆ ಧನ ವ್ಯರ್ಥ ಈ ಕಂಬಳವನ್ನು ಪ್ರೀತಿಸಿದ್ರೆ ಜೀವನವೇ ವ್ಯರ್ಥ ಅದೇ ಇರ್ಲೇನು ಸಾಂಕಂಡ ಆರೋಗ್ಯ ಗೆಡ್ಡೆನ್ ಬನ್ನ ಇನ್ನು ವಿಜ್ಞಾನದಲ್ಲ ಸಾಬೀತಾಗ್ತದೆ ನಾಯಿ ಸಾಂಕಂಡ ಅಂಡ ಆಯ್ತು ನೆಮ್ಮದಿ ತಿಕ್ಕೊಂಡು ಬನ್ನ ಇಲ್ಲ ವೈಜ್ಞಾನಿಕ ರೀತಿ ಸಾಬೀತೆ ಆತಂಡೆ ಅಂದೆ ಕೆಲವು ಮೀನಿಗೆ ತಿಂಡಿ ಪಾಡ್ದು ನಮ್ಮನ ಇಲ್ಲದ ಉಳ್ಳೈತೆ ಮೀನು ಸಾಂಕೊಂದುಳ್ಳೇರು ಐಟ್ಲ ಒಂಜಿ ಎಲ್ಯ ಜೋಕ್ಲಿಗೆ ಒಂಜಿ ಮುಗ್ಧ ಭಾವನದ ಜೋಕ್ಲಿಗೆಲ್ಲ ಒಂಜಿ ನೆಮ್ಮದಿ ತಿಕ್ಕೊಂಡು ಮಾತ ದಾದ ಪಂಡ ಒಂಜಿ ಪ್ರಾಣಿಲೇನು ಪುರ್ಲುಡು ಸಾಂಕಿನ ಬಿಡ್ಪೇರ ಇಜ್ಜತ್ ನಮ್ಮ ತುಳುನಾಡದಾಗಲಿ ಇರ್ಲೇನು ಕಂಡ ದತ್ತದ ಪುರ್ಲುಡು ಸಾಂಕದು ಸರಿ ಸುಮಾರು 4-5 ದಶಕದ ಮಿತ್ತಿ ಇರ್ಲೇನು ಕಟ್ಟದಾಗ್ಲೇರೆ ಕೆಲವು ಸಂದರ್ಭ ಬಹುಮಾನ ತಿಕ್ಕಣು ಕೆಲವು ಸಂದರ್ಭ ಕಟ್ಟಿನ ವರ್ಷನೇ ಬಹುಮಾನ ಪಡೆತನಾಗಲೇರೆ ಅಂದೆ ಉಳಿಪಾಡಿ ಪುಲ್ಲೋಡಿ ಬಿಡದಾರಲ್ಲೇರೆ ಕರಿನ ವರ್ಷ ಜೂನಿಯರ್ದ ವಿಭಾಗ ಬರ್ತದೆ ಕರಿನ ವರ್ಷನೇ ಬಹುಮಾನ ಪಡೆಯುತ್ತಾರೆ ಈ ವರ್ಷ ಸೀನಿಯರ್ ಗಿಡದಲ್ಲ ಜೂನಿಯರ್ ದೇವರು ಸೀನಿಯರ್ ಗಿಡದಲ್ಲ ಒಂಜಿ ಮರಣಿ ಬಹುಮಾನ ಪಡೆಯುತ್ತಾರೆ ಆತ ಆನಿದ ದಿನ ಇರ್ಲಿನ ವೇಗ ಗಿಡ್ಪುನ ಬಿರ್ಸೋದಿಗೆ ಇತ್ತರಂಚಿದ ಕರೆತ ಪುರ್ಲು ಮಾತ ಒಟ್ಟಿಗೆ ಅಂಡ ಒಂಜಿ ಬಹುಮಾನ ಬರ್ಪಣು ಅದೇ ಪ್ರಯತ್ನ ಮುಖ್ಯ ಮುಖ್ಯ ಉಡುಪೇರೈತೆ ಒಂಜಿ ಪಾದಕ್ಲ ನಾಯರ್ ಪಗರ್ದೇರು ಒಂಜಿ ಪಾದಕ್ಲ ಸಂದರ್ಭ ನಾಯರ್ ಪಗರೊಂದು ಕೊರೊಂದುಳ್ಳೇರು ಪನೋಲು ಬಯಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರ 2 ನಂಬರ್ದಲ್ಲಿ 3 ತಕರೆಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಏರ್ಲು ಪಡೂರು ಕರೆಕ್ಟ್ ನಾಯರ್ದಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಡೊಲ್ಲೇರು ಪನೋಲು ಬಯಲು ಭಂಡಾರದ ಮನೆ ತಕ್ಕಲು ಮುಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಮುನಿಯಾಲ್ ದಕ್ಕಲು ಪಡು ಸಾಂತೋರು ಸುಕೇಶ್ ಪೂಜಾರ್ ಪನೋಲಿ ಬಯಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ ನಾಯರ್ದಲ್ಲಿ 2 ನಂಬರ್ದಲ್ಲಿ ಎಂಗಿಡಬೇರು ಸರಿ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ನಾಯರ್ದ ಎಲ್ಲಿಯಲ್ಲಿ ಎಂಗಿಡಬೇರು ಸರಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾವಿರ್ದ ಮಲ್ಲರ್ಲೋ ಪಡೂರು ಕರೆಟ್ ಮೂಡೂರು ಕರೆ ಪಣೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ 2ನೇ ನಂಬರ್ದರ್ಲು ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಗಿಡಬೇರು ಪಡುಸಾಂತೂರು ಸುಕೇಶ್ ಪೂಜಾರ್ ಪಡೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ 2ನೇ ನಂಬರ್ದೆಲ್ಲ ಗಿಡಬೇರು ನನ್ನ ಬೇರಿಕೆ ಬೈ ಪದವು ಕರ್ನಾಟಕ ದೂಚ ಅಭಿಮಾನಿ ಬಳಗ 80 ಬಡಗ ಬಿಟ್ಕಲ್ಲ ಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ ತಯಾರಾವಡು ಸರಿ అయితే ಬೇರಿಕೆ ಫೈನಲ್ ತಯಾರಾದಿ ಪಡೋಣ ಜಲ್ದಿ ಬಿಟ್ಟು ಅಂದಾಜು ಉಂಡ ಮಿನಿ ಈ ಸಾಲ ಹಲೋ ಸರಿ ರಡ್ಡ ಪಾದಕಲ ಗಂತರ ಉಂತನ ಬಿಡ್ಪ ಉಣ್ಣಿ ಇದು ಪನ್ನರ ಬೇಗ ಉಂತದ ಕೊರಡು ಅರೇನೆ ಸಮಸ್ತ ಕಮಲಾಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲೇ ಆರಿಗೆ ಶಾಲದ ಮಾನವೀಯ ಪಡುವಂತೆ ವಿನಂತಿ ಮಂತಂದಲ್ಲೇ 15ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಗೆ ಬಂಟ್ವಾಳ ಕಂಬಳೋತ್ಸವಕ್ಕೆ ನಮ್ಮೊಟ್ಟಿಗೆ ಪಾಲ್ಪಡೆ ನೆಂಚಿನ ರಕ್ಷಿತ್ ಶಿವರಾಮ್ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳು ಅಂಚನೆ ಸೂರ್ಯಚಂದ್ರ ವೇಣೂರು ಪೆರ್ಮದ ಜೋಡುಕರೆ ಕಂಬಳದ ಗೌರವಾಧ್ಯಕ್ಷರಾಯಂಚಿನ ರಕ್ಷಿತ್ ಶಿವರಾಮರು ಈ ಒಂಜಿ ಕಂಬಳೋತ್ಸವನ ಉದ್ದೇಶದ ರಡ್ಡು ಪಾತ್ರ ಬಂದು ವಿನಂತಿ ಮಂತಂದಿಲ್ಲ ಪಡೂರು ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರಿಗೆ ಮೂಡೂರು ಕರೆ ಪಣಲಿ ಬೈಲ್ ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ ರೇ ಬುಡ್ರೇನು ಬರಂದಿಲ್ಲೇರಾ ಬಲಿ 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 ರಡ್ಡ ಪಾದಕಲ ಬಲಿ ಮಾತರೆಗ್ಲ ನಮಸ್ಕಾರ
ಗಂತಲೆ ಅಂತಲ್ಲಿ ರೆಡ್ ಬಾದಕಲ್ಲ ಸರಿ ಮೂಡೂರು ಪಾಡೂರು ಬರ್ಪುಣ ಆದಿತ್ಯವಾರದಾನಿ ಬಂಗಾರಿ ಕೊಲ್ಲಿದ ಕಂಬಳ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳ 22ನೇ ವರ್ಷದ ಕಂಬಳ ನೇತ್ರಾವತಿ ನದಿ ತೀರ ನಡಪುರಂಚಿನ ನನ್ನ ಕಂಬಳಲು ಬಂಗಾಡಿದ ಕಂಬಳ ಉಪ್ಪಿನಂಗಡಿದ ಕಂಬಳ ವೇಣೂರದ ಕಂಬಳ ಮಾತ ಒಂಜಿ ನದಿ ಭಾಗ ನಡಪುರಂಚಿನ ಕಂಬಳ ಅಂದು ಮಾರ್ಚ್ ತಿಂಗಳು ಕಂಬಳ ಅವಡಂಡ ನೀರದ ವ್ಯವಸ್ಥೆ ಪುರ್ಲಿತ್ತನ ಮಾತ್ರ ಆಪಲ ಮೂಡೂರು ಪಾಡೂರು ಜೋಡುಕರೆತ ಒಂಜಿ ಐತಿಹಾಸಿಕ ಕಂಬಳದ ಈ ವೇದಿಕೆ ಉಪ್ಪುನಂಚಿತ್ನ ನಮ್ಮ ಮಾತೆರ್ನಲ ನಾಯಕಿಯರು ಮಾರ್ಗದರ್ಶಕಿಯರು ತುಳುನಾಡದ ಮಾತ ಕಲೆ ಸಂಸ್ಕೃತಿ ಕ್ರೀಡೆಲೆಗೆ ವಿಶಿಷ್ಟವಾಯಿನಂಚಿತ್ನ ಪ್ರೋತ್ಸಾಹ ಕೊಡ್ತೀನಂಚಿತ್ನ ಮಾನ್ಯ ರಮನಾಥ್ ರೈಕ್ಲೆ ಈ ಕಂಬಳದ ಅಧ್ಯಕ್ಷರಾಯಿನಂಚಿತ್ನ ಆತ್ಮೀಯರು PUCL ರೋಡ್ರಿಗಸ್ ಕಂಬಳದ ಇಲ್ಲಿರನ ಫೈನಲ್ ಕರೆದಿತ್ತೇರೆ ಎಂಚ ಪಡೂರ್ ಕರೆ ಸುರತ್ಕಲ್ ಪಂಚಾಯತ್ನ ಯೋಗೀಶ್ ಕರೆ ಪೂಜಾರಿಗೆ ಮೂಡೂರು ಕರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರಿ ನಾವಿರ್ದೆ ಇಲ್ಲಿ 2 ಸಾಲಿಪುರ ನನ್ನ ಬಲ್ಲುದೇ ಇಲ್ಲಿ ಬಕ್ಕ ಬಲ್ಲದ ಮಲ್ಲಿರ್ಲು ಏರು ಕಟ್ರ ಶುರು ಮಲ್ಪಲೆ ಈ ಕಂಬಳದ ಕಾರ್ಯಾಧ್ಯಕ್ಷರಾಯಿನಂಚಿತ್ನ ಚಂದ್ರಪ್ರಕಾಶ್ ಶೆಟ್ರೆ ಸಂಚಾಲಕರಾಯಿನಂಚಿತ್ನ ಪದ್ಮಶೇಖರ್ ಜೈನ್ರೆ ಬೇಬಿ ಕುಂದರ್ರೆ ಸೇರ್ದಿನಂಚಿತ್ನ ಮಾತಾ ಕಂಬಳದ ಅಭಿಮಾನಿ ಪನೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ ರೆಡ ನಂಬರ್ ಇರಲು ಮೂಡೂರು ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಇರಲು ಪಡೂರು ಕರೆಕ್ಟ್ ನಾಯರ್ದಲ್ಲಿ ಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಕಂಬಳದ ಯಜಮಾನ್ ನಕ್ಲೆ ಕಂಬಳದ ಮಾತ ಚಾಕ್ರಿ ಮನ್ ನಕ್ಲೆ ಈ ಕಂಬಳನ ಈತ ಮಾತ ವೈಶಿಷ್ಟ್ಯಪೂರ್ಣವಾದ ಜೀವಂತಿಕೆಯನ್ನು ದೀತಿನಂಚಿತ್ನ ಕಂಬಳದ ಅಭಿಮಾನಿಲೆ ಎರಡು ಬಾದಕಲಂತಲೆ ಬಂಟ್ವಾಳದ ಕಂಬಳ ಒಂದು ವಿಶಿಷ್ಟವಾಯಿನಂಚಿತ್ನ ಕಂಬಳ ದಯಪಂಡ ಪ್ರಪ್ರಥಮವಾದ ರಮನಾಥ್ ರೈಕ್ಲೆಗೆ ನಮ್ಮ ಊರ್ದ ಮಿತ್ತು ಪ್ರೀತಿ ನೆಟ್ಟು ತೋಜುಂಡು ಅರ್ನ ವಿಧಾನಸಭಾ ಕ್ಷೇತ್ರದ ರಡ್ಡು ಊರ್ದ ಪುದರ್ದಿದ್ದು ಆ ಊರ್ಗೊಂಜಿ ಮೆರಗ ಕಂತದ್ದು ಇಡೀ ರಾಜ್ಯಡ್ ಪುಗರ್ತೆಯನ್ನು ಪಡೆಯನಂಚಿತ್ನ ಕಂಬಳ ಹೊಂದ್ಕೊಂಡ ಅವು ಬಂಟ್ವಾಳದ ಕಂಬಳ ಅಂತ ಪಂಡ್ರೆ ಬಾರಿ ಪೆರ್ಮೆ ಒಂದುಂಡು ಐತೊಟ್ಟಿಗೂ ಆ ಕಂಬಳಗ ಒಂಜಿ ಆಧುನಿಕತೆಯನ್ನು ಕಂತದ್ದು ಕಂಬಳಗ ಬೇತೆ ಕ್ಷೇತ್ರಡ್ ಸಾಧನೆ ಮಂತಿನಂಚಿತ್ನ ಸಾಧಕಿಯರೇನು ರಾಜಕೀಯ ನಾಯಕಿಯರೇನು ಚಲನಚಿತ್ರ ನಟರೇನು ಕಂತದಿತ್ತಿನಂಚಿತ್ನ ಕಂಬಳ ಆ ಪ್ರಯೋಗಲು ಪ್ರಪ್ರಥಮವಾದ ಓಲಾಂಡ್ ಕೇಂಡ ಅವಲ ರಮನಾಥ್ ರೈಕಲ್ನ ಕಂಬಳ ಅಂದು ಪಂಡ್ರೆ ಪೆರ್ಮೆ ಒಂದುಂಡು ಇದು ಪೊರ್ಲು ಇರ್ಲು ಅಂತ ಬಾ ಮಾರೆ ಬಿಟ್ರೆ ಅನಗ ದಾದಾನಿಕಲ್ನ ಏರು ವಾಕರೆತ್ತಾಗಲ್ಲ ಪಡೂರು ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿಗೆ ಮೂಡೂರು ಕರೆ ಪಣೋಲಿ ಬೈಲ್ದಾಗಲಿ ನಿದ್ರದ ರಂಪುಡು ಅಪ್ಪನ್ನೇನ ಜನ್ನನ್ನೇನ ಏರಿಂದೇ ಗೊತ್ತಾಬುಜಿ ಮಲೊಂಜಿ ವೇದಿಕೆಡೆ ವೇಣೂರು ಕಂಬಳದ ಗೌರವ ಅಧ್ಯಕ್ಷ ರಕ್ಷಿತ್ ಶಿವರಾಮ್ ಪಾತಿರೊಂದುಲ್ಲೇದೆ ಒಂಜಿ ಪಂಡ್ರೆ ಅಟ್ಟ ಪಾತಿರೊಲ್ಲಿ ಪಲ್ಲೆ ಪಲ್ಲೆನ ಇರ್ಲೇನು ಬುಡಿ ಕೂಡ್ಲಿ ಇಂಚು ರೈಕಲ್ನ ಕಂಬಳಗ ಪೋಯ್ ವರ್ಷ ಮಾನ್ಯ ಮುಖ್ಯಮಂತ್ರಿಲು ಬರೋಡಾದಿತ್ತಂಡು ಕಾರಣಾಂತರದ ಅರ್ನ ಕಾರ್ಗ್ ಒಂತೆ ಸೌಖ್ಯ ಇಜ್ಜಂದಿನ ಕಾರಣಗ ಮನೆ ಮುಖ್ಯಮಂತ್ರಿಲು ಬರ್ರಾಯ್ಜಿ ಅಂಡ ಎಂಕುಲು ಒವ್ವೇ ನಿಯೋಗ ಪೋನಾಗಲ್ಲ ಏತ್ ಸತಿ ಮುಖ್ಯಮಂತ್ರಿಲೇನು ಭೇಟಿ ಮನ್ಪರೆ ಪೋನಾಗಲ್ಲ ಆರು ರೈಕ್ಲೇನು ತೂಯ್ಲೆಕ್ಕನೆ ಪನೊಂದಿತ್ತೇರು ಇರ್ನ ಒಂಜಿ ಕಂಬಳಗೆ ಏನು ಬತ್ತಿಜೆ ಎಂಕ ಕ್ಷಮೆ ಒಪ್ಪಾಡು ಪನ್ಪುನಂಚಿತ್ನ ಪಾತೆರನ್ನು ನಿರಂತರವಾದ ಪನೊಂದಿತ್ತೇರು ಮುರಾಣಿ ರಾಜ್ಯದ ಬಜೆಟ್ ಇತ್ತುಂಡು ಬಹುಶಃ ಈ ರಾಜ್ಯ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರಳು ಪಡೂರು ಕರೆಕ್ಟ್ ಮೂಡೂರು ಕರೆಕ್ಟ್ ಪಣೋಲಿ ಬೈಲ್ ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ ರೆಡ ನಂಬರ್ ಇರಲು ಮೂಡೂರು ಕರೆತ್ತ ಪಡೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ ಎರಡನೇ ನಂಬರ್ ಇರಲು 11:25 11:45 ಭಾಗವಹಿಸ್ತಾ 22 ಜೊತೆ ನಾವಿರ್ದ ಎಲ್ಲಿರ್ಲಿಡು ಸುರೂತ ಸೆಮಿಫೈನಲ್ 15ನೇ ವರ್ಷದ ಬಂಟ್ವಾಳ ನಾವರದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಕುಟ್ಟಡೆ ಪಡೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ ಎರಡನೇ ನಂಬರ್ ಇರಲು ಫೈನಲ್ ಪ್ರವೇಶ ಮಲ್ದೇರೆ ಫೈನಲ್ ಪ್ರವೇಶ ಮಲ್ದನ ಪಡೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ ಎರಡನೇ ನಂಬರ್ ಇರಲಿ ಗಿಡ ಏನಾರು ಪಡುಸಾಂತೂರು ಸುಕೇಶ್ ಪೂಜಾರ್
ದಾಕ್ಷಿಣ ಒಂಜಿ ಮಲ್ಪೊಡ್ತೇನ ಅಭಿನಂದನೆ ಪನೋಡು ದಿತ್ರ ಚಪ್ಪಾಳೆ ತಟ್ಟೆ ನಾನು 11:25 ಬಹುಶಃ ಇತ್ತೆ ಬತ್ತಿನ ಅಂಚಿತ್ನ ಎರುಕುಲು ಒಂಜಿ ದಾಖಲೆನ ನಿರ್ಮಾಣ ಮಂತದಿನ ಅಂಚಿತ್ನ ಎಲುಕುಲು 11.25 ಪಂಡ ಪದವು ಕರ್ನಾಟಕ ದೂಜಾಭಿಮಾನಿ ಬಳಗದ ಒಂಜ ನಂಬರ್ದಲ್ಲಿ 3 ಕರೆಕ್ಟ್ 80 ಬಡಗ ಬಿಟ್ಟು ಕಲ್ಲಪ್ಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೆರಳು ಪಡೂರ್ದ ಕರೆಕ್ಟ್ ನಾಯರ್ದಲ್ಲಿ ಭಾಗದ ಕೊಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಯಲ್ಲಿ ಪದವು ಕರ್ನಾಟಕ ದಕ್ಕಲು 3 ಕರೆಕ್ಟ್ ಪಡೂರು ಕರೆಕ್ಟ್ 80 ಬಡಗ ಬಿಟ್ಟು ದಕ್ಕಲು ಬೈಂದೂರು ಮಂಜುನಾಥ ಗೌಡರು ಪದವು ಕರ್ನಾಟಕ ದೂಜಾಭಿಮಾನಿ ಬಳಗದ ಒಂಜ ನಂಬರ್ದಲ್ಲಿ ಗಿರಬೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು 80 ಬಡಗ ಬಿಟ್ಟು ಕಳ್ಳಪ್ಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನಾಯರ್ದಲ್ಲಿ ಗಿಡಬೇರು ಸರಿ ಮಾನ್ಯ ಮುಖ್ಯಮಂತ್ರಿಲು ಪ್ರತಿ ಸತಿಲ ಪನೊಂದಿತ್ತೇರು ರೈಕಲ್ನ ಒಂಜಿ ಕಂಬಳಗ್ ಬರ್ರಾಯಿಜಿ ಪನ್ಪುನ ಚಿತ್ನ ವಿಚಾರನ ಪನೊಂದಿತ್ತೇರು ಆಜನೇ ತಾರೀಕಿಗೆ ರಾಜ್ಯದ ಬಜೆಟ್ ಬಹುಶಃ ನನ್ನ ದುಂಬುಗು ಏರ್ಲ 17 ಬಾರಿ ಬಜೆಟ್ ಮನ್ಪರೆ ಸಾಧ್ಯ ಅಂಚಿತ್ನ ಒಂಜಿ ದಾಖಲೆನ ಸೃಷ್ಟಿ ಮಂತಿನ ಅಂಚಿತ್ನ ಮಾನ್ಯ ಸಿದ್ದರಾಮಯ್ಯರು ಆ ಬಜೆಟ್ದ ಒತ್ತಡ ರಾಜ್ಯಡ ಒಂದುಪ್ಪು ಅಂಚಿತ್ನ ಬೆತೆ ಬೇತೆ ಒತ್ತಡಲಿತ್ತಂಡಲ ಮಾನ್ಯ ರೈಕಲ್ನ ಮಿತ್ ಒಂಜಿ ಅಭಿಮಾನ ನದಿದ್ದು ಪ್ರೀತಿ ನದಿದ್ದು ಮಾನ್ಯ ರೈಕ್ಲೇನ ಒಂಜಿ ಸಹೋದರನ ರೀತಿ ತೂಪು ನಂಚಿತ್ನ ಮಾನ್ಯ ಸಿದ್ದರಾಮಯ್ಯರು ಆ ಮಾತ ಒತ್ತಡದ ನಡುಟ್ಲ ಈ ಒಂಜಿ ಬಂಟ್ವಾಳದ ಕಂಬಳಗ ಬತದು ರೈಕ್ಲೇನ ಮಿತ್ತುಪ್ಪು ನಂಚಿತ್ನ ಪ್ರೀತಿನ ವ್ಯಕ್ತಪಡಿಸಾಯರು ಪನ್ಪು ನಂಚಿತ್ನ ಒಂಜಿ ಮಲ್ಲ ವಿಚಾರನ ಯಾನಿ ವೇದಿಕೆ ಪಂಡ್ರೆ ಇಷ್ಟಪಡೋದಿಲ್ಲ ಅಂಚನೆ ಬತ್ತಿನಾರು ಕಂಬಳಗೆಯನ್ನ ಸಂಪೂರ್ಣ ಸಾಕಾರ ಉಂಡು ಕಂಬಳದ ಒವ್ವೇ ವಿಚಾರ ಇತ್ತನಲ್ಲ ರಾಜ್ಯ ಸರ್ಕಾರದ ಸಂಪೂರ್ಣ ಸಾಕಾರ ಉಂಡು ಪನ್ಪು ನಂಚಿತ್ನ ವಿಚಾರನ ಪಂಡೇರು ವಿಶೇಷವಾದ ಬಂಟ್ವಾಳ ಕ್ಷೇತ್ರ ಬಂಟ್ವಾಳ ಅಂದತ್ತೆಂಕಲ ಇಡೀ ದಕ್ಷಿಣ ಕನ್ನಡ ಕ್ಷೇತ್ರಡು ಗ್ರಾಮ ಮಟ್ಟಡು ಜವನಿಯರಿಗೆ ಗೊಬ್ಬೋಡು ಪಂಡ ಕ್ರೀಡಾಂಗಣದ ವ್ಯವಸ್ಥೆ ಕರೆಕ್ಟ್ ಬರೋಡನ್ನ ಗುಡ್ಡಗಾಡದ ಪ್ರದೇಶ ಒಪ್ಪುನ ಎಂಕಲ್ನ ಈ ಭಾಗಲೆಡು ಜವನಿಯರ ಗೊಬ್ಬೋಡು ಒಂದು ಪಂಡ ಬಾರಿ ಬಂಗದ ಬೇಲೆ ಅಂಚಿತ್ನ ಒಂಜಿ ಸಮಯಡು ರೈಕಲು ಒಂಜಿ ಬೇಡಿಕೆ ದೀತೀರು ಬಂಟ್ವಾಳಗ ಒಂಜಿ ಕ್ರೀಡಾಂಗಣ ಬೋರ್ಡು ಪನ್ಪುನ ಅಂಚಿತ್ನ ಒಂಜಿ ಮಲ್ಲ ಬೇಡಿಕೆಯನ್ನು ರೈಕಲು ದೀತೀರು ಆ ಜಿಲ್ಲಾ ಮಟ್ಟದ ಕ್ರೀಡಾಂಗಣನು ಬರ್ಪಿ ಬಜೆಟ್ ಘೋಷಣೆ ಮನ್ಪೆ ಪನ್ಪುನ ಅಂಚಿತ್ನ ಮಲ್ಲ ಭರವಸೆಯನ್ನು ಮಾನ್ಯ ಮುಖ್ಯಮಂತ್ರಿಲು ಈ ವೇದಿಕೆದ ಮುಖಾಂತರ ಕೊರ್ತೇರು ಪನ್ಪು ನಾವು ಯುವ ಜನತೆಗೆ ಒಂಜಿ ಮಲ್ಲ ಸಂಭ್ರಮದ ವಿಚಾರ ಅವೇ ರೀತಿಡ್ ಕಂಬಳಗ್ ಬೋಡಾಯನಂಚಿತ್ ನಾವು ನೀರು ನಿರೆಲು ಕರೆ ಒಂಜಿ ಅದ್ಭುತವಾಯಿನಂಚಿತ್ನ ಕರೆನ್ ಮೂಲ ನಿರ್ಮಾಣ ಮಂತಿದ್ದೇರು ಎಂಕ್ಲ ವೇಣೂರು ಪೆರ್ಮುಡ ಕರೆಕ್ಟ್ ಬಾರಿ ಪೊರ್ಲುದ ಪ್ರದೇಶ ಬರಿಟೆ ಸುದೆ ಉಂಡು ಆಂಡಲ ಜಾಗೆದ ಸಮಸ್ಯೆ ಎಂಕ್ಲೆಗೆ ಒಂತೆ ಉಂಡು ಇನ್ನು ಆ ಜಾಗೆದ ಸಮಸ್ಯೆಲು ಬಹುತೇಕ ಕಂಬಳ ಮನ್ಪುನಕ್ಲೆಗೆ ಆ ಜಾಗೆದ ಸಮಸ್ಯೆಲು ಕಾಲ ಬದಲಾವೊಂದು ಪುನಗ ಈ ಲ್ಯಾಂಡ್ದ ರೇಟುಲು ಜಾಸ್ತಿ ಒಂದು ಪುನಗ ಆ ಜಾಗೆದ ಯಜಮಾನರ ನಕುಲು ಅವರ ಕರೆನೆಂಕ್ಲೆ ಕೊರ್ಪುಜೆ ಐಟಕುಲು ದೈಪಾಡ್ನಂಚಿತ್ನ ಬೇಲೆ ಕೃಷಿ ಚಟುವಟಿಕೆ ಮನ್ಪುನಂಚಿತ್ನ ಬೇಲೆನ್ ಮನ್ಪೇರು ದುಮ್ಮದ ದಿನಟ್ ಮಾನ್ಯ ಸರ್ಕಾರಲು ಏರೇರು ಈ ಕಂಬಳಲು ಮಂತೊಂದುಲ್ಲೆರ ಅಕ್ಲನ ಜಾಗೆಲೆನು ಪೂರ ಒಂಜಿ ರೆಕಾರ್ಡ್ ಮನ್ಪುನ ಒಂಜಿ ಬೇಲೆನು ಮಾನ್ಯ ಸರ್ಕಾರಲು ಪೂರ ಮಂತದು ಎಂಕ್ಲೆಗೆ ಒಂಜಿ ಧೈರ್ಯಡ್ ಎಂಕುಲುದ್ದು ಕಂಬಳನು ಮನ್ಪುನ ಚಿತ್ನ ಬೇಲೆನು ದುಮ್ಮದ ದಿನಟ್ ಮಂತ್ಕೊರೋಡು ಐ ತೊಟ್ಟುಗು ಒಂಜಾತ್ ವ್ಯವಸ್ಥೆ ಇನಿ ಐತ ಅನುದಾನಲು ಬರ್ಪುನಂಚಿತ್ನವಲ್ಲ ಇಂಕ್ಲೆಗೊಂತೆ ತಡ ಒಂದುಂಡು ಅವೆಲ್ಲ ತ್ವರಿತ ರೀತಿಡು ಕೊರೋಡು ಅವೇನು ಕೊರ್ದು ಕಂಬಳಗ ನನೊಂತೆ ಸಾಕಾರನು ಕೊರ್ಪುನಂಚಿತ್ನ ಬೇಲೆ ಇನಿ ಬಂಗಾರದ ರೇಟ್ ಗಗನಕ್ಕೇರೋ ಒಂದುಂಡು ಅಂಚಿತ್ನ ಸಂದರ್ಭಡು ಇಂಕ್ಲೆಗೊಂತೆ ಸಾಕಾರಲ್ಲ ಮನ್ಪೋಡು ಪನ್ಪುನಂಚಿತ್ನ ವಿಚಾರನ ಪನೊಂದು ಇನಿ ಕಂಬಳಗ್ ಬೇತೆ ಬೇತೆ ಕೋಡಿಡು ಹೊಸ ಕಂಬಳಲು ಇನಿ ಚಾಲನೆ ಕೊರೊಂದುಲ್ಲೇರು ಅವು ಪೂರ ಇಲ್ಲ ಸರಿಯಾಯಿನ ಟೈಮಿಗೆ ಐನು ಮುಗಿಪೋಡು ಆ ಮುಗಿತಂಡ ಆ ಒಂಜಿ ಮಲ್ಲ ಬೇಲೆ ಆಪುಂಡು ಐ ತೊಟ್ಟುಗು ಎಂಕಲ್ನ ಬೇತೆ ಊರ್ಲೆಡಿ ಕಂಬಳ ಮನ್ಪುನಂಚಿತ್ನ ವಿಚಾರ ಪದೇ ಪದೇ ಬಹುಶಃ ಕಂಬಳನು ತೂವೊಡು ಪಂಡ ಅವು ತುಳುನಾಡಿಗೆ ಬರೋಡು ಪನ್ಪುನಂಚಿತ್ನ ವಿಚಾರ ಎನ್ನ ಒಂಜಿ ಅನಿಸಿಕೆ ಕಂಬಳ ತೂವರೆ ಎಂಕುಲು ಪಿದಾಯಿ ಕೊನಪುನ ಬದಲು ಅವು ತುಳುನಾಡೇ ಕಂಬಳಲಾವಡು
ಕಂಬಳಾವಡು ಎಂಕಲ್ನ ದೈವ ದೇವರನ್ನ ಆರಾಧನೆ ಲಾವಡು ಒಂದು ಮಾತ ತೋಡು ಬಂಡ ಜನಕುಲು ತುಳುನಾಡಿಗೆ ಬರೋಡು ಅಂಚಿತ್ನೊಂಜಿ ವ್ಯವಸ್ಥೆಯಲ್ಲಿ ತುಂಬದು ದಿನಕ್ಕೆ ಆವಡು ಪಂಡದು ಈತ ಪೊರ್ಲುದ ವ್ಯವಸ್ಥೆ ಮಂತಿನ ಅಂಚಿತ್ನ ಮಾತೆರೆಗ್ಲ ಎನ್ನ ಅಭಿನಂದನೆಯನ್ನು ಕೊರೊಂದು ಒಂದೊಂಜಿ ವಿಶಿಷ್ಟವಾಯಿನ ಅಂಚಿತ್ನ ಸರ್ವ ಧರ್ಮೀಯರೆಲ್ಲ ಸೇರ್ದು ಮನ್ಪುರ ಅಂಚಿತ್ನ ಕಂಬಳ ರೈಕುಲು ಕುಡೊಂಜಿ ಮಲ್ಲ ಬೇಲೆಗೆ ನೀ ಕೈಪಾಡ್ದಿರು ಜನಕ್ಲೆಗೆ ಭಾರಿ ತೊಂದರೆ ಕೊರೊಂದು ಪುನಂಚಿತ್ ನಾವು ಅವು ಬ್ರಹ್ಮರ ಕೂಡ್ಲು ಟೋಲು ಐಟ್ ಮಲ್ಲ ರೀತಿಡು ವಸೂಲಿಗೆ ಆವೊಂದುಂಡು ಐಕ್ ರೈಕ್ಲಿನೊಂಜಿ ಮಲ್ಲ ಪಜ್ಜೆನೆ ದೀತೇರು ಪಕ್ಷಾತೀತವಾದ ಮಾತೆರನ್ನೆಲ್ಲ ಸೇರಾದು ಒಂದು ಅನಧಿಕೃತವಾಯಿನಂಚಿತ್ನ ಟೋಲನೊಂಜಿ ದೆಪ್ಪೋಡು ಪನ್ಪುನಂಚಿತ್ನ ಜನರಿಗೆ ಜನಸಾಮಾನ್ಯರಿಗೆ ಒಂಜಿ ಸಹಾಯ ಆಪುನಂಚಿತ್ನ ಬೇಲೆಗೆ ಕೈಪಾಡ್ದಿರು ಐಕ್ ನಮ್ಮ ಮಾತೆರ್ಲ ಸಹಕಾರ ಕೊರ್ದು ಆರು ಒಡೆಮುಟ್ಟ ಹೋರಾಟ ಪನ್ಪೇರ ಅಡೆಮುಟ್ಟ ನಮ್ಮ ಮಾತೆರ್ನೆಲ್ಲ ಸಹಕಾರ ಈ ಒಂಜಿ ಹೋರಾಟಕ್ಕೆ ಬೋಡು ಪನ್ಪುನಂಚಿತ್ನ ಪಾತೆರ ಪಂಡದು ಎನ್ನ ಪಾತೆರನ್ನು ಮುಗಿಪುವೆ ನಮಸ್ಕಾರ. ಪದವು ಕರ್ನಾಟಕ ದೂಜಾ ಅಭಿಮಾನಿ ಬಳಗದ ಒಂಜನೇ ನಂಬರ್ ತಿರ್ಲು 3 ಕರೆಕ್ಟ್ 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಶೀಕ ಸಂದೀಪ್ ಶೆಟ್ಟರ್ನೆರ್ಲು ಪಡೂರು ಕರೆಕ್ಟುಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಶೀಕ ಸಂದೀಪ್ ಶೆಟ್ಟರ್ನೆರ್ಲ ಗಿಡ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರು ಪದವು ಕರ್ನಾಟಕ ದೂಜಾ ಅಭಿಮಾನಿ ಬಳಗದ ಒಂಜನೇ ನಂಬರ್ ಗಿಡ ಬೇರೆ ಎಕಾಡು ಮುಟ್ಟ ಗಿಡದೇರು ಇತ್ತೆ ಕಕ್ಕೆ ಪದವು ಪೆರಿಂಗಾಲ್ ಕೃತಿಕ್ ಗೌಡರು 80 ಬಡಕ ಬಿಟ್ಟದ ಶೀಕ ಸಂದೀಪ್ ಶೆಟ್ಟರ್ನೆರ್ಲ ಗಿಡ ಬೇರೆ ಕಕ್ಕೆ ಪದವು ಪೆರಿಂಗಾಲ್ ಕೃತಿಕ್ ಗೌಡಿರು 80 ಬಡಕ ಬಿಟ್ಟು ಕಲ್ಲ ಪಾಪು ಶೀಕ ಸಂದೀಪ್ ಶೆಟ್ಟರ್ನೆರ್ಲ ಗಿಡ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರು ಪದವು ಕರ್ನಾಟಕ ದೂಜಾ ಅಭಿಮಾನಿ ಬಳಗದ ಒಂಜನೇ ನಂಬರ್ ಗಿಡ ಬೇರೆ ಪೀರಬಲಿ ಓಯ್ಡಿ ನೀರೇಲ್ಗು ಬಲಿ ತಗೋ ಬರ್ಪುನ ಆದಿತ್ಯವರ್ಧನಿ ಬಂಗಾಡಿ ಕೊಲ್ಲಿದ ಕಂಬಳ ಓ ಹಲೋ ಓ ಬಿಡ್ಬೇಡ ರಾಣಿ ಬರಪ್ಪ ಅಂದ ಆಯ್ಜಿ ಗೆತ್ತ ಅಂದ ಆಹಾ ಆಯ್ಜಿ ನನ ಪಂಡ್ರಜ್ಜಿ ನನ ಅಡೆ ಉಂತದ ಕೊಡು ಉಂತು ಬಾ ಎರಲು ಉಂತು ಬಾ ನಮ್ಮ ಬುಡಿಯರು ನನಗೆ ಅಲ್ಲೇನು ಬಂದು ಗೊತ್ತದೆ ನಮಕ್ ಮಾಂತಿರಿ ಮೂಲಿತ್ನಾಗಲೇ ತೋಜುಣು
ಹಾಂ ಈ ಮೊಬೈಲ್ ನೆಟ್ ಮತ್ತೆ ತೂವನಾಗ್ಲಿಕ್ಕೆ ಅಂದಾಜು ಆಪ್ ಜಾತೆ ಅಂದು ಆಗ್ಲಿಕ್ಕೆ 10 ಸೆಕೆಂಡ್ ರಿಕ್ಷಾಡ್ ಪೋವನಾಗಲ್ಲ ಒಂಜಿ ಮೊಬೈಲ್ ತೂಪೇರು ಹಾಂ ಪುರಾಣಿ ಪಡುಬಿದ್ರದಲ್ಪ ಪೋನಾಗ ಒಂಜಿ ಜವಣಿ ಬರ್ತದೆ ಅನ್ಎಕ್ಸ್ಪೆಕ್ಟೆಡ್ ಒಂದು ಚಾಪರ್ ಪೋನಾಗ ಬಲಿ ಒಂಜಿ ಚಾಪರ್ಕ ಒಂದು 6 ಒತ್ತ ಇಡ್ಲೆತ್ತೇರು ರಿಕ್ಷಾಡ್ ಪೋನಾಗಲ್ಲ ಮೊಬೈಲ್ ಇದು ಕಂಬಳ ತೂಪ ಬಿಡ್ಪೇರ ಬಿಟ್ರಾಗಿ ಕಾರಣ ಪರಿಚಯಕ್ಕೆ ಎನ್ನಕ ಪಂಡೇರ ಅಂಬಲ್ಪಾಡಿ ಮುದ್ದು ಪೂಜಾರನ ರಡಿ ಇರ್ಲಿತ್ತ ಆ ಇಲ್ಲದಾರ ಯಾನ್ ಆ ಇರ್ಲೆ ನಟು ಕಂಬಳ ಬರೋದಿತ್ತೆ ಆ ಇರ್ಲೆಲ್ಲ ತಗೊಂದಿತ್ತನೇ ಯಾನ್ ಅಂದು ಬಂಡಿ ರಂಜನ ಕಂಬಳದ ಅಭಿಮಾನ ಎತ್ತು ಗ್ರಾಮೀಣ ಭಾಗಡ್ಲ ಉಂಡು ಎತ್ತು ನಗರ ಪ್ರದೇಶಡ್ಲ ಉಂಡು ರಿಕ್ಷಾ ಚಾಲಕರೆಲ್ಲ ಉಂಡು ಎಲ್ಲಿ ಅಂಗಡಿದಾರರೆಲ್ಲ ಉಂಡು ಮಲ್ಲ ಟಿ ವಿ ಪಾಡ್ತುಗಳೆಲ್ಲ ಉಂಡು ಪದವು ಕರ್ನಾಟಕ ಧ್ವಜಾಭಿಮಾನಿ ಬಳಗದಲ್ಲಿ ಹೆಚ್ಚಿನ ಗೆಮಗಳು ಬುಡ್ಪುನ ಬರ್ತು ನಿಖಿಲ್ನ ಈ ಸಾಲದ ಮಂಜೊಟ್ಟಿಗೆ ಬರ್ತದೆ 30 ನಿಮಿಷದ ಉಲಾಯಿ ಮಾತಾಡ್ಲಾಗ್ಲಿ ಮಂಜೊಟ್ಟಿಗೆ ಬರಡೆ 5 ಹೆಚ್ಚು ನಮ್ಮ ಕಾಪುಜ ದಯಮಲ್ತದೆ ಬಲ್ಲದ ಮಲ್ಲ ಬಲ್ಲದ ಇಲ್ಲಿರನಾಗ್ಲಿ ಮರ ಸುಂದಿ ಅಲ್ಟ ಇದು ಬೆರಿಕ್ ಫೈನಲ್ ಜಪ್ಪಲಿ ಗೊತ್ತಿರಕು ಪೂರ ಅದು ಹೆಚ್ಚು ಗಡಿ ಬಿಡಿ ಆಪಿಚಿ ಮರತ್ತಿರ್ಲಿನಾಗ್ಲಿ ಒಂದು ಅರ್ಧ ಗಂಟೆ ಮರ ಸುತ್ತರ ಪುರ್ತು ಬೋಡು ಹಾಂ 30 ನಿಮಿಷ ಬಣ್ಣ 30 ನಿಮಿಷನೇ ಮೂಡೂರ್ಕರೆ ಪದವ ಕರ್ನಾಟಕ ಧ್ವಜಾಭಿಮಾನಿ ಬಳಗದ ಮುಂದಿನ ನಂಬರ್ ಇರಲಿ ಪಡೂರ್ಕರೆ 80 ಬಡಗ ಬಿಟ್ಟು ಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ನೇಲೆ ಪಡೂರ್ಕರೆತ್ತ 11:54 11:80 ಪಡೂರು ಕರೆಟ್ ಬತ್ತನ 80 ಬಡಗಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ನೆರ್ಲು 15ನೇ ವರ್ಷದ ಬಂಟ್ವಾಳ ನಾವರದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಕುಟ್ಟೋಡು ನಾವರದ ಎಲ್ಲಿ ವಿಭಾಗಡೆ ಫೈನಲ್ ಪ್ರವೇಶ ಮಾಡಿದರೆ 18 ವರ್ಷದ ಫೈನಲ್ ಪ್ರವೇಶ ಮಲ್ದನ 80 ಬಡಗಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ನ ಹೆರ್ಲನ್ ಗಿಡೇನಾರು ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರ್ ನಾವೆರ್ದ ಎಲ್ಲೆಲ್ಲ ಫೈನಲ್ದ ಕರೆದಪ್ಪರ ಪಡೋಲಿ ಬಯಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರಲ್ಲ 80 ಬಡಗ ಬಿಟ್ಟು ಕಲ್ಲಬಾಪು ಶಿಖಾ ಸಂದೀಪ್ ಶೆಟ್ಟರ್ಲ ಬರಡು ಅಣ್ಣ ಅಂಚೆನಿ ಮಾತ ಫೈನಲ್ ಪ್ರವೇಶ ಮಾಡಿದ್ರಾಗಲಿಲ್ಲ 2 ಗಂಟೆಲ 53 ನಿಮಿಷ 3 ಗಂಟೆಲ 23 ನಿಮಿಷಡು ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪನ ಮಂಜೂರ್ದಡೆ ಬರಡು ಅರ್ಧ ಗಂಟೆದ ಸಮಯ ಕೊರ್ಪ 18 ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಬಂಟೋಲ ಕಂಬಳೋತ್ಸವಗ ಕಲ್ಲಿಗೆ ಸೇಕ್ರೆಡ್ ಹಾರ್ಟ್ ಚರ್ಚ್ದ ಧರ್ಮ ಗುರುಕುಲ ನೆಂಚಿನ ಅಂತೋನಿ ಲೋಬೋ ಮೇರೆ ಈ ಒಂಜಿ ಕೂಟೋಡು ಭಾಗವಹಿಸೊಂದುಲ್ಲೇರಿ ಆರೆಗೆ ಗೌರವಾಧ್ಯಕ್ಷರಾಯ ನೆಂಚಿನ ರಮಣಾಥ್ ರೈಕುಲು ಅಂಚನೆ ಸೇರಿದಂಚಿನ ಸಮಸ್ತ ಕಂಬಳಾಭಿನಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ ಆರೆಗೆ ಶಾಲದ ಮಾನದೀಯ ಮಲ್ಪಡು ಬಣ್ಣದ ವಿನಂತಿ ಮಂತಂದುಲ್ಲೆ ಹಲೋ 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 ಅತ್ತ ಅಂಚಿದಾಗ್ಲಿ ಪಿದರದ ನಾನು ಈ ಒಂಜಿ ಕಂಬಳ ಬಂಟ್ವಾಳದ ನಾವರದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಸನ್ಮಾನ್ಯ ರಮಾನಾಥ್ ರೈಕಲ್ನ ಗೌರವಾಧ್ಯಕ್ಷತೆಡೆ ಪಿಯೂಷ್ ರಾಡ್ರಿಗಸ್ ಸರ್ನ ಅಧ್ಯಕ್ಷತೆಡೆ ತುಂಬೆ ಚಂದ್ರಪ್ರಕಾಶ್ ಶೆಟ್ಟರ್ನ ಕಾರ್ಯಾಧ್ಯಕ್ಷತೆಡೆ ಅಂಚನಿ ಬಲ್ಲೋಡಿ ಪದ್ಮಶೇಖರ್ ಜೈನರ ಸಂಚಾಲಕತ್ವಡು ಊರ್ದ ಮಾತ ಬಂದುಲ್ನ ಜೊತೆ ಆದ ಈ ಕಂಬಳನ ಆಯೋಜನೆ ಮಾಡ್ತಂದಿಲ್ಲೇರೆ ನಮ್ಮ ಜಿಲ್ಲೆದ 24 ಕಂಬಳ ಈ ವರ್ಷಕ್ಕೆ ದಿನಾಂಕ ಕೊರ್ದಿತ್ತ ಈ ಕಂಬಳ ಒಂಜಿ ಪೊರ್ಲುಡು ಆವಡನಂಡ ಈ ಸೆನ್ಸಾರ್ದ ಅನಿವಾರ್ಯತೆ ಉಂಡು ಇನ್ನು ಈ ಸೆನ್ಸಾರ್ ಇದ್ದಂತೆ ಕಂಬಳ ಮಲ್ಪನವು ಒಂಟೆ ಬಂಗದ ಕೆಲಸ ಮುರಾಣಿದ ಕಂಬಳ ಮುಟ್ಟಲ್ಲ ಸೆನ್ಸಾರ್ ಪಾಡ್ನ ಸ್ಕೈ ವ್ಯೂದಾರು ಹೆಂಗೆ ಸೆನ್ಸಾರ್ ಪಾಡ್ರನೇ ಆಪುಜಿನ್ ಪನ್ನಂಚಿನ ಆಪೊರ್ತು ಎಲ್ಲಂಜಿದ ಕಂಬಳಗೆ ಹೆಂಗೇನು ಸೆನ್ಸಾರ್ ಪಾಡುಜಿ ಪನ್ನಂಚಿನ ಬೇಜಾರು ವ್ಯಕ್ತಪಡಿಸಿದರೆ ಪಾಡ್ನೆ ಇಜ್ಜಿನ ಪನ್ನಂಚಿನ ಸಂದರ್ಭಡು ನಮ್ಮೊಟ್ಟಿಗೂ ಜೊತೆ ಆತ್ನಾರ್ ಕೊಳೆಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ ಅಂಚಿನಿ ನವೀನ್ ಚಂದ್ರ ಆಳ್ವೇರು 6 ನೇಮಕ ಮಲ್ತನಂಚಿನ ಜವಣಿ ವಿಜಯೇಂದ್ರ ಶೆಟ್ರ್ ಮ್ಯಾಂಗ್ಳೂರ್ ಇರೋರು ವೇದಿಕೆಗೆ ಬರೋಣ
ಹಬ್ಬದ ಬಾಂಧವ ಇರು ಅಂಚನೆಗಳ ಕಾರ್ಕಳದ ಶರ್ಮೇರ್ ಒಂಜಿ ಟೆಕ್ನಿಕಲ್ ಇಂಜಿನಿಯರ್ ಆದ ಶರ್ಮಾ ಎಲೆಕ್ಟ್ರಾನಿಕ್ಸ್ದ ಮುಖಾಂತರ ಈ ಒಂಜಿ ಸೆನ್ಸಾರ್ದ ವ್ಯವಸ್ಥೆ ಮಲ್ದಿನಾರು ಅಂಚನೆ ಗುರುಪ್ರಸಾದ್ ಅವರ ಜೊತೆ ಅದು ವಿಕ್ರಮ್ ಅಲ್ಲ ವಿಕ್ರಮ್ ಸಮಸ್ಯೆಯನ್ನು ಸವಾಲಾದದೆ ತಂದು ಯಾನ್ ಪಾಡುವ ಮುಜೇ ಮೂಜಿ ದಿನಟ್ಟು ಬೋಡಿತಿನ ವ್ಯವಸ್ಥೆಯನ್ನು ಪೂರ ಮಲ್ಪರ ಕಾರಣೀಕರ್ತರಾತಿರಿ ಅವ್ರನ್ನ ಜೊತೆ ಆದಿತ್ನಾರು ಪ್ರವೀಣ್ ಎಲ್ಲಿ ಅವಮಾನ ಆಗುತ್ತೋ ಅದಲ್ಲಿ ಸನ್ಮಾನ ಸಿಗುವಂಥ ಯೋಗನೂ ಬರುತ್ತೆ, ಕಾಯಬೇಕು ಅಷ್ಟೇ. ಎಲ್ಲೆಲ್ಲ ಅವಮಾನಗಳಾಗಿದೆಯೋ ಅದನ್ನೆಲ್ಲ ಮರೆತು ನಾವು ಒಳ್ಳೆಯ ಒಂದು ಕೆಲಸವನ್ನು ಮಾಡಿದ್ದೇವೆ, ಈ ಕಂಬಳದ ಜೊತೆ ಕೈ ಜೋಡಿಸಿದ್ದೇವೆ ಅನ್ನುವಂಥ ತೃಪ್ತಿ ಅವರ ಮನೆಯಲ್ಲಿದೆ, ಅವರ ಮನದಲ್ಲಿದೆ. ಯಾವತ್ತೂ ಕೂಡ ಈ ಕಂಬಳವನ್ನು ಪ್ರೀತಿಸಿದಂಥ ಜನ ಯಾವತ್ತೂ ಸೋತಂಥ ನಿದರ್ಶನಗಳೇ ಇಲ್ಲ. ಕಂಬಳದ ಇತಿಹಾಸದ ಪುಟಗಳನ್ನು ತೆಗೆದು ನೋಡಿದ್ರೆ ಕಂಬಳಕ್ಕೆ ಅನ್ಯಾಯ ಮಾಡಿದವರು ಉದ್ಧಾರದಂಥ ಕಥೆಗಳೂ ಇಲ್ಲ. ಕಂಬಳ ಒಂದಲ್ಲ ಒಂದು ದಿವಸ ಗೆಲುವನ್ನು ಕೊಟ್ಟೇ ಕೊಡುತ್ತೆ ಅನ್ನುವಂಥ ನಂಬಿಕೆಯಲ್ಲಿ ಬದುಕಿ ಕೋಣ ಓಡಿಸಿದವರಿದ್ದಾರೆ, ಕೋಣಗಳ ಯಜಮಾನರಿದ್ದಾರೆ. ನಮ್ಮ ಕಂಬಳ ಚೆನ್ನಾಗಿ ಆಗಬೇಕು ಅನ್ನುವಂಥ ನಿಟ್ಟಿನ ಪ್ರಯತ್ನವನ್ನು ಪ್ರತಿಯೊಂದು ಕಂಬಳದವರು ಮಾಡ್ತಾರೆ. ಆಗ ಜೊತೆಯಾಗುವಂಥ ತುಂಬ ಮಂದಿ ನಮಗೆ ಸಿಗ್ತಾರೆ. ಆ ರೀತಿಯಲ್ಲಿ ವಿಜಯೇಂದ್ರ ಶೆಟ್ಟಿ ಕೂಡ ನಮ್ಮ ಜೊತೆಯಾಗಿದ್ದೀರಾ, ನಿಮಗೆ ಹೃತ್ಪೂರ್ವಕ ಅಭಿನಂದನೆಗಳು ವಿಜಯೇಂದ್ರ ಶೆಟ್ಟಿ ಅವರೇ. ಅದರ ಜೊತೆ ನಮ್ಮ ತುಷಾರ್ ಭಂಡಾರಿ ಅವರು, ನೀವು ಕೂಡ ಕೈ ಜೋಡಿಸಿದಿರ. ನಿನ್ನೆಯಿಂದ ಆ ಕ್ಯಾಮರಾ ಫೋಟೋಗ್ರಾಫಿ ತೆಗೆಯುವಲ್ಲಿ ಬಹುಶಃ 3 ದಿನದಿಂದ ನಾವೆಲ್ಲ ಏನು ಅದಕ್ಕೆ ವ್ಯವಸ್ಥೆಗಳನ್ನು ಮಾಡಬೇಕು, ಟ್ಯಾಬ್ ಎಲ್ಲಿ ಸಿಗುತ್ತೆ, ಆ ಕ್ಯಾಮರಾ ಎಲ್ಲಿ ಸಿಗುತ್ತೆ ಅನ್ನುವಂಥ ನಿಟ್ಟಿನ ಪ್ರಯತ್ನವನ್ನು ಮಾಡಿದವರು. ನಮ್ಮ ಬ್ಯಾಂಗ್ಳೂರಿನಿಂದ ಉಪ್ಪಿನಂಗಡಿಯಿಂದ ಬಂದಂಥ ಇಂಜಿನಿಯರಿಂಗ್ ಉದ್ಯೋಗಿ, ಅವನ ಹೆಸರೇನಣ್ಣ? ಉಪ್ಪಿನಂಗಡಿಯಿಂದ ಬಂದಂಥ ಹುಡುಗ ನಿನ್ನೆಯಿಂದ ಪ್ರಾರಂಭ ಆಗಿ ಈ ಹೊತ್ತಿನ ತನಕ ಕೂಡ ನಿದ್ದೆಯನ್ನು ಬಿಟ್ಟು ನಮ್ಮ ಕಂಬಳ ಚೆನ್ನಾಗಾಗಬೇಕು ಅನ್ನುವಂಥ ಚಿಕ್ಕ ಪ್ರಾಯದ 23 ವರ್ಷದ ಹುಡುಗ ಅವನು ಕೂಡ ನಮ್ಮೊಟ್ಟಿಗೆ ಜೊತೆಯಾಗಿದ್ದಾನೆ. ಕಂಬಳ ಅಂತ ಹೇಳಿದ್ರೆ ಯಾರೊಬ್ಬರೊಬ್ಬನ ಸೊತ್ತಲ್ಲ. ಕಂಬಳ ಅಂತ ಹೇಳಿದ್ರೆ ನಾನು ಮಾಡಿದೆ ಅಂತ ಅಹಂಕಾರದಿಂದ ಹೇಳಿದವರಿಗೆ ಯಾರೂ ಉದ್ಧಾರ ಆಗಿಲ್ಲ. ನಾವು ಮಾಡಿದ್ದೀವಿ, ನಮ್ಮಿಂದ ಕಂಬಳ ಆಗಿದೆ ಅಂತ ಯಾರೆಲ್ಲ ಭಾಗವಹಿಸಿದ್ರೆ ಅವರೆಲ್ಲರಿಗೂ ಕೂಡ ಹೆಸರು ಸಿಕ್ಕಿದೆ. ಕಂಬಳದ ಉಸಿರು ಈ ಕೆಸರು ಮಣ್ಣಿನಲ್ಲಿದೆ. ತುಳುನಾಡಿನ ಮಣ್ಣಿನಲ್ಲಿ ಯಾರು ದೈವ ದೇವರನ್ನು ನಂಬ್ತಾರೋ, ಉಪ್ಪಿನಂಗಡಿ ಕಾರ್ತಿಕ್ ಎನ್ನುವಂಥ ಹುಡುಗ, ಎಲ್ಲಿದೆಯಪ್ಪ ನಿನ್ನ ಬಾಯಿಲಿ? ಒಂದು ಕಂಬಳ ಆವಡಂದಣ್ಣ ನಮ್ಮ ಮಾತ ಉಲ್ಲಂದಣ್ಣ ಮಾತ್ರ ಈ ಕಂಬಳದ ಪೊರ್ಲು. ನಮ್ಮ ನಂಬುದನ ಕಾರಿಂಜೇಶ್ವರ ದೇವರನ್ನ ಅನುಗ್ರಹ ಅಟ್ಟು, ಈ ಊರ್ದ ದೈವ ದೇವರನ್ನ ಆಶೀರ್ವಾದಡು, ಪಾಲ್ಪಡೆವು ನಂಚಿನ ಮಾತ ಇರ್ಲಿನಗಳನ್ನ ಯಜಮಾನಗಳನ್ನ ಸಾಕಾರಡು, ಈ ನೇತೃತ್ವ ವಹಿಸೋದು ನಂಚಿನ ಕಂಬಳ ಸಮಿತಿದಾಗಲ್ನ ಮನಪೂರ್ವಕ ನಿಸ್ವಾರ್ಥ ಒಂದು ಕಂಬಳ ಆಯೋಜನೆ ಮಾತ್ರ ಒಂದು ಸಾಧ್ಯ ಆನಂದ ಪಡ ನಮ್ಮ ಸಂತೋಷ ಪಡ ಒಂದಲ್ಲ. ಕಂಬಳ ನಮಕ್ ಖುಷಿ ತಿಕ್ಕದಂಡ ಕಂಬಳಡ ನಮ್ಮ ಉಲ್ಲ ಕಮಲಡ ನಂಗೆ ಗೌರವ ತಿಕ್ಕದಂಡು ಓಲು ಹಳ್ಳಿ ಮೂಲೆಡು ಪೋಂಡಲ್ಲ ನಮ್ಮನ್ನು ಲೆತ್ತದ ಪಾತೆರುವೇರು ಇದು ಕಂಬಳದಾರ ಬಣ್ಣದ ಲೆತ್ತದ ಪಾತೆರುವೇರು. ಆ ಲೆತ್ತದ ಪಾತೆರಗು ತಿಕ್ಕು ನಂಚಿನ ಗೌರವ ಓವೇ ನಮ್ಮಂದ ಸನ್ಮಾನದ ಮಿಗಿಲಾದನ್ನು ತೆರೆಯೋ ನಗಲು ಕಂಬಳದಾಗಲು ಯಾನು ಮಲ್ತೆ ಅಂದ್ ಪನ್ನ ಇನ್ನು ಏರ್ಲ ಪನ್ನಂದೆ ನಮಕ್ಕೆ ಎಡ್ಡ ಅವ್ರನ್ನ ಪನ್ನಂಚಿನ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರು ಕಂಬಳದ ಈ 32 ವರ್ಷದ ಇತಿಹಾಸಡ್ ಈ ಕಂಬಳಗೆ ಈತ ಮಾತ ಪೊರ್ಲು ಮಲ್ದೆ ಅಂತ ಬಂದು ಒಂಜೇ ಒಂಜಿ ಕಂಬಳಡ್ಲ ಪನಂದೆ, ಒಂಜಿ ಕಂಬಳಡ್ ಗೆನ್ನಲಾವು, ಒಂಜಿ ಕಂಬಳಡ್ ಸೋತುಂಡಲಾವು. ಆ ಕಂಬಳದೊಟ್ಟಿಗೆ ಎರ್ಲನೊಟ್ಟಿಗೆ ಪಾಲು ಪಡೆದು ಕಂಬಳಗೆ ಎಡ್ಡ ಅವ್ರನ್ನ ಯಾನು ಉಲ್ಲೆ ಅಂದ್ ಪಂತನಾರು ಅಪರೂಪದ ನಾಯಕಿ ಸುಕುಮಾರ್ ಶೆಟ್ಲನ್ನ ಮಡಪೊಲ್ಲೇರು. ಈ ಮಾತ ಜನಕ್ಲನ್ನು ಗೌರವಿಸಬಾರ ದಾಯ ಪಂಡ ನಿಸ್ವಾರ್ಥ ಬಾವಡು ನಮ್ಮ ಮಲ್ದು ನೈನು ಪನಂದೆ ಆ ಮೌನೋಡು ನಂಗೆ ಸಾಕಾರ ಮಲ್ದನಾಗಲಿ. ನಮ್ಮ ಶೈಲೇಶ್ ಪಡಿವಾಳ್ರಲ್ಲೇರಿ 3 ಜನ ಲೆಕ್ಚರ್ನಾಗಲಿ ಲೆತ್ತಂಬತ್ತದೆ ಆ ಮೇಯಾರ್ದ ಕಮಲ ಬೊಡಿತನಾಥ ಮಾಹಿತಿ ಕಲೆಕ್ಟ್ ಮಲ್ತದೆ. ಐಕೆ ಇಂಚಿನ ಮಲ್ಪೋಲಿನ ಬನ್ನಂಚಿನ ಪೂರ್ವ ಯೋಚನೆ ಮಲ್ತಾ ನಂಗೆ ಮೂಜಿ ದಿನ ಇತ್ತನೇ ಹಿಡ್ದ ಹತ್ರ ಇನ್ನಿತ್ತ ಕಂಬಳಗೈನ ಯೋಜನೆ ಮಲ್ಪರಾತಿಜಿ. ಬಹುಶಃ ಶೈಲೇಶ್ ಪಡಿವಾಳ್ರು ಅಂಚೆ ನಮ್ಮನ ವಿಜಯೇಂದ್ರ ಇರು ಒಂಜಿ ವೇದಿಕೆಗೆ ಬೋಡು ಒಂಜಿ ಗೌರವದ ಶಾಲ್ ಪಾಡ್ದರಿಗೆ ಒಂಜಿ ಅಭಿನಂದನೆ ಸಲ್ಲಿಸಾಗ ಒಂಜಿ ನೇತೃತ್ವವನ್ನು ವಹಿಸೊನ್ನೆ ಅಂಚಿನ ಇರು ಕಂಬಳಗೆ ನನಾತ್ ಕೊಡುಗೆ ಹಿಡಿದು ಬರಡು ಕಂಬಳಗೆ ಇದ ಮುಟ್ಟ ಬಾರಿ ಪುರ್ಲುದ ಒಂಜಿ ಈ ವ್ಯವಸ್ಥೆ ಮಲ್ತ ನಡಿಗಲಿ ಮಾತ ನಿಗಿಲ ತಂಡದಗಲಿಗಿಲ ಒಂಜಿ ಖುಷಿ ತಿಕ್ಕಡು ಕಂಬಳದ ಗೌರವ ತಿಕ್ಕಡು ಪನ್ನಂಚಿನ ಆ ಭಗವಂತಡ ನಮ್ಮ ಪ್ರಾರ್ಥನೆ ಮಲ್ತೊಂದು ಸಮಿತಿದಾಗಲಿ ಅರೆ ಒಂಜಿ ಶಾಲನ್ನು ಪಾಡ್ದು ಅರೆ ಒಂಜಿ ಗೌರವಿಸೋಡಣ ವಿಜಯರೇ ಒಣ ಕಾರ್ತಿಕ್ ಒಲ್ಲನ ಕಾರ್ತಿಕ್ ಇಲ್ಲೊಂಜಿ ಒಂಜಿ ಮಿನಿಟ್ ಅಣ್ಣ ಈ ದೊಡ್ಡ ಜವಾನರಿ ಒಂಜೇ ನಿಮಿಷ ಅಡೆಗೆ ಬೊಕ್ಕೊಂಜಿ ಶಾಲು ಪಾಡ್ದು ಒಂಜಿ ಅಭಿನಂದಿಸದ ಬಿಡ್ಲೆ. ಕಂಬಳ ಅಂದ್ ಪಂಡ ನಮ್ಮ ಉಸಿರು ಕಂಬಳದ ಈ ಕೆಸರು ಮಣ್ಣನ್ನು ಹೊರ ರೆಂಕಣ್ಣ ಅಂಡ ಕಂಬಳದ ನಮ್ಮ ಇಪ್ಪುಡು ನನ್ನ ಭಾವನೆ ಬರ್ಪುಂಡು
ಅಂಚಿನ ಭಾವನೆದ ಜೊತೆ ಇಪ್ಪುನಂಚಿನ ಇದು ಮಾತ ಬಂದುಲೆಗಿಲ ನನಾತ ಶಕ್ತಿ ಬರಡು ಆ ಕಂಬಳದ ಪೊರ್ಲು ಕುಲ್ಪುರಂಚಿನ ಆ ಯೋಗ ಆ ಯೋಗ್ಯತೆ ನಿಗಲಿಡಿತನ ಆ ಯೋಗ ಕೂಡ್ದು ಬರಡು ಪಣದಿಲ್ಲ ಆ ಭಗವಂತನ ನಮ್ಮ ಪ್ರಾರ್ಥನೆ ಮಲ್ಪುವ ಕಂಬಳನ ಪೊರ್ಲು ಮಲ್ಪರ ಆ ಧೈರ್ಯನ ಜೊತೆ ಆ ಸಮಿತಿದಾಗಲಿಲ್ಲ ಒಂದು ಹೊಸ ಸೆನ್ಸರ್ನ ಅಳವಡಿಸಿ ಆ ಧೈರ್ಯ ಬೋಡು ಅಂಚಿನ ಆ ಧೈರ್ಯ ಜೊತೆ ಸಮಿತಿದಾಗಲಿಲ್ಲ ಈ ಪೊರ್ತು ನಮ್ಮ ಅಭಿನಂದನೆ ಸಲ್ಲಿಸಬಾ. ಹಲೋ ಓ ವಿಜಯರೇ ಪಲ್ಲಣ್ಣ ಮೂಡೂರು ಪಡೂರು ಜೋಡುಕರ ಕಂಬಳ ಬಂಟ್ವಾಳದ ನಮಗೆ ಮೂಜಿ ದಿನ ತುಂಬೊಂಜಿ ಸಮಸ್ಯೆದ ಪರಿಸ್ಥಿತಿ ಅರಿವಾನ ನಂಗೆ ಸೆನ್ಸರ್ ದುಂಬುದಾರು ಪಾಡು ಏರ್ಬಾಣದು ಇನಿ ಅವು ಯಶಸ್ವಿಯಾದ ನಡಪಡ್ದಾಂಡ ಸರ್ವಧರ್ಮೀಯರು ನಂಬಿನಂಚಿನ ದೈವದೇವರು ಅಂಚನೆ ಮುಲ್ಪ ಸ್ಥಳ ತಾಣಿದ್ಯ ಪಡೆಯಂಚಿನ ದೈವದೇವರನ್ನ ಅನುಗ್ರಹಡು ಇನಿ ಪುಸತ್ತಾದ ಪ್ರಯೋಗ ಮಂತದ ಸೆನ್ಸಾರ್ ನಮ್ಮ ಮೂಲು ಅಕಲು ಯಶಸ್ವಿಯಾದ ನಮ್ಮ ಕಂಬಳ ನಡತ ಬರ್ತಂಡು ಅವು ದುಂಬು ಈ ವಿಚಾರದಾಯ ಪಣದಲ್ಲ ಬಂದಾಗ ಬಂಟ್ವಾಳದ ಈ ಕಂಬಳ ಕಾಲಿ 23 ದಿನೊಟ್ಟು ಹೊಸ ಕಾರ್ಯಕರ್ತದ ಕಂಬಳ ನಡತನಂತ ಇತಿಹಾಸ ಅಂಚನೆ ಐಕೆ ನಮ್ಮ ನಂಬಿನಂಚಿನ ಸತ್ಯಗಳು ಕೈ ಬರ್ತುಜ ಪನ್ಪಣಕ್ಕೆ ಇಂದ ಒಂಜಿ ನಿದರ್ಶನ ಇನಿ ಆ ಒಂಜಿ ಸೆನ್ಸರ್ ವ್ಯವಸ್ಥೆ ಮಂತನಂಚಿನ ವಿಜಯೇಂದ್ರ ಶೆಟ್ರು ಇನಿ ನಮ್ಮ ವೇದಿಕೆಯಲ್ಲಿ ಆರೆಗೆ ಮೂಡೂರು ಪಡೂರು ಜೋಡುಕರೆ ಕಂಬಳದ ಗೌರವಾಧ್ಯಕ್ಷರು ಅಂಚನೆ ಅಧ್ಯಕ್ಷರ ಅಂಚಿನ PUCL ರೋಡ್ರಿಗಸ್ ಮುಖಾಂತರ ಅವರಿಗೆ ಶಾಲದ ಮಾನಾದಿಗೆ ಮಲ್ಪಡು ಬಣ್ಣದ ವಿನಂತಿ ಮತ್ತೊಂದಲ್ಲ. ವಿಜಯಣ್ಣ ಅಂಚನೆ ಆ ಕಾರ್ತಿಕ್ ಮನೋಜ್ ಜವಣೆ ಕಾರ್ತಿಕ್ ವೇದಿಕೆ ಬೌಡಣ್ಣ ಕೋಡೆ ರಾತ್ರಿ ಬೆಂಗಳೂರದ ಬಸ್ ಇಟ್ಟು ಪಿದಾಡ್ದು ಬರಿಯಾತು ನಮ್ಮ ಟ್ರೈ ಮಾಡ್ತೀನಿ ನಂಗೆ ಟಾಪಿದ ವ್ಯವಸ್ಥೆ ಆಯ್ತು ಅಂಡಲ್ಲ ಆ ಕ್ಯಾಮರಾದೊಟ್ಟಿಗೂ ನಮ್ಮಡಪ್ಪ ಜೊತೆಯಾದ ಆ ವಿಡಿಯೋ ಫಿನಿಶಿಂಗ್ ಇನ್ನು ಮಾತ ವ್ಯವಸ್ಥೆ ಮಲ್ನಾಗ್ಲಿ ಸರಿ ಮೊಗಲಿಗೆ ನಮ್ಮನ ಶರ್ಮಾ ಗುರುಪ್ರಸಾದ್ ವಿಕ್ರಮ್ ಬೊಕ್ಕ ಪ್ರವೀಣ್ ನಿಗ್ಲಿಗೆ ಬೊಕ್ಕ ಶಾಲ್ ಪಾಡ್ದು ಗೌರವಿಸಬರೆ ವಿಜಯಣ್ಣ ಪಲ್ಲೆಗೆ ಈ ಸಮಸ್ಯೆದ ಪರಿಸ್ಥಿತಿ ಗಂಭೀರತೆ ನಡೆಯುವಾದ ಎಂಗಳು ಉಮೇಶ್ ಶೆಟ್ಟರಿಗೆ ಮಾನಿಸ ಉಮೇಶ್ ಶೆಟ್ಟರಿಗೆ ಫೋನ್ ಮಾಡ್ತದೆ ಕೊಳಚೂರು ಕೊಂಡು ಸುಕುಮಾರ ಶೆಟ್ಟರನ್ನು ಸಂಪರ್ಕ ಮಲ್ಪಡು ಅದರ ಮುಖಾಂತರ ಈ ಒಂದು ವ್ಯವಸ್ಥೆಗೆ ಪರಿಹಾರ ಮಲ್ಪಡು ಮಲ್ಪಡ ವಿಚಾರಣೆಗಳು ರಾತ್ರಿ ಪಂಡ ಆ ನಿಟ್ಟಡೆ ಕೊಳಚೂರು ಕೊಂಡೂರು ಸುಕುಮಾರ ಶೆಟ್ಟರು ದೂರದ ಉಡುಪಿದ್ದು ನಮ್ಮ ಈ ಕಂಬಳದಡೆಗೆ ಬರ್ತದೆ ಇನಿ ಏರು ಸೆನ್ಸರ್ ಮಲ್ಪುವರ ಅಕಲಿಗೆ ಧೈರ್ಯ ಕೊಡ್ದು ಈ ಒಂದು ವ್ಯವಸ್ಥೆ ಮಲ್ಪ ಆರ್ನ ಮಲ್ಲ ಶ್ರಮ ಉಂಟು ಅದಕ್ಕೆ ಪುರರ ಎಂಗೆಲ್ಲ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಕೃತಜ್ಞ ಪರವಾದ ಅಭಿನಂದನೆ ಸಲ್ಲಿಸ್ತಾ ಒಂದಿಲ್ಲ. ನನ್ನ ಕಾರ್ತಿಕ್ಲಿ ಒಂಜಿ ಶಾಲ್ ಅರೆಗೆ ಒಂಜಿ ಜವಣ ಕಾರ್ತಿಕ್ ಹಾಂ ನನಾತು ಒಂಜಿ ಪ್ರಯೋಗಲ್ ಮಲ್ಪನ ವ್ಯವಸ್ಥೆ ಇಡುಲ್ಲ ಪುರಣಿದ ರಾಜ್ಯ ಸಮಿತಿದ ಮೀಟಿಂಗ್ ಇಡ್ಲ ಒಂಜಿ ಸ್ಟಾರ್ಟಿಂಗ್ ಪಾಯಿಂಟ್ ಇಡಿ ಇಂಜಿನ ಮಲ್ಪುಲಿಂದ ಒಂಜಿ ಮಾಡೆಲ್ ತಯಾರು ಮಲ್ತಿತ್ತೆ ಸ್ಟಾರ್ಟಿಂಗ್ ಇಡಿ ಇಂಚ ಎರ್ಬಿಟ್ರೆ ನಮ್ಮ ಫ್ಲಾಗ್ ಸಿಸ್ಟಮ್ನ ಮಲ್ಪುಲಿಂದ ಬನ್ನ ಬಗ್ಗೆಲ್ಲ ಒಂಜಿ ಮಲ್ತನಂಚಿನ ಒಬ್ಬ ಟೆಕ್ನಿಕಲ್ ಇಂಜಿನಿಯರಿಂಗ್ ಉದ್ಯೋಗಿ ಆದಿತ್ತನಂಚಿನ ಉಪ್ಪಿನಂಗಡಿದ ಹುಡುಗೆ ಭವಿಷ್ಯದ ದೃಷ್ಟಿಡು ಒಂದು ಎಡ್ಡೆ ಬೇಲ ಮಲ್ಪುರಂಚಿನ ಆ ಯೋಗ ನಿಕ್ಕ ತಿಕ್ಕಾಡೆ ಆ ಸಹಸ್ರಲಿಂಗೇಶ್ವರ ದೇವರನ್ನ ನಮ್ಮ ಕಾರಿಂಜೇಶ್ವರನ ಅನುಗ್ರಹ ಸದಾ ನಿಗಲ ಮೀತಿ ಇಪ್ಪಡೆ ಕಂಬಳಡೆ ಎಡ್ಡೆ ಬೇಲ ಮಲ್ತಂದ ಒಂಜಿ ದಿನ ನನಗೆ ಗೌರವ ತಿಕ್ಕುಡು ಖಂಡಿತ ನಿರಂತರವಾದ ನಿಗಲ ಪ್ರಯತ್ನ ಸಾಗಡೆ ಏನ ಜೊತೆಯಾದ ನಮ್ಮ ಸಮಿತಿದಾಗೆಲ್ಲ ನಿಗಲ ಜೊತೆ ಯಾಪನ್ ಮನ್ನ ಪಾತ್ರಲ್ಲ ನಮ್ಮ ಅಧ್ಯಕ್ಷರು ದೇವಪ್ರಸಾದ್ ಶೆಟ್ರಲ್ಲ ಪಂತೇರೆ ಅಂಚ ನನ್ನ ದುಮ್ಮುದ ದಿನಕ್ಕೆಲ್ಲ ಒಂಜಿ ಎಡ್ಡೆ ಕೆಲಸ ಮಲ್ಪುಗ ಕಂಬಳದಗಳಿಗೆ ಸಹಕಾರಿ ಆದಿಪ್ಪುಗ ನಾವೆರ್ದ ಎಲ್ಲಿರಲಿಲ್ಲ ಫೈನಲ್ದ ಕರೆದಿತ್ತೇರೆ ಮೂಡೂರ್ಕರೆ ಪಡೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರಿಗೆ ಪಡೂರ್ಕರೆ 80 ಬಡಕ್ಬಿಟ್ಟು ಕಲಪಾಪು ಶಿಖಾ ಸಂದೀಪ್ ಶೆಟ್ಟನೆರ್ಲೆ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಸಮಿತಿಯ ಸರ್ವ ಸದಸ್ಯರಿಗೆ ಒಂದು ಸೂಚನೆಯನ್ನ ನನ್ನ ಕೆಲವೇ ನಿಮಿಷರು ಫೈನಲ್ದ ಸ್ಪರ್ಧೆಗೆ ಕರೆಜಪ್ಪರುಂಡು ಮಾತ ಕಂಬಳ ಸಮಿತಿಯ ಸದಸ್ಯರು ಮಾತಿರಲ್ಲ ನಮ್ಮ ತುಳುನಾಡ ಶಾಲು ಉಂಡ ಐನು ತರಕ ಮುಂಡಾಸು ಕಟ್ಟದು ಕರೆಕ್ಕೆ ಜಪ್ಪರೆ ಮಾತೆಲ್ಲ ರೆಡಿ ಆದ ಬರೋಡನ್ನ ಕಂಬಳ ಸಮಿತಿಯ ಮಾತ ಸದಸ್ಯರಲ್ಲ ನನಗೆ 10 ನಿಮಿಷಡು
ಫೈನಲ್ದ ಇರುಜು ಕರೆದಪ್ಪರುಂಡು ಮಾತೆಲ್ಲ ನೀವು ತಯಾರಾದ ಮುಂಡಾಸು ಕಟ್ಟದು ಕರೆ ತಲ್ಪ ಬತ್ತು ರೆಡಿ ಉಂದೋಡನ್ನ ದಯಮಲ್ತ ಮಾತ ಸಮಿತಿ ಸದಸ್ಯರು ಅಣ್ಣ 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 ಬಂಟ್ವಾಳ ಕಂಬಳ ಸಮಿತಿ ಓಕೆ ಅಣ್ಣ ಅವು ನನ್ನ ನೆಕ್ಸ್ಟಿಗೆ ಮಲ್ಪನಾಗ ಮಲ್ಲ ಮಲ್ಪಡು ಆಡ ಇನ್ನು ಏರ್ ಆ ಶರ್ಟ್ ಪಾಡ್ದಿರ ಆಕಲ್ 100 ಜನಲ ಈ ಒಂಜೆ ಫೈನಲ್ ಅಂತೋಗು ನಮ್ಮ ಕರೆಕ್ಟ್ ಜಪ್ಪನಾಗ ಆಕಲ್ ಮಾತ ಬೋಡು ಯಾನ್ ಸುರುತ್ತ ಕಂಬಳಡು ಯಾನೊಂದು ಎಣ್ಣೆ ಪ್ರಾಯ ಜವನೆ ಆದಿತ್ತು ಆ ಸಂದರ್ಭಡು ಎಂಕಲ್ ಕರೆಕ್ಟ್ ಜತ್ತದು ಎಂಕಲ್ ಇಡೀ ಕರೆಂಟ್ ಪೊಡಿ ಮಲ್ತರ ನೆನಪು ಎಂಕಿನಿ ಆತನು ಬಂದ ಪಾತ್ರ ಕೂಡ ಪಂಡದು ಇಲ್ಲಿ ಜವಣರು ಮಾತ ಒಟ್ಟಾದು ಈ ಒಂಜಿ ಅಂತಿಮ ಒಂಜಿ ಕಾರ್ಯಕ್ರಮ ಕಂಬಳದ ಕೂಟೋದು ಮೆರಕೊರ್ಪ ಒಂಜಿ ಅಂತಿಮ ಕಾರ್ಯಕ್ರಮಡು ನಿಖಲ ಮಾತ ನಿಖಲನ ಶಕ್ತಿನ ವಿನಿಯೋಗ ಮಲ್ಪಡುದು ನಿಕಡ ನಾನು ತಿಳಿಸಿದೆ ವಿನಂತಿ ಮಲ್ಪಡು. ಹದಿನೈದನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಗ್ ಬಂಟ್ವಾಳ ಕಂಬಳೋತ್ಸವ ರಂಗೋಲಿ ಹೋಟೆಲ್ದ ಮಾಲಕರಾಯಂಚಿನ ಸದಾನಂದ ಶೆಟ್ಟಿ ನಮ್ಮದಿ ಕೂಟೋಡು ಪಾಲ್ಪಡೆಯೊಂದುಲ್ಲೇರು ಆರೆಗೆ ಗೌರವಾಧ್ಯಕ್ಷರಾಯಂಚಿನ ರಮಣಾಥ್ ರೈಕಲು ಅಂಚನೆ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೇ ಆರೆಗೆ ಶಾಲದ ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿ ಮಂತೊಂದಲ್ಲ. ಖಂಡಿತವಾದ ತೀರ್ಪುಗಾರರಿಗೆ ವಿಶೇಷವಾದ ಧನ್ಯವಾದ. ಅಣ್ಣ ಕಂಬಳ ಸಮಿತಿಯ ಮಾತ ಸದಸ್ಯರು ಸ್ವಯಂ ಸೇವಕರ ಕೆಲಸ ಮಾಡ್ತಾರೆ ಮಾತಿರ್ಲ ಮಂಜೋಟಿ ಇವತ್ತು ಯಾರು ಅವರನ್ನ ನಿಗಲ ಗಂಟೆ ಕೆಲಸ ಮಾಡ್ತಾಕಲಿ ಎಲ್ಲ ಕೆಲಸ ಮಾಡ್ತದೆ ಬಹುಶಃ ಇಷ್ಟ ದಾನಾಥ ಮಂಡ ಕಂಬಳನು ಆಯ್ನಾಥ ಬೇಗ ಉಳ್ಕೊಡುಗೆ ಹಾಕಿ ಕೊಡಲ್ಲ ಬಹುಶಃ 2 ದಿನ ಪೂರ್ಣ ಆಪದ ಸನ್ನಿವೇಶ ಹೆಂಗೆ ಓದಿಲ್ಲ ಆ ಸಂದರ್ಭಗಳು ಬಹುಶಃ ಅದು ಬೇಗ 10 ನನ್ನ ಖಂಡಿತವಾದ ತಡ ಬೇಗ 10 ನನ್ನ ತಡ ಈ ಒಂದು ಐಕ್ ಯಾನು ಒಂದು ಗೌರವ ಅಧ್ಯಕ್ಷ ಆದ ಈ ಸಮಿತಿದ ಒಂದು ಕಾರ್ಯಕರ್ತೆ ಆದ ಬಹುಶಃ ಮಾತ ತೀರ್ಪುಗಾರರಿಗೆ ಯಾನು ಸಾಷ್ಟಾಂಗ ನಮ್ಮನ್ನು ಮಲ್ಕೋದಿಲ್ಲ ನಮ್ಮ ಪಾತ್ರ ಬಂದರೆ ಯಾನು ಇಚ್ಛೆ ಪಡೆದ. ನಮಸ್ಕಾರ. ಮೂಡೂರು ಪಡೂರು ಜೋಡುಕರೆ ಬಯಲು ಕಂಬಳದ ಈ ಪೊರ್ಲ ಕಾರ್ಯಕ್ರಮಕ್ಕೆ ಸಹಕಾರ ಅದು ಪಶು ಚಿಕಿತ್ಸಾಲಯದ ಸಿಬ್ಬಂದಿ ಮೊಟ್ಟಗೂ ಕೋಡಿದ ಇನ್ನಿಮುಟ್ಟು ನಮ್ಮೊಟ್ಟಿಗೆ ಸಹಕಾರ ಮಾಡ್ತೀರಿ. ಅವೆತ್ತ ಇಲಾಖೆದ ಪ್ರತಿನಿಧಿಯಾದ ಶ್ರೀಮತಿ ದಿವ್ಯ ಇಮ್ಮೆರೆ ಬತ್ತದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಣ್ಣದ ವಿನಂತಿ ಮಾಡ್ತೊಂದುಲ್ಲ. ಪಶು ಚಿಕಿತ್ಸಾಲಯದ ಸಿಬ್ಬಂದಿಗಳಿಗೆ ಕಂಬಳ ಸಮಿತಿಯ ವತಿಯಿಂದ ತಮ್ಮ ಸೇವೆಗಾಗಿ ಗೌರವದ ಸ್ಮರಣಿಕೆಯನ್ನು ಕೊಟ್ಟು ಸಮಿತಿಯ ಕಾರ್ಯಾಧ್ಯಕ್ಷರು ಸಂಚಾಲಕರು ಗೌರವಿಸ್ತಾ ಇದ್ದಾರೆ. ಹಲೋ, ಮೂಡೂರು ಪಡೂರು ಜೋಡುಕರೆ ಬಯಲು ಕಂಬಳದ 15ನೇ ವರ್ಷದ ಕಡೆಯತ ಪೊಡ್ತ ನಮ್ಮ ಉಲ್ಲ ಸಮಿತಿದ ಸರ್ವ ಸದಸ್ಯರೇ ಮಂಜೋಟಿದ ಬತ್ತದ ಕರೆಕ್ಕ ಜಪ್ಪರಣಿಗಳ ಮಾತೆಲ್ಲ ತಯಾರು ಪಡೆದ ವಿನಂತಿ ಮಾಡಿಲ್ಲ. ಕರೆನ 14 ವರ್ಷದಿಂದ ಈ ಕಂಬಳ ಬಹಳ ಯಶಸ್ವಿಯಾದ ನಡೆದದೆ. 15ನೇ ವರ್ಷದ ಈ ಪೊರ್ತು ನಮ್ಮ ಸೇರೊಂದ ಮೂಡೂರು ಪಡೂರು ಜೋಡುಕರೆ ಬಯಲು ಕಂಬಳದ ಕಡೆಯತ ಪಂತ ಫೈನಲ್ ದ ಪಂತ ಹೊಡೆದು ಪ್ರಚಿತ್ತಿನ ಉಮೇದ್ ಗೌಜಿ ಗಮ್ಮತ್ತಡೆ ನಮ್ಮ ಉಲ್ಲ ಸಮಿತಿದ ಮಾತಾ ಸದಸ್ಯರು ಕರೆಕ ಜಬ್ಬರ ತಯಾರಾದ ಬರೋಡನ್ನ ಒಂದು ಬಂಟ್ವಾಳ ಕಂಬಳದ ಪೊರ್ಲದ ಕ್ಷಣ ಕರೆಕ ಜತ್ತದೆ ಜಲ ನೆಲನ ಸಂಪರ್ಕ ಮಾಡುವ ಮುಖಾಂತರ ನಮ್ಮ ಮಣ್ಣದ ಸಾರನು ನಮ್ಮ ಮೈಕ್ ಮೆತ್ತನ ಮುಖಾಂತರ ನಮಕ ಬರ್ಪಂಚಿತ್ತಿನ ಕಷ್ಟ ನಷ್ಟಗಳೇನೆ ದೂರ ಮಲ್ಪಂಚಿತ್ತಿನ ಸಂಕಲ್ಪ ಈ ಸಂಕಲ್ಪದ ನಮ್ಮ ಕರೆಕ ಜತ್ತಂದಾಂಡ ಭೂಮಿ ಅಪ್ಪೆಗೆ ಗೊರ್ಪಂಚಿತ್ತಿನ ಗೌರವ ತುಳುವಪ್ಪೆಗೆ ಗೊರ್ಪಂಚಿತ್ತಿನ ಗೌರವ ನೆಲೆಟ್ಟೆ ಇನಿ ಮೂಡೂರು ಪಡೂರು ಜೋಡುಕರೆ ಬಯಲು ಕಂಬಳದ ಫೈನಲ್ ದ ಏರ್ಕೊಳ್ ಚಪ್ರ ಚಿತ್ರನ ಪೊರ್ತೋಡು ಸಮಿತಿದ ಮಾತಾ ಸದಸ್ಯರ್ಲ
ಗೌರವಪೂರ್ವಕವಾದ ಇರುತ್ತ ಯಜಮಾನರಿಗೆ ಗೌರವ ಸಲ್ಲಿಕೆ ಮಲ್ಪಂದಿಟ್ಟು ಈ ಕೂಟಗೂ ಗೌರವ ಮಲ್ಪನ ಸಲ್ಲಿಟ್ಟು ಮಾತ ಸದಸ್ಯರಿಲ್ಲ ವರ ಮಂಜೋಟಿಗೆ ಬರ್ತದೆ ಫೈನಲ್ ಪ್ರವೇಶ ಮಲ್ಪಂಚಿತನ ಪೊರ್ತೊಂಡಿಕಲು ಸಾಕ್ಷಿ ಅವಡು ಕರೆಕ್ಕೆ ಜತ್ತದು ಗೌಜಿ ಗಮ್ಮತ್ತಡು ಪಾಲ್ಪಡೆಯೋಡು ಪಂಡಿಕಲ ವಿನಂತಿ ಮಲ್ತೊಂದುಲ್ಲ. ನನ್ನ 13 ನಿಮಿಷ ಕೊಡ್ತಾನೆ ಸಮಯ ಇಡು. ಬಲದ ಮಲ್ಲ ಬಲದಲ್ಲಿ ಇರನಾಗ್ಲಿ ಸುರುಕಾದ್ ಬರೋಡು. ಬಲದ ಮಲ್ಲ ಬಲದಲ್ಲಿ ಇರ ಬತ್ತನ ಪಕ್ಕದಾಗ ಪೂರ ನುಗತ್ತಿರಲು ಬರ್ಪೇರೆ. ಕಂಬಳದ ಸಮಯದ 1 ಗಂಟೆ ಮುಖ್ಯಮಂತ್ರಿಗಳ ಭಾಷಣ ಸಂದರ್ಭ ಅಂಚೆ ನಿನ್ನೆ ಏತು ಹೊರತು ಮುಕ್ತಾಯ ಅವಳ ಒಂದು ಕಡಿಮೆ ಅವಧಿಯಲ್ಲೇ ಪನ್ನದ ಬಹುಶಃ ಇತ್ತೆ 3 ಗಂಟೆ ಕರೀಲಿ ಐನು ಯಾರು 2 ಗಂಟೆ ಒಟ್ಟಾರೆ ಅದು ಈ ಕಂಬಳದ ಕೂಟುಡು ವಿಶೇಷವಾದ ರಾಜ್ಯ ಕಂಬಳದ ಕಮಿಟಿ ಎಂಟಿನ ಕಷ್ಟ ಚಿಕ್ಕೊಟ್ಟೆಗೆ ಜೊತೆಗೆ ತಂದು ಬಹುಶಃ ಮಾತಿರಲ್ಲ ಸಹಕಾರವನ್ನು ಪತ್ತೊಂದು ಈ ಒಂದು ಕಂಬಳದ ಕತೆ ಯಶಸ್ವಲ್ಪದೆ ಸಹಕರಿಸಿನ ಅಧ್ಯಕ್ಷರಿಗೆ ಪದಾಧಿಕಾರಿನಕ್ಕಳಿಗೆ ಸಮಸ್ತ ಸದಸ್ಯರನ್ನಕ್ಕಲಿ ಇರುತ್ತೆ ಯಜಮಾನನಕ್ಕಲಿಗೆ ತೀರ್ಪುಗಾರರಿಗೆ ಮಾತರಿಲ್ಲ ಯಾರು ಹತ್ಪೂರ್ವಕ ವಂದನೆಯನ್ನು ಮಾಡ್ತೀವಿ. ನಮಸ್ಕಾರ. ಅಣ್ಣ ತುಷಾರ್ ಭಂಡಾರ್ ಉಲ್ಲರ ತುಷಾರ್ ಭಂಡಾರ್ಲ ಬರೋಣ ಕೋಟೆ ಹಿಡಿದು ಬುಕ್ಕ ಈ ಊರ್ದಾರೆ ಅಂಡಲ್ಲ ಆ ಕಂಬಳದ ಒಂದು ನೆತ್ತ ತರಡು ಅಂಪೇರ್ದೈಕ್ ಭಾರಿ ಹತ್ತು ಭಂಗವಾಯ್ತು ನಾಳೆ. ತೀರ್ಮಾನದ ತಯಾರಾತ್ರ ಬೆಲೆ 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 5 ನಿಮಿಷ ಇಪ್ಪೋಡು ನಾನು 5 ನಿಮಿಷದ ಪುರ್ಸೊತ್ತುಂಡು ಅರ್ಧ ಗಂಟೆ ನಿಗ್ಲಿ ಪನ್ಯಾತೆ ಸಮಯ ನಮ್ಮ ಕೊರ್ತಾ ಕಟ್ಟ ತಯಾರಾತ್ನಾಗ್ಲಿ ಬೆಲೆ ಅಂಜಿ ಉದ್ದದ ಕೊಂಬುದ ಸ್ವರಕ್ಕೆ ಎಂಡ ಅವು ಮರ ಸುಂದುದಾದ ಇರ್ಲು ಅಲ್ಲಿ ಬಡ್ದು ಪಿದಾಡ್ನ ಪೊರ್ತದ ಅಂಚ
ನಮ್ಮ ಅನಂತಾಡಿದಾರೆ ಅವ್ರಿಗೆ ಕೊಂಬುದಾರಿತ್ತೇರು ಸಪೂರ ಕೊಂಬುಡು ಭಾರಿ ಸೊರತ್ತಾರೆ ಕಂಕನಾಡದಿರಲಿ ಕೊಂಬುರ್ಪುನಂದು ಬಂಡ ಸರಿ ಸುಮಾರು ಆ ಕಂಬಳದ ಆ ಭಾಗಡು ಪೂರ ಅವು ಅನಂತಾಡಿದಾರೆ ಕೊಂಬುರ್ಪುನ ಮನ್ನಕ್ಕೆ ಹೊಂದಿತ್ತ ಅನಂತರಲ್ಲಿ ಕೊಂಬುದಾರಿತೇರು ಪಾಕಪೆಟ್ಟದ ಕೊಂಬುದಾರಿತೇರು ಎಲ್ಲಿಯ ಕೊಂಬುಡು ಮುಟ್ಟಗೆ ಭಾರಿ ಪುರುಳುದ ಅಂಜಿ ಸ್ವರತ್ತ ಪಾಕಪಟ್ಟದಿರಲಿನ ಕೊಂಬುದ ಸ್ವರಕ್ಕೆ ಎಂದಿತ್ತು ಇತ್ತೆಲ್ಲ ಭಾರಿ ಜನ ಕೊಂಬುದಾಗಲೇರು ಬೇತನ ಮುಂದೆ ಸೊರಟು ಕೊಂಬು ಉರ್ಪನಾಗಲೇರು ಆ ಕೊಂಬು ಉಡ್ಪುಡಿನ ಅಂಡಲ ಇದ್ರ ಬಗ್ಗೆ ಭಾರಿ ಪರಿಣತಿ ಬೋಡು ಎಡ್ಡೆ ದಮ್ಮುಲ ಬೋಡು ಅಂಚಿನ ಕೊಂಬುದ ಕಲಾವಿದರನ್ನ ನಮ್ಮ ಗುರುತಿಸಾಗ ಟ್ರಂಪೆಟ್ ಕಲಾವಿದರನಾಗ್ಲಿ ಭಾರಿ ಪುರ್ಲುದ ವಾದನ ಕೊರಿಯಾರ BS ಬ್ಯಾಂಡ್ ಅಂತ ಪಂಡ ಕೆಲವು ಸಲ ರೇ ನಾಡೊಂದು ಬರ್ತದೆ ಕೆಲವು ಕಂಬಳಗಿನ ಮಾರೇನೆ ಬುಕ್ ಮಲ್ದನ ದಿನಕ್ಕಳು ಕೆಲವು ಸಮಯ ತಿಕ್ಕಿದ್ದೀರಾರೆ ಅಂಡಲ BS ಬ್ಯಾಂಡ್ ಅಂತ ಪಂಡ ಆ ಕಂಬಳಗೆ ಒಂಜಿ ಮೆರುಗು ಕೊರನೆಂಚಿನ ಬ್ಯಾಂಡ್ ಅವು BS ಬ್ಯಾಂಡ್ ಅಂತ ಪಂಡ ನಮ್ಮ ಖುಷಿಯ ಒಂದುಂಡು ಒಂಜಿ ಪದಕ್ಕನಿಗೆ ಅವಕಾಶ ಉಂಡು ಒಂಜಿ ಬಾರಿಸ್ತಾರೆ ಆಗ್ಲಿನ ಪೂರ ವೆಲ್ಕಮ್ ಮಲ್ಪನ ಪದ ಅವಳು ಕೆರ್ಲೇನಾಗಲಿ ಬರ್ಪಲೇಕಂದನ ಪದ ಸರ್ మరి ಕರೆಕ್ಟ್ ಆಯ್ತಾ
ಅಣ್ಣ ಏರೇ ಬರ್ತಾರ್ತುಗ ಕೊಂಬುದ ಸ್ವರಕ್ಕೆ ನಂದಳಿಕೆದಾಗ ಬರ್ತಾರೆ ಒಳಕೆದಾಗಲಿ ಲೆಕ್ಕ ಅರ್ಥ ಕೊಂಬುದ ಸ್ವರಕ್ಕೆ ಏನಂದ್ರೆ ಬಲ್ಲದಾಗಲಿ ಬರ್ತಾರೆ ಪಕ್ಕದಾಗಲಿ ಬರೋ ಬರ್ತಾರೆ ಲೆಕ್ಕ. ಕಂಬಳದ ಅಧ್ಯಕ್ಷರು, ಕಾರ್ಯಾಧ್ಯಕ್ಷರು, ಸಂಚಾಲಕರು, ಕಾರ್ಯದರ್ಶಿಗಳು, ಕೋಶಾಧಿಕಾరులు ಮಾತಿರಲ್ಲ ತುಳುನಾಡದ ಆ ಧ್ವಜತ್ತ ಕಲ್ಲರ್ದ ಮುಂಡಾಸ್ ಕಟ್ಟನ್ ಬರೋಡು ಒಂದಿಲ್ಲ ಅಣ್ಣ ಒಂದಿಲ್ಲ ಎರ್ಲು ಬರೋ ನಡೆ ಒಂದಿಲ್ಲ ಬರಡೆ ಎರ್ಲು ಬೈಜ ಎರ್ಲು ಬತ್ತೈಜ ಐದು ನಿಮಿಷ ಒಂದು 5 ನಿಮಿಷ ಬೈದ್ಯರು ಎರ್ಲು ಬರ್ತಿದ್ಯಾ ಬರ್ತಾರೆ ಫುಲ್ ರೌಂಡ್ ಆದುತ್ತಲೇ ಆ ಥರ ರೆಡ್ ಸ್ಟೆಪ್ ಉತ್ತಲೆ ಮಾಂತರ ಪಟಾಲ ಬರ್ಬಿಡತ್ತ ಈ ರೌಂಡ್ ಮಲ್ಪಲೆ ರೌಂಡ್ ಮಲ್ತು ಒಂತೆ ಮಿತ್ತುತ್ತೆ ಅಡ್ಡ ಬರ್ಪಾರ ಅಣ್ಣ ಸೆನ್ಸಾರ್ದ ಕಮ್ಮೊನಿಗೆ ಪತ್ತೊಂದಿಲ್ಲ ಸೆನ್ಸಾರ್ದ ಕಮ್ಮೊಂಜಿ ಬಿಡೋಡು ಅಲ್ವಾ ಸೆನ್ಸಾರ್ದ ಕಮ್ಮೊಂಜಿ ಪತ್ತೊಂದಿಲ್ಲ ಅಣ್ಣ ಪೀಸರೆ ಅಲ್ವಾ ಸೆನ್ಸಾರ್ದ ಕಮ್ಮೊಂಜಿ ಬಿಡ್ಲೇ ಸೈಡ್ದ ಸೆನ್ಸಾರ್ದಾಗ ಕಂಬ
ఎర్లవైజీ చెప్పర పనిప అగిన ఫోటోగ్రాఫరా అందా మాంతర్ల ముండ ಒಂತೆ ಪಿರುತ್ತಿ ಅಟ ಸರಿಯಪ್ಪ ಆ ಜೋಕುలను ಪುನಃ ಎದುರುತ್ತಲ್ಲ ಅಂದ ರೆಡ್ ಕರೆಕ್ಟ್ ಜತ್ತಡ ಮಾಂತರ್ಲ ತೋಜುವರು ಮನೆ ಲೈನ್ ಬಲೆ ರೆಡ್ ಲೈನ್ ಬಲೆ ಕೊಳಕೆದಾಗ ಬರ್ತಾರೆ ಕೊಳಕೆದಾಗಲೇ ಕೊಳಕೆ ಬೈದ್ಯಾರಾ ಒಂದು ಲಿಸ್ಟ್ ನೋಡು ಆ ಕೊಳಕೆದಾಗ ಬರೋದಿಲ್ಲ ಮಿಯಾರ್ ಬೋರ್ಕಟ್ಟೆ ಬರ್ತಾರೆ ಮಿಯಾರ್ ಬೋರ್ಕಟ್ಟೆ ಸುರತ್ಕಲ್ ಪಂಚಜನ್ಯ ಸುರತ್ಕಲ್ ಬರ್ತಾರದ ಸುರತ್ಕಲ್ ಇರುವೆಲ್ ದೊಡ್ಡಗತ್ತು ನಕ್ರೆ ಕೊರಪಲಗಟ್ಟೆ ನಕ್ರೆದಾಗ ಬರ್ತಾರ ಮಾಣಿ ಎಬಿ ಮಾಣಿ ಪಡೋಲಿ ಬೈಲಾಗ ಬರ್ತಾರ ಪಡೋಲಿ ಬೈಲು ಬಂಡಾರದ ಮನೆ 80 ಬಡ ಬಿಟ್ಟು ಕಲ್ಲ ಬಾಪು ಬರ್ತಾರ ಪಡೋಲಿ ಬೈಲಾಗ್ಲು ಅಣ್ಣ ಮಿಯಾರ್ ಬೋರ್ ಕಟ್ಟದಾಗ್ಲಿ ಬರೋಡು ಮಿಯಾರ್ ಬೋರ್ ಕಟ್ಟಿ ಬರ್ತಾರ ಸರಿ ಸುರತ್ಕಲ್ ಪಾಂಚಜನ್ಯ ಬರ್ತಾರ ಒಂದು ನಿಮಿಷ ಸುರತ್ಕಲ್ ಪಾಂಚಜನ್ಯ ಬರಡು ಸುರತ್ಕಲ್ ಪಾಂಚಜನ್ಯ ಬರ್ತಾರೆ ಪಡೋಲಿ ಬೈಲು ಬರ್ತೀರತ್ತ ಪಡೋಲಿ ಬೈಲು ಬಂಡಾರದ ಮನೆ ಪಡೋಲಿ ಬೈಲು ಸುರತ್ಕಲ್ ಬರಡು ಅಣ್ಣ ಸುರತ್ಕಲ್ಲಾಗಲಿ ಬರ್ತಾರಾ ಮಿಯಾರ್ ಬರ್ಕಟ್ ಬರ್ತಾರತಾ ಮಾತಾರಲ್ಲ ಜನ ಅಣ್ಣ ಸುರತ್ಕಲ್ಲಾಗಿ ಬರ್ತಾರ ಮಿಯಾರ್ ಬೋರ್ಕಟ್ಟೆ ಮಿಯಾರ್ ಬರ್ತಾರ ಸುರತ್ಕಲ್ ಬರ್ತಾರ ಸುರತ್ಕಲ್ ಪಡೋಲಿ ಬೈಲಾಗಿ ಬರ್ತಾರ ಪಣೋಲಿ ಬೈಲು ಬರ್ತಾರ ಪಣೋಲಿ ಬೈಲಾಗಿ ಕೈದರ್ಪಿ ಬರ್ತೀರದ 80 ಬಡಗಟ್ಟು ಬರ್ತಾರದೆ 80 ಪಡೋಲಿ ಬೈಲ್ದಾಗೆಲ್ಲ ಸುರತ್ಕಲ್ಲಾಗಲಿ ಬರಡು 80 ಬೈದರೆ ಪಡೋಲಿ ಬೈಲ್ಲ ಸುರತ್ಕಲ್ ಒಂಜಿ ಬೆಲೆ ಪಡೋಲಿ ಬೈಲ್ದಾಗ್ಲಿ ನಾವಿರ್ತೈತೆ ಪಡೋಲಿ ಬೈಲ್ದಾಗ್ಲಿ ಬಲೆ ಪಡೋಲಿ ಬೈಲು
ಬಂಡಾರ ಬಂದಾಗ ಬರೋಡು ಸುರತ್ಕಲ್ ಪಾಂಚೆನಾಗ ಬರೋಡು ಸುರತ್ಕಲ್ ಬರ್ತಾರಾ கொஞ்சம் ಬರೋಂದಿತ್ತ ತೋಜಿಂದ ಜಪ್ಪವಲ್ಲಿ ತೊಂದರೆ ಪಡಲು ಮೇಲೆ ಬರ್ತಾರೆ ಆಮೇಲೆ ಸುರತ್ಕಲ್ ಅಣ್ಣ ಸುರತ್ಕಲ್ಗೆ ಬರ್ತಾರ ಇದಡಿಯಲ್ಲ ಬರೋದಿಲ್ಲರ ಅಂದ ಓ ಇಡೀ ಬರ್ನಾಗ ಶುರು ಮಾಡ್ಕೊಳ್ಳಿ ಬರ್ತಾರ ಆಗಲಿ ರಡ್ನೇ ಇರುವ ಆಗಲಿ ಜಪ್ಪರತ್ತ ಅಂದ 2 ನಿಮಿಷ ಕಾವಲಕಟ್ಟದ ರಸ್ತೆದ ಬರಿಟ್ಟು ಆ ದಿನ ಮೂಡೂರು ಪಡೂರು ಒಂದು ಗ್ರಾಮದ ಪುದರ ಜೀವನ ಪ್ರಾರಂಭ ನಂಚಿನ ಕಂಬಳ ಈ ಭಾಗಕ್ಕೆ ಬತ್ತ 4ನೇ ವರ್ಷ ಅಂಡಲ 5ನೇ ವರ್ಷನೇ 5ನೇ ವರ್ಷ ಈ ಕಂಬಳ ಜಾಗಡ 5ನೇ ವರ್ಷ ನಡಪನ ಅವೇ ಪುದರ್ನ ಮೂಡೂರು ಪಡೂರುಂದು ಆ ಗ್ರಾಮದನಿ ಪುದರ್ ಜೀವನ ನಮ್ಮ ನೆಚ್ಚಿನ ನಾಯಕರ ನೆಂಚಿನ ಸನ್ಮಾನ್ಯ ರಮಾನಾಥ್ ರೈಕ್ನ ಒಂದು ನೇತೃತ್ವಡು ಪಿಯೂಷ್ ರಾಡ್ರಿಗಸ್ ಸರ್ನ ಅಧ್ಯಕ್ಷತೆ ತುಂಬೆ ಚಂದ್ರಪ್ರಕಾಶ್ ಶೆಟ್ಟರ್ನ ಕಾರ್ಯಾಧ್ಯಕ್ಷತೆ ಅಂಚನೆ ಪದ್ಮಶೇಖರ್ ಜೈನರನ್ನ ಸಂಚಾಲಕತ್ವಡು ನಮ್ಮ ನಂಬುದನ ದೇವರ ಶ್ರೀ ಕಾರಿಂಜೇಶ್ವರ ದೇವರನ್ನ ಆಶೀರ್ವಾದ ಕೇನೊಂದು ಈ ಜಾಗದ ಮಾತಾ ದೈವ ದೇವರನ್ನ ಅನುಗ್ರಹತೆ ಯಶಸ್ವಿಯಾಯಿನ ಕಮಲದ ಬಂಟ್ವಾಳ ನಾವರದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕುಟಗೆ ಫೈನಲ್ ನನಗಲೇ ಕರೆಕ್ಟ್ ತಂದಲ್ಲರೆ ಬಲ್ಲಮಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿ ಮೂಡೂರ್ಕರೆ ಬಡೂರ್ಕರೆ ಕೊಳಕೇರಿ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲಿಗೆ ಮೂಡೂರ್ಕರೆದ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬಂಬ್ರಾನ ಬೈಲು ಒಂದಿತ್ ಶೆಟ್ರೆ ಪಡೂರ್ಕರೆತ ಕೊಳಕೇರಿ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲಿ ಗಿಡ ಬೇರೆ ಕಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರೆ ಕಂಬಳಕೂಟದ ಈ ಕಂಬಳದ ನಿರಂತರವಾದ 4ನೇ ವರ್ಷದ ಫೈನಲ್ ಪ್ರವೇಶ ಮಲ್ದನಾರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ ಗರ್ಲು ಕರಿನೇ ವರ್ಷದ ಫೈನಲ್ ಇದ್ದರೆ ಈ ವರ್ಷದ ಫೈನಲ್ ಉಳ್ಳರೆ ಕೊಳಕೇರಿ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಲು ಪಡೂರು ಕರೆಟೆ ಮೂಡೂರು ಕರೆಟೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ಗರ್ಲು ಪಡೂರು ಕರೆ ಕೊಳಕೇರಿ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಲು ಕಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರೆ ಕೊಳಕೇರಿ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಲು ಗಿಡ ಬೇರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕಂಬಳದ ಕೂಟ ಅಂದ್ರೆ ನಂಚ ಕೆಲವು ಕಂಬಳ ಬಾರಿ ಅದೃಷ್ಟಕರು ನಂಚಿನ ಕಂಬಳಲು ನಿರಂತರ 2ನೇ ವರ್ಷದ ಫೈನಲ್ ದ ಸ್ಪರ್ಧಿಲು ನಂದಳಿಕೆಲ್ಲ ಕೊಳಕಿರುವತ್ತುರ್ಲ ಬಲದಲ್ಲಿ ಭಾಗದ ಫೈನಲ್ ಪ್ರವೇಶ ಮಲ್ದರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ ನೆರಳಿಗೆ ಮೂಡೂರು ಕರೆ ಸುರತ್ಕಲ್ ಪಾಂಚಜನೆ ಯೋಗೀಶ್ ಕರಿಯ ಬಿಡಾರ ನೆರಳಿಗೆ ಪಡೂರ್ಕರೆ ಸುರತ್ಕಲ್ ಪಾಂಚಜನೆ ಯೋಗೀಶ್ ಕರಿಯ ಬಿಡಾರ ನೆರಳಿಗೆ ಬೇರೆ ಭಟ್ಕಳ ಶಂಕರ್ ಮೂಡೂರು ಕರೆತ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ ನೆರಳಿಗೆ ಬೇರೆ ಒಕ್ಕಾಡಿಗೋಳಿ ಗುರುಪ್ರಸಾದ್ ಫೈನಲ್ ಹಂತದ ಕರೆಗೆ ಜಪ್ಪನಗ ಬಿಂದುರಂಚಿನ ಮಾತಾ ಸ್ವಯಂ ಸೇವಕ ಬಂದುಲ್ಲ ಮಾತ ಪಾಲ್ಪಡಿ ನಿರುತ್ತ ಯಶಮಾನಗಳಿಗೆ ಅಭಿನಂದನೆ ಸಲ್ಲಿಸದ ಶುಭಾಶಯ ಪಡೆದು ಆ ಎದುರಿಡಾಗಲಿ ನಡ್ತೊಂದು ಮಾತ ಇರಲಿಲ್ಲ ಮೆರವಣಿಗೆದ ರೂಪದ ಈ ಫೈನಲ್ ದ ಮಾರ್ಚ್ ಫಾಸ್ಟ್ ನಮ್ಮಲ್ಲ ಈ ಕಂಬಳನ ಆಯೋಜನೆ ಮಾಡ್ತಾರಂಚಿನ ರಮಾನಾಥ್ ರೈಕ್ಲ ನೇತೃತ್ವದ ಮಾತಾ ಸದಸ್ಯರನ್ನ ಮೋನೆಡ್ಲ ತೆಲಿಗೆದಾದ ಅನ್ಪಂಡ ನಮ್ಮ ಕಂಬಳದ ಕೂಟ ಯಶಸ್ವಿ ಅವಡು ನಮ್ಮ ನಂಬುದನ ದೇವರ ನಮಕ್ಕೆ ಆಶೀರ್ವಾದ ಕೊಂಡ ನಮ್ಮ ನಂಬುದನ ದೈವದ ಅನುಗ್ರಹ ಇತ್ತಂಡ ಪಾಲ್ಪಡಬನ ಇರುತ್ತೆ ಯಶಮಾನಗಳ ಸಂಪೂರ್ಣ ಸಹಕಾರ ಇತ್ತಂಡ ವಾ ನಮನಿ ನಮ್ಮ ಕಂಬಳ ಮಲ್ಪುಲಿನ ಪನ್ನೈನ್ ಸಾಧಿಸದ ತೊಜ್ಪೈನಂಚಿನ ಫೈನಲ್ ಹಂತದ ಸ್ಪರ್ಧೆದ ಪೊರ್ತುಡು ನಮ್ಮಲ್ಲ ಸಹಕಾರ ಕೊರಂಚಿನ ಮಾತಾ ಇರಲಿನ ಯಶಮಾನಗಳಿಗೆಲ್ಲ ಈ ಪೊರ್ತುಡು ಭಗವಂತನ ಆಶೀರ್ವಾದನಕ್ಕೆ ಏನೊಂದು ಕಾರಿಂಜೇಶ್ವರನ ಅನುಗ್ರಹ ಈ ಊರ್ದ ದೈವ ದೇವರನ ಅನುಗ್ರಹ ಸದಾ ನಿಗಿಲ ಇರ್ಲಿನ ಆರೋಗ್ಯದ ಮಿತಿ ಪಡೆ ಭಾಗವಹಿಸಂಚಿನ ಶಕ್ತಿ ನನಾತ್ ಮಾತ ಇರ್ಲಿನಗಳಿಗೆಲ್ಲ ತಿಕ್ಕಡಂದು ಪಂಡದಿಲ್ಲ ಈ ಪೊರ್ತುಡು ನಿಗಳಿಗೆಲ್ಲ ಮಾತ ಇರ್ಲಿನ ಯಶಮಾನಗಳಿಗೆ ಅಭಿನಂದನೆ ಸಲ್ಲಿಸವ ಅಡವಲ ಇದೆ ಬೇಟ ಫೈನಲ್ ಪ್ರವೇಶ ಮಲ್ದರೆ 20 ಜಗದೀಶ್ ಶೆಟ್ಟರ್ ಮೂಡೂರು ಕರೆ
ಪಡೂರ್ಕರೆ ನಕ್ಕರೆ ಕೊರಪಲಕಟ್ಟೆ ಲವೀನಾ ಡಿ ಆಲ್ಮೇಡರ್ ನೆರ್ಲೆಗೆ. ಮೂಡೂರ್ಕರೆ 20 ದೊಡ್ಡ ಜಗದೀಶ್ ಎಂ ಶೆಟ್ಟರ್ ನೆರ್ಲೆಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ಪಡೂರ್ಕರೆ ನಕ್ಕರೆ ಕೊರಪಲಕಟ್ಟೆ ಲವೀನಾ ಡಿ ಆಲ್ಮೇಡರ್ ನೆರ್ಲೆಗಿಡ ಬೇರೆ ಭಟ್ಕಳ ಪಾಂಡು. ಅಡ್ಡಬಲಾಯದ ವಿಭಾಗದ ಈ ವರ್ಷ ಇದಪಟ್ಟದ ಭಾಗವಹಿಸಿದ ಕಂಬಳ ಹೆಚ್ಚಿನ ಕಂಬಳ ಫೈನಲ್ ಪ್ರವೇಶ ಮಾಡಿದಾಗಲೇ ಕರಿನ ವರ್ಷ ನಾವರದ ಮಲ್ಲ ವಿಭಾಗದ ಬಲ್ಲದ ಮಲ್ಲ ವಿಭಾಗದ ಭಾಗವಹಿಸಿದ ಬಹುಮಾನ ಪಡೆಯವರಾತಿಗೆ ಈ ವರ್ಷ ಅಡ್ಡಬಲಾಯದ ವಿಭಾಗದ ಚಾಪು ಮೂಡಿಸಾಯಿನಾಗಲಿ 20 ದೊಡ್ಡಗೊತ್ತು ಜಗದೀಶ್ ಎಂ ಶೆಟ್ರ್ ನಕ್ಕರೆ ಕೊರಪಲಕಟ್ಟೆ ಲವೀನಾ ಡಿ ಆಲ್ಮೇಡರ್ ಬಾರ್ಯಾತ ವರ್ಷ ಇರಲಿನ ಕಟ್ಟಂದಲ್ಲ ಅಡ್ಡಬಲಾಯದ ವಿಭಾಗದ ಈ ವರ್ಷದ ಕೆಲ ಕಂಬಳ ಫೈನಲ್ ಸ್ಪರ್ಧಿಲು ಇನ್ನಿತ ದಿನಲ್ಲ ಪಡೂರು ಕರೆಕ್ಟರ್ ನಕ್ಕರೆ ಕೊರಪಲಕಟ್ಟೆ ಲವೀನಾ ಡಿ ಆಲ್ಮೇಡರ್ ನೆರ್ಲು ಭಟ್ಕಳ ಪಾಂಡು ನಕ್ಕರೆ ಕೊರಪಲಕಟ್ಟೆ ಲವೀನಾ ಡಿ ಆಲ್ಮೇಡರ್ ನೆಲಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆಲಗಿಡ ಬೇರೆ. ನಾವೆರದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ 1ನೇ ನಂಬರ್ ತಿರ್ಲೆಗೆ ಪಡೂರ್ಕರೆ, ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ ತಿರ್ಲೆಗೆ ಮೂಡೂರ್ಕರೆ. ಈ ಕಂಬಳದ ನಿರಂತರ 3 ವರ್ಷ ಫೈನಲ್ ಪ್ರವೇಶ ಮಾಡಿದನ ಬಂಗಾಡಿದ ಗುಂಡು ಈ ಒಂದು ಜೊತೆ ಟೊಣ್ಣು ಈ ವರ್ಷದ ಇದ ಮಟ್ಟದ ಕಂಬಳಡೆ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಜೊತೆ ಕಂಬಳ ಕೂಟ ಹಲವು ಜನಕ್ಕೆ ಹಲವು ನಮ್ಮನ್ನು ಖುಷಿ ಕೊರ್ನು. ಈ ವರ್ಷದ ಪುತ್ತೂರದ ಕಂಬಳಡೆ ಪ್ರಥಮವಾದ AB ಬಹುಮಾನ ಪಡೆಯಿನ ಇರ್ತೇಶಮಾನ್ರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ A ಇರ್ಲು ಪಡೂರು ಕರೆಟ್ಟೆ, ಮಾಣಿ ನಾಗರಾಜ್ ಶೆಟ್ಟರ್ನ B ಇರ್ಲು ಮೂಡೂರು ಕರೆಟ್ಟೆ. ಮಾಣಿ ನಾಗರಾಜ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೆ, ಮೂಡೂರು ಕರೆತ ಮಾಣಿ ನಾಗರಾಜ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು. ಮಾಣಿದ ಊರು ಈ ವರ್ಷ ಕರಿನ ವರ್ಷ ಬಾರ್ಯಾತ್ ಕಮಲಡ ಸೆಮಿಫೈನಲ್ ಪರಾಜಿತರಾವನಿರ್ತಾರೆ. ಈ ವರ್ಷ ಪುತ್ತೂರದ ಮಾಲಿಂಗೇಶ್ವರನ ಅನುಗ್ರಹ ನಡಪನ ಕಮಲಡ್ಲ, ಬಂಟ್ವಾಳದ ಕಾರಿಂಜೇಶ್ವರನ ಅನುಗ್ರಹ ನಡಪನ ರಡ್ಡ ಕಮಲಡ್ಲ 1ನೇ 2ನೇ ಬಹುಮಾನದ ತೀರ್ಪಡೆ ಬನಾರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ A ಇರ್ಲು ಪಡೂರು ಕರೆಟ್ಟೆ, ಮೂಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ B ಇರ್ಲೆಗೆ. ನಾವೆರ್ದ ಎಲ್ಲೇ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದನ 80 ಬಡಗ ಬಿಟ್ಟಗಲ್ಲ ಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ನಲ್ಲಿಗೆ ಪಡೂರ್ಕರೆ, ಪಡೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ್ನ 2ನೇ ನಂಬರ್ ದಿರ್ಲಿಗೆ ಮೂಡೂರ್ಕರೆ. ಪಡುಸಾಂತೂರು ಸುಕೇಶ್ ಪೂಜಾರ್ರೆ, ಪಡೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ್ನ 2ನೇ ನಂಬರ್ ದಿರ್ಲಿಗೆ ಬೇರೆ. ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ರೆ 80 ಬಡಗ ಬಿಟ್ಟಗಲ್ಲ ಬಾಬು ಶಿಖಾ ಸಂದೀಪ್ ಶೆಟ್ಟರ್ನ ಎರ್ಲನ್ ಗಿಡ ಬೇರೆ. ಯಶಸ್ವಿ ಕೂಟನ ಸಂಘಟನೆ ಮಂತ್ರಂಚಿನ ಖುಷಿ ಮಾತ್ರ ಬಂದುಲಿಲ್ಲ. ಹಲವು ಎಡರು ತೊಡರುಗಳ ನಡುವೆಯೂ ಕೂಡ ಒಂದು ಯಶಸ್ವಿ ಕೂಟವನ್ನು ಸಂಘಟಿಸಿದಂಥ ಹಿರಿಮೆ ನಮ್ಮ ಬಂಟ್ವಾಳ ನಾವರದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳದ ಎಲ್ಲವನ್ನ ನಿಭಾಯಿಸಿಕೊಂಡು ಬಂದಿರತಕ್ಕಂಥ ಈ ಕಂಬಳದ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳಿಗೂ ಕೂಡ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಒಂದು ಕಾರ್ಯಕ್ರಮವನ್ನು ಚಂದಗಾಣಿಸಿಕೊಟ್ಟಂಥ ಎಲ್ಲ ಬಂಧು ಮಿತ್ರರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಅಭಿನಂದನೆಗಳನ್ನು ಹೇಳುತ್ತಾ ಕಂಬಳವನ್ನು ಯಶಸ್ವಿ ಮಾಡಲು ಸಹಕರಿಸಿದ ಎಲ್ಲ ಕೋಣಗಳ ಯಜಮಾನರಿಗೂ ಕೂಡ ಶುಭಾಶಯಗಳು, ಅದೇ ರೀತಿ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಫೈನಲ್ ಹಂತದ ಸ್ಪರ್ಧೆಯಲ್ಲಿ ನಾವಿದ್ದೀವಿ. ಇದು ಕನ್ನಡದಲ್ಲಿ ಯಾಕೆ ಕೇಳ್ತಾ ಇದ್ದೀವಿ ಅಂತ ಹೇಳಿದರೆ ಬೆಂಗಳೂರಿನಲ್ಲೂ ಕೂಡ ನೇರ ಪ್ರಸಾರ ನೋಡ್ತಾ ಇರತಕ್ಕಂಥ ತುಂಬ ಜನ ಅಭಿಮಾನಿಗಳಿದ್ದಾರೆ. ಸರ್ ಒಂಚೂರು ಸೆನ್ಸರ್ ಚೆಕ್ ಮಾಡಿ ಅಣ್ಣ, ಇದಾ ಕಡೆ 2 ನಿಮಿಷ ಸುರುಕು ನಾಯಕ ಬಿಡ್ತಾರೆ ಅದು
ಸೆನ್ಸಾರ್ದ ಅವಶ್ಯಕತೆ ಬರುಜಿ. ಹದಿನೈದನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳಕೂಟಡು ಕೋಡೆ ಕಾಣಿರದ ಶುರುವಾಯಿನಂಚಿನ ಈ ಕಂಬಳಕೂಟ ಫೈನಲ್ದ ಏರ್ಲು ಕರೆಕ್ ಜಪ್ಪನ ಹಂತೋಗು ಬರ್ತದೆ. ನನ್ನ ಒಂತೆ ಪೊರ್ತುಡು ಫೈನಲ್ದ ಸ್ಪರ್ಧೆ ಶುರುವಾಯರಂಡು ಫೈನಲ್ದ ಇರು ಕರೆಕ್ ಜಪ್ಪನಂಚಿನ ಪೊರ್ತುಡು ಪಾಲ್ಪಡೆಯನಂಚಿನ ಬಂಟ್ವಾಳ ಕಂಬಳಕೂಟದ ಮಾತ ಪದಾಧಿಕಾರಿನಕ್ಲೆಗೆ ಸದಸ್ಯರನಕ್ಲೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸೊಂದೈತಮ್ಮಂತಂದು ಐತೊಟ್ಟಿಗೆ ಖುಷಿನ ಪಟ್ಟೊಂಡಂಚಿನ ಫೈನಲ್ ಪ್ರವೇಶ ಮಲ್ದನ ಎರಲಿನ ಯಜಮಾನರನಕಲೆ ಎರಲೆನೊಟ್ಟಿಗಿಪ್ಪನಂಚಿನ ಮಾತ ಸಹಾಯಕರೇ ಬೈದಿನಂಚಿನ ಕಂಬಳಾಭಿಮಾನಿ ಬಂಧುಲೆಗೆ ಮಾತರೆಗಲ್ಲ ಎಂಗ್ಲ ಕಂಬಳ ಸಮಿತಿದ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೆ ಸೊಂದೈತಮ್ಮಂತಂದುಲ್ಲ. ಸರಿ ಇದೊಂದು ಇರುತ್ತೆ ಒಂಜಿ ಲಕ್ಕಿಡಿ ಇಪ್ಪಲ್ರಣ್ಣ ಏತ್ ಒಂಜಿ eru ರಡ್ಡ ಒಂಜಿ ಒಂಜಿ ಅರ್ಥ ಏರು ದಿಪ್ಪನೇ ಟಿಕೆಟ್ ಯಾನು ಸುರುಟು ಒಂಜಿ ಪಾತ್ರ ಪಂಡಿದ್ದೆ ಎಂಕಲಿ ಕಾವಲು ಕಟ್ಟಿಡ ಸುರು ಕಂಬಳ ಮಲ್ಪನಾಗ ಎಂಗೊಂಜಿ ಆತ್ಮ ಸಂತೋಷ ಉಂಡು ದಾಯ ಪಂಡ ಎಂಕಲಿ ಕಂಬಳದ ಕರೆಕ್ಟ್ ತರೇಡ್ತಾರೆ ನಲ್ತೊಂದು ಪೋತನ ಒಂಜಿ ಆ ದಿನ ಯಾನು ಜನ್ಮ ಜನ್ಮಾಂತರ ಕಾಲ ಮರಪನ ವಿಚಾರ ಹತ್ತು ಬಣ್ಣ ಪಾತೆಯನ್ನು ಪಂಡ್ರೆ ಈತ ಜವನರಿಗೆ ಒಂದು ಕರೆಕ್ ಜಪ್ಪನೇ ಬಹುಶಃ ಬಾರಿ ಒತ್ತಾಡ ಜಪ್ಪವನಂಜ ಸ್ಥಿತಿ ಬೈದಿನ ಬಂಡ ಮುಂದುಲ ಒಂಜಿ ಬದಲಾವಣೆನೆ ಆ ಕಾಲುಗಳ ಈ ಕಾಲುಗಳ ವ್ಯತ್ಯಾಸಲ ಬೈದಿನ ಬಹುಶಃ ಆ ವ್ಯತ್ಯಾಸ ಬರ್ರ ಬಲ್ಲಿ ಪಣದೆನ್ನ ಅಪೇಕ್ಷೆ ನಮ್ಮ ಕಂಬಳದ ಕೂಟ ಬಹುಶಃ ಕಾವಲ ಕಟ್ಟಡ ಆತನ ಕಂಬಳದ ಕೂಟ ನೀ ಕೂಡಿ ಬೈಲ್ಡು ಈ ಕೂಟನ್ನು ಮುಂದುವರಿತೊಂದು ನಿಖಲ ಮಾತಿರ್ಲ ಮಾತಲ್ಲ ಯಾನು ಪದ್ಮಶೇಖರ್ ಜೈನ್ ರಾಜನ್ನೇ ಮಾತ ಕಂಬಳದ ಜತ್ತದು ಹೇಳ್ತಾರೆ ಪೋತ್ರ ನೆನೆಪುಂಡು ಇನಿ ಬೊಲ್ದು ಕುಂಟು ಪಾಡ್ಲಕ್ಲಿ ಮಾತರಿಗಲ ಜಪ್ಪು ನಾವು ಒಂದು ಚೂರು ನಾಕುಶಿ ಅಪ್ಪನಂಚಿನ ಸ್ಥಿತಿ ಬತ್ತನ್ನು ಬಂದ ಒಂದು ಚೂರು ಮನಸ್ಸಿಗೆ ಒಂದು ಎಲ್ಲೇ ಬೇಜಾರು ಕೂಡ ಈ ಸಂದರ್ಭ ಪಡ್ರೆ ಇಚ್ಛೆ ಬಹುಶಃ ಈ ಕಂಬಳದ ಕೂಟಗೂ ₹100 ಕೊಡ್ತಾನೆ ಎಡ್ಡೆ ಕೆಲಸ 2490 ಈ ಕಂಬಳದ 2490 ಎಡ್ಡೆ ಕೆಲಸ ಅಭಿನಂದನೆ ಸಲ್ಲಿಸೋನು ಬಹುಶಃ ರಡ್ಡೆ ಮೂಜಿ ದಿನೋಡದಿಂಚ ನಿರಂತರವಾದ ಈ ಕಂಬಳದ ಹಲೋ ಕೆಲಸಡು ತನ್ನ ತೊಡಗಿಸ ಕೆಲಸ ಮಾತಿರಲ್ಲ ಯಾನೆ ಪ್ರೀತಿದ ಧನ್ಯವಾದ ಸಮರ್ಪಣೆ ಮಾಡ್ತದೆ ಕಮಲಗೂ ಸಹಕರಿಸಿದ ಮಾತಾ ರೀತಿ ಸಹಾಯ ಮಾಡ್ತಾರ ಆರ್ಥಿಕ ಸಹಾಯವನ್ನು ಮಾತಾ ಸಹಾಯ ಮಾಡ್ತಾರೆ ಈ ಜಾಗದ ಸುತ್ತಮುತ್ತ ಮಾತಾ ಸಮಾಜದ ಕಮಲಗೂ ಆವೇರೆಗೆ ಅನುವು ಮಲ್ತು ಕೊಡ್ತಾನ ಈ ಜಾಗದ ಮಾತಾ ಯಜಮಾನರನಕ್ಲಿ ವಿಶೇಷವಾದ ಧನ್ಯವಾದ ಮಾತಾ ಇರುತ್ತ ಯಜಮಾನರನಕ್ಲಿ ಒಂದು ಕಂಬಳ ಯಶಸ್ವಿ ಆವಡ ನಿಖಿಲ್ ಎಲ್ಲ ಕೊಡುತ್ತದೆ ಈ ಕಂಬಳ ಊಟಗೂ ಒಂದು ಮೆರಕ್ ನಿಖಿಲ್ ಮೆರಕ್ ಕೊಡ್ತಾರೆ ಕಂಬಳ ಕೂಟದ ತೀರ್ಪುಗಾರನ ಅಖಿಲ ಎಂಕಲ ಕೂಟನು ಅತ್ಯಂತ ಯಶಸ್ಸು ಮಲ್ತನ ನಿಖಿಲಿಗೆ ಕೂಡ ಈ ವರ್ಷದ ಪುತ್ತೂರದ ಕಂಬಳ ಒಂಜನೇ ಎರಡನೇ ಬಹುಮಾನ ತೀರ್ಪಡುತ್ತಾರೆ. ಈ ವರ್ಷದ ಇದಮಟ್ಟದ ಕಂಬಳ ನಾವರದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡ್ತಾರೆ. ಧನ್ಯವಾದ ಮಲ್ತೊಂದು ಬೆಂಗಳೂರು ಇಡಮುಟ್ಟ ಬರ್ತದೆ ಅತಿಥಿಯಾದ ಬರ್ತದೆ ಎಂಗ್ಲ ಕಾರ್ಯಕ್ರಮ ಪ್ರೀತಿ ಆಗಲೇ ಮಾತಾಡ ವಂದನೆ ಮಲ್ತೊಂದು ಎನ್ನ ಮಾತಾ ಪ್ರೀತ ಬಂಧುಲು ಈ ಊರ್ದಾಕ್ಲೆ ಏನೇ ಅಂತಿಮ ಪೊರ್ತದ ಈ ಸಂದರ್ಭಡ್ಲ ನಿಖಲ್ ಇತ್ತೊಂದು ಈ ಒಂಜಿ ಅಂತಿಮ ಕಾರ್ಯಕ್ರಮದ ಯಶಸ್ವಿದ ಒಂಜಿ ಕಾರಣಕ್ಕೂ ನಿಖಲ್ ಮಾತಾ ಸೇರಿದುಲ್ಲಾರು ಮಾತಾ
ಫೈನಲ್ ಪ್ರವೇಶ ಒಂಜಿ ಮಿನಿಟ್ ನಿಮಿಷ ಯಾನ್ ಗುಡ್ ಲಕ್ ಪಡೆದು ಮುಕ್ತಾಯ ಮಲ್ಪ ಜೈ ಹಿಂದ್ ಜೈ ಕನ್ನಡ. ಥ್ಯಾಂಕ್ ಯು. ಭಾರಿ ಸೂಕ್ತ ಶುಭಾಶಯ ಪಂಡಿರೆ ನನ್ನ ಬಿಡೋಲಿ ಮಾಣಿ ನಾಗರಾಜ್ ಶೆಟ್ಟರ್ನ ವಂಜನ ಮಾಡ್ತಿರಲಿ ಪಡೂರು ಕರೆಕ್ಟ್ ಮೂಡೂರು ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ಅಡ್ಡನ್ನ ಮಾಡ್ತಿರ್ಲಿಕ್ಕೆ 15ನೇ ವರ್ಷದ ಬಂಟ್ವಾಳದ ನಾವೂರ ಮೂಡೂರು ಪಡೂರು ಜೋಡು ಕರೆ ಕಮಲ ಕುಟ್ಟಡೆ ಒಂಜೇ ಇಲ್ಲದ ರೆಡ್ ಇರಲಿಲ್ಲ ಫೈನಲ್ ಪ್ರವೇಶ ಮಾಡಿದರೆ ಸುರು ಗಿಡ ಒಂದು ಬತ್ತನ ಇರಲು ಒಂಜನೇ ಬಹುಮಾನ ತಡಮಲ್ ಪರವಲ್ಲಿ ತಡಜ್ಜಿ ಅಂದೆ ಪಟಕ್ಕ ಹೊಡ್ಪಾಡು ಇತ್ತೆ ಕಾಪರ ಇದ್ದಣ್ಣ ರೆಡ್ ಅಜ್ಜನ ಡಪ್ಪದ ಅಣ್ಣ ಕೊಣತ್ತು ಬುಡ್ನ ಸರಿ ಮಲ್ತು ಬುಡ್ಲೆ ಅಂಡ ಬುಡುಪು ನಗಲಾಗಲಿ ತಡ ಮಲ್ತು ಜೇಟ ಸರಿ ಮಲ್ತು ಬುಡ್ಜೇರು ಒಂದು ಜಾಪಕ್ಲೆ ಅಪೋದ ಅಂಚ ಮಾಣಿದ ಊರೇ ಒಂಜಿ ಕ್ರೀಡಾಪಟುಕಲ್ನ ಊರು ಅಂದ್ ಮಾಣಿ ಸದಾನಂದ ಶೆಟ್ರ್ ಕಂಕನಾಡಿದ ರಾಮಪ್ಪ ಹುಷಾರನ ಸುರೂತ ವರ್ಷದ ಆಧುನಿಕ ಕಂಬಳದ ನಾಗರಾಜ್ ಶೆಟ್ರ್ನ ಭಜನೆ ನಂಬರ್ ಮಲ್ಲರ್ಲೋ ಪಡೂರು ಕರಡು ಬರ್ನ ಮಾಣಿ ನಾಗರಾಜ್ ಶೆಟ್ರ್ನ ಭಜನೆ ನಂಬರ್ ತರ್ಲಿಕ್ಕೆ 15ನೇ ವರ್ಷದ ಬಂಟ್ವಾಳ ನಾವರದ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಕುಟ್ಟಡು ನಾವರದ ಮಲ್ಲ ವಿಭಾಗದ ಭಜನೆ ಬಹುಮಾನ ಚಪ್ಪಾಳೆ 11:59 ಭಜನೆ ಬಹುಮಾನದ ಮಾಣಿ ನಾಗರಾಜ್ ಶೆಟ್ರ್ನ ಭಜನೆ ನಂಬರ್ ತರ್ಲಿಕ್ಕೆ ಗಿಡ ಏನಾರೆ ಸೂರಾಲ್ ಪ್ರದೀಪ್ ನಾಯ್ಕರ್ ಇತ್ತೆ ಮೂಡೂರು ಕರೆ ಬಿಡ್ತಾರದ ಮಾಣಿ ನಾಗರಾಜ್ ಶೆಟ್ರ್ನ ರೆಡ್ ನಂಬರ್ದ ನಾಯರ್ದ ಮಲೆಯರ್ಲು ಮೂಡೂರು ಕರೆಕ್ಟ್ ತಯಾರವೊಂದಲ್ಲ ಸರಿ ಕುಂದಬಾರಂದಾಡಿ ಮಾಸ್ತಕಟ್ಟೆ ಸ್ವರೂಪರ ಏರ್ಲಂಗಿಡವನಂಚಿನ ಓಟಗಾರ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರಿ ಮಾಣಿ ನಾಗರಾಜ್ ಶೆಟ್ರ್ ರೆಡ್ ನಂಬರ್ ಗಿಡ ಬೇರೆ ಮಾಣಿಂದು ಪಂಡ ಮಾಣಿ ಸಂಜೀವ್ ಶೆಟ್ರನ ಸುಪುತ್ರಿ ಮಾಣಿ ನಾಗರಾಜ್ ಶೆಟ್ರ್ ಮಾಣಿ ಸಂಜೀವನೆಲ್ಲ ಬಲ್ಲದಿರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು ಮಾಣಿ ಸದಾನಂದ ಶೆಟ್ರ್ ಆಧುನಿಕ ಕಂಬಳದ ಸ್ಪರ್ಶದ ಸುರೂತ ಬಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರು ಅನಂತರ 3 ವರ್ಷ ಹ್ಯಾಟ್ರಿಕ್ ಪದೋಮೇಗಿನ ಮನೆ ಕೊರಗ ಭಂಡಾರ ನೆರಳಿನ ಗಿಡ ಇನಾರು ಮಾಣಿ ಸದಾನಂದ ಶೆಟ್ರ್ ಸದಾಶಿವ ಶೆಟ್ರ ಸದ್ದಣ್ಣಿಂದ ಲಿಪ್ಪಿದ್ರು ಫುಲ್ ಬುದರ್ ಗೊತ್ತಿದ್ದು ಸದ್ದಣ್ಣಿಂದ ಲಿಪ್ಪಿದ್ರು ನಮ್ಮ ದೋಸ್ತಿಲ ಆದಿತ್ಯರು ಮಾಣಿ ನಾಗರಾಜ್ ಶೆಟ್ರ್ನ ರಡನೆ ನಂಬರ್ ಮಲ್ಲರ್ಲು ಮಾಣಿ ನಾಗರಾಜ್ ಶೆಟ್ರ್ ರಡನೆ ನಂಬರ್ ತರ್ಲಿಕ್ಕೆ 15ನೇ ವರ್ಷದ ಬಂಟ್ವಾಳ ನಾವರದ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಕುಟ್ಟೋಡು ನಾವರದ ಮಲ್ಲ ವಿಭಾಗದ ರಡನೆ ಬಹುಮಾನ 11:05 ಟಾಪ್ ಟೈಮಿಂಗ್ ಇನಿತ್ತ ಕೂಟದ ಕನಿಷ್ಠ ಸಮಯದ ದಾಖಲೆ ಸಮಯ ಮಲ್ತನಿರಲ್ಲ ಮಾಣಿ ನಾಗರಾಜ್ ಶೆಟ್ರ್ ರಡನೆ ನಂಬರ್ ತರಲು ಆ ಇರ್ಲನ್ ಗಿಡ ಏನಾರು ಕುಂದಬಾರಂದಡಿ ಮಾಸ್ತಿಗಟ್ಟೆ ಸ್ವರೂಪೇರು ಚಪ್ಪಾಳೆ ತಟ್ಟಿ ಅಟ ದಾಲಾ ನಿಗಲಿ ನಷ್ಟ ಒಂದೆ ಎಡ್ಡೆ ಅಂಡ ಇಲ್ಲಲ್ಲಿ ಬೋದು ಬಂಡಟ್ಟಾണ് ಚಪ್ಪಾಳೆ ತಟ್ಟಿ ನೆಡೋದು ಖುಷಿ ತೆಗೆದನು 3ನೇ ಬಹುಮಾನ ನಾಗರದ ಮಲ್ಲ ವಿಭಾಗದ ನಾರ್ಯ ನಡಿಗುತ್ತು ರಚನಾ ನಾಯಕರಿಗೆ 4ನೇ ಬಹುಮಾನ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಗಿಡ ನೆರಲಿ 15ನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಮಲಕೂಟಗೆ ಬಲ್ಲದ ಮಲ್ಲ ವಿಭಾಗದ ಭಾಗವಹಿಸಾದ 14 ಜೊತೆ ಇರಲಿದೆ ಫೈನಲ್ ಪ್ರವೇಶ ಪಡೆದು ಒಂದನೇ ರೆಡ್ಡನ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತರೊಂದಲೇ ಕೊಳಕೇರಿ ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟರ್ನೆಲ್ಲ ಪಡೂರು ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ ರೆಡ ನಂಬರ್ ಮೂಡೂರು ಕರೆಕ್ಟ್ ಬಮ್ರಾಣ ಬೈಲು ವಂದಿತ್ ಶೆಟ್ರ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ ರೆಡ್ನೇ ನಂಬರ್ದ ಬಲ್ಲದ ಮಲ್ಲೆರಂಗಿಡವರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡ್ರೆ ಕೊಳಕೇರಿ ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟರ್ನ ಬಲ್ಲದ ಮಲ್ಲೆರಂಗಿಡವರೆ ಅಂಚನೆ ಮೂಡೂರು ಕರೆ ನಂದಲಿಕೆ ಶ್ರೀಕಾಂತ ಪಡೂರು ಕರೆ ಕೊಳಕೇರಿ ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟರ್ನ ಬಲ್ಲದ ಮಲ್ಲೆರಂಗಿ ಕಮಲಕೂಟಕ್ಕೆ ಬಂದ ನಮ್ಮೊಟ್ಟಿಗೆ ವೇದಿಕೆ ಫೈನಲ್ ದ ಸ್ಪರ್ಧೆ ಕರೆಕ್ಟ್ ತರೊಂದಲೇ ಕೊಳಕೇರಿ ವತ್ತೂರದಕಲ್ಲ ನಂದಳಿಕೆದಕಲ್ಲ ನಾನು ಅರ್ಧ ಗಂಟೆ ಇಂಗ್ಲೀಷ್ ಸಮಯ ಕೊರಡಣ್ಣ ಅಂದೆ ಒಂದು ಅರ್ಧ ಗಂಟೆ ಕೊರಲ್ಯಾ ಕುಡರಿ ಯುವ ಉದ್ಯಮಿ ಮಸೂದ್ ಅಂಚನೆ ರಿಜ್ವಾನ್ ಕುಡರಿ ಉದ್ಯಮಿ ಆರಿಫ್ ಫವಾಜ್ ಅಲ್ತಾಫ್ ಮುಕುಲ್ ಮಾತೆಲ್ಲ ಇಂಕಲ್ನ ಗೌರವಾಧ್ಯಕ್ಷರಾಯನ ಬಿ ರಮಾನಾಥ್ ರೈಕುಲ್ನ ಬಾರಿ ಆತ್ಮೀಯರು ಕಂಬಳದ ಮಿತ್ ಪ್ರೀತಿ ದೀದು ಇವನಿ ಕೂಟಕ್ಕೆ ಬೈದರು ಆತ್ಮೀಯವಾದ ಸ್ವಾಗತ ಅಂತಂದಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರ ರೆಡ್ ನಂಬರ್ ಮೂಡೂರು ಕರೆಕ್ಟ್ ಪಡೂರು ಕರೆ ಕೊಳಕೇರಿ ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನಲಿ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರಿ ಕೊಳಕೇರಿ ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನ ಇರ್ಲಿ ಗಿಡ ಬೇರೆ ಬಮ್ರಾಣ ಬೈಲು ವಂದಿತ್ ಶೆಟ್ರ್ ನಂದಳಿಕೆ ಶ್ರೀಕಾಂತ ಭಟ್ರ ರೆಡ್ಡನೇ ನಂಬರ್ ಗಿಡ ಬೇರೆ ಈ ವರ್ಷದ ಇದಮುಟ್ಟದ ಕಂಬಳದ ಅತ್ಯಂತ ಹೆಚ್ಚು 1ನೇ ಬಹುಮಾನದ ತೀರ್ಪು ಪಡೆಯಿನಿರಲು ಕೊಳಕೇರಿ ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನಿರಲು ಕಂಬಳ ಕ್ಷೇತ್ರದ 55 ವರ್ಷ ನಿರಂತರ ಇರ್ಲಿನ ಯಜಮಾನರಾದ ಪುನಾರಿತ್ತಂಡ
ಕಂಬಳಕೂಟದ ಏಕೈಕ ವ್ಯಕ್ತಿ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ಅರ್ನ ಅಪ್ಪನ ಕಾಲಡದ ಇಂಚಿ ಇನಿ ಮುಟ್ಟಲ್ಲ ಕಂಬಳಕೂಟೋಡು ನಿರಂತರ ಪಾಲ್ಪಡೆಬನ ಜೊತೆ ಬಹುಮಾನಲ್ಲ ಪಡೆಬನ ಇರುತ್ತೆ ಯಜಮಾನ್ರೆ. ಸರಿ, ಸುಮಾರು 95-96ನೇ ಇಸ್ವಿಡ್ ನಾವೆರ್ದ ಮಲ್ಲ ವಿಭಾಗದ ಸ್ಪರ್ಧಿಲು ಏರಿಕೆಂಡ ಅವು ಕಕ್ಕೆಬದವ ಪೆರಂಗಾಲ್ ವೆಂಕಪ್ಪ ಗೌಡರ್ಲ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಲ್ಲ ಆಣಿದೆ ದಿನ 1-2ನೇ ಬಹುಮಾನದ ತೀರ್ಪೊಡೆಯಿನ ಇರುತ್ತೆ ಶಮಾರ್ನ ಇಲ್ಲದ ಹುಡುಗಿ ಕಕ್ಕೆಬದವ ಪೆರಂಗಾಲ್ ಕೃತಿಕ್ ಗೌಡರೇ ಇನ್ನು ಅವೇರ್ಲೇನ ಗಿಡತ್ತದ ಬಹುಮಾನ ಪಡೆಬನ ಓಟಗಾರೆ ನಮ್ಮ ಊರದ ಬರೀತ ಕಕ್ಕೆಪದ ಉದಯನ ಪಡರಂಗೆ ಬಾರಿ ಆತ ಖುಷಿಯ ಒಂದುಂಡು ಒಂದು ಇಲ್ಲದಾನಿ ಇರ್ಲೇನ ಬಹುಮಾನ ಪಡೆಯಿನ ಇಲ್ಲಲ್ಲಿ ಪುಟ್ಟದನ ಬಾಲ ಇನಿ ಕಂಬಳ ಕೂಟೋಡು ಬಹುಮಾನ ಪಡೆಬನಂಚಿನ ಒಬ್ಬ ಓಟಗಾರ ಆದ ರೂಪಣೆ ಗುರಿನ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನೋ ಗಿಡ ಬೇರೆ. ಈ ಕಂಬಳದ ಸತತವಾದ 4 ವರ್ಷಲ ಫೈನಲ್ ಸ್ಪರ್ಧಿ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಮುರಣಿದ ಈ ಸೆನ್ಸಾರ್ದ ಈ ಪ್ರಾಬ್ಲಮ್ ಬರ್ನ ಪೊರ್ತುಳ್ಳ ಈಗ ಒಂದು ಕ್ಯಾಮರಾದಲ್ಲ ಬೋರ್ಡ್ ఉందండి ఇమీడియట్ అది క్యామరా తెత్తుల్నే ఇది అమౌంట్ ఏత ఆపడం పని ఇని కూడ్లే ఇని పాడగా కంబಳ ನಮಕ ಪುರ್ಲಾವಡು ಕಂಬಳ ನಮ್ಮದು ಪಿರಪವಾರ ಬಲ್ಲಿ ಕಂಬಳ ಎತ್ತು ಬೋಡಾತ ದುಮ್ಮು ಪೋಡುದು ಪನ್ಯಾರು ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಕಂಬಳನ ಪ್ರೀತಿಸಬ ನಂಚಿನ ಅಪರೂಪದ ಇರುತ್ತೆ ಶಮಾನಲ ಮಾಡ ಪೊಲ್ಲೇರು ಕಂಬಳ ಪುರ್ಲಾವಡು ಕಂಬಳ ಪುರ್ಲಾನ ಕಂಬಳಾಡ ಪಾಲ್ಪಡೆಬನ ನಂಗೆ ಖುಷಿ ಕಂಬಳ ತೂಬನಗಲೇ ಖುಷಿ ಕಂಬಳಕ್ಕೆ ಬೊಡಿತನಾತ್ ವ್ಯವಸ್ಥೆ ಮಾಡಿದನ ಕೊಳಚರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ರುಳ್ಳೇರು ಒಂಜಿ ದಿನಲ ಯಾನು ಮಲ್ದಿರನ್ ಪಂತಿಯರು ಅಂಡ ಕಂಬಳದ ಪೊರ್ಲುನು ಇನಿಲ ತೃಪ್ತಿ ಬಾವಡು ನಮ್ಮ ಜೊತೆ ಆದುಳ್ಳೇರು ಒಂದು ಕಂಬಳ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ ತೆರಲು ಕರಿನ ಕಂಬಳ ಓ ಬಲೆ ಗಂಟುಂಟಲೆ 1ನೇ ಬಹುಮಾನದ ತೀರ್ಪಡೆಯಿನ ಇರ್ಲೋ ಇನಿಲ ಫೈನಲ್ ಸ್ಪರ್ಧೆ ಆದುಳ್ಳೇರು ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತೆರಲು ಮೂಡೂರು ಕರಿಟ್ಟು ಕಂಬಳ ಕೂಟದ ಅತ್ಯಂತ ಎತ್ತರದ ವ್ಯಕ್ತಿ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ಒಂದು ಸಂದರ್ಭ ನಡುವು ಕರೆಕ್ಟ್ ಬೂರ್ನಲ್ಲ ಆ ಬಲ್ಲುಡು ನೇಲೊಂದು ಬತ್ತದ ಮೂಲ್ಕಿದ ಕಂಬಳಡು ಬಹುಮಾನ ಪಡಿನ ಓಟಗಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ ತೆರಲಿನ ಗಿಡ ಬೇರೆ ಛಲ ಬೋಡೋವು ಉಮೇದ್ ಇಪ್ಪೋಡೋವು ನಮ್ಮ ಬೂರ್ನಲ್ಲ ನಮ್ಮ ಗಿಡ ನೀರು ಬಹುಮಾನ ಪಡೆಯೋಡು ನನಗೆ ಲೆಕ್ಕವರ ಚೂರಾಗ್ಲಿಕ್ಕೆ ಸಮಸ್ಯೆ ಆಗ್ಬಿಟ್ಟು ಗ್ಯಾಪಿದಿರುತ್ತಾಗ್ಲಿಕ್ಕೆ ಅಂದೆ ಮಾತೋದೇರು ಗಿಡವನಾಗ್ಲಿಕ್ಕೆ ಉಲಾಯ್ದಿರು ದಂಡದ ಬರಿ ಬರ್ನಾಗ್ಲಿ ಒಂಚೂರು ತಾಪತ್ರ ಬರುಂಡು ಅಂದ ಅಣ್ಣ ಇರ್ಲಿಲ್ಲ ಒಂಚೂರು ಇಂಚು ಬಲೆ ಅಂದೆ ಬಲೆ ಫ್ರಂಟ್ ಬಾಲ್ ಒಟ್ಟು ಬರಡು ಪಡೂರು ಕರೆ ಕೊಳಕೆ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಮೂಡೂರು ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತೆರಲಿ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರ ಗಿಡ ಬೇರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನನ ಇರ್ಲೇನ ಗಿಡ ಬೇರೆ. ಬಳೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟರ್ನೆಲ್ಲ ಪಡೂರು ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್. ಮೂಡೂರು ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತೆರಲಿ ಪಡೂರು ಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರಲ್ಲಿಗೆ ಬಲ್ಲುದ ಮಲ್ಲರಿನ ಫೈನಲ್ದ ಸ್ಪರ್ಧೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರ್ ಕೊಳಕೆ ತೆರಲಿನ ಗಿಡ ಬೇರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಇರಲಿನ ಗಿಡ ಬೇರೆ. ಹಲೋ ಹಲೋ ಬಿಡ್ರ ರೆಡಿ ಆಗ್ತೀರಾ? ಬಿಡ್ರ ತಯಾರು ಅಂದ
ಈಗ ಬೇಗ ಬೇಗ ಬಿಡ್ಪಾರಂದ ಮತ್ತೆ ಕಮ್ಮಿ ಆಲ್ತಾನೆ ಅಡಿಗೆ ಅದಾ ಅಣ್ಣ ರಡ್ ಬಾಲ್ದಕ್ಕಲ್ಲ ಎರ್ಲೆ ಮುಂತವರ 12 ಮುಂತ ಕೊರೋಡು ಬುಡ್ರಾನೆ ಸಾಲು ತಡ ಅವರಜ್ಜಿ ಬಲೆ ಒಟ್ಟು ಬಲೆ ಒಟ್ಟು ತೊಲೆ ಬಲೆ ಬುಡ್ರಾನೆ ಪಡೂರು ಕರೆ ಕೊಳಕ್ಕೆ 20 ದಗ್ಲಿಕ್ಕೆ 3 ಕರೆ ನಂದಲಿಕ್ಕೆ ಬೀಗ ಬುಡ್ರಾಣಿ ಬರೋಡೆ ಉಂತಲ ಎಡೆಗೆ ಸರಿ ಮಲ್ತು ಉತ್ತಲಿ ಚೂರು ಜಲ್ದಿ ಮಲ್ಪಲ್ಯಾ आप जाओ आप जाओ फिर बले आप जी नडे फिर बले प्ले ಬಲೆ ಲೆತ್ತೊಲ್ಲೆ ಒಟ್ಟು ಬಲೆ ಬುಡ್ರಾಣೆ ಪನ್ನೆಲ್ ಪೊತ್ತಲ್ಲ ನಂದಳಿಕೆ ದಕ್ಕಲು 3 ಕರೆಕ್ಟ್ ಕೊಳಕ್ಕೆ 20 ದಕ್ಕಲು ಪಡೂರು ಕರೆಕ್ಟ್ ಅಂದ ಬುಡ್ರಗೆ ಈ ಸ್ವಲ್ಪ ಹಿಂದೆ ನಿಲ್ತಾನೆ ಕ್ಯಾಮರಾ ಅಣ್ಣ ರಡ್ ಬಾಲ್ದಕ್ಕಲ್ಲ ಒಂಚೂರು ಗಂತು ಬಣ್ಣ ಒಂಚೂರು ಗಟ್ಟಿ ಮಾಲ್ ತುತ್ತೋಡು ದುಂಬೆ ಫತ್ತೊಂದು ಬೊಣತ್ತು ಎರ್ಲೆ ಉಂತವ್ರ 12 ಉಂತ ಕೊರೋಡು ರಡ್ ಪಾಲ್ದಕ್ಕಲು ಅಂತ ಸಾಕಾರ ಕೊಡು ಬಲೆ ಲೆಪ್ಪಲ ಬಲೆ ನೀಗಲು ಬುಡುಪರಂದ ಮನಿ ಪಂದು ತೋಂದನ ಮತ್ತೆ ವೇದಿಕೆದಾಗಲೆಲ್ಲ ಇತ್ತು ಅರ್ಧ ಗಂಟೆ ಪುರ್ಸೋತಿಕೆ ಅಂದ ಭಾರಿ ಸೈಲೆಂಟ್ ಆತನ ಫುಲ್ ಅಂದ ನೀಗಲು ಬುಡಿದ್ಯಾರದಂಡು ಎಂಗ್ಳು ಪಾತ್ಯರ ಶುರು ಮಾಡ್ಕೊ ಬುಡುಪನ ಲಕ್ಷಣ ಉಂಡು ಇತ್ತೆ ಬುಡಿದ್ಯಾಟ ಪಾತ್ಯರ ನೀವು ಎಂಜಿನಲ್ಲ ಅವು ಎರ್ಲೆ ಉಂತಲೆ ಚೂರು ಉಂತಾರ 12 ಉಂತಲೆ ರಡ್ಡು ಕರೆತಕೊಲ್ಲ ಚೂರು ಗಟ್ಟಿ ಮಾಲ್ ತುತ್ತಲೆ
ಆಪನೇ ಹೆಜ್ಜಿಗೆ ಅವನೇಜ ಆಪನೇ ಹೆಜ್ಜಿಗೆ ಅದ ಕತೆ ಒಂದು ಸಂದರ್ಭ ಫೈನಲ್ ದೇವ್ರು ಬತ್ತಿ ಕೂಡ್ಲಿಗೆ ರೆಡೇ ಮಿನಿಟ್ ಬಿಡ್ತಾನೆ ಕತೆಕ್ಲೊಲ್ಲ ಕತೆ 5 ನಿಮಿಷ ಈ ವರ್ಷನೇ ಬಿಡ್ತಾನಲ್ಲ ಒಂದು ನಿದರ್ಶನ ಉದಾಹರಣೆ ಕೊರಂಡ ಮೊಗುಲಿ ಜನಕ್ಕಳು ಮಾದ ಬಿಡ್ತಾನಾಗ್ಲಿ ಮೊಗುಲೆ ಕರ್ರೆ ಜಾಗ ಚೇಂಜ್ ಎರ್ಲುಳವ್ವೆ ಯಜಮಾನ್ರಲ್ಲ ಆಗಲೇ ಗಿಡ್ಪುನಾರ್ಲ ಆರೆ ತೂಪುನಾಗ್ಲು ಅಂತ ಬೇತೆ ಬೇತೆ ಜನ ಉಳ್ಳಿರು ಇನ್ನೊಂಚೂರು ಆಗ್ಲಿ ಜಾಸ್ತಿ ತೂಡುಂದಲ್ಲ ಒಂದು ತಡ ಮಲ್ಪರ್ರೆ ಯಾವ ಆತ ಅತೆ ಮಿತ್ರ ಬೋಲೆ ಅಂಚ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಡನ್ ನಂಬರ್ದಲ್ಲಿ ಮೂಡೂರದ ಕರೆ ಕೊಳಕೇರ್ವತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಗಡಿಯಲ್ಲಿ ಪಡೂರು ಕರೆ ಅಲ್ವಾ ಬರಿಟಿತ್ನ ಇಲ್ಲ ಹಂಚಿ ಮಾಡ್ಲಿ ಒಂಜಿ ಪ್ಲಾಸ್ಟಿಕ್ ಬೂರ್ದು ಬರಿಟಿತ್ನ ಪ್ಲಾಸ್ಟಿಕ್ ಹಂಚಿ ಮಾಡ್ಲಿ ಅವು ಇತ್ತ ಕೂಡ ಬರುಂಡು ಮೋಜಿ 4 ಪ್ಲಾಸ್ಟಿಕ್ ಮಾತ್ರ ಬರ್ತಾರ ಮಲ್ಲೆ ಬುಡ್ದಾನಿಟ್ಟು ಬರೋದು ನಾವು ಬಲೆ ಇರ್ಬಲೆ ಬಲೆ ನಿಗುಲ್ ಬಲೆ ಲೆಪ್ಪಲೆ ಬಲೆ ಹಲೋ ದಾದೊಂದು ಗಂತಕ್ಕೆ ಬರಡತ್ತ ಬಿಡ್ರಾನೆ ನನ್ನ ಡ್ಯೂಟಿ ಬರ್ತದೆ ಇತ್ತದು ನೀರು ಪಾಟ್ನ ಪೊರ್ತು ಮರತ್ತೇರು ಬುಡ್ನ ಕ್ರಮ ಅಂತ ಬಂಡ ರೆಡ್ಡಿ ಇರಲ್ಲ ಸಮ ಕೈಟಿತ್ತಂದ ಬಿಡೋಲಿ ಇದು ಮಾತ್ರ ಕೆಲವು ಸಲ ತಡ ಮನ್ಪುರ ದಾಯಂದು ಬಂಡ ಮನಸ್ಸು ನಮ್ಮ ನವಲ ಐಪು ನೀನು ಸರಿ ಇದ್ದ ದಾನ್ನ ಬಲೆ ನಿಕಲು ಉಂತಲೆ 12 ಉಂತಲೆ ನಿಕಲು ದುಂಬುಕೊಂಡು ಉಂತವನತ್ತೆ ಉಂತವರ 12 ಉಂತಲೆ ಸಮ ಕೈಟು ತುದ್ದಾಯ್ತಲ್ಲ ಅಡೀ ಸಮ ಅಲ್ಪಡು ಉಂತಲೆ 12 ಉಂತಲೆ ಪತೋಂದೆ ಪೊಂಡಾಪಜಿ ಹಲೋ ಇದು ಮಾತ್ರ ಸೈಲೆಂಟ್ ಹಿಡ್ದು ಐವಲ್ಲಿರೋದು ಮನೆಗೆ ಬೇಗ ಬುಡುಕ್ಪರೆ ಅದೇ ಅಂದ ನೀವೊಂದು ಸ್ಪರ್ಧೆನ ಬುಡುದು ಬಂದ ಅಂಚಿನ ಬರಿಯಾತ ನಿರೀಕ್ಷೆ ಇಡಲೇರು ಬಲೆ ಒಟ್ಟು ಬಲೆ ಎರ್ಲೆ ಉಂತವರ ಮನಾಡು ಉಂತ ಕೊರ್ಲೆ ಒಂಜಿ ಪಾಲ್ದಕ್ಲು ಗಂತಡು ಉಂತವನು ಒಂಜಿ ಪಾಲ್ದಕ್ಲು ದುಂಬುಕೊಂಡು ಆಪಣಂಚ ರಡ್ಡು ಪಾಲ್ದಕ್ಲ ಓಲ ಉಂತವರ ಮಂಡ್ಯ ಅಡೆಗೆ ಉಂತವಡು ಅಂದೆ ಒಂಜಿ ಪಾಲ್ದಕ್ಲು ದುಂಬು ಉಂತವನು ಒಂಜಿ ಪಾಲ್ದಕ್ಲು ಪಿರಾಣಿ ಅಂಚಾಪುಜಿ ದೇ ನಿಕ್ಲೆ ಉಂತವರ ಮನೆಡು ಉಂತಲೆ ಅಣ್ಣ ನಿಕಲು ಲೆತ್ತು ಉಂತವಡು ಓಲು ಉಂತವರ ಮಂಡ್ಯ ಅಡೆಗೆ ಉಂತವಡು ದುಂಬುಕೊಂಡು ಉಂತ ಅಡ್ಡಾಪುಜಿ ಅಂಚಾಪುಜಿ ಉಂತವರ ಮನೆಡು ಉಂತವಡು ನಿಕಲೆ
ಸರಿ ಮಲ್ತು ಉತ್ತಲೆ ಸರಿ ಮಲ್ತು ಉತ್ತಲೆ ನಡಪ್ಪ ಅವ್ರು ಚುಂತಲೆ ಉಂತೋಡು ಅಡೆ ಉಂತೋಡು ಮೂಡೂರ್ಕರೆ ನಂದಲಿಗೆ ಶ್ರೀಕಾಂತ ಭಟ್ರ ರಡ್ಡ ನಂಬರ್ ದರ್ಲಿಗೆ ಪಡೂರ್ಕರೆ ಕೊಳಕೇರಿ ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಬಲ್ಲದ ಮಲ್ಲರನ ಫೈನಲ್ ಸಾಲೆ ಮೂಡೂರು ಕರೆತ್ತ ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡನೆ ನಂಬರ್ ತೆರಲು 11:46 11:54 ನಂದಲಿಕೆ ಶ್ರೀಕಾಂತ ಭಟ್ರ ರಡನೆ ನಂಬರ್ ತೆರಲು ಬಂಟ್ವಾಳ ನಾವೂರದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೂಟದ 15ನೇ ವರ್ಷದ ಕಮಲಡೆ ಬಲ್ಲವಲ್ಲ ವಿಭಾಗದ ಒಳ್ಳೆ ಬಹುಮಾನದ ತಿರುಪಡಿನ ನಂದಲಿಕೆ ಶ್ರೀಕಾಂತ ಭಟ್ರ ರಡನೆ ನಂಬರ್ದಲ್ಲಿ ಗಿಡ ಏನಾರು ಬಂಬ್ರಾಣ ಬೈಲು ವನ್ನಿತ್ ಶೆಟ್ರೆ ಪಡೂರು ಕರಡ್ವತ್ತನ ಕೊಳಕೇರಿ ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ್ಲಿಗೆ 15ನೇ ವರ್ಷದ ಬಂಟ್ವಾಳ ನಾವೂರದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೂಟೋಡು ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನದ ಕೊಳಕೇರಿ ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ್ಲಿ ಗಿಡ ಏನಾರು ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರೇ ಒಂಜಿ ಮನುಷ್ಯಗೆ ಚಪ್ಪಾಳೆ ತಟ್ಟು ನಂಚಿನ ಉಮೇದೇ ಇದ್ದ ಚಪ್ಪಾಳೆ ತಟ್ಟೋಡಿ ಏತ್ ಎಡ್ಡ ಟೈಮಿಂಗ್ಸ್ ಏತ್ ಪುರ್ಲುದೊಂಜಿ ಓಟ ಐದು ತೋಡು ನನಗೆ ಬರ್ಪೇರ್ಸ ಮಟ್ಟ ಕಾಪಾಡು ಆತ ಮೂರನೇ ಬಹುಮಾನ ನಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಸಟ್ರನಿರ್ಲಿಗೆ 4ನೇ ಬಹುಮಾನ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ದಿರ್ಲಿ ನಕ್ರಾರಿ ಸೇರಿ ಕರೆಟ್ ತಾರೊಂದುಳ್ಳಿರು ಮಿಯರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರತಾಮ್ ಪ್ರಭಾಕರ್ ಶೆಟ್ಟಿ ನಿರ್ಲು ಮೂಡೂರು ಕರೆಟ್ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯಪ್ಪುಚೇರ ನಿರ್ಲು ಪಡೂರು ಕರೆಟ್ ಬಲ್ಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳಿರು ಮಿಯರ್ ಬೋರ್ಕಟ್ಟೆ ದಕ್ಕಲು ಮೂಡೂರು ಕರೆಟ್ ಪಡೂರು ಕರೆಟ್ ಸ್ವತ್ಕಲ್ ಪಾಂಚಜನ್ಯ ದಕ್ಕಲು ಮೂಡೂರು ಕರೆಟ್ ಇಪ್ಪಣ ಮಿಯರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರತಾಮ್ ಪ್ರಭಾಕರ್ ಶೆಟ್ನ ಬಲ್ಲದ ಎಲ್ಲಿಯರ್ಲಿನ ಗಿಡವನಾರು ಒಕ್ಕಾಡಿ ಗೋಳಿ ಗುರುಪ್ರಸಾದೇರು ಪಡೂರು ಕರೆಟ್ ಇಪ್ಪಣ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯಪ್ಪುಚಾರಿನ ಬಲ್ಲದ ಎಲ್ಲಿಯರ್ಲಿನ ಗಿಡವನಾರು ಭಟ್ಕಳ ಶಂಕರ್. ಹಲೋ ಓ ಏತ್ ತಡ ಅಂಡ್ಲ 3 ಗಂಟೆದಲ್ಲೇ ಕಂಬಳ ಮುಗಿಯೋಡು ಪಂಪಿನ ಲೆಕ್ಕಾಚಾರ ಇತ್ತು ಗಂಟೆ ತಣ್ಣಿಕಲ್ ಅಲ್ಪ 4 ಗಂಟೆಲ್ಲ 8 ನಿಮಿಷ ಅಂಡ್ ಕರೆಕ್ಟ್ ಅವು ಅಂದು ಏರ್ದ ವಾಚ್ ಇಡ್ತೀವಿ ನೀರು ವಾಚ್ ಇಡ್ಲುಂಡು ಎನ್ನ ಮೊಬೈಲ್ ಉಂಡು ಮೊಬೈಲ್ ಉಂಡು ಇರಡ ಅವಲ್ತು ಆಯ್ತು ಎನ್ನ ಮೊಬೈಲ್ ತುಯ್ನಿ ಬರಿತಾರ ನಾವು ವಾಚ್ ಇಡ್ತೀವಿ ರಡ್ಲ ತೂಯಿನೇನಾ ರಡ್ ಜನ ತೂಯಿನೇನಾ ಏತ್ ಗಂಟೆ ಹೇಳು 4 ಗಂಟೆಲ್ಲ 8 ನಿಮಿಷ ಎಕಡೆ ಬಣ್ಣತಿ ಏನು ಐತೆ ಜಾಸ್ತಿ ಆಯ್ತು ಇತ್ತಾತಿಜಿ ಗಂಟೆ ಉಂಟು ನಾಡಿ ಇತ್ತ ವರ್ಮಾಂಡ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟಿ 2ನೇ ನಂಬರ್ ದೇರ್ಲು ಮೂಡೂರು ಕರೆಟುಲ್ಲ ಪಡೂರು ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿ ಪೂಜಾರ್ ನೆರಳುಲ್ಲ ಒಕ್ಕಾಡಿ ಗೋಳಿ ಗುರುಪ್ರಸಾದಿರು ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ರನ 2ನೇ ನಂಬರ್ ದೇರ್ಲ ಗಿಡವಿರು ಭಟ್ಕಳ ಶಂಕರ್ರಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿ ಪೂಜಾರ್ ನೆರಳ ಗಿಡವಿರು ಬಲ್ಲದ ಎಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆಯರ್ಲು 1ನೇ 2ನೇ ಬಹುಮಾನದ ಸ್ಪರ್ಧೆಯರ್ಲು ಕರೆಕ್ಟ್ ಉಲ್ಲ. ಹಲೋ ಓ ಎಕಡ್ ಲೇಟ್ ಆನಂದ್ ಇತ್ತೆಲ್ಲ ಲೇಟ್ ಮಲ್ಪೆರೆಜ್ಜಿ ತಡ ಮನ್ಪರಣಿಜ್ಜಿ ರಡ್ಡ ಪಾಸ್ ದಾಖಲ ಸಾಕಾರ ರಡ್ಡ ಪಾಸ್ ದಾಖಲ ಬಿಡ್ರಣೆ ಬರೋ ರಡ್ಡ ಪಾಸ್ ದಾಖಲ ಬಲ್ ಬಾಕರ್ ತಾತಂಡು ಬಲಿ ಲೇಟ್ಲ ತಡ ಒಂಜಿ ಆಯ್ತವು ಒಂಜಿ ಖುಷಿದಾದ ಗೊತ್ತುಂಡ ಓ ಇನ್ನು ಐತಾರತಿ ಅಂದು ಐಡ್ದುಲ ಜನ ಮಾತ ನಿಘಂಟು ಮಲ್ತಲೆ ಕೂಡ ಬಯ್ಯ 6 ಗಂಟೆ ಮುಟ್ಟ ಮೂಲ ಜನನೇ ಇತ್ತಿಜಿ ಅಂದು ಜನಸಂಖ್ಯೆ ಕಮ್ಮಿ ಇತ್ತು
ಮುಖ್ಯಮಂತ್ರಿಗಳು ಬತ್ತನಪ್ಪಗ ಒಂದು ಜಾತ್ ಸಭೆಯಿಂದ ಬಂಡ ದಾಯ ಇತ್ತು ಜನ ಬತ್ತಿರ ಪಣ್ಪಲೆಕ್ಕ ಹೊರ ಆಂಡು ಅಂದು ಇತ್ತೆಲ್ಲ ಕಂಬಳದ ಕ್ರೀಡೆಯನ್ನು ತೂಪನ ಕ್ರೀಡಾಭಿಮಾನಿಗಳು ಇತ್ತರ ಉಳ್ಳೀರಿನ ಪಣ್ಪನೆಗೆ ಸಾಕ್ಷಿ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡು ಕಡೆ ಕಂಬಳ ಖಂಡಿತ ಒಂದು ಜಾತ್ ಕ್ರಿಕೆಟ್ದ ಮರ್ಲೇರು ಬಂಡೆ ಎಡೆನ್ನಕಲು ಅಂದು ಮರ್ಲೇರು ಬಂಡೆ ವಿಶೇಷ ಆಸಕ್ತಿಗೆ ಮರ್ಲೇರು ಪಣ್ಪಿನಿ ಅಂದು ಇನ್ನು ಫೈನಲ್ ಮ್ಯಾಚ್ ಅಂಚ ಅವು ಇತ್ತನಲ್ಲ నేను ಮುಗಿತೊಂದು పోయింది ಪಣ್ಪನ ಒಂಜಾತ ಜವಣೇರು ಕಮಲ ಕೂಟೋಡು ಪಾಲ್ಪಡೆ ಉಂದುಲೇರು ಉಳ್ಳೇರು ಯಾನ್ ಏಪಲ ಪಣ್ಪಿನಿ ಇನ್ನಿಲ್ಲ ಪಣ್ಪುಂದು ದಾದ ಪಂಡ ಎಂಚ ಜವಣೇರಿನ ಸಂಖ್ಯೆ ಕಂಬಳ ವೀಕ್ಷಣೆ ಜಾಸ್ತಿ ಆತನು ಕಂಬಳದ ಎರಲಿನ ಬಗ್ಗೆ ವಿಶ್ಲೇಷಣೆ ಮಲ್ಪನ ಸಂಖ್ಯೆ ಜಾಸ್ತಿ ಆತನು ವಾ ಎರು ಆ ಜೊತೆ ಟೂಣು ಪಣ್ಪನ ಸಂಗತಿಲಿ ಮಾತ ಇಂತ ಇನಿ ಕೊಡದ ಜವಣೇರು ಮಾತ ಇನ್ನು ಒಂದು ಅಧ್ಯಯನ ಮಲ್ತದ ಇನ್ನು ಮಲ್ತೊಂದುಳ್ಳೇರು ಅಂದು ಕಾರಣದಾದ ಗೊತ್ತು ನೀರಿಗೆ ಎಂಚ ಕಂಬಳ ಉಂತುಣು ಪನ್ನಗ ಕುಡ್ಲಡ ಭಾರಿಯಾತ್ಮಲ್ಲ ಬೃಹತ್ ಪ್ರತಿಭಟನೆ ಅನಗ ಈ ಯುವಕರು ಯಂಗ್ ಜನರೇಷನ್ ಪಣ್ಪನ್ನಮ್ಮ ಮಕ್ಕಳಿಗೆ ಮಾತ ಒಂದು ಕುತೂಹಲ ಪುಟ್ಟಿ ಓ ಬುಡ್ರಾಣಿ ಬರೋದಿಲ್ಲೇರಿ ಹೌ ಮತ್ತೆ ಏನು ಬಿಡ್ಚು ಬಂಡೇನ ಹಾಂ ಬುಡ್ರಾಣಿ ಬುಡ್ರಾಣಿ ತಾ ಹೊರ ಉಂತೆರೆ ಬಣ್ಣತೆ ಹಾಂ ಈಜಿ ಬುಡ್ರಾಣಿ ಅಂದ ಹಾಂ ಅಂದ ಎಂಜಿನ ಸಂದರ್ಭ ಅವಳು ಪಣ್ಪಿನ ಹೆಂಗೆ ಇಡೇಕೆ ಏನು ಹೊರ ಉಂತಿಲ್ಲ ಎಂದು ಹೊರ ಉಂತ ರಿಜ್ಜಿಂದ ಬಂಡೇರಾಕ್ಲಿ 15ನೇ ಮುಕುಲು ಪನ್ನಿ ಅನ್ನ ಉಂತು ಜಾ ಬುಡ್ರಾಣಿ ಎಂದು ಬಂಡೇರಾಕ್ಲಿ ರೆಡ್ ವಾಲ್ದಕ್ಲ ಬಂಟ್ವಾಳ ಕಂಬಳೋತ್ಸವಗೆ ಬಂಟ್ವಾಳ ತಾಲೂಕು ಬಲೆ ಕೃಷಿಕ ಸಮಾಜದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪದ್ಮರಾಜ್ ಬಳ್ಳಾಲ್ರ ಬೈದರು ವೇದಿಕೆಡೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೇನೆ ಸಮಸ್ತ ಕಂಬಳಾಭಿಮಾನಿ ಬಂದೊಲ್ಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಎಂಗ್ಲ ಸಮಿತಿದ ಸಂಚಾಲಕರಾಯನಂಚಿನ ಪದ್ಮಶೇಖರ್ ಜೈನ್ರು ಪದ್ಮರಾಜ್ ಬಲ್ಲಾಳ್ರಿಗೆ ಕಂಬಳದ ಶಾಲ್ ಪಾರ್ದು ಗೌರವಿಸೋಡ್ ಪಂದು ಬಿನೈಕೆ ಮಂತೊಂದುಲ್ಲ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ನ ಪ್ರಧಾನ ಕಾರ್ಯದರ್ಶಿ ಶ್ರೀಯುತ ಗಣೇಶ್ ಪೂಜಾರಿ ಮೇರೆ ಕಂಬಳ ಕೂಟಕ್ಕೆ ಬರ್ತದೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೆಲ್ಲ ಸಮಸ್ತ ಕಂಬಳಾಭಿಮಾನಿ ಬಂದೊಲ್ಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಹಲೋ ಓ ನಮ್ಮ ಕುಡ್ಲದ ನೇರ ಪ್ರಸಾರ ಈ ನೇರ ಪ್ರಸಾರದ ಒಂದು ಉಪಕಾರದಾದ ಪಂಡ ಏತ್ ಬರ್ತು ಕಂಬಳ ಪೋಲಿ ಇಂದಿ ಗಂಟು ಮಲ್ಪೋಲಿ ಅತ್ತ ಅತ್ತ ಈಜರ ಗೊತ್ತಾಪಿನ ಇಂಚ ರಾಜ್ಯ ತುಳು ಅಕಾಡೆಮಿದ ಸದಸ್ಯರಾಯನಂಚಿನ ಶ್ರೀಯುತ ಬೂಬ ಪೂಜಾರಿ ಮೇರೆ 15ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಕೂಟಕ್ಕೆ ಬರ್ತದೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೇನೆ ಕಂಬಳ ವಿಆರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ 2ನೇ ನಂಬರ್ ಮೂಡೂರು ಕರೆಟ್ ಪಡೂರು ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರೆ ಪೂಜಾರರು ಬಲ್ಲದ ಎಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಪಡೂರು ಕರೆತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ನರ್ಲೆಗೆ 15ನೇ ವರ್ಷದ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಎಲ್ಲ ವಿಭಾಗದ 1ನೇ ಬಹುಮಾನ $11.65 1201 ಮೂಡೂರು ಕರೆಟ್ ಬತ್ತನ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ ಬಲ್ಲದಲ್ಲಿ ವಿಭಾಗದ 15ನೇ ವರ್ಷದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರೆ ಪೂಜಾರನೇರೇನೆ ಗಿಡನಾರೆ ಭಟ್ಕಳ ಶಂಕರ್ ಎಕಲ ಚಪ್ಪಳೆ ಬಿಟ್ಟೊಳಿ ಕಾಲ್ ತೊಂದರೆ 2ನೇ ಬಹುಮಾನದ ತೀರ್ಪು ಪಡೆನ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡನಾರೆ ಹೊಕ್ಕಾಡಿಗೋಳಿ ಗುರುಪ್ರಸಾದರ್ ಬಲ್ಲದ ಎಲ್ಲೆ ವಿಭಾಗದ 3ನೇ ಬಹುಮಾನ ಮೂಡಬಿದ್ದರೆ ಹೊಸಬಟ್ಟಿ ಏರಿ ಮಾರುಬರ್ಕೆ ಚಂದ್ರಹಾಸ್ ಸಾಧು ಸನ್ನಿಧಿಗೆ ಬಲ್ಲದಲ್ಲಿ ವಿಭಾಗದ 4ನೇ ಬಹುಮಾನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ದರೆ ಆಡತ್ತೆ ಚಪ್ಪಾಳೆ ಬಿಟ್ಟರೆ ಹೊರ ಪಂಡ ನಿಖಲ ಕತೆ ಒಂದು ಜವಾಬ್ದಾರಿ ಮುಗಿಲೇಕ
ಕರೆಕ್ಟ್ ತಾರಂದುಳ್ಳೇರು ಅಡ್ಡಪಲ ವಿಭಾಗಡು ಫೈನಲ್ ಪ್ರವೇಶ ಮಂತದ್ದು 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳೇರು 20 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ ನೆರಳುಳ್ಳ ಮೂಡೂರು ಕರೆಕ್ಟ್ ನೆಕ್ಕರೆ ಕೊರಪಲಕಟ್ಟೆ ಲವೀನಾ ಡಿ ಆಲ್ಮೇಡನ ಎರಳುಳ್ಳ ಪಡೂರು ಕರೆಕ್ಟ್ ಮುಡೂರು ಕರೆ 20 ದೊಡ್ಡ ಗುತ್ತುಗು ಪಡೂರು ಕರೆ ನೆಕ್ಕರೆ ಕೊರಪಲಕಟ್ಟೆ ದಕ್ಲಿ ಮುಡೂರು ಕರೆ ಟಿಪ್ಪುನ 20 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನ ಅಡ್ಡಪಲ ಎದಿರಲಿನ ಪಲಾಯ್ಡು ಮುಟ್ನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು ಪಡೂರು ಕರೆ ಟಿಪ್ಪುನ ನೆಕ್ಕರೆ ಕೊರಪಲಕಟ್ಟೆ ಲವೀನಾ ಡಿ ಅಲ್ಮೇಡರ್ನ ಅಡ್ಡಪಲ ಎದಿರಲಿನ ಪಲಾಯ್ಡು ಮುಟ್ನಾರು ಬಡ್ಕಲ ಪಾಂಡು. ಹಲೋ ಓ ಬಲ್ದು ಎಲ್ಲಿ ಇರಲಿನ ಬೇಗ ಬುಡ್ಪಾಯಿರು ಬುಡ್ಪಾಯಿರನ್ನು ಬಡ್ಪಾಕಲು ಬುಡಿಯರು ಕಂಬಳನ್ನು ಸುಧಾರಿಕೆ ಮಲ್ಪನಕಲು ಕಂಬಳನ ಅವರ ಆಯೋಜನೆ ಮಲ್ತದು ಎರಲು ಕರೆಕ್ಟ್ ಜಾತಿ ಬೊಕ್ಕ ಎರಲಿನ ಯಜಮಾನರನಕಲು ಎರಲಿನ ಮಾದ ಬುಡ್ಪನಕಲು ತೀರ್ಪುಗಾರರನ್ನ ಕೈಟ್ ಕಂಬಳನ್ನು ಕೊರ್ದ ಹಾಪುಂಡು ಅಂದು ಜವಾಬ್ದಾರಿ ಮಾತೆರಿಗಿಲ್ಲ ಅಪ್ಪಗ ಬರ್ಪುಂಡು ಎಂಚಪಂಡ ಎರಲಿನ ಯಜಮಾನರಿಗೆ ಎರಲಿನ ಮಾದ ಬುಡ್ಪನಕ್ಲಿಗೆ ತೀರ್ಪುಗಾರರಿಗೆ ಬರ್ಪುಂಡು ಅಂದು ತೀರ್ಪುಗಾರರ ದಾದ ಮಲ್ಪೊಲಿ ಬೇತೆ ಇರ್ನ ಕ್ರೀಡೆ ಏನಪಂಡ ಐಕು ನಿಗಂಟ ಆಯ್ನ ಒಂಜಿ ದಯಮಂಡ ಇಟ್ಟು ಪ್ರಾಣಿಲೆನ್ನು ಪತ್ತೊಂದು ಸ್ಪರ್ಧೆ ಎತ್ತವು ಅಂದು ಕಂಬಳ ಒಂಚೂರು ವ್ಯತ್ಯಾಸದಾಯಕ ಆಪಣ ಪಂಡ ಮನುಷ್ಯನ ಮಧ್ಯೊಡು ಇಪ್ಪನ ಪ್ರಾಣಿಲ್ಲ ಗಿಡತ್ತದು ಇನ್ನು ದಾಖಲೆ ಸಂಖ್ಯೆಡು ಎರಲು ಪಾಲ್ಪಡೆದು ಹೊಸ ದಾಖಲೆ ನಿರ್ಮಾಣ ಮಲ್ಪುನ ಚಿತ್ತನ ಎರಲು ಈ ಕಂಬಳ ಕೂಟೋಡು ಇತ್ತಿನ ಇದಾದು ನಮ್ಮ ಎನ್ನೆ ಲೆಕ್ಕ ಪೊರ್ತುಗು ಸರಿಯಾದ ಮುಗಿಪೆರಗಿ ಆ ಒಂದಿಜ್ಜಿ ಖಂಡಿತ ಪ್ರಯತ್ನ ಬತ್ತಂಡ ಆಪುಂಡು ಆ ಒಂದಿದಾಲ ಇಜ್ಜಿ ಅಂದು ಒಂದು ರಡ್ಲ ಉಂಡು ಆಪುಂಡ್ಲ ಆಪುಜಿಲ್ಲ ಆಪುಂಡ ಆಪುಜಿಂಡ ಆಲೋಚನೆ ಮಲ್ಪಡ ಏನಕ್ಕೂ ನಮ್ಮ ಅಂದು ನಮ್ಮ ಏಪಲ ಕಮಲ ಕ್ಷೇತ್ರ ಪಾತೆರ ಪನ್ರೆಗೆ ಉಂಡು ಅಂಚ ಬಾಯಿ ಬರಂದು ಒಂಜಿ ಪಶು ಈ ಪ್ರಪಂಚೋಡು ಅತ್ಯಂತ ಒಂಜಿ ದಡ್ಡ ಪ್ರಾಣಿ ಪಣಪುನ ಏರು ಈ ಕಂಬಳ ಈತು ಸ್ಪೀಡ್ ಪಾರ್ದು ಒಂಜಿ ದಾಖಲೆ ನಿರ್ಮಾಣ ಮಲ್ಪುಣಿಗೆ ಇನ್ನು ದಡ್ಡ ಪ್ರಾಣಿಯಿಂದ ಪಣ್ಣಿನ ಏರು ದಡ್ಡ ಪ್ರಾಣಿ ಎತ್ತತ್ತಿ ದಡ್ಡ ಪ್ರಾಣಿ ಎತ್ತತ್ತ ಈರು ಪಣ್ತಾರ ತುಂಬ ಏಪಣ್ಣ ಇಜ್ಜಿ ದಾನಿ ಪಣ್ತಿಜಾರು ದಾಯಿ ಪಣ್ತಿಜಾರು ಪಂತ್ ಜಾನು ಈರು ಶಾಲೆಗೆ ಪೋನಾಗ ಇರಿಗೆ ಮಾಸ್ಟರ್ ಪಣ್ತಿಜಾರ ಎಂತ ದಡ್ಡ ಮಾರಾಯ ನೀನು ಕೋಣನಾಗಿ ಮಾಡೋದು ಅಂದು ಪಣ್ತೆರಜ್ಜ ಪಾತೆರ ಪಣ್ತೆರಜ್ಜ ಇರಿಗೆ ಪಂತೇರು ಐನು ಪ್ರಾಮಾಣಿಕ ಓದು ಒತ್ತು ನೋಡು ಅವು ದಾಯಿ ಪಂಡಿನಿ ಎರು ದಡ್ಡ ಪ್ರಾಣಿ ಪಣ್ಪುನವು ಲೋಕೋಗೆ ನಿಗಂಟಾತಿನ ಒಂಜಿ ಎರು ಆ ಎರು ಇನಿ ಪಾರ್ದು ಒಂಜಿ ದಾಖಲೆ ನಿರ್ಮಾಣ ಮಲ್ಪುಣ ಪಂಡ ಇರ್ಲಿಕ್ಕೆ ಪಂಡಿನ ಭಾಷೆ ಮಾತ ಅರ್ಥ ಆಪುಣು ಅಂದು ಅತ್ತ ಬಾಯಿ ಒಂಜಿ ಬರ್ಪು ಜಾತಿ ಆತಿ ಅಂಚಾದು ನಮ್ಮ ಪಂಡಿನ ಪಾತ್ರ ಎರುಕು ಅಂದಜಾಪುಂಡು ಅಂದು ಏಪಲ ಎರುಕು ಹಾಕುನಂಡ ಪಂಡದ ಒಂಜಿ ಬೆಟ್ಟ ಹಾಕೊಡ್ಗೆ ಅವು ದಾಯ ಏನು ಪಂಡ ಐಕ ಅಂದಜಾಪುಂಡು ಕುಡರ ಯಾನ್ ಎಕಡೆ ದಾದ ಪಂಡೆ ಅಂತ ಕೇಂಡಲ ಓರ ಸರ್ತ ಆಪುಂಡು ಎರು ಬೊಕ್ಕ ಎರುತ್ತ ಪ್ರಾಣಿಲೇನ ಪೂರ ಕಣ್ಣದ ದೃಷ್ಟಿ ಎಂಚ ಅಂದ್ ಪಂಡ ನಮ್ಮ ಮನುಷ್ಯರು 90 ಡಿಗ್ರಿ ಇಡು ಒಂಜಿ ತೂವಲಿ ಅಂದು ಎರ್ಲಿನ ಕಣ್ಣಂಚತ್ತು 360 ಡಿಗ್ರಿ ಪಿರವುದಲ್ಲ ತೋಜು ಎದುರುಡು ದಾನೆ ಮಲ್ಪೇರು ಬರಿಟ್ ದಾನೆ ಮಲ್ಪೇರು ಪಿರೌಡು ದಾನೆ ಮಲ್ಪೇರು ಪೂರ ಎರುಕು ಓತಾಪುಡು ಅಂಚಾದು ಪಿರೌಡು ಒಂಜಿ 4 ಜನ ಬಡುಪತನ್ನು ಎದುರುದ ಎನಿಕ ಹಾಕಣ ಅಂದ್ ಕೇಳ್ನು ಬುಡ್ಪ ಅವು ಓ ದಾನೆ ಅಂಬಿ ಓ ದೇವರೇ ಗಂತು ಬರ್ತದೆ ಪ್ರಾಗ್ ಜರ್ಪು ನಡೀತೀರಿ ನಿಖಿಲ್ನ ಈ ಒಂಜಿ ಅಂಚಿರ್ದಲ್ಲ ಪಾತಾರ ಅವ್ರು ಬುಜಾರು ಹಲೋ ಓ ಲೋಕೋ ಭಿನ್ನ ರುಚಿ ಒಂಜೊಂಜಿ ನರಮಣಿ ಒಂಜೊಂಜಿ ಕತೆಟ್ಟು ಮತ್ತು ಇಪ್ಪುವೇರು ಸುಧಾರ್ತೊಂದು ಪೋಪುನ ಜವಾಬ್ದಾರಿ ತಾಳ್ಮೆಡಿತನಾಗ ಮಾತ್ರ ಸಾಧ್ಯ ಅತ್ತಂದೆ ದಾಲ ಮಲ್ಪೆರಲಾಗ ಆಪುಜವು ಖಂಡಿತ ಆಪುಜಿ ಎಂಕುಲು ಏಪಲ ಒಂಜಿ ಪಾತೆರ ಪನ್ನೆರೆಗುಂಡು ಎಂಚಾಂದು ನಂಗೆ ಪೂರ ಕಣ್ಣು ತೋಜುಂಡು ಕೆಪಿಕೆಂಡು ಬಾಯಿ ಬರ್ಪುಂಡು ಪಾತೆರುವ ಮನುಷ್ಯನ ಮಧ್ಯೆ ಓ ಎಂಚಿನ ಬುಡ್ಪ ಪಕ್ಕಡೆ ಜನ ಇಂಗ್ಲು ಬುಡ್ಪು ಜಾರ
ಆ ಮೈಕ್ ಆಫ್ ಮಲ್ಪ್ಲಿ. ಎಂಚಿನ ಆಪುಜಿ ಆತ ಬರ್ಲಿ ಎಲ್ಲ ಉಂತು ಬಾ ಮಾರ್ರೆ ಆತ ಸೋಕು ಬತ್ತ ಉಂತು ಬಾ ಆಪುಜಿ ಆಪುಜಿಂದು ಆಮೇಲೆ ಪಾತೆರಲ್ಲ ಉಡುಪು ಜಾರಿಗೆ ಐನೇ ಪಂಡಿನಿಯನ್ ಈತ ಬುದ್ಧಿತ್ತಿನ ಮನುಷ್ಯನೇ ತಪ್ಪು ಮಲ್ಪಿಗೆ ನನ್ನ ಪ್ರಾಣಿ ವಾ ಲೆಕ್ಕ ಅಂದು ಏನು ಏರಿಂದಲೇ ತೂಲೆ ಕೆಂಪು ಕೆಂಪುದ ಊರಲ್ಲ ಈತ ಕೋರ್ಟು ಕೂಡ ಬಂಟ್ವಾಳ ತಾಲೂಕು ರೆಡ್ ಹೊಸತ್ತು ಸ್ಟೇಷನ್ ಸ್ಯಾಂಕ್ಷನ್ ಅಂಡು ಈತ ಪೊಲೀಸ್ ಸ್ಟೇಷನ್ ದಾಯಗಪ್ಪ ನಮ್ಮ ಮಾತ ಸಾಬೀತಿತ್ತಂದ ಇಡೀ ತಾಲೂಕಿಗೆ ಒಂಜಿ ಪೊಲೀಸ್ ಸ್ಟೇಷನ್ ಯಾವುದು ಇನ್ನು ಕಮ್ಮಿ ಅಪ್ಪನಕ್ಕೆ ಕೂಡ ರಡ್ಡು ತಿಂಗಳು ಪೊಲೀಸ್ ಸ್ಟೇಷನ್ ಆಂಡು ಮನುಷ್ಯ ತಪ್ಪು ಮಲ್ತೊಂದುಲ್ಲ ಏನು ಪಣ್ಪುನವು ನಮ್ಮ ನಿಘಂಟು ಮಲ್ಪಡು ಐನ್ ತೂದು ಸರಿ ಸಾದಿಟ್ಟು ಪೋಯರೆ ಮಾತಿರಗ್ಲ ಆಪುಜಿ ಅಂಡ ಅವರ ತಪ್ಪು ಮಲ್ತನ ಕೂಡ ಆ ತಪ್ಪನ್ನು ಮಲ್ಪಂದೆ ಬದುಕರಿಗೆ ಸಾಧ್ಯತೆ ಉಂಡು ಖಂಡಿತ. ಇರುವಲ್ಲಿ ದೊಡ್ಡ ಕುತ್ತು ಜಗದೀಶ್ ಎಂ ಶೆಟ್ಟರ್ನೆಲ್ಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ನಕರೆ ಕೊರಪಲ್ಕಟ್ಟೆ ಲವಿನಾ ಡಿ ಅಲ್ಮೇಡರ್ನೆಲ್ಲು ಅಡ್ಡಪಲಾದಿ ವಿಭಾಗದ 15ನೇ ವರ್ಷದ ಫೈನಲ್ ಸ್ಪರ್ಧೆ ಮೂಡೂರು ಕರೆತ ಇರುವಲ್ಲಿ ದೊಡ್ಡ ಕುತ್ತು ಜಗದೀಶ್ ಎಂ ಶೆಟ್ಟರ್ನೆಗೆ 15ನೇ ವರ್ಷದ ಬಂಟ್ವಾಳದ ಮೂಳೂರು ಪಡೂರು ಜೋಡುಕರೆ ಕಮಲಕೂಟದ ಅಡ್ಡಪಲಾದಿ ವಿಭಾಗದ 1ನೇ ಬಹುಮಾನ 12-17-12-49 ಪಡೂರು ಕರೆಕ್ಟ್ ಬತ್ತನ ನಕರೆ ಕೊರಪಲ್ಕಟ್ಟೆ ಲವಿನಾ ಡಿ ಅಲ್ಬೇಡರ್ನೆಲೆಗೆ ಅಡ್ಡಪಲಾದಿ ವಿಭಾಗದ 15ನೇ ವರ್ಷದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲಾದಿಯನ್ನು ಪಲಾಯಡಿ ಮುಟ್ಟಿನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ನಕರೆ ಕೊರಪಲ್ಕಟ್ಟೆ ಲವಿನಾ ಡಿ ಅಲ್ಮೇಡರ್ನ ಪಲಾಯಡಿ ಮುಟ್ಟಿನಾರು ಭಟ್ಕಳ ಪಾಂಡು ಖಾಲಿ ಒಂದು ಪೊರ್ಬುಲ್ ಚಪ್ಪಾಳೆ ಬೊಟ್ಟನ ಬಿಡ್ದು ಎರನೆಲ್ಲ ಬೊಟ್ಟಿಯಾರ ನಿಗಳು ಆರು ಏತ ಉಲ್ಲಾಸ ಉಳ್ಳಿರ್ತುಲೆ ಚಪ್ಪಾಳೆ ಬೊಟ್ಟು ಬೊಟ್ಟುದು ಅಡ್ಡಪಲಾಯದ ವಿಭಾಗದ 3ನೇ ಬಹುಮಾನ ನಾರಾವಿ ರಕ್ಷಿತ್ ಜನರಿಗೆ ಅಡ್ಡಪಲಾಯದ ವಿಭಾಗದ 4ನೇ ಬಹುಮಾನ ನಾರ್ಯಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ರೇನ ಒಂಜಿನ ನಂಬರ್ದಲ್ಲಿ ಬುಡ್ಜಿ ಬರುಪಲೆ ಇರ್ ಪೊಕ್ಕಡೆ ಕಂಗಾಲಪ್ಪರು ಸಾಯ ಪೊಕ್ಕಡೆ ಈ ಒಂದು ತುಳುಟು ಒಂದು ಕತೆ ಉಂಡು ಗುಡ್ಡೆಗೆ ಮಣ್ಣು ತುಂಬೇರೆ ಬಲ್ಲಿ ಇದು ಒರಿಯೇ ಚಪ್ಪಾಳೆ ಬೊಟ್ಟು ಬೇತಕ್ಕಲೆ ಬುರ್ದೇ ಬೋತುಜಿ ಹೊರ ನಮ್ಮ ಎಂಚ ಏರ್ಲ ಮಣಿಪ ನಮ್ಮ ಮಣಿಪಂದಗಳು ಏರು ಪೊರ್ಬಲೆಗ ಅಲ್ಬರ್ಟ್ ಮ್ಯಾನೇಜರ್ಸ್ ಉಳ್ಳೇರ ಅವಳು ವೇದಿಕೆ ಸ್ವಲ್ಪ ಸ್ವಚ್ಛತೆದಾರ್ ಇಡೀ ತಂಡ ಮೂರು ಮಂಜಟ್ಟು ಇಡ್ತುಲೆ ಇಂದು ಪೂರ ಈತ ಪಂಡಲ ಈತ ಜಾಗೇಡು ಮಾತ ಕಜಾವ ಪಾಡ್ಲೇನು ಪಂಡ್ಪುನ ವ್ಯವಸ್ಥೆ ಇತ್ತಿನಲ್ಲ ನಮ್ಮ ಮನುಷ್ಯರು ಸುಧಾರಣೆ ಆಪುಜ ಅಂದ್ಪಂಡ ನೇನು ತೂದು ಮದಪೋಡು ನಮ್ಮ ಯಾನ್ ಏಪಳ ಕಮಲಾಡ್ ಪಣೇರ ಉಂಡು ಎಂಚಾಂದ್ ಆ ಪ್ಲಾಸ್ಟಿಕ್ ಒಟ್ಟು ಉಲೈ ದಾನೇಂಡ್ಲ ತಿನ್ಪುನ ಸೊತ್ತು ಇಪ್ಪುಣತ್ತ ನಾನು ಆ ಪ್ಲಾಸ್ಟಿಕ್ನ ತಿನ್ಪುಲೆ ಕಾವಡು ಅತ್ತೆ ಇದನ್ನು ಏರೆಗೆ ಪಂಪಿನಿ ಇಡೀ ಗ್ರೌಂಡ್ ತುಲೆ ಅಲ್ಪ ಕಜಾವ್ದ ಬುಟ್ಟಿ ದೀತಿನ್ ಅಂಡ ಐಕ್ಕೊಂಡದು ಕಜಾವ್ ಪಾಡುಜೇರು ಈ ಸೌಜನ್ಯ ನಂಗೆ ಏಪ ಬರ್ಪುಜ ನನ್ನ ವಾ ಕತೆನ ಎರಡ ಪಂಡದಿಲ್ಲ ಸುಖ ಇಜ್ಜಿ ಜಾಲಿಗೆ ಪೋದು ಉಲಾಯಿ ಉಬ್ಬಿನಾಯಕ ಇಂಜಿನ ಬುದ್ಧಿ ಪಂಡ್ಪರೀರು ಪಂಡ್ರನಾಪುಜಿ ಅತ್ತ ಇಲ್ದ ಉಲಾಯಿ ಕುಲ್ದು ಜಾಲಿಗೆ ಉಬ್ಬಿವಲಿ ಅಂದು ಜಾಲಿಗೆ ಪೋದು ಉಲಾಯಿ ಉಬ್ಬಿನಾಯಕ ಬುದ್ಧಿ ಪಂಡ್ರಕ್ಕೆ ಸಾಧ್ಯ ಇಜ್ಜಿ ಅವಂದು ಅಂಚಾದು ಬುದ್ಧಿ ಅಂಚೆನಿ ಸುರುಕು ಸ್ವಚ್ಛತೆ ಅಂತ ಪಂಡ್ಪನು ನಮ್ಮ ಇಲ್ಲಡ್ದು ಶುರು ಆವಡು ಅಂದು ಸಾರ್ವಜನಿಕ ಸಭೆಟ್ಟು ವ್ಯತ್ಯಾಸ ಅಂಡೈಕ ವ್ಯವಸ್ಥೆ ಐತೆ ನಮ್ಮ ಕಂಬಳಡು ಪ್ರತಿ ಕಂಬಳಡ್ಲ ಇನಿ ಮೂಡುಬಿದ್ರದ ಕಂಬಳ ಘೋಷಣೆ ಮಲ್ತೀರು ಸ್ವಚ್ಛ ಕಂಬಳ ಆವಳು ಪಂಡ್ಪನೇನು ಘೋಷಣೆ ಮಲ್ದಿರು ಅಣ್ಣ ಕಜಾವ್ದಲ್ಲ ಕಮ್ಮಿ ಇತ್ತು ಅವಳು ಏತಿಜ್ಜಾಂಡು ಅಂಚ ಮನುಷ್ಯ ಬುದ್ಧಿ ಇತ್ತಿನ ಮನುಷ್ಯ ಸುಧಾರಣೆ ಆವಡು ಪಂಡ್ಪುನಕ್ಕೆ ಸುಧಾರಣೆ ಆಯರೆ 1000 ಸಾದಿಲುಲ್ಲ ನಮ್ಮ ಆಪು ಜಾತಿ
ನಮ್ಮದು ನಮ್ಮನೆ ಸುಧಾರಣೆ ಆಡತ್ತನೆ ಬೊಕ್ಕರಿ ಪಂಡದತ್ತು ಅತ್ತ ಆಪುಣ ಈರಿ ಏಪನೆ ಅಥವಾ ಯಾರ ಅತ್ತ ಬೊಕ್ಕ ನಮ್ಮ ಸುಧಾರಣೆ ಅತ್ತ ಐನು ಈರು ವಯಸ್ಸು ನೋಡ್ತೇವೆ ಇದಕ್ಕೆ ಬಣ್ಣ ಎತ್ತು ಪನೋಯಿಲು ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ ನಂಬರ್ದಲ್ಲಿ ಮುಡೂರ್ದ ಕರೆಕ್ಟ್ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಇರಲು ಪಡೂರ್ದ ಕರೆಕ್ಟ್ ಭಾಗದ ಫೈನಲ್ದ ಸ್ಪರ್ಧೆ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳಿರು ಪನೋಲಿ ಬೈಲು ಬಂಡಾರದ ಮನೆ ತಕ್ಕಲು ಮುಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ 80 ಬಡಗ ಬಿಟ್ಟು ಕಲ್ಲಪಾಪು ದಕ್ಕಲು ಪಡು ಸಾಂತೂರು ಸುಕೇಶ್ ಪೂಜಾರ್ ಪನೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ 2 ನಂಬರ್ದ ನಾಯದಲ್ಲಿ ಗಿಡಬೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ನಾಯರ್ದ ಅತ್ತ ಪಡುಸಾಂತೂರು ಪೃಥ್ವಿರಾಜರು 80 ಬಡಗ ಬಿಡದ ಇರ್ಲಿಂಗಿಡವನಾರು ಪಡುಸಾಂತೂರು ಪೃಥ್ವಿರಾಜರು ಪೃಥ್ವಿರಾಜ್ ಪೂಜಾರ್ ಹಲೋ ಓ ಮುಕುಲ್ ತಡ ಮಲ್ಪ ಜರತ್ತ ಇಜಿ ಜಿ ಜಿ ಮುಕುಲ್ ತಡಮಂತಂಡ ಕ್ರಮ ಉಂಡೈಕ್ ಹೌದೈ ಮತ್ತೆ ಮಾತೆಲ್ಲ ಬೇಗ ಬರ್ತೀರಿ ಅಂಚ ಹಾಂ ಹಲೋ ಓ ನಾಯಿರ್ದು ಎಲ್ಲಿರ ನಕ್ಲು ಕರೆಗೆ ಜಪ್ಪನ ಗೊಂತೆ ತಡೆ ಮಲ್ಪೀರ್ ಸುರೋಕು ಹಾಂ ಹೊರ ಕರೆಗೆ ಜತ್ತಿ ಬೊಕ್ಕ ನಾಯಿರ್ದು ಎಲ್ಲಿ ವಿಭಾಗದಕ್ಕಲು ಏತು ಕಂಬಳಗ ಸಾಕಾರ ಕೂಡ ಅದು ಮಲ್ಲ ಮಟ್ಟದ ಸಾಕಾರಕ್ಕಲು ಕೊರ್ಪೇರು ಕಂಬಳ ಕೂಟೋಡೆ ಅಕ್ಕಲ್ನ ಸಹಕಾರ ಮಲ್ಲನಿ ಅಣ್ಣ ಕರೆಗೆ ಜಪ್ಪನಾಗ ಬಣ್ಣ ಬರ್ತರು ಜಪ್ಪುಜೇರು ಆತಿ ಅವು ಏರು ಕಟ್ಟದಿಪ್ಪು ಏರು ಸುರುಕು ಏರು ಜಪ್ಪು ಏರು ಎಂದು ತೋಪುಂದು ದೂರ ಹುಡುಕಲೊಂದು ಅಂದು ಒಂದು 2 ಜೊತೆ ಜತ್ತಿ ಕೂಡಲೇ ಪೂರ ಲೈನ್ ಬರ್ಪೇರು ಬೊಕ್ಕ ಅದಾದ ಲಕ್ಷಣನ ಗೊತ್ತು ಜಿರಂಕ್ ಆತ ಅಂಡ ಕಂಬಳ ಕ್ಷೇತ್ರದ ಮಲ್ಲ ಕೊಡುಗೆ ಹಾಕಲ್ನ ಅಂದು 150 ಜೊತೆ ಜೂನಿಯರ್ ವಿಭಾಗದ ಇರಲಿಲ್ಲ ರಾತ್ರಿ 16 ಗಂಟೆ 32 14 ಕಣ ತೂಂತಾರೆ ಹಾಪುಂಡು ಅಂದು ಅದು ಪೊರುಳು ಸಾಕಾರ ಕೊರ್ಪೇರು ಎಡ್ಡೆಂದೇ ಪನೋಡು ಅಂದಂದಂದು ಹಾಳು ಉಂಡೆ అయిన ಹಾಳುಂದೇ ಪನೋಡು ದಾಲ ಇಜ್ಜಿ ಹಲೋ ಓ ದಾನೆ ಬಿಟ್ರ ಮುಳ್ಳು ಎಲ್ಲೇ ಬಾಲೆ ಪಣೊಂದು ನಮ್ಮ ಅಂಚಿತು ಬಿಡುಪು ಜೇರಾಕಲು ಒಂದು ಅಂದ ಐಕಲ ಗೊತ್ತಾದನು ಆಡೈತ ಬುಡೋಡು ಮಾತ್ರ ಮುಕ್ಕಳು ಬಿಡುಪೇರು ಹಾಕಲು ಬಿಡುಪೇರು ಎಲ್ಲಿಯ ಬಾಲೆ ಹಂಚಿತು ನಾಗ దీన్ని ಪಡೋಲು ಬೈಲು ಬಂಡಾರ ಮನೆ ತಕ್ಕಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ 80 ಬಡಗು ಬಿಟ್ಟು ತಕ್ಕಲು ನಾಯಿರ್ದ ಎಲ್ಲಿ ವಿಭಾಗ 22 ಜೊತೆ ಎರಲು ಕೂಟ ಪಾಲ್ ಪಡೆದಿತ್ತ ಫೈನಲ್ ಪ್ರವೇಶ ಮಲ್ದಿನಕ್ಲು ಪಣೋಲು ಬೈಲು ಬಂಡಾರ ಮನೆ ತಕ್ಕಲು 80 ಬಡಗು ಬಿಟ್ಟು ತಕ್ಕಲಿಲ್ಲ ಪಣೋಲು ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ 2ನೇ ನಂಬರ್ ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನೆಲ್ಲು ನಾಯರ್ದಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ಮೂಡೂರು ಕರೆತ ಪಣೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಕುಲಾಲ್ರನ 2ನೇ ನಂಬರ್ದಲ್ಲಿಗೆ 15ನೇ ವರ್ಷದ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೂಟದ ನಾಯರದ ಎಲ್ಲು ವಿಭಾಗದ 1ನೇ ಬಹುಮಾನ 11:33 ಈಗ ಹಾದು ಪಕ್ಕ ಒಂದು ಟೈಮ್ ಪನ್ನೆರಡು ಆಪ್ ಮಲ್ಪುಣು 11:46 ಪಡೂರು ಕರೆಕ್ಟ್ ಬತ್ತನ 80 ಬಡಗ ಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ಲೆಗೆ ನಾಯರ್ದಲ್ಲಿ ವಿಭಾಗದ 15ನೇ ವರ್ಷದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪುಡೈನ ಪಣೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ 2ನೇ ನಂಬರ್ ಗಿಡನಾರೆ ಪಡು ಸಾಂತೂರು ಸುಕೇಶ್ ಪೂಜಾರ್ 2ನೇ ಬಹುಮಾನದ ತೀರ್ಪು ಪಡೆಯಿನ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾಗರದಲ್ಲಿ ಗಿಡನಾರೆ ಪಡು ಸಾಂತೂರು ಪೃಥ್ವಿರಾಜ್ ಪೂಜಾರ್
ನಾಯರ್ದ ಎಲ್ಲಿ ವಿಭಾಗದ ಮೂಜನೇ ಬಹುಮಾನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನೆರೆಗೆ ನಾಯರ್ದ ಎಲ್ಲಿ ವಿಭಾಗದ 4ನೇ ಬಹುಮಾನ ಪದವು ಕರ್ನಾಟಕ ದೂಜ ಅಭಿಮಾನಿ ಬಳಗದಿರಲಿಗೆ. ಹಲೋ ಇದು ಓಕೆ ಪೋಯರಲ್ತು ಒಂದಂತೂ ಶರ್ಮಾ ಇಲೆಕ್ಟ್ರಾನಿಕ್ಸ್ದ ಈ ಒಂದು ತಂತ್ರಜ್ಞಾನ ಅಳವಡಿಕೆ ಮಲ್ತದು ಒಂದು ಲೇಸರ್ ಬೀಮ್ ನೆಟ್ವರ್ಕ್ ಇಡೀ ಕಂಬಳನ ಸುಧಾರ್ಥ ಕೊರ್ನ ಮಾತ ತಂಡದ ಸದಸ್ಯರಿಗೆಲ್ಲ ಈ ಕಂಬಳದ ಸಮಿತಿ ಪರವಾದ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋಲ್ಲ. ಒರಿ ತತ್ತನ್ನು ನಾನೊರಿ ಉಲ್ಲೆ ಗುಡ್ಡೆ ಗುಡ್ಡೆ ಅಡ್ಡೌಂಡು ಪಂಪಣೇನು ನಿರೂಪಣೆ ಮಲ್ಪದ ತೋಜಾಯರು ಕೂಡ ಶರ್ಮಾ ಇಲೆಕ್ಟ್ರಾನಿಕ್ಸ್ ತಗಲೆ ಕೊಡೋರ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದಾಯ್ತ ಮಲ್ತಂದು ನನ್ನ ದುಮ್ಮದ ಮಾತ್ರ ಕಂಬಳಗ್ಲ ನಿಖಲ್ ಪೊರ್ಲ ಸಾಕಾರ ಕೊರಡು ಬಂದು ವಿನಂತಿ ಮಲ್ತಂದುಲ್ಲ. ಭಾರಿ ಸಂತೋಷ ತಡಾಂಡ್ಲ ಪೊರ್ಲ ಕಂಟೆಡ್ ಬೇಗ ಆತನ ಒಂಜಿ ಪಾತ್ರೆ ಏಪಲ್ ದಾನೆ ಮಂಡ ಮಣದ ರಾತ್ರಿ ಮಟ್ಟ ಆಪುಣದು ಆಯ್ತ ಉಲೈ ಕಂಬಳದ ಕೂಟ ಮುಗಿದ್ ಒಂಜಿ ಮಾತ ಸಂತೋಷದ ಮಟ್ಟಿ ಎಲ್ಲೇ ಒಂಜಿ ಬೇಜಾರು ದಾನೆ ಮಂಡ ಮುಖ್ಯಮಂತ್ರಿಲು ಇರುವ ನಿಮಿಷ ಕುಳ್ಳೀರಿ ಎಂಕೊಂಜಿ ಬಲಿಪುಡನ್ನು ತೂವೋಡು ಎಂಚಿನ ಅಂದು ಎಂಚಿನ ಸಾಲ್ದೇರ್ಲೆನ್ ತೂವೋಡು ಆಂಡ ನಂಗೆ ಒಂಜಿ ಪ್ರಾಕ್ಸಿ ಆಂಡ ಏರ ಸೋತನೇನು ರಡ್ಡೆನ್ನು ಓಡಿಸೋದೈತಿನು ಅಂಚಿನ ಒಂಜಿ ಕೆಲ ಆಯ್ಜತ್ತ ಮಣ್ಣು ಅಂಚಿನ ಒಂಜಿ ಎಲ್ಲಿಯ ಬೇಜಾರು ಬಹುಶಃ ನಿನ್ನ ಒಂಜಿ ಐಕ್ ಕಾಮನ್ ಸೆನ್ಸ್ ಇನ್ನು ನಮ್ಕ ತೀರ್ಮಾನ ಮಲ್ತೊಳಿತೀನಿ ಆಯ್ಜಿ ಮಲ್ಲೆಚ್ಚಿ ಆಂಡ ಇನಿ ಎಡ್ಡ ರೀತಿ ಕಂಬಳ ಆತಂಡು ಮಾತಿರೆಗ್ಲ ಧನ್ಯವಾದ ಕುಡೋರ ಪಿಡೋರ ಪಂಡದು ಬಹುಶಃ ಐನಾಥ ಬೇಗ ಆತನಕ್ಕೆ ತೀರ್ಪುಗಾರರಿಗೆ ವಿಶೇಷವಾದ ಕುಡೋರ ಅಭಿನಂದನೆ ಸಲ್ಲಿಸೋ. ನಮಸ್ಕಾರ. ಆತ್ಮೀಯ ಕಂಬಳಾಭಿಮಾನಿ ಬಂಧುಗಳ ಹದಿನೈದನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳ ಉತ್ಸವ ಬಾರಿ ಯಶಸ್ವಿಯಾದ ನಿರ್ವಿಘ್ನವಾದ ಸಂಪನ್ನ ಆತನ ಪನ್ಪನಂಚಿನ ಖುಷಿ ನಂಕ ಮಾತೆರೆಗಲ ಕೋಡೆ ಬಲ್ಪದ ಶುಭ ವೇಳೆಡು ಕರೆತ ಉದ್ಘಾಟನೆ ಆಪನ ಮೂಲಕ ಶುರುವಾಯಿನಂಚಿನ 15ನೇ ವರ್ಷದ ಕಂಬಳಕೂಟ ನಿರಂತರವಾದ ಇನಿ ಬಯ್ಯಮುಟ್ಟ ನಡತದೆ ಯಶಸ್ವಿಯಾದ ನಡತು ಬೈದನು. ಈ ಯಶಸ್ಸದ ಪಿರಾವಡು ಬಾರಿಯಾತ ಕಂಬಳಾಭಿಮಾನಿ ಬಂಧುಲ್ನ ಸಹಕಾರ ಆ ಸಹಕಾರ ಇತ್ತಿನಿರ್ದಾದ ನಮ್ಮ ಯಶಸ್ಸದ ನಿಟ್ಟಿಸರು ಬುಡುಪನಂಚಿನ ಒಂದು ಅವಕಾಶ ನಮ್ಮ ಪಾಲ್ಗಾತಂಡು ಈ ಪೊರ್ತುಡು ಬೇತೆ ಬೇತೆ ವಿಭಾಗಲೆಡು ನಂಗೆ ಸಹಕಾರ ಮಂತನಕ್ಲೇನು ಮೂಲು ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಮನ್ಪುರಂಚಿನ ಒಂಜಿ ಪೊರ್ಲು ಈ ವೇದಿಕೆ ನಡಪೆರುಂಡು ಕಂಬಳ ಸಮಿತಿದ ಅಧ್ಯಕ್ಷರು ಪದಾಧಿಕಾರಿ ನಕಲು ಉಪಸ್ಥಿತಿ ತಂದು ನಮ್ಮ ಇವೊಂಜಿ ಕೆಲಸನು ಈತೆ ಈ ವೇದಿಕೆ ಮಂತೊಂದುಲ್ಲ. 15ನೇ ವರ್ಷದ ಈ ಯಶಸ್ವಿ ಕಂಬಳಕೂಟದ ಈ ಕಂಬಳ ಮನ್ಪೆರೆಗೆ ವಿಶಾಲವಾಯಿನ ಈ ಜಾಗೆ ಕರಿನ 5 ವರ್ಷದಿಂಚಿ ಒದಗಾದ ಕೊರನಂಚಿನ ಸ್ಥಳದಾನಿಲು ಶ್ರೀಯುತ ಗಣೇಶ್ ಪೂಜಾರಿ ರಮೇಶ್ ಪೂಜಾರಿ ನಿಖಲ್ ಮಾತೆಲ್ಲ ಪುದರ್ಲೆತ್ತು ನಕಲ್ ದಯಮಂತದ ವೇದಿಕೆ ಬರಡು ಸುದೀಪರ ಅಲ್ಪ ಮುಲ್ಪ ಎದುರ್ದಕ್ಲೇನು ಮಾತಲ್ಲಕ್ಕಲೆ ಮಕ್ಕಳು ಮಾತು ಕುಲ್ಲಾಡು ಪದಾಧಿಕಾರಿ ನಕಲು ಕುಲ್ಲಾಡು ಅಲ್ಪ ವೇದಿಕೆಡು ಸ್ಥಳದಾನಿ ನಕಲು ಗಣೇಶ್ ಪೂಜಾರಿ ರಮೇಶ್ ಪೂಜಾರಿ ದಯಮಂತದ ಎಂಕಲ್ನ ಗೌರವಾಧ್ಯಕ್ಷರಡ ಶಾಲ್ದ ಮಾನಾದಿಗೆ ಸ್ವೀಕಾರ ಮನ್ಪೋಡ್ ಪಂದು ಭಿನ್ನೈಕೆ ಮಂತೊಂದಲ್ಲ ಅಂಚನೆ ಅಲ್ಬರ್ಟ್ ಪಾಯಸ್ ಗಿಲ್ಬರ್ಟ್ ಪಾಯಸ್ ಡೇನಿಯಲ್ ಪಾಯಸ್ ಅಕಲ್ನ ಕುಟುಂಬ ಸದಸ್ಯರು ಇತ್ತಂಡ ದಯಮಂತ ವೇದಿಕೆ ಬರಡು ಥಾಮಸ್ ಪಾಯಸ್ ಅತನ ಕುಟುಂಬ ವರ್ಗದಕಲು ಹರಿಪ್ರಸಾದ್ ಬಲ್ಲುಳ್ಳಾಯರು ಮಾರ್ಕ್ ತಾವ್ರೋ ಪುದರ್ ಲೆತ್ತನಕಲ್ ದಯಮಂತ ಆಯ್ನಾಥ್ ಬೇಗ ವೇದಿಕೆ ಬರಡು ಮಾರ್ಕ್ ತಾವ್ರೋ ಡೇನಿಯಲ್ ಪಿಂಟೋ ಅಲೆಸ್ ಸಿಕ್ವೆರಾ ಸಿಸಿಲ್ ಸಿಕ್ ತಾವ್ರೋ ಇಕ್ಬಾಲ್ ಸಾಹೇಬ್
अबूबकर साहेब, करीम साहेब, हमीद साहेब, दिनेश पुजारी कोडियाल, दिनेश पुजारी कोडिबैल, सैमन तावरो, विलियम पिंटो, ಭಾರತಿ ಪೂಜಾರಿ ನಿಖಿಲ್ ದಯಮಂತ ಐನಾತ್ ಬೇಗ ವೇದಿಕೆಗೆ ಬರ್ತದೆ. ಗೌರವ ಅಧ್ಯಕ್ಷರ ಸ್ಥಳದಾನಿಲು ಪುದರೆಂಕಲ್ ಎತ್ತನಗಲ್ ದಯಮಂತದ ಐನಾತ್ ಬೇಗ ವೇದಿಕೆಗೆ ಬರ್ತದೆ. ಎಂಗಳ ಗೌರವಾಧ್ಯಕ್ಷರ ಶಾಲ್ದ ಮಾನಾದಿಗೆ ಸ್ವೀಕಾರ ಮನ್ಪಡ ಬಂದ ಬಿನಯಕ್ಕೆ ಮಂತೊಂದುಲ್ಲ. ಎಂಕಲ ಕಂಬಳ ಸಮಿತಿದ ಅಧ್ಯಕ್ಷರು PUCL ರೋಡ್ರಿಗಸ್ ಮೇರು ಶಾಲ್ದಾ ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೆರೆ. ಸ್ಥಳದಾನಿ ನಕಲು ಎಂಗ್ಲಿದ ಪುದರ್ ಏರೆಲ್ಲೆತ್ತ ಅಕಲು ಮಾತೆಲ್ಲ ದಯಮಂತ ವೇದಿಕೆ ಬರೋಡು. ಅಂಚನೆ ನಮ್ಮ ಕಂಬಳದಡಿ ಬರ್ಪನಂಚಿನ ಮಾರ್ಗೋಗು ರಸ್ತೆಗೆ ಜಾಗೆ ಬುಡ್ದುಕೋರ್ ನಕಲೆ ಇಕ್ಬಾಲ್ ಸಾಹೇಬ್, ವಿಜಯ್ ಅಂಬೇಡ್ಕರ್ ಕಾಲೋನಿ, ಚಂದು ಅಂಬೇಡ್ಕರ್ ಕಾಲೋನಿ ದಯಮಂತದ ಐನಾತ್ ಬೇಗ ವೇದಿಕೆಗೆ ಬರಡು. ಇಕ್ಬಾಲ್ ಸಾಹೇಬ್, ವಿಜಯ್ ಅಂಬೇಡ್ಕರ್ ಕಾಲೋನಿ, ಚಂದು ಅಂಬೇಡ್ಕರ್ ಕಾಲೋನಿ. ಪರ್ಪುನ ನೀರು ನೆಕ್ ವ್ಯವಸ್ಥೆ ಮಂತ್ ಕೊರ್ನಕಲು ಪರ್ಪುನ ನೀರು ಒದಗಾದ ಕೊರ್ನಕಲು ಲಾರೆನ್ಸ್ ಡಿಸೋಜಾ, ಬ್ಯಾಪ್ಟಿಸ್ಟ್ ಡಿಸೋಜಾ, ಪರ್ಪುನ ನೀರ್ದ ವ್ಯವಸ್ಥೆ ಒದಗಾದ ಕೊರ್ನಂಚಿನ ಲಾರೆನ್ಸ್ ಡಿಸೋಜಾ, ಬ್ಯಾಪ್ಟಿಸ್ಟ್ ಡಿಸೋಜಾ ಐನಾತ್ ಬೇಗ ವೇದಿಕೆಗೆ ಬರ್ತದೆ. ಎಂಕಲ್ನ ಶಾಲ್ದ ಮಾನಾದಿಗೆ ಸ್ವೀಕಾರ ಮನ್ಪಡು. ಅಂಚನೆ ರೆಡ್ ಕರೆಕ್ ನೀರು ಒದಗಾದ ಕೊರ್ನಕಲು ಕರಿನ ಸುಮಾರು ದಿನೋರ್ದಿಂಚಿ ಕೋಡೆಲ ಇನ್ನಿಲ ಬೊಡೆನಾಥ್ ನೀರು ಒದಗಾದ ಕೊರ್ನಾರು. ಪುಷ್ಪರಾಜ್ ಪೂಜಾರಿ ಸಜಂಕೊಟ್ಟು ದಯಮಂತ ವೇದಿಕೆಗೆ ಬರಡು. ಎಂಗಳ ಕಂಬಳ ಸಮಿತಿದ ಸದಸ್ಯರ್ಲ ಅಂದು ಪುಷ್ಪರಾಜ್ ಪೂಜಾರಿ ಸಜಂಕೊಟ್ಟು ದಯಮಂತ ಐನಾಥ್ ಬೇಗ ವೇದಿಕೆಗೆ ಬರಡು. ಅಂಚನೆ ಕೋಡೇರ್ದು ಇನಿಮುಟ್ಟ ರೆಡ್ ದಿನೊಟ್ಟು ಎರ್ಲಿನ ಬುಡ್ಪಾವನಲ್ಪ ಗಂತದಲ್ಪ ಸಹಕಾರ ಮಂತ್ರಂಚಿನ ವಿನ್ಸೆಂಟ್ ಪಿಂಟೋ ಅಲ್ಲಿಪಾದೆ, ವಾಲ್ಟರ್ ರೋಡ್ರಿಗಸ್ ಪೊನ್ನಂಗಿಲ, ಅಖಿಲ್ ಶೆಟ್ಟಿ ಕುರಿಯಾಳ, ಮುತ್ತಪ್ಪ ನೆಕ್ಕಿಲಾರು ಅಂಚನೆ ಅರುಣ್ ಕುಮಾರ್ ಕೊರಿಂಜಾ ದಯಮಂತದ ವೇದಿಕೆ ದಡೆ ಬರಡು. ವೇದಿಕೆ ಬತ್ತದ ಎಂಕಲ್ನ ಮಾನಾದಿಗೆದ ಶಾಲೆ ಸ್ವೀಕಾರ ಮನ್ಪಡು. ವಿನ್ಸೆಂಟ್ ಪಿಂಟೋ ಅಲ್ಲಿಪಾದೆ, ವಾಲ್ಟರ್ ರೋಡ್ರಿಗಸ್ ಪೊನ್ನಂಗಿಲ, ಅಖಿಲ್ ಶೆಟ್ಟಿ ಕುರಿಯಾಳ, ಮುತ್ತಪ್ಪ ನೆಕ್ಕಿಲಾರು, ಅರುಣ್ ಕುಮಾರ್ ಕೊರಿಂಜಾ ವೇದಿಕೆಗೆ ಬರ್ತದೆ. ಎಂಕಲ್ನ 15ನೇ ವರ್ಷದ ಶಾಲ್ದ ಮಾನಾದಿಗೆ ಸ್ವೀಕಾರ ಮನ್ಪಡು ಬಂದು ಬಿನೈಕೆ ಮಂತೊಂದುಲ್ಲ. ವಿಜೇತ್ ಪಿಂಟೋ ಈರ್ಲ ದಯಮಂತದ ವೇದಿಕೆಗೆ ಬರಡು. ವಿಜೇತ್ ಪಿಂಟೋ ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜಾ ಈ ವೇದಿಕೆಡೆ ಪುಗೆಲ್ಡ್ ಶಾಲೆ ಇತ್ತೊಂದು ಕೈಟೊಂಜಿ ಕಂಬಳದ ಸ್ಮರಣಿಕೆ ಇತ್ತೊಂದು ನಮ್ಮೆದುರು ತೋಜೊಂದಿ ಪುನಕಲು ಕಂಬಳಗ ಬಾರಿಮಲ್ಲ ಸಾಕಾರ ಮಂತನಕಲು ನಿಶಾನಿದ ನೀರು ತೋದು ಸಹಕಾರ ಮಂತ್ರಂಚಿನ ಶ್ರೀಯುತ ಗಣೇಶ್ ಶೆಟ್ಟಿ ಗೋಳ್ತಮಜಲು ದಯಮಂತದ ವೇದಿಕೆ ಬರಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಅಣ್ಣ ಬ್ಯಾಂಡ್ ದಾಖಲು ವರ ಮುಕ್ಲೆಗ್ ಕೊಂಚ ಎಲ್ಯ ಮಾರಿಮಲ್ಲ ಸಹಕಾರ ಮುಕ್ಲೆನ ಪುಗೆಲುಗೊಂಜಿ ಶಾಲು ಪಾರ್ದ ಕೈ ಕೊಂಜಿ ಸ್ಮರಣಿಕೆ ಕೊರ್ತ ಯಶಸ್ವಿ ಕಂಬಳದ ಪಿರವಳು ಬಾರಿಯಾತ್ ಮಲ್ಲಮಟ್ಟದ ಸಹಕಾರ ಮಂತನಕಲು ಕಂಬಳಗ್ ಕರೆಕ್ ಜಾಗೆ ಬಡ್ದು ಕೊರ್ನಕಲು ಕಂಬಳದ ಕರೆಕಲ ಪರಿಯರೆ ನೀರ್ಲ
ವ್ಯವಸ್ಥೆ ಮಂತು ಕೊರ್ನಕಲು ಬೇತೆ ಬೇತೆ ವಿಚಾರಲೆಡೆ ಮಾರ್ಗೋಗು ಕಮಲದರೆ ಬರ್ಪಣಂಚಿನ ಮಾರ್ಗೋಗು ಜಾಗಿನ ಬರೆದು ಕೊರ್ನಕಲು ಮುಕುಲ್ನ ಇವನಿ ಸಕಾಯನು ನಮ್ಮ ಏಪಲ ಮರಪೆರಗಿಜ್ಜಿ ಪದ್ಮಶೇಖರ್ ಜೈನ್ ದಯಮಂತದ ವೇದಿಕೆ ಉಲ್ಲೇರು ಪ್ರಕಾಶ್ ಅಣ್ಣೆ ಚಂದ್ರಪ್ರಕಾಶ್ ಶೆಟ್ರೆ ಗಂತಡು ಸಹಕಾರ ಮಂತ್ರಂಚಿನ ವಿನ್ಸೆಂಟ್ ಪಿಂಟೋ ಅಲ್ಲಿಪಾದೆ, ವಾಲ್ಟರ್ ರೋಡ್ರಿಗಸ್ ಪೊನ್ನಂಗಿಲ, ಅಖಿಲ್ ಶೆಟ್ಟಿ ಕುರಿಯಾಳ, ಮುತ್ತಪ್ಪ ನೆಕ್ಕಿಲಾರು, ಅರುಣ್ ಕುಮಾರ್ ಕೊರಿಂಜ ದಯಮಂತದ ವೇದಿಕೆ ಬರಡು. ಆಂಬ್ಯುಲೆನ್ಸ್ ಸೇವೆ ಉಚಿತವಾದ ಒದಗಾದ ಕೊರ್ನಂಚಿನ ಐವಾನ್ ಮಿನೇಜಸ್ ದಯಮಂತ ವೇದಿಕೆ ಬರಡು. ಆಂಬ್ಯುಲೆನ್ಸ್ ಸೇವೆ ಉಚಿತವಾದ ಒದಗಾದ ಕೊರ್ನಂಚಿನ ಐವಾನ್ ಮಿನೇಜಸ್ ದಯಮಂತದ ವೇದಿಕೆ ಬರಡು. ಆರೋಗ್ಯ ಇಲಾಖೆದ ಪ್ರತಿನಿಧಿ ನಕಲಿ ಎರಾನ್ಲೈತನ ದಯಮಂತದ ವೇದಿಕೆಗೆ ಬರಡು. ಪೊಲೀಸ್ ಇಲಾಖೆದ ಕ್ಲಿಯರಾನ್ಲ ಮೂಲಿ ತಂಡ ದಯಮಂತದ ವೇದಿಕೆಗೆ ಬರಡು. ಅಂಚನೆ ಲೈಟಿಂಗ್ ನಿರ್ವಹಣೆ ಮಂತ್ರಂಚಿನ ಸ್ಟೀವನ್ ಡಿಸೋಜಾ ಬೊಕ್ಕ ತಂಡದಕಲು ಲೈಟಿಂಗ್ ನಿರ್ವಹಣೆ ಮಂತ್ರಂಚಿನ ಸ್ಟೀವನ್ ಡಿಸೋಜಾ ಬೊಕ್ಕ ಅರ್ನ ತಂಡ ಬಾರಿ ಎಡ್ಡೆ ರೀತಿ 2 ದಿನ ಲೈಟಿಂಗ್ ನಿರ್ವಹಣೆ ಮಲ್ದೇರು. ಸ್ಟೀವನ್ ಡಿಸೋಜರ್ ದಯಮಂತದ ವೇದಿಕೆ ಬರಡು ಪಂದು ವಿನಂತಿ ಮಂತೊಂದುಲ್ಲ. ಲೆವಿನ್ ಸಮೂಹ ಸಂಸ್ಥೆದ ಗಣೇಶ್ ಆಚಾರ್ಯ, ಪವನ್ ಕುಮಾರ್ ಜೈನ್ ಬೊಕಾರ್ನ ತಂಡ. ಲೆವಿನ್ ಸಮೂಹ ಸಂಸ್ಥೆದ ಗಣೇಶ್ ಆಚಾರ್ಯ, ಪವನ್ ಕುಮಾರ್ ಜೈನ್ ಬೊಕ್ಕ ಆ ತಂಡದಕಲು ದಯಮಂತದ ಎಂಕಲ ಕಂಬಳದ ಶಾಲ್ದ ಮಾನಾದಿಗೆ ಸ್ವೀಕಾರ ಮಾಡ್ಕೊಡ್ಬಂದು ಬಿನೈಕೆ ಮಂತೊಂದುಲ್ಲ. ಸ್ವಚ್ಛತೆದ ಜವಾಬ್ದಾರಿಗೆ ತಂದು ఆయన ಬಾರಿ ಪುರ್ಲುಡೆ ನಿರ್ವಹಣೆ ಮಂತ್ರಂಚಿನ ಆಲ್ಬರ್ಟ್ ಮಿನೇಜಸ್ ಬೊಕ್ಕ ತಂಡ. ಆಲ್ಬರ್ಟ್ ಮಿನೇಜಸ್ ದಯಮಂತದ ವೇದಿಕೆ ಬರಡು. ಸುಮಾರು 3-4 ದಿನದಿಂದ ಸ್ವಚ್ಛತೆದ ಅವನ ಜವಾಬ್ದಾರಿನಿಗೆ ತಂದು ಬಾರಿ ಪುರ್ಲುಡೆ ನಿರ್ವಹಣೆ ಮಂತನಾರೆ ಆಲ್ಬರ್ಟ್ ಮಿನೇಜಸ್ ಬೊಕ್ಕ ತಂಡದಕಲು. ಆಲ್ಬರ್ಟ್ ಮಿನೇಜಸ್ ದಯಮಂತ ವೇದಿಕೆ ಬರ್ತದೆ ಶಾಲ್ದ ಮಾನಾದಿಗೆ ಸ್ವೀಕಾರ ಮಾಡ್ಪಡ ಬಂದು ವಿನಯಕ್ಕೆ ಮಂತೊಂದಿಲ್ಲ. ಲೆವಿನ್ ಸಂಸ್ಥೆದ ರವಿ ಬೊಕ್ಕ ಗಣೇಶ್ ಲೆವಿನ್ ಸಂಸ್ಥೆದ ರವಿ ಬೊಕ್ಕ ಗಣೇಶ್ ಬೊಕ್ಕ ಅಕಲ ತಂಡದಕಲು ದಯಮಂತ ವೇದಿಕೆ ಬರಡು. ರಾಜಣ್ಣ ಎಡ್ತೂರು ರಾಜು ಅಣ್ಣ ದಯಮಂತದ ಇರು ವೇದಿಕೆ ಬರೋಡಣ್ಣ. ಸಂತ ನಿರ್ವಹಣೆ ಮಂತ್ರಂಚಿನ ಸಂತೋಷ್ ಯೋಗೀಶ್ ಬೊಕ್ಕ ನಿಖಲ ತಂಡದಕಲು ದಯಮಂತದ ಆಯ್ನಾತ ಬೇಗ ವೇದಿಕೆ ಬರಡು. ಸಂತೋಷ್ ಯೋಗೀಶ್ ಬೊಕ್ಕ ತಂಡದಕಲು ಪಾರ್ಕಿಂಗ್ ವ್ಯವಸ್ಥೆ
ಕರಿನ 5 ವರ್ಷದಿಂಚಿಲ ಅಕ್ಲ ಜವಾಬ್ದಾರಿನ ಬಾರಿ ಪೊರ್ಲುಡೆ ನಿರ್ವಹಣೆ ಮಂತನಂಚಿನ ಈ ವರ್ಷದ ಕಂಬಳಡು ಕೋಡೆಲ ಏನಿಲ್ಲ ರಡ್ಡು ದಿನಟ್ಟು ಪಾರ್ಕಿಂಗ್ಗೆ ದಾಲ ತೊಂದರೆ ಆವೊಂದು ಲೆಕ್ಕ ವ್ಯವಸ್ಥಿತವಾದ ಅಕ್ಲ ಜವಾಬ್ದಾರಿ ನಿರ್ವಹಣೆ ಮಂತನಂಚಿನ ಲೋಕೇಶ್ ಪದಮಲೆ, ಅಲ್ಬರ್ಟ್ ಮಿನೇಜಸ್, ರಾಜೇಶ್ ಗೌಡ, ಲಾದ್ರು ಮಿನೇಜಸ್, ರಮ್ಲಾನ್ ಉಬರ್ ದಯಮಂತದ ವೇದಿಕೆ ಬೋರ್ಡ್ ಬಂದು ವಿನಯಕ್ಕೆ ಮಂತೊಂದುಲ್ಲ. ಟ್ರಾಫಿಕ್ ಪಾರ್ಕಿಂಗ್ ವ್ಯವಸ್ಥೆ ಸತೀಶ್ ಮಿರ್ಲಾ ಮಲ್ಲಮಟ್ಟದ ಕೆಲಸ ಮಲ್ದೇರಿ, ಲೋಕೇಶ್ ಪೆದಮಲೆ, ಅಲ್ಬರ್ಟ್ ಮಿನೇಜಸ್, ರಾಜೇಶ್ ಗೌಡ, ಲಾದ್ರು ಮಿನೇಜಸ್, ರಮ್ಲಾನ್ ಒಬೋರ್, ಸತೀಶ್ ದಯಮಂತದ ವೇದಿಕೆ ಬೋರ್ಡ್ ಪಂದ್ ವಿನಂತಿ ಮಂತೊಂದುಲ್ಲ. ಸಂತೆ ನಿರ್ವಹಣೆ ಸಂತೋಷ್, ಯೋಗೀಶ್, ದೇವರಾಜ್ ಬೊಕ್ಕಲ್ನ ತಂಡದಕ್ಕಲು ಬಾರಿ ಪೊರ್ಲುಡೆ ಅಕಲ ಜವಾಬ್ದಾರಿ ನಿರ್ವಹಣೆ ಮಲ್ದೇರು. ವೇದಿಕೆಡೆ ಅಲ್ಸನ್ ಮಿನೇಜಸ್ ದಯಮಂತದ ವೇದಿಕೆ ಬರಡು. ಪಾರ್ಕಿಂಗ್ ನೇತೃತ್ವ ವಹಿಸುವ ನಂಚಿನ ಅಲ್ಸನ್ ಮಿನೇಜಸ್ ದಯಮಂತದ ವೇದಿಕೆ ಬೋರ್ಡ್ ಪಂದ್ ವಿನಯಕ್ಕೆ ಮಂತೊಂದುಲ್ಲ. ಸಂತ ನಿರ್ವಹಣೆ ಸಕಾಯ ಮಂತನಂಚಿನ ಸಂತೋಷ್, ಯೋಗೀಶ್, ದೇವರಾಜ್ ಕಕ್ಕೆಪದವು, ಗುರು ಸಾಲಿಯಾನ್, ಫಾರೂಕ್ ದಯಮಂತ ವೇದಿಕೆ ಬರಡು. ಸಂತ ನಿರ್ವಹಣೆಯ ತಂಡ ಸಂತೋಷ್, ಯೋಗೀಶ್, ದೇವರಾಜ್ ಕಕ್ಕೆಪದವು, ಗುರು ಸಾಲಿಯಾನ್, ಫಾರೂಕ್ ದಯಮಂತದ ವೇದಿಕೆಗೆ ಬರ್ತದೆ. ಎಂಕಲ್ನ ಮುಖ್ಯದ ಮನದಿಗೆ ಸ್ವೀಕಾರ ಮಾಡ್ಕೊಂಡು ಬಂದು ಬಿನೇಕೆ ಮಂತೊಂದುಲ್ಲ. ಕೌಂಟರ್ ನಿರ್ವಹಣೆ ಮಂತನಂಚಿನ ಕೌಂಟರ್ ನಿರ್ವಹಣೆ ಮಂತನಂಚಿನ ವಿನ್ಸೆಂಟ್ ಕಾರ್ಲೋ ಅಗ್ರಾರ್ ದಯಮಂತದ ವೇದಿಕೆ ಬರಡು. ವಿನ್ಸೆಂಟ್ ಕಾರ್ಲೋ ಅಗ್ರಾರ್ ದಯಮಂತ ವೇದಿಕೆಗೆ ಬರ್ತದೆ. ಕಂಬಳದ ಶಾಲೆ ಪ್ರೀತಿದ ಶಾಲೆ ಸ್ವೀಕಾರ ಮಾಡ್ಕೊಂಡು ಬಂದು ವಿನಯಕ್ಕೆ ಮಂತೊಂದಲ್ಲ. ಶೌಚಾಲಯ ನಿರ್ವಹಣೆ ಮಂತ್ರಂಚಿನ ರಿಚರ್ಡ್ ಫ್ರಾಂಕ್ ನಮ್ಮ ಕಂಬಳದ ಸುತ್ತಮುತ್ತ ಇಪ್ಪನಂಚಿನ ಮಾತ ಶೌಚಾಲಯಗಳ ನೀರಿದ ವ್ಯವಸ್ಥೆ ಬೇತೆ ಬೇತೆ ರೀತಿಯ ಆ ವ್ಯವಸ್ಥೆ ನಿರ್ವಹಣೆ ಮಂತ್ರಂಚಿನ ರಿಚರ್ಡ್ ಫ್ರಾಂಕ್ ದಯಮಂತದ ವೇದಿಕೆಗೆ ಬರ್ತದೆ. ಕಂಬಳದ ಮೋಕ್ಯದ ಶಾಲೆ ಸ್ವೀಕಾರ ಮಂತ ನೋಡು. ಕಂಬಳ ಬೋಡಾಪನಂಚಿನ ಧ್ವನಿವರ್ಧಕ ಇತ್ಯಾದಿ ಲೈಸೆನ್ಸ್ ಪೊಲೀಸ್ ಇಲಾಖೆಯ ಬೋಡಾಪನಂಚಿನ ವ್ಯವಸ್ಥೆಲು ನಿನ್ನ ಮಾತ ಸಮರ್ಥವಾದ ನಿಭಾಯಿಸಾದ ಐನು ಪೊರ್ಲುಡೆ ನಿರ್ವಹಣೆ ಮಂತ್ರಂಚಿನ ಮೊಹಮ್ಮದ್ ನಂದಾವರ ದಯಮಂತ ವೇದಿಕೆ ಬರಡು. ಕಂಬಳ ಬೋಡಾಪನಂಚಿನ ಬೇತೆ ಬೇತೆ ರೀತಿದ ಬೇತೆ ಬೇತೆ ಇಲಾಖೆದ ಲೈಸೆನ್ಸ್ದ ನಿರ್ವಹಣೆ ಮಂತ್ರಂಚಿನ ಮೊಹಮ್ಮದ್ ನಂದಾವರ ಅಂಚನೆ ರಾಜೇಶ್ ರಾಡ್ರಿಗಸ್
ಲೆಸ್ಟರ್ ರೋಡ್ರಿಗಸ್, ಫಿಲಿಪ್ ಫ್ರಾಂಕ್. ನಮ್ಮ ಕಂಬಳ ಸಮಿತಿ ಕೋಶಾಧಿಕಾರಿ ಫಿಲಿಪ್ ಫ್ರಾಂಕ್ ಮುಕ್ಕಲು ಮಾತಿರ್ಲ ಈ ಕಂಬಳದ ಆಲ್ರೌಂಡರ್ ನಕಲು. ಪ್ರತಿ ಹಂತೊಡ್ಲ ಪ್ರತಿ ವಿಚಾರೊಡ್ಲ ದಾದ ಬೋಡು ಪನ್ಪುನೇನು ಅಕ್ಲಾದ ಗಮನ ಹರಿಸಾದು ಕರಿನ 5 ವರ್ಷದ ಅಕ್ಲ ಜವಾಬ್ದಾರಿನ ಬಾರಿ ಪೊರ್ಲುಡೆ ನಿರ್ವಹಣೆ ಮಂತೊಂದು ಬೈದಿನಕ್ಲು ರಾಜೇಶ್ ರೋಡ್ರಿಗಸ್, ಲೆಸ್ಟರ್ ರೋಡ್ರಿಗಸ್, ಫಿಲಿಪ್ ಫ್ರಾಂಕ್ ದಯಮಂತ ವೇದಿಕೆ ಬರ್ತದೆ. ಕಂಬಳದ ಮಾನಾದಿಗೆದ ಶಾಲೆ ಸ್ಮರಣಿಕೆ ಸ್ವೀಕಾರ ಮಂತೋಡು ಪಂದು ಬಿನೈಕೆ ಮಂತೊಂದಿಲ್ಲ. ಕಂಬಳದ ಯಶಸ್ಸಿಗೆ ಬೋಡಾದು ಎಂಗಳೊಟ್ಟಿಗೆ ಸುಮಾರು ದಿನದಿಂಚಿ ಇತ್ತೊಂದು ಬೇತೆ ಬೇತೆ ರೀತಿಯ ಸಹಕಾರ ಮಂತ್ರಂಚಿನ ಯುವರಾಜ್ ಸೂರಜ್ ಜೈನ್ ದಯಮಂತದ ವೇದಿಕೆ ಎದುರು ಬರೋಡು. ಸೂರಜ್ ಜೈನ್ರು ಎಂಗಳೊಟ್ಟಿಗೆ ಬಾರಿ ಪ್ರೀತಿಡು ಇತ್ತೊಂದು ಎಂಕ್ಲೆಗೆ ಬೇತೆ ಬೇತೆ ರೀತಿಯ ಸಹಕಾರ ಮಂತನಾರು ಸೂರಜ್ ಜೈನ್ರು ಆರು ಮಲ್ಲ ಮಟ್ಟದ ಸಹಕಾರ ನಂಕ ಮಲ್ದೇರು. ಗೌರವ ಸಲಹೆಗಾರ ನಕಲು, ಸ್ವಾಗತ ಸಮಿತಿದ ಸದಸ್ಯರ ನಕಲು, ಆಮಂತ್ರಣ ಸಮಿತಿದ ಸದಸ್ಯರ ನಕಲು, ಪ್ರಚಾರ ಸಮಿತಿದ ಸದಸ್ಯರ ನಕಲು, ವಾಹನ ನಿಲುಗಡೆ ಬೊಕ್ಕ ಸುಗಮ ಸಂಚಾರ ಸಮಿತಿದ ಸದಸ್ಯರ ನಕಲು, ಧ್ವನಿ ಬೊಕ್ಕ ಮುದ್ರಣ ಸಮಿತಿದ ಸದಸ್ಯರ ನಕಲು, ನೀರು ಸರಬರಾಜು ಸಮಿತಿ ಸದಸ್ಯರ ನಕಲು, ವೇದಿಕೆ ಸಮಿತಿದ ಸದಸ್ಯರ ನಕಲು, ಅತಿಥಿ ಸತ್ಕಾರ ಸಮಿತಿದ ಸದಸ್ಯರ ನಕಲು, ಗಣ್ಯ ಅತಿಥಿಗಳ ಸ್ವಾಗತ ಸಮಿತಿ ಸದಸ್ಯರ ನಕಲು, ಕೋಣಗಳ ನಿಲುಗಡೆ ನಿರ್ವಹಣಾ ಸಮಿತಿಯ ಸಂಚಾಲಕಿಯರ ನಕಲು, ಸ್ವಚ್ಛತೆ ನಿರ್ವಹಣಾ ಸಮಿತಿಯ ಸಂಚಾಲಕಿಯರ ಸದಸ್ಯರ ನಕಲು, ಸಂತೆ ಮೈದಾನ ನಿರ್ವಹಣಾ ಸಮಿತಿ ಸದಸ್ಯರ ನಕಲು, ಬೆಳಕು ಬೊಕ್ಕ ಅಲಂಕಾರ ಸಮಿತಿಯ ಸಂಚಾಲಕಿಯರ ನಕಲು, ಆಂಬ್ಯುಲೆನ್ಸ್ ಬೊಕ್ಕ ಪ್ರಥಮ ಚಿಕಿತ್ಸೆ ಸಂಚಾಲಕಿಯರ ನಕಲು, ಮಹಿಳಾ ಸಮಿತಿದ ಸದಸ್ಯರ ನಕಲು, ಸಮಿತಿದ ಮಾತ ಪದಾಧಿಕಾರಿ ನಕಲು ಸದಸ್ಯರ ನಕಲು ಮಲ್ಲ ಮಟ್ಟದ ಸಹಕಾರ ಮಂತ್ರಿಯರಾದ 2 ದಿನದ ಈ ಯಶಸ್ವಿ ಕಂಬಳ ಕೂಟ ಬಾರಿ ಪೊರ್ಲುಡೆ ಸಂಪನ್ನಾಯರ ಕಾರಣಾಂಡು ಮಾತ ಸಮಿತಿದ ಪದಾಧಿಕಾರಿ ನಕ್ಲಿಗೆ ಸದಸ್ಯರ ನಕ್ಲಿಗೆ ಸಮಿತಿದ ಮಾತೆರೆಗಳ ಸಂಚಾಲಕಿಯರ ನಕ್ಲಿ ಮಾತೆರೆಗಳ ಒಂಜೇ ಪಾತೆರಡು ಎಂಗ್ಲ ಪದಾಧಿಕಾರಿ ನಕ್ಲ ಪರವಾದ ಸಮಿತಿದ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ನನ್ನದೊಮ್ಮಗು 15ನೇ ವರ್ಷದ ಬಂಟ್ವಾಳ ಕಂಬಳೋತ್ಸವ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಕೂಟದ ಇನಾಮು ಪಡೆ ನಂಚಿನ ಎರಲಿನಕ್ಲೆಗೆ ಎರಲಿನ ಯಜಮಾನರ ನಕ್ಲೆಗೆ ಬಹುಮಾನ ಪಟ್ಟು ನಂಚಿನ ಈ ಪೊರ್ತುಡು ಇತ್ತೆ ವೇದಿಕೆ ನಮ್ಮ ಮಾತಿನಲ್ಲಿ ಪ್ರೀತಿದ ಎಡ್ತೂರು ರಾಜೀವ್ ಶೆಟ್ರೆಗೆ ನೂತ 51 ಎರಲು ಪಾಲು ಪಡೆದಿನ 15ನೇ ವರ್ಷದ ಕೂಟ. ಈ ಸಂಖ್ಯೆಗೆ ಬಾರಿ ಸಾಮ್ಯತೆ ಉಂಡು. 151 ಬಣ್ಣ ಸುರುತ 15 ಈ ಕಂಬಳ ವರ್ಷಲ 15 151 ಜೊತೆ ಎರಲಿನ ಕುಲ್ಲ ಬಾರಿ ಪೊರ್ಲದ ಸಹಕಾರ ಕೊಡ್ತಾರಣ್ಣ. ಪಾಲು ಪಡೆದಿನ ಮಾತ 151 ಜೊತೆ ಎರಲಿನ ಯಜಮಾನರ ನಕಲೆಗಳ ಕಂಬಳ ಸಮಿತಿದ ಪರವಾದ ವಿಶೇಷವಾದ ಗೌರವಾಧ್ಯಕ್ಷರನ್ನ ಶ್ರೀ ಬಿ ರಮಾನಾಥ ರೈಕಲ ಪರವಾದ ವಿಶೇಷ ಅಭಿನಂದನೆ ಸಲ್ಲಿಸುವ ಒಂದು ಬಹುಮಾನ ವಿತರಣದ ಕಾರ್ಯಕ್ರಮಕ್ಕೂ ದುಂಪು ಹೊಂದಿಲ್ಲ. ಕಣಪಲ ವಿಭಾಗಗಳು 11 ಜೊತೆ ಎರಲು ಕೂಟೋಡು ಪಾಲು ಪಡೆದ ಕಣಪಲ ವಿಭಾಗಗಳು ಆದರೆ ಕೋಲ್ ನಿಶಾನಿಗೆ ನೀರು ಪಾಡದಿರಿ ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ ನೆರ್ಲು ಎರಲಿನ ಗಿಡ ಏನಾರು ಬೈಂದೂರ್ ಮಹೇಶ್ ಪೂಜಾರ್. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆ ಮೂಲ ಪ್ರಿಂಟ್ ಅಂಚ ಆತನ ನಾನು ಓದಿ ಎರಲಿನ ಗಿಡ ಏನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆ.
ಅಲ್ಪಡ್ದು ಲಕ್ಕನಿಟ ಬ್ಯಾಂಡ್ ಉಂತ ರೇಜಿ ಬಲ್ಲದ ಮಲ್ಲ ವಿಭಾಗದ 14 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ ತೆರಲೆಗೆ ಎರಲನ್ ಗಿಡ ಏನಾರು ಬಂಬರಾಣ ಬೈಲು ಒಂದಿತ್ ಶೆಟ್ರು ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂತರನೆರಲೆಗೆ ಎರಲಿನ ಗಿಡ ಏನಾರು ಕಕ್ಕೆಪದು ಪೆರಂಗಾಲು ಕೃತಿಕ್ ಗೌಡರು ಬಲ್ಲದ ಮಲ್ಲ ವಿಭಾಗದ 3ನೇ ಬಹುಮಾನ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನೆರಲೆಗೆ ಎರಲಿನ ಗಿಡ ಏನಾರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಎಂಕಪಂಡೆ ಬತ್ತೀರು ಓ ಎಂಕಪಂಡ ಬಲೆ ಮಿಜಾರ ಅಶ್ವತ್ ಪರಬಾದಿ ರಾಜೇಶ್ ಮಾರ್ನಾಡು ಬಹುಮಾನ ಸ್ವೀಕಾರ ಮಲ್ತೊಂದುಲ್ಲೇರು ಬಲ್ಲದ ಮಲ್ಲ ವಿಭಾಗದ 4ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ ತೆರಲೆಗೆ ಎರಲಿನ ಗಿಡ ಏನಾರು ಬೊಮ್ಮರಾಣ ಬೈಲು ಒಂದಿತ್ ಶೆಟ್ರು
ಬಲ್ಲದ ಎಲ್ಲಿ ವಿಭಾಗದ 30 ಜೊತೆ ಇರಲು 15ನೇ ವರ್ಷದ ಕೂಟೋಡು ಪಾಲು ಪಡೆದಿರಿ. ಬಲ್ಲದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರೆ ಪೂಜಾರ್ನರ್ಲೆಗೆ ಎರಲನ್ ಗಿಡನಾರು ಭಟ್ಕಳ ಶಂಕರ್. ಬಲ್ಲದಲ್ಲಿ ವಿಭಾಗದ 2ನೇ ಬಹುಮಾನ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ 2ನೇ ನಂಬರ್ದವರೆಗೆ ಎರಲನ್ ಗಿಡನಾರು ಹೊಕ್ಕಾಡಿಗೋಳಿ ಗುರುಪ್ರಸಾದರ್. ಬಲ್ಲದಲ್ಲಿ ವಿಭಾಗದ 3ನೇ ಬಹುಮಾನ ಮೂಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರಕೆ ಚಂದ್ರ ಸಾಧು ಸೈನಿಕರಿಗೆ ಎರಲನ್ ಗಿಡನಾರು ಬೈಂದೂರು ಮಂಜುನಾಥ್ ಗೌಡ್ರು. ಅವು ಈತನೇಟ ತುಳು ಕನ್ನಡ ಪದ್ಯ ಬಾರಿಸೋ ಚಂದ್ರ ಸರಿ ಕನಕ ಕಬಿ ಅಲ್ವಿದನ ಕಹೇನ ದಯಾಗೌತು ಹಿಂದಿ ಪದ್ಯ. ಬಲ್ಲದ ಎಲ್ಲಿ ವಿಭಾಗದ 4ನೇ ಬಹುಮಾನ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ ತೆರಲೆಗೆ ಎರಲನ್ ಗಿಡನಾರು ಕಾವೂರು ತೋಟ ಸುದರ್ಶನ್ ರೀ. ಅಡ್ಡಪಲ್ಲ ವಿಭಾಗದ 8 ಜೊತೆ ಕೂಟೋಡು ಪಾಲು ಪಡೆದ ವಿಭಾಗದ 1ನೇ ಬಹುಮಾನ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಎರಲೆಗೆ ಎರಲಿನ ಪಲಾಡಿ ಮುಟ್ಟಿನಾರು ತೆಕ್ಕಟ್ಟಿ ಸುಧೀರ್ ದೇವಾಡಿಗೇರು. ನೋಡಲಿ ನಿನ್ನನ್ನೇ ಕಾಣುವೆ ಕಣ್ಣಲ್ಲಿ ತುಂಬಿರುವೆ ಮನದಲ್ಲಿ ಮನೆ ಮಾಡಿ ಆಡುವೆ ಎಲ್ಲೆಲ್ಲಿ ನೋಡಲಿ.
ಅಡ್ಡಪರಾಜ ವಿಭಾಗದ ಎರಡನೇ ಬಹುಮಾನ ನಕ್ಕರೆ ಕೊರಪಲ್ಕಟ್ಟೆ ಲವಿನಾ ಡಿ ಅಲ್ಮೇಟರ್ನರಿಗೆ ಎರಲಿನ ಗಿಡನಾರು ಭಟ್ಕಳ ಪಾಂಡು. हमें तो में का जरा ಅಡ್ಡಪಲಾಯ್ದ ವಿಭಾಗದ ಮೂಜನೇ ಬಹುಮಾನ ನಾರಾವಿ ರಕ್ಷಿತ್ ಜನರಿಗೆ ಎರಲಿನ ಗಿಡ ಏನಾರು ಭಟ್ಕಳ ಹರೀಶರು. ಅಡ್ಡಪಲಾಯ್ದ ವಿಭಾಗದ ನಾಲ್ಕನೇ ಬಹುಮಾನ ನಾರೆಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ ಒಂಜನ ನಂಬರ್ ತೆರಲಿಗೆ ಎರಲಿನ ಗಿಡ ಏನಾರು ಬೈಂದೂರು ಮಹೇಶ್ ಪೂಜಾರ್. ಹೇಳಿದ ಮಾತೇನು ಏಕೆ ಸುಮ್ಮನೆ ಸುಳ್ಳು ಹೇಳುವೆ ನಿನ್ನ ಬಲ್ಲೆನೋ. ಇತ್ತೆ ಒಂದು ಜಬರ್ದಸ್ತಿ ಪದ್ಯ ಅವಡು ನಾವಿರದ ಮಲ್ಲ ವಿಭಾಗಗಳು ಎ ಬಿ ಊರಿಗೆ ಯಜಮಾನಾಗ ಮೆಡ್ಲಾತಂದ್ರೆ ನಾಯರದ ಮಲ್ಲ ವಿಭಾಗದ ಅಣ್ಣ ಮೂಜಿ ಚಾಯರ್ ಪಾಡ್ಲಿಲ್ಪ ನಾಯರದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ಮಾಡಿ ನಾಗರಾಜ್ ಶೆಟ್ಟರ್ನ ಒಂದನೇ ನಂಬರ್ ತೆರಲೆಗೆ ನಾಯರದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ ಅಲ್ಲ ಮಾಡಿ ನಾಗರಾಜ್ ಶೆಟ್ಟರ್ನ ಎರಡನೇ ನಂಬರ್ ತೆರಲೆಗೆ ಒಂದನೇ ಬಹುಮಾನದ ತೀರ್ಪು ಪಡೆನ ಮಾಡಿ ನಾಗರಾಜ್ ಶೆಟ್ಟರ್ ಒಂದನೇ ನಂಬರ್ ತೆರಲೆ ಗಿಡನಾರು ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ ಎರಡನೇ ಬಹುಮಾನದ ತೀರ್ಪು ಪಡೆನ ಮಾಡಿ ನಾಗರಾಜ್ ಶೆಟ್ಟರ್ ಎರಡನೇ ನಂಬರ್ ತೆರಲೆ ಗಿಡನಾರು ಕುಂದಪಾರಂದಡಿ ಮಾಸ್ತಕಟ್ಟೆ ಸ್ವರೂಪಿರು.
ಆಟ ನಿನ್ನಾಟವೋ. ನಾವಿರದ ಮಲ್ಲ ವಿಭಾಗದ ಮೂಜನೇ ಬಹುಮಾನ ನಾರಿಯ ನಡಿಗುತ್ತು ರಚನಾ ನಾಯ್ಕರ ನೇರ್ಲೆಗೆ ಎರಡನೇ ಗಿಡ ನಾರು ಬೈಂದೂರು ವಿವೇಕ್ ಪೂಜಾರ್. ನಾಯರದ ಮಲ್ಲ ವಿಭಾಗದ 4ನೇ ಬಹುಮಾನ ಉಡುಪಿ ಕುರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆ ನೆರಲೆಗೆ ಎರಡನೇ ಗಿಡ ನಾರು ಉಜಿರೆ ಸ್ಪಂದನ್ ಶೆಟ್ರಿ. ನಾಯರದ ಎಲ್ಲಿ ವಿಭಾಗದ 22 ಜತೆ ಇರಲು ಕೂಟೋಡು ಪಾಲ್ಪಡೆದ ನಾಯರದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಪಣೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರ 2ನೇ ನಂಬರ್ ತೆರಲೆಗೆ ಎರಡನೇ ಗಿಡ ನಾರು ಪಡು ಸಾಂತೂರು ಸುಕೇಶ್ ಪೂಜಾರ್. ನಾಯರದಿಯಲ್ಲಿ ವಿಭಾಗದ 2ನೇ ಬಹುಮಾನ 80 ಬೊಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ ನೆರಲೆಗೆ ಎರಡನೇ ಗಿಡ ನಾರು ಪಡು ಸಾಂತೂರು ಪೃಥ್ವಿರಾಜ್ ಪೂಜಾರ್. ಬರತೀರ ರುಕೋ ಜರ ಅಣ್ಣ ಇರ್ ಪಿನಪಂಡ ಬೇಲಿಂಡು. ನಾಯರದಿಯಲ್ಲಿ ವಿಭಾಗದ 3ನೇ ಬಹುಮಾನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ ನೆರಲೆಗೆ ಎರಡನೇ ಗಿಡ ನಾರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರು.
ಕುಚುಕು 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 ಏನೋ ದಲಿಪಡ ಕುಳಿತೀರು ಪಕ್ಕಡೆ ದಾಯ ಪದ್ಯ ಉಂಟು. ನಾಯರದಲ್ಲಿ ವಿಭಾಗದ 4ನೇ ಬಹುಮಾನ ಪದವು ಕರ್ನಾಟಕ ದೂಜ ಅಭಿಮಾನಿ ಬಳಗದ ಎರಲಿಗೆ ಎರಲಿನ ಗಿಡನಾರು ಬೈಂದೂರು ಮಂಜುನಾಥ ಗೌಡರು. ಕುಂಚದ ಕಲೆ ಬಲೆ ಸಾಕಾರವೋ ಶಾಲು ಕೊರ್ಲೇಣ್ಣ ನಿಕುಲ್ ಒಟ್ಟಾರೆ ಪೇರ್ಚಿ ಕಟ್ಲಿಕ್ಕೆ ಮಲ್ಪುಂಟ ಹೇಗೆ ಗೊತ್ತಾಗ ಈ ಕಮಲನ್ ಪೊರ್ಲೋಡು ಸುಧಾರ್ಥ ಕೊರ್ನ ತೀರ್ಪುಗಾರರು ಸುಮಾರು ಜನ ಪೋದಾತನು ಇತ್ತಿನಕಲಿಗೆ ವಿಶೇಷವಾದ ಒಂದು ಗೌರವ ಮನ್ಪುಗ ಅಲ್ಲಿ ಪಾದೆ ಅಪ್ಪು ಯಾನೆ ಒಲೆರಂಡಿ ಸೇರಿ ಸಿದ್ದಕಟ್ಟೆ ಗರ್ಭ ಜನಾರ್ದನ್ ನಾಯ್ಕರು ಇದು ಪಟ್ಟಿಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು प्रकाश कजेकर सुदर्शन नाईक कंपा ಬರವಣಿಗೆ ಬಾರಿ ಪುರ್ಲದ ಕಾರ್ಯನಿರ್ವಹಣೆ ಮಲ್ತನ ದಿನೇಶ್ ಕಕ್ಕೆ ಪದವು ಅಶ್ವಥ್
ಕೆಲ್ಲಪುತ್ತಿಗೆ, ಅಶ್ವಥ್ ಕೆಳ್ಳಪುತ್ತಿಗೆ. ಗೋಪಾಲ್ ಶೆಟ್ರ್ ಕರೆ ರಿಪೇರಿ ಮಲ್ತದು ಪರು ತೂಪುನು ಅರೆಗೆ ಪರು ಜಾಣ್ಲ ಮಲ್ಲೇಜಿ ಪರು ತೂಪಿರದು. ರಾಜಶೇಖರ್ ಅಜ್ರಿಯಾಲ್, ಸರಪಾಡಿ ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜಿರ್ ಎಕಡೆ ಲೆತ್ತೀರಿ ಯಾನಂಚ ಲೆತ್ತೀರಿಂದ ಬಂದು ಯಾರು ಬತ್ತು ಜೀರಿ ಇತ್ತೆ ಗೊತ್ತಾಯ್ತು ಹೆಂಗೆ. ಸರಪಾಡಿ ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜಿರ್ ಈ ವರ್ಷ ಅವರಿಗೆ ಬಂಪರ್ ಲಾಟ್ರಿ ಒಂದು ಜಾತು ಹೊಸ ಕರೆಕಲು ಈಗ ಮಾತ್ರ ಅಪ್ಪಣೆನೆ ಬೋರ್ಡು ಮುಲ್ತ ಕರೆತ ಬಗ್ಗೆ ವಿಶೇಷವಾದ ಒಂದು ಕಾಳಜಿಗೆ ತಂದು ಕಂಬಳ ಪೊರ್ಲಾವಡು ಪಂಡ್ ಪ್ರದರ್ಶನ ಕೆಲಸ ಮಲ್ಪನರು ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜಿರ್. ಬಹಳ ವಿಶೇಷವಾದ ನಮ್ಮ ಕುಡ್ಲ ಚಾನಲ್ದಕ್ಕೂ ಏಪಲ ಕಂಬಳನ ಪ್ರಸಾರ ಮಲ್ಪೇರು ಅಂಡ್ ಈ ಕಂಬಳಗೆ ವಿಶೇಷವಾದ ಒಂಜಿ ಎಕ್ಸ್ಟ್ರಾ ಕ್ಯಾಮರಾ ಬೋರ್ಡ್ ಇತ್ತು ಬಾರಿಯಾತ್ ಕಾರ್ಯಕ್ರಮ ಹೊಡಿತೀನಲ್ಲ ರಮಾನಾಥ್ ರೈಕಲ್ನ ಕಂಬಳ ಅಂತ ಪಂಡ್ಪನ ದೃಷ್ಟಿಡು ಲೀಲಾಕ್ಷಕರ್ ಕೇರಿ ಹೊಸ ಕ್ಯಾಮರಾ ಪರ್ಚೇಸ್ ಮಲ್ದು ನಮ್ಮ ಕಂಬಳ ಕಡೆ ಬಿಡ್ದಿರಿ ಲೀಲಾಕ್ಷಕರ್ ಕೇರಿಗೆ ವಿಶೇಷವಾದ ಅಭಿನಂದನೆ ಒಟ್ಟಿಗೂ ಅಣ್ಣ ನಮ್ಮ ಕುಡ್ಲದಕ್ಕೂ ಪ್ರಮುಖ ಹಿರಿಯರಲ್ಲ ಒರಿ ಬತ್ತದು ಒಂದು ಶಾಲದ ಮನದಿಗೆ ದೇತ ನೋಡಿ ಬಂದು ವಿನಂತಿ ಮಲ್ತೊಂದಿಲ್ಲ ಒಂದು ನಿಖಿಲಗತ್ತಿ ಲೀಲಾಕ್ಷಕರ್ ಕೇರಿಗೆ ಇಂಥ ಮಟ್ಟಿಗೆ ಉಳ್ಳೆ ಮತ್ತೆ ಬೀಸ ಬರೋಡು ಬಂದ ಮೇಲೆ ಇರೋದ ದುಡ್ಡು BS ಬ್ಯಾಂಡ್ ಬ್ರಹ್ಮರ ಕುಟ್ಲು ಶಿವಪ್ರಸಾದ್ ಬಲೆ ಶಿವಪ್ರಸಾದ್ ಬೇತೆ ಬೇತೆ ರೀತಿ ನಂಗೆ ಸಹಕಾರ ಮಂತ್ರಂಚಿನ ಸ್ಟೇಜ್ ಚೇರ್ ಇತ್ಯಾದಿ ವ್ಯವಸ್ಥೆ ಮಂತ್ರಂಚಿನ ವೆಲಂಕನಿ ಅರೇಂಜರ್ಸ್ ಬಂಟ್ವಾಳ ಮ್ಯಾಕ್ಸಿನ್ ಸಿಕ್ವೇರಾ ಡಿಜೆ ಮೆಲೋಡಿ ವೆಲೇರಿಯನ್ ಕ್ರಾಸ್ತಾ ಸೌಂಡ್ ಸಿಸ್ಟಮ್ ಸಹಕಾರ ಮಂತ್ರಂಚಿನಾರು ದೇಮಂತದ ವೇದಿಕೆ ಬರಡು ಎಂಗ್ಲ ಕಮಲದ ಪ್ರೀತಿದ ಶಾಲೆ ಸ್ವೀಕಾರ ಮನ್ಪಡು ಓಡೆ ಮುಖ್ಯಮಂತ್ರಿಗಳು ಬರ್ಪುನಂಚಿನ ಪೊರ್ತುಡು ಮೆನ್ಕೊಂದಿತ್ತಿನ ಲೈಟಿಂಗ್ಸ್ ದ ವ್ಯವಸ್ಥೆ ಬಾರಿ ಪೊರ್ಲು ನಂಗೆ ಕಣ್ಣಿಗೆ ಗೋಚರ ನಿಂತು ವೆಲಂಕನಿ ಲೈಟಿಂಗ್ಸ್ ಲೊರೆಟೋ ಪಿಂಕಿ ಅರೇಂಜರ್ಸ್ ಏರಲ್ಲ ಪ್ರಮುಖರ ತನ್ನ ಸಿಬ್ಬಂದಿ ವರ್ಗದಲ್ಲಿ ತನ್ನ ದಯಮಂತದ ಬರೋಡು ಪಿಂಕಿ ಅರೇಂಜರ್ಸ್ ಬಾರಿ ಪರ್ಲದ ವ್ಯವಸ್ಥೆ ಮಂತು ಕೊಡ್ತಾರೆ ಕಮಲದ ಯಶಸ್ಸಿಗೆ ಎಂಗ್ಲೊಟ್ಟಿಗೆ ಕೈ ಜೋಡಿಸಿದ್ದಾರೆ. ರಾಜಣ್ಣ ಎಡ್ತೂರು ರಾಜಣ್ಣೆ ದಯಮಂತದವರ ವೇದಿಕೆಗೆ ಬರಡು
ಕಂಬಳದ ತೀರ್ಪುಗಾರರ ಸಮಿತಿದ ಪ್ರಧಾನ ಸಂಚಾಲಕರು ಎಂಕಲ್ನ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲಾದಿತ್ತೊಂದು ಬಂಟ್ವಾಳ ಕಂಬಳ ಯಶಸ್ಸಾಪನಲ್ಪ ಕರಿನ 5 ವರ್ಷದಿಂಚಿಲ ನಮ್ಮೊಟ್ಟಿಗೆ ಇತ್ತೊಂದು ಕಾವಲಕಟ್ಟೆದ 10 ವರ್ಷದ ಕಂಬಳಡ್ಲ ಇತ್ತೊಂದು ಬಂಟ್ವಾಳ ಗೊಂಜಿ ವಿಶೇಷ ಪುದರ್ ಪರ್ಪಣವಲು ನಮ್ಮೊಟ್ಟಿಗೆ ಸಹಕಾರ ಮಂತೊಂದು ಬೈದಿನಂಚಿನ ರಾಜವಣ್ಣೆ ಏಡ್ತೂರು ರಾಜೀವ್ ಶೆಟ್ರ್ ದಯಮಂತದ ವೇದಿಕೆಗೆ ಬರಡು. ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ತೀರ್ಪುಗಾರರ ಸಮಿತಿದ ಪ್ರಧಾನ ಸಂಚಾಲಕರಾದಿಪನಂಚಿನ ಬಂಟ್ವಾಳ ಕಂಬಳದ ಮಿತ್ತು ವಿಶೇಷ ಪ್ರೀತಿದಿಯೊಂದು ಬಾರಿ ಆಸಕ್ತಿ ಅದರ ಜವಾಬ್ದಾರಿ ನಿರ್ವಹಣೆ ಮನ್ಪನಂಚಿನ ಎಡ್ತೂರು ರಾಜೀವ್ ಶೆಟ್ರ್. ಕೋಡೆ ಕಾಂಡಸುರುವಾದ ಇಡಮುಟ್ಟ ನಿರಂತರವಾದ ರಾತ್ರ ಪಗಲ್ ನಡತನಂಚಿನ 15ನೇ ವರ್ಷದ ಬಂಟ್ವಾಳ ಕಂಬಳೋತ್ಸವ ಮೂಡೂರು ಪಡೂರು ಕಂಬಳಕೂಟ ಬಾರಿ ಅತಿ ಯಶಸ್ವಿಯಾದ ನಡತು ಬರ್ಪನವಲು ಬೇತೆ ಬೇತೆ ರೀತಿಡ್ ನಂಗೆ ಸಹಕಾರ ಮಂತನಂಚಿನ ಬೇತೆ ಬೇತೆ ಸಮಿತಿದ ಸಂಚಾಲಕರ್ನಕ್ಲೆಗೆ ಸರ್ವ ಸದಸ್ಯರ್ನಕ್ಲೆಗೆ ಉಡಲ್ ಜಿಂಜಿನ ಸಲ್ಮ ಸಂದೈತ ಮಂತೊಂದಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಂತನಂಚಿನ ಮಾತೆರೆಗಳ ಸೊಲ್ಮ ಸಂದೈತ ಮಂತೊಂದು ಬರ್ಪಿ ವರ್ಷ 14ನೇ ವರ್ಷದ ಕಂಬಳಕೂಟ ನನಲಾತ್ ಯಶಸ್ವಿಯಾದ ನಡತು ಬರ್ಪನವಲು ನಮ್ಮ ಮಾತೆರ್ಲ ಪ್ರಯತ್ನ ಮನ್ಪುಗ ಸನ್ಮಾನ್ಯ ಶ್ರೀ ಬಿ ರಮನಾಥ್ ರೈಕುಲ್ನ ಗೌರವಾಧ್ಯಕ್ಷತೆಡು PUCL ರೋಡ್ರಿಗಸರ್ನ ಅಧ್ಯಕ್ಷತೆಡು ಪದ್ಮಶೇಖರ್ ಜೈನ್ರನ ಸಂಚಾಲಕತ್ವಡು ತುಂಬೆಗೊತ್ತು ಚಂದ್ರಪ್ರಕಾಶ್ ಶೆಟ್ರನ ಕಾರ್ಯಾಧ್ಯಕ್ಷತೆಡು ಎಂಕಲ್ನ ಸಮಿತಿದ ಉಪಾಧ್ಯಕ್ಷರನಕ್ಲು ಪದಾಧಿಕಾರಿನಕ್ಲು ಸರ್ವ ಸದಸ್ಯರನ ಸಹಕಾರ ನಿಜವಾದಲ ಎಪಲ ಮರಪುನತ್ ಮಾತೆರ್ನಲ ಸಹಕಾರನು ಉಡಲ್ಡ್ ಚಿರಸ್ಥಾಯಿಯಾದ ನೆಂಪುಡುದಿಯೊಂದು ಬರ್ಪಿ ವರ್ಷದ ಕಂಬಳಡ್ ನಮ್ಮ ಮಾತೆರ್ಲ ಕೂಡರ ಒಟ್ಟಾಕ ಉಭಯ ಜಿಲ್ಲೆದ ಪ್ರತಿಷ್ಠಿತ ಕಂಬಳ ಬಂಟ್ವಾಳ ಕಂಬಳ ಪನ್ಪುನೇನು ನಮ್ಮ ತೊಜ್ಪಾದ ಕೋರ್ತಾ ನನ್ನ ದುಂಬುಗಳ ನಿರಂತರವಾದ ನಡತು ಬರ್ಪುನವಲು ಈ ಮಣ್ಣದ ನಾಗದೇವೇರು ನಾವೂರೇಶ್ವರಿ ವಿಷ್ಣುಮೂರ್ತಿ ದೇವೇರಿ ಕಟೀಲ್ದಪ್ಪೆ ಬ್ರಹ್ಮರಾಂಬಿಕೆ ಪುರಲ್ದಪ್ಪೆ ರಾಜರಾಜೇಶ್ವರಿ ಈ ಮಾಗಣದ ಗ್ರಾಮದ ಸಮಸ್ತ ದೈವದೇವರೇ ನಮ್ಮ ಸರ್ವಧರ್ಮೀಯರು ಆರಾಧನೆ ಮನ್ಪರಂಚನ ಸಮಸ್ತ ದೈವದೇವರನ್ನ ಆಶೀರ್ವಾದ ಅನುಗ್ರಹ ನಂಗೆ ಮಾತೆರೆಗಳ ಇಪ್ಪಡು ಪನ್ಪರಂಚನ ಪ್ರಾರ್ಥನೆಯನ್ನು ಮಂತೊಂದು ಕಾರ್ಯಕ್ರಮದ ಅಕೇರಿಗೆ ರಾಷ್ಟ್ರಗೀತೆ. जनगण मन अधिनायक जय हे भारत भाग्य विधाता पंजाब सिंध गुजरात मराठा द्राविड उत्कल बंगा विंध्य हिमाचल यमुना गंगा उच्छल जलधि तरंगा तव शुभ नामे जागे तव शुभ आशीष मागे गाहे तव जय गाथा जनगण मंगलदायक जय हे भारत भाग्य विधाता जय हे जय हे जय हे जय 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 हे. बोलो भारत माता की. ಈತೆ ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚನ ಪಿಯೂಸ್ ಎಲ್ ರೋಡ್ರಿಗಸ್ ಎರದು ರೆಡ್ ಪಾತೆರ ಸೊಲ್ಮೆ ಸಂದೈತದ ಪಾತೆರ
ಬಂಧುಲೆ ಕೋಡೆ ಕಾಂಡೇಡ್ ದಿಂಚ ते ಬಯ್ಯ ಮುಟ್ಟ ಈ ಒಂಜಿ ಕಂಬಳ ಕೂಟನು ಯಶಸ್ವಿ ಮಲ್ತಿನ ಮಾತೆರೆಗಳ ಧನ್ಯವಾದ ಸಮರ್ಪಣೆ ಆಂಡ್ ರಮನಾಥ್ ರೇಖಲ ನೇತೃತ್ವದ ಈ ಕಂಬಳ ಬಾರಿ ಆತ ಪೊರ್ಲುಡ ಆಂಡ್ ಪಂಪನ ಒಂಜಿ ತೃಪ್ತಿ ಮಾತ ಸಮಿತಿ ಸದಸ್ಯರನಕ್ಲಿಗೆ ಉಂಡು ಪಣಿರಯ್ಯಾನ ಅಪೇಕ್ಷೆ ಪಡಿಪೆ ಅಂಡಲ ಖಂಡಿತವಾದ ಈ ಸ್ವಾಗತಲ ಧನ್ಯವಾದಡು ಒಂಜಿರಾಟ ಪುದರ್ ಉರಿ ಉಂಡು ಐಕ್ ಬಡದು ಅವ ಕ್ಷಮೆ ಇಪ್ಪಡು ಪಂಪನ ಪುಂಜಿ ಪಾತ್ಯಾರ ಏನು ಪಣೀರೆ ಏನು ಅಪೇಕ್ಷೆ ಮಲ್ಪೆ ಧನ್ಯವಾದದ ಬಾರಿಯಾತ್ ಎಂಕುಲು ಆಯ್ನಾತ್ ಪುದರ್ ನೆಪ್ ಮಲ್ತದ ಎಂಕುಲು ಅಕ್ಲಿಗೆ ಸ್ಮರಟಿಕೆ ಕೊರ್ಪುನ ಅಂಚನೆ ಶಾಲ್ ಪಾಡ್ನ ಕೆಲಸ ಎಂಕುಲು ಸಮಿತಿದ ಮುಖಾಂತರ ಮಲ್ತ ಒಂಜಿರಡ್ಡು ನಮ್ಮ ಸಮಿತಿಯ ಸದಸ್ಯರೇ ವಿಶೇಷವಾದ ನಮ್ಮ ಗೌರವಾಧ್ಯಕ್ಷರನ್ನ ಸೂಚನೆ ಮಿತ್ತಿಗೆ ಎಂಗಳ ಕಾರ್ಯಾಧ್ಯಕ್ಷರು ಸನ್ಮಾನ್ಯ ಚಂದ್ರಪ್ರಕಾಶ್ ಶೆಟ್ರ್ ನಮ್ಮನೆ ಕಂಬಳ ನಮ್ಮ ಕಂಬಳ ನಮ್ಮನ್ನು ದುಂಬುಲ ಪಂಪನ ಒಂಜಿ ಉದ್ದೇಶದಿ ಒಂದು ಆರು ಎಂಕ್ಲ ಒಟ್ಟಿಗೆ ಕೈಯ ಕೈ ಕೊರ್ದು ಪ್ರತಿ ವಿಚಾರೋಡು ಎಂಕ್ಲಿಗೆ ಸಹಕಾರ ಅಂಚನೆ ಯಾರನ್ನ ಶ್ರಮ ಎಂಕ್ಲ ಒಟ್ಟಿಗೆ ಇತ್ತದು ಇನ್ನು ಮುಟ್ಟ ಎಂಕ್ಲಿಗೆ ಪೊರ್ಲು ಸಹಕಾರ ಕೊಡ್ತೇರಾಗಿರಿ ಮಾತೇರ್ನ ಪರವಾದಿ ಅನ್ನ ಧನ್ಯವಾದ ಸಮರ್ಪಣೆ ಮಲ್ಪೆ ಅಂಚನೆ ಸಂಚಾಲಕರು ಅರ್ನ ಅನುಭವ 10 ವರ್ಷದ ಕಂಬಳದ ಅನುಭವ ಎಂಕ್ಲಿ ಒಟ್ಟು ದಿವಂದು ಈ ಕಂಬಳ ನನಾತ ಪೊರ್ಲ ಆವಡು ಪಂಪನ ಒಂಜೊಂಜೆ ವಿಚಾರ ಎಂಕ್ಲಿ ಪಂಡದು ಈ ಕಂಬಳ ಒಂಜೊಂಜೆ ಹಜ್ಜೆ ನನ್ಲ ಪಜ್ಜೆ ದುಂಬು ದುಂಬು ಪೋಂದು ವರ್ಷ ಪೊರ್ಲು ಒಂದು ಬರೆಯರೆ ಅರ್ನ ಒಂಜಿ ಪ್ರಯತ್ನ ಉಂಡು ಪಂಡದು ಅರ್ನ ಸಹಕಾರಗಳ ನಾನು ಧನ್ಯವಾದ ಪಂಡ್ರೆ ಅಪೇಕ್ಷೆ ಮಲ್ಪೆ